ರಾಮಣ್ಣ ಪಿಲಿಂಜ ಅಕ್ರಮ ಸಕ್ರಮ ಸಮಿತಿದ ತಾಲೂಕುದ ಸದಸ್ಯರು ಬೆರಿನ ಸಿರಿದನಂಚಿನ ಮಾತ ಪ್ರೇಕ್ಷಕ ಬಂಧುಲ್ನ ಪ್ರಭಾದ ಮೋಕೆಡ್ ಲೇಸ್ಗೆ ಎದುಕೊಂದುಲ್ಲ. ಅಲೇ ಪುತ್ತೂರದ 32ನೇ ವರ್ಷದ ಕೂಟದ ಉದ್ದೀಪನದ ಮೆರವಣಿಗೆ ಪುತ್ತೂರದ ಮಲ್ಲಾಯ ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹ ಆಶೀರ್ವಾದವನ್ನು ಪಡೆಯೊಂದು ಅತ್ಯಂತ ಯಶಸ್ವಿಯಾದ ನಡಪೊಂದಿತ್ತು ನಂಚಿನ ಕೂಟದ 32ನೇ ವರ್ಷದ ಉದ್ದೀಪನದ ಈ ಪೊರ್ತು ನಮ್ಮ ಮಾತಿನ ಸೇರೊಂದ ಮೆರವಣಿಗೆ ಬರೋದುಂಡು. ಬಾರಿ ಸಂತೋಷಡು ಬಾರಿ ಉಲ್ಲಾಸಡು ಮಾತೆಲ್ಲ ನಮ್ಮ ಎದ್ಕೊಂಡು ನಂಚಿನ ಪೊರ್ಲು. ಪುತ್ತೂರು ಕಮಲ ಸಮಿತಿ ಅಧ್ಯಕ್ಷರೇ ಶ್ರೀಯುತ ಎನ್ ಚಂದ್ರ ಶೆಟ್ರಿ ಮೇರ್ನ ಸಾರಥ್ಯ ನಡಪುನ ಈ ಕೂಟಡು ಉದ್ದೀಪನದ ಈ ಸಂದರ್ಭಡು ಪಾಲು ಪಡೆಯನ್ನ ಉದ್ದೀಪನ ಮಲ್ಪುನಾರು ದೇವಸ್ಥಾನದ ವ್ಯವಸ್ಥಾಪನ ಸಮಿತಿದ ಅಧ್ಯಕ್ಷರೇ ಈ ಕಂಬಳ ಸಮಿತಿದ ಕೋಶಾಧಿಕಾರರಾದುಪ್ಪುನ ಸನ್ಮಾನ್ಯ ಈಶ್ವರ ಭಟ್ ಪಂಜಿಗುಂಟೆ ಮೇರ್ನ ಗೆಲ್ಕೈಟ್ ಉದ್ದೀಪನ ಯಾರುಂಡು ಮಾತ ಕೆಂಪು ಮುಂಡಾಸ್ತ ನಮ್ಮ ಸ್ವಯಂ ಸೇವಕರನ್ನ ನೇತೃತ್ವದ ಬರೋದು ಈ ಮೆರವಣಿಗೆನು ಮಾತ ಕಣ್ಣಲ್ಲಿ ಪೊರ್ಲುಡು ಸ್ವಾಗತ ಮಲ್ತೊಂಗ ಮುಖ್ಯ ಬಿಂಜರಾದ ಬತ್ತನಕಲ್ಲ ಮಾತ ವೇದಿಕೆ ದಾಖಲ ಅಡೆ ಬತ್ತು ಸೇರೊಂದು ಈ ಪೊರ್ಲುದ ಸಭಾ ಕಾರ್ಯಕ್ರಮನು ಪೊರ್ಲಾದ ಅರಲ್ತು ಬರಪೋಡು ಬಂದದು ಯಾನು ವಿನಯಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲೆ. ಶ್ರೀಮತಿ ಚಂದ್ರಪ್ರಭಾ ನಮ್ಮ ನಾಯಕಿಯರ್ಲಂದು ಬ್ಲಾಕ್ ಕಾಂಗ್ರೆಸ್ದ ವಕ್ತಾರಿಲಂದು ಮೇರ್ಲ ನಮ್ಮೊಟ್ಟಿಗೆ ಬತ್ತ ಕೈ ಸೇರೊಂದುಲ್ಲೇರು ಚಂದ್ರಪ್ರಭಾ ಕನ್ಲ ಮಾತೆರ ಪರವಾದ ಪ್ರೀತಿಡಿ ಸ್ವಾಗತ ಮಲ್ತೊಂದುಲ್ಲ ಪೋದ ಉದೀಪನ ಮಲ್ತೊಂದು ಮಾತ ಬಿನ್ನೆರ್ನಕ್ಕೆಲ್ಲ ಮಿತ್ತ ಚಾವಡಿ ಬರಡು ಪಂದು ವಿನಂತಿ ಮಲ್ತೊಂದುಲ್ಲ. ದೈವ ದೇವರನ ಅನುಗ್ರಹ ಆಶೀರ್ವಾದವನ್ನು ಪಡೆಯೊಂದು ಮಾತೆರ್ನ ಪ್ರೀತಿ ಸಹಕಾರನ ಪಡೆದು ನಡೆತೊಂದು ಪುನಃ ಕೂಟ ಅವು ಪುತ್ತೂರದ ಕೂಟದ ಉದೀಪನದ ಸಂದರ್ಭ ಮಾತ ಬತ್ತದೆ ಪಾಲು ಪಡೆಯೊಂದುಲ್ಲ. ಶಕೋಕ್ಕಲ ಬತ್ತ ಸೇರೊಂದುಲ್ಲೇರು ನಮ್ಮ ಮಾತ ನಂಗೆ ಮಾತೆರಿಗೆಲ್ಲ ಮಾರ್ಗದರ್ಶನ ಕೊರ್ಪುನಾರು ನಮ್ಮ ಮಾತೇನಲ್ಲ ಪ್ರೀತಿಯ ನಾಯಕಿ ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ರಿ ಮಾರ್ಗದರ್ಶಕಿ ಈ ಕಂಬಳದ ನಮ್ಮ ಮಾತೆರಿಗೆಲ್ಲ ಇಂಚ ಪೋಲೆ ಎಂದು ಪಣ್ಣು ಕೈ ತೋರು ಬೊಟ್ಟುದು ಬೆರಿ ಬೊಟ್ಟುದು ಪಣ್ಣೊಂದುಪ್ಪು ನಂಚೆ ಶಕೋಕ್ಕಲ್ನ ಅತ್ಯಂತ ಪ್ರೀತಿಯಲ್ಲಿ ಸ್ವಾಗತ ಮಲ್ತೊಂದು ಇತ್ತೆ ಉದೀಪನದ ಕಾರ್ಯಕ್ರಮದ ಲೇಸು ನಾವು ಮಾತ ಬತ್ತ ಭಾಗವಹಿಸೊಂದಿಲ್ಲ. ಇತ್ತೆ ಉದೀಪನದ ಕಾರ್ಯಕ್ರಮ ಪ್ರಾರಂಭ ಹಾಕೊಂಡು ಎರಡನೇ ಯಜಮಾಂಟನಕಲ್ಲ ಅಣ್ಣ ಬತ್ತನ ಮಾತ ಎರಡನೇ ಯಜಮಾಂಟನಕಲ್ಲ ಬತ್ತದ ಉದೀಪನದ ಕಾರ್ಯಕ್ರಮಡು ಪಟ್ಟಣೋಡು ನಿಖಿಲಿನ ಉಪಸ್ಥಿತಿನ ಪಟ್ಟಣೋಡು ಪಡೆದು ವಿನಂತಿ ಮಲ್ತೊಂದುಲ್ಲ. ಸತೀಶರೇ ಮೈಕದರೆ ಬತ್ತಾರ ಅಣ್ಣ ನಾವೇರ್ದಲ್ಲಿ ವಿಭಾಗ ದಾಖಲು ಇತ್ತ ಪಂಡಲೆಕನೆ ಉದೀಪನ ಆಯಿ ಕೂಡ್ಲೆ 10:30 ಗಂಟೆ ಆಂಡ್ ಉದೀಪನ ಆಯಿ ಕೂಡ್ಲೆ ನಿಖಿಲ ಜಪ್ಪೆರೆ ವ್ಯವಸ್ಥೆಗೆ ಬರೋಡು ಐಕ ಈ ಪೊರ್ಲುಪ್ಪುಂಡು ಸಭಾ ಕಾರ್ಯಕ್ರಮ ಆ ಒಂದು ಉಪ್ಪುಲೆಕನೆ ನಿಖಿಲ ಮಾತೆಲ್ಲ ಜತ್ತದು ಎಂಗಳಪ್ಪ ಸಹಕಾರ ಕೊರಡು ಪಂಡು ವಿನಂತಿ ಮಲ್ತೊಂದುಲ್ಲ. Hello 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 hello. ನಿರಂಜನ ಪುತ್ತೂರು ಮಹಾಗಣಪತಿ ಸಮೇತ ಮಾಲಿಗೇಶ್ವರ ದೇವರಿಗೆ ಪ್ರಾರ್ಥನೆ ಮಲ್ತೊಂದು ಪುತ್ತೂರದ ಕೋಟಿ ಜನ ಜೋಡುಕರ ಕಂಬಳದ ಉದೀಪನದ ಪೊರ್ತುಗು ಬಲ್ನಾಡು ಉಳ್ಳಾಲ್ತಿ ಅಪ್ಪನ ಪ್ರಸಾದ, ಕಾಣತ್ತೂರು ನಾಲ್ವರು ಉಳ್ಳಾಕನ ಪ್ರಸಾದ, ಧರ್ಮಸ್ಥಳದ ಪ್ರಸಾದ, ಬಲ್ನಾಡು ಬಟ್ಟಿ ವಿನಾಯಕನ ಪ್ರಸಾದ, ಈ ಜಾಗೆಡು ನಾಗದೇವರಿಗೆ ನಾಗತಂಬಿಲ ಕಟ್ಟದು ಕರೆಕ್ಟ್ ಗಣೋಮ ಮಲ್ತದು ಮಹಾಲಿಂಗೇಶ್ವರ ದೇವರ ಪ್ರಾರ್ಥನೆ ಮಲ್ತದು ಬತ್ತದು ಈ ಕರೆತ ಉದ್ಘಾಟನೆ ಈ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಚಿತ್ರ ಪಂಜಿಗುಡ್ಡೆ ಈಶ್ವರ ಭಟ್ರು, ಅಂಜನೆ ಹಿರಿಯರಾಯನ ಚಿತ್ರ ಸೀತಾರಾಮ ರೈಕಲು, ಶಕುಂತಳ ಶೆಟ್ರು, ಮಾತಬತ್ತಿನ ಗಣ್ಯಾತಿ ಗಣ್ಯರನ್ನ ಕಂಬಳ ಸಮಿತಿ ಅಧ್ಯಕ್ಷರಾಯನ ಚಿತ್ರ ಚಂದ್ರರಾಜ್ ಶೆಟ್ರು, ಮಾತ ಕಂಬಳದ ಸಮಿತಿ ದಾಖಲು ಸೇರಿದು ಬಲ್ಪದ ಶುಭ ಮುಹೂರ್ತಡು ಇತ್ತ ಉದ್ಘಾಟನೆ ಆವುದುಂಡು. ಮಾತ ನಾಯರ್ದ ಎಲ್ಲ ಎಲ್ಲಿ ಇರುತ್ತ ಯಜಮಾನಿಯರ ಗಮನಗಳನ್ನ 10 ನಿಮಿಷದ ಲೈನ್ ಇಕ್ಕಲೆ ಎರು ಕಟ್ಟದ ಮಂಜೊಟ್ಟಿಗೆ ಬರೋಡು. ನಿಕಲೆಗೆ ಸುರುಕಾದೆ ಇಕ್ಕಲ ಬಂತ ಮಂಜೊಟ್ಟಿಗೆ ಬತ್ತದ ಜತ್ತನಕಲಿಗೆ ಹೊರ ಗಿಡಪೆರ ಮಾತ್ರ ಅವಕಾಶ, ಬುಕ್ಕ ಬತ್ತನಕಲಿಗೆ ಸೀದಾ ಚಾನ್ಸ್ಗೆ ಗೇಟ್ ತಡೆಯಬಹುದು. ದಯದೀತಿ ಗಮನಿಸಲೆ ಕಂಬಳ ಬೇಗ ಮುಗಿಪೋಡುದು ಬರ್ಬ ಉದ್ದೇಶಕ್ಕೋಸ್ಕರ ಬರೋದಿಲ್ಲ, ಮಾತೆಲ್ಲ ಅನ್ನ ಸಹಕಾರ ಮಾಡ್ಬೋದು. ಬಂಬಿಲ ಕುಸಲಪ್ಪೇರಿನ ಟೀಮ್ ದಕ್ಕಲು ಒಂಜಿ 2 ಜನ ಇಡೀಗ ಅಗತ್ಯ ಬರಡು. ಬಂಬಿಲ ಕುಸಲಪ್ಪೇರು ಈ ತಾರೀಕು ಕಂಬಳದ ಈಗ ಉದ್ಘಾಟನಾ ಕಾರ್ಯಕ್ರಮದಲ್ಲಿ ನಾವೆಲ್ಲರೂ ಪಾಲ್ಗೊಂಡಿದ್ದೇವೆ. ಈ ಕಂಬಳವು ಯಶಸ್ವಿಯಾಗಿ ಸಾಗಲಿ, ಯಾವುದೇ ಒಂದು ವಿಘ್ನಗಳಿಲ್ಲದೆ ನಿರ್ವಿಘ್ನವಾಗಲಿ ಈ ಕಂಬಳವು ಸಾಗಲಿ ಅಂತೇಳಿ ಮಹಾಲಿಂಗೇಶ್ವರ ದೇವರ ಎಲ್ಲ ಆ ಧರ್ಮ ದೈವ ನಾಗದೇವರುಗಳ ಆಶೀರ್ವಾದ ನಮ್ಮ ಸಮಿತಿಯ ಮೇಲೆ ಹಾಗೂ ಎಲ್ಲ ಕಂಬಳ ಅಭಿಮಾನಿಗಳ ಮೇಲೆ ಇರಲಿ ಅಂತೇಳಿ ಶುಭ ಹಾರೈಸುತ್ತಾ ಈ ಕಾರ್ಯಕ್ರಮವನ್ನು ಉದ್ಘಾಟಿಸಿದ್ದೇವೆ. ಶ್ರೀ ಮಹಾಲಿಂಗೇಶ್ವರ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನು ಗೋವಿಂದ, ಮಹಾಗಣಪತಿ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನು ಗೋವಿಂದ, ಗೋವಿಂದಾನು ಗೋವಿಂದ ಗೋವಿಂದ. ಬಂಬಿಲ ಕುಸಲಪ್ಪನ ರೆಡ್ಡಿ ಜವಳಿ ನೀಡಬಾರದು ಅಗತ್ಯ. ಮೂವತ್ತೆರಡನೇ ವರ್ಷದ ಪುತ್ತೂರದ ಕೂಟ ಮಹತೋಬರ್ ಮಾಲಿಂಗೇಶ್ವರ ದೇವರನ್ನ ವ್ಯವಸ್ಥಾಪಕ ಅಧ್ಯಕ್ಷರಾಗಿ ಸನ್ಮಾನ್ಯ ಗೌರವದ ಹಿನ್ನೆಲೆಯಲ್ಲಿ ಉಪಸ್ಥಿತಿ ವರ್ಷದ ಕೂಟ ಉದಿಪನಾಂಡ ಆಯ್ತಾ. ಬಮ್ಮಿಲ ಕುಸಲಪ್ಪ ಜನಕ್ಕೆ ಅಡಿಜನ ಅರ್ಜೆಂಟ್ ಬರಡು ಬರ್ಪು ಜನತ ಬಮ್ಮಿಲ ಕುಸಲಪ್ಪ ಸಂಜೀವ್ ನಾವು 800 ವರ್ಷದ ಇತಿಹಾಸದ ಒಟ್ಟುಗು ತುಳುನಾಡದ ಜನಪದ ಕ್ರೀಡೆ ಅವು ಪುತ್ತೂರುಡು 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಉದಿಪನದ ಲೇಸಿದ ಮಾತ ಬಿನ್ನೆರೆಲ್ಲ ಮೂಕೆಡು ಮೀತ ಚಾವಡಿಗೆ ಎದುಕೊಂದು ನನ ಬುದಿಪನದ ಲೇಸನ ಆರಂಭ ಮಲ್ತೊಂದುಲ್ಲ. ಆ ನೆಲೆಟ್ ಇನಿತ ಉದ್ಘಾಟಕರಾಯಿನ ಶ್ರೀಯುತ ಈಶ್ವರ ಭಟ್ ಪಂಜಗುಡ್ಡೆ ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಪುತ್ತೂರು ಅಧ್ಯಕ್ಷತೆ ಶ್ರೀ ಸೀತಾರಾಮರೈ ಸವಣೂರು ಸಂಚಾಲಕರು ವಿದ್ಯಾರಶ್ಮಿ ಶಿಕ್ಷಣ ಸಂಸ್ಥೆ ಸವಣೂರು ಮೆರಿನ ಈ ಲೇಸ್ நடத்து ಬರೋಂಡು ಆ ನೆಟ್ಟಡು ಮಾತ ಮಲ್ಲ ಬಿನ್ನಿರ್ಲ ಮಿತ್ತ ಚಾವಡಿಗೆ ಬರಡು ಪನ್ಪಿನ ವಿನಂತಿನ ಮಲ್ತೊಂದು ನನ್ನ ಬುದಿಪನದ ಲೇಸ್ ಇತ್ತೆ ಶುರು ಆಯ್ರೊಂಡು ಆ ನಿಟ್ಟಡು ಮಾತ ಕಂಬಳದ ಅಭಿಮಾನಿಲ ಈ ಒಂಜಿ ಲೇಸುಡು ನಮ್ಮೊಟ್ಟುಗು ಉದಿಪನದ ಲೇಸು ನಿಟ್ಲ ಪಾಲು ಪಡೆಯೋಡು ಪನ್ಪಿನ ವಿನಂತಿನ ಮಲ್ತೊಂದು 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿತ ನೇತೃತ್ವಡು ನಡಪುನಂಚಿನ ಲಿಂಗೇಶ್ವರ ದೇವಸ್ಥಾನ ಪುತ್ತೂರು ಅಂಚನೆ ಅಧ್ಯಕ್ಷತೆಲ ಶ್ರೀ ಕೆ ಸೀತಾರಾಮರೈ ಸಮಣೂರು ಸಂಚಾಲಕರು ವಿದ್ಯಾರಶ್ಮಿ ಶಿಕ್ಷಣ ಸಂಸ್ಥೆ ಸಮಣೂರು ಅಂಚನೆ ಇಲೇಸುಡು ಪಾಲು ಪಡಪ್ಪನಂಚಿನ ಮಾತ ಮಲ್ಲ ಬೆನ್ನೇರು ಮಿತ್ತ ಚಾವಡಿಗೆ ಬರಡು ಪನಪಿನ ವಿನಂತಿನ ಮಲ್ತೊಂದುಲ್ಲ. ಅನ್ ಕಟ್ಟುತ್ತಾರ ತಗಲಿ ಬೈ ನಾಗರದಲ್ಲಿ ಭಾಗ ತಗಲಿ ಬೆಲೆ ಬೆಲೆ ಕಂಬಳದ ಕರೆ ಉದ್ದೀಪನಾಥನನ್ನ ವೇದಿಕೆಲ್ಲ ಉದ್ಘಾಟನೆ ನಂಚಿನ ಪೊರ್ತಾ ಒಂದು ನಂಜಾದಿ ಪುನಗ ಕಂಬಳದ ವೇದಿಕದ ಸಭಾ ಕಾರ್ಯಕ್ರಮ ಉದ್ದೀಪನದ ಕಾರ್ಯಕ್ರಮ ಆವೊಂದು ಇಪ್ಪುಡು ಈ ಮೇಟ್ರೆ ನಾಗರದಲ್ಲಿ ಭಾಗದಾಗಲಿ ನಿಂಗೆ ಕರಗಿದೆ ಬಿಡವ ದಯದಿದೆ ನಾಗರದಲ್ಲಿ ಭಾಗದಾಗಲಿ ಕಟ್ಟುತ್ತಾರ ನಗಲಿ ಬೇಡು. ನಾಗತಂಬಿಲ ಬೊಕ್ಕ ಮಾಲಿಂಗೇಶ್ವರ ದೇವೇರ್ನ ದೇವೇರ್ನಲ್ಪ ಪ್ರಾರ್ಥನೆ ಮಾಡ್ತದೆ ಈ ಕಂಬಳ ಕೂಟ ಉದ್ದೀಪನ 32 31 ವರ್ಷ ವಿನಯ್ ಕುಮಾರ್ ಸೊರಕೆ ಮುಲ್ಪ ಪುತ್ತೂರು ಎಮ್ ಎಲ್ ಆದಿಪ್ಪನಾಗ ದಿವಂಗತ ಕೀರ್ತಿಶೇಷ ಎನ್ನ ಭಾರಿ ಆತ್ಮೀಯರಾಯನ ಜಯಂತ್ ರೇಖಲು ಬೊಕ್ಕ ಕೀರ್ತಿಶೇಷ ದಿವಂಗತ ಕೋಡಿಂಬಾಡಿ ದಿವಾಕರ್ ರೇಖಲು ಮುಗುಲ್ನ ನೇತೃತ್ವಡು ಕಂಬಳ ಒಂಜಿ ಕರೆ ಕಟ್ತದೆ ಕಂಬಳ ಪ್ರಾರಂಭ ಆಂಡ್. ಈ 31 ವರ್ಷ ಆ ಕಂಬಳದೊಟ್ಟಿಗೆ ಭಾಗವಹಿಸುವ ಒಂದು ಅವಕಾಶ ಎಂಕ್ಲಾತಿಗೆ ಎಲ್ಲ ಆ ಟೈಮ್ಡು ನಮ್ಮೊಟ್ಟಿಗೆ ಇತ್ತನ ಮಾತ ಹೆಚ್ಚಿನ ಪೂರ ನಮ್ಮ ನಾಯಕರ ನಮ್ಮೊಟ್ಟಿಗೆ ಇದ್ದೇನೆ ಅಂದಾಗಲ ನೆನಪು ವಿಫಲ ನಾವು ಕೊಂಡು ಅಂಚನೆ 10ನೇ ವರ್ಷದ ಬೊಕ್ಕ ದಿವಂಗತ ಅಣ್ಣೆ ಮುತ್ತಪ್ರೇಕಲು ಈ ಮಾಲಿಂಗೇಶ್ವರ ದೇವಸ್ಥಾನದ ಒಂದು ಆಡಳಿತ ಮುಕ್ತೇಶ್ವರಾದ ಈ ಕಂಬಳ ಕೂಟವನ್ನು ಉದಿಪಣೆ ಮಲ್ಪುನಂಚಿನ ಅವಕಾಶ ಆರಿಗೆ ತಿಕ್ಕಣತ್ತ ಅವು ಇಡೀ ನಮ್ಮ ಮಾಂತ ನಾಯಕರನಗ್ಲಾದಿಪ್ಪು ನಮ್ಮ ಊರದ ಜನಕ್ಕಲ್ನ ಆಶೀರ್ವಾದ ಅಂದು ಆರಿಗೆ ಈ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಆಯಪ್ಪನ ಅವಕಾಶ ಬರ್ತದೆ. ಅವಲ ನಮ್ಮ ದೇವಸ್ಥಾನದ ಇಲ್ಲಿ ದೇವರ ಮಾರು ಕಂಡದ ಕಂಬಳನ್ನು ಉದಿಪಣ ಮಲ್ಪಣ ಅವಕಾಶ ಆರಿಗೆ ತಿಕ್ಕಂತ ಅಂಚಾದ ಇನಿ ಈ ಕಾರ್ಯಕ್ರಮ ಐದು ಬೊಕ್ಕ ನಮ್ಮ ಈ ಕಾರ್ಯಕ್ರಮ ಯಾನು ಪತ್ತೆ ಇರುವ ವರ್ಷದ ಬೊಕ್ಕ ಈ ಕಾರ್ಯಕ್ರಮದ ಸಭಾಧ್ಯಕ್ಷತೆ ಹಿರಿಯರಾಯನ ಸವಣೂರು ವಿದ್ಯಾರಶ್ಮಿದ ಸಂಚಾಲಕರು ಮಾರ್ಗದರ್ಶಕರಾಯನ ಸವಣೂರು ಸೀತಾರಾಮರೈಕ್ಲು ಈ ಕಾರ್ಯಕ್ರಮದ ಸಭಾಧ್ಯಕ್ಷತೆ ವಹಿಸೊಂದಿತ್ತೇರು. ಆರು ಈತನೇಟ ಮೂಲಿತ್ತೇರು ಅರೆ ಬುಕ್ಕೊಂಜಿ ಕಾರ್ಯಕ್ರಮ ಇತ್ತೇರ್ದಾದು ಆರು ನಮ್ಮ ಹಿರಿಯರಾಯನ ಶಕುಂತಲಾ ಶೆಟ್ಟಿನ ಅಧ್ಯಕ್ಷ ಮಲ್ಪಲೆ ಪಂಡದ ಆರು ಪೋಯರು. ಅಂಚಾದು ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಾಯನಾರು ನಮ್ಮ ಹಿರಿಯರು ಮಾರ್ಗದರ್ಶಕರಾಯನ ಶ್ರೀಮತಿ ಶಕುಂತಲಾ ಶೆಟ್ಟಿಗೆ ನಮ್ಮ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯನ ಸ್ವಾಗತ ಪಡೊಂದುಲ್ಲೆ. ಬೊಕ್ಕ ನಮ್ಮ ಈ ಕಾರ್ಯಕ್ರಮನ ಉದಿಪನ ಮಲ್ತನ ಮಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರರು ಎಂಕಲ್ನ ಕಂಬಳ ಕೋಟಿ ಚೆನ್ನಯ ಕಂಬಳದ ಕೋಶಾಧಿಕಾರಿಗಳಾಯನ ಪಂಜಿಗುಡ್ಡೆ ಈಶ್ವರ ಭಟ್ರು ಪಂಜಿಗುಡ್ಡೆ ಈಶ್ವರ ಭಟ್ರು ಏರಂದನ್ನು ಸಾಧಾರಣ ಪೂರೈ ಜನಕ್ಕೆ ಈ ಸರ್ತಿ ಗೊತ್ತಾತನು. ಈಶ್ವರ ಭಟ್ರ ಬಂಡ ಏರಂದು ಕೇಳೊಂದು ಅಂಚಿನ ಪರಿಸ್ಥಿತಿ ಆತನು. ಅಂಡ ಈ ಸರ್ತಿ ಕಂಬಳಡ ಪೂರ ತೋಜಿ ಹಿಡಿದಾದ ಈಶ್ವರ ಭಟ್ರು ಏರಂದು ಗೊತ್ತಾಪು. ಆರೆಗ್ಲ ನಮ್ಮ ಕಂಬಳ ಸಮಿತಿಯ ಪರವಾದ ಮಾಂತೇರಲ ಪರವಾದ ಸ್ವಾಗತ ಬಯಸುವಂದಲೆ. ಬೊಕ್ಕ ನಮ್ಮ ಪುತ್ತೂರು ತಾಲೂಕು ಬಿಲ್ಲವ ಸಂಘದ ಮಾಜಿ ಅಧ್ಯಕ್ಷರು ಅಕ್ಷಯ ಕಾಲೇಜ್ ಸಂಚಾಲಕರಾಯನ ಜಯಂತ ನಡುಬೈಲು ವೇದಿಕೆ ಆರೆಗಳ ನಮ್ಮ ಕಮಲ ಸಮೇತ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ವಹಿಸುವುದು. ನಮ್ಮ ಉಪ್ಪಿನಂಗಡಿದ ಡಾಕ್ಟರ್ಲ ಬ್ಲಾಕ್ ಕಾಂಗ್ರೆಸ್ ಪ್ರೆಸಿಡೆಂಟ್ ಆದಿತ್ಯನ ಡಾಕ್ಟರ್ ರಾಜಾರಾಮ್ ವೇದಿಕೆ ಆರೆಗಳ ಸ್ವಾಗತ ಪಣ್ಣೊಂದುಲ್ಲೆ. ಅಜಿತ್ ಕುಮಾರ್ ಜೈನ್ ತಲ್ಲಗ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಅಜಿತ್ ಕುಮಾರ್ ಜೈನ್ ಆರೆಗಳ ಸ್ವಾಗತ. ಹಿರಿಯರಾಯನ ನಮ್ಮ ಮಾರ್ಗದರ್ಶಕರಾಯನ ನಮ್ಮ ಕಂಬಳ ಕೂಟಡು ಪ್ರತಿ ವರ್ಷ ಪಾಲ್ಪಡೆಯೊಂದು ಹಿರಿಯರಾಯನ ಮಾರಪ್ಪ ಶೆಟ್ಟುಳ್ಳೇರು ಆರೆಗಳ ಸ್ವಾಗತ ಪಂಡೊಂದು. ನಮ್ಮ ಉಪ್ಪಿನಂಗಡಿ ಕಂಬಳದ ಕೋಶಾಧಿಕಾರಿಲಾಯನ ಸೀತಾರಾಮ್ ಶೆಟ್ಟಿ ಹೆಗ್ಡೆ ತುಲುಬುಕ ನಮ್ಮ ಹಿರಿಯರ್ಲಾಯನ ಸೀತಾರಾಮ್ ಶೆಟ್ಟಿಗೆ ಕಂಬಳ ಸಮಿತಿಯ ಪರವಾದ ಹಾರ್ದಿಕವಾಯನ ಸ್ವಾಗತ. ಬುಕ ನಮ್ಮ ಕೂರೇಲು ಸಂಜೆ ಪೂಜಾರ್ಲು ಧರ್ಮದತ್ತುಲು ರಾಮಜಾಲು ಕೋಟಿ ಚೆನ್ನಯ್ಯ ಗರಡಿದ ಅಧ್ಯಕ್ಷರಾಯನ ಸಂಜೆ ಪೂಜಾರ್ಲಿಗೆ ಸ್ವಾಗತ. ಹಿರಿಯ ನಮ್ಮ ನಮ್ಮ ಆತ್ಮೀಯರಾಯನ ಮೌರಿಸರ್ ವೇದಿಕೆ ಆರೆಗಳ ಸ್ವಾಗತ. ಮೌರಿಸ್ ಮಸ್ಕರೆ ನಮ್ಮ ಸುಧಾನದ ಸಂಚಾಲಕರು ನಮ್ಮ ಏಪಲ ನಮ್ಮ ಕಾರ್ಯಕ್ರಮಕ್ಕೂ ಸಹಕಾರ ಕೊರ್ಪುನಾರು ಹಿರಿಯರಾಯನ ರೆವರೆಂಡ್ ಫಾದರ್ ವಿಜಯ ಹಾರ್ವಿನ್ ಉಳ್ಳೇರು ಆರೆಗಳ ಸ್ವಾಗತ ಪಣ್ಣೊಂದುಲ್ಲೆ. ನಮ್ಮ ಹಿರಿಯರು ಮಾರ್ಗದರ್ಶಕರು ಪ್ರೋತ್ಸಾಹಕರಾಯನ ವಲೇರಿಯನ್ ಡ್ಯಾನ್ಸ್ ವೇದಿಕೆ ಆರೆಗಳ ಸ್ವಾಗತ. ಧರ್ಮಪಾಲ ಗೌಡ ನಮ್ಮ ಪಶುವೈದ್ಯಕೀಯ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಆಯ್ನ ಧರ್ಮಪಾಲ ಗೌಡರು ಆರೆಗಳ ನಮ್ಮ ಕಮಲ ಸಮೇತ ಪರವಾದ ಸ್ವಾಗತ ಪಣ್ಣೊಂದುಲ್ಲ. ಸುಧೀರ್ ಶೆಟ್ಟಿ ನುಲಿಯಾಲ್ ನಮ್ಮ ವೇದಿಕೆ ಆರೆಗಳ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ. ನಮ್ಮ ಹುಸೇನ್ ರುಳ್ಳೇರು ಉದ್ಯಮಿ ಕೋಡಿನವಾಡಿ ಆರೆಗಳ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ. ಪದ್ಮನಾಭ ರೈಕ್ಲು ಹಿರಿಯರಾಯನ ಪದ್ಮನಾಭ ರೈಕ್ಲು ಕಲ್ಲಡ್ಕ ಆರ್ಲಾ ವೇದಿಕೆ ಆರೆಗಳ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ. ಚಂದ್ರಪ್ಪ ಗೌಡ ವೇದಿಕೆ ಆರೆಗಳ ನಮ್ಮ ಕಮಲ ಸಮಿತಿಯ ಪರವಾದ ಹಾರ್ದಿಕವಾದ ಸ್ವಾಗತ. ನಮ್ಮ ವಕೀಲರಾಯನ ಸಾಯಿರ ಬಾನು ವೇದಿಕೆ ಆರೇಗ್ಲ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ. ಯತೀನ್ ಶೆಟ್ಟಿ ಉದ್ಯಮಿಲು ಬೆಂಗಳೂರು ಆರ್ಲ ವೇದಿಕೆ ಆರೇಗ್ಲ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಪಣ್ಣೊಂದುಲ್ಲ. ಪ್ರವೀಣ್ ಶೆಟ್ಟಿ ಅಲಕೆಮಜಲ್ಲ ವೇದಿಕೆ ಆರೇಗ್ಲ ಸ್ವಾಗತ. ಚಂದ್ರ ಶೆಟ್ಟಿ ಬನ್ನೂರು ಆರ್ಲ ವೇದಿಕೆ ಆರೇಗ್ಲ ಸ್ವಾಗತ. ಸುರೇಂದ್ರ ರೈಕ್ಲು ನೇತರ ಆರ್ಲ ವೇದಿಕೆ ಆರೇಗ್ಲ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ. ಸುಧೀರ್ ಶೆಟ್ಟಿ ನೇತರ ಆರ್ಲ ವೇದಿಕೆ ಆರೇಗ್ಲ. ಅಭಿಜಿತ್ ಶೆಟ್ಟಿ ನಮ್ಮ ದುಮ್ಮದ ಸಂಚಾಲಕಿಯರ ನಮಗೆ ಆರೇಗ್ಲ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ. ಹರೀಶ್ ಪಕ್ಕಲ ಆಂಜನಕೋಡಿ ಆರೇಗ್ಲ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ. ನಿಪೋನ್ ಪೇಂಟ್ ಚೌರಿ ಸುಳ್ಯರ ಆರೇಗ್ಲ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ. ಶರಣ್ ಸಿಕ್ವೇರ ವೇದಿಕೆ ಆರೇಗ್ಲ ಸ್ವಾಗತ. ರಾಮಣ್ಣ ಪಿಲಿಂಜ ವೇದಿಕೆ ಆರೇಗ್ಲ ಸ್ವಾಗತ. ರಂಜಿತ್ ಶೆಟ್ಟಿ ಕೆದ್ದಿಲ ಸ್ವಾಗತ. ರೋಷನ್ ರೈ ಬಣ್ಣೂರು ಬೇರ್ಲ ವೇದಿಕೆ ಆರೇಗ್ಲ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿತು. ರಾಜೇಶ್ ಶೆಟ್ಟಿ ಕೋಡಿಂಬಾಡಿ ಆರೇಗ್ಲ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ. ಮೂಲು ಸೇರಿನ ಮಾತೆರೆಗ್ಲ ಕಮಲ ಸಮಿತಿ ಪರವಾದ ಪತ್ರಿಕಾ ಮಾಧ್ಯಮದಗಳಿಗೆ ದೃಶ್ಯ ಮಾಧ್ಯಮದಗಳಿಗೆ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ. ನಮ್ಮ ಇಂಟರ್ನ್ಯಾಷನಲ್ ಪ್ಲೇಯರ್ ಕಬಡ್ಡಿ ಪ್ಲೇಯರ್ ಬುಕ್ಕ ಪ್ರೋ ಕಬಡ್ಡಿ ಕಬಡ್ಡಿ ಗೊಬ್ಬುನಾರು ಪ್ರಶಾಂತ್ ರೈ ಕೈಕಾರ ಆರ 12 ಗಂಟೆಗೆ ಕೆಸರುಗದ್ದೆ ಓಟ ನಿನ್ನ ಉದ್ಘಾಟನೆ ಮಲ್ಪೇರಲು ಆರೇಗ್ಲ ಸ್ವಾಗತವನ್ನು ಪಣ್ಣೊಂದುಲ್ಲೆ. ಆರಕ್ಷಕ ಮಿತ್ರರು ಮಾತ ನಮ್ಮ ಕಂಬಳದ ಪದಾಧಿಕಾರಿಗಳು ಸದಸ್ಯರು ಮಾತೆರೆಗಳ ಬತ್ತನಗಳ ಮಾತೆರೆಗಳ ಕಂಬಳ ಸಮಿತಿ ಪರವಾದ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಮಾತ ಸದಸ್ಯರುಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ. 32ನೇ ವರುಷದ ಕೋಟಿ ಚೆನ್ನಯ್ಯ ಚೋಡುಕರೆ ಕಂಬಳದ ಉದಿಪನದಲ್ಲಿ ಉದಿಪನ ಮಲ್ತನಂಚಿನ ಸನ್ಮಾನ್ಯ ಶ್ರೀ ಈಶ್ವರ ಭಟ್ ಪಂಜಿಗುಡ್ಡೆ ಗುರ್ಕಾರ್ರು ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಪುತ್ತೂರು ಬೆರು ಉದಿಪನದಲ್ಲಿ ಸಿದ ರಡ್ಡ ಪಾತ್ರ ಪಾತ್ರೋಡು ಪನ್ಪಿನ ವಿನಂತಿನ ಮಲ್ತಂದುಲ್ಲ. ಅಂಚನೆ ವ್ಯವಸ್ಥಾಪನಾ ಸಮಿತಿದ ಮಾತ ಸದಸ್ಯರೆಲ್ಲ ಮೋಕಿಡೆ ಎದುಕೊಂದು ಮಿತ್ತ ಚಾವಡಿಗೆ ಬರೋಡು ಪನ್ಪಿನ ವಿನಂತಿನ ಮಲ್ತಂದುದು. ಶ್ರೀ ಮಹಾಲಿಂಗೇಶ್ವರ ದೇವರ ಪಾದಾರವಿಂದಕ್ಕೆ ಸಾಷ್ಟಾಂಗ ನಮಸ್ಕರಿಸುತ್ತಾ ಸೇರಿದ ಎಲ್ಲ ಮಿತ್ರವೃಂದಕ್ಕೆ ನಮನಗಳನ್ನು ಸಲ್ಲಿಸುತ್ತಾ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಾಲಯದ ಎದುರಿನ ದೇವಮಾರುಗದ್ದೆಯಲ್ಲಿ ನಡೆಯುತ್ತಿರುವ 32ನೇ ವರ್ಷದ ಹೊನಲು ಬೆಳಕಿನ ಕೋಟಿ ಚೆನ್ನೆಯ ಜೋಡುಕರೆ ಕಂಬಳದ ಈ ಉದ್ಘಾಟನಾ ಕಾರ್ಯಕ್ರಮದ ವೇದಿಕೆಯಲ್ಲಿರುವ ನನ್ನ ಆತ್ಮೀಯರು ಪುತ್ತೂರಿನ ಮಾಜಿ ಶಾಸಕರಾದ ಶ್ರೀಮತಿ ಶಕುಂತಲಾ ಶೆಟ್ಟಿಯವರೇ, ಈ ನಮ್ಮ ಕಂಬಳ ಸಮಿತಿ ಅಧ್ಯಕ್ಷರಾದ ಚಂದ್ರ ಶೆಟ್ಟಿಯವರೇ, ಹಾಗೂ ನನ್ನ ಮಾರ್ಗದರ್ಶಕರು ಆತ್ಮೀಯರಾದ ವಿಜಯ ರುವೆನ್ನವರೇ, ಸ್ನೇಹಿತರಾದ ಜಯಂತ ನಡುಬೈಲರವರೇ, ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯರೇ, ಇಲ್ಲಿ ಸೇರಿದ ಎಲ್ಲ ಬಂಧು ಮಿತ್ರರುಗಳೇ, ಕಂಬಳ ಅಭಿಮಾನಿಗಳೇ, ಈ ಕಾರ್ಯಕ್ರಮದ ಸಂಘಟಕರೇ, ಪತ್ರಿಕಾ ಮಾಧ್ಯಮದವರೇ, ಈ ಹಿಂದೆ ನಾನು ನಮ್ಮ ಹಿರಿಯರ ಕಾಲದಿಂದಲೂ ಕೇಳಿದ್ದೆ, ಪುತ್ತೂರಿನ ಕಂಬಳಕ್ಕೆ ಇತಿಹಾಸವಿದೆ ಅಂತೇಳಿ ಸುಮಾರು ಜನ ಹೇಳುವುದನ್ನು ಕೇಳಿದ್ದೇನೆ. ಮತ್ತೊಂದೆಡೆ ಪುತ್ತೂರಿನ ಕಂಬಳದ ಯಾರು ಭಾಗವಹಿಸಿದ್ರು ಅದರಲ್ಲಿ ಒಳ್ಳೆ ಕೆಲಸ ಮಾಡಿದರೆ ಸಮಾಜದಲ್ಲಿ ಉನ್ನತ ಮಟ್ಟಕ್ಕೆ ಏರ್ತದೆ, ಸಮಾಜದಲ್ಲಿ ಉನ್ನತ ಸ್ಥಾನಮಾನ ಸಿಗ್ತದೆ ಅಂತ ಹೇಳುವುದನ್ನು ಕೇಳಿದ್ದೆ. ಇವತ್ತು ಅದು ಕಣ್ಣಾರೆ ನಾನು ಕಂಡಿದ್ದೇನೆ. ಆ ಯೋಗ ಭಾಗ್ಯ ಇವತ್ತು ನನಗೆ ಬಂದಿದೆ. ಸ್ನೇಹಿತರೆ, ಇವತ್ತು ಸುಮಾರು 22 ವರ್ಷದ ಹಿಂದೆ ನಾನು ಸುಧಾಕರ ಶೆಟ್ಟಿಯವರೊಂದಿಗೆ ನಮ್ಮ ಕಿಲ್ಲೆ ಮೈದಾನದಲ್ಲಿ ಗಣೇಶೋತ್ಸವದಲ್ಲಿ ಭಾಗಿಯಾಗಿದ್ದೆ. ಅವರೊಮ್ಮೆ ನನ್ನ ಹತ್ರ ಹೇಳಿದರು, ಭಟ್ರೆ ಈಗ ನನ್ನ ಕಂಬಳಗುಲ ಬರೋಡು ಅಂತ ಹೇಳುವ ಮಾತನ್ನು ಹೇಳಿದರು. ಹಾಗೆ ಕಂಬಳಕ್ಕೆ ಬಂದೆ. ಕಂಬಳಕ್ಕೆ ಮೊಟ್ಟೆ ಮೊದಲು ನನ್ನನ್ನು ಕರೆಸಿದ್ದು ಅವರು. ಅವರು ಒಂದು ಲಕ್ಕಡಿಪು ಪುಸ್ತಕ ಹಿಡ್ಕೊಂಡು ನನ್ನ ಹತ್ರ ಹೇಳಿದರು, ಭಟ್ರೆ ಈ ಕಂಬಳದ ಟಿಕೆಟನ್ನು ಏನು ಹೆಚ್ಚು ಮಾರಬೇರು ಅಕ್ಕಲಿಗೆ ಫಸ್ಟ್ ಪ್ರೈಸ್ ಕೊಡ್ಪ ಅಂತ ಹೇಳುವ ಮಾತನ್ನು ಹೇಳಿದರು. ನನಗೆ ಇಂಟ್ರೆಸ್ಟ್ ಆಯಿತು. ನಾನು ಆ ಕಂಬಳದ ಟಿಕೆಟನ್ನು ಹೆಚ್ಚಿನ ರೀತಿಯಲ್ಲಿ ಮಾರಿಸಿ ಕೊಟ್ಟೆ. ಆಗ ನನಗೆ ಇದೇ ವೇದಿಕೆಯಲ್ಲಿ ಒಂದು ಸ್ಟೀಲಿನ ತೋಪನ್ನು 22 ವರ್ಷದ ಹಿಂದೆ ಸುಧಣ್ಣ ಪ್ರೈಸ್ ಆಗಿ ಕೊಟ್ಟಿದ್ದರು. ನಂತರ ನಾನು ಕಂಬಳದಲ್ಲಿ ಸಕ್ರಿಯವನಾಗಿ ಭಾಗವಹಿಸಿದೆ. ಸಕ್ರಿಯವನಾಗಿ ಭಾಗವಹಿಸಿ ಸಂಘದ ಎಲ್ಲ ಸದಸ್ಯರ ಪ್ರೀತಿ ವಿಶ್ವಾಸಕ್ಕೆ ಪಾತ್ರರಾದೆ. ನಂತರ ದಿವಸದಲ್ಲಿ ಚಂದ್ರ ಶೆಟ್ಟಿಯವರ ಅಧ್ಯಕ್ಷ ಸ್ಥಾನದಲ್ಲಿ ನನ್ನನ್ನು ಅವರನ್ನು ಕೋಶಾಧಿಕಾರಿಯನ್ನಾಗಿ ಮಾಡಿದರು. ಕೋಶಾಧಿಕಾರಿಯನ್ನಾಗ ಮಾಡಿದ ನಂತರ ನನಗೆ ಕಂಬಳದ ಇವತ್ತಿನ ಉದ್ಘಾಟನೆಯ ಭಾಗ್ಯ ನನ್ನ ಪಾಲಿಗೆ ಬಂತು. ಅದಲ್ಲದೆ ಇವತ್ತು ನನ್ನ ಕಂಬಳದಲ್ಲಿ ಕೋಶಾಧಿಕಾರಿಯನ್ನು ಮಾಡಿ ನನ್ನನ್ನು 10 ಜನರಿಗೆ ಗುರುತಿಸುವಂತೆ ಮಾಡಿದ ಕಂಬಳದ ಈ ಪ್ರಸಾದದಿಂದಾಗಿ ಪುತ್ತೂರು ಮಹಾಲಿಂಗೇಶ್ವರ ದೇವರ ಆ ಪ್ರಸಾದ ಸಿಕ್ಕುವಂತೆ ಮಾಡಿದ ಎನ್ ಚಂದ್ರ ಶೆಟ್ಟಿಯವರನ್ನು ನಾನು ಪ್ರೀತಿ ಪೂರ್ವಕವಾದ ಕೃತಜ್ಞತೆಯನ್ನು ಈ ಸಂದರ್ಭದಲ್ಲಿ ಸಲ್ಲಿಸಲು ಇಚ್ಛಿಸುತ್ತೇನೆ. ಸ್ನೇಹಿತರೆ, ಇವತ್ತು ಈ ನಮ್ಮ ದೇಶದಲ್ಲಿ ಇವತ್ತು ರೈತರು ನಮ್ಮ ದೇಶದ ಬೆನ್ನೆಲುಬು ಅಂತ ಹೇಳ್ತಾರೆ. ರೈತರ ಗ್ರಾಮೀಣ ಕ್ರೀಡೆ ಅಂದರೆ ಅದು ಕಂಬಳ. ಈ ಕಂಬಳ ರೈತರ ಒಂದು ರೈತರಿಗೆ ಬೇಕಾದ ಒಂದು ವ್ಯವಹಾರ ಮಾಡುವುದಂದರೆ ಅದು ಸಹಕಾರಿ ಸಂಘ. ಅಂಥ ರೈತರ ಸೇವಾ ಸಹಕಾರಿ ಸಂಘದಲ್ಲಿ ನಮ್ಮ ಸದಸ್ಯರು ಹೆಚ್ಚಿನ ರೀತಿಯಲ್ಲಿ ಇವತ್ತು ಕೆಲಸ ಕಾರ್ಯ ಮಾಡ್ತಾರೆ. ದೇವರು ನಮ್ಮ ರಂಜಿತ್ ಬಂಗೇರರಾಗಿರ್ಬೋದು, ನಾನು ಅಧ್ಯಕ್ಷನಾಗಿ ಕೆಲಸ ಮಾಡ್ತಾ ಇದ್ದೇನೆ, ಇಡುಕಿದ್ದು ಸುಧಾಕರ ಶೆಟ್ಟಿಯವರಾಗಿರ್ಬೋದು, ನಮ್ಮ ಇವರು ನಿರಂಜನ್ ರೈ ಅವರಾಗಿರ್ಬೋದು, ನಮ್ಮ ಕೃಷ್ಣ ಪ್ರಸಾದ್ ಆಳ್ವ, ರೋಷನ್ ರೈಗಳು ಎಲ್ಲರೂ ಕೂಡ ಕಂಬಳದಲ್ಲಿ ಒಬ್ಬರು ಉನ್ನತ ಸ್ಥಾನ ಮಟ್ಟಕ್ಕೆ ತಲುಪಿದ್ದಾರೆ. ಆದರೆ ಒಳ್ಳೆಯವರಾಗಿದ್ದಾರೆ. ಆದರೆ ಕಂಬಳಕ್ಕೆ ವಿರೋಧ ಮಾಡಿದವರು ಕೆಲವು ಕಂಬಳದ ಕಮಿಟಿಯಿಂದಲೂ ಹೊರಗೆ ಹೋಗಿದ್ದನ್ನು ನಾವು ಸಮಾಜದಲ್ಲಿ ಕಾಣ್ತಾ ಇದ್ದೇವೆ. ಅಷ್ಟು ಕಂಬಳಕ್ಕೆ ಇವತ್ತು ಇತಿಹಾಸ ಇದೆ. ಕಂಬಳ ಒಳ್ಳೆ ರೀತಿಯಲ್ಲಿ ಇಲ್ಲಿ ನಡೀತದೆ ಎನ್ನುವುದಕ್ಕೆ ಸಾಕ್ಷಿ. ಬಂಧುಗಳೇ, ಇವತ್ತು ನಮ್ಮ ಈ ರಾಜರ ಕಾಲದಿಂದಲೇ, ಬಂಗರಸರ ಕಾಲದಿಂದಲೇ ನಮ್ಮ ದೇವಸ್ಥಾನ ಇತಿಹಾಸದಲ್ಲೇ ಈ ಕಂಬಳ ನಡೆಯುತ್ತಿದೆ ಅಂತೇಳಿ ನಮಗೆ ಅಷ್ಟಮಂಗಳ ಪ್ರಶ್ನೆಯಲ್ಲಿ ಕಂಡು ಬಂತು. ಉದಾಹರಣೆಗೆ ಇವತ್ತು ಇಲ್ಲಿ ಪೂಕರೆ ಉತ್ಸವ ನಡೀತದೆ. ಅದು ಕಂಬಳದ ಒಂದು ಕರೆ ಇದ್ದ ಕಾರಣ ಆ ಉತ್ಸವ ನಡೆಸಲು ಕಾರಣವಾಗಿದೆ ಅಂತೇಳಿ ನಮ್ಮ ಹಿರಿಯರು ಹೇಳುತ್ತಾರೆ. ಇಂತಹ ಕಂಬಳವು ಇನ್ನೂ ಕೂಡ ಉತ್ತಮ ಮಟ್ಟದಲ್ಲಿ ಈಗ ನಡೀತಾ ಇದೆ. ಒಮ್ಮೆ ಈ ಕಂಬಳ ನಿಂತು ಹೋಗಿತ್ತಂತೆ. ಅದರ ನಂತರ ನಮ್ಮ ಕೀರ್ತಿಶೇಷರಾದ ದಿವಂಗತ ಜಯಂತರಾಯರ ಸಾರಥ್ಯದಲ್ಲಿ ಮತ್ತೆ ಈ ಕಂಬಳ ಸ್ಟಾರ್ಟ್ ಆಯಿತು. ನಂತರ ನಮ್ಮ ಮುತ್ತಪ್ರಾಯವರು ಅದನ್ನು ವಿಜೃಂಭಣೆಯಿಂದ ನಡೆಸಿಕೊಂಡು ಬಂದರು. ಅವರ ಕೀರ್ತಿಶೇಷರಾದ ಮುತ್ತಪ್ಪರಾಯರಿಂದ ನಂತರ ಅವರ ಮರಣ ನಂತರದಲ್ಲಿ ಸುಮಾರು ಜನ ಹೇಳಿದರು, ಮುತ್ತಪ್ಪಣ್ಣೆ ತೀರಿಯರು ನಾನ ಪುತ್ತೂರದ ಕಂಬಳ ಉಂಟುಂಡಂತೇಳಿ. ನಾನು ನನ್ನ ಕಾರಲ್ಲಿ ಹೋಗುವಾಗ ಒಬ್ಬರು ಈ ಕಂಬಳದ ಸಮಿತಿಯಲ್ಲಿ ಮೊದಲು ಇದ್ದವರು, ಹೆಸರೆಲ್ಲ ಬೇಡ, ಅರುಣ ಟಾಕೀಸಿನ ಹಿಂದೆ ಆ ಲಕ್ಷ್ಮಿ ಕೋಲ್ಡ್ ಹೌಸ್ ಉಂಟಲ್ಲ, ಅಲ್ಲಿ ನನ್ನನ್ನು ವ್ಯಂಗ್ಯವಾಗಿ ಹೇಳಿದರು, ಈ ಇರ್ಣಚಂದ್ರನ ಕಂಬಳ ಇಂಚ ಅಂತೇಳಿ ಕೈ ಮಾಡಿ ಹೇಳಿದರು. ನನಗೆ ಬಹಳ ಬೇಜಾರಾಯಿತು. ನಾನು ಬಂದದರ ನಮ್ಮ ವ್ಯವಸ್ಥಾಪನಾ ಸಮಿತಿ ಸಹಸ್ರಲಿಂಗೇಶ್ವರ ಅಧ್ಯಕ್ಷರಾದ ರಾಧಾಕೃಷ್ಣನ ಹತ್ರ ಹೇಳಿದೆ, ಭರತಣ್ಣನ ಹತ್ರ ಹೇಳಿದೆ, ಕಂಬಳ ಉತ್ತಿರ ಬಲ್ಲಿ ಹಿಂದೆ ನಮ್ಮ ಚಂದ್ರಣ್ಣನ ಪನೋಡು ಅಂತೇಳಿ. ಮತ್ತೆ ನಾವೆಲ್ಲರೂ ಹೋಗಿ ಚಂದ್ರಣ್ಣನ ಹತ್ರ ಹೇಳಿದರು. ಆಗ ಚಂದ್ರಣ್ಣ ಹೇಳಿದ್ದಾರೆ, ಆ ಮಹಾಲಿಂಗೇಶ್ವರ ದೇವರ ಪ್ರೇರಣೆ ಆಗಿರಬೇಕು, ಚಂದ್ರ ಇಂದು ನಮ್ಮ ಸೂರ್ಯ ಚಂದ್ರ ಉಂತುಪನ ಊಟ ಕಂಬಳ ಉಂತುನ ಪ್ರಶ್ನೆನೇ ಇಜ್ಜಿ ಬಟ್ರೆ ನಮ್ಮ ಮಾತೆಲ್ಲ ಕಂಬಳ ಮಣ್ಪುನೇನೆ ಇಟ್ಟು ದಾಯ್ತಾನೆ ಅವಳು ಮಹಾಲಿಂಗೇಶ್ವರ ದೇವರಿಗೆ ಒಂಜಿ ಕೈ ಮುಗಿಯುತ್ತ ಬುಕ್ಕ ನಮ್ಮ ಸಮಿತಿಯ ಒಂಜಿ ಪ್ರಾರ್ಥನೆಯನ್ನು ಮಂಟುಣ್ಗ ಬುಕ್ಕ ನಮ್ಮ ಆ ಕಂಬಳ ಸುರು ಮಣ್ಪುಗ ಅಂತ ಹೇಳುವ ಮಾತನ್ನು ನಮ್ಮ ಅಧ್ಯಕ್ಷರು ಚಂದ್ರ ಶೆಟ್ಟಿಯವರು ಹೇಳಿದರು. ನಾವೆಲ್ಲರೂ ಒಟ್ಟಿಗೆ ಸೇರಿ ಆ ಕಂಬಳವನ್ನು ಇವತ್ತಿಗವರೆಗೆ ವಿಜೃಂಭಣೆಯಿಂದ ಬಹಳ ಸಡಗರ ಸಂಭ್ರಮದಿಂದ ಆಚರಿಸ್ತಾ ಇದ್ದೇವೆ. ಹಾಗೆ ಇವತ್ತು ನಮಗೆ ಚಂದ್ರ ಶೆಟ್ಟಿಯವರಂಥ ಅಧ್ಯಕ್ಷ ಸಿಕ್ಕಿದ್ದು ನಮ್ಮೆಲ್ಲರ ಭಾಗ್ಯ. ಯಾಕಂತ ಹೇಳಿದರೆ ಅವರ ಅಧ್ಯಕ್ಷ ಸ್ಥಾನದಲ್ಲಿ ಕೆಲಸ ಮಾಡುವುದಂದರೆ ನಮಗೆ ಇಷ್ಟ. ಯಾವುದೇ ಒಂದು ಅವರ ಕೆಲಸ ಕಾರ್ಯ ಮಾಡಲಿ, ಅದು ಹೊಸತನ ಇರ್ತದೆ. ನೋಡಿ, ಪುತ್ತೂರಲ್ಲಿ ಮ್ಯಾಟಿ ಕಬಡ್ಡಿ ಪ್ರಾರಂಭ ಮಾಡಿದ್ದೇ ಚಂದ್ರ ಶೆಟ್ಟಿಯವರ ನೇತೃತ್ವದಲ್ಲಿ. ನಾನೊಮ್ಮೆ ತೋಟದಲ್ಲಿ ಅಡಿಕೆ ಹಾಕಿಕೊಂಡಿದ್ದೆ, ಬಟ್ ಅವರು ಈಗ ಅರ್ಜೆಂಟ್ ಬರೋಣ ಅಂತ ಹೇಳಿದರು. ಅವರು ಕರೆಯುವಾಗ ನಾನು ತಕ್ಷಣ ಒಂದು ಬರುವುದು ನನ್ನ ಹವ್ಯಾಸ. ನಾನು ಹೋದೆ. ಹೋಗುವಾಗ ಶಕ್ವಕ ಎಲ್ಲರ ಒಂದು 7-8 ಶಿವರಾಮಣ್ಣವರೆಲ್ಲ 8-10 ಜನ ಕೂತುಕೊಂಡಿದ್ದರು. ನನಗೆ ಶಾಲ್ ಹಾಕಿದರು. ಈರು ಪಿಲಿರಂಗದ ಅಧ್ಯಕ್ಷರಂತ ಹೇಳಿದರು. ಆ ಪಿಲಿರಂಗ ಅಂತ ಹುಲಿ ಕುಣಿತ, ಹೀಗೆ ಹುಲಿ ಕುಣಿತವನ್ನು ಹೀಗೆ ನಡೆಸಬೇಕು, ಅದನ್ನು ಪ್ರಥಮವಾಗಿ ಆ ಸಂಘಟನೆಯನ್ನು ಹುಟ್ಟು ಹಾಕಿದ್ದೇ ಚಂದ್ರ ಶೆಟ್ಟಿಯವರು. ಹಾಗೆ ಹಲವು ವಿಧ ಕಾರ್ಯಗಳಲ್ಲಿ ಅವರುಂಟು. ಪ್ರತಿಯೊಂದರಲ್ಲಿಯೂ ನನಗೆ ಹೆಜ್ಜೆ ಹೆಜ್ಜೆಗೆ ಇವತ್ತು ಪ್ರೋತ್ಸಾಹ ಕೊಡ್ತಾರೆ. ನಾನು ಸಹಕಾರಿ ಸಂಘದ ಅಧ್ಯಕ್ಷನಾಗಿರುವಾಗ ಹೇಳ್ತಿದ್ದರು, ಬಟ್ಟೆ ಈರು ಅಂಚತ್ತು ಇಂಚಬಹುದು, ಈರ್ನ ಅಧ್ಯಕ್ಷ ಸ್ಥಾನಗಳು ಈರು ಇಂಚ ಮಾಡ್ಕೊಡು ಅಂತೇಳಿ ಹೇಳುವುದು. ಅದಲ್ಲದೆ ನಮ್ಮ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷನಾಗುವಾಗಲಿ, ನೀವು ಅಧ್ಯಕ್ಷನಾಗುವಾಗ ಹೀಗೆ ಮಾಡಬೇಕು, ಹೀಗೆ ಹೋಗಬೇಕು, ಹೆಜ್ಜೆ ಹೆಜ್ಜೆಗೂ ನನ್ನನ್ನು ಬನ್ನು ತಟ್ಟಿ ಪ್ರೋತ್ಸಾಹಿಸಿದರು ಚಂದ್ರ ಶೆಟ್ಟಿಯವರು. ಅವರು ಎಲ್ಲರೂ ಹಾಗೆ, ನಮ್ಮ ಪ್ರತಿಯೊಬ್ಬ ಯುವಕರನ್ನು ಹಾಗೆ ಎಂತ ಇದ್ರು ಅವರದ್ದು ನೇರ ನಡೆ ನುಡಿ, ಈರು ಮಂಟನ ತಪ್ಪು, ಈರು ಇಂಚಬಹುದು, ಇಂಚ ಮಾಡ್ಬೋದು, ಅವರ ನೇರ ನಡೆ ನುಡಿಯಿಂದ ಇವತ್ತು ಇಷ್ಟು ದೊಡ್ಡ ಸಂಘಟನೆ ನಮ್ಮಲ್ಲಿ ಆಗಿದೆ. ನಮಗೆ ಯಾರು ಇದ್ದರು, ಯಾರು ಟೀಕೆ ಮಾಡಿದ್ರು, ನಮ್ಮ ಸಮಿತಿಯು ಹೋಗ್ತದೆ ಬರ್ತದೆ, ಆದರೆ ಸೂರ್ಯಚಂದ್ರ ಇರುವ ತನಕ ಮಹಾಲಿಂಗೇಶ್ವರ ಪ್ರೇರಣೆಯಿಂದ ಈ ಕಂಬಳ ನಡೀತಾಳೆ ನಡೀತದೆ. ಇದೇ ವಿಜೃಂಭಣೆಯು ಮುಂದೆಯೂ ಕೂಡ ಸಾಗ್ತದೆ. ಅದಲ್ಲದೆ ಇವತ್ತು ನನಗೆ ಭಾಳ ಖುಷಿಯಾದೊಂದು ಅಂತ ಹೇಳಿದ್ರೆ, ಒಂದು ಶಕುಂತಲಾ ಶೆಟ್ಟಿಯವರ ಬರ್ತ್ಡೇ. ಅವರು ನಮ್ಮ ಗೌರವಾಧ್ಯಕ್ಷರು, ಅವರ ನಮಗೆ ಒಂದು ಬೆನ್ನು ತಟ್ಟಿ ಪ್ರೋತ್ಸಾಹಿಸುವರು. ಅವರಿಗೂ ದೇವರು ಆರೋಗ್ಯ ಭಾಗ್ಯ ನೆಮ್ಮದಿಯ ಜೀವನವನ್ನು ಆರೋಗ್ಯ ಕೊಟ್ಟಿದ್ದಾರೆ. ಈಗ ಕೂಡ ಅವರ ಪ್ರಾಯದಲ್ಲಿ ನಾವು ಯಾರು ಹೀಗೆ ಓಡಾಡಲಿಕ್ಕೆ ಇಲ್ಲ. ಹಾಗೆ ಮತ್ತೊಂದು ನನಗೆ ಖುಷಿಯಾದಂತ ಹೇಳಿದರೆ, ಪುತ್ತೂರಿನ ಇತಿಹಾಸದಲ್ಲಿ 32 ವರ್ಷ ನಾವು ಇಲ್ಲಿ ಕಂಬಳ ಆಚರಿಸುತ್ತೇವೆ. ನಾವು ಇಷ್ಟರ ತನಕ ನಮ್ಮ ಮಂಗಳೂರು ಸಲ ನಾವು ಹಾಕ್ತೇವೆ. ಬ್ರಜೇಶ್ ಚೌಟ್ರಿ ಇನ್ನೊಂದು ಚಂದ್ರನಿಗೆ ಹೊಸತ್ತೊಂದು ಹುಟ್ಟು ಹಾಕಿಸಬೇಕಂತ ಇತ್ತು, ಆದರೆ ಕಾರಣಾಂತರದಿಂದ ಅದು ಮುಂದೆ ಹೋಯಿತು. ಅಂದರೆ ಇದೇ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಗದ್ದೆಯಲ್ಲಿ ಕುಣಿತ ಭಜನೆ ಆಗಬೇಕಂತ ಹೇಳುವ ಮಾತನ್ನು ಅವರು ಹೇಳಿದ್ರು. ಅದನ್ನು ಯಾವುದೋ ಒಂದು ಕಾರಣದಿಂದ ಮುಂದೆ ಹೋಯಿತು. ಅದಲ್ಲದೆ ಇವತ್ತು ನೋಡಿ, ಕೆಸರುಗದ್ದೆ ಓಟ ಪುತ್ತೂರಿನ ಇತಿಹಾಸದಲ್ಲೇ ಆಗದ್ದ ಒಂದು ಕಾರ್ಯಕ್ರಮ. ಯುವಕರಿಗೆ ಸ್ಫೂರ್ತಿ ಕೊಡುವ ವಿಷಯದಲ್ಲಿ ಚಂದ್ರ ಶೆಟ್ಟಿಯವರು ಈ ಓಟದ ಕೆಸರುಗದ್ದೆ ಓಟವನ್ನು ಮೊಟ್ಟ ಮೊದಲಾಗಿ ನಮ್ಮ ಪುತ್ತೂರಿನಲ್ಲಿ ಪ್ರಾರಂಭಿಸಿದ್ದಾರೆ. ಅದಲ್ಲದೆ ಎಷ್ಟೋ ಯುವಕರಿಗೆ ಇವತ್ತು ಈಗ ಅವರಿಗೆ ಇವರಿಗೆ ನಾನು ಕೆಲಸ ಮಾಡಿ ಕೊಟ್ಟಿದ್ದೇನೆ ಅಂತೇಳಿ ಅವರು ಹೇಳಿಕೊಳ್ಳುವುದಿಲ್ಲ. ಇವತ್ತು ಪ್ರಶಾಂತ್ ರೈ ಅವರಂತಹ ಆಟಗಾರರನ್ನು ರಾಷ್ಟ್ರ ಮಟ್ಟದಲ್ಲಿ ಮಿನುಗುವಂತೆ ಮಾಡಿರುವುದೇ ನಮ್ಮ ಚಂದ್ರ ಶೆಟ್ಟಿಯವರು. ಅಂತ ಎಷ್ಟೋ ಜನರಿಗೆ ಉದ್ಯೋಗ ಕೊಡಿಸುವುದಾಗಲಿ, ಇನ್ನಿತರ ಕೆಲಸಗಳನ್ನಾಗಲಿ ಅವರು ಯಾವುದಕ್ಕೂ, ನಾನು ಫಸ್ಟಿಗೆ ಅವರ ಹತ್ರ ಇದ್ದೆ, ಚಂದ್ರಣ್ಣ ಈರು ಮಹಾಲಿಂಗೇಶ್ವರ ದೇವಸ್ಥಾನದ ಅಧ್ಯಕ್ಷ, ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷ ಅಂತೇಳಿ ಫಸ್ಟಿಗೆ ನಾನು ಅವರಿಗೆ ಹೇಳಿದ್ದೇನೆ. ಯಾನತ್ತು ಈರ ಅವಳು ಈರೆಗೆ ನಾನು ಸಪೋರ್ಟ್ ಕೊಟ್ಟೆ ಅಂತೇಳಿ ಮೊದಲು ನನಗೆ ಸಪೋರ್ಟ್ ಕೊಟ್ಟದ್ದು ಚಂದ್ರ ಶೆಟ್ಟಿಯವರು. ಅವರನ್ನು ಯಾವತ್ತೂ ನಾವು ಮರೆಯುವಂತೆ ಇಲ್ಲ. ಅವರ ಒಂದು ಮಾರ್ಗದರ್ಶನದಲ್ಲಿ ಇನ್ನೂ ಈ ಕಂಬಳವು ಯಾರೇ ಟೀಕೆ ಮಾಡಲಿ ಏನೇ ಮಾಡಲಿ, ನನಗೆ ಒಂದು ಖುಷಿ, ಟೀಕೆ ಮಾಡುವವರು ಬೆರಳೆಣಿಕೆಯವರು, ನಮ್ಮನ್ನು ಬೆನ್ನು ತಟ್ಟಿ ಪ್ರೋತ್ಸಾಹಿಸುವವರು ಸಾವಿರ ಸಾವಿರ ಮಂದಿ ಇದ್ದಾರೆ ಅಂತ ಹೇಳುತ್ತಾ, ನಿಮಗೆಲ್ಲರಿಗೂ ದೇವರು ಆರೋಗ್ಯ ಭಾಗ್ಯ ನೆಮ್ಮದಿಯ ಜೀವನವನ್ನು ಕರುಣಿಸಲೆಂದು ದೇವರ ಹತ್ರ ಪ್ರಾರ್ಥಿಸುತ್ತಾ ನನ್ನೆರಡು ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಒಂದು ನಿಮಿಷ, ಒಂದು ನಿಮಿಷ. ಪುತ್ತೂರದ ಕೋಟಿಸೇನೆ ಜೋಡುಕರೆ ಕಮಲಕೋಟೆಗೆ ಕಮಲಕೋಟದ ಹಿರಿಯ ತೀರ್ಪುಗಾರರು, ಕಮಲಕೋಟದ ಜಿಲ್ಲಾ ಕಮಲ ಸಮಿತಿಯ ತೀರ್ಪುಗಾರನ ಸಂಚಾಲಕ ಇರುತ್ತ ಯಜಮಾನರಾದಲ್ಲ ಕಮಲಕೋಟದ ಭಾಗವಹಿಸಾದ ಬಹುಮಾನ ಪಡೆಯಿನಾರು ಎಲ್ಲ ಓಟಗಾರ ಬಹುಮಾನ ಪಡೆದ ಓಟಗಾರ ಇದ್ದದ ಹಾಲಿ ತೀರ್ಪುಗಾರರ ನಮ್ಮ ತಹಸೀಲ್ದಾರ್, ಪುತ್ತೂರಿನ ತಹಸೀಲ್ದಾರ್ ಹೌದು, ಜನರಿಗೆಲ್ಲ ಒಂದು ಉಪಕಾರವನ್ನು ಮಾಡುತ್ತಾ ಎಲ್ರಿಗೂ ಪ್ರೀತಿ ಪಾತ್ರರಾದಂತಹ ಸರಕಾರಿ ಅಧಿಕಾರಿಗಳು ಶ್ರೀಯುತ ಪುರಂದರ ಹೆಗ್ಡೆ ಅವರು ಆಗಮಿಸಿದ್ದಾರೆ. ತಹಸೀಲ್ದಾರ್ ಪುರಂದರ ಹೆಗ್ಡೆ ಅವರನ್ನು ಕಂಬಳದ ಅಧ್ಯಕ್ಷರಾದ ಎನ್ ಚಂದ್ರ ಶೆಟ್ಟಿ ಅವರು ಪ್ರೀತಿಯಿಂದ ಬರಮಾಡಿಕೊಳ್ತಾ ಇದ್ದಾರೆ. ಸ್ವಾಗತವನ್ನು ಅರ್ಪಣೆ ಮಲ್ತೊಂದುಲ್ಲೇರು. ಸತೀಶರೇ, ಹಲೋ, ಮೈಕ್ ಆ ಥರ ಎಟ್ಟಿಗೆ ಎಣ್ಣೆಗೆ ಹಾಕೊಂಡು ಎಲ್ಲಿ ಜಪ್ಪವರತ ಮೂಲು ಕೆಲಸ ಸಮಾರಂಭ ಆ ಒಂದು ಉಪ್ಪಾಡು. ಹಲೋ, ಸಮಾರಂಭ ಆ ಒಂದು ಉಪ್ಪಾಡು ನಿಖಲು ಎರ್ಲೇನು ಜಪ್ಪವಲ್ಲಿ ಅವೇ. Okay okay. ಇಲೇಸ್ಗೆ ನಮ್ಮೊಟ್ಟಿಗೂ ಪಾಲು ಪಡುವಂತಿರು ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಆಗಿನ ಅಶೋಕ್ ರೈ ಅರ್ಪಿಣಿ ಗೊತ್ತು ಬೇರೆ ಕಾರ್ಯಾಧ್ಯಕ್ಷರು ಅಶೋಕ್ ರೈ ಅರ್ಪಿಣಿ ಗೊತ್ತು ಬೇರೆ ಮೋಕೆಡೆ ಈ ಲೇಸ್ಗೆ ಎದುಕೊಂದುಲ್ಲ ಅಂಚನೆ ನನ್ನ ದುಂಬುಗು ನಮ್ಮ ಪಾಲು ಪಡವಂದೇರಿ ಆರೆಲ್ಲ ಮೋಕೆಡೆ ಅರೆಗೆ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯಿನ ಶ್ರೀಯುತ ಚಂದ್ರಹಾಸ ಶೆಟ್ರು ಶಾಲು ಪಾಡದ ಮೋಕೆಡೆ ಲೇಸ್ಗೆ ಎದುಕೊಂಡು ಪನಪಿನ ಬಿನ್ನಗೆದ ಬರುಟು ಇತ್ತೆ ನಮ್ಮೊಟ್ಟಿಗೂ ಮಲ್ಲ ಬಿನ್ನರಾದ ಉಪಸ್ಥಿತಿ ಇಪ್ಪನಂಚಿನ ಶ್ರೀಯುತ ವಿಜಯ ಆರ್ ವಿ ಸಂಚಾಲಕ ಬರ್ಬೇಡಿ ಹಾ ಮುಗಿದವಳು ಮೊಗಲ ಮೊಗಲ ಚಾನ್ಸ್ ಬಗ್ಗೆ ಕೂಡಲೇ ಇನ್ನಿತ ಬಲಿಪಣ ಸ್ಪರ್ಧೆದ ಪಥ ಸಂಚಲನದ ಕಾರ್ಯಕ್ರಮ ನಡಪರುಂಡು ಅದೇ ಹಾ ತೊಡಕು ತೊಂದರೆ ಆ ಒಂದಿನ ರೀತಿಡಿ ಆಗ್ಲಿ ಸಹಕಾರ ಕೊರಡು. ಸಮಾರಂಭವನ್ನು ಉದ್ಘಾಟನೆ ಮಾಡಿದಂಥ ಶ್ರೀಯುತ ಆತ್ಮೀಯರಾದಂಥ ಈಶ್ವರ ಭಟ್ರವರು ಕೂಡಿದ್ದಾರೆ. ಹಾಗೆ ಈ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸತಕ್ಕಂಥ ನಮ್ಮ ಮಾಜಿ ಶಾಸಕಿ ಶಕುಂತಲಾ ಶೆಟ್ಟಿಯವರೇ, ವೇದಿಕೆಯ ಮೇಲಿರುವಂಥ ಎಲ್ಲ ಕಂಬಳ ಸಮಿತಿಯ ಅಧ್ಯಕ್ಷರೇ, ಪದಾಧಿಕಾರಿಗಳೇ, ಎಲ್ಲ ಆತ್ಮೀಯರೇ, ಬಂಧುಗಳೇ, ಈ ಕ್ರೀಡೆಯಲ್ಲಿ ಭಾಗವಹಿಸುವಂಥ ಎಲ್ಲ ಕ್ರೀಡಾಪಟುಗಳೇ, ಕೋಣವನ್ನು ಓಡಿಸುವಂಥವರೇ, ಅಭಿಮಾನಿಗಳೇ, ಬಂಧುಗಳೇ, ಈಶ್ವರ ಭಟ್ರು ಒಂದು ಮಾತನ್ನು ಹೇಳಿದರು, ಅದನ್ನೇ ನಾನು ಮುಂದುವರಿಸಲಿಕ್ಕೆ ಪ್ರಯತ್ನ ಪಡ್ತೇನೆ. ಈ ಕಂಬಳದಲ್ಲಿ ನಾನು ಭಾಗವಹಿಸಿದ್ರಿಂದ, ಈ ಕಂಬಳಕ್ಕೆ ನಾನು ಸಹಕಾರ ಕೊಟ್ಟದ್ರಿಂದ ದೇವರು ನನ್ನನ್ನು ಆಶೀರ್ವಾದ ಮಾಡಿದ್ದಾನೆ ಮತ್ತು ಈ ಕಂಬಳದಿಂದ ನನಗೆ ಆಶೀರ್ವಾದ ಆಗಿದೆ. ಭಗವಂತ ನನ್ನನ್ನು ಒಂದು ಏಳಿಗೆಗೆ ತಂದಿದ್ದಾನೆ. ಈ ಕಂಬಳ ನನ್ನನ್ನು ಏಳಿಗೆ ಬರುವಂತೆ ಮಾಡಿದೆ ಎನ್ನತಕ್ಕಂಥ ಒಂದು ಆತ್ಮೀಯವಾದಂಥ ಮನದಾಳದ ನುಡಿಯನ್ನು ಅವರು ನುಡಿದಿದ್ದಾರೆ. ಇದರ ಅರ್ಥ ಏನಂದರೆ, ಯಾವುದೇ ಒಂದು ಒಳ್ಳೆಯ ಕಾರ್ಯದಲ್ಲಿ ನಾವು ಹೃತ್ಪೂರ್ವಕವಾಗಿ ಭಾಗವಹಿಸಿ ಆ ಕಾರ್ಯವನ್ನು ಯಶಸ್ವಿಗೊಳ್ಳುವುದಕ್ಕೆ ಪ್ರಯತ್ನ ಪಟ್ಟಾಗ ಆ ದೇವರ ಕಾರ್ಯ, ಆ ದೇವರ ಆಶೀರ್ವಾದದಿಂದ ಅದು ಯಶಸ್ವಿ ಆಗೋದಕ್ಕೆ ನಾವು ಪ್ರಯತ್ನಿಸಿದಾಗ ಭಗವಂತನ ಆಶೀರ್ವಾದ ನಮ್ಮ ಮೇಲೆ ಇದೆ ಎನ್ನುವಂಥದ್ದನ್ನು ಅವರು ಮಾರ್ಮಿಕವಾಗಿ ನುಡಿದ್ದಾರೆ. ಇದು ಸತ್ಯವಾದಂಥ ಮಾತು. ಯಾಕಂದರೆ 32 ವರ್ಷಗಳ ಸುದೀರ್ಘವಾದಂಥ ಅವಧಿಯಲ್ಲಿ ಈ ಒಂದು ಕ್ರೀಡೆಯನ್ನು ಅಥವಾ ಈ ಒಂದು ಕಳೆಯನ್ನು ಉಳಿಸಿ ಬೆಳೆಸಿ ನಡೆಸಿಕೊಂಡು ಬರುವಂಥದ್ದು ಅದು ಬಹಳ ಬಹಳ ಪಂತಾಹ್ವಾನವಾದಂಥ ವಿಚಾರ. ಶೆಟ್ಟಿಯನ್ನು ಕೇಳಿದರೆ ಅವ್ರು ಹೇಳ್ತಾರೆ, ಈಗಲೇ ಅವರು ಪ್ರಾಸ್ತಾವಿಕದಲ್ಲಿ ಹೇಳಿದರು, ಅದ್ರ ಹಿಂದಿರತಕ್ಕಂಥ ಕಷ್ಟ, ಅದನ್ನು ನಡೆಸೋಕ್ಕೆ ಬೇಕಂತ ಆರ್ಥಿಕ ಸವಲತ್ತುಗಳು, ಆರ್ಥಿಕ ಜೋಡಣೆಗಳು ಮತ್ತು ಎಲ್ಲ ಸ್ನೇಹಿತರನ್ನು ಸೇರಿಸಿಕೊಂಡು ಈ ಬೃಹತ್ ಆಕಾರವಾದಂಥ ಈ ಒಂದು ಕಾರ್ಯವನ್ನು ನೆರವೇರಿಸುವಂಥದ್ದು ಬಹಳ ಕಷ್ಟ ಆಗ್ತದೆ. ಇದ್ದರೆ ಬಾಲಚಂದ್ರ ಲೋಕಶೆಟ್ಟನ ರಡನ ಬರೆದಲು ಕರೆಗೆ ಗೊತ್ತೊಂದಲ್ಲ. ಎರ್ಮಾಲ್ ಪುಚ್ಚಟ್ಟು ಬಾಲಚಂದ್ರ ಲೋಕಶೆಟ್ಟನ ಎ, ಎರ್ಮಾಲ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕಶೆಟ್ಟನ ಬಿ ಇರಲು ಕರೆಗೆ ಗೊತ್ತೊಂದಲ್ಲ. ಇದ್ದಾರೆ ಅಶೋಕ್ ಕುಮಾರ್ ಇದ್ದಾರೆ, ವಿನಯ್ ಕುಮಾರ್ ಸೊರಕೆ ಅವರು ಕೆಲಸ ಮಾಡಿ, ಇವೆಲ್ಲವುಗಳು ಕೂಡ ಅನೇಕ ಸಲ ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನ ನಾಮರದಲ್ಲಿ ಭಾಗದಲ್ಲಿ ಕರಗಿ ತತ್ತೊಂದಲ್ಲ. ಕೆಳಗಿನ ಕೋಟೆಕಾರ ಗೊತ್ತು ಮಾಸ್ಟರ್ ಧ್ಯಾನ್ ರೈಕಲ್ನ ನಾಮರದಲ್ಲಿ ಭಾಗದಲ್ಲೂ ಕರಗಿ ತತ್ತೊಂದಲ್ಲ. ಅನಂತಾಡಿ ಸುಮಿತ್ರ ವೈಶಾಖ್ ವೈಭವ್ ಮಡಿವಾಳ್ರನ್ನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದರೆ ಬಲೆ. ಅನಂತಾಡಿ ಸುಮಿತ್ರ ವೈಶಾಖ್ ವೈಭವ್ ಮಡಿವಾಳ್ರನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಕರಿಣ ಕಂಬಳದ ನಾಯರದಲ್ಲಿ ಭಾಗದ ಎರಡನೇ ಬಹುಮಾನ ತೀರ್ಪಡೆ ನೇರಲು ಅನಂತಾಡಿ ಸುಮಿತ್ರ ವೈಶಾಖ್ ವೈಭವ್ ಮಡಿವಾಳ್ರನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಪೇಜಾವರ್ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಪೇಜಾವರ್ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟನ ಒಂದನೇ ನಂಬರ್ದ ಎರಡನೇ ನಂಬರ್ದ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ತಗೊಂಡು ಜೋರು ಎದುರ್ಲತ್ತಲ್ಲ ನಿಗ್ಲಿ. ಶಿರ್ವ ಕನ್ನಡ ಶಿವಾನಂದ ಬಡ್ಡು ಪೂಜಾರನ ನಾಮರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಹಾ ಮಿಜಾರ್ ಹರಿ ಮೀನಾಕ್ಷಿ ತೋಟಯ್ಯ ಮರೋಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ್ನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಮರೋಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ್ನ ನಾಯರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಕಟ್ಟಬದ ಮಂಜಾಲ ಮನೆ ಯತೀಶ್ ಯಶ್ವಿತ್ ಯಶ್ವಿತ್ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದಲ್ಲ. ಪುತ್ತೂರು ಮುಕ್ರಂಬಾಡಿ ತಾರನಾಥ್ ಸಾಲ್ಯಂಡ್ರನ್ನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಅನಾರ್ಪಟ್ರ ಮೆಮೋರಿಯಲ್ಗೊಂಡಿ ಶ್ರೇಷ್ಠ ಶ್ರುತ ಆನಂದ ಆಚಾರ್ಯನ ನಾವರದಲ್ಲಿ ಭಾಗದ ಒಂದನೇ ಎರಡನೇ ನಂಬರ್ದಲ್ಲೂ ಕರೆಕ್ಟ್ ಜೊತೆಂದಲ್ಲ. ಅನಾರ್ಪಟ್ರಮ ಎ ಅನಾರ್ಪಟ್ರಮ ಬಿ. ಪುತ್ತೂರದ ಕೋಟೆ ಚೆನ್ನಯ್ಯ ಜೋಡುಕರ ಕಮಲಕೋಟೆಗೆ ಕಮಲಕೋಟದ ಫ್ಲಾಗ್ ತೀರ್ಪುಗಾರರು ಬಂಗಾಡಿ ಸುಧೀಶ್ ಕುಮಾರ್ ಆರಿಗೇರಿ ಕಮಲಕೋಟಗೆ ಆಗಮಿಸಿದ್ದಾರೆ. ಸೇರಿದ ಸಮಸ್ತ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಕಮಲಕೋಟದವರಿ ಹಿರಿಯ ತೀರ್ಪುಗಾರರು ವೇಣೂರು ಕಜೆ ಮಹಾವೀರ್ ಜೈನ್ರಲ ಈ ಕಮಲಕೋಟಗೆ ಆಗಮಿಸಿದರೆ ಅರೆಗಲ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಬರವಣಿಗೆದ ಜಗನ್ನಾಥ್ ಭಟ್ರುಲ ಈ ಕಮಲಕೋಟಗೆ ಆಗಮಿಸಿದರೆ ಅರೆಗಲ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಕಮಲಕೋಟದ ಕುಡುರಿ ತೀರ್ಪುಗಾರರು ಇವತ್ತು ಯಜಮಾನರಾದಿಲ್ಲ ಕಮಲಕೋಟೋಡು ನಾಗರದಲ್ಲಿ ಭಾಗದ ಸರ್ವಶ್ರೇಷ್ಠ ಬಹುಮಾನ ಪಡೆಯಾರು. ಇತ್ತ ಕಮಲಕೋಟದ ಬರಿ ತೀರ್ಪುಗಾರರಾದ ಪುಣಚನ ಗೌರವಾನ್ವಿತ ರವೀಂದ್ರ ಕುಮಾರ್ ಕುಕ್ಕುಂದೂರು ಆರ್ಲೈ ಕಮಲಕೋಟಗೆ ಆಗಮಿಸಿದ್ದಾರೆ. ಅರೆಗಲ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಕಮಲದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಹಿರೇಬೆಂದಾಡಿ ಪರಬೆ ಪ್ರಸಾದ್ ಶೆಟ್ಟನ ನಾಗರದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದಲ್ಲ. ಕಲ್ಲೇರು ಪಚ್ಚಗುಡ್ಡೆಯಲ್ಲಿ ಗೊತ್ತು ದಿವ್ಯಾ ದಿಲೀಪ್ ಕೆ ಸಾಲ್ಯಾನ್ರನ ನಾಗರದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದಲ್ಲ. ಎರ್ಮಾಲ್ ಪುಚ್ಚಟ್ಟು ಬಿಡಿ. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡರ ನಾಗರದಲ್ಲಿ ಭಾಗದ ಎರಡು ಕರಗದ ತೊಂದಲ್ಲ. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡರ ನಾಗರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಅನಂತಾಡಿ ಬಾಕಿಲ ಗೊತ್ತು ಹವ್ಯಾಸ್ ಗಿರಿಯಪ್ಪ ಪೂಜಾರನ ನಾಗರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ನೆಂಜೂರು ಪಡುಮನೆ ಅಮೇಶ್ ಶೆಟ್ಟನ ನಾಗರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ನೆಂಜೂರು ಪಡುಮನೆ ಅಮೇಶ್ ಶೆಟ್ಟನ ನಾಗರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಅಲದಂಗಡಿ ಅರ್ಕೆಜೆ ಜೋಗಿ ಕುಮಾರನ ನಾಗರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಅನಂತಡಿ ಅಲದಂಗಡಿ ಅರಕೆಜೆ ಜೋಗಿ ಕುಮಾರನ ನಾಗರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಎರ್ಮಾಲ್ ಪುಚ್ಚಟ್ಟು ಬಿಡುಬಿ. ಸಾನೂರು ಸುಂದರಕೆ ಆಚಾರ್ಯನ ಸಾನೂರು ಸುಂದರಕೆ ಆಚಾರ್ಯ ನಾಗರದಲ್ಲಿ ಭಾಗದವರು ಕರಗಿದ ತೊಂದಲ್ಲ. ಕಮ್ಮಳ ಕ್ಷೇತ್ರದ ಒಂದು ಅಪಾರವಾಗಿ ನೆಂಚಿನ ಅನುಭವ. ನಾವರದ ಮಲ್ಲ ವಿಭಾಗದ ಸ್ಪರ್ಧೆ ಮಲ್ತದ್ದು ಬಹುಮಾನ ಪಡೆ ನೆಂಚಿನಾರೆ ಸಾನೂರು ಸುಂದರಕೆ ಆಚಾರ್ಯ ಇನ್ನಿತ ದಿನ ನಾವರದಲ್ಲಿ ವಿಭಾಗದ ಸ್ಪರ್ಧೆ ಮಲ್ಪರ ಎರಡನೇ ಜೊತೆ ಕರಗಿದ ತೊಂದಲ್ಲರೆ. ಸಾನೂರು ಸುಂದರಕೆ ಆಚಾರ್ಯನ ನಾಯರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಪಾವೂರುಣಕಲ ವೆಂಕಪ್ಪ ನಾರಾಯಣ ಪೂಜಾರನ ನಾವರದ ಎಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಕಟ್ಟೆಪದ ಮಜಲ್ದಿರಲು ಕರಗಿದ ತೊಂದಳು. ಅನ್ನ ಕರಗಿ ಜಪ್ಪನ ನಿಗ್ಲು ಪುದರ್ ಪಂಡ ನಿಗ್ಲು ಪನ್ಪ. ಅಣ್ಣ ನಿಗಲೊಂಜಿ ಪುದರ್ ಪಂಡ ಪನ್ನೊಲಿ ಬಲೆ ಅಣ್ಣ ಬಲೆ ಪುತ್ತೂರು ಬಾಲವನ ಚೇತನ್ ಪೂಜಾರಿನ ನಾಮರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಿಲ್ಲ. ಪುತ್ತೂರು ಬಾಲವನ ಚೇತನ್ ಪೂಜಾರಿನಲ್ಲೂ ಕರಗಿದ ತೊಂದಿಲ್ಲ. ಬಲ್ಲಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಂದಾರ್ ನೆರಳು ಕರಗಿದ ತೊಂದಿಲ್ಲ. ಬಲೆ ಬಲೆ ಅಲಂಕಾರ ಮನೋಲಿಗೆ ಗೊತ್ತು ಕಾರುಣ್ಯ ನಿಲಯ ಅನಗ ಅಚ್ಯುತ ರೈಕಲ್ಯರ್ಲು ಕರಗಿದ ತೊಂದಿಲ್ಲ. ತುಗಲ ಎದುರ್ಲೆತ್ತೊಳ್ಳಿಗ್ಲೆ ಒಂದು ಎದುರ್ಲೆತ್ತೊಳ್ಳಿ ಅಣ್ಣ ಅಣ್ಣ ಎದುರ್ಲೆತ್ತ ಎದುರ್ಲೆತ್ತೊಳ್ಳಿ ಎದುರ್ಲೆತ್ತೊಳ್ಳಿ ಪರುತುಪನ ರಾಹುಲ್ ಒಂದು ಎದುರು ಬಲಿ ಅನ್ನಿಗ್ಲಿ ಬಲೆ ಶಿವಕಾನಟ್ಟು ಶಿವಾನಂದ ಭಟ್ ಪೂಜಾರನ ನಾವರದಲ್ಲಿ ಜತೆಯರ್ಲು ತರುವಾದ ಲಿದಿಯಾ ಡಿಸೋಜರ್ನ ನಾವರದಲ್ಲಿ ಭಾಗದರ್ಲು ಕರಗಿದ ತೊಂದಳು. ಹಿರಬಂಡಾರಿ ಪರಾಬಿತ ನಾವರದಲ್ಲಿ ವಿಭಾಗದ ಜತೆಯರ್ಲು ಸಾಲತ್ತೂರು ನಜಬಾಯಿಲ್ ಮೋನುಬಾರನ ನಾವರದಲ್ಲಿ ವಿಭಾಗದ ಜತೆಯರ್ಲು ಅರೆಕಲಕಟ್ಟೆ ಪ್ರಣಮ್ ನೆಂಜೂರು ಪಡಮನೆ ಅಮಯ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಜತೆಯರ್ಲು ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಳು. ಅರೆಕಲಕಟ್ಟೆ ಪ್ರಣಮ್ ಚಂದ್ರ ಸ್ಕೂಲ್ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಳು. ನಚ್ಚಕೊಡಂಗೆ ಜಗದೀಶ್ ಶೆಟ್ಟರ್ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಳು. ಹಲೋ ಹಾ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂದನೇ ನಂಬರ್ದ ನಾರದಿಲ್ಲ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಎರಡನೇ ನಂಬರ್ದ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಳು. ಮಾಂಗಾಜೆ ಸತೀಶ್ ನಿಲಯ ಗಣೇಶ್ ಸಾಲೆ ಅಂದ್ರೆ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಳು. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆನ ನಾವರದಲ್ಲಿ ಜತೆಯರ್ಲು ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಳು. ಪೇದಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ನ ಒಂದಿನ ನಂಬರದ ನಾವರದಲ್ಲಿ ಇರಲು. ಬಲೆ ಬಲೆ ಅಣ್ಣ ಬಲೆ ಬಲೆ ಕರೆಗೆ ಚಪ್ಪನಾಗ್ಲಿ ನಿಖಿಲ್ ಬಲೆ ಅಳದಂಗಡಿ ಅರ್ಕಿಜೆ ಜೋಗಿ ಕುಮಾರನ ನಾವರದಲ್ಲಿ ಜತಿಯರ್ಲು. ಕುದ್ರಿಪದ ಭಂಡಾರದ ಮನೆ ಪ್ರೇಮ ಶೀನ ಗುರಿಕಾರನ ನಾಮರದಲ್ಲಿ ಭಾಗದಲ್ಲಿ ಕರಗಿದ ತುಂದಲ ನಿಖಿಲ್ ಬಲೆ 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 ಕಕ್ಕಬದವ ಆನಂದ ಮಚಲ ಕೇಶವ ದುಗ್ಗಪ್ಪ ಪೂಜಾರನ ನಾವರದಲ್ಲಿ ಜತಿಯರು ದುಗ್ಗಪ್ಪ ಗೌಡ್ರನ. ಸೊರಕೆ ಧ್ಯಾನ್ ಪ್ರಸಾದ್ ರೈಕಲ್ನ ಧ್ಯಾನ್ ಪ್ರಸಾದ್ ರೈಕಲ್ ಕರಗಿದ ತುಂದು ಬಲೆ ಬಲೆ ಸೊರಕೆ ಧ್ಯಾನ್ ಪ್ರಸಾದ್ ರೈಕಲ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದಲ. ಎ ಬಿಯಾ ಸೊರಕೆ ಎ ಸೊರಕೆ ಬಿ. ಮಾಯಬೆಲ್ಲಾಲೋ ಮಿನಂದೇಲೋ ಶೀನಪ್ಪರ್ನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲು. ಸಾನೂರು ಸುಂದರಕ್ಕೆ ಆಚಾರ್ಯ. ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತುಂದಲ. ಕಟ್ಟಿಬದ ಮೈರಶ್ರೀ ಅಕ್ಷರ್ ಶಿವನಂತ ಸಾಲೆ ಅಂದ್ರನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತುಂದಲ. ಬಲೆ ಬಲೆ ಕಟ್ಟಿಬದ ಮೈರಶ್ರೀ ಅಕ್ಷರ್ ಶಿವನಂತ ಸಾಲೆ ಅಂದ್ರನ ಎ ಬೊಕ್ಕ ಬಿ ಇರಲು ಕರಗಿದ ತುಂದಲ. ಇರಾ ಸಂಪಿಲ ಅಜಯ್ ಪೂಜಾರನ ನಾಮರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದರೆ. ಬಲೆ ಬಲೆನ ಒಂಚೂರು ಎದುರ್ಲತ್ತಾನೆ ನೀಲಿ. ಪುತ್ತೂರು ನಂದಿಕೇಶ್ವರ ಗೆಳೆಯರ ಬಳಗದ ನಾಮರದಲ್ಲಿ ಭಾಗದಲ್ಲಿ ಕರಗಿದ ತುಂದಲ. ಎ ಬಿಯಾ ಕಡಬ ಮಾಲೇಶ್ವರ ಸಿದ್ದಿಕೆರ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದರೆ. ಪುತ್ತೂರು ಬಾಲವನ ಚೇತನ್ ಪೂಜಾರನ ನಾವರದಲ್ಲಿ ಜಾತಿಯರ್ಲು. ಬೆಳ್ತಂಗಡ ಅಚ್ಚನರ್ಕ ಪಪ್ಪು ಶಯಂ ಸೈನ್ರನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದರೆ. ಪಳ್ಳಮಂಜ ನಾಗಭರಣ ಶ್ರಮಿಕ ಸಂದೀಪ್ ಕುಂದಾರನ ನಾವಡದಲ್ಲಿ ಜತಿಯರ್ಲು. ಆಲಂಗಾರು ಮಣವಲಿಕೆ ಗುತ್ತು ಅಂಕಿತ್ ರೈಕ್ಲಣ್ಣ ನಾವರದಲ್ಲಿ ಜತಿಯರು. ಒಂಚೂರು ಎದುರುತ್ತಲ್ಲ ಗಣ ಬಲೆ ಕಾಂತಾವರ ಬಂದಿಟ್ಟು ನಿಖಿಲ್ ಮೋಕ್ಷ ಕುಮಾರನ ನಾವರದ ಎಲ್ಲೂ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಹಲೋ ಹಲೋ ಕಂಬಲಕೂಟದ ಒರಿ ತೀರ್ಪುಗಾರ ಪ್ರಕಾಶ್ ಖಜೇಕಾರ್ ಈ ಪೊರ್ತುಡು ಬತ್ತಿದ್ದೀರಿ. ಗೌರವಾನ್ವಿತ ಪ್ರಕಾಶ್ ಖಜೇಕಾರ್ ಬೇರೆಗೆ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ. ಅಣ್ಣ ನಾವರದಲ್ಲಿ ಭಾಗದಾಗಲಿ ಕಡೆ 5 ನಿಮಿಷದಲ್ಲೇ ನಿಮಗೆ ಮಂಜೆಟ್ಟು ಬತ್ತಾವಡು ಕರೆಗೆ ಜಪ್ಪನಾಗಲಿ ಬೊಕ್ಕ ಬತ್ತಾರ ನನ್ನಿಗೆ ನೇರವಾದ ಚಾನ್ಸ್ ದಯವಿಟ್ಟು ಗಮನಿಸಲಿ. ಹಾ ಆಟಗಾರ ಸನ್ಮಾನ್ಯ ಪ್ರಶಾಂತ್ ರೈ ಕೈಗಾರ ಇಲೇಸುಡು ಆವರಣಕ್ಕಲ ವೆಂಕಪ್ಪ ಧರಣೇಂದ್ರ ಪೂಜಾರಣ್ಣ ನಾವರದಲ್ಲಿ ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಸಾಲೆ ನಾವರದಲ್ಲಿ ಜತಿಯರು. ಹಲೋ ಕರೆಕ್ ಜಪ್ಪನಾಗಲೇ ಕರೆತ 2 ನಿಮಿಷದ ಮಾತ್ರ ಅವಕಾಶನ ದಯವಿಟ್ಟು ಗಮನಿಸಲಿ. ಕೊಡಿನಂಚಿನ ಸಮಯ ಮೀರಿ ಒಂದು ಬರ್ತಾನೆ ನಾವರದಲ್ಲಿ ಆಗಲಿ ಬಲೆ. ಕಕ್ಕಬಲ ಮಜಲ್ಮನೆ ಯತೀಶ್ ಯಶ್ವಿತೇರ ನಾವರದಲ್ಲಿ ಜತಿಯರು. ಹಲೋ ಪಲೆ ಪುತ್ತೂರುದ ಕೋಟಿ ಚೆನ್ನ ಜೋಡುಕರೆ ಕಂಬಳಕೂಟದ ಭಾಗವಹಿಸಾರ ಬೈದನ ನಾವರದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರಗಳೇನಿ ಈ ಕಂಬಳಕೂಟದ ವ್ಯವಸ್ಥಾಪಕರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲಾನ. 16 ಗಂಟೆಗೆ ಸರಿಯಾದ 16 ಗಂಟೆ 30 ನಿಮಿಷಕ್ಕೂ ಸರಿಯಾದ ನಾವರದ ಮಲ್ಲ ವಿಭಾಗದಲ್ಲಿ ಎರಡನೇ ಕಟ್ಟದ ನಿಗಲಿ ಕರಗಿಜ ಪ್ರತಾರ. ಕಲ್ಲೇರಿ ಪಂಜಿ ಕುಡಿಯಲು ಗೊತ್ತು ದಿವ್ಯಾ ದಿಲೀಪ್ ಕೆ ಸಾಲೆ ಅಂಡ್ರನ ನಾವರದಲ್ಲಿ ಜಾತಿಯರ್ಲು. ನಾರದ ಎಲ್ಲಿ ವಿಭಾಗದ ಚಾನ್ಸ್ ಬೇರಿಕೆ ನಾವರದ ಮಲ ವಿಭಾಗದಲ್ಲಿ ಕರಗಿದ ಬರ್ತಾರದವರು ಐಕಲ ಪಟ್ಟಸಿನವರ ರೋಷನ್ ಡಿಸೋಜರ್ನ ನಾರದಲ್ಲಿ ವಿಭಾಗದಲ್ಲೂ ಕರಗಿದ ತಂದಳು. ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಬರಿಕೆ ನಾವರದ ಮಲ ವಿಭಾಗದಲ್ಲಿ ಕರಗಿದ ಬರ್ತಾ ಇರೋದು ಪಡೋಣ. ಸಾಲೆತೋರು ಹೊಸಮನೆ ವಿಶಾಲ್ ಡಿಸೋಜರ್ನ ನಾವರದಲ್ಲಿ ಜಾತಿಯರ್ಲು. ಬಲೆ ಬಲೆ ಬಲೆನಾ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ ನಾಯರ್ದ ಎಲ್ಲೇ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಹಿರಿಗೇರ್ ಬನ್ನಿ ಹಾಕರ ಮಿತ್ತಿರು. ಉಜಿರಬೆಟ್ಟು ಪೋದಬೆಟ್ಟು ಚೇತನ್ ಕುಮಾರ್ ನಾವರದಲ್ಲಿ ಜತಿಯರ್ಲು. ಅಣ್ಣ ಕಡತ ರತ್ನಗಳು ಬಲೆ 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 ನಿಗಳ ಸಮಯ ಮುಗಿನಿ. ಮುಗುರು ಕೊರಿಯರ್ದ ನಾವರದಲ್ಲಿ ಜತಿಯರ್ಲು. ಬಲೆ ನಿಗಳ ಮಲ್ಲಿಕಾರ್ಜುನ ಮನೆ ಹರ್ಷ ಜೈನ್ರನ ನಾರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಮಲ್ಲಿಕಾರ್ಜುನ ಮನೆ ಹರ್ಷ ಜೈನ್ರನ ನಾರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಪೆರ್ವಾಜೆ ಲಿವಿಯನ್ ಡಿಸೋಸರ್ನ ನಾವರದಲ್ಲಿ ಜತಿಯರ್ಲು. ಬಲೆ ಆನ ನಿಗ್ಲ ನನ್ನ ಮಂಜಟ್ಟಿ ತನಕ ಮಾತ್ರ ನನ್ನ ಕರಗಿ ಜಪ್ಪಡು ಬೊಕ್ಕದಾಗ್ಲಿ ಬತ್ತಿ ಇತ್ತಾರ ನಿಗ್ಲಿ ಸೀದಾ ಗೇರ್ದ ಬೋಡು. ಮಂಗಳೂರು ಅಶೋಕನಗರ ತಿಲಕ್ ರಾಜ್ ಪೂಜಾರನ ನಾಡದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ ಬಲೆ. ನೆಡಪಳ್ಳಿ ದೇವತಾ ಮೂಲ್ಯ ಅಂಜನ್ ರೈಕ್ಲನ್ನ ನಾವರದಲ್ಲಿ ಜತ್ತಿಯರ್ಲು. ಬಲೆ ಅಣ್ಣ ನಿಗಲ ಎದುರಲ್ಲ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದು ಬಲೆ. ಅಣ್ಣ ಟ್ಯಾಂಕಿನ ನೀರ್ದ ವ್ಯವಸ್ಥೆ ತಗಲಿ, ಟ್ಯಾಂಕಿ ನೀರು ಕಮ್ಮಿ ನಿಗನ ನೀರು ಬಣ್ಣ ವ್ಯವಸ್ಥೆ ಅವರು. ಪರಂಗಿಪೇಟೆ ಕರಡು ಮನೆ ಸಂಜೀವ್ ಹೆಗ್ಡರ್ನ ನಾವರದಲ್ಲಿ ಭಾಗದ ಒಂದನೇ ನಂಬರ್ದ ಪರಂಗಿಪೇಟೆ ಕರಡು ಮನೆ ಸಂಜೀವ್ ಹೆಗ್ಡರ್ನ ನಾವರದಲ್ಲಿ ಭಾಗದ ಎರಡನೇ ನಂಬರ್ದಲ್ಲೂ ಕರಗಿದ ತೊಂದಲು. ಅಣ್ಣ ನಿಗಲ ಎದುರಲ್ಲ ಒಂಚೂರು. ಪರಂಗಿಪೇಟೆ ಕರಡಿ ಮನೆ ಸಂಜೀವ್ ಹೆಗ್ಡರ್ನ ಪರಂಗಿಪೇಟೆ ಕರಡಿ ಮನೆ ಸಂಜೀವ್ ಹೆಗ್ಡರ್ನ ಬಿಯರ್ಲು ಕರಗಿದ ತೊಂದಲು. ಬಲೆ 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 ಅಣ್ಣ ಬಲೆ ಬಲೆ. ಮೂಡಾಯಿ ಮಾರುಗುತ್ತು ಗೀತಾ ಸೀತಾರಾಮ್ ಶೆಟ್ಟನ ಎ ಬೊಕ್ಕ ಬಿಯರ್ಲು ಕರಗಿದ ತೊಂದಲು. ನಲ್ಲೂರು ಬದಿಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ನಡನ ಮರ್ದನಾವರದಲ್ಲಿ ಜತ್ತಿಯರ್ಲು. ಮೂಡಾಯಿ ಮಾರುಗುತ್ತದ ಎ ಬೊಕ್ಕ ಬಿಯರ್ಲು ಕರಗಿದ ತೊಂದು. ಬಲೆ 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 ಅಣ್ಣ ಅಣ್ಣ ನಿಗಲೊಂಚೂರು ಎದುರ್ಲೆ ತೊಲೆಗೆ. ಹಲೋ ಹಲೋ ಮೂಡಾಯಿ ಮಾರುಗುತ್ತದ ಎ ಬೊಕ್ಕ ಬಿಯರ್ಲು ಕರಗಿದ ತೊಂದಲು. ಕುದುರೆಪದವು ಭಂಡಾರದ ಮನೆ ಪ್ರೇಮ ಶಿಣಗುರಿಕರಣ ನಾವರದಲ್ಲಿ ಜತಿಯರ್ಲು. ಅಡಕಲ್ಕಟ್ಟೆ ಪ್ರಣಾಮಿರ್ನ ನಾವರದಲ್ಲಿ ವಿಭಾಗದ ಜತಿಯರ್ಲು. ಬೆದ್ರಾಡಿ ನೆಮ್ಮದಿ ನಿಲಯ ಪ್ರಸ್ವೆಲ್ ಇಮಾಂಸಿಯರ್ನ ನಾಡದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದಲು. ಕಕ್ಕಬಲವು ಮೈರಾಶ್ರೀ ಅಕ್ಷರ್ ಶಿವಾನಂದ ಸಾಲೆ ಅಂಡ್ರನ ನಾವರದಲ್ಲಿ ಜತಿಯರ್ಲು. ಕಡಪಾಡಿ ಪಾರ್ಬೆಟ್ಟು ಪುತ್ತಿಲ ಅನ್ನಿಗೌಡರ್ನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲು. ಬಲೆ ಬಲೆ ಬಲೆ. ಅನಾರು ಪಟ್ರಮೆ ಮುರಳಿಗುಂಡಿ ಶ್ರೇಷ್ಠ ಶ್ರುತ ಅತ್ತ ಮಾಂಗಾಜ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಕುಮಾರ್ ಅಣ್ಣನಾವರದಲ್ಲಿ ಜತಿಯರ್ಲು. ಕೆಸರುಗದ್ದೆ ಓಟಡು ಭಾಗವಹಿಸವನಗಲಿ ನಿಗಲಿ ಬತ್ತಿತ್ತರದಂಡ ದಯದೀದಿ ನಿಗಲಿ ಗಂತದಡೆ ಪೋಡನ್ನ ಅಲ್ಪ ನಿಗಲಿ ಪುದರ್ ನೋಂದಾವಣೆ ಮಲ್ಪಡು ಪನ್ಮನಂಚಿನ ವಿನಂತಿ ಮಲ್ತೊಂದುಲ್ಲ. ಕೆಸರುಗದ್ದೆ ಓಟದಲ್ಲಿ ಭಾಗವಹಿಸುವಂತ ಸ್ಪರ್ಧಾಳುಗಳಲ್ಲಿ ಒಂದು ವಿನಂತಿ ಮಾಡಿಕೊಳ್ತಾ ಇದ್ದಾವೆ. ದಯವಿಟ್ಟು ತಾವು ಸ್ಟಾರ್ಟಿಂಗ್ ಪಾಯಿಂಟ್ ಹತ್ರ ಹೋಗಬೇಕು, ಅಲ್ಲಿ ತಮ್ಮ ಇರುವಿಕೆಯನ್ನ ಖಾತ್ರಿಪಡಿಸಬೇಕು, ತಮ್ಮ ಹೆಸರನ್ನು ನೋಂದಾಯಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇನೆ. ಬೆಳ್ತಂಗಡಿ ಅಚ್ಚನಡ್ಕ ಪಪ್ಪು ಶೈಮ ಶಯಂಡ್ರನ್ನ ನಾವರದಲ್ಲಿ ಜತಿಯರ್ಲು. ಅಣ್ಣ ನಿಗಲ ಅಣ್ಣ ಕರೆಗೆ ಜಪ್ಪನಗಲ ಬಲೆ ಬಲೆ ಬೊಕ್ಕ ದಾನೆ ಉತ್ತದನೆ ವಿಭಾಗದ ಬರುಡಕ್ಲೆ ಮಾತೆರೆಗಳ ಎರಡನೇ ಯಜಮಾನಕ್ಲೆಗೆ ಒಟ್ಟಿಗೆ ಬತ್ತನ ಮಕ್ಕಳಿಗೆ ಪಾರುಣಕ್ಲೆ ಮಾತೆರೆಗಳ ಪುತ್ತೂರು ಕಮಲ ಸಮಿತ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು. 12:30 ಗಂಟೆ ನಮ್ಮ ಕಾಕಾಜಿದ ಪಾರ್ದ 12:30 ಗಂಟೆಗೆ ಸರಿಯಾದ ನಾವೆರ್ದ ಮಲ್ಲ ವಿಭಾಗದಕ್ಲೆ ಪುತ್ತೂರ್ದ ಕೂಟಡು ಪಾಲು ಪಡೆಯರ ಕರೆಕೆ ಜಪ್ಪೆರೆ ಐತೊಟ್ಟಿ ಭಾರಿ ಸಂತೋಷಡು ಭಾರಿ ಪೊರ್ಲುಡು ಈ ಕರೆಕೆ ಜಪ್ಪೆರ ಉಂಡು. ಅತ್ತ ಇಂಚ ಪಂಡ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನ ನಾವರದಲ್ಲಿ ವಿಭಾಗದ ಜತಿಯರ್ಲು. ಪಲ್ಲೆ ಮಂಗಳೂರು ಅಶೋಕನಗರ ತಿಲಕರಾಜ ಪೂಜಾರ್ಲೇನ ನಾವೆರ್ದ ಎಲ್ಲೇ ಭಾಗದಿರಲು ಕೋಟಿ ಕರೆಕ್ಟ್ ಬರೋದಿಲ್ಲ. ಹಲೋ ಪಲ್ಲೆ ಪಲ್ಲೆ ಎರ್ಲು ಜಪ್ಪುನಾಗ ಪೂರ ಕ್ರೀಡಾಪಟುಲು ಕೆಸರು ಗದ್ದೆಗೆ ಭಾಗವಹಿಸೋನಾಗ್ಲಿ ಇತ್ತೇನು ರಿಜಿಸ್ಟ್ರೇಷನ್ ಮಲ್ಪದಾರೆ. ಪೂರ ಕ್ರೀಡಾಪಟುಲು ನಕಲ್ಲ ಐತೆ ಎದುರು ಸವತ ಸಂಚಲನ ಪೋಯಾರ. ಒಂದು ಪುತ್ತೂರದ ಕೂಟಲನ ಆತ ಪೊರ್ಲಾದ ಅರಳದ ಬರೋಡು ನಾಡ ಮಾತೆಲ್ಲ ಶಿಸ್ತುಬದ್ಧವಾದ ಐತೊಟ್ಟಿ ಬರೋಡು. ಅಂಚಾದ ತಾಂತ್ರಿಕ ವಿಭಾಗದ ಪ್ರವೀಣ್ ಅನ್ನಡ ಎಂಕಲ್ ಪ್ರೀತಿ ಏನೊಂದಿಲ್ಲ. 16 ಗಂಟೆಗೆ ನಾವಿರ್ದ ಮಲ್ಲ ವಿಭಾಗದ ಎರ್ಲು ಜಪ್ಪುನಾಗ ಇದು ಕ್ರೀಡಾಪಟುಗಳನ್ನು ಮಾತ್ರ ಸಜ್ಜುಗೊಳಿಸುವ ವ್ಯವಸ್ಥೆಗೆ ತಯಾರಾದ ಪೊಡು ದಯಮಲ್ತದ ಬಾರಿ ಪೊರ್ಲುಡು ಈ ಕಾರ್ಯಕ್ರಮ ರೂಪಿಸ್ಯಾರ ನಿಖಲ ಮಾತ ಸಹಕಾರ ಕೊರಡು ಪಣ್ಣದು ಚಂದ್ರ ಶೆಟ್ನ ಪರವ ನಿಖಲ ಮೋಕೆಡ್ ವಿನಂತಿ ಮಲ್ತೊಂದುಲ್ಲೆ. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಜೊತೆ ಮುನಿಯಾಲು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ನಾವೆರದಲ್ಲಿ ವಿಭಾಗದ ಜತ್ತಿಯರ್ಲು ಕೋಟಿ ಕರೆಕ್ಟ್ ಬರೋದಿಲ್ಲ. ಯಾವ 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 ಉಡ ಅಡೆಗಿಡಪ್ಪವರ ಅಂದ್ರೆ ನಿಖಲು ಪತ್ತೊಲ್ನೆ ಅಣ್ಣ ಪತ್ತೊಲ್ನೆ. ಅಣ್ಣ ಬಲೆ ಚೆನ್ನೈ ಕರೆಗೆ ಚಾನ್ಸ್ ತರಲು ಬಲೆ ಅಣ್ಣ ನಿಖಲು. ಹಲೋ ಕಲಿನ ವರ್ಷ ಪುತ್ತೂರ್ದ ಕೂಟಡು ಸೊನ್ಪತ್ತ ಒಂಜಿ ಜತೆ ಇರಲು ನಾವಿರ್ದ ಎಲ್ಲಿ ವಿಭಾಗದ ಜತೆ ಇತ್ತ ಇದ ಮುಟ್ಟ ನಾವಿರ್ದ ಎಲ್ಲೇ ವಿಭಾಗಡು 78 ಜತೆ ಇರಲು ಈ ವರ್ಷದ ಕೂಟಡು ಭಾಗವಹಿಸದ. ಹಲೋ ನಿರಂಜನ ಪಲ್ಲೆ ಚಾನ್ಸ್ ಇರಲಿ ಬಿಡಪ್ಪ ಕುಡ್ಪಲ್ಲಿ ಇಡೀ ಲೀಸ್ಟ್ ಬರೋಡು. ಒಂದು ನಿಮಿಷ ಒಂದು ನಿಮಿಷ ಎರಡು ಬತ್ತು ನಡು ಬಿತ್ತು ನಿಖಲ್ ತುಂಬ ಬರೋಡು ಸೆನ್ಸರ್ ದಕ್ಕಲು ಚಾನ್ಸ್ ಎಲ್ಲ ಬಿಡ್ಪವೆ. ಹಲೋ ಹಲೋ ಪರಂಗಿಪೇಟೆ ಗರಡಿ ಮನೆ ಇಂಚ ಜತ್ತಿ ಇರಲು ಪರಂಗಿಪೇಟೆ ಗರಡಿ ಮನೆ ಏ ಇವ್ರು ಮೈಕ್ ಕದ್ದದಾಯ್ತಾನೋ ಎಲ್ಲಿಯ ಸಮಸ್ಯೆ ಅದನ್ನ ಸಮಸ್ಯೆ ಆತಲ್ಲಿ ಸರಿ ಮಲ್ತೇರಿ. ಕೆಲವು ಸುಧನ್ನ ಓ ಕೆಲವು ಓಲೆ ಮಾತ್ರ ಸಮಸ್ಯೆ ಅವಳ ಪಣಿಯಾರ ಸರಿ ಮಲ್ತ ನೋಡ್ ನಾವು ಮತ್ತೆ ಪಂಡೆ ಪಂಡೆ ಮತ್ತೆ ಕೊಡಗೆ ನರಿಂಗಾಣದಕಲು ಸವಣೂರು ನಾಲ್ಗುತ್ತು ಜಗನ್ನಾಥ ಪೂಜಾರ್ರೇನ ಇನ್ನು ಬಿರಕ ತಾಯರ ಒಂದು. ಹಲೋ ಹಲೋ ಪಲ್ಲೆ ಪಲ್ಲೆ ಸುಧನ ಸವಣೂರು ಗೊತ್ತು ಸವಣೂರು ನಾಲ್ ಗೊತ್ತು ಜಗನ್ನಾಥ ಪೂಜಾರ್ರೇನ ಇದು ಐನು ವಾಟೆಗೆ ಮಲ್ಪೋಣ ಅಂದಿತ್ತೆ ಮಗಳು ಒಟ್ಟೊಟ್ಟಿಗೆ ನಿಖಿಲ್ ಅಂಚ ಬುಡಿಯಾರ್ ನಂದ ಎಡ್ಡೆ ಅವು ಆಯ್ತು ವ್ಯವಸ್ಥೆ ಅಂಚೆ ಉಂಡು ಮಲ್ಪ ಅಂದಪ್ಪ ಆತ ಬೋಡು ಬಲೆ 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 ಮಕ್ಕಳು ಬುಡುಪುನಕ್ಕೆಲ್ಲ ಕಚ್ಚ ಮಾಡದೆ ಬರೋಡು ನಿಖಲು ಗಿಡಪ್ಪನಕ್ಲು ಬಲೆ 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 ಪಗರಿ ನಾಯರ್ ಪಗರಿ ಬುಡಿ ಇತ್ತ ಚೆನ್ನೈ ಕರೆಕ್ಟ್ ಚಾನ್ಸ್ ಆಗಲಿ ಬತ್ತಿರತ್ತೆ ಬತ್ತೇರು ಬತ್ತೇರು ನಂಬರ್ಲ ಪುದಾರ್ಲ ಒಂಜಿ ನೋಡು ಅತ್ತ ಅಲ್ಪ ಆ ಲೀಸ್ಟ್ ಬತ್ತಿ ಗೀಡೆ ನಲ್ಲ ವೈದ್ಯ. ಓ ನಿಸರ್ಗ ಜವಣಿಯರು ಪರಗಿಬೇಟೆ ಬುಡಿ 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 ನಾಯರ್ ಬಗ್ಗೆ ನಾಯರ್ ಬಗ್ಗೆ ದಿಕ್ಕಲು ನಾಯರ್ ಬಗ್ಗೆ ದಿಕ್ಕಲು ಎದುರು ಬರೋಣ ಅಲ್ಪ ಚಾನ್ಸ್ ಎಲ್ಲ ಬರೀ ಅಣ್ಣ ನಿಖಲು ಚೆನ್ನಾಗಿ ಅಡಿತಿರ್ಕಲ್ಲ ಎದುರು ಬಲೆ ಅಲ್ಲದ ಗಡಿ ಸಸ್ಯರು ಓ ಸಸಣ್ಣ ಸತೀಸಣ್ಣ ಅಕ್ಕಲೆ ಚೂರು ಎದುರು ಕಡೆ ಅಲ್ಪ ಈರತ್ತು ಮುಳ್ಳೋರಿ ಸಸ್ಯಣ್ಣಿ ಆತ ಒಂದು ಉಂದಿತ್ತೆ ಮೈಕದ ಏನ ಕತೆ ಅಂತ ಗೊತ್ತಾ ಒಂದಿದೆ. ನಿಸರ್ಗ ಪರಗಿಬೇಟೆ. ಹಲೋ ಸುಧನ್ನ ಓ ನಾವಿಡ್ದ ಮಲ್ಲ ವಿಭಾಗದಲ್ಲಿ ಕರೆಕೆ ಜಪ್ಪನ ಅಂಚಿನ ಪೊರ್ತರು ಎನಿತ ದಿನ ಒಂಜಿ ಬಲಿಪಣ ಸ್ಪರ್ಧೆನ ಆಯೋಜನೆ ಮಲ್ದಿರಿ. ಆ ಬಲಿಪಣ ಸ್ಪರ್ಧೆ ಭಾಗವಹಿಸವನಂಚಿನ ಸ್ಪರ್ಧಾಲ್ನಾಗಲೇ ಮಂಜೊಟ್ಟಿಟ್ಟು ತಯಾರಾದಿಪ್ಪಡು ಪದ್ರಾಡರೆ ಗಂಟೆಗೆ ಬಲಿಪುಣ ಜವಣೇರು ಜವಣೇರು ಪ್ರವೀಣರು ಪಿ ಡಿ ಮಾಸ್ಟರ್ ಪ್ರವೀಣರ ಜವಾಬ್ದಾರಿ ಆರು ಬಲಿಪುಣ ಮಾತಾ ಜವಣೇರನು ಅಕ್ಲೋಜಿ 25 ಜನ ಇಡೀ ಜಿಲ್ಲೆದ ಅಣ್ಣ ಆರಕೆದ ಮೊನ್ನ ಪೇರೆ ಆ ಸೌಂಡ್ಸ್ ಒಂದು ವ್ಯವಸ್ಥೆ ಸರಿ ಮಾಡ್ಕೊಡೈನು. ಹಲೋ ಓ ಓ ಓ ಎಲ್ಲು ಇತ್ತೆ ಚಾನ್ಸ್ ಆಗ್ಲಿ ಬತ್ತಾರೆ ಸುಧನ್ನ ಚಾನ್ಸ್ ಆಗ್ಲಿ ಏರ್ ನಂಬರ್ ಇತ್ತು ನಂಬರ್ ಇತ್ತು ಪುದರ್ ಪುದರ್ ಓ ಏತ್ ನಂಬರ್ ಏತ್ ಅವು ಯಾಂಜನ ನರಿಕೊಬ್ಬು ನೆಟ್ಟೆಯಾರು ಗೊತ್ತು ನರಿಕೊಬ್ಬು ಸಂಕಪ್ಪ ಪೂಜಾರನ ಅವು ಏನಲ್ಲ ಇತ್ತ ಮೈಕೊಂದು ಸರಿ ಆಯ್ತು ನನ್ನ ಐನ್ ಹೆಜ್ಜೊಂದು. ಹಲೋ. ಓ ನರಿಕೊಬ್ಬು ಇದು ಮೈಕ ಸರಿ ಇದೆಯಾ? ಮೈಕ ಸರಿ ಜಾತಿ ಕೊದ್ದಿ ಒಂದುಂಡು ಎಕಡ್ದೊಕ್ಕವು. ಚೆನ್ನೈ ಕರೆಕ್ಟ್ ನಂಬರ್ ಏತೆ? Check check hello check. ಅಣ್ಣ ನಿಗ್ಲಿ ಕ್ಯಾಮರಾ ತಗಲಿ, ನಿಗ್ಲಿ ಒಂಚೂರು ಬರಿ ಕೂತಲಿಗೆ ಅಣ್ಣ. ಟ್ಯಾಂಕ್ ಒಂಜಿ ನೀರಿದ್ದ ವ್ಯವಸ್ಥೆ ತಗಲಿ, ನೀರು ಪಾರೋಡು. ಚೆಕ್ ಅಣ್ಣ ನೀರಾವರಿದ ವ್ಯವಸ್ಥೆ ಸುದೇಶ್ ನಾಯ್ಕರೆ ಟ್ಯಾಂಕ್ ನೀರು ಕಮ್ಮಿಂಡು ಆ ನೀರಿದ ಒಂಜಿ ವ್ಯವಸ್ಥೆ ಮಲ್ಪೊಡಿ. ಕೃಷ್ಣ ಪ್ರಸಾದ್ ಆಳ್ವೇರು ಕೋಡೆ ನಮ್ಮ ಜವಾಬ್ದಾರಿದ ಲಿಸ್ಟ್ ಕೊರಪೆಯನ್ನು ಮಾಡಿದ್ದು ಬರೆಯಾರ ಪತ್ತೊಂದು ಪೋತಾರೆ. ಇದೊಂಜಿ ಎತ್ತ ಹೊಡಿದೆ ಈ ತಾರೀಕು ಮಂಜೊಟ್ಟಿ ತಾರೀಕು ಎತ್ತ ಹೊಡಿ ಏರೇರಿಗೆ ಓ ಜವಾಬ್ದಾರಿ ಇಂದು ಇದರಲ್ಲಿ ಎತ್ಪುಣ ಒಂಜಿ ಬೇಲೆ ಹಾಪುಂಡು. ಏರೇರಿಗೆ ಓ ಜವಾಬ್ದಾರಿ ಕೊಡ್ತುಂಡ I ನಿರ್ವಹಣೆ ಮಲ್ಪುಣ ಐತ ಬಗ್ಗೆ ಜವಾಬ್ದಾರಿ ಕೆಲಸ ಕಾರ್ಯ ಮಲ್ಪುಣ ನಮ್ಮ ಕೆಲಸ. ದಯಮಲ್ತು ನಿಖಲ್ ನಿಖಲ್ನ ಕೆಲಸ ನಿಖಲಿಗೆ ಎಂಚಿನ ಕೆಲಸ ಕೊಡ್ತುಂಡು ಅಧ್ಯಕ್ಷರ ಪಂತೀರ ಇನ್ನು ಪರಿಪೂರ್ಣವಾದ ಮಲ್ತು ನಮ್ಮ ಕಂಬಳನ ಯಶಸ್ವಿಯಾದ ಮಲ್ಪು ನಮ್ಮ ಜವಾಬ್ದಾರಿ. ದಯಮಲ್ತದೆ. ಚಾನ್ಸ್ ಅಲ್ಲೇ ತಡ ಮಲ್ಪರಜ್ಜಿ. ಹಲೋ ಹಲೋ ಮೈ ಕಲಕ್ಕ ಬಂದಾಂಡ. Check check hello check. Hello. ಓ ನಂಬರ್ 11 ಚಾನ್ಸರ್ ಹಾ ವಿಷ್ಣುಮೂರ್ತಿ ದೇವತಾ ಬಿಲಿಯಾರು ಮೇಗಿನ ಮನೆ ದಿವಾಕರ ಭಂಡಾರಿ. ಬುಡೆ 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 ಬುಡೆ. Number 11 Ratnakar Ratnakar. Yes ready ready ready. Okay. ಹಾ. ಬುಡ್ಲೆ ಬುಡ್ಲೆ. ರೆಡಿ ಬುಡಿ. ಹಾ ಹಾ ಐನು ಫಿರೋದ ಕ್ಲಿಯರ್ ನಾಯರ್ ಬಗಾರ್ಲೆ ದಿಕ್ಕಲು. ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಭಂಡಾರನ. ಹಾ ಒಂದೇ ಜತಿಯರ್ಲ ಜತಿಯರ್ಲು ಜತಿಯರ್ಲು. ಹಾ ಪನ್ನೊಂದು ಪನ್ನೊಂದು ದಿಕ್ಕಲು. ಬಡಿತೇರು 11 ನಂಬರ್ ಹಾ ಶ್ರೀನಿವಾಸ ಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಭಂಡಾರನ. ಐನೊಂಚೂರು ತಿರ್ಗಾವಡು ಅವು ತೋಜಿಂಕ್. 12.42. ಇದು ಪರಂಗಿಪೇಟೆ ಬಿ ಜತಿಯವರತೆ ಅದು ಹಾ ನಂಬರ್ 28 ಹಾ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ನ. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ನ ನಾಯರದಲ್ಲಿ ಚಾನ್ಸಲರ್ ಚೆನ್ನೈ ಕರೆಕ್ಟ್ ತಯಾರಾಗುದಿಲ್ಲ. ಹಾ ಇದು ಜತಿಯರ್ಲು ಉತ್ತೋಡ ಬರಡತ ಬರಡ ಚಾನ್ಸಲರ್ ಬರಡೆ. ಬಡು ಬಡು ಒಂಜಿ ಎಲ್ಲೆಲ್ಲ ಕಾರ್ಯಕ್ರಮ ಲಾಪುಡ ಐಕೆ ದಾಲ ಮಲ್ಪಲೆ ಕಜ್ಜಿ. ಉತ್ತಲ ಹಾ ಬೋ ತಯಾರು ಉಳ್ಳೇರಕಲು. ಹಾ ಪಿರವದಕ್ಲೆ ನಾಯರ ಪಗರದ ರೆಡಿ ಪಡು ಉಳ್ಳೇರು ಉಳ್ಳೇರು ಉಳ್ಳೇರು. ಕಂಬಳ ಕಂಬಳದ ಫ್ಲಾಗ್ ತೀರ್ಪುಗಾರರು ಶಿರುವ ವಿಶ್ವನಾಥ್ ಪ್ರಭುಕುಲು ಈ ಪೊರ್ತುಡು ಬತ್ತದ ಮಡಪ್ಪ ಪಾಲ್ಪಡೆಯೊಂದಿಲ್ಲ ಅರಿನ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಕಂಬಳದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದುಲ್ಲ. Hello hello ಹಾ ನಂಬರ್ 28. ಹಾ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡರ್ನ ನಾವರದಲ್ಲಿ ಭಾಗದ ಚಾನ್ಸರ್ಲು. ಹಾ 21 ಐನ ಪೀರಾವಳು. 12.86 12.86. ಪುತ್ತೂರು 21. ಪಿರಾವಳಿ ಒಂದು ಒಂದು ಚಾನ್ಸ್ ಹಾಕಲ. ಅನಂತಾಡಿ ಗಣೇಶ್ ನಾಯ್ಕರ್ನ ಜತಿಯರು. ಹಾ ಇತ್ತ ಬರೋದು ಚೆನ್ನೈ ಕರೆಕ್ಟ್ ಬರೋದು ಇಪ್ಪಣ 21 ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಸಾಲೆ ಅಂದ್ರೆ ನಾರದಲ್ಲಿ ವಿಭಾಗದ ಚಾನ್ಸ್ ಸೇರಲು ಚೆನ್ನೈ ಕರೆಕ್ಟ್ ಬರೋದು ಇಪ್ಪಣ. ಚೆನ್ನೈ ಕರೆಕ್ಟ್ 14.58. ಚೆನ್ನೈ ಕರೆಕ್ಟ್ ನಂಬರ್ 10 ಎರ್ಮಾಳ ಬೊಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ರಡನೆ ನಂಬರ್ ನಾವರದಲ್ಲಿ ಚಾನ್ಸ್ ಸೇರಲು ಚೆನ್ನೈ ಕರೆಕ್ಟ್ ತರ ಒಂದುಲೇರು. ಅಣ್ಣ ನೀವು ಬದಾರೇನ ಬಚ್ಚಾ ಎರ್ಮಾಲ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ರಡನೆ ನಂಬರ್ ನಾವರದಲ್ಲಿ ಚಾನ್ಸ್ ಸೇರಲು. ಎರ್ಮಾಲ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ರಡ ನಂಬರ್ ನಾವರದಲ್ಲಿ ಚಾನ್ಸ್ ಸೇರಲು ಚೆನ್ನೈ ಕರೆಕ್ಟ್ ಬರೋದು ಇಪ್ಪಣ. ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಿ 12.14. ಕಡಬ ಮಹದೇಶ್ವರದ ನಾವರದಲ್ಲಿ ಜೊತೆಲು. ಚೆನ್ನೈ ಕಟ್ ನಂಬರ್ 27 ಕಲ್ಲೇರಿ ಪಂಜಿಕೊಡೆಯಲು ದಿವ್ಯ ದಿಲೀಪ್ ಕೆ ಸಾಲಿ ಅಂದ್ರೆ ನಾವರದಲ್ಲಿ ಚಾನ್ಸ್ ಸೇರಲು ಚೆನ್ನೈ ಕಟ್ ತರ ಬೈಂದೂರು ಮಂಜುನಾಥ್ ಗೌಡರು ಹೊರಗೆ ತರಕ್. ಅಲ್ಲ ಚಾನ್ಸ್ ಆಗಲ್ಲ ಅಂತ ಜಲ್ದಿ ಅವಡು ಅವ ಅವು ಚಾನ್ಸ್ ಆಗಲಿ ಬಿಡ್ಬಲ್ಲಿ ಬಿಡ್ಬ ಬಿಡ್ತಾರೆ. ನಂಬರ್ 27 ಕಲ್ಲೇರಿ ಪಂಜಿಗುಡೇಲು ದಿವ್ಯಾ ದಿಲೀಪ್ ಕೆ ಸಾಲೆ ಅಂಡ್ರನ್. 12.85. ಚೆನ್ನೈ ಕಟ್ಟ ನಂಬರ್ 38 ಬಲ್ಲಮಂಜ ನಾಗಭರಣ ಶ್ರಮಿಕ ಸಂದೀಪ್ ಕುಂದಾರನ ನಾಮದಲ್ಲಿ ಚಾನ್ಸ್ ಚೆನ್ನೈ ಕಟ್ಟಾರ ಅವನುಲೇರು. 38 ಅತೆ ಮೂಡಾಯಿಮಾರು ಗೊತ್ತು ಗೀತಾ ಸೀತಾರಾಮ್ ಶೆಟ್ಟರ್ ಎರಡನೇ ನಂಬರ್ ನಾಮದಲ್ಲಿ ಜತ್ತಿರಲು ಕೋಟಿಕರೆ. ಚೆನ್ನೈ ಕಟ್ಟ ನಂಬರ್ 38 ಚಾನ್ಸ್ ಇರಲು. ಹಲೋ ಓ ಕಂಬಳದ ಪ್ರಧಾನ ತೀರ್ಪುಗಾರರು ಜೈನ ಪದವಿ ಪೂರ್ವ ಕಾಲೇಜಿನ ನಿವೃತ್ತ ಪ್ರಾಂಶುಪಾಲರು ಬಿಡ್ತಾರೆ. ಬಲ್ಲಮಂಜ ನಾಗಭರಣ ಶ್ರಮಿಕ ಸಂದೀಪ್ ಕುಂದಾರನ ನಾಮದಲ್ಲಿ ಚಾನ್ಸ್ ಇರಲು. ಬಲ್ಲಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಂದಾರನ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು. ನಿಗಲಿ ಕುಡೋರ ಪೋಡವೆ ತರಬೇತಿ ಅಕಾಡೆಮಿದ ಮುಖ್ಯಸ್ಥರು ಪ್ರೊಫೆಸರ್ ಕೆ ಗುಣಪಾಲ್ ಕಡಂಬೇರಿ ಕಮಲಕೂಟಕ್ಕೆ ಆಗಮಿಸಿದರೆ ಗೌರವಾನ್ವಿತ ಗುಣಪಾಲ್ ಕಡಂಬೇರಿಯನ್ನು ಸೇರಿದ ಸಮಸ್ತ ಕಮಲ ಅಭಿಮಾನಿಗಳ ಪರವಾದ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತುಂದುಲ್ಲ. ರತ್ನಾಕರ್ ಹಲೋ ಓ ಗುಡ್ಬಾಲ್ ಇದೆ ಗುಡ್ಬಾಲಿ ರಡ್ಡು ಕರೆಕ್ಟ್ ಚಾನ್ಸ್ ಇಲ್ಲ ಬಿಡ್ಬಾವೆ. ಆವೋ ಕೋಟಿ ಕರೆಕ್ಟ್ ನಂಬರ್ 9 ಎರ್ಮಾಳ ಪೊಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ವಿಜಯ ನಂಬರ್ ನಾಪರದಲ್ಲಿ ಚಾನ್ಸ್ ಎಲ್ಲೂ ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆಕ್ಟ್ ನಂಬರ್ 37 ಪುತ್ತೂರು ಬಾಲವನ ಚೇತನ್ ಪೂಜಾರನ ನಾಮದಲ್ಲಿ ಚಾನ್ಸ್ ಎಲ್ಲೂ ಚೆನ್ನೈ ಕರೆಕ್ಟ್. ಹಲೋ ಓ ಓ ಸರ್ ರಡ್ಡು ಗಂಟೆ ಚಾನ್ಸ್ ಇರಲಿಲ್ಲ. ಆವೋ ಬಿಡ್ಬಲ್ಲಿ. ನಾನೇನ್ರಿ ಸಂದರ್ಭ ಸುಧಾರಣೆ ಅಂದ ರಡ್ಡು ಗಂಟೆ ಇಟ್ಟಲ್ಲ ಅಂದಿ ಅಯ್ಯ ರಾಣಿ ಅಪ್ಪನ ದಾಲ ಮಲ್ಪರಾಬ್ಜಿ ಬಿಡ್ತೀರಿ. ನಂಬರ್ 37 ಪುತ್ತೂರು ಬಾಲವನ ಚೇತನ್ ಪೂಜಾರನ ನಾಮದಲ್ಲಿ ಚಾನ್ಸ್ ಇರಲು. ಪುತ್ತೂರು ಬಾಲವನ ಚೇತನ್ ಪೂಜಾರನ ನಾಮದಲ್ಲಿ ಭಾಗದ ಚಾನ್ಸ್ ಇರಲು. ಪುತ್ತೂರು ಬಾಲವನ Chetan ಪೂಜಾರ್ರೇನ 11.78 11.78 ಬರ್ತಾರೆ. ನಂಬರ್ 9 ಎರ್ಮಾಳ ಪುಚ್ಚಟ್ಟು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ತೇರ್ಲು. ಎರ್ಮಾಳ್ ಪುಚ್ಚೊಟ್ಟು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ತೇರ್ಲು. ಎರ್ಮಾಳ್ ಹುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಎ 12.29. ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಜತ್ತಿ ಇರೋವೆ. ಅವು ಓವು ನಾಮ್ ಕ್ಯಾ ಹೈ? ಅಣ್ಣ ಪುದರ್ ಮಾಯಾ ಬೆಳಾಲು ಅಂಬ್ಯ ರಾಜಪ್ಪ ಗೌಡ್ರನ ಆತ ಅಪ್ಪನ ಪನ್ನೋಡದ ನಿಗ್ಲು. ಚೆನ್ನೈ ಕರೆಕ್ಟ್ ನಂಬರ್ 30. ನಿಂಜೂರು ಪಡಮನೆ ಅಮಯ್ ಶೆಟ್ಟರ್ನ ನಾಮದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್. ಅಣ್ಣ ಬಲೆ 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 ಕೋಟೆ ಕರೆಗೆ ಇರಲಿ ತೋಡಿ. ಕೋಟಿ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಇರು. ಅಲ್ಲ ಸಿದ್ಧಕಟ್ಟೆ ಮುನ್ನೆ ಹೊರ ಬರೋಡಿ. ಅಣ್ಣ ಬಲೆ ಬಲೆ ಕೋಟೆ ಕರೆಗೆ ಇರಲಿ ತೋನಿ. దానండి. ಹಲೋ ಓವೋ ಗೊತ್ತರೆ ನಂಬರ್ 30 ನಿಂಜೂರು ಪಡಮನೆ ಅಮಯ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ನಿಂಜೂರು ಪಡುಮನೆ ಅಮಯ್ ಶೆಟ್ಟರ್ನ ನಾಡದಲ್ಲಿ ವಿಭಾಗದ ಚಾನ್ಸ್ ತರಲು. 12.31. ಚೆನ್ನೈ ಕರೆಕ್ಟ್ ನಂಬರ್ 31 ಅಳದಂಗಡಿ ಅರ್ಕಿಜೆ ಜೋಗಿ ಕುಮಾರನ ನಾಮದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್ ತಾರ. ಸ್ವಲ್ಪ ಬದಿಗೆ ಹೋಗಿ ಅಂತ ನೀವೇ. ಓ ಅಣ್ಣ ಆರ ತುಳುತಾರ ಕನ್ನಡದಾರ ನಂಬರ್ ಎತ್ತನ? ಕೋಟಿ ಕಟ್ಟ ಜತ್ತಿರು ಜತ್ತಿರ ಚೆನ್ನೈ ಕಟ್ಟ ನಂಬರ್ 31 ತಯಾರ ಒಂದು ಅಣ್ಣ ನಿಗಲಿನ ಜತ್ತಿರು ಒಂದು. ಹಲೋ ಓಬೋ ಧನ್ಯವಾದ. ಸುಧಾರಣೆ ಉಳ್ಳೇರ ತಲ್ಪನೆ ಉಳ್ಳೇರು ಉಳ್ಳೇರು ಸುಧಾರಣೆ ಫುಲ್ ವ್ಯವಸ್ಥೆ ಉಳ್ಳೇರು ಮುಳು ಕರೆಕ್ಟ್ ಉಳ್ಳೇರ ಮಿತ್ತುಳ್ಳೇರ ಕರೆಕ್ಟ್ ಉಳ್ಳೇರು ಮಿತ್ತುಳ್ಳೇರು ಒಲ್ಪ ಉಳ್ಳೇರನ್ನೇ ಬಂಡ ಸಾಧ್ಯ ಇಜ್ಜಿ ಅತಿ ಇತ್ತೆ ಒಲ್ಪ ಉಳ್ಳೇರು ಇತ್ತೆ ಮಿತ್ತುಳ್ಳೇರು ಇತ್ತೆ ಕರೆಕ್ಟ್ ಇತ್ತೇರು ಮಿತ್ತು ಬತ್ತೇರು. ಬಂಗಾಡಿ ಲಿಂಗತ್ಯಾರು ದಿನೇಶ್ ಬಂಗೇರನ್ನ ನಾವರದಲ್ಲಿ ಭಾಗದ ಜತ್ತಿಯಲ್ಲೂ ಕೋಟಿ ಕರೆಕ್ಟ್ ಬರ್ತಾರೆ. ನಂಬರ್ 31 ಅಳದಂಗಡಿ ಅರ್ಕಿಜೆ ಜೋಗಿ ಕುಮಾರ್ ನಾವರದಲ್ಲಿ ಭಾಗದ ಚಾನ್ಸರ್ ಚೆನ್ನೈ ಕಟ್ಟ ಬರೋದು ಕೂಡ. ಹಲೋ ಓ ಮಕ್ಕಳ ಚಾನ್ಸ್ ಸಾಹಿಬ್ 14.76 ಪಲ್ಲೆ ಸುಧಾನ ನಾಯರ್ದ ಮಲ್ಲಯ್ಯರ್ಲಿನ ಗಮನಕ್ಕೆ ಪಂತರ 12 ಗಂಟೆಗೆ ತಯಾರಾಗಿ ಪಡೋದು ಅಂದ್ ಅವೇ ಒಟ್ಟಿಗೆ Praveen P D master Praveen group ದಾಖಲು ಈ ಕೆಸರುಗದ್ದೆ ಸ್ಪರ್ಧೆದ ಜವಣರು ಪೂರ ಭದ್ರಾಡೆ ಕಾಲಿಗೆ ಅಲ್ಪ ಬತ್ತು ಉತ್ತೋಡು ಮಂಜೊಟ್ಟಿಡು ಬತ್ತು ತಯಾರಾದಿ ಮಂಜೊಟ್ಟಿಡು ಬತ್ತು ತಯಾರಾದಿ ಪೋಡು ಮಾತ ಭಾಗವಹಿಸವನ ಪ್ರತಿ ವರಿಯ ಸ್ಪರ್ಧೆಲಿಲ್ಲ ಈ ನೆಕ್ ಕರೆಕ್ ಜತ್ತದ ಅಕಲ ಒಂಜಿ ಶಿಸ್ತುಬದ್ಧವಾದ ಮೆರವಣಿಗೆ ಒಟ್ಟಿಗೆ ನಾಯರ್ನ ಎರಲೆಲ್ಲ ಜಪ್ಪವನ ಜವಾಬ್ದಾರಿ ಹಾಕಲಿಕ್ಕೆ ಉಂಟು. ಖಂಡಿತವಾದಲ್ಲ ಐನ ಎದುರು ಬರ್ತೀನಿ. ಒಂದು ನಂಬರ್ ಆಯ್ತು ನಂಬರ್ 14 ಅನಂತಾಡಿ ಸುಮಿತ್ರಾ ವೈಶಕ್ ವೈಭವ್ ಮಡಿವಾಳರನ್ನ ನಾಮದಲ್ಲಿ ಚಾನ್ಸ್ ತೇರಲು. ಕರಿನ ಕಮಲದ ರಡರೆ ಬೊಮ್ಮನ ತಿರುಪಡೆ ನೇರಲು ಅನಂತಾಡಿ ಸುಮಿತ್ರಾ ವೈಶಕ್ ವೈಭವ್ ಮಡಿವಾಳರ ನೇರಲು 11.91. ಒಂದು ನಂಬರ್ ಐತೆ ಜತ್ತಿರು ಜತ್ತಿರು ಜತ್ತಿರು. ಹಲೋ ಓಬೋ ಕಂಬಳದವರಿ ಪ್ರಧಾನ ತೀರ್ಪುಗಾರರು ಚಲನಚಿತ್ರ ನಟರಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಿ ಎರ್ತೂರು ರಾಜೀವ್ ಶೆಟ್ರಿ ಈ ಕಂಬಳ ಕೂಟಕ್ಕೆ ಆಗಮಿಸಿದರೆ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟಕ್ಕೆ ಆಗಮಿಸ ನೆಂಚಿನ ಎರ್ತೂರು ರಾಜೀವ್ ಶೆಟ್ಟರನ್ನ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳ ಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ರಡ್ಡು ಗಂಟೆ ಚಾನ್ಸರ್ ಬಿಡ್ಪಾವೆ. ಬಿಡ್ತಾರೆ ನಂಬರ್ 51 50 ಕುದ್ರಿಪದವ ಭಂಡಾರದ ಮನೆ ಪ್ರೇಮಾಶೀನ ಗುರಿಕಾರನ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ಕುದ್ರಿಪದವ ಭಂಡಾರದ ಮನೆ ಪ್ರೇಮಾಶೀನ ಗುರಿಕಾರನ ನಾವರದಲ್ಲಿ ಭಾಗದ ಚಾನ್ಸ್ ತೇರ್ಲು. 13.19 13.19. ಚೆನ್ನೈ ಕರೆಕ್ಟ್ ನಂಬರ್ 42, ಕೋಟಿ ಕರೆಕ್ಟ್ ನಂಬರ್ 57. ಬರ್ತಾರೆ ಚೆನ್ನೈ ಕರೆಕ್ಟ್ ನಂಬರ್ 42, ಕೋಟಿ ಕರೆಕ್ಟ್ ನಂಬರ್ 57. ಚೆನ್ನೈ ಕರೆಕ್ಟ್ ಪುದುಬೆಟ್ಟು ಮುಚ್ಚಾರು ಚೇತನ್ ಕುಮಾರ್ನ, ಕೋಟಿ ಕರೆಕ್ಟ್ ಇರಾ ಸಂಪಿಲ ಅಜಯ್ ಪೂಜಾರ್ನ. ಕೋಟಿ ಕರೆತ 14.27, ಚೆನ್ನೈ ಕರೆತ 15.18. ಅಲ್ಲ ತೆಲ್ಲಾರು ಸುಖೇಶ್ ರೈತರಿಗೆ ಬರೋದು. ಚೆನ್ನೈ ಕರೆಕ್ಟ್ ನಂಬರ್ 8. ಅಲ್ಲ ಈಗ ನಂಬರ್ ಇದು ನಂಬರ್ 39 ಕೋಟಿ ಕರೆಕ್ಟ್. ಅಲಂಗಾರು ಮಾನವಲಿಗೆ ಗೊತ್ತು ಕಾರುಣ್ಯ ನಿಲಯ ಅನಘ ಅಂಚಿತ್ ರೈಕಲ ಮಂಜಿನ ನಂಬರ್ದಿರಲು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆಕ್ಟ್ ಸೂರ್ಯ ಕುದುರು ರಾಜು ವೆಂಕಪ್ಪ ಗೌಡರ ನಾವರದಲ್ಲಿಯ ಚಾನ್ಸ್ ಇರಲು. ಬರ್ತಾರೆ ನಂಬರ್ 39. ಹಾ ಅಲಂಗಾರು ಮನೋಲಿಗೆ ಗೊತ್ತು ಕಾರುಣ್ಯ ನಿಲಯ ಅನಘ ಅಂಚಿತ್ ರೈಕಲ್ನ ಎ. ಬಲೆ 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 ಕೋಟೆ ಕರೆಗೆ ಇರಲತ್ತು ಬಲೆ ಚಾನ್ಸ್ ಹಾಕಲ್ ಬಲೆ. 16.70. ಕೋಟೆ ಕರೆಕ್ಟ್ ನಂಬರ್ 49. ಚೆನ್ನೈ ಕರೆಕ್ಟ್ ನಂಬರ್ 8. ಅಲ್ಲ ಚೆನ್ನೈ ಕರೆಕ್ಟ್ ಚೂರು ಜಲ್ದಿ ಅವಡು ಬರ್ತಾರೆ ನಂಬರ್ 49. ಬಾರಂಗಾಯ ನಿಸರ್ಗ ಜವನೇರ್ನ, ಬರಂಗಾಯ ನಿಸರ್ಗ ಜವನೇರ್ನ, ನಿಸರ್ಗ ಜವನೇರು ಜವನೇರ್ನ ಇರಲು ಮಾತ್ರ. ಬರ್ತಾರೆ ನಂಬರ್ 8. ಹಾ ಒಂದು ಮಿತ್ತು ಬರೋಣ ನೋಡಾವೆ. ಸೂರ್ಯ ಕುದುರು ರಾಜು ವೆಂಕಪ್ಪ ಗೌಡರ್ನ ಅಲ್ಲ ಪೀರ ಬೋಂಡತ್ತ ಎದುರು ಬೋಣ ಅಣ್ಣ ಗಿಡ ಜೂರ್ ಮಿತ್ತಿರ್ತಾವಡು. 12.31 ಚೆನ್ನೈ ಕರೆತ ಅಣ್ಣ ಇರಂತ ಬೀಸೆ ಬೊಲ್ಲಿಗೆ ಆ ಒರಿಯ ಹುಡುಗಿ ಬತ್ತೊಂದಿ. ಚೆನ್ನೈ ಕರೆಕ್ಟ್ ನಂಬರ್ 32. ಅಲ್ಲ ಬಲೆ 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 ಕೋಟೆ ಕರೆಗೆ ಇರಲತ್ತು ನೀ. ಹಾ ಕೋಟಿ ಕರೆಕ್ಟ್ ಬಿಡ್ಬಲ್ಲಿ. ಬರ್ತಾರೆ ನಂಬರ್ 32 ಸಾನೂರು ಸಾನೂರು ಸುಂದರ ಕೆ ಆಚಾರ್ಯನ ನಾವರದಲ್ಲಿ ಚಾನ್ಸ್ ತೇರಲು. ಸಾನೂರು ಸುಂದರ ಕೆ ಆಚಾರ್ಯನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೇರಲು ಚೆನ್ನೈ ಕರೆಕ್ಟ್ ಬರೋದು. ಸಾನೂರು ಸುಂದರ ಕೆ ಆಚಾರ್ಯನ 12.39. ಚೆನ್ನೈ ಕರೆಕ್ಟ್ ನಂಬರ್ 76, ಕೋಟಿ ಕರೆಕ್ಟ್ ನಂಬರ್ 5. ಬರ್ತಾರೆ ನಂಬರ್ 76 ಮುಲ್ಕಿ ಚಿತ್ರಾಪ ಸಾಲದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿನರು. 12.0. ಚೆನ್ನೈ ಕರೆಕ್ಟ್ ನಂಬರ್ 55. ಅಣ್ಣ ಕೋಟಿ ಕರ್ತಗಳು ಒಂದು ಜಲ್ದಿ ಅವಡು, ಒಂದು ಜಲ್ದಿ ಅವಡು. ಬರ್ತಾರೆ ನಂಬರ್ 55 ಕಕ್ಕೆಪದವು ಮೈರಶ್ರೀ ಅಕ್ಷರ ಶಿವಾನಂದ ಸಾಲಿಯಂಡ್ರ ನಾಮದಲ್ಲಿ ಚಾನ್ಸ್ ಚೆನ್ನೈ ಕರೆಕ್ಟ್ ಕೋಟೆ ಕರೆಕ್ಟ್ ನಂಬರ್ 5. ಅಣ್ಣ ಇವ್ರು ಕ್ಯಾಮರಾದಾರ ಒಂಚೂರು ಬರೀಟುತ್ತಲೇ. ಕೋಟಿ ಕರೆತ ಈಶ್ವರ ಮಂಗಲ 13.76. ಚೆನ್ನೈ ಕರೆಕ್ಟ್ ನಂಬರ್ 12 ಕೆಳಗಿನ ಕೋಟಕಾರ ಗುತ್ತು ಮಾಸ್ಟರ್ ಧ್ಯಾನ್ ರೈಕಲ್ ನಾವರದಲ್ಲಿ ಚಾನ್ಸ್ ಎಲ್ಲೂ ಚೆನ್ನೈ ಕರೆಟ್. ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ ನಾವರದಲ್ಲಿ ಚಾನ್ಸ್ ಎಲ್ಲೂ ಕೋಟಿ ಕರೆಟ್. ಅಣ್ಣ ನಂಬರ್ ಇತ್ತು 16 ಬಿಯ. ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ 2ನೇ ನಂಬರ್ ನಾವರದಲ್ಲಿ ಚಾನ್ಸ್ ಎಲ್ಲೂ ಕೋಟಿ ಕರೆಟ್ ನಂಬರ್ 16. ಚೆನ್ನೈ ಕರೆಟ್ ನಂಬರ್ 12. ಬರ್ತಾರೆ ನಂಬರ್ 16 ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ 2ನೇ ನಂಬರ್ ನಾವರದಲ್ಲಿ ಚಾನ್ಸ್ ಎಲ್ಲೂ ಚೆನ್ನೈ ಕರೆಟ್. ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ 2ನೇ ನಂಬರ್ ನಾವರದಲ್ಲಿ ಚಾನ್ಸ್ ಎಲ್ಲೂ ಚೆನ್ನೈ ಕರೆಟ್. ಕೆಳಗಿನ ಕೋಟೆಗಾರ ಗುತ್ತು ಮಾಸ್ಟರ್ ಧ್ಯಾನ್ ರೈಕಲ್ ನಾವರದಲ್ಲಿ ಚಾನ್ಸ್ ಎಲ್ಲೂ ಚೆನ್ನೈ ಕರೆಟ್. ಚೆನ್ನೈ ಕರೆತ 12.51, ಕೋಟಿ ಕರೆತ 14.77. ಅಣ್ಣ ನಡು ತರಿಟ್ಟು ಕ್ಯಾಮರಾದಾರ ಸಂತೋಷ್ ರೀ. ಕೆಳಗಿನ ಕೋಟೆಗಾರ ಗುತ್ತು ಮಾಸ್ಟರ್ ಧ್ಯಾನ್ ರೈಕಲ್ ಆಗ್ಲಿ ಜೋರು ಬೇರೆ ಉತ್ತರ ಬರೋಣ. ಕ್ಯಾಮರಾದಾರ ನಂಬರ್ 72 ಚೆನ್ನೈ ಕಡೆ ಬರೋದು ಪುನಃ. ನಂಬರ್ 72. 72. ಏನೇಕಲ್ಲು ತುಷಾನ್ ಕರುಣಾಕರನ್ 13.67. ಚೆನ್ನೈ ಕರೆಟ್ ನಂಬರ್ 48 ಮಾಂಗಾಜೆ ಸತೀಶ್ ನಿಲಯ ಗಣೇಶ್ ಸಾಲಿಯಂಟ್ರನ್ನ ನಾವರದಲ್ಲಿ ಚಾನ್ಸ್ ಎಲ್ಲೂ ಚೆನ್ನೈ ಕರೆಟ್. ಹಲೋ ಓ ಕೆಳಗಿನ ಕೋಟೆಗಾರ ಗೊತ್ತು ಈ ಕಡೆ ಚೆನ್ನೈ ಕರೆಟ್ ಬರ್ತಾನತೆ. ಅನ್ನ 14.77. ಅಲ್ಲ ನೇರ ಬರಲಿ ನೇರ ಬರಲಿ. ಕೋಟಿ ಕರೆಟ್ ನಂಬರ್ 61, ಚೆನ್ನೈ ಕರೆಟ್ ನಂಬರ್ 48. ಮುತ್ತರಿ ಏರು ನಂಬರ್ 48 ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಗಣೇಶ್ ಸಾಲಿ ಅಂಡ್ರನ ನಾವರದಲ್ಲಿ ಚಾನ್ಸ್ ಇರು. ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಗಣೇಶ್ ಸಾಲಿ ಅಂಡ್ರಡ ನಾವರದಲ್ಲಿ ವಿಭಾಗದ ಚಾನ್ಸರ್ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಗಣೇಶ್ ಸಾಲಿ ಅಂಡ್ರನ 15.30. ಬರ್ತಾರೆ ನಂಬರ್ 25. ನಂಬರ್ 25 ಕಲ್ಲರ್ಕ ಅರೆಬೆಟ್ಟು ಕಾಜರ್ಲಕೋಡಿ ಗುರುವಸ್ ನಾಯ್ಕರ್ನ. 14.24. ಬರ್ತಾರೆ ನಂಬರ್ 61 ಕಾಂತಾವರ ಬಂದಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನ್ನ ನಾವರದಲ್ಲಿ ಚಾನ್ಸ್ ಇರಲು. ಕಾಂತಾವರ ಬಂದಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನ್ನ ನಾವರದಲ್ಲಿ ಚಾನ್ಸ್ ಇರಲು. ಚೆನ್ನೈ ಕೆರೆಟ್ ನಂಬರ್ 18 ಮನೋಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜನ್ನ ನಾವರದಲ್ಲಿ ಚಾನ್ಸ್ ಇರಲು. ಕೋಟಿ ಕರೆತ 11.69 11.69. ಚೆನ್ನೈ ಕರೆತ ಮರುಡಿ ಹೊಸಮನೆ 13.09. ಮರುಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ್ನ. ಹಲೋ ಕಡೆತ ಒಂಜಿ 10 ಜಾತಿ ಚಾನ್ಸ್ ಬಾಕಿ ಇಪ್ಪುನಗ ಸ್ಪರ್ಧೆ ಭಾಗವಹಿಸೋಣ ಬಲಿಪುಣ ಸ್ಪರ್ಧೆ ಭಾಗವಹಿಸವನಂಚಿನ ಓಟಗಾರನಗಳಿಗೆ ಸೂಚನೆ ಕೊರು ಪನ್ನಿಕ್ಲೆ ಆಪುಡ್ತರು ಮಂಜುಟಿ ತಯಾರಾದಿಪ್ಪಡು. ಕೋಟಿ ಕರೆಟ್ ನಂಬರ್ 66 ಚೆನ್ನೈ ಕರೆಟ್ ನಂಬರ್ 15. ಒಂದ ಜಲ್ದಿ ಅವಳು ಒಂದ ಜಲ್ದಿ ಅವಳು ಚಾನ್ಸ್ ಆಗಲ್ಲ ಒಂಚೂರು ಜಲ್ದಿ ಮಾಡ್ಬೋದು. ಬಿಡ್ತಾರೆ ನಂಬರ್ 15 ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ಚೆನ್ನೈ ಕರೆಟ್. ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲೂ. ಕೋಟೆ ಕರೆಟ್ ನಂಬರ್ 66 ಪರಂಗಿಪೇಟೆ ಗರಡಿ ಮನೆ ಸಂಜೀವ ಹೆಗಡೆನ ಒಂದನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ತೇರ್ಲು. ಹದಿನೈದು ಪಾಯಿಂಟ್ ಅರವತ್ತ ಮೂರು ಕೋಟಿ ಕರೆತ 13.35 ಪರಂಗಿಪೇಟೆ ಗರಡಿ ಮನೆ ಸಂಜೀವ ಹೆಗ್ಡರ್ನಿಗೆ. ಚೆನ್ನೈ ಕರೆಟ್ ನಂಬರ್ 46 ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನೆಲೆ ದಿನೇಶ್ ಭಂಡಾರ್ನ ಒಂದನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ತೇರ್ಲು ಚೆನ್ನೈ ಕರೆಟ್. ಅಲ್ಲ ಬಲೆ ಬಲೆ ಕೋಟೆ ಕರೆ ಗರಲೆತ್ತನಿ. ಅಣ್ಣ ಬಲೆ ಕೋಟೆ ಕರೆಗೆ ಚಾನ್ಸ್ ಇರಲಿಲ್ಲ ಬಲೆ ಅಣ್ಣ ಗೇಟ್ ಕರೆ ಎತ್ತು ಬಿಡ್ಲಿ. ಹಲೋ ಓ ಈ ಕೆಳಗಿನ ಕೋಟೆಗಾರು ಗೊತ್ತು 12.51 ಅವೆ. ಅವ ಬೊಕ್ಕ ಪೇಜಾವರ ಚಿಕ್ಕಪರಾರಿ ಬಿ ಅವು ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲೆ ದಿನೇಶ್ ಭಂಡಾರನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲೆ ದಿನೇಶ್ ಭಂಡಾರನ ಒಂದನೇ ನಂಬರ್ದ ನ್ಯಾರದಲ್ಲಿ ಚಾನ್ಸ್ ತೇರ್ಲು. 11.80 ಯಾವ ಯಾವ 11.80. ಚೆನ್ನೈ ಕ್ರಿಕೆಟ್ ನಂಬರ್ 58 ಪುತ್ತೂರು ಶ್ರೀ ನಂದಿಕೇಶ್ವರ ಗೆಳೆಯರ ಬಳಗದ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ಚೆನ್ನೈ ಕ್ರಿಕೆಟ್ ತಾರ ಒಂದು ಚಾನ್ಸ್ ಒಂದೇ ಕ್ರಿಕೆಟ್ ಚಾನ್ಸ್ ಗಿಡವಣ ಸುಧಾನ ಕಂಪ ಸುದರ್ಶನ್ ನಾಯ್ಕರು ಹೊರ ಬರೋಡಿ. ಅಣ್ಣ ಬೆಲ್ಲಾರ ಪನ್ನ ನಾಸಿರ್ ಹೊರ ಈ ತಾರೀಕು ಬರೋಡು. ನಂಬರ್ 58 ಪುತ್ತೂರು ಶ್ರೀ ನಂದಿಕೇಶ್ವರ ಗೆಳೆಯರ ಬಳಗದ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ಪುತ್ತೂರು ಅಣ್ಣ ಪುತ್ತೂರು ಶ್ರೀ ನಂದಿಕೇಶ್ವರ ಗೆಳೆಯರ ಬಳಗದಗಳ 13.26. ಚೆನ್ನೈ ಕ್ರಿಕೆಟ್ ನಂಬರ್ 2 ಪಣಾಲು ಬೈಲು ನೀಲ್ಯ ಲಿಂಗಪ್ಪ ಪೂಜಾರನ್ನ ನಾಮದಲ್ಲಿ ಚಾನ್ಸ್ ತೇರ್ಲು. ಚೆನ್ನೈ ಕ್ರಿಕೆಟ್ ತಾರ ಪನೋಲಿ ಬೈಲು ನೀಲ್ಯ ಲಿಂಗಪ್ಪ ಪೂಜಾರನ ನಾಡದಿಲ್ಲ ಚಾನ್ಸ್ ತೇರ್ಲು. ಬಿಡ್ತಾರೆ ನಂಬರ್ 2 ಪಣೋಲಿ ಬೈಲು ಬೈಲು ನೀಲ್ಯ ಲಿಂಗಪ್ಪ ಪೂಜಾರ ನಾಡದಿಲ್ಲ ಚಾನ್ಸ್ ತೇರ್ಲು. ಬಲೆ ಬಲೆ ಚಾನ್ಸ್ ಆಗಲಿ ಎತ್ತನಿ ಬಲೆ. 12.30 ಯಾರು ಯಾವನ ಓ ಅಣ್ಣ ಸುಧಾನ ಸುದರ್ಶನ್ ನಾಯ್ಕರ್ ಸುಧಾನ ಹೊರ ಇಡ ಬರೋಡಿ ಕರೆ ರಡ್ಡು ಕರೆಲ್ಲ ಕಾಲಿಂಡತಿ. ಅಣ್ಣ ನಂಬರ್ ಐತೆ ನಂಬರ್ 36 ಚೆನ್ನೈ ಕರೆಟ್. ನೇರ ಬಗರ್ಲಿ ನೇರ ಬಗರ್ಲಿ ನಂಬರ್ 36 ನಿಡ್ಪಲ್ಲಿ ದೇವತಾ ದೇವತಾ ಮೊಲೆ ಅಂಜನ್ ರೈಕಲ್. ಅಣ್ಣ ಬೆಲ್ಲಾರೆ 14.20 ಬೆಲ್ಲಾರೆ ಪನ್ನೆ ನಾಸಿರ್ ಅವರ ಕೂಡ್ಲೆ ಬರೋಡಿ. ಬಲೆ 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 ಚಾನ್ಸ್ ಹಾಕಲ್ ಬಲಿ ಗಂತ ಬಲಿ ನೇರ ಬಗರ್ಲಿ. ಅಣ್ಣ ಚಾನ್ಸ್ ಲೆತ್ತನಿ ರಡ್ಡು ಕರೆಕಲ್ಲ ಚಾನ್ಸ್ ಲೆತ್ತನಿ ಚಾನ್ಸ್ ಗಿಡ ಜೈತಿ ಚಾನ್ಸ್ ಬಾಕಂಡತಿ. ತಾಯಿಗೆ ಚಾನ್ಸ್ ತಡ ಮಲ್ತೊಂದುಲ್ಲರು ಚಾನ್ಸ್ ಗಿತ್ತ ರಡ್ಡ ಕರೆತ್ತ ಚೀಟಿ ತತ್ತು ಬಿಡ್ಬುನತೆ ಇತ್ತೆ ಚೀಟಿ ದೇಪುನ ಇಂದ ನಿನ್ನ ಗೊತ್ತು ನಾನು ರಡ್ಡ ಕರೆಲ್ಲ ಖಾಲಿ ಉಂಡಿತ್ತೆ ರಡ್ಡ ಕರೆಟ್ಲೆ ಇರಲು ಬರೋಡತ್ತೆ ಅವು ತಾಯಿ ಅಗ್ಲಿ ತಡ ಮಲ್ತೊಂದಿಲ್ಲ. ಹಲೋ ಓ 12:30 ಗಂಟೆಗೆ ನಮ್ಮ ನಾವರದ ಮಲ್ಲಗ್ಲೇನ್ ಲೆಪ್ಪು ಕೊಡ್ತಾ ಅಗ್ಲಿ 12:30 ಗಂಟೆಗೆ ತಯಾರಾದ ಬರ್ತಾರೆ ಅಂಜಾದಿ ಪುನಕ ಮೊಗಲ ಅಬಡಿ ತುಂಬ ಚಾನ್ಸ್ ಬುಕ್ಕಿದ ದಿಪ್ಪಡು ಚಾನ್ಸ್ ಪ್ರಮುಖಡು ಸುಧನ ಚಾನ್ಸ್ ತಡ ಒಂದುಂಡು ಅಲ್ಲ ನಂಬರ್ ಇದು ನಂಬರ್ ಇದು ನಂಬರ್ 33 ಕೋಟಿ ಕರೆಕ್ಟ್ ಬಲೆ ಗಂತ ಬಲೆ ಸುಧನ್ಯ ದಾದ ಪನ್ಪೇರು number 3 Chennai correct number 3 Chennai correct ಬರ್ತಾರೆ ನಂಬರ್ 33 ಪಾವೂರ್ ನಕ್ಕಲ ವೆಂಕಪ್ಪ ನಾರಾಯಣ ಪೂಜಾರನು ಹದಿನಾರು ಪಾಯಿಂಟ್ 91. ಅಣ್ಣ ಬಲೆ ಕೋಟೆಕರೆಗೆ ಚಾನ್ಸ್ ಬರಡು ನಂಬರ್ 77 ಕೋಟಿ correct number 3 Chennai correct ಬರ್ತಾರೆ ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾಮರ್ದಲ್ಲಿ ಚಾನ್ಸ್ ಎಲ್ಲೋ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನಂಬರ್ 77 ಬಂಗಾಡಿ ಲಿಂಗತೆ ಅರಿವ ಬಾಂಧವರ ನಾಮದಲ್ಲಿ ಚಾನ್ಸ್ ಇರಲು ನಂಬರ್ 67 ಚೆನ್ನೈ ಕರೆಕ್ಟ್ ಪರಂಗಿಪೇಟೆ ಕರಡಿ ಮನೆ ಸಂಜೀವ ಹೆಗಡೆಯನ್ನ ರಡನೇ ನಂಬರ್ದ ನಾಮರ್ದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆ ಕರೆಗಾಲಿ ಓ ಅಂದು ಬರ್ತಾರೆ ಪರಂಗಿಪೇಟೆ ಕರಡಿ ಮನೆ ಸಂಜೀವ ಹೆಗಡೆಯನ್ನ ರಡನೇ ನಂಬರ್ದ ನಾಮರ್ದಲ್ಲಿ ಚಾನ್ಸ್ ಇರಲು ಓ ಅಣ್ಣನ್ ಬರ್ತಾರೆ ನಂಬರ್ 73 ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ನಾಮದಲ್ಲಿ ಚಾನ್ಸ್ ಇರಲು ಅಣ್ಣ ಇದು ಕ್ಯಾಮರಾದಾರ ರೇವಣ್ಣ ಅಣ್ಣ ನಿಮಗೆ ಕ್ಯಾಮರಾದಾಗ ಒಂದು ಚೂರು ಫಿರೊಂದು ಅಲ್ಪಡ್ದು ಅಣ್ಣ ಈ ಕ್ಯಾಮರಾದಾಗ ನೀವು ಸ್ವಲ್ಪ ಹಿಂದೆ ನಿಲ್ಬೇಕು ನೀವು. ಕೋಟಿ ಕರೆಡ್ ನಂಬರ್ 4 ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ರಡನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ಇಲ್ಲ ಕೋಟಿ ಕರೆಡ್ ನಂಬರ್ 38 ಚೆನ್ನೈ ಕರೆಡ್. Ballamanja Nagabharana ಶ್ರಮಿಕ ಸಂದೀಪ್ ಕುಂದಾರನ ನಾಮದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕಡೆ ತಾರೊಂದಿಲ್ಲಿರು ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ಇರಲು ನಂಬರ್ 44 ಕೋಟಿಕರೆಡ್ಡಿ, ನಂಬರ್ 38 ಚೆನ್ನೈ ಕರೆಡ್ಡಿ 8 ಓ ಬರ್ತಾರೆ. ನಂಬರ್ 44 14.19. GA06 E ಬರ್ತಾರೆ. 0159 ನಂಬರ್ ದೊಂಜಿ ಗಾಡಿ ಅಲ್ಲಿ ಪಡೆದೇ ಪಡೋ ನಿಗಲಿ. ನಂಬರ್ 38 ಹಾ ಬಲ್ಲಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಂದಾರನ ನಾರದಲ್ಲಿ ಭಾಗದ ಚಾನ್ಸ್ ಇರಲು. 13.10. ನಂಬರ್ 17 ಶಿರ್ವಕಾನೊಟ್ಟು ಶಿವಾನಂದ ಬಡ್ಡು ಪೂಜಾರನ್ನ ನಾಮದಲ್ಲಿ ಚಾನ್ಸ್ ಇರಲು. ಶಿರ್ವಕಾನೊಟ್ಟು ಶಿವಾನಂದ ಬಡ್ಡು ಪೂಜಾರನ್ನ ನಾಡದಲ್ಲಿ ಭಾಗದ ಚಾನ್ಸ್ ಇರಲು. 12.76. ಚೆನ್ನೈ ಕ್ರಿಕೆಟ್ ನಂಬರ್ 47 ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ಮೇಲೆ ದಿನೇಶ್ ಭಂಡಾರನ ಎರಡನೇ ನಂಬರ್ ನಾಮದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕ್ರಿಕೆಟ್ ತಾರ ಒಂದು ಅಣ್ಣ ಕೋಟೆ ಕರೆದ ನಂಬರ್ ಐತೆ ನಂಬರ್ 26 ಕೋಟಿ ಕರೆಟ್. ಬರ್ತಾರೆ. ನಂಬರ್ 26 ಕೋಟಿ ಕರೆಟ್. ಸತ್ಯದೇವತ ಹಿರೇಬಂಡಾಡಿ ಪೇರಾಬೆ ಪ್ರಸಾದ್ ಶೆಟ್ಟರ್ ನಾಡದಲ್ಲಿ ಚಾನ್ಸ್ ಇರಲು ಕೋಟಿ ಕರೆಟ್. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ಮೇಲೆ ದಿನೇಶ್ ಭಂಡಾರನ ಎರಡನೇ ನಂಬರ್ ನಾಮದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕರೆಟ್. ಚೆನ್ನೈ ಕರೆತ್ತ 12.99. ನಲ್ಲೂರು ಬಜಗೋಳಿ ಬಿ ಕೋಟಿ ಕರೆತ್ತ 17.16. ನಂಬರ್ 29 ಕೋಟಿ ಕರೆಟ್, ನಂಬರ್ 24 ಚೆನ್ನೈ ಕರೆಟ್. ಬರ್ತಾರೆ. ನಂಬರ್ 24 ಅನಾರು ಪಟ್ರಮೆ ಮೂರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ ಎರಡನೇ ನಂಬರ್ ನಾಮದಲ್ಲಿ ಚಾನ್ಸ್ ಇರಲು. ಅನಾರು ಪಟ್ರಮೆ ಮೂರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ 13.58. ಓ ಬರ್ತಾರೆ. ನಂಬರ್ 26 ನಂಬರ್ 26 29 ಸಾರಿ 29 ಅನಂತಾಡಿ ಬಾಕಿಲಗುತ್ತು ಹವ್ಯಾನ್ಸ್ ಗಿರಿಯಪ್ಪ ಪೂಜಾರನ್ 12.08. ಬರ್ತಾರೆ. ನಂಬರ್ 34 ಕಕ್ಕೆಪದವು ಆನಂದ ಮಜಲು ಕೇಶವ ದುಗ್ಗಪ್ಪ ಗೌಡರ್ನ 12.55. ನಂಬರ್ 62 ಐಕೊಳಪಟ್ಟ ಸಿನೋರ ರೋಷನ್ ಡಿಸೋಜರ್ನ ನಾಮದಲ್ಲಿ ಚಾನ್ಸ್ ಇರಲು. ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ ನಾಡದಲ್ಲಿ ಭಾಗದ ಚಾನ್ಸರ್. ನಂಬರ್ 40 ಚೆನ್ನೈ ಕರೆಟ್ 12.98. ನಂಬರ್ 40 40 ಅಲಂಗಾರು ಮನ್ನೊಳಿಗೆ ಗೊತ್ತು ಕಾರುಣ್ಯ ನಿಲಯ 15.00. ಓಬೋ ಚಾನ್ಸ್ ಇಂಜಿ 10-15 ಜೊತೆ ಇರಲಿ ಚಾನ್ಸ್ ಬಾಕಿ ಉಂಟು. ಚೆನ್ನೈ ಕರೆಟ್ ನಂಬರ್ 6. ಓಬೋ ಚೆನ್ನೈ ಕರೆಟ್ ನಂಬರ್ 6. ಚೆನ್ನೈ ಕರೆಟ್ ನಂಬರ್ 6. ಒಂದು ನಿಮಿಷ. ಕೋಟಿ ಕರೆಟ್ ನಂಬರ್ 64. ಮುನಿಯ ಬರ್ತಾರೆ. ನಂಬರ್ 6. ನಂಬರ್ 6 ಕಡಬ ಅಂಗಡಿ ಮನೆ ದೆಮುಗತ ಕರಿಯರ್ನ ಇಲ್ಲದಿರಲು ನಿರಂಜನರೇ ಒಂಜಿ 10 ಜಾತಿಯಲ್ಲಿ ಚಾನ್ಸ್ ಇಪ್ಪನಾಗ ಪನ್ಪ ನಿರಂಜನರೇ ಪನ್ಪ ಮನ್ಪ ಓಬೋ 15.48 15.48 ಪಲ್ಲೆ ನಿರಂಜನರು. ಹಾ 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 ನಂಬರ್ 43 ಚೆನ್ನೈ ಕರೆಟ್. ನಂಬರ್ 63 ಕೋಟಿ ಕರೆಟ್. ಹಾ ಹಾ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ನಾಮದಲ್ಲಿ ಚಾನ್ಸ್ ಇರಲು. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನಾಮದಲ್ಲಿ ಚಾನ್ಸ್ ಇರಲು. ಚೆನ್ನಾಗಿ ಕರೆಕ್ಟ್. ನಂಬರ್ 43 ಮುಗರ ಕೋರಿಯಾರು ಗಾನ್ವಿ ಲಿತಿಕ್ಷಾ ಗೌಡ್ರನ್ನ ನಾಮದಲ್ಲಿ ಚಾನ್ಸ್ ಇರಲು. ಹಾ ಕೋಟಿ ಕರೆತ 11.38 ಮುನಿಯಾಲ್. ಚೆನ್ನೈ ಕರೆತ 12.95. ಚೆನ್ನೈ ಕರೆಟ್ ನಂಬರ್ 60. ಬೆಳ್ತಂಗಡಿ ಹೆಚ್ಚಿನರ್ಕ ಪಪ್ಪು ನಂಬರ್ ಶೈಮಾ ಸೈಯಂಡ್ರಿನ. ಓ ಕೋಟಿ ಕರೆಟ್ ನಂಬರ್ 68 ಬರೋದು ಪುನಃ. ಕೋಟಿ ಕರೆಟ್ ನಂಬರ್ 68 ಮೂರನೇ ಮಾರುಗುತ್ತು ಗೀತಾ ಸೀತಾರಾಮ್ ಶೆಟ್ಟನ ಎ 13.84. ನಂಬರ್ 60 ಚೆನ್ನೈ ಕಡೆ ಬರೋದು ಪುನಃ. ನಂಬರ್ 60 ಬೆಳ್ತಂಗಡಿ ಹೆಚ್ಚಿನರ್ಕ ಪಪ್ಪು ಶೈಮಾ ಶಯನ್ ನ್ಯಾಯದಲ್ಲಿ ಚಾನ್ಸರ್ 12.78. ಬರ್ತಾರೆ. ನಂಬರ್ 35 ಸವಣೂರು 4 ಗೊತ್ತು ಜಗನ್ನಾಥ ಪೂಜಾರಿನ ನಾಮದಲ್ಲಿ ಚಾನ್ಸ್ ಇರಲು. ಸವಣೂರು 4 ಗುತ್ತು ಜಗನ್ನಾಥ್ ಪೂಜಾರ್ರೇನ. 13.09. ಬರ್ತಾರೆ. ನಂಬರ್ 78. ನಂಬರ್ 78 ಬಂಗಾಡಿ ಲಿಂಗತ್ಯಾರು ದಿನೇಶ್ ಬಂಗಾರನ ನಾಮದಲ್ಲಿ ಚಾನ್ಸ್ ಇರಲು. ಬಂಗಾಡಿ ಲಿಂಗತ್ಯಾರು ದಿನೇಶ್ ಬಂಗಾರನ ನಾಡದ ಎಲ್ಲಿ ಭಾಗದ ಚಾನ್ಸ್ ಇರಲು. 13.48 ಬರ್ತಾರೆ. ಹಾ ನಂಬರ್ 70 ಹಾ ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಪ್ರಶ್ವಿಲ್ ಹಿಮಾಂಶನ ನಾಮದಲ್ಲಿ ಚಾನ್ಸ್ ಇರಲು. ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಪ್ರಶ್ವಿಲ್ ಹಿಮಾಂಶಿ. 15.65. ಬರ್ತಾರೆ. ನಂಬರ್ 59 ಕಡಬ ಮಾಲೇಶ್ವರ ಸಿದ್ದಿಕ್ ಸಾಹೇಬರ್ನ. ನಂಬರ್ 74 ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ ಗೌಡರನ್ನ ನಾಮದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕರೆಟ್. 14.41 ಕೋಟಿ ಕರೆತ. ಚೆನ್ನೈ ಕರೆತ 15.84 ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ ಗೌಡರನ್ನ. ಬರ್ತಾರೆ. ನಂಬರ್ 13 ಸಾಲಿತ್ತೂರು ನೂಜುಬೇಲು ಕೊರಗಪ್ಪ ಪೂಜಾರನ ನಾಮದಲ್ಲಿ ಚಾನ್ಸ್ ಇರಲು ಕೋಟಿಕರಿಟ್. ನಂಬರ್ 75 ಚೆನ್ನೈ ಕರಿಟ್ ನರಿಕಂಬು ಕೆದ್ದೇಲು ಗೊತ್ತು ಸಹನಾ ನಿಲಯ ಸನತ್ ಪೂಜಾರನ ನಾಮದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕರಿಟ್. ಸಾಲಿತ್ತೂರು ನೂಜುಬೇಲು ಕೋಟಿಕರಿಟ್. ಚೆನ್ನೈ ಕರೆತ 12.20, ಕೋಟಿ ಕರೆತ 15.27. ಹಲೋ ಓ ಆ ಬೆಳ್ಳಾರೆ ನವೀನ್. ನಂಬರ್ 64 ಚೆನ್ನೈ ಕರೆಟ್. ಹಲೋ ಓ ನಂಬರ್ 41 ಕೋಟಿ ಕರೆಟ್. ಓ ಚೆನ್ನೈ ಕರೆಟ್ ಇತ್ತ ಬತ್ತ ನಂಬರ್ ಐತೆ 74 ಇತ್ತೆ ಬತ್ತನತೆ ಚೆನ್ನೈ ಕರೆಟ್. ನಂಬರ್ 74 ಅನಂತ ಅಡಿತ್ತೆ ಬತ್ತನ. ಅವು ಕೋಟಿ ಕರೆಟ್ ಅತ್ತ 41 ಇತ್ತೆ ಬರದಿ ಪುನಃ. ನಂಬರ್ 41 ಪೆರ್ವಾಜೆ ಲಿವಿಯಾ ಡಿಸೋಜರ್ನ 12.89. ಹಲೋ ಓಬೋ ಎಕಡೊಂಜಿ 49 ನಂಬರ್ದಾಗ್ಲಿ ಕೊಡೋರ ಗಿಡಿಯಾರ ಬರ್ಪೇರವೇ. How ಬರಂಗಾಯ ನಿಸರ್ಗ ಜಮನೀರ್. ಮುಲಿಕಾರ ಜ್ಞಾನ ಮನೆ ಹರ್ಷ ಜೈನರನ್ನ ನಾಮದಲ್ಲಿ ಚಾನ್ಸ್ ಇಲ್ಲು ಚೆನ್ನೈ ಕರೆಟ್ ತಾರಾಮುಲೇರು. ಬರ್ತಾರೆ ಮುಳಿಕಾರು ಜ್ಞಾನ ಮನೆ ಹರ್ಷ ಜೈನರನ್ನ ನಾವರದಲ್ಲಿ ಚಾನ್ಸ್ ತೇರಲು. ನಂಬರ್ ಒಟ್ಟಿಗೆ ಬಂದ ನಂಬರ್ ಮನೆ ಹರ್ಷ ಜೈನರ 64. 13.06 13.06. ಬರ್ತಾರೆ ನಂಬರ್ 20 ಕಕ್ಕೆಪದ ಮಜಲು ಯಶ್ಮಿತ್ ಯತೀಶರ್ನ. 13.74. ನಂಬರ್ 54 ಚೆನ್ನೈ ಕರೆಟ್. ನಂಬರ್ 65 ಕೋಟಿ ಕರೆಟ್. ಪುತ್ತೂರು ಸರೋವರ ಹವೀಶ್ ಹರೀಶ್ ಶಾಂತಿಯರ ನಾಯರದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕರೆಟ್. ಬಿಡ್ತಾರೆ ಪುತ್ತೂರು ಸರೋವರ. ಪುತ್ತೂರು ಸರೋವರ ಹವೀಶ್ ಹರೀಶ್ ಶಾಂತಿಯರ್ನ ನಾಯರದಲ್ಲಿ ಭಾಗದ ಚಾನ್ಸ್ ಇರಲು. 11.53. ಹಲೋ ಓ ಏರ್ ಬರ್ತೀರಿ. ನಂಬರ್ 65 ಕೋಟಿ ಕರೆಟ್. ನಂಬರ್ 65 ಕೋಟಿ ಕರೆಟ್ ಚೆನ್ನೈ ಕರೆಟ್. ನಂಬರ್ 52 ಚೆನ್ನೈ ಕರೆಟ್. ಬರ್ತಾರೆ ನಂಬರ್ 52. ನಂಬರ್ 52 ಸೊರಕೆ ಧ್ಯಾನ್ ಪ್ರಸಾದ್ ರೈಕಲ್ ನ 2 ನಂಬರ್ ನಾಯರದಲ್ಲಿ ಚಾನ್ಸ್ ಇರು. 14.64. Hello ಓ ನಾವರ್ದ ಮಲ್ಲ ವಿಭಾಗದಗಳನ್ನ ಕಡೆ ತರತಂಕಲ್ ಬರಡು ನಾನೊಂದು ಕೇವಲ 16 ಜತೆಯಲ್ಲಿ ಚಾನ್ಸ್ ಮಾತ್ರ ಬಾಕಿ ಇಪ್ಪನು ಅಂಚನೆ ಕೆಸರುಗದ್ದೆ ಓಟೋಡು ಸ್ಪರ್ಧೆ ಭಾಗವಹಿಸುವ ಸ್ಪರ್ಧಾ ನಗಲ ನಿಗಲ ಮಂಜೊಟ್ಟಿಡು ಬತ್ತು ತಯಾರಾದಿಪ್ಪಡು. ಓ ಓ ಅಣ್ಣ ಉಲ್ಲೇರಾ? ಹಾ ಇಪ್ಪಡಿ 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 ಅಗ್ಲಿ ಇಪ್ಪಡಿ ನಾಯರ್ದ ಮಲ್ಲ ಅಗ್ಲಿ ತಯಾರಾದ ಬೇಡ ಪಂಡ ಅಣ್ಣ. ನಾವರ್ದ ಮಲ್ಲ ವಿಭಾಗದಾಗಲಿ ನಾಯರ್ದ ಮಲ್ಲ ವಿಭಾಗದಾಗಲನ್ನ ಕಡೆ ತಯಾರಾದ ಬಲೆ 10 ಜತೆ ಇರಲಿ ಚಾನ್ಸ್ ಮಾತ್ರ ಬಾಕಿ ಬಂದು 11 ಜತೆ ಇರಲಿ ಚಾನ್ಸ್ ಬಾಕಿ ಉಂಡು. ನಾವರ್ದ ಮಲ್ಲ ವಿಭಾಗದಾಗಲನ್ನ ಕಡೆ ತಯಾರಾತ್ನಾಗ್ಲೆ ಮಂಜೊಟ್ಟಿಗೆ ಬಲೆ. ಹಲೋ ಹಾ ಗೊತ್ತೇರಿ ನಂಬರ್ 65 ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರಿನ ನಾಮದಲ್ಲಿ ಚಾನ್ಸ್ ತೇರಲು. ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರಿನ ನಾರದ ಎಲ್ಲಿ ವಿಭಾಗದ ಚಾನ್ಸ್ ತೇರಲು. 12.45 12.45. ನಂಬರ್ 22 ಕೋಟಿಕೆರೆ, ನಂಬರ್ 1 ಚೆನ್ನೈ ಕೆರೆ. ನನ್ನೇನು ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮಾಡ್ಲಿ. ನಂಬರ್ 22 ಕೊಯ್ಲ ಒಳಕಡಂಬ ಕಟ್ಟಮನೆ ತುಳಸಿ ಲೋಕೇಶ್ ಗೌಡರ ನಾಮದಲ್ಲಿ ಚಾನ್ಸ್ ಇರಲು. ಕೊಯ್ಲ ಒಳಕಡಂಬ ಕಟ್ಟಮನೆ ತುಳಸಿ ಲೋಕೇಶ್ ಗೌಡರನ್ನ ನಾವಡದಲ್ಲಿ ಭಾಗದ ಚಾನ್ಸ್ ಇರಲು. 15.42. ಹಲೋ ಓ ನಾಯರ್ದಲ್ಲಿ ಚಾನ್ಸ್ ಬೇರೆ ನಾವಡದ ಮಲ್ಲ ವಿಭಾಗದಲ್ಲಿ ಕರಗಿ ಜಪರ ತಯಾರಾದ ಬೋರ್ಡು. ನಾಯರ್ದ ಮಲ್ಲ ವಿಭಾಗದಲ್ಲಿ ಕರಗಿ ಜಪನ ಸಂದರ್ಭ ಎರಲು ಕರಗಿ ಜಪ್ಪನ ಹಿಡಿದು ಎದುರು ಭಾಗಡೆ ಇನ್ನಿತ ಓಟ ಸ್ಪರ್ಧೆಯಲ್ಲಿ ಭಾಗವಹಿಸುವ ಸ್ಪರ್ಧಾನಾಗಲಿ ಸಾಲ ಸಾಲದ ದಂಡ ಮಾರ್ಚ್ ಪಾಸ್ ಮಾಡ್ತೊಂದು ಅಡೆ ಬರ್ಬೇರಿ ಅಗಲ ತಯಾರಾದಿಪಡು. ನಾನು ಚೆನ್ನೈ ಕರ್ತಗಳು ಒಂಚೂರು ಜಲ್ದಿ ಅವಡು. ಓ ಹಾ ಬಿಡ್ತೇನೆ. ನಂಬರ್ 79 ಶ್ರೀ ವಿಷ್ಣು ಜವಣೀರ್ ಕೂಟ ಅಜಲಡ್ಕದ ನಾಮದಲ್ಲಿ ಚಾನ್ಸ್ ಇರಲು. ಶ್ರೀ ವಿಷ್ಣು ಜವನೇರಿ ಕೂಟ ಅಜ್ಜಲಡ್ಕದ ಇರಲು. ಅಜ್ಜಲಡ್ಕ ಶ್ರೀ ವಿಷ್ಣು ಜವನೇರ್ನ ಕೂಟದ ಇರಲು. ಪಣೋಲಿ ಬೇಲು ಬಳ್ಳಾಯಿ ಚೇತನ್ ಚಂದ್ರ ಪೂಜಾರನ ನಾಮದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕೆರೆ. ಕೋಟಿ ಕರೆತ 15.04, ಚೆನ್ನೈ ಕರೆತ ಪನೋಲಿ ಬೇಲು ಬಳ್ಳಾಯಿ 12.61 12.61. ನಂಬರ್ 56 ಚೆನ್ನೈ ಕೆರೆ. ನಂಬರ್ 56 ಚೆನ್ನೈ ಕರೆಕ್ಟ್. ಕೋಟಿಕರೆ ಕೇರ್ ಬರ್ತೀರಿ. ನಂಬರ್ 23 ಕೋಟಿಕರೆ. ನಂಬರ್ 56 ಕಕ್ಕೆಬಲವು ಮಯೂರಶ್ರೀ ಅಕ್ಷರ್ ಶಿವಾನಂದ ಸಾಲೆ ಅಂಡ್ರನ 2ನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ತೇರಲು. ಕಕ್ಕೆಬಲವು ಮಯೂರಶ್ರೀ ಕರೆಕ್ಟ್. ನಂಬರ್ 16 ಪಟ್ಟಮೆ ಮೂರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ 1ನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ತೇರಲು. 16.03 ಚೆನ್ನೈ ಕರೆತ. 12.69 ಕೋಟಿ ಕರೆತ. 12.69 ಅನಾರ್ಭಟ್ರ ಮೆಮೋರಿಯಲ್ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನಿ. ಹಲೋ ಓ ನಾವದಲ್ಲಿ ಭಾಗದ ಚಾನ್ಸ್ ಮುಗಿದ್ ಬತ್ತನೆ ಮುಗಿದ್ ಬತ್ತನೆ ನಾಯರ್ದ ಮಲ್ಲ ಅಗ್ಲಿ ಬಲೆ. ನಂಬರ್ 49 ನಂಬರ್ 49 ಬರಂಗಾಯ ನಿಸರ್ಗ ಜವನಿರ್ನ. ಬರಂಗಾಯ ನಿಸರ್ಗ ಜವನಿರ್ನ ನಾಯರ್ದಗೆಲ್ಲಿ ವಿಭಾಗದ ಚಾನ್ಸ್ದ ಎರಲು 17.34. ಅಣ್ಣ ನಾವರ್ದ ಎಲ್ಲೇ ಭಾಗದ ಚಾನ್ಸ್ ಬಗ್ಗೆನೆ ನಾವರ್ದ ಮಲ್ಲ ವಿಭಾಗದ ಬಲೆ ಪುತ್ತೂರು ಬುತ್ತೇನೆ ಕೋಟಿ ಚೆನ್ನಯ ನಂಬರ್ 7. ನಂಬರ್ 7 7. ಬೆಳ್ತಂಗಡಿ ಬೆಲೆ ಕೊಟ್ಟು ಅಕ್ಷಿತಾ ಅಕ್ಷಯ್ ಕುಮಾರ್ ನಾಯರದಲ್ಲಿ ಭಾಗದ ಚಾನ್ಸರು. ಚೆನ್ನೈ ಕರೆದ 17.06. ಭವಿಷ್ಯದ ಕಂಬಳ ಓಟಗಾರರ ನಂಬರ್ 71 ಪ್ರಪ್ರಥಮ ಬಾರಿಗೆ ಗೊತ್ತಿಲ್ಲ ಕೊರ್ಪಾಡಿ ಪರಮೆಟ್ಟು ಅಣ್ಣಿಗೌಡರನ್ನ ನಾವದಲ್ಲಿ ಚಾನ್ಸ್ ಬರಡ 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 ಬರಡ. ಪ್ರಪ್ರಥಮ ಬಾರಿಗೆ ಪುತ್ತೂರ್ದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳಡೆ ರಾಜ್ಯ ಮಟ್ಟದ 17.54 ನಂಬರ್ ಏತಾವು. ಹಲೋ 71 number 71 71 number 69 Chennai ಕರೆ ಪ್ರವೀಣ್ ಆಳ್ವರೆ. ನನ್ನ ಕಂಬಳಕ್ಕೆ ಕೆಸರುಗದ್ದೆ ಓಟೋಡು ಭಾಗವಹಿಸವನಾಗಲಿ ದಯದೀದು ನಿಗನ ತಾಂತ್ರಿಕ ತಂಡದೊಟ್ಟಿಗೂ ಮಾರ್ಗದರ್ಶಕರನ್ನ ಒಟ್ಟುಡು ಕರೆಕ್ಕೆ ಜಪ್ಪರ ತಯಾರಾದ ಬರಲಿ. ನಂಬರ್ 19 ಕೋಟಿಕರೆ ನಾವೆರ್ದ ನಂಬರ್ 69 ಚೆನ್ನೈ ಕರೆ ನಾವೆರ್ದ ಮಲ್ಲೆಯರ್ಲು ಜಪ್ಪೋಡು ದುಂಬು ನಿರಂಜನ್ ರೇ ದಾದ ಪ್ರಾಬ್ಲಮ್. ಗೊತ್ತರಿ ನಂಬರ್ 19 ಅಂದ ನಾವೆರ್ದ ಮಲ್ಲಯ್ಯ ಸಾಲೆತ್ತೂರು ಹೊಸಮನೆ ದುಂಬು ಸಾಲೆತ್ತೂರು ಹೊಸಮನೆ ವಿಶಾಲ್ ಡಿಸೋಜರ್ನ ನಾಲ್ಕನೇ ಚಾನ್ಸ್ ಕರೆಕ್ಟ್ ಜಪ್ಪರ. ಇತ್ತ ಅವೇನೆ ಪನೊಂದಿಪ್ಪುನು ಬರಡೊಂದು. ಹಾ ದೊರ ಪೇರೆ ಪೋಲೆಂಡ್ ನಿಗಲು ಬೇಗ ಕೊಣಲೆ ಬೇಗ ಕೊಣಲೆ ಮಧ್ಯಡ ಅವಕಾಶ ಕೊರಕ ಬೇಗ ಬೋಟ್ ನಿಗಲು. ಬಂಧುಗಳೇ, ಕಂಬಳ ಕ್ಷೇತ್ರದ ಗೊತ್ತರೆ ನಂಬರ್ 69 ಮುಡಾಯಿ ಮಾರಗುತ್ತು ಗೀತಾ ಸೀತಾರಾಮ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾಲ್ಕನೇ ಚಾನ್ಸ್ ತೇರ್ಲು ಸೀತಾರಾಮ ಶೆಟ್ಟರ್ನ ಬಿ 13 13 13 13. ಹಲೋ 182 ಜೊತೆ 2 ಜನ ಕಂಬಳಕೂಟೋಡು ಕೆಸರುಗದ್ದೆ ಓಟೋಡು ಭಾಗವಹಿಸೋರ ಪಾಲ್ಪಡೆಯೊಂದುಳ್ಳಿರಿ. ಐಟೆ ಬಹಳ ಮೆಚ್ಚೋಡಾಯಿನ ಅನ್ಪಂಡ 7 ಜನ ಓಟಗಾರನಾಗಲಿ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ದಾಖಲೆ ಮಲ್ದನಾಗಲಿ ಆಯುಷ್ ಸಿರಿಜಾನ್ ಆಳ್ವ, ಸುಶಾಂತ್ ಜಿ ಸುವರ್ಣ, ವಿಖ್ಯಾತ್ ಸರೋಜಿತ್, ಸನತ್ ಗಣೇಶ್. ಹಾ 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 ಬರ್ತಾರೆ ನಂಬರ್ 53 ಮಾಯಬೇಳಾಲು ಮಿನನ್ನೇಲು ಶೀನಪ್ಪ ಗೌಡ್ರನ್ನ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ಶೀನಪ್ಪ ಗೌಡ್ರನ್ನ ನಾವಿರದ ಚಾನ್ಸ್ ನಂಬರ್ 53 3. 12:45. ಬಂಧುಗಳೇ, ಕಂಬಳಗಳ ಕೆಸರುಗದ್ದೆ ಓಟೋಗಳ ದಾದ ಸಂಬಂಧ ಅನ್ನೋ ಪ್ರಶ್ನೆ ಕೆಲವು ದಗಲ್ ಪನ್ನಾಗ ಅತ್ತು ನಿರಂಜನ್ ರೈಕಲೆ ಶುರು ಕಂಬಳ ಪ್ರಾರಂಭ ಆ ದಿನಕ್ಕುಲಿಡಿ ಪ್ರಾಯಶಃ ಶತಮಾನದ ಪಿರೌಡು ಹಲೋ ಜನಕ್ಕುಲನೆ ಕೈ ಕೈ ಪತ್ತು ಊತುದು ಅಗ್ಲೇನೆ ಬೆತ್ತಡ್ಡು ಕುಂಟುಡು ಕಟ್ ಆಗ್ಲಿಗೆ ಬಲ್ಲು ಪಾಡ್ಲಿಕ್ಕೆ ಪಾಡ್ದ ಆಗ್ಲೇನ್ ಗಿಡ ತೊಂದಿತ್ತನ ದಿನ ಕಡಿಮೆ. ಹಾ ಹಲೋ ಹಲೋ ಪನ್ನೆ ನಾವರದಲ್ಲಿ ಬಾಗುಡು ರಡ್ಡು ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಪುಣು ನಾವರದ ಮಲ್ಲಗಲು ಬತ್ತೀರಾ ಮಾವಿರದ ಮಲ್ಲಗಲ್ನ ಒಟ್ಟುಡೆ ಇತ ಎಂಗಡ ಒಂಜಿ ನೂತ್ತ ಅಜ್ಪತ್ತೆ ಎಡಮ ಜೊತೆ ಎಡಮ ಜನ ಓಟಗಾರರಾದ ಸ್ಪರ್ಧಿಸೋರ ಭಾಗವಹಿಸಾದ ಪುದರ್ ಕೋರ್ದಾಯಿಟ್ಟು 100 ಜನರದು ಮಿತ್ತಿ ನೀತೆ ಕರೆಕಿ ಜಪ್ಪುನ ಪ್ರಯತ್ನ ನೋಡಲೇರಿ. Kambala ಕ್ಷೇತ್ರದ ಇತಿಹಾಸಡು ಪುತ್ತೂರುದ ಹಾ ಮಾಲಿಂಗೇಶ್ವರ ದೇವರನ್ನ ಬಾಕಿಮಾರು ಗದ್ದೆಡೆ ದೇರಮಾರು ಗದ್ದೆಡೆ ಶುರೂತ ಸಾರಿ ಈ ಒಂಜಿ ಸ್ಪರ್ಧೆನ ಆಯೋಜನೆ ಮಲ್ದಿರಿ ನಮ್ಮ ಮಾತ ಸೇರಿದನಾಗಲಿ ಅವರ ಚಪ್ಪಾಳೆ ತಟ್ಟದೆ ಈ ಒಂಜಿ ಪ್ರಯತ್ನ ನಂಬರ್ 45 ನಚ್ಚ ಕೊಡಂಗೆ ನರಿಂಗಣ ಜಗದೀಶ್ ಶೆಟ್ಟರ್ನ ನಾಮದಲ್ಲಿ ಚಾನ್ಸ್ ಇರಲು ಕರಿನ ಕೆಲವು ದಿನದ ಬೊಕ್ಕ ಈ ಒಂಜಿ ಕೆಸರುಗದ್ದೆ ಓಟ ಏತ್ ತಾಂತ್ರಿಕವಾದ ಏತ್ ನಿಜವಾದ ಸ್ಪರ್ಧೆಲಿತ್ತದೆ ಏರ್ ಮಾತ ನೆಟ್ಟಿಪ್ಪೊಡದು ಬಂಡ ರಾಷ್ಟ್ರೀಯ ತರಬೇತುದಾರನಗಲು ಮಾತೆಲ್ಲ ನೆಟ್ಟುಳ್ಳೇರು ಆಯ್ಕೆ ಅಲ್ಪರ ಸೇರಿದಿರಿ ಪ್ರತಿ ಕ್ಷಣ 18 27 ಅಂದೆ ನಾಯರದ ಮಲ್ಲಕ್ಕಳು ಬರ್ತೀರಾ? ಹಲೋ ಹಲೋ ನಮಸ್ಕಾರ. ಪಲ್ಲೆ ನಾಯರದ ಮಲ್ಲಕ್ಕಳು ಉಳ್ಳೇರಾ? ಬರ್ಪೇರು ಬರ್ಪೇರು ಐದು ದುಂಬು ಅಕಲ್ ಬರಡು ದುಂಬು ಅವು ಉಳ್ಳೇರು ಅಕಳು ತಯಾರಾದು ಉಳ್ಳೇರು ಅಲ್ಪ. ನಾಯರದ ಮಲ್ಲಕ್ಕಳು ಬತ್ತಿ ಬೆಟ್ಟಿಗೆ ಅಕಳು ರೆಡಿ ಉಳ್ಳೇರು ಅಲ್ಪ. ಹಾ ಬರಡು ಬರ್ಪಲ ನಾವರದ ಮಲ್ಲಗಳನ್ನ ನಾವರದ ಮಲ್ಲಗಳು ನಿಖಲ್ ಕೇಳ್ತಲೇ ಬರಡು 16:30 ಗಂಟೆಗೆ ಅಕಲಿಗೆ ಸಮಯ ಕೊಡ್ತಾಡು. ಸರಿ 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 ಗಂಟೆ ಉಜ್ಜ ಒಂದು ಬತ್ತಡು. ಸರಿ ದಾದ ಕತೆ ದಾದ ಕತೆ ದಾಲ ಇಜ್ಜಿ ಗಂಟೆ ತಿರ್ಗೊಂದೇ ಇಪ್ಪುಂಡು ನಮ್ಮ ಪ್ರಯತ್ನ ಮಲ್ತೊಂದೇ ಉಲ್ಲ ಆ ಪೊರ್ತು ಒಂಚೂರು ಟೈಮ್ ಆತಂದ್ರೆ ಆತೆ ಬರಡ್ಚ ಸರ್ ಅಂದ ದಾಲ ತೊಂದರೆ ಇಜ್ಜಿ ಅಂದ ಅಕಲ್ ಮಾತ ಜಿಲ್ಲೆದ ನುರಿತ ಪಿ ಟಿ ಮಾಸ್ಟರ್ ಅಕಲ್ ಮಾತ ಉಳ್ಳೇರು ಅಂದು ಪೂರ ಉಳ್ಳೇರು ರಾಷ್ಟ್ರೀಯ ತರಬೇತಿ N S coaches ಇಪ್ಪು ಹೆಚ್ಚಿನಕಲು ಅಕಲ್ ಪೂರ ಎನ್ನುವೇರು ಈ ಕಂಬಳದ ಶಿಸ್ತು ಇಂಚೇನಾದ ಎನ್ನುವೇರು. ಓ ಕಂಬಳ ಬಣ್ಣ ಇಂಚೇನಾದ ಅಕಲಿಗೆ ಪಂಡಿರ್ಲೆ ಅವ ಆವ್ ಕಂಬಳ ಅಂದ ಪಂಡ ಇಂಚೆನೆ ಎಂಚ ಅಂದ ಪಂಡ ಕಂಬಳ ಅಂದ ಪಂಡ ಗಂಪಕಳ ಕೆಸರು ಮಣ್ಣಿನಿಂದ ಕೂಡಿದ ಭತ್ತ ಬೆಳೆಯುವ ವಿಶಾಲವಾದ ಗದ್ದೆ ಅವತ್ತು ಸರ್ ಅಂದೆ ಇತ್ತೆ ಕಂಬಳಾಡಿ ಪಾರ ಜನಬೋಡು ನಮ್ಮೈತೆ ಅಕಲ್ಟ ಪಂತ 12 ಗಂಟೆಗೆ ನಿಗಲ ಜವಣಿಯನ್ನು ತಯಾರು ಮಲ್ತ ನಿಖಲ ಅಲ್ಪ ಇಪ್ಪೋಡು ರೆಡಿ ಉಳ್ಳರು ಸ್ವಾಮಿ ಅವು ಹತ್ತು ಆಡ ನಿಖಲ್ ಪಣ್ಣ ಸಮಯಕ್ಕೆ ಎರ್ಲು ಒಳ್ಳ ಅಂತ ಕೇಳಿರು ಎರ್ಲು ತಯಾರಾದ ಉಳ್ಳ ಅಂದ್ಲ ಪನ್ಪು ನೀರೇ ಹತ್ತು ಓಳ್ಳ ಓಳ್ಳ ಅಂದ್ ಬರ್ರ ಪನ್ಪುಡು ಏನು ಪಂತನೆ 12:30 ಗಂಟೆಗೆ ಎರ್ಲು ಬರಡು ಕರೆಕ್ಟ್ ಮಂಜೋಟಿಗೆ ಅಂದು ಅಕಲು ನಾನು 12:30 ಗಂಟೆ ಹೊಟ್ಟು ಅಕಲು 12 ಗಂಟೆಗೆ ಅಲ್ಪ ತಯಾರಾತೇರು ಪಾಪ. ಅಕಲಿಗೆ ಹೆಚ್ಚಿನ ಉತ್ತರ ಕೊಡ್ಪಣ್ಣಮ್ಮ ಬರಡಿನ ಪಲ್ಲೆ ಮಂಜೊಟ್ಟಿಗೆ ಮಂಜೊಟ್ಟಿಗೆ ಬರಡೆ ನಾಯರ್ದ ಮಲ್ಲ ವಿಭಾಗದ ಅಕಲು 12 ಗಂಟೆಗೆ ಸಮಯ ಅಂದು ನಿಕ್ಲಿಗೆ ಇನ್ವಿಟೇಷನ್ ಬಾಡ್ದ ಗಂಟೆ ಒಂಜಾನ ನಿಕ್ಲ ಒಂಜಿ ಬಾಲ್ದಕಲ ಕರೆಕ್ಟ್ ಇದ್ದಾರೆ ರಡ್ಡು ಚಾನ್ಸ್ ಬಾಕಿ ಉಂಡು ಚಾನ್ಸ್ ಒಂಜೇ ಬಾಕಿ ಒಂಜೇ ಚಾನ್ಸ್ ಬಾಕಿ ಸಾಲು ಸಾಲೆತ್ತೂರು ಹೊಸ ಮನೆ ತಗಲು ವಿಶಾಲ್ ಡಿಸೋಜರ್ ನೇರ್ಲು ಬರಡು ಕೂಡ್ಲೆ ಅವಳು ಕರೆಕ್ಟ್ ಉಂಡೇರ್ಲು ಅಂದು ನಮನ ಕ್ರೀಡಾ ಕ್ಷೇತ್ರಡೆ ಇತ್ತದೆ ರಾಷ್ಟ್ರೀಯ ದಾಖಲೆಗೆ ಕಾರಣವಾಯಿನ ತರಬೇತುದಾರನಗಲಿ ಚಾನ್ಸ್ ಕಟ್ಟದ ಬಾಕಿ ಬಲೆ ಕರೆತಲ್ಲ ಬಲೆ ಒಂಜೇ ತರ ಚಾನ್ಸ್ ಬಾಕಿ ಬಲೆ ಪ್ರವೀಣ್ ಆಳ್ವೇರ್ನ ಒಂದು ಸಂಘಟನೆದ ಮೂಲಕ ಇಡೀ ರಾಷ್ಟ್ರೀಯ ತರಬೇತುದಾರನಗಲನ್ನು ಪೂರ ಒಟ್ಟು ಮಲ್ತದೆ. ಇನಿ ಕೇವಲ ಒಂಜಿ ಪುದರತಕ್ಕ ಈ ಕೆಸರುಗದ್ದೆ ಓಟ ಅವರ ಬಲ್ಲಿ ರಾಜ್ಯ ಮಟ್ಟದ ಈ ಸಂಘಟನೆ ಎಂಚೈತನಂದು ಪಣದು ಒರಿನಗಲಿ ಅವು ಪುತ್ತೂರ್ದಲಕ ಆವಡು ಪನ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಆವಡು. ಆ ಕಾರಣಕ್ಕೋಸ್ಕರ ಮಾತಾರಪ್ಪ ಸೇರಿದೆ ಕೆಲವು ದಿನ ತಯಾರಿ ಹಪಲ್ನೆ ಒರಿ ಚಾನ್ಸ್ ಮೂರು ಜೊತೆ ಬಿಡ್ಪಲೆ. ಹಲೋ ಹಲೋ ಮೂರು ಜೊತೆ ಚಾನ್ಸ್ ಬಿಡ್ಪಲೆ ಕತೆ ಆಯ್ತಾ ಸೇಸು ದೇಶ ಇಲ್ಲದಾಗ ಮಾಡ್ತೀಯಲ್ಲ ನೀನು ಬಾ ಸುಧಣ್ಣ. ಓ ಚಾನ್ಸ್ ಇರ್ಲು ಬುಡಿ ಕೂಡಲೇ ಅಲ್ಪ ಗೇಟ್ ಬಂದ್ ಮಲ್ಪಲೆ ಗೇಟ್ ಬಂದ್ ಆತದೆ. ಹಾ ಏರು 51 51 ಹಾ 51 ನಂಬರ್ ಏರು ಸೊರಕೆ ಹಾ ಜಾನ್ ಪ್ರಸಾದ್ ರೈಕಲ ಹಾ ಪದ್ದರ್ಮ ನಂಬರ್ ಚಾನ್ಸ್ ಬಾಕಿ ಉಂಡು. ಹಾ ಸಲತ್ತು ಸಮನೆ ಕೂಡಲೇ ಬರಡಾಗ್ಲಿ 15 14 ಹಾ ಬತ್ತಾರಾಗ್ಲಿ ಈಡೆ ಬತ್ತಿಜೇರು ಸಾಲತ್ತುರ್ದಗ್ಲಿಂದ ಬರಡ್ತಾ ಚಾನ್ಸ್ ಗಿಡಪೇರ ಇಜ್ಜರ ತೆರಿಪಾವಡದಕ್ಕೆ ಇಜ್ಜರ್ದ ಅಂದ್ರೆ ನಾವಿರ್ದ ಮಲ್ಲರಲ್ಲಿ ಬರ್ತಾರಾ ನಾವಿರ್ದ ಮಲ್ಲ ಬರ್ತಾರಾ ನಾವಿರ್ದ ಮಲ್ಲ ರೆಡಿ ಅಲ್ಲೇ ಒಳ್ಳೇರಾ ಒಂದ ಮಗಳಿಗೆ ರೆಫರ್ನಗಳಿಗೆ ಒಂದು ಎಂಜಿನಿ ಅಥ್ಲೆಟಿಕ್ಸ್ ಎಲ್ಲ ಹುಡುಗರಿಗೆ ಒಂದು ಸೂಚನೆ. Line up ಬಂದು ಇಲ್ಲಿ ತನಕ ಬರಬೇಕು. ಆ ಕರೆಯಲ್ಲಿ 5 ಜನ, ಈ ಕರೆಯಲ್ಲಿ 5 ಜನ ಹುಡುಗರು. ಹುಡುಗರ ಅಥ್ಲೆಟ್ಸ್ ಒಂಚೂರು ಕೇಳಿ, ಒಂದು ನಿಮಿಷ. ಏನಾಗ ಬೇರೆ ನಮ್ಮನ್ನ ಫ್ಲಾಗ್ದಾರ್ ಬರ್ತಾರೆ. ಫ್ಲಾಗ್ದಾರ್ ಪರ ಪ್ರಶಾಂತ್, ಪ್ರಶಾಂತ್ ಕುಮಾರ ಬೆಲೆ ಒಳ್ಳೆ ಗೊತ್ತಿತ್ತು ಅಂಜತ್. ಮೊದಲು ಲೈನ್ ಅಪ್ ಮಾಡಿ ಹಿಂಗೆ 5-5 ಜನ ಗೊತ್ತಿತ್ತು. ಕರೆಕ್ಟ್ ಜಪ್ಪಾಡ್ತಿ, ಕರೆಕ್ಟ್ ಜಪ್ಪಾಡ್ತೀನಿ, ಲೈನ್ ಮಲ್ಪಲೆ ಕರೆಕ್ಟ್ ಜಪ್ಪಾಡ್ತಿ. ಹಾ ಹಾ, ಅದರಿಂದ ಒಂದು 5 ಜನ. ಓ ಬಾ ಅಂತಾರಲ್ಲ, ಪಥ ಸಂಚಲನ ಬರ್ತಾರೆ ಬರ್ತಾರೆ. ಮೊದಲು ಒತ್ತಾಯ ಮಾತ್ರ ಬಲೆ ಒಂದು ಲೈನ್ ಅಪ್ ಮಲ್ಪಡತಾ. ಯಾರೋ ಕರೆಗೆ ಇಳಿಬೇಡಿ, ಒಂದು ಲೈನ್ ಅಪ್ ಮಾಡಿ. ಹಲೋ ಹಲೋ ಮಕ್ಕಳು ಬಿಡ್ಪೇರು ಒಂಜಿ ಬಿತ್ತು ಮಾಡಿ. ಚೆನ್ನೈ ಕೋಟಿಗರೆಟ್ ಚಾನ್ಸ್ ಬಿಡ್ತಾರಾ? ಹಾ, ಬೆಳೆ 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 ನಾನು ಸ್ವಲ್ಪ ಹಿಂದೆ ನಿಲ್ತೀರ, ಸ್ವಲ್ಪ ಒಂದು ಚಾನ್ಸ್ ಬರ್ತಾರೆ. ಈ ಕಡೆ ಸ್ವಲ್ಪ ಹಿಂದೆ ಹೋಗಿ, ಹಿಂದೆ ಬ್ಯಾಕ್ ಬ್ಯಾಕ್ ಹೋಗಿ. ಅಲ್ಪ ಚೆನ್ನೈ ಸೈಡ್ ಸೈಡ್ ಹೋಗಿ. ಕೋಟಿಗರೆಟಾ? ಹಲೋ ಕೋಟಿಗರೆಟ್. ಹಾ ಬಲೆ ಲೈನ್ ಅಪ್ ಮಾಡಿ, ನಿಮ್ಮ ಡಿಸ್ಟೆನ್ಸ್ ಮೇಂಟೈನ್ ಮಾಡಿ, ಮಾರ್ಚ್ ಫಾಸ್ಟ್ ರೀತಿಯಲ್ಲಿ ಹೋಗ್ಬೇಕು, ಆಯ್ತಾ? ಫ್ಲಾಗ್ ಎತ್ತಿದ ಮೇಲೆ ಒಂದು ಏರು ಬರೋಣ ಪ್ರಶಾಂತ್ ಅಣ್ಣ, ಇನ್ನೊಂದು ಬರೋಣ ನಡೆ. ಇವತ್ತು ನಮ್ಮನ್ನ ಸಮಿತಿ ತಗಲಿದ್ರೆ ಜಪ್ಪಾರ, ಸಮಿತಿ ತಗಲಿದ್ರೆ ಜಪ್ಪ ಜತ್ತ ಫುಲ್ ಪಿ ನಕಲೆ ಜಪ್ಪ. ಬಲೆ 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 ತಡ ಮಾಡ್ಬೋದು. ಇತ್ತೆ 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 ಚಾನ್ಸ್ ಇರ್ಬಾರ್ದು. ಒಜ್ಜೆ ಒಜ್ಜೆ ಚಾನ್ಸ್. ನಮ್ಮ ಪುತ್ತೂರದ ಮುತ್ತು ಕಬಡ್ಡಿ ಪಟು ಪ್ರಶಾಂತ್ ರೈಕ್ಲೆ ಫ್ಲಾಗ್ ದರ್ಪಣ ಮುಖಾಂತರ ಮಗಳಿಗೆ ವಿದ್ಯುಕ್ತವಾದ ಚಾಲನೆ ಕೊಡ್ಪಲ್ಲ. ಪುತ್ತೂರದ ಹತ್ತೂರ ಕಂಬಳಲ್ಲಿ ಪುತ್ತೂರ ಕಂಬಳ ಶ್ರೇಷ್ಠವಾದ ಕಂಬಳ. ಆ ಪುತ್ತೂರದ ಮುತ್ತು ಅಣ್ಣ ನೀರು ಬರೀ ಬಲ್ಲೆ ಚು ಓ ಒಂಚೂರು ಪಿರಣ್ಣ ಪಿರಬಲೆ ಅಲ್ಪ ತೋರಿಸಿ ಪಿರಬಲೆ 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 ಎಂತ ಪಿರಬಲೆ ಈ ಚಾನ್ಸ್ ಒಂಜಿ ಬಲ್ ಚಾನ್ಸ್ ಇರಲಿ ಬಿಡಿ. ನಂಬರ್ 19, ನಂಬರ್ 19. ಹಾ ಬಿಡಿ ಬಿಡಿ ಬಿಡ್ತೇವೆ. ಚೂರು ಪಿರ ನೀರು ಒಂದು ಪಿರಬಲೆ ಒಂದು ಪಿರ ಒಂದು ಪಿರಬಲೆ ಒಂದು ಪಿರ ಪಿರ ಒಂದು ಪಿರ ಒಂದು ಪಿರಬಲೆ ಒಂದು ಪಿರಬಲೆ. ನಂಬರ್ 19 ಸುಮ್ಮನೆ ವಿಶಾಲ್ ದೇಸೋಜರ್ನ. ಹದಿನಾಲ್ಕು 67. ಬನ್ನಿ ಲೈನ್ ಮಾಡಿ, ಲೈನ್ ಅಪ್ ಮಾಡಿ. ಎಲ್ಲ ಲೈನ್ ಅಪ್ ಮಾಡಿದ ಮೇಲೆ ಲೈನ್ ಅಪ್ ಮಾಡಿ, first line up ಮಾಡಿ. ಒರೇನ ಬೀರವ್ರಿ, ಒಬ್ಬರಿಂದ ಒಬ್ಬರೇ ಸ್ಟ್ರೈಟ್ ಮಾಡಿ ಅಮ್ಮ, straight line up ಮಾಡಿ, straight line up ಮಾಡಿ. ಸ್ವಲ್ಪ ಹಿಂದೆ ನಿಲ್ಲಿ, ಗ್ಯಾಪ್ ಮೇಂಟೈನ್ ಮಾಡಿ. ಒಂದೊಂದು ಹ್ಯಾಂಡ್ ಮುಂದೆ ನಿಂತ್ಕೊಳ್ಳಮ್ಮ. ಒಂದು ಮಾರ್ಚ್ ಫಾಸ್ಟ್ ರೀತಿಯಲ್ಲೇ ಹೋಗ್ಬೇಕು ಎಲ್ಲರೂ ಕೂಡ, ಆಯ್ತಾ? ರೆಡಿನಾ? ರೆಡಿನಾ? ನಡು ತಗಲಕ್ಕೆ ಬರಲ್ಲ, ರೆಡಿ ಆಯ್ತಾ? ಪ್ರಶಾಂತ್ ಅಣ್ಣ ರೆಡಿಯಾ? ರಾಜ್ಯ ಮಟ್ಟದ ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ದೇವರ ಮಾರ್ಗത്തെ ನಡ್ಪಂಚಿನ ಕೋಟಿ ಚೆನ್ನಯ್ಯ ಜೋಡು ಕರಕಮ್ಮಲಡಿ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟಗೆ ಚಾಲನೆ ಕೊಡಲಿಲ್ಲರೇ. ಏನು ಕಂಬಳ ಓಟಗಾರನ ತರಬೇತಿದ ಚುರುತ ಹೆಜ್ಜೆ ಅದು ಇನ್ನಿತ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ರಾಜ್ಯ ಮಟ್ಟದ ಓಟಗಾರರನ್ನ ಒಂದು ಸ್ಪರ್ಧೆಡೆ ಮಿತ್ತದ ಭವಿಷ್ಯದ ಓಟಗಾರರನ್ನ ಆಯ್ಕೆ ಮಲ್ಪುನಂಚಿನ ಒಂದು ಪ್ರಕ್ರಿಯೆ ನಡತೊಂದುಂಡು. ಕಂಬಳ ಸಂರಕ್ಷಣೆ ನಿರ್ವಹಣೆ ಬಗ್ಗೆ ತರಬೇತಿ ಅಕಾಡೆಮಿದ ಒತ್ತಿಡದೆ ಬ್ಯಾಚ್ದ ತರಬೇತಿ ಮಲ್ತದೆ. ಕಂಬಳಡೆ ಪಾರ್ನಂಚಿನ ಜವನರನ್ನು ತಯಾರು ಮಲ್ತನಂಚಿನ ಈ ವರ್ಷಲ ಮಹಾಲಯದ ಸಂದರ್ಭಡು ತರಬೇತಿ ಪ್ರಾರಂಭ ಮಲ್ಪುಂಡು. ನಿಖಲ ನೆನಪದಿವನ್ನ ಪತ್ರಿಕೆ ಕೊರ್ಪ ಸೂಚನೆಯನ್ನು ಪೂರ ಸಂಘಟಕರು ಕೊಡ್ತೀರಿ. ಆಮೇಲೆ ನನ್ನ ನನ್ನ ಪಿರಪುರ ಪನ್ಪುನಂಚಿನ ಅಗತ್ಯ ಇಜ್ಜಿ ಸಂಘಟಕರೇ ಕೊಡ್ತೀರಿ. ಒಂದು ಮಿನಿಟ್ ಅಣ್ಣ, ನಿಖಲಿನ ಎದುರುಡು ಅವೇನು ಜಪ್ಪುನಂಚಿನ ಯೋಗ ಆತ ಆತ ಪನ್ಕ. ಕಂಬಳ ಕ್ಷೇತ್ರದ ಇತಿಹಾಸದಲ್ಲಿ ನಮ್ಮ ಕ್ರೀಡಾ ಚಟುವಟಿಕೆಯಲ್ಲಿ ನಿತ್ಯ ನಿರಂತರವಾಗಿ ಚಟುವಟಿಕೆಯಲ್ಲಿ ತಮ್ಮನ್ನು ತೊಡಗಿಸಿಕೊಂಡಂತಹ ಪ್ರವೀಣ್ ಅವರ ಬಂಧು ಬಳಗ, ಬಂಧು ಬಳಗ ಅಂದರೆ ಕ್ರೀಡಾ ಕ್ಷೇತ್ರದ ಬಂಧು ಬಳಗದೊಂದಿಗೆ ರಾಷ್ಟ್ರೀಯ ತರಬೇತುದಾರರನ್ನು ಒಳಗೊಂಡು ಅತ್ಯಂತ ವ್ಯವಸ್ಥಿತವಾಗಿ ಕಳೆದ ಕೆಲವು ದಿನಗಳಿಂದ ಚಿಂತನ ಮಂಥನವನ್ನು ಮಾಡಿ ಅತ್ಯಂತ ಸುಸಂಘಟಿತವಾಗಿ ಸಂಘಟಿಸಲ್ಪಡುವುದರೊಟ್ಟಿಗೆ ಸುಮಾರು 168 170 ಜೊತೆಗಿಂತಲೂ 70 ಜನರಿಗಿಂತಲೂ ಹೆಚ್ಚು ದಾಖಲೀಕರಣ ಮಾಡಿಕೊಂಡರು. ಇವತ್ತು 100ಕ್ಕಿಂತ ಹೆಚ್ಚು ಜನ ಭಾಗವಹಿಸ್ತಾ ಇದ್ದಾರೆ. ಅದರಲ್ಲಿ ಸುಮಾರು ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಖ್ಯಾತಿಯ ಓಟಗಾರರು, ದೇಶ ವಿದೇಶಗಳಲ್ಲಿ ಪಾಲ್ಗೊಂಡಂತಹ ಜನ ಅವರು ಹೊರತುಪನ ಮೂಲ ಉಳ್ಳೇರ ಜಪಡಾವನಾಗಲಿ ಜಪಡಾವನಾಗಲಿ ಉಳ್ಳೇರ ಆಗಲಿ ಬೋಡಿಪ್ಪನ ಸಾಲ್ಪಾಟ್ನಾಗಲಿ ಬಲೆ ನಾವೆರ್ದ ನಾವೆರ್ದ ಮಲ್ಲ ವಿಭಾಗದವರು ಕರೆಗೆ ಜಪ್ಪಾಡೆ ಕಟ್ಟದ ಇಪ್ಪತ್ತನಾಗಲಿ ತಯಾರಪಾಡೆ. ಪುತ್ತೂರು ಬೊಟ್ಟಾಡಿ ಜೈ ತೌಡ್ನ ಕಿಶೋರ್ ಭಂಡಾರನ ನಾವರದ ಮಲ್ಲ ವಿಭಾಗದಿರಲು ನೆನಪಿಪ್ಪೋಡ್ ನಿಗಲಿಗೆ ಬೆಂಗಳೂರದ ಕಂಬಳಡ್ಲ ಬಲ್ಲದ ನಾವಿರದ ಇಲ್ಲೇ ವಿಭಾಗಡು ಒಂಜಿ ದಾಖಲೆ ಮಲ್ತನಾಗಲು 9.09 ಸೆಕೆಂಡು ಪಾರ್ದ 100 ಮೀಟರ್ನ. ಕಂಬಳಗೇರು ಕಟ್ಟಿನೇ ಕಟ್ಟಿನಿ ಕಂಬಳದ ಭಾಗ್ಯನ ಆರ್ನ ಯೋಗನ ಗೊತ್ತಿಜ್ಜಿ ಆರು ವಿಧಾನ ಪರಿಷತ್ತದ ಸದಸ್ಯರ್ಲಾಯರು. ಇನಿ ವಿಧಾನ ಪರಿಷತ್ ಸದಸ್ಯರು ಆರನೇರ್ಲು ಜತ್ತೊಂದಿಪ್ಪನು ಕರೆಕ್ಕೆ ಪುತ್ತು ಬೆಂಗಳೂರದ ಕಂಬಳರು ನಾವಿರದಲ್ಲಿ ವಿಭಾಗಡು ದಾಖಲೆ ಮಾಡ್ತೇವೆ. ದಾಖಲೆ time senior junior ಇಡ್ಲ 9.09 ಸೆಕೆಂಡು ಪಾರ್ದು ಆನಿ ದಾಖಲೆ ಮಲ್ದಿರಿ. ಆರ್ನ ಏರ್ಲು ಕಂಬಳ ಪ್ರವೇಶ ಆನಗ ಕಂಬಳ ಪ್ರವೇಶ ಆಯ್ನ ಹಿಡಿದ ಬೊಕ್ಕ ಇನ್ಯಾರು ವಿಧಾನ ಪರಿಷತ್ ಸದಸ್ಯರ್ಲ ಆತೀರಿ. ನಮ್ಮ ಒಂಜಿ ಮಾತ ಚಪ್ಪಾಳೆ ಕೊರ್ದು ಒಂಜಿ ಅಭಿನಂದಿಸಾಗ ಒಂದು ಕಂಬಳಗಳ ತಿಕ್ಕಿನ ಗೌರವ ಮರ್ಯಾದೆಯಿಂದ ನಮ್ಮ ಮಾತ ಏನು ನೋಡು ಅಣ್ಣ ನಾವೆರ್ದ ಮಲ್ಲಗಳು ತಾನೆ ಬಲೆ ಒಂಚೂರು ತುಂಪಾಡು ತುಂಪಾಡು ಪಂಡರಡ ನಿಗಲ್ ಪುದಾರು ಅಣ್ಣ ನೆಟ್ಟೆಡ್ ನಿಗಲ್ ಏರ್ಲ ಉತ್ತರ ಆಪುಜಿ ದಯದೀತ್ ಬೇಜಾರು ಮಲ್ ಪೊಡ್ಚಿ ಒರಿಲ ಉತ್ತರ ಆಪುಜಿ ಒರಿಲ ಉತ್ತರ ಆಪುಜಿ ಬೇಜಾರು ಮಲ್ ಪೊಡ್ಚಿ. ನಾನು ಬೆಳ್ಳಿಪ್ಪಾಡಿ ಕೈಪ ಪುದರ್ ಒಂಚೂರು ಕರೆಕ್ಟ್ ಅಣ್ಣ ಕೇಶವ ಮಾಂಕು ಭಂಡಾರು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರು. ಹಲೋ ಕ್ಷೇತ್ರೋಡು ಸುಮಾರು ಹಲೋ ನಾವಿರದ ಮಲ್ಲ ವಿಭಾಗಡು ಒಂದು ವರ್ಷ champion of the year ಪ್ರಶಸ್ತಿಲ ಪಡೆದನಗ್ಲು. Hello ಪನೆ hello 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 ಹಾ ಪನೆ ಅವರ ಉಮೇಶ್ ಕರ್ಕೆ ಅವರ ಇಡೆ ಬೋಡು ಉಮೇಶ್ ಕರ್ಕೆರು ಇವರಿಗೆ ಭಾರಿ ಬೇಡಿಕೆ ಉಂಟು ಇರ ಆಬರಿಗೆ ಬೋಡು. ಹಲೋ ಒಂದುಲ್ಲ ದಾದ ನಿಗಿಲ್ನ ಆಬರ ಹಿಡಿದ ವ್ಯವಸ್ಥೆ ದಾದ ಅಂದ್ರೆ ತಾಂತ್ರಿಕ ತಜ್ಞರ ಕೇಂದ್ರದ ಏರು ಜತ್ತದ ಪೂರ ಅವರು ಪೂರ ಅವಡೆ ಹಾ ಹಾ రెండు ಟ್ರ್ಯಾಕ್ ಇಟ್ಲ రెండు ಕಾರ್ ಇಟ್ಲ 5 ಜನನು ಬುಡ್ಪ ಬರತೆ ಬುಡ್ಪ ಅವು ಕಂಬಳಕ್ಕೆ ಅಕ್ಕಲ್ನ ಹಿಡಿದು ಆಳ ಸಮಸ್ಯೆ ಇರಜ್ಜಿ ಹಾವು ಬಲೆ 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 ಅಣ್ಣ ಕಟ್ಟದನಗಲ್ ಬಲೆ ಎರ್ಮಾಳದ ಬನಿಯ ನೋಡು. ಬೆಳ್ಳಿಪ್ಪಾಡಿದ ಎ ಬೆಳ್ಳಿಪ್ಪಾಡಿದ ಬಿ ಒರಿ ಮಾದರಿ ಕೃಷಿಕೆ ಅದು ಉಪ್ಪಿನಂಗಡಿದ ಕಂಬಳದ ಜವಾಬ್ದಾರಿಯುತ ವ್ಯಕ್ತಿ ಅದು. ಗಿಡಪು ಬೇರೆ ಮಿಜಾರ ಶ್ವತ್ತಪುರ ಶ್ರೀನಿವಾಸ ಗೌಡರು ಬೊಕ್ಕೋರಿಯನ ಪುದರ್ ಪಂಡರಡ ಪನ್ಪಣ್ಣ ಅಂಚ ಪಂಡ ಆಬುಜಿ ಕೇನುಜವು ಬ್ಯಾಂಡೆಡ್ ಚುರ್ಲ ಕೇನುಜಿ ರಾಯಿ ದರ್ಶನ್ ಗೌಡರು ಎಂಗ್ಲಗೆ ಗಿಡಾವನಾಗೆಲ್ಲ ಪುದರ್ ಪನ್ರ ಇಪ್ಪುನು ಒಂಜೇ ಸಾರಿ ಬೊಕ್ಕ ಸೆಮಿಫೈನಲ್ ಪ್ರವೇಶ ಏನೇಳು ಬೊಕ್ಕ ಮಾತ್ರ ಆಗಲ್ಲ ಪುದರ್ ಪನ್ರ ಇಪ್ಪುನ ಬಲೆ ಎರ್ಮಾಳಿ ರೋಹಿತ್ ಹೆಗ್ಡೇರ್ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ ಕಂಬಳ ಕ್ಷೇತ್ರಡು ಸುಮಾರು 80ರ ದಶಕ 90ರ ದಶಕಡು 88ನೇ ಇಸ್ವಿಡ್ದು ಕಂಬಳ ಕ್ಷೇತ್ರ ಪ್ರವೇಶ ಮಲ್ತದೆ. ಎರ್ಲೆಗಲ ಮಲ್ಲ ಬಿಲೆ ಮಲ್ತನಾರೆ ಮಲ್ಲ ವಿಭಾಗೊಡ್ಲ ಮಸ್ತ್ ಬಹುಮಾನವನ್ನು ಪಡೆದು ಒರಿ ಅಂತಾರಾಷ್ಟ್ರೀಯ ಕ್ರೀಡಾಪಟುವಾದ. ಇನಿ ನಮ್ಮ ಮುಲ್ಪ ಕ್ರೀಡಾ ಕ್ಷೇತ್ರದ ಕೆಸರುಗದ್ದೆ ಓಟ ಮಲ್ಪುವ ಆರು ಮೈದಾನಡು ಸ್ಪೈಕ್ ಪಾಡ್ದು ಪಾರ್ದು ರಾಷ್ಟ್ರೀಯ ದಾಖಲೆ ಮಲ್ತನಾರು ಎರ್ಮಾಳ್ ರೋಹಿತ್ ಹೆಗ್ಡೆರು. ಇನಿ ಆರ್ನ ತೀರ್ಥರೂಪರನ ಪುದರ್ಡೆ ಕಟ್ಪಾಡಿ ಬೂಡ್ದ ಕಂಬಳಲ್ನ ಚಿತ್ತರಂಜನ್ ಹೆಗಡೆರ್ನ ಸ್ವರ್ಗೀಯ ಚಿತ್ತರಂಜನ್ ಹೆಗಡೆರ್ನ ಒಂಜಿ ನೆನಪುಗಾದ್ರು ಕಟ್ಪಾಡಿದ ಕಂಬಳಗೊಂಜಿ ವೈಭವೀಕರಣ ಕೊರದು ಆಕರ್ಷಣೀಯವಾದ ಸಂಘಟನೆ ಮಲ್ತೊಂದು ಇಪ್ಪುನೈಟಿ ಎರ್ಮಾಳು ರೋಹಿತ್ ಹೆಗಡೆರಿ ಪ್ರಮುಖ ವ್ಯಕ್ತಿ ಯಾರನ್ನ ಇರಲು ನಾವಿರದ ಮಲ್ಲ ವಿಭಾಗ ತೊಂದಲ್ಲ ಇವ್ರದ ಕೂಟೋಡು 147.8 ಮೀಟರ್ ಉದ್ದದ ಕೆರೆ 125 ಮೀಟರ್ ಸೆನ್ಸಾರ್ ದೀತನೆ. ಇನಿ ನಮನ ಈ ಪೊರ್ತುಡು ಎರ್ಲು ಜಪ್ಪನಾಗ ಪುತ್ತೂರುದ ಏರೇನು ಲೆಪ್ಪನ ತುಲೆ ಇತಿಹಾಸ ಪ್ರಸಿದ್ಧ ಈ ಪುತ್ತೂರದ ಕರೆಕ್ಟೆ ಜೋಡುಕರೆ ಕಂಬಳ ಸುರಾವಣದ ಮೂಲ ತೆನ್ಕಾಯಿ ಬಡಕಾಯಿ ಕರೈತನು. ಆ ದಿನಕ್ಕೂ ಎಳಿಕ ಧರ್ಮ ಸಾಮ್ರಾಜ್ಯರ ನಗಲ್ನ ಎರ್ಲು ಅಂಚನೆ ಈ ಬಾಗೋಡಿತನ ಮಸ್ತು ಜೊತೆ ಎರ್ಲೆ ನಗಲ್ನಾಗ ಇರ್ತದೆ ಐದು ಬೊಕ್ಕ ರಡ್ಡು ಸಾರಿ ಕರೆ ಬದಲಾವಣೆ ಆಯ್ನಿ. ಇನಿತ್ತ ಈ ವೈಭವೀಕರಣವನ್ನು ದಾಖಲೆ ಮಲ್ತದೆ. ಜಗತ್ತಿಗೆ ನೇರ ಪ್ರಸಾರ ಕೊರ್ಪುನ ಯೂಟ್ಯೂಬ್ದ ಮೂಲಕ ಕೊರ್ರ ದಾಖಲೆ ಸಂಖ್ಯೆದ 5 ಚಾನೆಲ್ ದಾಖಲೆ ಮೂಲ ನಮ್ಮಡಪ್ಪ ಭಾಗವಹಿಸ ಬಂದುಲ್ಲೇರಿ ಬಂದುಲೆ 5 ಚಾನೆಲ್ ದಾಖಲೆ ನಮ್ಮ ಕುಡ್ಲ ಸುದ್ದಿ ಬಿಡುಗಡೆ ನಿಖರ ನ್ಯೂಸ್ ಝೂಮ್ ಟಿವಿ ಯಜಮಾನ ಟಿವಿ 5 ಚಾನೆಲ್ ದಾಖಲಿನಿ ಪಾಳು ಪಡೆಯೊಂದುಲ್ಲೇರಿ ಗಿಡಬ್ನಾರೆ ಆದಿ ಉಡುಪಿ ಜಿತೇಶ್ ಸುವರ್ಣರು ಎರ್ಮಾಳ್ ರೋಹಿತ್ ಹೆಗ್ಡೆರು ಉರಿ ಕ್ರೀಡಾಪಟು ಆದ ಕಸ್ಟಮ್ ಸೆಂಟ್ರಲ್ ಅಧಿಕಾರಿ ಆದ. ಈ ವರ್ಷದ ಕಂಬಳ ಅಕಾಡೆಮಿದ ಶಿಬಿರ ನಡಪರ ಉಂಡು ಐತೊಟ್ಟುಡೆ ಅಡ್ಡಪಲಾಯ ದಗಲೆಗಿಲ್ಲ ಕಣಪಲಾಯ ದಗಲೆಗಿಲ್ಲ ಬಾರ್ಕೋರ್ಡು ಶಾಂತಾರಾಮ್ ಶೆಟ್ಟರನ ಒಂಜಿ ಹಿರಿತನುಟ್ಟು ಅಲ್ಪನೆ ಗಿಡಪನಂಚಿನ ಒಂಜಿ ಈ ಭಾಗದ ಜನಕುಲೇನು ಕೊರ್ಪುನಂಚಿನ ನಿಖಿಲ್ನ ಜವಾಬ್ದಾರಿ. ಈ ಭಾಗದ ಜನಕುಲೇನು ಎರಲಿನ ಜಮಾನ ಕೊರ್ಪುನ ಜವಾಬ್ದಾರಿ ನಿಖಿಲ್ನ. ಅಲ್ಲ ಜತ್ತಿನಲ್ಲೂ ದಂಡದ ಬರಟಿತ್ತಾಗಲ್ಲ ಚೂರು ಬಿರತ್ತುಲಿ ಓ ಓಲರ್ ಕಟ್ಟನಾಗಲಿ ನಾ ಬರ್ತ ಮಲ್ಲಾಗಲಿ ಓಲರಣ್ಣ ಅಣ್ಣ ನಡು ದಂಡ ಹಿಡಿತನಾಗಲ್ಲ ಚೂರು ಬರಿಕ್ ಬೋಲಿ ನಾ ಬರ್ತ ಮಲ್ಲಾಗಲಿ ನಾವರ್ದ ಮಲ್ಲಾಗಲಿ ಗಮನಿಸಲೇ ಕಡೆತ 10 ಮಿನಿಟ್ ಕೊರ್ಪ ಮಂಜೊಟ್ಟು ಹಿಡಿದಪ್ಪರ ಬೊಕ್ಕ ಕೆಸರುಗದ್ದೆ ಓಟ ಆಯನ ಹಿಡಿದು ಬೊಕ್ಕ ನಿಖಿಲ ಗೇಟ್ ಹಿಡಿದು ಬರೋಡಾವು ನೆನಪುದಿಲ್ಲ ನಾವರ್ದ ಮಲ್ಲಾಗಲಿ 5 ಚಾನೆಲ್ ದಾಗಲಿ ಜೈ ತುಳುನಾಡು ಪುತ್ತೂರು ಕಿಶೋರ್ ಭಂಡಾರನ ಕಿಶೋರ್ ಭಂಡಾರನ ಕಿಶೋರ್ ಭಂಡಾರನ ತೊಟ್ಟಾಡಿ ಕಿಶೋರ್ ಭಂಡಾರನ ಒಂಜಿ ನೆನಪುದಿಲಿ ಎರ್ಲಿ ಜಪ್ಪನಾಗಲಿ ಎದುರು ಕೊಣತ್ತನ ಎರ್ಲೇನು ಪಿರಕೊಣವರ ಅಜ್ಜಿ ಎದುರು ಕೊಣತ್ತನ ಎರ್ಲೇನು ಪಿರಕೊಣವರ ಇಜ್ಜಿ ಒಂದು ಸುರುಡ್ದೆ ನಿಗಲ ನಿಗಲ ಎರುಪತ್ತನಾಗಲಿಗೆ ತಿರ್ಗಾದ ಬುಡ್ಪನಾಗಲಿಗೆ ಸೂಚನೆ ಕೊರ್ಪುನಡ್ಡೆ ಇಜಿಂದ 10 ಸರಿ ಎದುರುಕೊಣಪ್ಪನು ಪಿರಕೊಣಪ್ಪನು ಎದುರುಕೊಣಪ್ಪನು ಪಿರಕೊಣಪ್ಪನು ಅಂಚಿನ ಪ್ರಶ್ನೆ ಅಡಿ ಬರ್ಪುಂಡು ನಿಖಿಲ ಧೈರ್ಯದ ಗಮನಿಸಲಿ ಒಂದು ಕಂಬಳ ಸಮಿತಿದ ತೀರ್ಮಾನ ಕಂಬಳ ವೇಲಿಯರ್ ಮುಗ್ಗೋಡು ಒಂದು ಪಣದು ಬಲೆ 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 ನಾವರದ ಮಲ್ಲಗಲು ಓಲ್ಲರೆ ಇನಿ ಕಂಬಳ ಕ್ಷೇತ್ರಗಳು ಓಟಗಾರರನ್ನ ತೀರಾ ಅಭಾವಲ ಉಂಡು ಅಗತ್ಯತೆಲ ಉಂಡು. ನೆತ್ತೊಟ್ಟುಡೆ ಏಪ್ರಿಲ್ 10ನೇ ತಾರೀಕು ಬಿಡುಗಡೆ ಆಪುನಂಚಿನ ಬಿರ್ದುದ ಕಂಬಳದ ತಂಡಲ ಬರ್ಪುಂಡಿನಿ. ಅಕ್ಲೆಗ್ ಖಾಲಿ ಒಂಜಿ ವಾಯ್ಸ್ ರೆಕಾರ್ಡಿಂಗ್ ಅವರುಂಡು ಎರ್ಲು ಪಾರ್ಬರ್ನಾಗ ಬೊಬ್ಬೆ ಪಾಂಡಂಚಿನ ಅಣ್ಣ ಏರ್ನ ಎರ್ಲು ಪಲ್ನೆ ಬಲೆ ಒರಿ ಎರಣ್ಲ ಬಲೆ ಅಲ್ತುಡ್ದು ಅತ್ತಣ್ಣ ಒರಿ ಎರೆಗಳ ಬರ್ರ ಜಡಿಗೆ ಪೂರ ಕರೆಕ್ಟ್ ಗೊತ್ತಿತ್ತು ನಕಲು ಬಲೆ ಬೇಜಾರು ಮಲ್ಪೊಡ್ಚು. ಭಾರ್ಯ ಬಲಿದಡ್ಡ ಗುತ್ತಿ ಅಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡ್ರನ್ನ ಗಿಡಪ್ನಾರು ಮನೋಜ್ ಒಲ್ತ ಮನೋಜ್ ಭಟ್ಕಳ ಮನೋಜ್. ಸರಿ ನಿಖಿಲ್ ಜಪ್ಪುನಗ ದಾಯಗ ಒಂದಿನ ಕೇನ್ ಬಾನ್ ಪಂಡೆಂಕುಲು ಒಂಜೊಂಜು ಕಂಬ್ಲಾಡು ಒಂಜೊಂಜು ಪುದರಿಪ್ಪುನು. ಕೆಲವು ಕಂಬ್ಲಾಡು ಅಮ್ಮೇರ್ನೆಲ್ಲ ಮಗನ ಪುದರಿಪ್ಪುನು, ಕೆಲವು ಕಂಬ್ಲಾಡು ಬಾಲ್ಯದ ಪುದರ್ ಮಾತ್ರ ಇಪ್ಪುನು. ಅಲ್ಲ ಇನ್ನಿತ ಕಂಬ್ಲಾಡು ಯಜಮಾನರನ್ನ ಮಾತ್ರ ಪುದರ್ ಕರೆಕ್ಟ್ ಜಪ್ಪನಾಗಿತ್ತಂಡೆ ಅಂಚಾದು ನಿಖಿಲೇ ಬತ್ತದು ಕರೆಕ್ಟ್ ಅದು. ಬೆಲೆ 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 ನಾ ಕಡೆಯತ್ತ 10 ಮಿನಿಟ್ ಪುರ್ಸೊತ್ತು ಕೊಡ್ಪ. ಬೋಳಂತೂರು ಬಂಡಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ರೈ. ರಿಯಾನ್ ರಾಮ್ ಪ್ರಸಾದ್ ರೈ. ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈ ಬೋಳಂತೂರು ಒಂಜಿ ಕಾಲುಡು ಬೋಳಂತೂರು ಗೊತ್ತು ಗಂಗಾಧರ ರೈಕಲ್ನ ಗೌರವ ಅಧ್ಯಕ್ಷತೆ ಬೋಳಂತೂರು ಗೊತ್ತು ವೀರಪ್ಪ ಶೆಟ್ರು ಆಯ್ದ ಬೋಳಂತೂರು ಬಾಬು ಶೆಟ್ರು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಕು ಭಂಡಾರನ ಒಂದನೇ ನಂಬರ್ ನಾವಲ್ಲ. ಬೆಳ್ಳಿಪ್ಪಾಡಿ ಕೈಪ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಬೆಳ್ಳಿಪ್ಪಾಡಿ ಕೈಪ ಮಂಜಟ್ಟು ಬೈಬೇಕು ಹಾಕರಜ್ಜಿ. ಬೋಳಂತೂರು 25 ವರ್ಷ ಕಂಬಳ ಮಲ್ತದೆ, ಬೆಳ್ಳಿ ಹಬ್ಬ ಆಚರಣೆ ಮಲ್ತದೆ. ಆ ಕಂಬಳ ಅನೇಕ ಕಾರಣದ ಹತ್ರ ಉತ್ತುಣು. ಮಾಣಿ ಸಾಗು ರಾಜ್ವಿ ಸಂಜಯ್ ಶೆಟ್ಟಿ. ಮಾಣಿ ಸಾಗು ರಾಜ್ವಿ ಸಂಜಯ್ ಶೆಟ್ಟಿ. ಸಂಜಯ್ ಶೆಟ್ಟಿ ಸಂಜೀವ ಶೆಟ್ರು. ಮಾಣಿ ಒಂಜಿ ಕಾಲೋಡು ಮತ್ಸ್ಯನ ಗಿಡವನಾಗಲಿ ಮಾಣಿ ಸಂಜೀವ ಶೆಟ್ರು. ಅಣ್ಣ ಜಾಗ್ರತೆ ಮಾಡ್ತೇನೆ ಒರೆ ಗಿಡವನಾಗಲಿಲ್ಲ ಪುದಾರ್ ಎ ಬಿ ಸಿ ಮಾಣಿ ಸಾಗು ಸಂಜೀವ ಶೆಟ್ಟನ ಉಜ್ಜಿರೆ ಸ್ಪಂದನ್ ಬಲೆ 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 ರಕ್ಷಿತ್ ಬೊಕ್ಕೊಂಜೇರೆ ಗಣೇಶ್ ಅಜಿಲ ಮಗರು ಗಣೇಶರು ಉಜ್ಜಿರೆ ಸ್ಪಂದನ್ ಮೂಜು ಜನ ಗಿಡಪನಗುಲ್ಲೇರು. ಭಾರಿ ವಿಶೇಷ ಪಂಡ ಎ ಬಿ ಸಿ ಬಲದ ಮಲ್ಲ ವಿಭಾಗಗಳು ಎ ಬಿ ಸಿ ನಾವೆರದ ಮಲ್ಲ ವಿಭಾಗಗಳು ಎ ಬಿ ಸಿ ಕಮಲ ಕ್ಷೇತ್ರಡು ಹೊಸ ಹೊಸ ಪ್ರಯೋಗಗಳು ನಡಪನು. ಹಲೋ ಹಾ ನಡು ದಂಡಿಡು ಬರ್ಪನಾಗ್ಲು ಚೂರು ಪೆರ ಬರೋದು ನಡು ದಂಡಿಡು ಇತ್ತನಾಗ್ಲಿ ಹಾ ಒಂದು ಚೂರು ಬರಿಟಿತ್ತು ನಡು ದಂಡಿಡು ಓಲು ಓಲು ಆ ಜತ್ತನೆರ್ಲು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ರಡನಿಂದ ಬರೆದನಾವರ್ದಮಲ್ಲ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಬಿ ಬೆಳ್ಳಿಪ್ಪಾಡಿ ಕೈಪ ಅಣ್ಣನ ಪೆಟ್ಟಿಜ್ಜು ಪೆಟ್ಟಿಜ್ಜು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಮಾಣಿ ಸಂಜೀವ್ ಶೆಟ್ರು ಮಾಣಿ ವಿಶ್ವನಾಥ್ ಶೆಟ್ರು ಇದಕ್ಕೆ ಮಲ್ಲ ಕಬಡ್ಡಿ ಆಟಗಾರನಾಗಲಿ. ಇನಿ ಕಂಬಳ ಕ್ಷೇತ್ರಕ್ಕೂ ಮಾಣಿದ ಕೊಡುಗೆ ಮಲ್ಲ ಪ್ರಾಯಶಃ ಯಾನೇನು ಬ್ಯಾ ಸಂಜೀವ್ ಶೆಟ್ಟರ್ನೇ ಪುದರಿ ಆದಿಪ್ಪೊಡು ಇನ್ನಿತ್ತ ದಿನೊಟ್ಟಿನಿಕ್ಲಿತ್ತ ಕೊರ್ನ್ಯಾನ್ ಅನ್ ಕಂಬಳ ಕ್ಷೇತ್ರಡು ಎರ್ಲೇನು ಗಿಡ್ತದ ಆ ದಿನಕ್ಕುಲಡು ಮಲ್ಲ ಪುದರ್ ಮಲ್ತನಂಚಿನ ಮಾಣಿ ಸಂಜೀವ ಶೆಟ್ಟರ್ನ ನೆನೆಪ್ಪುಡು ಜೀವೊಂದು ಅದಕ್ಕೆ ವಿಶೇಷವಾದ ಕೊರಪನ್ನ ಗೌರವ ಕೊರೊಂದು ಇನ್ನಿತ ಕೂಟಗು ಎ ಬಿ ಸಿ ಇರಲು ಬಲೆ ಅಣ್ಣ ಬಲೆ ಬಲೆ ಕರೆಗೆ ಜಪ್ಪರಪ್ಪನಾಗಲಿ ಬಲೆ ತಡ ಮಲ್ಪಡೆ. ಒಂಜಿ ಕಡೆಟ್ ಕರೆಕ್ಟ್ ಎರುಜತ್ತಿ ಕೂಡಲೇ ರಾಜ್ಯ ಮಟ್ಟದ ಎರ್ಲಿನಗಿಲಗಿ ದಾದಾಂಡಲ ಸಮಸ್ಯೆ ಇತ್ತಂಡ ಒಂಚೂರು ನಿಗಲು ಸೂಚನೆ ಕೊರಿಯರ್ಡ ಹೊಸಮಾರ್ದ ಇರ್ಲಿನ ವಾಹನ ಕೈ ಕೊರ್ದು ಒಂಚೂರು ತಡಾಂಡ್ ಬರ್ನಾಗ ಕೂಡಲೇ ಬರಪ್ಪ ಅನ್ಪಂದು ಒಂಜಾಗಲ ಸಮಸ್ಯೆಯನ್ನು ಪಣದು ಪೋಯರು. ಪಡ ಅಂದ ದುಂಬಾಡು ಬಲೆ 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 ಅಣ್ಣ ಎದುರು ಬತ್ತನ ಇರಲೇನೆ ಪಿರಕೊಣವರ ಇಜ್ಜಿ ಪನ್ನ ಒಂಜಿ ನಿಯಮ. ಕಂಬಳ ಬೇಗ ಮುಗ್ಯೋಡಂಡ ಗಂತುಡೆ ಒತ್ತಡು ಗಂತುಡ್ದು ಪಿರಪಾರ ಇಜ್ಜಿ ಒಂದು ಕಂಬಳನ ಪೊರ್ಲುಡ್ಲ ಶಿಸ್ತುಡ್ಲ ಮುಗಿಪೊಡು ಅನ್ನೋ ದೃಷ್ಟಿಡಿ ಇನಿ ಅಂತಾರಾಷ್ಟ್ರೀಯ ಮಟ್ಟಡು ಮಾತ ಚಾನೆಲ್ ತಗಲ್ತು ಒಂದುಲ್ಲೇರಿ. ಯರ್ಮಾಳ್ ರೋಹಿತ್ ಹೆಗಡೆರ್ನ ಯರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಯರ್ಮಾಳೆ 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 ಯರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಅಂತಾರಾಷ್ಟ್ರೀಯ ಮಟ್ಟಡು ಮೀಡಿಯಾನ ಹೊಂದಿತ್ತು ನಕಲ್ನ ಒಂಜೇ ಒಂಜಿ ಮಲ್ಲ ದೂರು ಪಂಡ ಬೊಕ್ಕ ಊರು ಭಾರಿ ಪೊರ್ಲಾಪುಂಡಣ್ಣ ಇನಿ ಕಂಬಳ ಎಂಗಿಲ್ ಮಾತ ದೇಶದಾಗಲ್ ಸೇರ್ದು ಒಂಜಿ ಹಾಲ್ ಬುಕ್ ಮಲ್ತದೆ ನಿಮ್ಮಲ್ಲ ಸ್ಕ್ರೀನ್ ಪಾಡ್ದು ತೂಂದುಲ್ಲ ಆಂಡ ಭಾರಿ ತಿರ್ಗ ಬೇರೆ. ಅಣ್ಣ ನಾವರದ ಮಲ್ಲಗಲು ತಾನೆ ನಾವರದ ಮಲ್ಲಗಲಿ ಕಡೆ 5 ಮಿನಿಟ್ ಪ್ರಸೋತ್ ಮುಂದೆಟ್ಟು ಜಪ್ಪರ ನಿಲ್ಲಗಿ ಬೊಕ್ಕ ನಿಖಲ್ನ ಸರದಿ ಕೆಸರು ಗದ್ದೆ ಓಟ ಹಿಡಿದು ಬೊಕ್ಕ ನಿಗಿಲ್ ಬೆತ್ತಡ್ಡು ಬರಡು. ವ್ಯವಸ್ಥಾಪಕರ ಒಂಜಿ ವಿನಂತಿಯನ್ನು ಏರ್ಲಾವು ಐಟೊಂಜಿ ಮಹಿಳೆಯರಿಗಾಗಿ ಕಾದಿರಿಸಿದ ಸ್ಥಳ ಒಂಜಿ ಬೋರ್ಡ್ ಇತ್ತುಂಡ ಬೊಕ್ಕ ಬಯ್ಯದ ಹೊರತುಗೂ ಪ್ರಯೋಜನ ಆಪಣವು. ನಮ್ಮ ಮೈಕಡೆ ಆಗಲೇನು ಜಪ್ಪಡವರ ಆಪುಜಿ ಆಯ್ನ ಹಿಡ್ದ ಹತ್ರ ಮಹಿಳೆಯರಿಗೆ ಕಾದಿರಿಸಾದ ಜಾಗ ಉಂಡು ಐಕೊಂಜಿ ಎಲ್ಲೇ ಬೋರ್ಡ್ ಒಂಜಿ ಬರೆ ಪದ ಪಾಡ್ಪಲೆ ದಾಯನ್ ಬಂಡ ಬೋರ್ಡ್ ಜೊಪ್ಪಾರಾಪಣ ಎಂಗ್ಲಿಗೆ ಪ್ರಶ್ನೆಯಲ್ಲಿ ಮಾತ್ರ ಉಂಡು ಎಂಗ್ಲು ಕಣನೆ ಬಿಡೋದು ಒಟ್ಟುಗು ಬತ್ತಿಲ್ಲ ನಿಗಿಲ್ ಕುಲ್ಲರ ಬಿಡು ಬಿಜಾರಿ ಅವು ಕಂಬಳದ ನಿಯಮ ಇನಿತ್ತ ಒಂಜಿ ದಿನತ ಮಟ್ಟ ನಿಖಿಲ ಸಹಕಾರ ಎಂಗ್ಲೆ ಬೋರ್ಡ್ ದಾಯನ್ ಬಂಡ ಒಂಜಿ ಶಿಸ್ತನ್ನು ಕಾಪಾಡೋಡು ಐನು ಒರ್ತೊಂದು ಬರೋಡು ಪಣದಿ ಭಾರೀ ಮಲ್ಲ ಒಂಜಿ ಸಂತೋಷದ ಏನೋ ಪ್ರಕಟಣೆ ಬಂಡ ಸುಮಾರು ಒಂಜಿ 5.5 ದಶಕದ ಕಂಬಳ ಕ್ಷೇತ್ರದ ಹಿರಿತನಟು ಅನುಭವಡು ಒಂಜೇ ಒಂಜಿ ಪೊಲೀಸ್ ದಾಖಲೆಗೆ ರಾಮ್ ಪ್ರಸಾದ್ ರೈಕಲ್ನ ಮಲ್ಲೆಲ್ಲು ರಾಮ್ ಪ್ರಸಾದ್ ರೈಕಲ್ನ ಬೋಳಂತೂರು ಬಂಡಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕಲ್ನ ನಾವರದ ಮಲ್ಲೆಲ್ಲು ರಾಮ್ ಪ್ರಸಾದ್ ರೈಕಲ್ನ ನನ್ನ ತಾಗಣ ಒಂಜೇ ಒಂಜಿ ಕಂಬಳಡು ಪೊಲೀಸ್ ತಗಲಿಗೆ ಶಿಸ್ತು ಕಾಪಾಡಿನಂಚಿನ ಕೆಲಸ ಇರುಮುಟ್ಟ ಇಂಕು ಗೊತ್ತಿಚ್ಚಿ ಪಂಡ ಕಂಬಳ ತಗಲು ಸ್ವಯಂ ಶಿಸ್ತುಡು ಕಂಬಳಾವು ಈ ಮಣ್ಣದ ಕಲೆ ಆರಾಧನೆ ಆಚರಣೆ ನಂಬಿಕೆ ಕೊಡ್ತನ ಅಂಚಿನ ಕಲೆ ಐನ್ ಗೌರವಿಸೋಡಿತ್ತಿನ ಭಾಗವಹಿಸೋಣ ನಮ್ಮ ಮಾತೇನಲ್ಲ ಕರ್ತವ್ಯ ಪಂದು ಸ್ವಯಂ ಸ್ಫೂರ್ತಿಡು ಶಿಸ್ತುಡು ಇಪ್ಪು ಅಂಡಲ ಅಲ್ಪ ಅಲ್ಪ ಒಂಜಿ ಬೋರ್ಡ್ ಮಾತ ಇತ್ತುಂಡ ಪನರ ಸುಲಭ ಆಪುಂಡು ಬೊಕ್ಕ ಓಂಡಿ ನಿಗಲ್ನ ಬೋರ್ಡ್ ಮೂಲಿಜ್ಜಿನ್ ಪಣದ ಎಂಗ್ಲೇನ್ ಜಪಡ ಬರತ್ತ ದುಂಬೆ ಪೋತ ಎಂಗುಲು ಎಲ್ಲ ಪನ್ನ ಪಾತೆರ ನಮ್ಮ ಕೇರ್ನಂಚಿನ ಅವರ ಬಲ್ಲಿ ಕೆಲಸ ಕಾರ್ಯವನ್ನು ಮಾಡುತ್ತಿರುವ ಉದ್ಯಮಿಗಳಾಗಿ ಉಮೇಶ್ ನಾಯಕ್ ಮೇರೆನೆ ಅತ್ಯಂತ ಗೌರವ ಸ್ವಾಗತ ಅವಕಾಶ ಕೊಡುವಲ್ಲಿ ನಾಯರ್ದ ಮಲ್ಲರು ಕಟ್ಟದಾರ ತಂಗಬಲೆ ಕಟ್ಟದಾರ ತಂಗಬಲೆ ಕಟ್ಟದಾರ ತಂಗಬಲೆ ಅಣ್ಣ ನನ್ನ ಕಡೆ 10 ನಿಮಿಷ ಮಾತ್ರ ಪುನಃ. ಶ್ರೀಯುತ ಟಿ ಶ್ಯಾಮ್ ಭಟ್ರವರು. ವಿಶೇಷವಾಗಿ ನಾವು ಈ ಕೂಟಕ್ಕೆ ಅವರನ್ನು ಗೌರವಪೂರ್ವಕವಾಗಿ ಸ್ವಾಗತಿಸುತ್ತಾ ಅವರಿಗೆ ಒಂದು ಗೌರವವನ್ನು ಕೂಡ ಮಲ್ಪೆರಲ್ಲ. ಕಾಂತಮಂಗಲ ಒಂದು ನಿಮಿಷ ಸಂದೀಪ್. ಶ್ರೀಯುತ ಟಿ ಶ್ಯಾಮ್ ಭಟ್ರು ಒಂದು ಅಧಿಕಾರಿ ಆದಿತ್ತದು. ಸಂಪಾಜನೆ ನಮ್ಮ ತುಳುನಾಡದ ಗಂಡು ಕಲೆ ಯಕ್ಷಗಾನವು ಒಂದು ಇತಿಹಾಸವನ್ನು ನಿರ್ಮಿಸಿದ ಸಂಪಾಜನೆ ಪುಗಾರ್ತೇನೆ ಯಕ್ಷಗಾನ ಕ್ಷೇತ್ರ ಕೊರತು ಕೆಪಿಎಸ್ಸಿ ಪರಮೇಶ್ವರ ಡೊಂಬಯ್ಯಗೌಡನ ಭಾರ್ಯ ಬಲ್ಲಿದಡ್ಡ ಪರಮೇಶ್ವರ ಡೊಂಬಯ್ಯಗೌಡನ ಮಾನವ ಹಕ್ಕುಗಳ ಆಯೋಗದ ಸುಳ್ಯಕಾಂತ ಮಂಗಲ ಬೇತೆ ಬೇತೆ ಕ್ಷೇತ್ರ ನಮ್ಮ ಕಂಬಳ ಕೂಟಗಳ ಒಂದು ಗೌರವ ಕೊಡ್ಪವನಂತೆ ವ್ಯವಸ್ಥೆ ಮಲ್ತೊಂದು ಪುನರ್ ಈ ಕೂಟವು ಭಾಗವಹಿಸದೆ ಯಕ್ಷಗಾನ ಮಾತ್ರ ಇತ್ತು. ಬೇತೆ ಬೇತೆ ಕ್ಷೇತ್ರದ ಕಲೆ ಸಂಸ್ಕೃತಿ ಇತಿಹಾಸಕ್ಕೂ ನನಾತ ಪೂರಕವಾದ ಕೆಲಸ ಕಾರ್ಯ ಮಲ್ತೊಂದು ಪುನಃ ಒಂದು ಸರಕಾರಿ ಅಧಿಕಾರಿ ಆದ ಒಂದು ಸಜ್ಜನ ಸರಳ ವ್ಯಕ್ತಿತ್ವದ ಅಧಿಕಾರಿ ಆದಿತ್ತದು. ಎಂಚ ಕೆಲಸ ಮಲ್ಪೋಲಿ ಪಂಡದು ಒಂಜಾತ್ ರಾಜ್ಯದ ಜನಕುಲ ತೊಜಪಾತು ಕೊರ್ನ ಹಿರಿಯರು ಮಾರ್ಗದರ್ಶಕರು ಶ್ರೀ ಟಿ ಶ್ಯಾಮ್ ಭಟ್ರ ಮೇರೆನೆ ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರಿನ 32ನೇ ವರ್ಷದ ಕಂಬಳ ಕೂಟೋಡು ಗೌರವಾರ್ಪಣೆ ಮಲ್ತೊಂದಿಲ್ಲ. ಶ್ರೀಯುತ ವಿನಯ್ ಕುಮಾರ್ ರವರು ಬೆಂಗಳೂರಿನಲ್ಲಿ ತನ್ನ ಕಚೇರಿಯನ್ನು ಹೊಂದಿದ್ದು IAS IPS ಅಂತ ಹೇಳಲಿಕ್ಕೆ ಭಯ ಪಡುವಂತಹ ಸಂದರ್ಭದಲ್ಲಿ ಇನ್ನಷ್ಟು ವಿದ್ಯಾರ್ಥಿಗಳಿಗೆ ಧೈರ್ಯವನ್ನು ತುಂಬಿ ಓಟದ ತೀರ್ಪು ಕೊಡುವುದಕ್ಕಾಗಿ 100-200 ಅವರವರ ಜವಾಬ್ದಾರಿಯನ್ನು ನಿರ್ವಹಿಸುವುದಕ್ಕಾಗಿ IAS IPS ಗಳು ಸಹಕಾರವನ್ನು ನೀಡಿ ಮಾರ್ಗದರ್ಶನ ನೀಡುತ್ತಿರುವವರು ಶ್ರೀಯುತ ವಿನೋದ್ 6 ವರ್ಷಗಳ ಕಾಲವೂ ಕೂಡ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಆಗಮಿಸಿದ್ದಾರೆ. ಅತ್ಯಂತ ಗೌರವಪೂರ್ವಕವಾಗಿ ವಿನಯ್ ಕುಮಾರ್ ಅವರನ್ನು ಕೂಡ ಕೃಷ್ಣಾಪುರ ನಡುಮನೆ ಕಮಲಾ ಪರಮೇಶ್ವರ ಸ್ವಾಗತಿಸುತ್ತೇನೆ. ಕಿಶೋರ್ ಶ್ರೀಯುತ ಚೆನ್ನಪ್ಪ ಗೌಡರು ವಿಟ್ಲಗುಂಡರ್ಕ ಕಿಶೋರ್ ಪೂಜಾರು ಆದಿಶಕ್ತಿ ಸ್ಪೋರ್ಟ್ಸ್ ಮಾಲಕರಾದ ಪ್ರತಿ ವರ್ಷದ ಸಹಕಾರ ಕೊಡುತ್ತಾರೆ. ಇನಿ ಅತಿಥಿ ಆಗಲ್ಲ ನಮ್ಮೊಟ್ಟಿಗೆ ಶ್ರೀಯುತ ಚೆನ್ನಪ್ಪ ಗೌಡ ಅತ್ಯಂತ ಪ್ರೀತಿ ಕೂಟವು ಸ್ವಾಗತ ಮಲ್ತೊಂದಿಲ್ಲ. ಬಾಬು ತನಿಯಪ್ಪ ಗೌಡರನ್ನ ಬಲೆ ಕೃಷ್ಣಾಪುರ ನಡುವನೆ ತಗಲಿ ತೀವ್ರವಾಹಿನ ಸ್ಪರ್ಧೆ ಕೊಡ್ದು ಬಹುಮಾನವನ್ನು ಪಡೆದನಾಗಲಿ. ಸಂತೋಷ್ ಕಂಬಳ ಕೋಟೋಡು ಸುಮಾರು 2 ದಶಕದ ಮಿತ್ತದ ಕಂಬಳ ಇತಿಹಾಸ ಕೃಷಿಕರಾದ ಹಿರಿಯರಾದ ಕೂಟದ ಮಾರ್ಗದರ್ಶನ ಉಪಸ್ಥಿತರೂಪಿನ ಬಾಬು ತನಿಯಪ್ಪ ಗೌಡರನ್ನ ಅತ್ಯಂತ ಒಂದು ವರ್ಷದ ನಾವರ್ದ ಮಲ್ಲ ವಿಭಾಗದ champion of the year ಪ್ರಶಸ್ತಿ ಪಡೆದನಾಗಲಿ ಕಕ್ಕೆಪದ ಉಪೆಂಗಾಲದಾಗಲಿ ಒಂದು ಕೂಡು ಕುಟುಂಬದ ವ್ಯವಸ್ಥೆಯಲ್ಲಿ ನಿರಂತರವಾದ ಇರಲಿನ ಕಟ್ಟದೆ ಇಲ್ಲದ ಜವನೇನೇ ಪಾರ್ನಂಚಿನ ಒಂದು ಅಪರೂಪದ ಪ್ರಥಮ ದರ್ಜದ ಓಟಗಾರ ಎ ವಿ ನಾರಾಯಣ್ ಸಾಧನೆ ಮಂತನ ಎ ವಿ ನಾರಾಯಣ ಎಲ್ಲ ಸ್ನೇಹಿತರು ಪ್ರೀತಿಯ ಕಮಲ ಆಗಮಿಸಿದ್ದಾರೆ. ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮತ್ತೊಂದಿಲ್ಲ. ಪರಮೇಶ್ವರ ನಾಯಕರ ಕಕ್ಕಬದವು ಪೆಂಬಾಲ್ ಬಾಬು ತನಿಯಪ್ಪ ಗೌಡರನ್ನ ಬಾಬು ವೆಂಕಪ್ಪ ಗೌಡರಿ ಐದು ತನಿ ಹಪ್ಪಗೌಡರಿ ಬೇತೆ ಬೇತೆ ಉದಾಹರಣೆ ಇನಿ 4 ದಶಕದ ಕಂಬಳದ ಇತಿಹಾಸ ಇತ್ತನಗಲಿ ಕಕ್ಕೆ ಪದವು ಬೆಂಗಾಲದಾಗ ಬೋಳ ಬೋಳದ ಗುತ್ತು ಜಗದೀಶ ಶೆಟ್ಟನ ಸುಮಾರು ಕಂಬಳ ಕ್ಷೇತ್ರ ನಿರಂತರವಾದ ಆ 7 ವರ್ಷ ಇನಿ ಪುತ್ತೂರ್ದ ಕೂಟ ಚಾಂಪಿಯನ್ ಪ್ರಶಸ್ತಿ ರಾಜೀವ್ ಸಂಜೀವ ಶೆಟ್ಟನ ರಡನ ಬರದಲ್ಲ ಮಾಣೆ ಸಾಗು ಸಂಜೀವ ಶೆಟ್ಟನ ಕೂಟ ಆಗಮಿಸಿದರೆ ಅದನ್ನು ಅತ್ಯಂತ ಮಾಣೆ ಕೂಟವು ಸ್ವಾಗತ ಮಾಡ್ತಾನಲ್ಲ ಮಾಣೆ ಸಂಜೀವ ಶೆಟ್ಟನ ಅಣ್ಣ ಈ ಮಾಧ್ಯಮ ಸುದ್ದಿ ಮಾಧ್ಯಮದ ಜೂನಿಯರ್ ಡಿಪ್ನಗಲ 3 ವರ್ಷ ನಿರಂತರ ಬಹುಮಾನ ಪಡೆದ ಧೋನಿ ಬೊಕ್ಕ ಬಲ್ಲೆ ವಿಶೇಷವಾದ ಒಳಗುತ್ತು ಗೌರವ ಕೊಣ ಕೊಡ್ತಾರೆ ಧೋನಿ ಬೊಕ್ಕ ಬಲ್ಲೆ ನಿಖರ ದಾಖಲೆ ಬೇತೆ ಬೇತೆ ಕಡೆ ಬೊಂಬೈ ಸಮೇತ ಎಲ್ಲಿಗೆ ಗೌರವ ಸನ್ಮಾನ ಆತನ ಅಕ್ಕರೆ ಕಮಲ ಕ್ಷೇತ್ರ ಗೊತ್ತಿದ್ದನ ಗೌರವ ತಂದೆ ಯಜಮಾನರ ವಿಶೇಷ ಗೌರವ ಅಕ್ಕರೆ ನ್ಯೂಸ್ ದಾಖಲೆ ಈ ಮಾಧ್ಯಮದ ನಿನ್ನೆ ಲೈವ್ ಮಲ್ತೊಂದು ಮಾತ ಲೈವ್ ಮಲ್ತೊಂದು ಪುನಃ ಮಾಧ್ಯಮ ಮಿತ್ರರ ಪುತ್ತೂರದ ಕೋಟಿ ಚೆನ್ನೈ ವಿಶೇಷವಾದ ವಸಂತ ಜೋಗಿಯನ್ನು ಮಾಡಿಕೊಳ್ಳಿ ಕಮಲ ಅಕಾಡೆಮಿದ ಆಜಿ ಬ್ಯಾಚಿದ ತರಬೇತಿ ಇಲ್ಲ ಒಂಜಿ ಪಾರದರ್ಶಕವಾದ ಆಯ್ಕೆ ಮಲ್ತದೆ ತರಬೇತಿ ಕೊಡ್ತು ಇನಿ ಕಮಲದ ಪಾರಂದೀಪುರ ಮಲ್ಲ ಕೂಟದ ಒಂಜಿ 80% ಜವನಿರ ಅಕಾಡೆಮಿ ಇಡ್ತಾರೆ ಆತನಗಲ ಪಂದ್ರ ಭಾರಿ ಸಂತೋಷ ಆಪಣೆಗಳಿಗೆ ಆನ್ಲೈನ್ ಕೆಸರುಗದ್ದೆ ಓಟದ ಒಂಜಿ ತಾಂತ್ರಿಕ ಸಮಿತಿ ತೀರ್ಪುಗಾರರಾದ ಉದ್ಯಮ ಕ್ಷೇತ್ರ ಒಂಜಿ ಆತ ಪುದರ್ ಪುದರ್ ಮಲ್ತಿತ್ತನ್ನಲ್ಲ ಒಂಜಿ ಕಡೆಟ್ ಕಾರ್ಮಿಕ ಕ್ಷೇತ್ರ ಒಂಜಿ ಆತ ಕೊಡುಗೆಯನ್ನು ಕೊರ್ನಾರು ಮಾತೆಗಳ ಬೆಲೆ ಒಂದು ಪ್ರೀತಿದ ಪಾತ್ರ ಒಂದು ಪುನಃ ಒಂದು ಆಕರ್ಷಣೀಯವಾದ ವ್ಯಕ್ತಿತ್ವದ ಶ್ರೀ ರಮೇಶ್ ನಾಡಾಗಿರಿ ಬಿನ್ನಿರಾದಲ ಉಳ್ಳೇರು ಇನಿ ಮಧ್ಯಾಹ್ನ ನಡಪುನ ಕೆಸರುಗದ್ದೆ ಓಟದ ಉದ್ಘಾಟನೆಗೆ ಅಂತಾದ ಮಧ್ಯಾಹ್ನಕ್ಕೆ ಬರ್ತದೆ ನಮ್ಮೊಟ್ಟಿಗೆ ವಿನಂತಿ ಮಾಡ್ತಂದಿಲ್ಲ ಸಿ ಬೋಳದಗುತ್ತು ಜಗದೀಶ್ ಶೆಟ್ಟರ್ನ ಎ, ಬೋಳದಗುತ್ತು ಜಗದೀಶ್ ಶೆಟ್ಟರ್ನ ಬಿ, ಬೋಳದಗುತ್ತು ಜಗದೀಶ್ ಶೆಟ್ಟರ್ನ ಸಿ. ಅಲ್ಪ ಕರೆಕ್ಟ್ ಬನ್ನಿ ಮೂಲು ಕರೆಕ್ಟ್ ಏನು ಜಪ್ಪನಾಗ ಕೆಲವೊಂದು ಸಾರಿ ಪುದರ್ ಪನ್ನಾತ ಅವಕಾಶ ಇಪ್ಪುಜಿ ತಪ್ಪು ತೆರೆಯೊಂಡ್ರ ಬಲ್ಲಿ ಅಲ್ಲ ಅಲ್ಪ ರಡರ್ ಸಾರಿ ಆಗಲ್ಲ ಪುದರ್ ಪಲ್ಲೆ ಬಲೆಣ್ಣ. ನಿಡ್ಡೋಡಿ ಕಲಾಯಿ ಬಯಲು ಪಿತ್ರೋಡಿ ಕಲಾಯಿ ಬಯಲು ಕಂಬಳ ಜೀವನೀರ್ನ ಪಿತ್ರೋಡಿ ಕಲಾಯಿ ಬಯಲು ಕಂಬಳ ಜವನಿಯರ್ನಗಲ್ ಬಲೆ 32ನೇ ವರ್ಷದ ಶ್ರೀ ಮಾಲಿಂಗೇಶ್ವರ ದೇವರನ ದೇವರ ಮಾರಕಂಡಡು ನಳಪ್ಪನಂಚಿನ ಕೋಟಿ ಚೆನ್ನೆಯ ಜೋಡುಕರೆ ಕಂಬಳ ಸ್ಪರ್ಧೆಡೆ ವಿಶೇಷವಾದ ಇಂಥ ದಿನಟ್ಟು ರಾಜ್ಯ ಮಟ್ಟದ ಕೆಸರುಗದ್ದದ ಒಂದು ಓಟದ ಸ್ಪರ್ಧೆಲ್ಲ ನಡಪಡು. 7ನೇ ವರ್ಷದ ತರಬೇತಿ ಶಿಬಿರ ಈ ವರ್ಷ ಮಲ್ಪಣಿತು ಒಟ್ಟುಡೆ ಅಡ್ಡಪಲಾಯಿ ಕಣಪಲಾಯಿದಾಗಲಿಗೆ ಬಾರ್ಕೂರ್ದ ಶಾಂತಾರಾಮ್ ಶೆಟ್ಟರ್ ನೇತೃತ್ವದ ನಡಪಣು. ಹಲೋ ಅಣ್ಣ ಲೈನ್ ಮುಗ್ಗಿಂಡ ಬೊಕ್ಕ ದಾಲ ಮಲ್ಪರ ಆಬ್ಜಿ ಬಲೆ ಅಣ್ಣ ಬಲೆ ಬಲೆ ಪಿತ್ರೋಡಿ ಕಲಾಯಿ ಬೈಲಾಗ ಸುಳ್ಯಕಾಂತ ಮಂಗಲ ಸಂದೀಪ್ ಅನುದೀಪ್ ಕುಮಾರ್ ನಾಮಲ್ಲ ಸುಳ್ಯಕಾಂತ ಮಂಗಲ ಸುಳ್ಯ ಕಾಂತ ಮಂಗಲ ಕರೆಗೆ ದಪ್ಪನಾಗಲಿ ತಂಡ ಕಡೆ 5 ಮಿನಿಟ್ ಪುರ್ಸೋತಣ್ಣ. ಬೊಕ್ಕ ಬತ್ತಲಕಾರಿ ಮಾತಾಡಗಳ ಅವಕಾಶ ಇಟ್ಕೊಂಡು ತಡಮಲ್ ತಂಬರ್ ಬಂದ್ಬಿಡ್ಚಿ ದಯದೀತ್ ಬೇಜಾರು ಮಲ್ಪೊಡ್ಚಿ. ಬಾಳಾಯ ತಿಂಗಳಾಡಿ ಕಾಳಪ್ಪ ಸುವರ್ಣರ್ನ ಗಿಡವನಗ್ಲೇರಿ ರಿತೇಶ್ ರಿತೇಶ್ ಒಂಟಿಕಟ್ಟ ಒಂಟಿಕಟ್ಟ ನಿತೇಶ್ ಇರ್ಲೇನು ಗಿಡ್ಪನಾಥ್. 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬುಳ ಬಂದಿತ್ತ ಎಲೇಸಿಡು ಶ್ರೀಯುತ ರಮೇಶ್ ಸಹಕಾರಿ ಸಂಘ ಕಡಬದ ಅಧ್ಯಕ್ಷರು ಬೇರೆ ಲೇಸ್ಗೆ ಎದುಕೊಂದು ಲೇಸ್ಗೆ ಎದುಕು ನೋಡ ಪಂಪಿನ ಬೆನ್ನಯ್ಯ ಅಂಚನೆ ಕಡಬ ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರಿ ಸಂಘದ ಉಪಾಧ್ಯಕ್ಷ ಶ್ರೀ ಈ ಕಾರ್ಯಕ್ರಮದ ಉಪಸ್ಥಿತಿ ಬಲ್ಲರು ಆರೆಲ್ಲ ಲೇಸ್ಗೆ ಎದುಕೊಂದಿಲ್ಲ ಆರೆಗೆ ಶಾಲ್ ಪಾಡದೆ ಮಾನಾದಿಗೆ ಮಲ್ಪಡೋ ಪಂಪಿನ ವಿನಂತಿ. ಅಂಚನೆ ಶ್ರೀಯುತ ಶಿಖರ ಪ್ರಾಥಮಿಕ ಸಹಕಾರಿ ಕಡಬ ಬೇರೆಲ್ಲ ಮೂಕಿಡು ಲೇಸ್ಗೆ ಶಿವರಾಮ ಶಾಲ್ ಪಾಡದೆ ಮಾನಾದಿಗೆ ಮಲ್ಪಡೋ ಪಂಪಿನ ಭಿನ್ನಗೆ ಮಲ್ತೊಂದಿಲ್ಲ. ನಡುದಂಡೆ ಒಂಚೂರು ಬೊಟ್ಟು ಬರೋದು ಕೌಡೂರು ಬಿಡು ತುಷಾರ ಮಾರಪ್ಪ ಭಂಡಾರಿನ ಎ ಬೊಕ್ಕ ಬಿ ನಾವರ್ದ ಮಲ್ಲ ವಿಭಾಗ ಕಾಸರಗೋಡು ಪೈವಳಿಕೆಡು ಕಂಬಳ. ಹಲೋ ಹಾ ಬಲ್ಲೆ ಕರೆಕ್ಟ್ ಅಂತ ನೀರು ಕಮ್ಮಿಂಡು ಹಾ ಕರೆಕ್ಟ್ ಜವಾಬ್ದಾರಿ ತಗಲಿ ಹಾ ಎಕ್ಕಾಡ್ ಬೊಕ್ಕಲ ಎಕ್ಕಾಡದ ಬೊಕ್ಕಲ ನೀರು ಕಡಿಮೆನೇ ಉಂಟು. ಎಕ್ಕಾಡದ ಬೊಕ್ಕಲ ನೀರು ಕಡಿಮೆ ಇರ್ತದೆ. ಕಣಪಾಲ ದಾಖಲೆ ಜಪ್ಪನಾಗ ಕರೆಕ್ಟ್ ನೀರು ಇದ್ದಿಂದ ಸಮಸ್ಯೆ ಮಲ್ಲ. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ಕೇರಳ ರಾಜ್ಯದ ಕಾಸರಗೋಡು ಜಿಲ್ಲೆದ ಕೌಡೂರು ಪೈವಳಿಕೆಡೆ ಒಂಜಿ ಕಂಬಳ ಭಾರಿ ಪೂರ್ಣದ ಕೂಟ ಮಲ್ತೀರಿ. ಆಯ್ತಾ ಪ್ರಧಾನ ಜವಾಬ್ದಾರಿ ಹಿಡಿಯುತ್ತಿದ್ದಾರೆ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರರು. ಗಿಡಪ್ಪನಾರು ಒಕ್ಕಾಡಿ ಹೋಳಿಯ ಸಿದ್ಧಗಟ್ಟನ ಎಂಚಿನ ಒಂಜಿ ಪನೊಡತ್ತೆ ಕರೆಕ್ಟ್ ಒಕ್ಕಾಡಿ ಗೋಳಿ ಕಂಬಳದ ಉರ್ದಾರ ಅಲ್ವ. ಹಾ ಉಪ್ಪಿನಂಗಡಿದ ಕಂಬಳದ ಗೌರವ ಅಧ್ಯಕ್ಷರು ಉಮೇಶ್ ಶಣೇರ್ ಈ ಪೊರ್ತುಗು ನಮ್ಮನಪ್ಪ ಕೃಷ್ಣಾಪುರ ನಡುವೆ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಶಾಲೆ ಅಂದ್ರೆ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲ್ಯಾನ್ರನ ಕೃಷ್ಣಾಪುರ ಕೃಷ್ಣಾಪುರ ಯಾವ್ಯಾವ ಪೆಟ್ಟೆ ಪೆಟ್ಟು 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 ಮಿತ್ತು ಬೊಯ್ಬೇಕಜ್ಜಿ ಬಲೆಣ್ಣ ಬಲೆ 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 ಜಪ್ಪರತನಗ್ಲಿ ಬಲೆ ತಡಮಲ್ ಪೊಡ್ಚಿ ದಾಯಿಂದಂಡ ಒಂಜಿ ಎಲ್ಲಿಯ ಸಮಸ್ಯೆ ಟೆಕ್ನಿಕಲಿ ಭಾರಿ ಪೊರ್ತೊಡ್ದು ಒಕ್ಕ ಕೂಡು ಬಾಡ್ಲಕ್ಕ ಪಾಡ್ದ ಅಕ್ಕಲಿಗೆ ದೈಹಿಕ ಸಾಮರ್ಥ್ಯಲು ನೇಚರ್ ಕಾಲ್ ಮತ್ತೆ ಇಪ್ಪುನಗ ಭಾರಿ ಪೂರ್ತ ಅಂಚ ಕುಲ್ಲರಾಬ್ಜಿ ఆయన ಹಿಡ್ದಾತ್ರ ಆಲೋಚನೆ ಮಲ್ಪಡು ಒಂಚೂರು ಜಲ್ದಿ ಇಜೆಂಡ ಹಾಕಲಿಕ್ಕೆ ಒಂಚೂರು ರಿಲ್ಯಾಕ್ಸ್ ಮಲ್ಪರ ಅವಕಾಶ ಕೊಡಪಡು. ಬಲೆ ಅಣ್ಣ ಬಲೆ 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 ಏರೊಂದೊಂಜಿ ಮೂಲು ಪದಾರ್ ಪಂಡರಡ ಗಿಡಪುನಗಲ್ನಲ್ಲ ಅನಗಲ್ನ ಪೊರಲಾಪಣು ಒರಿಯ. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ನ ಎ, ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ನ ಬಿ, ಸೂರಾಲ್ದ ಪ್ರದೀಪರ್ಲ ಮಾಳದ ಆದೀಶ್ ಲಾಗಿಡವರ ರಾಜೇಶ್ ಇನಿ ನೂಜಿಪ್ಪಾಡಿ ಕೆಚಪ್ಪಯ್ಯರ್ ಐದುಲಾದುಂ ಪೊಂಡ ನೂಜಿಪ್ಪಾಡಿ ಶಂಕರನಾಡರ್ ಎರು ಕಟ್ಟದೆ ಎಂಗ್ಲೆಗೆ ದಿನೇಪು ಬರ್ಪುಂಡು ಪನ್ಪುನಂಗೆ ಕೇಂದ ಒಂಜಿ ಕಂಬ್ಳಡೆ ಕಂಕನಾಡಿ ರಾಮಪ್ಪನ ಎರ್ಲ ನೂಜಿಪ್ಪಾಡಿ ಶಂಕರನಾರಾಯಣ ಎರ್ಲ ಫೈನಲ್ ಪ್ರವೇಶ ಮಲ್ತೇರಿ. ಫೈನಲ್ ಪ್ರವೇಶ ಮಲ್ಪರ ಇರುವರೆಗಳ ಗಿಡಬು ಅರವರಿಯೇ ವಾಯರ್ಲೈನ್ ಪತ್ತು ಬೇರೆ ಒಂಜಿ ಸಮಸ್ಯೆ ಬಲ ಇತ್ತನಂಚಿ ಮಾಲು ನಂಚಿನ ಆ ದಿನೊಕ್ಕಲಿ ಬರಿಯ ಬಲೆ ಬರಿಯ ಬಲೆ ಬರಿಯ Shankar ನಾರಾಯಣರಿಗೆಲ್ಲ ಜತ್ತಿರ್ಲಿ ನಕಲಿ ಚಾಲೆಂಜ್ ಎತ್ತಿ ನಡೆದ ಹತ್ರ ಆ ಗಿಡವನ್ನ ಏರ್ಲಿರ್ಲಿಲ್ಲ ಗಿಡ ಒಂದೇ ಮಿತ್ತುತ್ತಿ ದಾಬಂಡ ಒಂದು ಆ ಪರಂಪರೆ ಹಿಡಿದು ಒತ್ತನಕ್ಕೋಸ್ಕರ ಅರಣ್ಯ ನೆನಪು ಮಲ್ತೊಂದುಲ್ಲ ಎಂಗಳು ಹಾ ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶರ್ನ ಬಲೆಣ್ಣ ಬಲಿ ದಪ್ಪ ನಿಗಲ್ ಕಾಪಾಡ್ಚು ನಲ್ಲ ಕಾಪಾಡ್ಚಿದೆ ಅನಂತ ಬರಿಯ ಬಲೆ ಜತ್ತನ ಹಾಕಲಿ ನಡುದಂಡ ಬಿಡ್ದು ಬರಿಯ ಬಲೆ ಆಯ್ತು ಹಾ ಬಲ್ಲೆ ತಲಪಾಡಿ ಕಾರ್ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಳೇರ್ನ ಗಿಡವನಾರಿ ವಿಟ್ಲ ಕಿಶೋರ್ ಅನಂತಾಡಿ ಗಣೇಶ ನಾರಾಯಣ ಆಚಾರ್ಯನ ಅನಂತಾಡಿ ಒಂಜಿ ಕಮಲಾದಿತ್ತನು ಅಣ್ಣ ಅಂತ ಬರಿಯ ಬಲೆ ಕಮಲ ನಡಪುನಗ ಬಾರಿ ಮಲ್ಲ ಬೊಳ್ಳ ಬರಿ ಬಿಡ್ದು ಬೋಲೆ ಅಂಚ ನಡುವೆ ಬೋಲೆ ಕಮಲಕ್ಕೆ ಸಮಸ್ಯೆ ಅಣ್ಣ ಜತ್ತಿನ ಹಾಕಲಿ ಅಣ್ಣ ನನ್ನ ಉಂಡ ಜಪ್ಪರತ್ತಿನ ಬರಡು ಇಜ್ಜನತ್ತ ಕೆಸರು ಗದ್ದೆ ಒಟ್ಟ ಸುಡು ಮಲ್ಪ ಬೆಂಗ್ಳು ಮಲ್ತರಿಂದ ಅಣ್ಣ ಮುಗ್ಜಂದ ದಾಲ ಮಲ್ಪರ ಗೊತ್ತಿಜಣ್ಣ ದಂಡೆ ಬಿಡ್ದು ಬಲೆ ಅಣ್ಣ 5 ನಿಮಿಷದಲ್ಲಿ ಮಂಜೊಟ್ಟಿದಲ್ಲಿ ಬರ್ರಾಜಿನ ನೀವು ಮಂಜೊಟ್ಟಿಗೆ ಬರ್ಪಣ್ ಬಡ್ಚಿ ಬತ್ತನಾಗ್ಲೇನು ಪಿರ ಕಡೆ ಪೀರ ಬಡ್ಚಿ ನೀವು ನೇರವಾದ ಗಂತದಲ್ಲಿ ಬರ್ಪಣ ಅಂಚಿನ ಆಲೋಚನೆ ಮಲ್ಪಲೆಡ್ಡೆ 5 ನಿಮಿಷದಲ್ಲಿ ನಿಗಲೆ ಬರ್ರಾಜಿಂಡ ಯಾಕಡೆ ಒಂಜಿ ಟೆಂಪೋ ಹಾಳಾಣಂದು ಪಂದು ಇರ ಬತ್ತ ಪಣದು ಪೋಯಿರತ್ತೆ ಬತ್ತ ಅಂದ ಹಲೋ ಓ ಓ ಕರೆಕ್ಟ್ ಜಾತನ ಚೂಡ್ಲ ತಡ ಮಲ್ಪಂದೆ ಬಿಡು ಕಕ್ಕೆಬದ ಪೆಂಗಾಲು ಬಾಬು ತನ್ನೆಪ್ಪ ಗೌಡರ ನಾಯರ ಮಲ್ಲೇರ್ಲು ಕಕ್ಕೆಬದ ಪೆಂಗಾಲ್ ಬಾಬು ತನ್ನೆಪ್ಪ ಗೌಡರನ ಕೈನ ಗಮನದ ಒಂದೇ ಬಹುಮಾನ ತೀರ್ಪಡೈನ ಕಕ್ಕೆಬದ ಪೆಂಗಾಲೆ ಹಲೋ ಹಲೋ ಓ ಓ ನಾಗರದ ಮಲ್ಲೇರ್ಲು ಕರೆತ ಮಿತ್ತು ಬತ್ತಲೇಕನೆ ಕೆಸರಗದ್ದೆ ಓಟದಾಗೆಲ್ಲ ಫಸ್ಟ್ ಹೀಟ್ಸ್ ಪ್ರಾರಂಭ ಆಗ್ಬಿಡು ಅಗಲ್ಲ ಒಂದು 15 ನಿಮಿಷದಲ್ಲೇ ಅಗಲ ಹೀಟ್ಸ್ ಮುಗಿಡು ಮುಗಿಡು ಆ ಹೀಟ್ಸ್ ಮುಗಿನ ಬೆರಿಗೆ ನಾಗರದ ಮಲ್ಲರ್ನಾಗಲಿ ಚಾನ್ಸ್ ಗಿಡ ಬರ ತಯಾರವರು ತಯಾರಾದ ಬರೋಡು ಅಥ್ಲೆಟ್ ನಗಲ ರೆಡಿ ಪಡು ಕರೆಕ್ಟ್ ಇತ್ತು ಮಿತ್ ಬತ್ಲಿಕನಿ ಕೆಸರಗದ್ದೆ ಓಟ ಪ್ರಾರಂಭ ಆಗ್ಬಿಡು ಸರಿ ಜಡ್ಜಸ್ ಮಾತ ಮೂಲಕ ತೊಂದಲೇರು ಅಂದ ಹಾ. ಹಲೋ ಓ ಓ ಕೆಸರುಗದ್ದದ ಓಟದಾಗೆಲ್ಲ ಹೀಟ್ಸ್ ಪೂರ ಬರುತ್ತೆ time table ready ಉಂಡು ಅಂದು ಅಲ್ಪಲ ಉಂಡಾಗಲ ಪುದಾರೆ ಬ್ಯಾಂಡ್ ನಾನು ತಲೆ ಕೆಸರುಗದ್ದೆ ಓಟದ ಜವಣಿರೆ ಹೀಟ್ಸ್ ಹೂವು ಲೈನ್ ಅಪ್ ಬೋಡಾಗ ರೆಡಿ ಇಪ್ಪಡು ಸರಿ ಒಂಜಿ ಹೀಟ್ಸ್ ಮಂಜಟೆ ಬತ್ತಲಿಕ್ಕೆ 30 ಸೆಕೆಂಡ್ ಬರ್ಬಿಡವು ಸೆಕೆಂಡ್ ಹೀಟ್ಸ್ ready 30 second ಒಂಜಿ ಹೀಟ್ಸ್ ಬರವು 10 ಹೀಟ್ಸ್ ಉಂಡು ಅಲ್ಲಿ 5 ನಿಮಿಷಡು ನಮ್ಮನ ಕೆಸರುಗದ್ದೆ ಓಟ ಮುಗಿಡು ಒಂಜಿ ಸುತ್ತಲ ತಿರ್ಗಾರಜ್ಜಿ ಒಂಜಿ ಸುತ್ತ ಒಂಜಿ ಪೆಟ್ಟ ಆಕಾರಲ ಇಜ್ಜಿ ಒಂಜಿ ರಾಜ್ಯ ಮಟ್ಟದ ಒಂಜಿ ಕೆಸರುಗದ್ದೆ ಊಟನ ಆಯೋಜನೆ ಮಲ್ತನಂಚಿನ ನಮ್ಮ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಾಡು ಹೊಸ ವಿದೇಶಡ್ ಬೋಧಗುತ್ತು ಸತೀಶ್ ಶೆಟ್ಟರ ನಾಯಕ ಮಲ್ಲ ಒಂಜಿ ನಂಬರ್ ದೇರ್ಲು ಬೋಧಗುತ್ತು ಜಗದೀಶ್ ಶೆಟ್ಟರ ನಾಯಕ ಮಲ್ಲ ಒಂಜಿ ನಂಬರ್ ದೇರ್ಲು ಬೋಧಗುತ್ತು ಏ ಅನ್ನ ಕರೆಕ್ ಬರ್ಪಣ ನೀರು ಬುಡೋಡು ಬುಡೋಡು ಕರೆಕ್ಟ್ ನೀರು ಕಮ್ಮಿಂಡು ಅಂದ ಸರಿ. ಒಂದು ರಾಷ್ಟ್ರೀಯ ಮಟ್ಟದ ಕ್ರೀಡಾಪಟುಗಳು ಭಾಗವಹಿಸಬರಂಚಿನ ನಮ್ಮ ಕಂಬಳ ನಡಪನಂಚಿನ ಪ್ರಥಮ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ. ಸುಮಾರು 20 ಜನತ ತಂಡ ತೀರ್ಪುಗಾರರಾದ ನಮ್ಮಡಪ್ಪ ಮೂಲ ಭಾಗವಹಿಸುವಂದಿಲ್ಲೇರು. ಒಂದು ರಾಷ್ಟ್ರೀಯ ಓಟಗಾರ ಶಾಂತರಾಮ್ ನಮ್ಮಡಪ್ಪಲ್ಲೇರು, ಅಂಚಿನ ತರಬೇತಿ ಕೊರ್ಬನಂಚಿನ ಪ್ರವೀಣ್ ಮುಳುಳ್ಳೇರು, ರಾಧಾಕೃಷ್ಣರುಳ್ಳೇರು, ಜೋಗಿ ಉಳ್ಳೇರು. ಸುಮಾರು ದಿನದ ಬೊಕ್ಕ ಈ ಕಂಬಳದ ನಡುಟು ಈ ಕೆಸರುಗದ್ದೆ ಓಟ ಇಂಚ ಮಲ್ಪುಲಿಂದ ಬನ್ನ ಬಗ್ಗೆ ಚಿಂತನೆ ಮಲ್ಪನಗಲ್ಲೇರು. ಬೆಂಗಳೂರದ ಅಂತಾರಾಷ್ಟ್ರೀಯ ಓಟಗಾರಿ ಈ ಕೆಸರುಗದ್ದೆ ಓಟದ ಭಾಗವಹಿಸುವಂದಲ್ಲಿ, ಮೂಡುಬಿದ್ರಿದ ಆಳ್ವಾಸದ ಒಬ್ಬ ಸ್ಪ್ರಿಂಟರ್ ಈ ಕೆಸರುಗದ್ದೆ ಓಟದ ಭಾಗವಹಿಸುವಂದಲ್ಲಿ, 7 ಜನ ರಾಷ್ಟ್ರೀಯ ಪದಕ ಪಡೆಯಿನ ಓಟಗಾರನಾಗಲೇ ಇನ್ನಿತ ಈ ಕಂಬಳಕೂಟದ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟದ ಪಾಲ್ಪಡೆಯವನಲ್ಲೇರು. ಈಗಲಿಗೆ ಮಾತ್ರೆಗಳಾಗಲಿ ಕೆಸರಡಿ ಇಂಚೆ ಬಲ್ಪಿರಿ, ಗ್ರೌಂಡ್ ಪದಕ ಗೆಂದಿದ್ದೀರಿ, ಕೆಸರೆಲ್ಲ ಪದಕ ಗೆಂದುವರ? ಈ ಮಾತ ಪ್ರಶ್ನೆಗೆ ಇನ್ನು ಬೈ ಎಡಮ ಗಂಟೆಗೆ ಉತ್ತರ ತಿಕ್ಕು. ಅಡೇಗೆ ಸರಿ ಮಂತ ಬಿಡೋಣ ನಿಗಲು. ಹಾ ಅಡೇಗಿ ಹಲೋ. ಓ 32ನೇ ವರ್ಷದ ಪುತ್ತೂರದ ಇತಿಹಾಸ ಪ್ರಸಿದ್ಧ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟಾಡು ನಾವೆಲ್ಲ ಎಲ್ಲ ವಿಭಾಗಡು 79 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದಿರಿ. ಸುರೂತ ಸುತ್ತದ ಸಾಲು ಎಂಚ ಒಂದು ಜೊತೆ ಇರ್ಲಿಕ್ಕೆ ಒತ್ತೆ 72 ಜೊತೆ ಇರ್ಲಿಕ್ಕೆ 39 ಸಾಲು ಒತ್ತೆ ಏರೆಗ್ ಮಿಜಾರು ಹರಿಮೀನಾಕ್ಷಿ ತೋಟ ಅಯ್ಯಪ್ಪ ಶೆಟ್ಟನ ಒಂದಿನ ನಂಬರ್ ಇರ್ಲಿಕ್ಕೆ ಸಾಲು ಎಂಚಂದ ಪಾಲನೆಗೆ ಅನಂತಾಡಿ ಸುಮಿತ್ರ ವೈಶಾಖ್ ವೈಭವ ಮಡಿವಾಳ್ ರೇಗಲ, ನತ್ಯ ಕೊಡಂಗೆ ನರಿಂಗಾನ ಜಗದೀಶ್ ಶೆಟ್ಟಿ ರೇಗಲ, ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿಗಳ, ಪುತ್ತಿಲ ಕರ್ಪಾಡಿ ಪಾರ್ಬೆಟ್ಟು ಅಣ್ಣಿಗೌಡ ರೇಗಲ, ಪುತ್ತೂರು ಸರೋವರ ಹರೀಶ್ ಹರೀಶ್ ಶಾಂತ ರೇಗಲ, ಬರಂಗಯ್ಯ ನಿಸರ್ಗ ಜವಣೆ ರೇಗಲ, ಕಾಂತಾರ ಬಾಂಧವ್ ನಿಖಿಲ್ ಮೋಕ್ಷಿ ಪೂಜಾರಿ ರೇಗಲ, ಸತ್ಯದೇವತಾ ಹಿರೇಬಂಡಾಡಿ ಬೇರಾಬೆ ಪ್ರಸಾದ್ ಶೆಟ್ಟಿ ರೇಗಲ, ಸರಿ ಪುತ್ತೂರು ಬಾಳವರ ಚೇತನ್ ಪೂಜಾರಿ ರೇಗಲ, ಬೆಳ್ತಂಗಡಿ ಬೆಲಾಲು ಕುಕ್ಕೊಟ್ಟು ಅಕ್ಷಿತಾ ಅಕ್ಷಯ್ ಕುಮಾರ್ ರೇಗಲ, ನಲ್ಲೂರು ಬಜವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂಜಿನ ನಂಬರ್ದಲ್ಲೆಗಲ, ಪಾವೂರು ನೆಕ್ಕಲ ವೆಂಕಪ್ಪ ನಾರಾಯಣ ಪೂಜಾರಿ ರೇಗಲ, ಮುಲ್ಕಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ರೇಗಲ, ಅಲಂಗಾರು ಮನೋಳಿಗೆ ಗುತ್ತು ಕಾರುಣ್ಯ ನಿಲಯ ಅನಗ ಅಂಚಿತ್ರೈಕಲ ಒಂಜಿನ ನಂಬರ್ದಲ್ಲೆಗಲ, ಅನಂತಾಡಿ ಬಾಕಿಲ ಗುತ್ತು ಹವಿವಂಶ್ ಗಿರಿಯಪ್ಪ ಪೂಜಾರಿ ರೇಗಲ, ಕಕ್ಕೆಬದವು ಮೈರಶ್ರೀ ಅಕ್ಷತ್ ಶಿವಾನಂದ ಸಾಲಿಯನ್ನರ 2 ನಂಬರ್ದಲ್ಲೆಗಲ, ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ ನಾವೇ ದಮಲ್ಲ ವಿಭಾಗದಲ್ಲಿ ಕರೆಕಿದ ಕರಿನ ಕಂಬಳದ ಬಹುಮಾನ ಪಡೆಯನಗಲು ಈ ವರ್ಷದ ಕೂಟಲಡೆ ನಿರಂತರ ಬಹುಮಾನ ಪಡೆಯನಗಲು ಸದಾಶಿವ ಶೆಟ್ಟಿ ನೇರ್ಲು ಕರೆಗೆ ಜತ್ತೊಂದುಲ್ಲೇರು. ಪಿತ್ರೋಡಿ ಕಲಾಯಿ ಬಯಲು ಕಂಬಳ ಜವನೀರ್ ನೇರ್ಲು. ಅನಂತಾಡಿ ಬಾಕಿಲ ಗುತ್ತ ಹವಿವಂಶ್ ಗಿರಿಯಪ್ಪ ಪೂಜಾರಿಗಳ ಕಕ್ಕೆಬದ ಮಹಿಳಾ ಅಕ್ಷರ ಶಿವಾನಂದ ಸಾಲಿ ಅಂತ 2 ನಂಬರ್ ದರ್ಲೆಗಳ ಎರ್ಮಾಳು ಪುತ್ತು ಒಂಜಿ ಮಿನಿಟ್ ಮಾಸ್ತಿ ಕಟ್ಟೆ ಸ್ವರೂಪೇರಿ ಈ ತರಕ್ಕೆ ಬರೋಡು ಅರ್ಜೆಂಟ್. ಸರಿ ಪಲ್ಲೆ ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 2 ನಂಬರ್ ದರ್ಲೆಗಳ, ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ ಗೌಡರೆಗಳ, ನರಿಕೊಂಬು ಗೆದ್ದಲ ಗುತ್ತು ಸಹನಾ ನಿಲಯ ಸನತ್ ಪೂಜಾರಿಗಳ, ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಬ್ರಸ್ವಿಲ್ ಹಿಮಾಂಶರಿಗಳ, ಎರ್ಮಾಲ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ 1 ನಂಬರ್ ದರ್ಲೆಗಳ, ಪೇಜಾವರ ಚಿಕ್ಕಬಾರೇರಿ ಶಾರದಾ ಸತೀಶ್ ಶೆಟ್ಟನ 1 ನಂಬರ್ ದರ್ಲೆಗ್, ಪನೋಲು ಬೈಲು ನಿಲ್ಯ ಲಿಂಗಪ್ಪ ಪೂಜಾರಿಗಳ, ಕಡಬ ಅಂಗಡಿ ಮನೆ ದಿವಂಗತ ಕರಿಯನ್ನ ಇಲ್ಲದೆ ಇರ್ಲೆಗ, ಸೂರ್ಯಕುದುರು ರಾಜು ವೆಂಕಪ್ಪ ಗೌಡರೆಗಳ, ಕೊಯ್ಲ ಒಳಕರಮ್ಮ ಕಟ್ಟಮನೆ ತುಳಸಿ ಲೋಕೇಶ್ ಗೌಡರಿಗೆ, ನಿಂಜೂರು ಪಡುಮನೆ ಅಮಯ್ ಶೆಟ್ಟರೆಗಳ, ಮಾಂಗಾಜೆ ಸತ್ಯಶ್ರೀಲೆ ಗಣೇಶ್ ಸಾಲಿಯನ್ರೆಗೆ, ಸಾಣೂರು ಸುಂದರಕೆ ಆಚಾರ್ಯಗಳ, ಸಾಲೆತ್ತೂರು ರುಜುಬೈಲು ಕೊರಗಪ್ಪ ಪೂಜಾರ್ರೆಗಳ, ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳೆಯೂರು ಮೇಗಿನ ಮನೆ ದಿವಾಕರ ಭಂಡಾರೆಗಳ, ಪುದುವೆಟ್ಟು ಮುಚ್ಚಾರು ಚೇತನ್ ಕುಮಾರ್ ರೇಗಲ, ಮಾಯಬಳ್ಳಲು ಮೀನಂದೇಲು ಶ್ರೀರಪ್ಪ ಗೌಡರೆಗಳ, ಸೊರಕೆ ಧ್ಯಾನ್ ಪ್ರಸಾದ್ ರಾಯ್ಕಲ್ನ 1 ನಂಬರ್ ದರ್ಲೆಗಳ, ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರಿಗಳ, ಶ್ರೀ ವಿಷ್ಣು ದೇವನರ ಕುಟ್ಟ ಅಜಲಡ್ಕದಗಳಿಗೆ, ಕೆಳಗಿನ ಕೋಟೆಗಾರ ಗುತ್ತು ಮಾಸ್ಟರ್ ದಿಯಾನ್ ರೈಕಲಿಗಳ, ಅಲಂಗಾರು ಬನಲಿಗೆ ಗುತ್ತು ಕಾರುಣ್ಯ ನಿಲಯ ಅನಗ ಅಂಚಿತ್ ರೈಕಲ್ನ 2ನೇ ನಂಬರ್ ದರ್ಲೆಗ, ಕಕ್ಕೆಬದವ ಆನಂದ ಮಜಲು ಕೇಶವ ದುಗ್ಗಪ್ಪ ಗೌಡರಿಗಳ, ಪೇಜಾವರ ಚಿಕ್ಕಪ್ಪರಾರಿ ಶಾರದಾ ಸತೀಶ್ ಶೆಟ್ಟನ 2 ನಂಬರ್ ದರ್ಲೆಗ್, ಪನೋಲಿ ಬೈಲು ಬೊಳ್ಳಾಯಿ ಚೇತನ್ ಚನ್ನಪ್ಪ ಪೂಜಾರಿಗಳ, ಅಲದಂಗಡಿ ಅರ್ಕಿಜ ಜೋಗಿ ಕುಮಾರ್ರೆಗ್, ಅನಾರಪಟ್ರಮೆ ಮೂರ್ಲಗುಂಡಿ ಶ್ರೇಷ್ಠ ಸುತ್ತ ಆನಂದಾಚಾರ್ಯನ 1 ನಂಬರ್ ದರ್ಲೆಗಳ, ಸಾಲೆತ್ತೂರು ಹೊಸಮನೆ ವಿಶಾಲ್ ಡಿ ಸೋಜರಿಗೆ, ಗೋವಗುತ್ತು ಜಗದೀಶ್ ಶೆಟ್ಟನ ನಾರದ ಮಲ್ಲ 2ನೇ ನಂಬರ್ ದರ್ಲು, ಬೋಳಗುತ್ತು ಸತೀಶ್ ಶೆಟ್ಟನ 2ನೇ ನಂಬರ್ ದರ್ಲು. ಶಿರುವ ಕಾನೊಟ್ಟು ಶಿವಾನಂದ ಬಡ್ಡು ಪೂಜಾರಿಗಳ, ಸೊರಕೆ ಧ್ಯಾನ್ ಪ್ರಸಾದ್ ರೈಕಲ್ನ 2ನೇ ನಂಬರ್ ದರ್ಲೆಗಳ, ಬೆಳ್ತಂಗಡಾಚಿ ನಡಕ ಪಪ್ಪು ಸೈಂ ಸಯನಿರುಗಳ ಬಂಗಾಡಿ ಲಿಂಗೆತ್ತರು ಯೋಬಾಂಡವರಿಗೆ ಕಲ್ಲೇರಿ ಪಂಜಿಕುಡೇಲು ದಿವ್ಯಾ ದಿಲೀಪ್ ಕೆ ಸಾಲಿಯಾಂಡ್ರೆಗಳ ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ ಸಾಲಿಯಾಂಡ್ರೆಗೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೆಗಳ ಕಡಬ ಮಲ್ಲೇಶ್ವರ ಸಿದ್ದಿಕ್ ಸಾಹೇಬರಿಗೆ ಕಕ್ಕೆಬದಾವ್ ಮೈರ ಶ್ರೀ ಅಕ್ಷರ ಶಿವಾನಂದ ಸಾಲಿಯಾಂಡ್ರನ ಒಂಜಿನ ನಂಬರ್ದಲ್ಲಿಗಳ ಈರಾ ಸಂಪಿಲ ಅಜಯ್ ಪೂಜಾರಿಗೆ ಅನಂತಾಡಿ ಸುಳ್ಯಕಾಂತ ಮಂಗಳ ಕಲ್ಲಡ್ಕ ಅರಬಿಟ್ಟು ಕಾರ್ಜಲಕೋಡಿ ಸಂದೀಪ್ ಕುಮಾರ್ ಮಲ್ಲೇರು ಸುಳ್ಯಕಾಂತ ಮಂಗಳ ಸಂದೀಪ್ ಕುಮಾರ್ ಪೆರ್ವಾಜೆ ಲಿವಿಯಾ ಡಿಸೋಜರ್ಗಳ ನೀರ್ಪಲ್ಲಿ ದೇವತಾಮೂಲ ಅಂಜನ್ ರೈಕ್ಲೆಗೆ ಮುಗ್ಗುರು ಕೊರಿಯಾರಿ ಗಾನ್ವಿ ಲಿತಿಕ್ಷಾ ಗೌಡರಗಳ ಅಡಕಲಕಟ್ಟೆ ಪ್ರಣಾಮ್ ಚಂದ್ರಹಾಸ ಕುಲಾಲ್ರೆಗ್ ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ಗಳ ಮುಡಾಯಿ ಮಾರ್ಗುತ್ತು ಗೀತಾ ಸೀತಾರಾಮ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿಗೆ ನಲ್ಲೂರು ಬಜವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಎರಡನೇ ನಂಬರ್ದಲ್ಲಿಗಳ ಈಶ್ವರಮಂಗಲ ಮೆನಲ ಜಲಧರ ಕಲೋನಿ ಮುಂಬೈ ಉಮೇಶ್ವರಿಗೆ ಮುಳಿಕಾರು ಜ್ಞಾನಮನೆ ಹರ್ಷಜೈನರುಗಳ ಕಕ್ಕೆಬದ ಮಜಲು ಯಶ್ವಿತ್ ಯತೀಶರಿಗೆ ಮರಾಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರುಗಳ ಏನೆಕಲ್ಲು ತುಷಾರ್ ಕರುಣಾಕರಿಗೆ ಸವಣೂರು ನಾಲ್ಗುತ್ತು ಜಗನ್ನಾಥ ಪೂಜಾರಿಗಳ ಅನಾರ್ಪಟ್ರಮೆ ಮೂಡ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ ಎರಡನೇ ನಂಬರ್ದಲ್ಲಿ ಬಳ್ಳಮಂಜ ಶ್ರಮಿಕ ಸಂದೀಪ್ ಕುಂದಾರ್ರೆಗಳ ಬಂಗಾಡಿ ಲಿಂಗೆತ್ತಾರು ದಿನೇಶ್ ಬಂಗೇರ್ರಿಗೆ ಮುಡಾಯಿಮಾರುಗುತ್ತು ಗೀತಾ ಸೀತಾರಾಮ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿಗಳ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ ಕುದುರೆಪದ ಭಂಡಾರ ಮನೆ ಪ್ರೇಮ ಸೀನಾ ಗುರಿಕಾರ್ಯಗಳ ಪರಂಗಿಬೆಟ್ಟ ಗರಡಿ ಮನೆ ಸಂಜೀವ ಹೆಗ್ಡೇರ್ನ ಒಂಜಿನೇ ನಂಬರ್ದಲ್ಲಿಗೆ ಪರಂಗಿಬೆಟ್ಟ ಗರಡಿ ಮನೆ ಸಂಜೀವ ಹೆಗ್ಡೇರ್ನ ಎರಡನೇ ನಂಬರ್ದಲ್ಲಿಗಳ ಪುತ್ತೂರು ಶ್ರೀ ನಂದಿಕೇಶ್ವರ ಗೆಳೆಯರ ಬಲಗದಗಳಿಗೆ ಕೌಡೂರು ಬೇಡ ತುಷಾರ್ ಮಾರಪ್ಪ ಭಂಡಾರ ನಾರದ ಮಲ್ಲೇರ್ಲು ಎಡಮ ಜೊತೆ ಎರ್ಲಿನ ಯಜಮಾನರುಗಳು ಕರನೀರಿನ ಮತ್ಪರೆ ನಾವಿರ್ದ ಎಲ್ಲಿ ವಿಭಾಗದ 39 ಸಾಲದ ಎರ್ಲಿನ ಯಜಮಾನರುಗಳು ದಯದೀದು ಬರೋಡನ್ನ ನಾವಿರ್ದ ಎಲ್ಲಿ ವಿಭಾಗದ ಎರ್ಲಿನ ಯಜಮಾನರುಗಳು ಕರನೀರಿನ ಮಲ್ಪರೆ ಬರೋಡು. ಹಲೋ ಹಲೋ ಏತ್ ಜೊತೆ ಕರೆಕ್ಟ್ ರವೀಂದ್ರಣ್ಣ ಓ ಪಲ್ಲೆ ಸುಧಣ್ಣ ಈ ಕರೆತರಲ್ಲಿ ಮಿತ್ತು ಬತ್ತಲೆಗಣಿ ಒಂಜಿ ರೌಂಡ್ದ ಹೀಟ್ಸ್ ಒಂಜಿ 5 ನಿಮಿಷ ಆಪುಂಡು ಅತ ನಂಗೆ ಕೆಸರುಗದ್ದೆ ಓಟದ ಇನ್ನೊಂದು 5 ನಿಮಿಷ ಇನ್ನು ಮುಗಿ book first heats ನಾನು ನಾಯರ್ದ ಮಲ್ಲ ಜಪ್ಪೇರೆ ಜಾತ ನಾಯರ್ದ ಮಲ್ಲ ಜಪ್ಪರೆ ಜಿ ಜಿ ಸರಿ ಅವು ಬೋಡ ಐನಿತ್ತು ಈ ಚಾನ್ಸ್ ಒಂಜೊಂಜಿ ಚಾನ್ಸ್ ಹೇಳಿಟ್ಟು 10 10 ಜವಣ ಇರ್ನೆಕಲ ಬೇರೆ ಬರ್ತೇ ಬಾ ಮತ್ತೆ ಚಾನ್ಸ್ ಬರ್ತೀವಿ ಇನ್ನು 5 ನಿಮಿಷ ಮುಗಿಂಡವು ಪೂರ ಹಿಟ್ಸಲ್ಲ ಹೊರ ಮುಗಿತು ಬಿಡೋದು ಒಂದೇ ಅಗಲಿ ಬುಕ್ಕ ಉಣಸ್ ಮಲ್ತದ ಆರಾಮ್ ಬೈ ರಾಜ್ ಗಂಟೆಗೆ ಸೆಮಿಫೈನಲ್ ಬತ್ತೇಟ ಓಕೆ ಓಕೆ ಅಂದೆ ಏಪ್ ಜೊತೆ ಇತಂಜಿ ಕರೆದ ಪ್ರಗಿ ಬರ್ಪೇರೆ ಕರೆಕ್ಟ್ ಒಂಜಿ 5 ಜೊತೆ ಇರಲಿಲ್ಲ ಐದು ಬಕ್ಕ ಕೆಸರುಗದ್ದೆ ಓಟ ಪ್ರಾರಂಭನಿ ಅಣ್ಣ ಇರ್ಲಿ ನಕ ತಡವನ್ ಬರಜ್ಜಿ ನೇರ ಬಗ್ಗರ್ಲಿ ಏರ್ಲ ತಡವನ್ ಪರಿಜ್ಜಿ. ಇದೊಂದು ಪ್ರಕಟಣೆಗಳ ಅಕಾಡೆಮಿದ ನಿರ್ದೇಶಕರಾಯನ ರವೀಂದ್ರ ಕುಮಾರ್ಲ ಮುಲುಳ್ಳೇರು ಇನ್ನಿತ ಕೆಸರುಗದ್ದೆ ಸ್ಪರ್ಧೆ ಇಂಚಿನುಂಡು ಐಟ ಆಯ್ಕೆ ಆಯ್ನ 10 ಜನ ಹತ್ತುಂಡ ತಾಂತ್ರಿಕ ಸಮಿತಿ ಸಲಹೆ ಮಲ್ಪನುಂಚಿನ ಅಗ್ಲಿಗೆ ಆಸಕ್ತಿ ಇತ್ತಂಡ ಅಗ್ಲಿಗೆ ಕಂಬಳ ಅಕಾಡೆಮಿ ಹಿಡ್ದು ಕಂಬಳ ಸಂರಕ್ಷಣೆ ನಿರ್ವಹಣೆ ತರಬೇತಿ ಅಕಾಡೆಮಿ ಹಿಡ್ದು ತರಬೇತಿ ಕೊರ್ಪುನಂಚಿನ ಉಚಿತವಾದ ತರಬೇತಿ ಕೊರ್ಪುನಂಚಿನ ಒಂದು ವ್ಯವಸ್ಥೆಯನ್ನು ಕಂಬಳ ಅಕಾಡೆಮಿ ಮಲ್ಪುಂಡು. ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟನ ನಾರ್ದಮಲ ಮುಜ್ಜೆ ನಂಬರ್ ತರಲು ಬೋಳದ ಗೊತ್ತು ಎ ಬೋಳದ ಗೊತ್ತು ಮುಜನೆ ನಂಬರ್ದ ಬೋಳದ ಗೊತ್ತು ಮೂಜನೇ ನಂಬರ್ದ ಬೋಳದ ಗೊತ್ತು ಪತ್ತೆ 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 ಪತ್ತೆ. ಹಲೋ ಹಲೋ ಸುಧಣ್ಣ ಓ ಓ ಅಥ್ಲೆಟ್ ನಾಗಲಿ ಫಸ್ಟ್ ಹೀಟ್ಸ್ ತಗಲಿ ರೆಡಿ ಪಡಿ ನೆತ್ ಮುಗಿಲಕನೆ ತಯಾರುಳ್ಳಿ ಏತ್ ಜೊತೆ ನನ್ನ ಮೂಜಾ ಇಜ್ಜಿ ಒಂಜಿ 4 5 6 ಜೊತೆ ಇರಲಿಲ್ಲ 6 ಜೊತೆ ಒಂಜಿ 3 ಮಿನಿಟ್ ಉಂಟು 3 ಮಿನಿಟ್ ರೆಡಿ ಆಡು 6 ಜೊತೆ ಇರುವಂದು 3 ಮಿನಿಟ್ದಲ್ಲಿ ಆಗಲಿ ರೆಡಿ ಆಡು. ಹಲೋ ಓ ಓ ಅಥ್ಲೆಟಿಕ್ಸ್ ರಾಜ್ಯ ಮಟ್ಟದ ಕೆಸರುಗೋಡ್ ನೂಜುಪ್ಪಾಡಿ Doctor Praveen ಒಳ್ಳರ್ನ ನಾಯರ್ದ ಮಲ್ಲ ಒಂಜಿ ನಂಬರ್ ದೇರ್ಲು. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳರ್ನ ಭುಜನ ನಂಬರ್ ನಾವರ್ದ ಮಲ್ಲ ನೂಜಿಪ್ಪಾಡಿ ಎ. ನಾವಿರ್ದ ಮಲ್ಲರನ್ನ ಚಾನ್ಸ್ ಬರೀಕೆ ನಾವಿರ್ದ ಇಲ್ಲಿರನ್ನ ಸುರುತ ಸತ್ತಿ ಸಾಲ್ ಅಣ್ಣ ನಾವಿರ್ದ ಇಲ್ಲಿರನ್ನಾಗ್ಲಿ ಗಮನಿಸಲೇ ನಾವಿರ್ದ ಮಲ್ಲರನ್ನ ಚಾನ್ಸ್ ಬರೀಕೆ ನಾವಿರ್ದ ಇಲ್ಲಿರನ್ನ ಸುರೂತ ಸರ್ತಿದ ಸಾಲ್. ಅಣ್ಣ ಹೋಗಿ ಅಣ್ಣ ನಾವಿರ್ದ ಇಲ್ಲಿರನಲ್ಲಿ ಗಮನಿಸಲೇ ನಾವಿರ್ದ ಮಲ್ಲರನ್ನ ಚಾನ್ಸ್ ಬರೀಕೆ ನಾವಿರ್ದ ಇಲ್ಲಿರನ್ನ ಸಾಲ್. ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯ ನಾರದ ಮಲ್ಲೇರ್ಲು. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯ ನಾರದ ಮಲ್ಲೇರ್ಲು. ಹತ್ತೂರ ಕಂಬಳದಲ್ಲಿ ಪುತ್ತೂರ ಕಂಬಳದಲ್ಲಿ ಹಲವು ವಿಶೇಷಗಳನ್ನು ಕಂಡಂಥವ್ರು ನಾವು. ವರ್ಷ ಪುತ್ತೂರದ ಕಂಬಳ ಒಂದು ವರ್ಷ ಒಂಜಿ ನಮ್ಮನಿದ ಪೊಸತನನ್ನು ಕೊರನಂಚಿನ ಕಂಬಳ ನಮ್ಮ ಒಂದು ವರ್ಷ ಬತ್ತನ ಮಾಂತರೆಗಳ ಒಂಜಿ ಅಲತ ನೀರು ಪರ್ನಂಚಿನ ವ್ಯವಸ್ಥೆ, ಒಂದು ವರ್ಷ ಭತ್ತನ ಭಾಗವಹಿಸ ನೀರ್ಲಿಗೆ ಕುಡುಕೊರನಂಚಿನ ವ್ಯವಸ್ಥೆ, ಒಂದು ವರ್ಷ ಜೂನಿಯರ್ದ ಸಬ್ ಜೂನಿಯರ್ದ ಇರ್ಲಿನ ಭಾಗವಹಿಸ ನೀರ್ಲಿಗೆ ಸರಿ ಮತ್ತೆ ನಗದು ಬಹುಮಾನ ಕೊರನಂಚಿನ ವ್ಯವಸ್ಥೆ, ಭತ್ತನಂಚಿನ ಬಿನ್ನೆರ್ನಗಳಿಗೆ ಪೊರ್ಲುದ ಗೌರವ ಆಧಾರ ಪೂರ್ವಕವಾದ ಒಂದು ವರ್ಷ ಉಣಸ್ ಕೊರ್ಪನಂಚಿನ ವ್ಯವಸ್ಥೆ ಎಲ್ಲ ಮಲ್ತಿದ್ದಾರೆ. ಈ ವರ್ಷ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟದ ಒಂದು ಪ್ರಯೋಗಗಳನ್ನ ಪುತ್ತೂರ ಕೋಟಿ ಚೆನ್ನಯ್ಯ ಜೂಡು ಕಾರ್ಯಕ್ರಮ ಮಲ್ತೊಂದಿಲ್ಲ. ಶ್ರೀ ಮಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹಟ್ಟು ಚಂದ್ರಾಶೆಟ್ಟರನ ಸಾರಥ್ಯಡು ಊರ್ದ ಮಾತ ಬಂದಲ್ನ ಸಹಕಾರ ನೋಡಪುರಂಚಿನ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟಗೆ ಕೆಲವೇ 2 ನಿಮಿಷದಲ್ಲಿ ನಮ್ಮ ಪ್ರಾರಂಭ ಮನ್ಪುವ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿ ನಾರದಮಲ್ಲ 2 ನಂಬರ್ ದೇರ್ಲು. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ನಾಮರಮಲ್ಲರ್ಲೋ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಬಿ. ಅಂಚನೆ ಕೆಸರುಗದ್ದದ ಓಟದ ಬರೀಗೆ ನಾಗರದ ಮಲ್ಲರ್ನಾಗಲಿ ಚಾನ್ಸ್ ಗಿಡರ ಆ ತರಕ್ಕೆ ಬೋಡಣ್ಣ 5 ನಿಮಿಷ ಪ್ರಥಮ ಸುತ್ತು ಈಡ್ಸ್ ಮುಗಿಡು. ಅಣ್ಣ ನಾಯರದ ಮಲ್ಲಯ್ಯ ವಿಭಾಗದ ಯಜಮಾನರ ಗಮನಿಸಲೆ ಕೆಸರುಗದ್ದೆ ಆಯ್ನಪ್ತ ಬೆರೀಕ ನಿಖಲ್ ಚಾನ್ಸ್ ಗಿಡರಲ್ಲಿನ ಪತ್ತೊಂದು ಬರಡು. ಫ್ಲಾಗ್ ತಗಲಿ ಟೈಮ್. ಹಲೋ ಓ ಏತೆ ತಂಡು 4 ಜೊತೆ 4 ಜೊತೆ. ಹಾ ಬಲಿ ಬಲಿ ಕಂಬಳಡು ಬಲ್ಪುಡು ನನ್ನ ಬಾರಿ ಉಮೇದು ಇಪ್ಪುಂಡು ಇರ್ಲೆನಟ್ಟು ಬಲ್ಪರಂಚೂರು ಪೋಡಿಗೆಲೆ ಇಪ್ಪುಂಡು ಕರೆಕ್ಟ್ ಕೆಸರುಡೋರ ಬಲ್ತದೆ 5 ಬೊಕ್ಕ 2 ಬಲ್ಪರ ಪ್ರಯತ್ನ ಮಲ್ದನಗಲು ಉಳ್ಳೇರು. ಕಂಬಳ ಕೂಟೋಡು ಭಾಗವಹಿಸದೆ ಇರ್ಲೆನ ಗಿಡದ ಬಹುಮಾನ ಪಡೆದು ಕೆಸರುಗದ್ದೆ ಓಟದ ಬಹುಮಾನ ಪಡೆತನಗಲು ಹಾ ಕಂಬಳದ ಮಣ್ಣಂಚ. ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ್ ಪಕ್ಕಳ ನಾಯದ ಮಲ್ಲೇರ್ಲು. ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ್ ಪಕ್ಕಳರ್ನ ನಾಬರದ ಮಲ್ಲ ಜತ್ತಿಸುತ್ತಿರಲು. ಹಲೋ ಓ ನೇರ್ಬೇಕಲ್ಲಿ ರೆಡೇ 2 ಮಿನಿಟ್ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಊಟ ಪ್ರಾರಂಭ ಆಪುಂಡು. ಪುತ್ತೂರದ ಕಬಡ್ಡಿ ಪಟು ಪ್ರಶಾಂತ್ ರೈಕಲ್ ಫ್ಲಾಗ್ ದರ್ಪಣ ಮುಖಾಂತರ ಕಂಬಳದ ಕರೆಗೆ ಕೆಸರುಗದ್ದೆದ ಊಟದ ಮಾತ ಕ್ರೀಡಾಪಟುಗಳೆಲ್ಲ ಕರೆಗೆ ಜಪ್ಪಾದರೆ. ಪುತ್ತೂರುಗು ಪುದರ್ಗುಣತನಂಚಿನ ಒಬ್ಬ ಶ್ರೇಷ್ಠ ಕಬಡ್ಡಿ ಕ್ರೀಡಾಪಟು. ಬಹುಶಃ ಏತು ಮಲ್ಲ ಹುದ್ದೆಗೆ ಪೂಂಡಲ್ಲ ಏತು ಮಲ್ಲ ಪ್ರಶಸ್ತಿ ಪಡೆಯಲ್ಲ ಆ ಮುಗ್ಧ ಸ್ವಭಾವದ ಪ್ರಶಾಂತ್ ರೈಕಲಿನ ತೂನಗನಿ ನಂಗೆ ಕೊಂಡಾಟ ಅವನು. ಆರ್ನ ಕೈಟು ವಿದ್ಯುಕ್ತವಾದ ಚಾಲನೆ ತಿಕ್ಕಿನಂಚಿನ ಈ ಕೆಸರುಗದ್ದೆ ಊಟ ಈ ವರ್ಷ ಆಯೋಜನೆ ಆವನ್ನುಂಡು. ಇಂಚು ಬಲೆ ಇಂಚು ಬಲೆ ಇಂಚು ಬಲೆ ಅಲ್ಪ ಸೆನ್ಸಾರ್ ಉಂಡು. ಹಲೋ ಓ ಈ ಕಂಬಳಡೆ ಅತ್ಯಂತ ಕನಿಷ್ಠ ಸಮಯ ಫಾರ್ ನೀರಿನ ಗಿಡತ್ತನ ಒಬ್ಬ ಜವನಿಗೆ ಬಂಗಾರದ ಪದಕ ಕೊಡುಗೆ ಅದು ಕೊಡ್ತಾರೆ. A F C ಪುತ್ತೂರ್ದಗಲ್ನ ಕೊಡುಗೆ ಒಂಜಿ ಗ್ರಾಮ್ಸ್ ಬಂಗಾರದ ಪದಕ ಅತ್ಯಂತ ಕನಿಷ್ಠ ಸಮಯ ಪಾರ್ನ ಇರ್ಲೇನ್ ಗಿಡ ಇನ್ನ ಜವಣಾಗ. Chance Dippu ಸಾಲ ಡಿಪ್ಪು ಫೈನಲ್ ಸ್ಪರ್ಧೆ ಡಿಪ್ಪು ಕರಿನ ವರ್ಷಲ ಆ ಬಹುಮಾನ ಕೊಡ್ತೇವೆ. ಕಂಬಳಗೆ ಬತ್ತು ಬಹುಮಾನ ಕೊರನಂಚಿನ ದಾನಿಲ್ ನಮ್ಮ ಪೊಲ್ಲೇರು ಕಂಬಳನ್ನು ಪ್ರೀತಿಸದ ಎರ್ಲಿನ ಕಟ್ಟಣ ಇರುತ್ತೆ ಶಮಾರನಾಗಲ್ಲ ನಮ್ಮ ಪೊಲ್ಲೇರು. ಕಂಬಳಡಿ ಇರ್ತದೆ ಜಿಲ್ಲೆದ ಮಾತ ಕಡೆ ಪುಸರು ಪುದರ್ ಪಡೆಯಿನಂಚಿನ ಪ್ರಸಿದ್ಧಿ ಪಡೆಯಿನ ಓಟಗಾರನಾಗಲ್ಲರು ಅಂಚಿನಿ ಪ್ರೀತಿ ಇರ್ಲಿನ ಸಾಂಕದ ಕಂಬಳ ಕುಟುಡ ಇರ್ಲಿನ ಜೊತೆ ಇಪ್ಪುನಂಚಿನ ನೂಜಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ವಲ್ಲರ ನಾರದಮಲ್ಲ ಎರಡನೇ ನಂಬರ್ದಲ್ಲೂ. ನೂಜಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ವಲ್ಲರ ಎರಡನೇ ನಂಬರ್ದ ನಾರದಮಲ್ಲ. ಒಂಜಿ ಪ್ರಾಣಿಲ್ನ ಪುರ್ಲುಡು ಪ್ರೀತಿಡ್ ಸಾಂಕುನಂಚಿನ ನಮ್ಮ ಊರದ ತುಳುನಾಡ್ದ ಬಂಧುಲುಲ್ಲೇರು. ಬಹುಶಃ ಸಾಕು ಪ್ರಾಣಿಲ ಕೊರ್ನಂಚಿನ ಪ್ರೀತಿ ಬೇತೆ ಹೂವೇ ನಮನಿದ ದುಡ್ಡುಡು ಶ್ರೀಮಂತಿಗಿಡು ತಿಂಡಿ ತಿನಿಸಲು ತಿಕ್ಕುಜಿಂದ ತೆರೆಯನ್ನಾಗಲಿ ನಮ್ಮ ತುಳುನಾಡ್ದ ಬಂಧುಲು. ನನ್ನ ಹತ್ರ ರೆಡಿ ಜಾತೇನೆ ರೆಡಿ ಜಾತೆ ರೆಡಿ ಜಾತೆ. ಇದು ಬೆಳಿಗ್ಗೆ ಫಸ್ಟ್ ಹೀಟ್ಸ್ ರೆಡಿ ತಯಾರು. ಹಾ ಇದು ಬೆಳಿಗ್ಗೆ second heats ready. ಹಾ ಒಂಜಿ ಹೀಟ್ಸ್ ಬರ್ತದೆ 30 ಸೆಕೆಂಡ್ ಒಂಜಿ ಹೀಟ್ಸ್ ಬರೋಡು. ಹಾ ಅಲ್ಲ ಬನ್ನಿ. ಹಾ ಸರಿ ತರ ಬನ್ನಿ. ಹಾ ಅಭಿರಾಮ್ ಫ್ರೆಂಡ್ಸ್ ಪುತ್ತೂರು. ಹಾ ಹಾ ಒಂಜಿ ಪ್ರಶಸ್ತಿ. ಸರಿ ಸರಿ. ಅಲ್ಲ ಒಂಜಿ ಜೊತೆ ಒಂಜಿ ಜೊತೆ ಉಂಡತೆ ಅದು ನಿರಂಜನ್ ರೇ ಇತ್ತ ಈರ ಅತಿ ವೇಗದ ಅಂದ್ ಪಂಡರತೆ ಕೂಟೋಡ ಅತಿ ವೇಗನ ಅತ್ ಈಗ ಆಯಾ ವಿಭಾಗದ ಅತಿ ವೇಗನ ಹತ್ತು ಕೂಟದ ಅತಿ ವೇಗ ವಿಭಾಗ ಅದು ಪಡೆ ಕೂಟದ ಅತಿ ವೇಗದ ಓಟಗಾರ ಬಣ್ಣ ಜೂನಿಯರ್ ತಗಲಿ ಬಾ ಕರ್ಲ ಅಂಚಾದಿ ಪುನಕ ಕೂಟದ ವೇಗದ ಓಟಗಾರ ಕೂಟದ ವೇಗದ ಓಟಗಾರ ಸ್ಪಷ್ಟ ಸ್ಪಷ್ಟ. ಏನ್ರಿ ಸರಿ ಮಂತಲ್ಲೇ ವಿಭಾಗ ಒಂದತ್ತು ಆ ವಿಭಾಗ ಇಲ್ಲ ಉಂಡು ಚಾನ್ಸ್ ಹಿಡಿದು ಬರ್ತೀನಿ ಫೈನಲ್ ಸ್ಪರ್ಧೆ ಮುಟ್ಟ. ಕೊಕ್ಕಡ ಏಳುಗದ್ದೆ ದೀಪಾ ಸುರೇಶ್. ನೇರ್ಬೇಕು ನೇರ್ಬೇಕ್ರಿ. ರೆಡಿಯಾ ಒಂಜಿ ಜೊತೆ ಹಲೋ ಹಲೋ ಓ ಓ ಒಂದು ಲಾಸ್ಟ್ ಜೊತೆನಾ? ಲಾಸ್ಟ್ ಲಾಸ್ಟ್ ಆಯ್ತು ಬೆಳಿಗ್ಗೆ ಈಡ್ಸ್ದಾಗ ರೆಡಿ ಆಯ್ತಾ? ಆಯ್ತಾ ಆಯ್ತಾ ಬೇರೆ ತಯಾರು. ಸರಿ ಸರಿ ಬಲೆ ಮುಲು ನಿನಗಿಲ್ಲಿ ಅಲ್ಪ ಹೊತ್ತಲ್ಲಿ ನೆಡುತ್ತಲ್ಲಿ ಅಲ್ಪ ಉಡಲ್ಪ ಹೊತ್ತಿ ಆಟ. ಪತ್ತು ಹೀಟ್ಸ್ನ 5 ನಿಮಿಷ ಮುಗಿಪುವ. ಹಾಂ ಇದು ಬೆಳಿಗ್ಗೆ ನಾವೇರ್ದ ಮಲ್ಲಲ್ಲೂ ಚಾನ್ಸ್ ಇಡಾರ ಬೋಡಣ್ಣ. ಬೆಲೆ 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 ಇಂಚು ಬೆಲೆ ಜೋನೆ ಜೋಕುಲು ಪೂರ ಮಿತ್ತು ಬೆಲೆ ಮಿತ್ತು ಮಿತ್ತು ಇಂಚು ಮಿತ್ತು ಮೂಜಿ ರೆಫರ್ನಾಗಲಿ ಉತ್ತೇಟಾನು ಬೊಕ್ಕದಾಗಲಿ ಅಂಚು ಬೆಲೆ. ಹಲೋ ಓ ಓ ಓ ಇರ್ಲಿ ಒಂಚೂರು ಜಲ್ಲಿ ಬಿಡಲ್ಲ. ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನಾರ್ದಮಲ್ಲ ಗತ್ತಿಯರ್ಲು. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ಕರಿಯ ಕಂಬಳದ ಎರಡನೇ ಬಹುಮಾನ ತೀರ್ಪಡೆಯರ್ಲು. ವರ್ಷ ನಾವರ್ದಮಲ್ಲ ವಿಭಾಗದ ಅತಿ ಹೆಚ್ಚು ಒಂದನೇ ಬಹುಮಾನ ತೀರ್ಪಡೆಯರ್ಲು ಹೊಸ್ಮಾರು ಸೂರ್ಯಶ್ರೀ. ಅಣತೆ hello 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 heats ready. ಇತ್ತೆ ಸುದರ್ಶನ್ ನಾಯ್ಕರೇ ಅಣ್ಣ ಇಡಬಳಿ ಇರ್ಬಲ್ನೆ ಇರ್ಬಣ ಜಲ್ದಿ ಜಲ್ದಿ ಜಲ್ದಿ. ಹಲೋ ವಿಜಯಣ್ಣ ಬಲ್ಲೆ ಬಲ್ಲೆ ಫಸ್ಟ್ the ಈಡ್ಸ್ ಹೋಗಿ ಬಿಡೋದಿಲ್ಲ. ಹಾಂ ಬಿಡೋದು ಅಣ್ಣ ಬ್ಯಾಂಡ್ ಆಗಲಿ ಬ್ಯಾಂಡ್ ಆಗಲಿ ಫಸ್ಟ್ ಈಡ್ಸ್ ಬಂದು ಒಂದು ಬ್ಯಾಂಡ್ ಬಟ್ಟರು. ರಡ್ಡು ಕರೆಕ್ಟ್ ಐದು ಜನ ತನಕ ಬಿಡೋದಿಲ್ಲ. ಸರಿ. Second years ready ಉಳ್ಳೇರಾ? ಏ ನಿಖಲ್, hello, ready ready. Nikhil ಲಕ್ಕೊಡಿ, ನಿಖಲ್ ಲಕ್ಕೊಡಿ, ಲಕ್ಕೊಡಿ. ಶ್ರೀ ಮಾಲಿಂಗೇಶ್ವರ ದೇವರ ಅನುಗ್ರಹ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಡೆ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಪ್ರಾರಂಭವನ್ನುಂಡು. ರಾಷ್ಟ್ರೀಯ ಪದಕ ಬರೆಯಿನ ಓಟಗಾರನಾಗಲಿದ್ದಾರೆ, ನಮ್ಮ ಊರದ ಯವನರಿಲ್ಲರೆ, ಉಮೇದ ಭಾಗವಹಿಸನಾಗಲಿದ್ದಾರೆ. ಬ್ಯಾಂಡ್ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟಗಾರನಾಗಲಿ ಪ್ರಥಮ ಈಡ್ಸದ ಓಟ ಬರೋನುಂಡು. First round eights 102 118 102 118. Ready, second round. ಬಲೆ ಬಲೆ ನೆಟ್ಟು ನಾಳೆ ಉಳ್ಳ ಇದೆ. ದಯಣ ಪಿರಬಲೆ ಪಿರಬಲೆ ಮಾಸ್ಟರ್. Ready ready ready. ಹಾ ಬರ್ತಾರೆ. Second round eights ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ. ಓಟಗಾರನಗಳಿಗೆ ಚಪ್ಪಾಳೆ ತಟ್ಟದ ಅಭಿನಂದಿಸಲಣ್ಣ. ನಮಕ್ಕ ಪಾರ ಆಯ್ಜಿಂದಲೇ ನಮ್ಮ ಪಾರ್ನಗಳಿಗೆ ಒಂಜಿ ಸ್ಫೂರ್ತಿ ಕೊರ್ಕ. 151 133. ಮೂಜಿನ ಸಾಲು. ಐದಾ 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 ಆಣ. Ready ready ready. Lucky lucky Nikhil late ಮಾಡ್ಬೇಡಿ, ನಿಖಲ್ ಬಿರೋಬಲೆ ಮಾಸ್ಟರ್. ಹಾ ಬರ್ತೇನೆ. ಥರ್ಡ್ ಏಟ್ಸ್ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟದ ಮೂಜನೇ ಏಟ್ಸ್ ಬರೋದಿಲ್ಲ. ಮೂಜನೇ ಏಟ್ಸ್ ಒಂಜಿ ಚಪ್ಪಾಳೆ ತಟ್ಲೇಣ ಎತೋ ಖುಷಿಟ್ಟು ಬಲ್ಪೇರು. ಒಂಜಿ ವೇಳೆ ಸೆಕೆಂಡ್ ಬರ್ನ ಈಗಲೇ ಚಪ್ಪಾಳೆ ಪ್ರಥಮ ಬರಲ್ಲ ಯಾವ. 160 158. ವಿಜಯಣ್ಣ, ಓ ನಾಯರದ ಚಾನ್ಸ್ ರೆಡಿ ಅವಡು. ನನ್ನ ರಡ್ಡೆ ಮುಗಳ ರಡ್ಡೆ ಸಾಲು ಇಪ್ಪಣೆ. ನನ್ನ ರಡ್ಡಾಗಿ ಗೊತ್ತಾ ಬರ. ಅತ್ತೆ ಪತ್ತಲ ಮುಗಿತು ಬಿಡೋದಪ್ಪ. ಮುಗೀತದೆ. ಹಾ ಹಾ ಸರಿ. ಇದು ಬೆರೀಕ್ ನಾವರದ ಮಲ್ಲರ್ನಾಗ ಚಾನ್ಸ್ ಗಿಡ ಬರ್ತಾ ಇರೋಣ. ಗುಡ್ಪೇರು ಆಡ ಬಿಡೋಲ್ಯಾ? Ready ready. ಗಂತೋಡು ಉತ್ತೋಡು ದಿಕ್ಲು ಪುಡಿಯರು ಬಿಡ್ತೇನೆ ಅಲ್ಲಿ ಬಿಡ್ತಾರೆ. ಹಾ ಒಂಜಿ ಚಪ್ಪಾಳೆ ತಟ್ಲೇಣ ಏಕಂಡಿಗಿಲ್ಲ ಚಪ್ಪಾಳೆ ಸೆಕೆಂಡ್ ದಾರ್ ಮೂಲ ಫಸ್ಟ್ ಬತ್ತಿರ್ತದೆ. ನಾಯರ್ದ ಚಾನ್ಸ್ ದಾಖಲೆ ಗೇಟ್ ದಾಡಿಗೆ ಒಂಜಿ ಬಾಲ್ ದಾಖಲೆ ಬತ್ತಿದ್ದಾರೆ ಅಲ್ಲೇ. ಬರು ಬರು ನಿಕಟ ಸ್ಪರ್ಧೆದ ಬಲೆ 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 ನಾನು ಬರೀ ಉಂಡರ. ಟೈಮಿಂಗ್ಸ್ ಬರೋದಿಲ್ಲ. ರೆಡಿ ರೆಡಿ. ಹಾ ಬರ್ತಾರೆ. ಐನ್ ಐನ್ ಏಟ್ಸ್ ಫಿಫ್ತ್ ಏಟ್ಸ್ ಬರ್ತಾರೆ. ಒಂಜಿ ಹೊಸ ಪ್ರಯೋಗ ಕಂಬಳಡ್ಲ ಒಂಜಿ ಕೆಸರುಗದ್ದೆ ಊಟ ಮಲ್ಪೊಲಿ. ಕೆಸರುಗದ್ದೆ ಊಟ ಜವನಿರು ಇಂಚ ಬಲ್ಪೀರು ಎರ್ಲಿನ ಮಲ್ಪಂಚಿನ ತಾಕತ್ತು ಮೊಗಲಿಡ ಉಂಡ ಈ ಮಾಂತ ಪರೀಕ್ಷೆಗೆ ಒಂಜಿ ಪ್ರಾಯೋಗಿಕವಾದ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ. ಹಲೋ ಹಲೋ ಪತ್ತಿ ಇಡ್ಸಲ ಮುಗಿತು ಹುಡ್ಕ. ಸರಿ ಸರಿ ಬಿಡಿ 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 ಬಿಟ್ಟು ಒಂದು ನಿಮಿಷ. ಹಾ ಅಣ್ಣ ರೆಡಿಯಾ? ರೆಡಿ ಬರೋಣ. Net ಪೆಟ್ಟಿಜ್ಜಿ ಸುತ್ತು ತಿರ್ಗಾರ್ಲೈಜಿ warm up ಅದು ರೆಡಿ. ಬಜೆಗೂಳಿಡೂರು ಜಿಲ್ಲಾ ಮಟ್ಟದ ಕೆಸರುಗದ್ದೆ ಓಟ ಆತನೆ, ಮಂಡ್ಯಡವರು ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಆತನೆ, ಒಂಜಿ ಕಮ್ಮಲಡೆ ನಡುಟ ಅಪರಂಚಿನ ಪ್ರಥಮ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಈ ಪುತ್ತೂರ ಕಮ್ಮಲಡ ಒಂದುಂಡು. ನಮ್ಮ ರೆಡಿ? ಹಾ ರೆಡಿಯಾ? ರೆಡಿ. ಹಾ ಗಂತಡು ಉತ್ತರ ಕೇಳು ಕೆಲವು ಕೆಬಿಟ್ಟು ಬರ್ತಡ ಅಡೇಗೆ ಶಾಲೆಗೆ ಪೋನಾಗ ಕೆಬಿಟ್ಟು ಬರ್ತನ ಮನದ ಜೋಗುಲು ಕರೆಕ್ಟ್ ಕಲ್ಪುವ. ಇಜಿ ತಿರ್ಗಾರ್ಲಜಿ ಪೆಟ್ರಲಜಿ ಸಂದರ್ಭ ಸಂದರ್ಭ ಲಜ್ಜಿ ನಂಚೂರು ಬರ್ತು ಮಲ್ತಾರ ಇಲ್ಲಿ ತಡಾಣ ತಡಾಣ. ಬರ್ತಾರೆ ಅಲ್ಲಿ ಬಿಡ್ತಾರೆ ಜವನೇರು ಬಾರ್ನ ಪೊರ್ಲುದಲೆ. One fifty one one nine 150 119. ಮಲ್ಲಕ್ಕಳು chance ಬರೋಡು ನನ್ನ ಚಾನ್ಸ್ ಇತ್ತ ಕರೆ ಖಾಲಿ ಹಾಕ್ಬಿಡು. ಇದ್ದೀ ಕರೆ ಖಾಲಿ ಮಲ್ಪಿದ್ರು ಒಂಜಿ ಮಲ್ಲಕ್ಕಳು ಇದ್ದೀರಿ. ನಾಯರ್ದ ಮಲ್ಲರ್ನ ಚಾನ್ಸ್ ಗಿಡಾರ ಬೋಡು, ನಾವರ್ದ ಮಲ್ಲರ್ನ ಚಾನ್ಸ್ ಬರೀಕ ನಾವರ್ದ ಇಲ್ಲರನ ಸಾಲ. ಬೇರೆ ಮಲ್ಬೇರೆ ಈಡೆಗೆ ಬಿಡೋಡು. Ready ready. ಹಾ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಊಟದ ಪಾಲ್ ಪಡೆಯುವ ಖುಷಿ ಬೇತೆ ಬಿಡ್ತಾರೆ ಬಿಡ್ತಾರೆ. ಆ 179 ಪಾರಿಯಡಿ ನಿಜವಣಿ ಪಾರ್ವೆ. ಆ ಒಂದು ಮಿನಿಟ್. ಹಾ 7 ನಿಮಿಷದಲ್ಲಿ 7 7 ಇಡ್ಸಾಂಡ್. ಹಾ ಅದಾ ready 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 ನಮ ರೆಡಿ. ಅಕ್ಕ ಗಂತುಡು ಉಂತಿಜಿ ಒಂಜಿ ಕಂಜಿ. ಹಾ ಗಂತುಡು ತರಗಂಜಿರೆ ಒಂಜಿ ಕಂಜಿ. ಹಾ ಕೊಡ್ತೇವೆ. 2 ಮನೆ ಈಟ್ಸ್ 2 ಮನೆ ಈಟ್ಸ್ ಕೆಲವು ಪುದರ್ ಕೊರ್ನ ಕೊಡ್ತೇವೆ ಉದ್ದೋಡು ಪುದರ್ ಒಂದೊಂದು ಮೂಲ ಮಗಳು ಬಲ್ಪನ ತಿನ್ನಕ್ಕೆ ಬಡಿಸಿಂದು ಅಡಿಗೆ ಉತ್ಪಾದನೆ ಕಾಮಾನ್. ಆ 154 131. ನನ್ನ ರೆಡಿ it's ಬಾಕಿ. ಹಲೋ ನಾವರ್ದಿರ್ಲ ಮಲ್ಲ ಅಣ್ಣ, ನಾವರ್ದ ಮಲ್ಲರ್ಲು ನಾವರ್ದ ಮಲ್ಲರು ಚಾನ್ಸ್ ಗಿಡರ್ಗೆ ಎಡ್ದಾಡ್ಬೋದು. ಕೊಡ್ತೇವೆ. ಅವರ ಮನೆ it's ಬರೋದಿಲ್ಲ. ನಿಮಗೆ ಬಲ್ಪನ ತರ ಒಂಚೂರು ಲಾಂಗ್ ರೇಸರ್ ಲೆಕ್ಕ ತೋಜುವೆ. 161 ಹಾಂ 153 second last it's ಅಣ್ಣ. ನಾಡ್ದು ಎಲ್ಲರೂ ಉಲೆ ಬರ್ತಾರಾ? ಹೌದು ಆಯ್ತು ಆಚೆ ಜನ ಹೆಚ್ಚಿನ. Hello last it's ready ಆದ್ರೆ ಒಂಚೂರು ಹೆಚ್ಚಲ್ಲ ಮಲ್ಲೆ ಜಂಜಿ ಈತ ಬೇಗ ಬುಂಡ ಕಂಬಳ 12 ಗಂಟೆಗೆ ಮುಗಿಯುನು. Ready ready. Last heats first ರೌಂಡ್ದ ಕೊನೆಯ it's 100 ಜನಟ್ಟು 20 ಜನ ಮಾತ್ರ ಆಯ್ಕೆ 80 ಜನ ಮಧ್ಯಾಹ್ನ ಉಣಸ್ ಮಲ್ತು ಕಪಿರ ಇಲ್ಲ ಬಾರ ಸ್ಪೆಷಲ್ ಉಣಸುಂಡು. ಹಾಂ ಹಾಂ ಸರಿ. ಹಲೋ ನಾಗರದ ಮಲ್ಲಲ್ಲಿ ಬರೋಣ. ಹಲೋ ನಾಗರದ ಮಲ್ಲಲ್ಲಿ ಬರೋಣ ಚಾನ್ಸ್ ಬೋಡು ಬೋಡು ಒಂಜಿ ಬಾಲ್ ದಕ್ಕಲೇಜೇರು ಬಿಡುತ್ತಾರೆ ಅಣ್ಣ. Light sensor sensor ready ಆನತ್ತೆ ಏಕಲ ಕತೆ ಮುಗೀತದೆ. ಸೆನ್ಸಾರ್ ರೆಡಿ ಜಾ ವಿಜಯಣ್ಣ ಓ ನಾಗರದ ಮಲ್ಲಲ್ಲಿ ಬರೋಣ ಚಾನ್ಸ್ ಗಿಡಾರ ಲೀಸ್ಟ್ ಟೈಮ್ ಬಿಡು ಬೈಲ್ತನಾಕಲು. ಹಾ ಫಸ್ಟ್ ಸೆಕೆಂಡ್ ಬತ್ತನಾಕಲು ಫಸ್ಟ್ ಸೆಕೆಂಡ್ ಬಹುದನಾಗಲಿ ಬೇಡ ಅಕಲ ಅಲ್ಪ ಆಯ್ಕೆ ಮಲ್ಪೇರ ಪೀಡಿ ನಕಲು ಉಳ್ಳೇರು ಮೂರು ಜನ ಉಳ್ಳೇರು ಮೂರು ಅಕಲು ಮಾತ ಈಡೆ ಬರೋಡು ಅದೇ ಬರೋಡು ಮತ್ತೊಂಬತ್ತು ಬರ್ಪೇರು ಸ್ಟಾರ್ಟಿಂಗ್ ಪಾಯಿಂಟ್ ಅಡೆ ಬರೋಡು ಬರ್ಪೇರು ಬರ್ಪೇರು ಬರ ಸರಿ. ನಿಗಿಲ ನಿಗಿಲ ಆಫೀಸಿಗೆ ಬರ್ತಾನೆ ನನ್ನ ಮೊಗಲಿಗೆ ಇಂಜಿನ ಇತ್ತಿರಲ್ಲ ಬೈಯರು ಕೂಡ ಓಟ. ಓ ಓ ಅಣ್ಣ ಹೊರ ಪನ್ಪೇನೆ ಕೆಸರುಗದ್ದೆ ಓಟೋಡು ಬಲ್ತದು ಪ್ರತಿ ಈಡ್ಸ್ ಫಸ್ಟ್ ಸೆಕೆಂಡ್ ಬತ್ತನಾಗಲು ಅಂಚನೆ ಬೆಸ್ಟ್ ಟೈಮಿಂಗ್ಸ್ ದಾಗ್ಲು ಸ್ಟಾರ್ಟಿಂಗ್ ಪಾಯಿಂಟ್ ದಾಡೆಗೆ ಯಾಕಂದ್ರೆ ರಿಪೋರ್ಟ್ ಮಾತನಾಡೆ ಬರೋಡಾಗ್ಲು. ಸರಿ ಸರಿ. ಆಗ್ಲಿಗೆ ಏತು ಬರ್ತಗ ಸೆಮಿಫೈನಲ್ಸ್ ಫೈನಲ್ಸ್ ಎಪ್ಪನ್ನೆಂಗ್ಲು ಪನ್ಪಾಗ್ಲಿ ಅಂಚೆ ಆಗ್ಲು ಮಾಂತಿರ್ಲ ಪ್ರತಿ ಈಡ್ಸ್ ಫಸ್ಟ್ ಸೆಕೆಂಡ್ ಬತ್ತನಾಗ್ಲು ಬೆಸ್ಟ್ ಟೈಮಿಂಗ್ಸ್ ಪಡೆಯನಾಗ್ಲು starting point the report ದಾಡೆ ಬರೋಡು ಬರೋಡು. ಸರಿ. ಭಾಗವಹಿಸಾಯಿನ ಮಾತೆರೆಗಿಲ್ಲ ಭಾಗವಹಿಸಾಯಿನ ಸರ್ಟಿಫಿಕೇಟ್ ಕೊರೊಂದುಲ್ಲೆರ್ first second third fourth ಬಹುದನಗಲು ಆ ತಾರೀಕು ಸ್ಟಾರ್ಟಿಂಗ್ ಪಾಯಿಂಟ್ ತಡುಪಲ್ಲಿ best time bird 4 ಜನ ಸೆಲೆಕ್ಟ್ ಮಲ್ಪೇರಿಗೆ ಫಸ್ಟ್ ಸೆಕೆಂಡ್ ಹತ್ತಂದೆಲ್ಲ ಬೆಸ್ಟ್ ಟೈಮಿಂಗ್ಸ್ ಬಹುದನಂಚಿನ 4 ಜನ ಜವಣಿಯರಿಗೆ ಪಾರ ಅವಕಾಶ ಉಂಟು. ಅಂಚೆನೆ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳಕೋಟೆಗೆ ಆಗಮಿಸೈನ ಬಲ್ಲುದ ಇಲ್ಲ ಬಲ್ಲುದ ಮಲ್ಲರ ಯಜಮಾನರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸುವಣ್ಣ. 4 ಗಂಟೆಗೆ ಸರಿಯಾದ 4 ಗಂಟೆಗೆ ಸರಿಯಾದ ಬಲ್ಲುದ ಇಲ್ಲ ಬಲ್ಲುದ ಮಲ್ಲರ ಕರಗಿದ ಬರ್ತಾರೆ ಬರೋರು 2.5 ಗಂಟೆ ಅಂದ್ರೆ ನಾರದ ಮಲ್ಲರ್ನ ಚಾನ್ಸ್ ಬರಿಗೆ ನಾಡದ ಎಲ್ಲಿರ ಸಾಲು ನಾಡದ ಎಲ್ಲಿರ ಸಾಲದ ಬರಿಗೆ ಬಲ್ಲುದ ಇಲ್ಲ ಬಲ್ಲುದ ಮಲ್ಲರ್ನಾಗಲಿ ಕರಗಿದ ಪರ ತಯಾರಾದ ಬರೋ ಒಂಜೇ ಒಂಜಿ ಪಾಲ್ ದಾಖಲು ನಾಯಕ ಮಲ್ಲಾಕ್ಲು ಚಾನ್ಸ್ ಗಿಡ ಬೈಜೇರು. ಹಲೋ ಸುಧಣ್ಣ ನಾರದ ಮಲ್ಲಗಳು ಬರತ್ತಾ ಬರೋಡತ್ತಾ ಬತ್ತಿಜೇರು ಬತ್ತಿಯರ್ ಬಂಡ ಬರೋಡುತ್ತ ದಾದ ಚಾನ್ಸ್ ಗಿಡ ಹೆಚ್ಚಿಗೆ ನಕಲು ಎಕಾಡ್ ಗಿಡ ತೊಂಬೋತೇರು ಜಪ್ತಿ ಇರ್ಲ ಈತ್ ಪೊರ್ತು ಮಲ್ತಂಡ ದಾನೆ ಅಡಿಗೆ ಸಾಲ್ ಮಾಡಿರೋ ಮಿನಿ ಆಪಣಕಲು ಅಂಚ ಆಪುಜಿ ಇತ್ತೆ ಕರೆತ್ತ ನೀರು ಮಿನಿ ಪಿದಾಯಿ ಪೋಂದುಂಡು ಕಟ್ಟೋಡು ಈ ತರ ನೀರು ಕಮ್ಮಿಂಡು ನೀರು ಬರೋದುಂಡು ನೀರಂತ ಬೋಡು ಅಂಚ ಪೋಂದಿತ್ತನೆ ಕಟ್ಟಾಡು ಒಕ್ಕ ನಾವಿರ್ದ ಮಲ್ಲಾಕಲು ಬರಡು 20 ಆಜಿ ಜೊತೆ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿನಗಲು ಚಾನ್ಸ್ ಗಿಡ ಪರ ತಡಮಲ್ಪಂದ ಬರಡು ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿನ ಜಮಾನ್ರಗಳು ಗಮನಿಸೋಡು ಬರೋಡು ನಿಗಲು. ಹಲೋ ಓ ಓ ನಾಯಿರ್ದ ಮಲ್ಲ ಇರ್ಲಿನ ಚಾನ್ಸ್ ಎಕಡೆ ಪಂತ ನಕ್ಲೇನು ಅಂದ ಪಂತ ಅಂದು ಏಪಲ ತುಲೆ ಜತ್ತಿಯರ್ಲು ಮಿತ್ತು ಬೈಗುಳ್ಳೆ ಚಾನ್ಸ್ ಅಂದು ಇತ್ತ ಒಂಚೂರು ಬೇತೆ ಕಾರ್ಯಕ್ರಮ ಇತ್ತಿನ ಕಾರಣಕ್ಕೋಸ್ಕರ ಒಂಚೂರು ಆಗ್ಲಿ ಪುರುಷ ತೆಗೆದಂಡೆ ಸರಿ ಬರೋಡು ಅಣ್ಣ ಅಂದ ಅಪಗಣೆ ಪಂತನತ್ತ ಅಂದ ಪಂತನ ಬರೋಡು ಬರೋಡು ತಡ 5 ನಿಮಿಷದಲ್ಲಿ ಬರ್ತಾರ ಚಾನ್ಸ್ ಬಂಡಾರರ್ಲು ಬೆಳಿಪಾಕೈಪ ಕೇಶವ ಮಾಂಕು ಬಂಡಾರನ ಒಂಜಿನ ಬಕ್ಕ ರಡ್ಡ ನಂಬರ್ ಪನ್ಲೆ 5 ನಿಮಿಷದಲ್ಲಿ ಬರ್ತಾರ ಚಾನ್ಸ್ ಅಣ್ಣ ನಿಜಿಂದ ಅಣ್ಣ ನೇರವಾದ ಬೊಕ್ಕ ನಿಜಿಂದ ಅಣ್ಣ ನಾಯಿರ್ದ ಇಲ್ಲಿರಣ ಸಾಲ ಆದ ಐತ ಬೇರೆಕಾಗ್ಲಿ ಚಾನ್ಸ್ ಬರೋಡೆ. ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ ಭಾರ್ಯ ಬಲ್ಲಿದಡ್ಡ ಗುತ್ತಣ್ಣ ಪರಮೇಶ್ವರ ಡೊಂಬಯ್ಯ ಗೌಡರು ಬೊಳಂತೂರು ಬಂಡಸಾಲ ರಿಯಾನ್ ರಾಮ್ಪ್ರಸಾದ್ ರೈಕಲ್ ರಾಮ್ಪ್ರಸಾದ್ ಜಿ ರೈಕಲು ಮಾಣಿ ಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ಒಂಜಿನ ಬೊಕ್ಕ ರಡ್ನ ಮೂಜಿ ನಂಬರ್ದರ್ಲು ಸುಳ್ಯಕಾಂತ ಮಂಗಲ ಸಂದೀಪ್ ಅನುದೀಪ್ ಕುಮಾರ್ನ ಎ ಬೊಕ್ಕ ಬಿ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿಯಾನ್ರು ಕಕ್ಕೆವದಪರಂಗಲ್ ಬಾಬು ತನಿಯಪ್ಪ ಗೌಡರು ಬೋಳಗುತ್ತು ಸತೀಶ್ ಶೆಟ್ಟನ ಒಂಜಿನ ರಡ್ನ ಬೊಕ್ಕ ಮೂಜಿನ ನಂಬರ್ದರ್ಲು ಪಿತ್ರೋಡಿ ಕಲಬೆಲ್ ಕಮ್ಮಳ ಜವನರು ಬಾಳಯ್ಯ ತಿಂಗಳಡಿ ಬಾಲಪ್ಪ ಸುವರ್ಣರು ಕೌಡೂರು ಬೀಡ್ ತುಷಾರ್ ಮಾರಪ್ಪ ಬಂಡರ ಒಂಜಿನ ಬೊಕ್ಕ ರಡ್ನೇ ನಂಬರ್ದರ್ಲು ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಲರ್ನ ಒಂಜಿನ ಬೊಕ್ಕ ರಡ್ನೇ ನಂಬರ್ದರ್ಲು ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶರು ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯ ತಲಪಾಡಿ ಕಾಂತರಬಲು ಚಂದ್ರಶೇಖರ ಪಕ್ಕವರು ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ರು 20 ಆಜಿ ಜೊತೆ ನಾವಿರ್ದ ಮಲ್ಲ ಈ ಭಾಗದಲ್ಲೂ ತಡಮಲ್ಪಂದೆ ಚಾನ್ಸ್ ಗಿಡವರ ಬರೋರು ಏರ್ಲ ಬತ್ತಜರ ಈತ ಮಾತ ಅಲತ್ತ ಬಂಡರತಿ ಅಂದು ಒಂಜೇ ಒಂಜಿ ಪಾಲ್ದಾಕಲನ್ನ ಬತ್ತೀರಾ ಅದು ದಾನ ಕತೆ ಅಂದು ದಾಯಗ್ ಇಂಚ ದಾದ ಕತೆ ಅಂದೆ ಗೊತ್ತಾಪುಜಿ ಇಂದು ಜಪ್ಪನಾಗ ಒಂಜಿ ಪೊರ್ತುಗು ಸರಿಯಾದ ಜತ್ತದೇರು. ನಮ್ಮ ಈ ಒಂದು ಕಂಬಳಕೂಟಕ್ಕೆ ಉಪ್ಪಿನಂಗಡಿ ಪ್ರಿನ್ಸಿಪಾಲ್ ಆಗಿರುವಂತಹ ಹೆಸರು ಗದ್ದೆ ಓಟ ಮುಗಿದಾತನು ಒಂಜಿ ಪಾಲ್ದಾಕಲು ಬತ್ತೀರಿ. ಅಕಲು ಬಾರಿ ತಡಾಪನ ದಾನ ಎನ್ನೇರದನ್ನ ಕೆಸರು ಗದ್ದೆದ ಓಟ ಬಾರಿ ತಡಾಪನ ಒಂದು ಮಗಲು ಬಾರಿ ಆರಾಮ ಉಳ್ಳೇರು ಅಂಚ ಆಪುಜವು ನಾವರ್ದ ಮಲ್ಲಕಲು ಬರೋಡೆ ಅಂದು ತಡಾದ ಬತ್ತದ ಜತ್ತನ ಹಾಕಲು ಬೇಗ ಬತ್ತೀರಿ. ಆತ ತಡಾದ ಜತ್ತನಗುಲನ್ನ ಬೇಗ ಬತ್ತೀರಿ. ಇತ ಬೇಗ ಜತ್ತನಗುಲು ಬೇಗ ಜತ್ತನಗುಲು ನನ್ನ ಬೈಜೀರಿ ಬರೋಡು. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಚೆನ್ನೈ ಕರೆಟುಲ್ಲ. ಇತ್ತ ಕೋಟಿ ಕರೆಗೆ ಬಲೆ ನಾಲ್ಪ ಗೇಡದಲ್ಪ ಏರ್ಲಾರ ಬಲೆ 79 ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದಿರಲು ಜೊತೆದ ಚಾನ್ಸ್ ಆದ ಸಾಲ್ಗೆ ತಯಾರಾತೀರಿ. 26 ಜೊತೆ ನಾವಿರ್ದ ಮಲ್ಲ ವಿಭಾಗದಿರಲಿ ನಕಲು ಕರೆಕ್ಕೆ ಜೊತೆ ಮಿತ್ತಬಹುದು ಚಾನ್ಸ್ಗೆ ತಯಾರಾದ ನಿಕಲು ಬರೋಡು. ಒಟ್ಟು ನಾವಿರ್ದ ಮಲ್ಲ ಬೊಕ್ಕ ಎಲ್ಲಿ ವಿಭಾಗಡು 105 ಜೊತೆ ಇರಲು 32ನೇ ವರ್ಷದ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕುಟ್ಟೋಡು ಸ್ಪರ್ಧೆಡುಲ್ಲೇರು. ಬಲ್ಲದಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರಾಗಲು ದಯದಿದ್ದು ಗಮನಿಸೋಡನ್ನ. 4 ಗಂಟೆಗೆ ಸರಿಯಾದ ಬಲ್ಲುದ ಎಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರುಗಳು ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ಕರೆಕೆ ಜಪ್ಪರ ನಿಗುಲು ತಯಾರಾದ ಬರೋಡು. ನಾವಿರ್ದ ಎಲ್ಲಿ ವಿಭಾಗದ ಎರಡನೇ ಯಜಮಾನರುಗಳು ಗಮನಿಸೋಡು. ಬಲ್ಲುದ ನಾವಿರ್ದ ಮಲ್ಲ ವಿಭಾಗದ ಎರಡನೇ ಚಾನ್ಸ್ ಬೇರೆ ನಿಗಳಿಗೆ ಸಾಲು. ಸಾಣೂರು ಸುಂದರಕ್ಕೆ ಆಚಾರ್ ನಾವಿರ್ದ ಮಲ್ಲ ವಿಭಾಗಡು ಸಾಧನೆ ಮಲ್ತನಾರಿನಿ. ನಾವಿರ್ದ ಎಲ್ಲೇ ವಿಭಾಗಡು ಪುತ್ತೂರ್ದ ಕಂಬಳಡುಂಜಿ ಭಾಗವಹಿಸೋಣ ವಿರಾಧದಿ ಒಂದು ವಿಶೇಷವಾದ ನಾವಿರ್ದ ಎಲ್ಲೇ ವಿಭಾಗದ ಇರ್ಲೇನು ಪತದ ಸ್ಪರ್ಧೆ ಜಪ್ಪುಡ್ದು ಕೂಟೋಡುಲ್ಲೇರು. ನಾಯಿರ್ದ ಎಲ್ಲಿ ಲೀಸ್ಟ್ ಕಡಪುರ್ಲವಿ ನಾನು ಬತ್ತು ನಾವು ಬತ್ತಿಜಿ ಬತ್ತಿಜಾ ಇಜ್ಜಿ ಲಾಡಿ ಸುರೇಶ್ ಏರಿ ಪತ್ತೊಂಬತ್ತೇರು ಬತ್ತೇರು ಬದ ಎತ್ತಿಜ ರಾಡಿ ಎಲ್ಲ ಬಹುಜಿರತಿ. ಕೆಲವು ಸರ್ತಿ ಸ್ಪರ್ಧೆ ಬಂಡ ಬಹುಮಾನ ಮುಖ್ಯತ್ತು. ಪಾಲ್ ಪಡೆಯೋಡು ಇಂಪುನ ವಿಶೇಷತೆ ಪಾಲ್ ಪಡೆಯೋಡು ಕಂಬಳಾಡಿ ಇಂಕುಲು ಇಪ್ಪೋಡು ಇಂಪುನ ಇರಾದೆಡೆ ಇರ್ಲು ಕಟ್ಟಣಗಳು ಒಲ್ಲಿರು. ಅಂಚಿತ್ನಲ್ಪ ಸಾಣೂರು ಸುಂದರಕ್ಕೆ ಆಚಾರ ಸುಮಾರು 5.5 ದಶಕಗಳು ಹೆಚ್ಚು ಕಾಲ ಆರ್ನ ಇಲ್ಲದ ಕುಟುಂಬದ ಕೋಗಾಚಾರ್ ಆರ್ನ ಪೊಪ್ಪ ತೀರ್ಥರೂಪೇರು ಆರ್ನ ಕಾಲೋಡ್ಲ ಏರಿ ಕಟ್ಟದ ಕಮಲ ಕ್ಷೇತ್ರೋಡು ಸಾಧನೆ ಮಲ್ತನಕಲ. ಮಾನಿಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ನಾರದಮಲ್ಲ 2ನೇ ನಂಬರ್ದ ಚಾನ್ಸ್ ಚೆನ್ನೈ ಕರೆಕ್ಟ್. ಈತ ಏರ್ಲ ಬಕ್ ಕೂಡ ಬತ್ತಿಜಾರಾ ಪ್ರಕಾಶ್ ಚೆನ್ನೈ ಕರೆಕ್ಟ್ ಮಾನಿದಾಕುಳ್ಳೇರು ಅಂದು ಸೂರ್ಯಶೀತಕಲ್ಲ ಉಳ್ಳೇರು ಅಂದು ಇತ್ತೆ ಕೋಟಿಗರೆ ಕೇರಳ ಬರ್ಬಿಜಾರ ಕೋಟಿಗರೆಕ್ ಬರಂದುಳ್ಳೇರು ಬರಂದುಳ್ಳೇರತ್ತ ಮೂಜಿ ಬಾಲ್ದಾಕಲ್ಲ ಮಾನಿದಾಕಲೇ ಬರ್ತನ ಕರೆತೋಲೈ. ಬಲೆ ಬಲೆ ನಾರ್ ಪಕಡ್ಲೆ ಚಾನ್ಸ್ ಎಲ್ಲ ತಡವಲ್ಪ ಪ್ರಕಾಶ್ G G G ದೇಬಣ್ಣ ಬರ್ನಕ ತಡಾತನು ಸುಧಣ್ಣ ಕರೆದೆತ್ತು ಬಿಡ್ಲಿ ಒಂಜೇ ಕಾರ್ಯಕ್ಕೆ ಫೋನ್ ಉಳ್ಳರುತ್ತೆ ಅಂಚ ಆಪುಜವು ಸುಧಣ್ಣ ತುಲೆ ಒವೇ ಕಾರಣಕ್ಕೂ ಎಲ್ಲ ಏತು ಸಾಧ್ಯನಾತ್ ಬೇಕ ಕಂಬಳ ಮುಗ್ಗಿಡ್ಪುನನು ವ್ಯವಸ್ಥೆ ಮಾತ ಕಂಬಳ ಸಮಿತಿಗಳು ಉಳ್ಳೇರು. ಅಂಚಾದಿಪ್ಪುನಗ ಐಕ ಮಾತ ಸಹಕಾರ ಕೊರ್ಪುನ ನಮ್ಮನ ಮಾತೇರ್ನಲ ಕರ್ತವ್ಯ ಆದುಂಡು. ವಿಶೇಷವಾದ ಎರ್ಲೆನಗಲು ಬೊಕ್ಕ ಎರ್ಲೆನ ಮಾತಾಡ್ಪುನಗಲು ಮಲ್ಲ ಸಹಕಾರ ಕೊರಡು. ಅಂಚಾದ ಅವು ಕರೆನೆ ಬೋಡು ಒಂದು ಕರೆನೆ ಬೋಡು ಒಂದು ಅಲಜ್ಜಿ ಬತ್ತನಗಲು ರಡ್ಡು ಕರೆಟ್ಲ ಚಾನ್ಸ್ ಗಿಡಪೊಡು 26 ಜೊತೆ ಇರ್ಲೇನ ಚಾನ್ಸ್ ಎಂಚ ಮುಗ್ಗಿನದು ಗೊತ್ತಾರ ಬಲ್ಲಿ ಅಂದು ನಾವಿರ್ದ ಎಲ್ಲಿ ವಿಭಾಗದ ಸಾಲದಿರ್ಲು ತಾರಾದ ಬರೋಡು chance the Berik. List ಬತ್ತನಾ ಬರಂದುಂಡು ಬರಂದುಂಡ ಬಾರಿ ತಡಾಂಡ ಬತ್ತಾಂಡ್ ಬತ್ತಾಂಡ್ ಸುರುತ ಸಾಲ್ಗ ಅನಂತಾಡಿ ದಗುಲ್ಲ ನಚ್ಚೆ ಕೊಡಂಗಿ ದಗುಲ್ ತಯಾರಾಡತಾ ಐಟ್ ಪಕ್ಕ ಮುನಿಯಾಲ್ ದಗುಲ್ಲ ಪುತ್ತಿಲ ಕರ್ಪಾಡಿ ದಗುಲು Puttur ಸರೋವರದಾಗಲು ಬರಂಗಾಯ ನಿಸರ್ಗದಕಲು ಕಾಂತಾವರ ಬಾಂದೋಟದಾಗಲು ಸತ್ಯದೇವತೆ ಹಿರೇಬಂಡಾಡಿದಕಲು ಪುತ್ತೂರು ಬಾಲವನ ಬೆಳ್ತಂಗಡಿ ಬೆಳಲು ಈ ಚಾನ್ಸ್ದ ಬೇರಿಕೆ ಮೊಗಲ್ ಮಾತ ತಯಾರಿಪ್ಪೋಡು ಇತ್ತ ಒಂಜಿ ಜೊತೆ ಎಲ್ಲ ಬುಡ್ಜಾರಿ ಇರು ಸುದರ್ಶನ್ರ ಕೂಡ ಇರು ಓ ಓ ಓ ಕಂಪದಾರ ಇದ್ದೀರಾ ಕಂಪದಾರ ಉಳ್ಳೇರು ಉಳ್ಳೇರು ಕರೆಕ್ಟ್ ಉಳ್ಳೇರು ಆತ ಅತ್ತ ಚಾನ್ಸ್ ಒಂಜಿಲ್ಲ ಬುಡುಪಾಜಾರು ಚೆನ್ನಾಗಿರ್ತಾಗ ತೆಲ್ದಾವಡು ಹ್ಮ್ ಮಾಣಿಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ನಾರ್ದ ಮಲ್ಲಾರಡ್ಡಿ ನಂಬರ್ the ಚಾಂತೇರ್ಲು ಮಾಣಿಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ಒಂದನೇ ನಂಬರ್ದ ಎರಡನೇ ನಂಬರ್ದನ ಎರಡನೇ ನಂಬರ್ದ 11:20 11:20 ಮಾಣಿಸಾಗು ಬಿ ಹಾ ಏರ್ ಬರ್ತೀರು ಸೂರ್ಯ ಶ್ರೀದಾಗ್ಲೋಡೇರ್ ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರನ ನಾರ್ದ ಮಲ್ಲ ರಡ್ಡೆ ನಂಬರ್ ಚಾಂತೇರ್ಲು ಕೋಟಿ ಕೆರೆಟ್ ಚೆನ್ನೈ ಕೆರೆಟ್ ಜೈತುಲ್ನಾಡ್ ಪುತ್ತೂರು ಬಟ್ಟ್ಯಾಡಿ ಕಿಶೋರ್ ಭಂಡಾರಿನ ನಾರದಮಲ್ಲ ಚಾಂತೇರ್ಲು ಚೆನ್ನೈ ಕೆರೆಟ್ ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರ ನಾರದಮಲ್ಲ ರೆಡ್ಡಿ ನಂಬರ್ದ ಚಾಂತೇರ್ಲು ಕೋಟಿ ಕೆರೆಟ್ ಓ ಜೈತುಲ್ನಾಡು ಪುತ್ತೂರು ಬಟ್ಟ್ಯಾಡಿ ಕಿಶೋರ್ ಭಂಡಾರ ನೇರ್ಲು ಚೆನ್ನೈ ಕೆರೆಟ್ ಚೆನ್ನೈ ಕೆರೆಟ್ ಜೈತುಲ್ನಾಡು ಪುತ್ತೂರು ಬುಟ್ಟ್ಯಾಡಿ ಕಿಶೋರ್ ಭಂಡಾರನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಸೇರ್ಲು ಕಡಬ ಡಿಸಿಸಿ ಬ್ಯಾಂಕ್ದ ವ್ಯವಸ್ಥಾಪಕರು ಕೋರ್ತಾರೆ ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರಿ ನಾರದಮಲ್ಲ ಎರಡನೇ ನಂಬರ್ದ ಚಾಂತೇರ್ಲು ಕೌಡೂರು ಬೀಡು ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರಿನ ನಾರದಮಲ್ಲ ವಿಭಾಗದ ಚಾನ್ಸ್ ಎರಡನೇ ನಂಬರ್ದರ್ಲು ಕೌಡೂರು ಬೀಡು ಬಿ 11:51 ಶ್ರೀಮತಿ ಅಮಿತ್ ಒಸ್ಮಾರ್ ಸೂರ್ಯ ಸಿತಾರ್ ಎರ್ಲು ಬೆರಟುಲ್ಲ ಇರೋರ ಬರಡು ಅక్కడ ಬತ್ತು ಬಾರಿ ಹೊರ್ತಾಜ ಒಸ್ಮಾರ್ ಸೂರ್ಯ ಸಿತಾರ್ ಅತ್ತ ಕರೆಕ್ ಬತ್ತು ಹೊರ್ತಾಂಡು ನಾನಣ್ಣ ಬಿಡ್ರಣೆ ಬಲೆ ಹಾ ಜೈತುಲ್ನಾಡು ಪುತ್ತೂರು ಪಟ್ಟ್ಯಾಡಿ ಕಿಶೋರ್ ಭಂಡಾರಿನ ನಾರದಮಲ್ಲ ಚಾಂತೇರ್ಲು ಜೈ ತುಳುನಾಡು ಪುತ್ತೂರು ಬಟ್ಟ್ಯಾಡಿ ಕಿಶೋರ್ ಭಂಡಾರೇನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಚೆನ್ನೈ ಕರಡು ಬಂದಿಪ್ಪನ ಜೈ ತುಳುನಾಡು 12:00. ಬಲೆ ಮಾನಿಸಾಗು ರಾಜೀವ ಸಂಜು ಶೆಟ್ಟನ ನಾರದಮಲ್ಲ ಒಂದೇ ನಂಬರ್ದ ಚಾಂತೇರ್ಲು ಚೆನ್ನೈ ಕರಡು ಹಾ ಅಣ್ಣ ಕೋಟಿಕೆರೆಗೆ ಬಲೆ ಕೋಟಿಕೆರೆ ಕೇರು ಬಲೆ ಹಲೋ ಮಾನಿಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ನಾರದಮಲ್ಲ ಒಂದೇ ನಂಬರ್ದ ಚಾಂತೇರ್ಲು ಚೆನ್ನೈ ಕರೆಟ್ ಅಂದಿ ಪಿಲ್ಲಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾರದಮಲ್ಲ ಎರಡನೇ ನಂಬರ್ದ ಚಾಂತೇರ್ಲು ಕೋಟಿ ಕೆರೆಟ್ ಹಾ ಬೆಳ್ಳಿಪ್ಪಾಡಿದಾಗಲು ಕೋಟಿ ಕರೆಟುಳ್ಳೇರು ಮಾಣಿ ಸಾಗು ರಡ್ಡೆ ನಂಬರ್ ದೇರ್ಲು ಚೆನ್ನೈ ಕರೆಟುಲ್ಲ. ಅಣ್ಣ ನಾವಿರ್ದ ಎಲ್ಲಿ ವಿಭಾಗದ ಎರಡನೇ ಯಜಮಾನ್ರಗಳು ಗಮನಿಸೋಡು. ನಾವಿರ್ದ ಮಲ್ಲ ವಿಭಾಗದಲ್ಲಿ ಚಾನ್ಸ್ ಬೇರಿಕೆ ನಿಗ್ಲಿಗೆ ಸಾಲು ನಿಗುಲು ಸಾಲಿಗೆ ತಯಾರಾದ ಬರೋಡು. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ಹರಿದಮಲರಡ್ಡೆ ನಂಬರ್ದ ಚಾಂತರ್ಲು. ಬೆಳ್ಳಿಪ್ಪಾಡಿ ಕೈಪ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ರಡ್ಡೆ ನಂಬರ್ದ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಬರಂದಿಪ್ಪನ 12:37. ಅಣ್ಣ ನೆಕ್ವಲೆ ನೆಕ್ವಲೆ ಐಕ್ಕಲ ಬಲೆ ನೆಕ್ಕಲ ಬಲೆ ರಡ್ಡ ಐಕ್ಕಲ ಬಲೆ. ಮಾಣಿಸಾಗು ರಾಜೀವಿ ಸಂಜೀವ್ ಶೆಟ್ಟನ ಒಂಜನೇ ನಂಬರ್ದ ನಾಯದ ಮಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್. ಮತ್ತೆ ಮಾಣಿಸಾಗು ರಾಜೀವಿ ಸಂಜೀವ್ ಶೆಟ್ಟನ ಮೂಜನೇ ನಂಬರ್ದ ಚಾಂತೇರ್ಲು ಕೋಟಿ ಕರೆಕ್ಟ್. ಹಾ ಬರ್ಪಿನ ಶನಿವಾರ 2ನೇ ತಾರೀಕು ದಾನಿ ಬಂಟ್ವಾಳ ನಾವರದ ಮೂಡುಪಡು ಮೂಡೂರ್ಪಡೂರು ಜೋಡುಕರೆ ಕಂಬಳಕೂಟ ಅಂದು ಆಯ್ತಾ. ಮಿತ್ತ ಶನಿವಾರ ದಾನಿ ಮೀಯಾರ್ದ 15ನೇ ತಾರೀಕು ದಾನಿ ಮಾರ್ಚ್ ಮೀಯಾರ್ದ ಲವಕುಶ ಜೋಡುಕರೆ ಕಂಬಳ. ಅದೇ ಈ ವರ್ಷ ಜನವರಿ 4ನೇ ತಾರೀಕು ಮೀಯಾರ್ದ ಕಂಬಳ ಆವಡಿತ್ತು ಅಂದು. ಊರ್ದ ಬ್ರಹ್ಮಕಲಶೋತ್ಸವದ ಕಾರಣಕ್ಕೋಸ್ಕರ ಕಂಬಳ ಪಿರಬಹುದು ಮಾರ್ಚ್ ತಿಂಗಳು 15ನೇ ತಾರೀಕು ಕಂಬಳ ಮಲ್ಪುರತ್ವ ನಿರ್ಣಯ ಆಗ್ತದೆ. ಬದಲಾವಣೆ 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 ದಿನಾಂಕ ಬದಲಾವಣೆ. ಓ ಕೊಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರನ ನಾಯದ ಮಲ್ಲ ಒಂಜನೇ ನಂಬರ್ದ ಚಾಂತೇರ್ಲು ಕೋಟಿ ಕರೆಟ್. ಹಾ ಚೆನ್ನೈ ಕರೆತಕ್ಲ ಚೂರು ತಡ ಇಜ್ಜ ತಡಾಡು ಸುಧಣ್ಣ ಚೂರು ತಡ ಅಂದ. ಬ್ಯಾಂಡ್ ದಗಲೊರ ವೇದಿಕೆ ದಡಿಪೊಡುಗೆ ಚಾನ್ಸರ್ ಇದು ತಡಮಲ್ಪರ ಉಂಡಾ ತಡಮನ್ಪರೆ ಜೌಜಿ ಇವರು ಉಂತರ ಕೇಳುಂದಿಜ್ಜಿ ಸುತ್ತ ಅಂದ ಎಕಡೆ ಏತ್ ಬೊರ್ಲು ಉಂತುದು ಮತ್ತ ಪಾರು ಬತ್ತೇರು ಗೊತ್ತುಂಡ ಆತ ಶೋಕು ಉಂತುದು ಅಂತ ಅಂಚೆನೆ ಉಂತುಂಡ ಅಂಚೆನೆ ಮುಕುಲ್ಲ ಉಂತುಂಡ ಆಪುಜ ಕಂಬಳ ಬೇಗ ಮುಗ್ಗುಜ ಬೊಕ ಈ ಸರ್ತಿ ತಡಮಲ್ಪರ ಇಜ್ಜಿಗೆ ಅವೇ ಓ ಈ ಸರ್ತಿ ಪುತ್ತೂರ್ದ ಕಂಬಳ ತಡಮಲ್ಪರ ಇಜ್ಜಿಗೆ ಇಜ್ಜಿ ಇಜ್ಜಿ ಕೈನ ವರ್ಷ ಆಯ್ತಾ ತುಂಬ ವರ್ಷ ಒಂದಂತೆ ತಡ ಆತಂಡು ಅಂದು ಈ ವರ್ಷ ತಡಮಲ್ಪರನ ಇಜ್ಜಿ ತಡ ಮನ್ಪರನ ಇಜ್ಜಿಂದ ಆತಂಡು ಅಂದಂದು ತಡ ಮನ್ಪುಣೇರು ಇತ್ತ ಮತ್ತ ಬಾರಿ ವ್ಯವಸ್ಥೆ ಉಂಡು ರಾತ್ರಿ ತೂಲಿ ಆ ತರಕ್ಕೆ ಏತು ಜನ ಬರ್ಪಿರು ದಾದ ಮತ್ತ ಕತೆ. ಹಾ ಮಾನಿಸಾಗು Rajivi Sanjeeva ಶೆಟ್ಟನ ನಾಯರ್ದ ಮಲ್ಲ ಒಂಜನೇ ನಂಬರ್ದ ಚಾಂತೇರ್ಲು. ಮಾಣಿಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ನಾವಿರದ ಮಲ್ಲ ವಿಭಾಗದ ಒಂದನೇ ನಂಬರ್ದ ಚಾನ್ಸರ್ಲು ಚೆನ್ನೈ ಕರಡು ಬರಂದಪ್ಪನ ಮಾಣಿ ಸಾಗು ಎ 11:71. ಕೌಡೂರು ಬೀಡು ತುಷಾರ್ ಮಾರ್ಪ ಭಂಡಾರನ ಎ. ಕೌಡೂರು ಬೀಡು ಎ ಚೆನ್ನೈ ಕರೆಟ್ 12:11. ಏರ್ ಮತ್ತೆ ಬತ್ತಿರುತ್ತೆ ಪನ್ಪ ಸೂರ್ಯಕಾಂತ ಬಂಗಲ ಸಂದೀಪ್ ಅನುದೀಪ್ ಕುಮಾರ್ ನಾರದ ಮಲ್ಲ ಒಂಜನೇ ನಂಬರ್ದ ಚಾಂತೇರ್ಲು ಚೆನ್ನೈ ಕ್ರಿಕೆಟ್. ಓಡ್ತಾರೆ ಸುಳ್ಯಕಾಂತ ಬಂಗಲ ಸಂದೀಪ್ ಅನುದೀಪ್ ಕುಮಾರ್ ನಾರದ ಮಲ್ಲ ಒಂಜನೇ ನಂಬರ್ದ ಚಾಂತೇರ್ಲು. ಸುಳ್ಯಕಾಂತ ಮಂಗಲ ಸಂದೀಪ್ ಅನುದೀಪ್ ಕುಮಾರನ ನಾವಿರದ ಮಲ್ಲ ವಿಭಾಗದ ಒಂಜನೇ ನಂಬರ್ದ ಚಾನ್ಸರ್ಲು ಚೆನ್ನೈ ಕ್ರಿಕೆಟ್ ಬಂದಿಪ್ಪನ 11:91. ಇಂಚ ಬರೋಡು ಮಾನಿಸಾಗು ರಾಜೀವಿ ಸಂಜು ಶೆಟ್ಟನ ನಾರದಮಲ್ಲ ಮುಜೆ ನಂಬರ್ದ ಚಾಂತೇರ್ಲು ಕೋಟಿ ಕೆರೆಟ್. ಇರ್ಮಾಲ್ ರೋಹಿತ್ ಹೆಗ್ಡೇರ್ನ ನಾರದಮಲ್ಲ ಚಾಂತೇರ್ಲು ಚೆನ್ನೈ ಕೆರೆಟ್. ಚೆನ್ನೈ ಕೆರೆಟ್ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ನ ನಾವಿರ್ದಮಲ್ಲ ವಿಭಾಗದಿರಲಿಲ್ಲ. ಮಾಣಿಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ಮೂಜಿ ನಂಬರ್ದಿರಲು ಚೆನ್ನೈ ಕರೆಟುಲ್ಲ. ಅಣ್ಣ ಬಲೆ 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 ನೆಕ್ಕ ಬಲೆ. ಹಲೋ ಓ ಓ ಆ ನಾವಿರ್ದ ಎಲ್ಲಿ ಹಾಕ್ಲಿ ಲೆತ್ತೊನ್ಲೆ ಲೆತ್ತೊನ್ ಲೆತ್ತೊನ್ ಪೂರ ಜಲ್ತಿ ಮೇಲೆ ಒಂತ ಅಣ್ಣ ಲೆತ್ತೊನ್ಲೆ. ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಬೇಕೆ ನಾವಿರ್ದ ಎಲ್ಲಿ ವಿಭಾಗದ ಇರ್ಲಿನ ಸಾಲಣ್ಣ ನಾವಿರ್ದ ಎಲ್ಲಿ ಸಾಲದಿರ್ಲು ತಯಾರಾದ ಬರೋಡು. ಅಣ್ಣ ಸರಿ ಮಂತಲ್ಲ ನಾವು ಮಾಣಿಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ನಾಯರ್ದ ಮಲ್ಲ ಮುಜೆ ನಂಬರ್ದ ಚಾಂತೇರ್ಲು. ಮಾಣಿಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ನಾವಿರ್ದ ಮಲ್ಲ ಮೂಜಿನ ನಂಬರ್ದ ಚಾನ್ಸರ್ಲು ಕೋಟಿಗರಡು ಬರಂದಿಪ್ಪನ 12:32. ನೆಕ್ ಬಲೆ ಬಲೆ ಏರ್ ದಾದಾ ಚೆನ್ನೈ ಕರೆಕ್ ಬಲೆ ಚೆನ್ನೈ ಕರೆಕ್ ಗಿಡವನವ್ರು ಇಜ್ಜಾರ ತಿಕ್ಕಲಾಲ ಇಜ್ಜಾರ ಭಾರಿ ಮಲ್ಲಕ್ ಕಥೆ ಅಂడి. ಓ ಭಾರಿ ಮಲ್ಲಕ್ಕ ಕಥೆ ಅಂడి. ದಾದಾಗ ಮೂಜಿ ಪಾಲ್ ದಾಖಲು ಉಳ್ಳೇರು ಕೋಟಿ ಕರೆಟ್. ಗಿಡವನಕ್ಲು ಇಜ್ಜೇರು ಮೂಜಿ ಪಾಲ್ ದಾಖಲ ಇಜ್ಜಾರ ಅಗಲು ಒಟ್ಟಾದ ಓಡೆ ಪೋಯಿನ ಅಗಲು ಮೂಜಿ ಜನಲ ಇತ್ತೇರಿ ಗಿಡ ಒಂದು ಪೋಯಿನಾ I ಬರುಡು ಬೊಕ್ಕ ಬೊಕ್ಕ ಎರಡು ಜನ ಗಿಡ ಒಂದು ಪೋತೇರು ಬೊಕ್ಕದಾನಿ ಬರ್ರೆ ಇರ್ಮಾಲ್ ರೋಹಿತ್ ಹೆಗ್ಡೇರ್ನೆಲ್ಲೋ ಚೆನ್ನೈ ಕರೆಕ್ಟ್. ಅಣ್ಣ ನಾಯರ್ದ ಎಲ್ಲಿ ವಿಭಾಗದ ಯಜಮಾನರ ಗಮನಿಸಲಿ. ನಾಯರ್ದ ಮಲ್ಲ ವಿಭಾಗದ ಚಾಂತ ಬೇರೆಕ ನಾಯರ್ದ ಎಲ್ಲಿ ವಿಭಾಗದ ಸಾಲದಿರಲು ಬರುಡು ಬರುಡು. ಅನಂತಾಡಿ ಸುಮಿತ್ರಾ ವೈಶಕ್ ವೈಭವ್ ಮಡಿವಾಳರೇಗಲ ನಚ್ಚಕೊಡಂಗಿ ನರಿಂಗಣ ಜಗದೀಶ್ ಶೆಟ್ಟನೇರ್ಲೆಗಲ ಮುನಿಯಾರು ಉದಯ್ ಕುಮಾರ್ ಶೆಟ್ಟರೆಗಲ ಪುತ್ತಿಲ ಕರ್ಪಾಡಿ ಪಾರುಬೆಟ್ಟು ಅನ್ನಿಗೌಡನೇರ್ಲೆಗಲ ಪುತ್ತೂರು ಸರೋವರ ಅವೀಶ್ ಹರೀಶ್ ಶಾಂತಿರೆಗಲ ಬರಂಗಾಯ ನಿಸರ್ಗ ಚೌನೆರೆಗಲ ಕಾಂತವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿಗಳ ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಾಬೆ ಪ್ರಸಾದ್ ಶೆಟ್ಟನೆರ್ಲೆಗಲ ಪುತ್ತೂರು ಬಾಲವನ ಚೇತನ್ ಪೂಜಾರಿಗಳ ಬೆಳ್ತಂಗಡಿ ಬೆಲಾಲು ಕುಕ್ಕಟ್ಟು ಅಕ್ಷಿತಾ ಅಕ್ಷಯ್ ಕುಮಾರ್ ರೆಗ್ಲ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂದೇ ನಂಬರ್ ದೆಲ್ಲಗಲ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ನ ನಾರ್ದ ಮಲ್ಲ ಚಾಂತೇರ್ಲು. ಎರ್ಮಾಲ್ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ನ ನಾವಿರದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕಡೆ ಬರಿಂದ ಪುನಃ ಎರ್ಮಾಲ್ 11:52. ಆರ್ ಕೆದ ಮೋನಪ್ಪಣ್ಣೆ ಮೊರ ವೇದಿಕೆ ರಿಪೋರ್ಟನ್ನ ಮೋನಪ್ಪಣ್ಣೆ ಏರ್ಲ ಏರ್ಲ ಆರ್ ಕೆದವರು ಎಲೆಕ್ಟ್ರಿಷಿಯನ್ ಏರ್ಲಾಪು. ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ದಿನೇಶ್ ಭಂಡಾರನ ಒಂದೇ ನಂಬರ್ ದೆಲ್ಲೆಗಲ ಪಾವೂರು ನೆಕ್ಕಲ ವೆಂಕಪ್ಪ ನಾರಾಯಣ ಪೂಜಾರಿ ನೆರಲೆಗಲ ಮುಲಿಕಿ ಚಿತ್ರ ಪುಸಾಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ನೆರಲೆಗಲ ಅಲಂಗಾರು ಮಾನವಲಿಗೆ ಗೊತ್ತು ಕಾರುಣ್ಯ ನಿಲಯ ಅನಾಗ್ ಅಂಚಿತ್ರ ಐಕೊಲ್ನ ಒಂದೇ ನಂಬರ್ ದೆಲ್ಲೆಗಲ ಅನಂತಾಡಿ ಬಾಕಲೆ ಗೊತ್ತು ಅವ್ಯನ್ಸ್ ಕಿರಿಯಪ್ಪ ಪೂಜಾರಿ ನೆರಲೆಗಲ ಕಕ್ಕೆಪದವ ಮಹಿಳಾ ಶ್ರೀ ಅಕ್ಷರ್ ಶಿವಾನಂದ ಸಾಲ್ಯಾನ್ ಎರಡನೇ ನಂಬರ್ ದೆಲ್ಲೆಗಲ ಎರ್ಮಾಲ್ ಪುಚ್ಚೋಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ನ ಎರಡನೇ ನಂಬರ್ ದೆಲ್ಲೆಗಲ ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡ್ರೆಗ್ಲ ನರಿಕೊಮ್ಮ ಕೆದ್ದೇಲು ಗೊತ್ತು ಸಹನಾ ನಿಲಯ ಸನತ್ ಪೂಜಾರಿ ನೆಲೆಗಳ ಬಿದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಪ್ರಸ್ವಿಲ್ ಇಮಾಮ್ ಸಿರೆಗ್ಲ ಎರ್ಮಾಲ್ ಪುಚ್ಚೋಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ನ ಒಂದೇ ನಂಬರ್ ದೆಲ್ಲೆಗಲ ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ನ ಒಂದೇ ನಂಬರ್ ದೆಲ್ಲೆಗಲ ಇದು ಬೊಕ್ಕದ ಬೊಕ್ಕ ಬನ್ಪ ಬೊಕ್ಕ ಬನ್ಕ ಐತ ಬಣ್ಣ ಮದ ತೂ ಅಂದು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾಯರ್ದ ಮಲ್ಲ ಒಂದೇ ನಂಬರ್ the ಚಾಂತೇರ್ಲು ಚೆನ್ನೈ ಕೆರೆಟ್ ಆಗಲು ಮೂಜಿ ಜನ ಬರ್ತಾರಾ? ಹಲೋ ಓ ಆ ಗಿಡಪ್ಪನಾಗ್ಲು ಬರ್ತಾರಾ? ಬರ್ತೀರ ಬರ್ತೀರ ಬರ್ತಾರ. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿನ ನಾಯರ್ದ ಮಲ್ಲ ಒಂದೇ ನಂಬರ್ the ಚಾಂತೇರ್ಲು. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾಯರ್ದ ಮಲ್ಲ ವಿಭಾಗದ ಚಾನ್ಸಲರ್ಲು ಬೆಳ್ಳಿಪ್ಪಾಡಿ ಕೈಪ 11:38. ಬೆಳ್ಳಿಪ್ಪಾಡಿ ಕೈಪ ಎ. ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನ ನಾಯರ್ದ ಮಲ್ಲ ಚಾಂತೇರ್ಲು ಕೋಟಿ ಕೆರೆಟ್ ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾಯರ್ದ ಮಲ್ಲ ಚಾಂತೇರ್ಲು ಚೆನ್ನೈ ಕೆರೆಟ್. ಸರಿತನ ಪಲ್ನಿ ಸಹಕಾರಿ ಕ್ಷೇತ್ರದ ಒಂದು ಅಗ್ರಗಣ್ಯ ಈ ಭಾಗದ ಎಂಕಲ ಮಾತಿನಲ್ಲ ಪ್ರೀತಿದ ಮುತ್ತುವಾದ ಯುವ ನಾಯಕರಾದ ಪುನಃ ಶಶಿಕುಮಾರ್ ಬಾಲಿವುಡ್ ಅಂಜನೆ ನಮ್ಮ ನಾಯಕರು ಬೆಳ್ಳಿಪಾಡಿ ರಮಾನಾಥ ಐಕಲು ಕರ್ನಾಟಕ ಸರ್ಕಾರದ ಬೇತೆ ಬೇತೆ ಜವಾಬ್ದಾರಿ ನಿಭಾಯಿಸಲು ಬಡವರನ್ನ ನಿರ್ಗತಿಕರನ್ನ ಜನಸಾಮಾನ್ಯರನ್ನ ಪ್ರೀತಿದ ವ್ಯಕ್ತಿ ಆದಿತ್ತೊಂದು ಶಕ್ತಿ ಆದಿತ್ತೊಂದು ನಂಗೆ ಮಾತ್ರ ಶಕ್ತಿ ಕೊನ್ನಾರೆ ನಮ್ಮಾರೆ ಬೆಳ್ಳಿಪಾಡಿ ರಮಾನಾಥ ರೈಕಲು ಮುಡೂರು ಪಡೂರು ಕಂಬಳ ಎಲ್ಲಂಜಿದ ಶನಿವಾರ ದಾನಿ ಆಯೋಜಕತ್ವ ಮಲ್ತೊಂದು ಆ ಸಾರಥ್ಯವನ್ನು ಪಡೆಯುವ ಪ್ರೀತಿ ಪಾತ್ರ ಅದು ಒಂದು ಮುಂದಾಸ್ತಾಯಿ ಮುಟ್ಟಾಲೆದ ಎಂತು ಒಂದೇ ಮಾತರೆಗಳು ಪ್ರೀತಿ ಮಲ್ಪುನಾರು ನಮ್ಮ ನಾಯಕರು ರಮಾನಾಥ ರೈಕಲು ಇಂಥ ಕೂಟಗಳು ಉಪಸ್ಥಿತರುಳ್ಳೇರು ಮಾನ್ಯ ಜನಪದ ಕ್ರೀಡೆ ಕಂಬಳ ಒಂಜಿ ನ್ಯಾಯ ಕೊರ್ನಾರು ಚಾನ್ಸ್ ಕೆಲವು ಸರಿ ಕಾಣುವುದಿಲ್ಲ, ಗೊತ್ತಾ? ಸಹಕಾರ ಕೊರ್ನಾರು ಬೆಳ್ಳಿಪಾಡಿ ರಮಾನಾಥ ಸಂದರ್ಭಡು ನಿಲುವಳಿಕೆ ಅದಾನೆ. ಮತ್ತೊಂದು ಮಾತ್ರ ಪ್ರೀತಿದು ವಿಶ್ವಾಸದ ತಾಟಿದು ಅದೇನು ಸ್ವಾಗತ ಮತ್ತೊಂದಿಲ್ಲ. ಅನಂತಾರೆ ಗಣೇಶ್ ನಾರಾಯಣ ಆಚಾರ್ಯ ನಾಯರ್ದ ಮಲ್ಲ ಚಾಂತೇರ್ಲು. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ನಾವಿರದ ಮಲ್ಲ ವಿಭಾಗದ ಚಾನ್ಸರ್ ಕೋಟಿಗರೆಟ್ ಬರ್ಪುನ ಅನಂತಾಡಿ 12:36. ನಮ್ಮ ಸಹಕಾರ ಅಣ್ಣ ಬಲೆ ಕೋಟಿಗೆರೆ ಕೇರಳಜ್ಜ ತಾನೇ ಜವು ಸುಧಣ್ಣ ಕೋಟಿಗೆರೆಗೆ ಬರಡಿ ಸುಧಣ್ಣ ಅಣ್ಣ ನಿಖಲ್ ಸುಧಣ್ಣ ಸುದರ್ಶನ್ ನಾಯ್ಕೆರೆ. ನವೋದಯ ಚಾರಿಟೇಬಲ್ ಟ್ರಸ್ಟ್ನ ಅಧ್ಯಕ್ಷ ಕೋಟಿಗೆರೆ ಕೇರಳ ಬದಿಜರ ಪ್ರಕಾಶರೇ ಏರ್ಲೆಜ್ಜಿ ದಾನೆ ಅಂಚ ಸುಧಣ್ಣೆ ದಾನೆ ಎರು ಉಂಡು ಗಿಡವನಕ್ಲಿಜ್ಜ ರಾತಿ ಎರ್ಲು ಬರ್ನ ಕೊಂಚ ಗಿಡನಗ್ಲು ಬರೊಡ್ಚ ಇತಿ ಪಿರಿಯಾರ ಬಲ್ಲಿ ಅತ್ ಚಾನ್ಸ್ ಮಾತ್ರ ಅವನುಡಿತ್ತೆ ಸಾಲ್ದಲತ್ತು ಅದೇ ರವೀಂದ್ರಣ್ಣ ಓ ಇರುವತ್ತಾಜಿ ಜತೆರ್ಲು ನಾಡಿದ ಮಲ್ಲ ಅಂದು ಗಿಡವನಕ್ಲಿ ಈತು ಪಿರಿಯಾರ ಬಲ್ಲಿ ಅವರ ಬಲ್ಲಿ ಸುಮಾರು ಕಂಬಳಾಂಡು 14 ಕಂಬಳಾಂಡು ಅತ್ತ ಈ ಪೊರ್ತುಡು ಬುಡುತ್ತ ಸಮಯಾವಕಾಶ ತಿಕ್ಕದು ಇಂಚ ಪೂರ ಅಂಡ ಎಂಚ ಇಂಚಾಂಡ ದಾನೆ ಅತ್ತ ಇಂಚ ಆಂಡದಂಡ ಸುಧಾ ಅಲ್ಪ ಆತ ಭಂಗ ಮತ್ತು ದಾದ ಪ್ರಯೋಜನ ಆಪುಂಡು ಅತಿ ಆರ್ ಬೊಲ್ಪುಗು ಚಾ ಬರ್ತನಾರ ಬೊಕ್ಕ ಚಾ ಬರ್ರೆಲ್ಲ ಪೊತ್ತುಜೀರಲ್ ಪೊತ್ತೀರಿ ಅಂತ ಒಂದುಲ್ಲೆ ಓ ನಗರಾಭಿವೃದ್ಧಿ ಪ್ರಾಧಿಕಾರ ಕೂಡದ ಅಧ್ಯಕ್ಷ ಬಲೆ ಬಲೆ ಒಂಜಿ ರಾಷ್ಟ್ರೀಯ ಚೆನ್ನಾಗಿ ತಗ್ಲಿತ್ತ ಬಿಡೋಡು ಚಂದ್ರನೊಟ್ಟಿಗೆ ಕಬಡ್ಡಿ ಗೊಬ್ಬುನಾಗ ಬೋಳಂತೂರು ಬಂಡಸಾಲೆ ರಿಯನ್ ರಾಮ್ ಪ್ರಸಾದ್ ರೈಕ್ಲಿನ ನಾಯರ್ದ ಮಲ್ಲ ಚಾಂತೇರ್ಲು ಕೋಟಿಕೆರೆಟಿ. ಉಸ್ಮಾನ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾಯರ್ದ ಮಲ್ಲ ಚಾಂತೇರ್ಲು. ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾಯರ್ದ ಮಲ್ಲ ವಿಭಾಗದ 11:29. ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ನ ನಾಯರ್ದ ಮಲ್ಲ ಒಂಜನ್ ನಂಬರ್ದ ಚಾಂತೇರ್ಲು ಚೆನ್ನೈ ಕೆರೆಟ್. ಏನಾ ನೂಜುಪಾಡಿ ಎ ಏತೆ ಸಮಾಕೇನಲ್ಲಿ 11. ಬಿ ಸಿ ಮತ ಉಂಡು ಕೆಲವು 11. ಬೋಂತೂರು ಬಂಡಶಾಲೆ ರಿಯನ್ ರಾಮ್ ಪ್ರಸಾದ್ ರೈಕ್ಲಿನ ನಾಯರ್ದ ಮಲ್ಲ ಚಾಂತೇರ್ಲು. ಬೋಳಂತೂರು ಬಂಡಸಾಲ ರಿಯಾನ್ ರಾಮ್ ಪ್ರಸಾದ್ ರೈಕಲ್ನ 12:94. Balayya Tingaladi Balappa Suvarna ನಾರ್ದಮಲ್ಲ ಚಾಂತಿರ್ಲು ಕೋಟಿ ಕರೆಟ್. ಓವಣ್ಣ ಬಾಲಯ್ಯ ತಿಂಗಳಾಡಿ ಬಾಳಪ್ಪ ಸುವರ್ಣರ್ನ ವಾ ಕರೆಕ್ಟ್ ಉಲ್ಲೇರು? ಕೋಟಿ ಕರೆಟ್. ಕೋಟಿ ಕರೆಕ್ಟ್. ನೂಜಿ ಪಾಟ್ ತಗಲ್ ಬಿಡ್ಚಾ? ನೂಜಿ ಬದ್ದಕ್ಲಿ ಬಿಡುಡು ತಡಾಂಡು ತಡಾನ್ ತಡಾನ್. ಸರಿ. ತಡಾನ್. ಬಂತು ನೋಡು, ಉಂತಾರಕ್ಕೆ ನೀರ್ಲಿನ ಉಂತಾವಡು. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೇರ್ನ ನಾರ್ದಮಲ್ಲ ಒಂಜೇ ನಂಬರ್ದ ಚಾಂತೇರ್ಲು. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ಒಂಜಿ ನಂಬರ್ದ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸರ್. ಚೆನ್ನೈ ಕರೆಕ್ಟ್ ಬರೋ ಪುನಃ ನೂಜಿಪ್ಪಾಡಿ ಎ 13.81. ಒರ್ತೆರೆ ತಿಂಗಳಾಡಿ ಬಾಲಯ್ಯ ಬಾಳಪ್ಪ ಸುವರ್ಣರ್ನ. ತಿಂಗಳಾಡಿ ಬಾಲಯ್ಯ ಬಾಳಪ್ಪ ಸುವರ್ಣರ್ನ ನಾವಿರ್ದ ಮಲ್ಲ ವಿಭಾಗದಲ್ಲೂ 12.52. ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲ್ಯಾಂಡ್ರಿನ ನಾರ್ದಮಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಟ್. ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ನಾರ್ದಮಲ್ಲ ಒಂಜೇ ನಂಬರ್ದ ಚಾಂತೇರ್ಲು ಚೆನ್ನೈ ಕರೆಟ್ ಕೋಟಿ ಕರೆಟ್. ಎರಡೇರು ತಿಂಗಳಾಡಿಯಾ? ಕೃಷ್ಣಾಪುರ ನಡುಮನೆ ತಕ್ಕಲಿ ಕೋಟಿ ಕರೆಟ್. ಬೋಳದ ಗೊತ್ತು ಎ ಚೆನ್ನೈ ಕರೆಟ್ ಬೋರ್ತಾರೆ. ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ನಾರ್ದಮಲ್ಲ ಒಂಜೇ ನಂಬರ್ದ ಚಾಂತೇರ್ಲು. ಬೋಳದ ಗುತ್ತು, ಬೋಳದ ಗುತ್ತು ಎ 11.69. ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲ್ಯಾಂಡ್ರಿನ ನಾರ್ದಮಲ್ಲ ಚಾಂತೇರ್ಲು. ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿಯಾಂಡ್ರಿನ ಕೃಷ್ಣಾಪುರ ನಡುಮನೆ 11.89. 11 89. ಕುಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶ್ ನಾರ್ದಮಲ್ಲ ಚಾಂತೇರ್ಲು ಕೋಟಿ ಕರೆಟ್. ಚೆನ್ನೈ ಕರೆಟೆ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ ನಾರ್ದಮಲ್ಲ ರೆಡ್ಡಿ ನಂಬರ್ದ ಚಾಂತೇರ್ಲು. ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ ನಾರ್ದಮಲ್ಲ ರೆಡ್ಡಿ ನಂಬರ್ದ ಚಾಂತೇರ್ಲು. ಬೋಳಗುತ್ತು ಜಗದೀಶ್ ಶೆಟ್ಟರ್ನ ನಾರ್ದಮಲ್ಲ ರೆಡ್ಡಿ ನಂಬರ್ದ ಬೋಳಗುತ್ತು ಬಿ 12.13. ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶ್ ನಾರ್ದಮಲ್ಲ ಚಾಂತೇರ್ಲು. ಓವಣ್ಣ ಕೊಕ್ಕಡ ಎಲ್ಲು ಗದ್ದೆ ಪಂತೇನಿ. ಹಾ ಅಗ್ಲುತ್ತ ಕೊಡೋರ ಬಿಡು. ಅಗ್ಲು ಬರಡು. ಅಗ್ಲು ಕೂಡ್ಲೆ ಬರೋಡು. ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೇರಿನ ನಾಯರ್ದಮಲ್ಲ ಎರಡನೇ ನಂಬರ್ದ ಚಾಂತೇರ್ಲು ಕೋಟಿ ಕರೆಟ್. ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟಿ ನಾಯರ್ದಮಲ್ಲ ಮುಜೆ ನಂಬರ್ದ ಚಾಂತೇರ್ಲು ಚೆನ್ನೈ ಕರೆಟ್. ನಿಖಲ ನೆಕ್ಕೆ ಆಯ್ತನ್ನ ಸರಿ ಪನೋಡು ಅಡಿಗೆ. ನೂಜುಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆನ ನಾಯರ್ದಮಲ್ಲ ಎರಡನೇ ನಂಬರ್ದ ಚಾಂತೇರ್ಲು. ನೂಜುಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಎರಡನೇ ನಂಬರ್ದ ನಾಯರ್ದಮಲ್ಲ ಚಾನ್ಸೇರ್ಲು ನೂಜುಪ್ಪಾಡಿ ಬಿ 12:47. ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟಿ ನಾಯರ್ದಮಲ್ಲರ ಮುಜೆ ನಂಬರ್ ದೇರ್ಲು ಕೋಟಿ ಕೆರೆಟವಿ. ನಾನು ಮೂಜ್ ಜೊತೆ ಮಾತ್ರ ಚಾನ್ಸ್ ಬಾಕಿ ಪುನು. ಆಯ್ತಾ ಬೆರೀಕ ನಾಯಿರ್ದ ವಿಭಾಗದ ಸಾಲ ದಾಖಲೆ ಬರೋಡು. ಅಣ್ಣ ನಾವಿರ್ದ ಎಲ್ಲ ವಿಭಾಗದ ಎಲ್ಲ ಯಜಮಾನರಾಗಲು ಗಮನಿಸೋಡು. ನಾವಿರ್ದ ಮಲ್ಲ ವಿಭಾಗಡು ಒಂಜಿ ನಾಲು ಮೂಜಿ ನಾಲ್ ಸಾಲು ಮೂಜ ಜೊತೆ ಮಾತ್ರ ಚಾನ್ಸ್ ಬಾಕಿ ಪುನು. ಚಾನ್ಸ್ ಬೆರಿಕ್ ನಾವಿರ್ದ ಎಲ್ಲಿ ವಿಭಾಗದ ಇರಲು ಸಾಲುಗೆ ತಯಾರಾದ ಬರೋಡು. ಕಕ್ಕೆಪದ ಉಪ್ಪೆರಂಗಾಳು ಬಾಬು ತಣ್ಯಪ್ಪ ಗೌಡರ ನಾಯರ್ದಮಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಟ್. ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಮೂಜೆ ನಂಬರ್ದ ಚಾಂತೇರ್ಲು. ಬೋಳಗುತ್ತು ಬೋಳಗುತ್ತು ಜಗದೀಶ್ ಶೆಟ್ಟರ್ನ ಮೂಜಿ ನಂಬರ್ದ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು. 13:35. ಸುಳ್ಯಕಾಂತ ಮಂಗಲ ಸಂದೀಪ್ ಅನುದೀಪ್ ಕುಮಾರ್ ನಾಯರ್ದಮಲ್ಲ ರೆಡ್ಡಿ ನಂಬರ್ದ ಚಾಂತೇರ್ಲು ಕೋಟಿ ಕರೆಟ್. ಕಕ್ಕೆಪದ ಪೆರಂಗಾಳು ಬಾಬು ತಣಿಯಪ್ಪ ಗೌಡ್ರನ್ನ ನಾಯರ್ದಮಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಟ್. ಅಣ್ಣ ಬೋಲಂತೂರು ಬಂಡಸಾಲೆ ದಕ್ಲಿ ಬತ್ತೀರ್ನ ಅಲ್ಪ ಗೇಟ್ ಇಟ್ಬಿಡ್ಲಿ. ಅಣ್ಣ ಕಿಶೋರ್ ವಿಟ್ಲ ಇರ್ಬರಡು ಇರೇನು ಕಾತೊಂದುಲ್ಲೇರಿಗೆ ಇರ್ಬರಡು. ಸೂರ್ಯಕಾಂತ ಮಂಗಳ ಸಂದೀಪ್ ಅನುದೀಪ್ ಕುಮಾರಿನ ನಾಯರದ ಮಲರಡ್ಡಿ ನಂಬರ್ದ ಚಾಂತರ್ಲು. ಸುಳ್ಯಕಾಂತ ಮಂಗಳ ಸಂದೀಪ್ ಅನುದೀಪ್ ಕುಮಾರನ ನಾವಿರದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಎರಡನೇ ನಂಬರ್ದ 13.95. ಕಕ್ಕೆಬದವ ಪೆರಂಗಾಳು ಬಾಬು ತಣಿಯಪ್ಪ ಗೌಡರಿನ ನಾಯರದ ಮಲ್ಲ ಚಾಂತರ್ಲು ಚೆನ್ನೈ ಕೆರೆಟ್. ಪಿತ್ರೋಡಿ ಕಲಾಬಯಲು ಕಂಬಳ ಜವನೇರಿನ ನಾಯರದ ಮಲ್ಲ ಚಾಂತೇರ್ಲು ಕೋಟಿ ಕೆರೆಟ್. ಹಲೋ ಓ ಓ ದಾಯ್ ತಡ ಒಂದುಂಡು ಸಂದರ್ಭ ಉಂಡು ಉಂದಾ ಪುಟಾಣಿ. ಹಾ ಭಾರಿ ಒಂಜಿ ಪೊರ್ಲು ತಂಪುದ ಗಾಲಿ ಬೀಜನು ನತಿ ಅವೊಂದು ನಾವಿರ್ದ ಎಲ್ಲಿ ಹಾಕ್ಲಿ ಬರ್ತಾರಾ? ನಾವಿರ್ದ ಹಾಕ್ಲೆ ಕರ್ಸಾತಿಲ್ಲ ಪಂತನಿತ್ತೆ ಗೇಟ್ ತಲ್ಪ ಹೋಜುವರಾ? ಒಂಜಿ ಪಾಲ್ ದಾಖಲೆ ಬತ್ತ ಹೋಜೊಂದುಂಡು. ಒಂಜಿ ಪಾಲ್ ದಾಖಲೆ ಒಂಜಿ ಸಾಲ್ ದಾಖಲೆ ಬತ್ತೆ ಮಾತೆರ್ಲ ಬರಡು ಅನ್ನಂದು ಅನಂತಾಡಿ ದಾಖಲೆ ನಚ್ಚ ಕೊಡಂಗಿ ದಾಖಲೆ ಮುನಿಯಾಲ್ ದಾಖಲೆ ಪುತ್ತಿಲ ಕರ್ಪಾಡಿ ದಾಖಲೆ ಪುತ್ತೂರು ಸರೋವರ ಬರಂಗಾಯ ಕಾಂತವರ ಬಾಂದೊಟ್ಟು ಸತ್ಯದೇವತೆ ಹಿರೇಬಂಡಾಡಿ ಕಕ್ಕೆಬದವ ಪೆರಂಗಾಳು ಬಾಬು ತನ್ನೆಪ್ಪಗೌಡ ನಾರದ ಮಲ್ಲಚ ಅಂತೇರ್ಲು. ಕಕ್ಕೆಬದವ ಪೆರಂಗಾಲ್ ಕಕ್ಕೆಬದವ ಪೆರಂಗಾಲ್ ಬಾಬು ತನ್ನೆಪ್ಪಗೌಡರ್ನ ನಾಗರದ ಮಲ್ಲ ವಿಭಾಗದ ಚಾನ್ಸರ್ಲು 11.45. ಬೋಲಂತೂರು ಬಂಡಶಾಲೆ ರಿಯನ್ ರಾಮ್ ಪ್ರಸಾದ್ ರೈಕುಲ್ನ ನಾಯರ್ದಮಲ್ಲ ಚಾಂತೇರ್ಲು ಚೆನ್ನೈ ಕೆರೆಟ್. ಪಿತ್ರೋಡಿ ಕಲೆ ಬಯಲು ಕಂಬಳ ಜವನೇರ್ನೆರ್ಲು ಕೋಟಿ ಕೆರೆಟ್. ಬಾರಿ ಬರ್ತಾಂಡಿ ನಿಖಲ್ ಬರ್ತಾನೆ ಬರ್ತಾನೆ ಬರ್ತಾಂಡಿ ಅಂಚಿನ ಜೊತೆ ನಿತ್ತ ನಾಪಂಡ ಲಕ್ಕಲೆ. ಹಲೋ ಸೆನ್ಸರ್ ಓ ಓ ಒಂದು ನಿಮಿಷ ಒಂದು ನಿಮಿಷ. ಬುಡ್ಬಾರ್ಚಾ ಬುಡ್ಪಾಡ್ಚಿ ಹಾ ಬುಡ್ಬಾರ್ಚಿ ಬುಡ್ಬಾರ್ಚಿ ಬುಡ್ಪಾಡ್ಚಿ ಜಿ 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 ಹಾ ಆಯ್ತಾ ಬಿಡ್ಪಲೆ ಹಾ ಪಲ್ಲೆ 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 ಸರಿ ಹತ್ರ ಪಲ್ಲೆ. ಬೋಳಂತೂರು ಬಂಡಶಾಲೆ ರಿಯಾನ್ ರಾಮ್ ಪ್ರಸಾದ್ ರೈಕುಲ್ನ ನಾಯರ್ದ ಮಲ್ಲ ಚಾಂತೇರ್ಲು ಬಂಡಸಾಲ ರಿಯಾನ್ ರಾಮ್ ಪ್ರಸಾದ್ ರೈಕಲ್ನ ನಾವಿರ್ದ ಮಲ್ಲರ್ಲು ಚಾನ್ಸಲರ್ಲು ಬೋಳಂತೂರು 12:64. 12:64. ಭಾರ್ಯ ಬಲ್ಲಿದ ಗೊತ್ತೆಂಡ ಪರಮೇಶ್ವರ ಡುಂಬೇಗೌಡನ ನಾಯರ್ದಮಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಟ್. ಅಣ್ಣ ಪಿತ್ತೋಡಿ ಕಲೆ ಬೇದಕಲ್ ದಾದ ಕತೆಂಚಿನೆಂದು ರಡ್ಡು ಜಾತಿಯರ್ಲು ಚಾನ್ಸ್ the ಪೋದಾತು ನೈಕ್ ಈಗ ಬತ್ತಿ ಒಕ್ಕ ಉಂತ ಒಂಚೂರು ಪ್ರಯತ್ನ ಅನ್ಪಲೇತ ಅಡೆಗೆ ಉಂತ ಒಂಚೂರು ನೀರ್ ಪಾಡ್ಲಿ ಇರ್ಲು ಉಂತು ಬಾ ಉಂತಂದಾನೆ ಅಂಜ ನೀರ್ ಪಾಡಿ ಕುಶಾಲಪ್ಪ ಗೌಡರ ತಂಡದಾಗಲು ಗೋಲ್ಪಂಡ ಇತ್ತನ್ನ ಬರಡು ಇರು ಸರಿ ತಿಂದ ಫಲ್ನೆ ಗಿಡವನ ಕಂಬಳ ಜವನೀರ್ನ ನಾಯರ್ದ ಮಲ್ಲ ಚಾಂತೇರ್ಲು ಪಿತ್ರೋಡಿ ಕಲಾಯ ಬಯಲು ಕಂಬಳ ಜವಣರ್ನ ನಾಯರ್ದ ಮಲ್ಲ ವಿಭಾಗದ ಚಾನ್ಸಲರ್ಲು ಪಿತ್ರೋಡಿ ಕಲಾಯ್ ಬೈಲ್ ಕಂಬಳ ಜವಣೀರ್ 12:51. ಅಣ್ಣ ಬಂಬಿಲ ಕುಶಾಲಪ್ಪ ಗೌಡ ಬೊಕ್ಕ ತಂಡದ ಕ್ಲೋರ ಬರಡು ಕರಡಿ ಅನಂತಾರ ದಕ್ಕಲ ನಚ್ಚ ಕೊಡಂಗೆ ದಕ್ಕಲು ಅನಂತಾರ ದಕ್ಕಲು ಉಳ್ಳಾರು ನಚ್ಚ ಕೊಡಂಗೆ ನಚ್ಚ ಕೊಡಂಗೆ ದಕ್ಕಲು ನಾಯಿರ್ದೆಲ್ಲ ಸಾಲದ ಗಮನಿಸಲೆ ಒಂಜಿ ಜೊತೆ ಸಾಲದ ಇತ್ತದ ಬೊಕ್ಕೊಂದ್ ಜೊತೆ ಇಜ್ಜಿಂದಾಂಡ ರಡೇ ನಿಮಿಷ ಕಾಪರ ಹಿಡ್ದೊಕ ಬುಡ್ಪುಣ್ಣಿ ವಾರಿ ಬಲಿದಾದ ಗುತ್ತೆಂಡ ಪರಮೇಶ್ವರ ಡುಂಬೇಗೌಡ ನಾರದ ಮಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್. ಅಣ್ಣ ಕರೇರಿ ಪೇರ್ದಾಗಲು ತಯಾರಿಪೋಡು ಬಂಬಿಲ ಕುಶಲಪ್ಪ ಗೌಡ ಮಕ್ಕ ತಂಡದಕ್ಕಲು ಹೊರ ಇರೆ ಬರಡು ಇದಕ್ಕೆ ಜವಾಬ್ದಾರಿ ಕೊಡ್ತುಂಡು. ಸರಿ ಮಂತ್ ಸರಿ ಮಂತಲ್ಲೇ ಪಿರ ಬಲ್ಲೆ ಅಡಿಗೆ ಸರಿ ಮನ್ಪುಲೆ ನಡುವು ತುಲಕ್ಕಿ ಭಾರ್ಯ ಬಳ್ಳಿ ದಡ್ಡ ಗೊತ್ತೆಂಡ ಪರಮೇಶ್ವರ ಡೊಂಬಾಯಗೌಡ ಮಲ್ಲ ಚಾಂತೇರ್ಲು ಭಾರ್ಯ ಬಲ್ಲಿದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಂಬಯ್ಯಗೌಡನ ಭಾರ್ಯ ಬಲ್ಲಿದಡ್ಡ 1378 1378. Talapady Karanthara Palu Chandrashekhar ಪಕಲ್ರಿನ ನಾಯರ್ದ ಮಲ್ಲ ಚಾಂತಿರ್ಲು ಚೆನ್ನೈಕೆರೆ. ಅಣ್ಣ ನಚ್ಚ ಕೊಡಂಗೆ ತಕ್ಲಿ ಬರ್ತಾರ? ನಚ್ಚ ಕೊಡಂಗೆ ಕೊಕ್ಕಡದ ಕೋಟಿ ಕರೆಕ್ಟಾ? ಅನಂತರ ದಕ್ಕಲೇರು ನಚ್ಚ ಕೊಡಂಗೆ ದಕ್ಕಲೇರು ತಲಪಾಡಿ ಕಾರಂತರ ಪಾಲ್ ದಾಖಲು ಚೆನ್ನೈ ಕರೆಕ್ಟ್. ಅಡಿಗಾಂಡ್ ಕೊಕ್ಕಡದಾಗಲು ಕೋಟಿ ಕರೆಕ್ಟಾ? ಏರು ಎಳ್ಳುಗುದ್ದೆ ದೀಪಾ ಸುರೇಶ್ ಅಗ್ಲು ಬರೋಡ ಕೊಕ್ಕಡ ಎಳ್ಳುಗದ್ದೆ ಕೊಕ್ಕಡ ದಕ್ಕಲು ಬರ್ತಾರ? ಬರೋಡು ಬರೋಡು ಅಣ್ಣ ಕೊಕ್ಕಡ ದಕ್ಕಲು ಬಲೆ. ಕೊಕ್ಕಡ ಕೊಕ್ಕಡ ಎಳ್ಳುಗದ್ದೆ ಬಲೆ. ಚಾಂಚಲ್ ತಡಮನ್ ಪರಜ್ಜಿ ನಿಕ್ಲು ರಪಕ್ಕ ಪತ್ತೊಂದು ಬಲೆ ನಿಕ್ಲ ಅಡೇಗೆ ಸರಿ ಇತ್ತು ಬರೋಡು. ಅಣ್ಣ ಕೊಕ್ಕಡ ಎಳ್ಳುಗದ್ದೆದಾಗಲೂ ಕೂಡಲೇ ಪೋಳ ತಾರೀಕ್ ದೀಪಾ ಸುರೇಶ್ ನಾವಿರ್ದ ಮಲ್ಲ ವಿಭಾಗದ ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶ್ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಗಿಡವರೆ ಕೂಡಲೇ ಆ ತಾರೀಕು ಪೋಡು. ಕೊಕ್ಕಡ ಬಲೆ ಎಂಚಿ ನಾವು ಬಿಡಬಲಿ ಬಲೆ ಬಲೆ ಗಿಡವನ್ನ ಬರ್ತಾರಾ? ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ್ ಪಕ್ಕಳರನ್ನ ನಾಯದ ಮಲ್ಲ ಚಾಂತೇರ್ಲು. ತಲಪಾಡಿ ಕಾಂತರ ಪಾಲು ಚಂದ್ರಶೇಖರ ಪಕ್ಕಳರ್ನ ನಾವಿರ್ದಮೆಲ್ಲ ಚಾನ್ಸಲರ್ಲು ಚೆನ್ನೈ ಗಡ್ಡು ಬರಂದಿಪ್ಪ 12:70 12:70. ಅಲ್ಲಿ ಉಮೇಶ್ ಕರ್ಕೇರ್ ಉಲ್ಲೇರಾ? ಓ ಉಮೇಶ್ ಕರ್ಕೇರ್ ಉಲ್ಲೇರಾ? ಉಲ್ಲೇರು ಉಲ್ಲೇರು ಉಲ್ಲೇರು. ಆರವರ ಕುಶಲಪ್ಪ ಗೌಡ ರೀತಿ ಕೊಡುತ್ತೆ ಅರ್ಜೆಂಟ್. ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶರ ನಾರದಮಲ್ಲ ಚಾಂತೇರ್ಲು ಚೆನ್ನೈ ಕೋಟಿ ಕರೆಟ್. ಅಡೆಗೆ ಚಾನ್ಸ್ ಮುಗ್ಗಿಂಡು ಅಂದು ಆಲ್ದೆರ್ಲು ತಯಾರಾವಡು ತಯಾರಾವಡು ಒಂಚೂರು ಪೊಯ್ಯ ಜಾರ್ದನೆ ಮತ್ತೆ ಮಿತ್ ಮಾಡ್ರೆ ಇತ್ತಂಡು. ಆ ಕರ ರಿಪೇರ್ದಾರ್ ಬರೀ ಸಾಧಾರಣದಾರ್ ತಿಗಿಯರ್ ಮುಲು ಬಲ್ಲರು ಅಂಡ್ ಅರ್ನ ಹತ್ಯಾರಿಜ್ಜಿಗೆ ಅರ್ನ ಹತ್ಯಾರಿ ಕೊರತೆರಿಗೆ ಐಕ್ ಉಮೇಶ್ ಒಂಚೂರು ಐಕ್ ವ್ಯವಸ್ಥೆ ಮಲ್ಪೊಡುತ್ತೆ. ಜೋಡುಕನೆ ಕಮಲ ಕೊಟ್ಟು ಮಾತಿನ ಮೊಕ್ಕೆಡೆ ಸಾಕಿಗೆ ಸ್ವಾಗತ ಮಾಡ್ಕೊಂಡು. ಅಣ್ಣ ಆರ್ಕೆದ ಮೋನಪ್ಪಣ್ಣಿ ಗಂತದ ಅಡೆಬಲೆ ಅಣ್ಣ ಉಮೇಶ್ ಕರ್ಕೇರ ಒಂಚೂರು ಬರಿ ಬಲೆ ಉಮೇಶ್ ಕರ್ಕೇರ ಒಂಚೂರು ಬರಿಯ ಪೋಲಿ ವಾ ಬರಿ ಒಲ್ಲಿರಾರು ಬತ್ತೇರು ಮತ್ತೇನಾ ಕೋಟೆ ಕರೆತ ಬರಿಯೇ ಉಮೇಶ್ ಕರ್ಕೇರ್ಲುಲ ಚಂದ್ರಶೇಖರ್ ರೈಕುಲ ಇತ್ತಂಡ ಮೂಲು ಒವೇ ವ್ಯವಸ್ಥೆ ಕೊರತೆ ಪುಜಿ ನಂದು ಅಂಡ ಇತ್ತೆ ಒಂಜಿ ಎಲ್ಲಿ ಎಂಕ್ಲೆ ಕೊರತೆ ಆತಂಡು ಅವು ತಕ್ಷಣ ಎಂಕ್ಲೆಗೆ ಆವಡು ಅಣ್ಣ ಮುನಿಯಾಲ್ ದಕ್ಕಲ್ಲ ಪುತ್ತಿಲ ಕರ್ಪಾಡಿ ದಕ್ಕಲ ಬಲೆ ಮುನಿಯಾಲ್ ದಕ್ಕಲ ಉಳ್ಳಾರು ಪುತ್ತಿಲ ಕರ್ಪಾಡಿ ದಕ್ಕಲ ಬರಡು ಪುತ್ತೂರು ಸರೋವರ ದಕ್ಕಲು ಬರಂಗಯ ನಿಸರ್ಗ ದಕ್ಕಲು ಕಾಂತಾವರ ಬಾಂದೋಡ ದಕ್ಕಲು ಸತ್ಯದೇವತೆ ಈರೆಬಂಡಾಡಿ ಪೆರಾಬೆ ದಕ್ಕಲು ಪುತ್ತೂರು ಬಾಲವನ ತಕ್ಕಲು ಬೆಳ್ತಂಗಡಿ ಬೆಲಾಲು ದಕ್ಕಲು Nallur Bajagoli, Pavoor Nekkala, Mulki ಚಿತ್ರ ಸಾಣದ ಮನೆ, ಅಲಂಗಾರು ಮನೋಲಿಗೆ ಗೊತ್ತು, ಅನಂತಾಡಿ ಬಾಕೆಲ ಗೊತ್ತು, ಕಕ್ಕೆಪದ ಮೈರಶ್ರೀ, ನಿರ್ಮಾಲ್ ಪುಚ್ಚೊಡು ಬೀಡು ಬಿ ಅನಂತಾಡಿ, ನರಿಕೊಂಬು ಕೆದ್ದೇಲು ಗೊತ್ತು, ಬೆದ್ರಾಡಿ ಪುತ್ತಿಲ. ಬಲಿ ಬಲಿ ಅಡೆ ಉಂತದ್ದು ಬಿಡ್ಲಿ. ಛೇ ಕೊಕ್ಕಡ ಹೇಳುಗದ್ದೆ ದೀಪ ಸುರೇಶ್ವರ ನಾಯರ್ದ ಚಾಂತೇರ್ಲು. ಕೊಕ್ಕಡ ಏಳುಗದ್ದೆ ದೀಪಾ ಸುರೇಶ್ವರನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಕೋಟಿಗೆರಡು ಬರನಿಪ್ರ 12.89. ಸಾಲ್ದಿರ್ಲು ಬಲೆ ಬಲೆ ಅಣ್ಣ ಆರ್ ಕೆ ಮೋನಪ್ಪೇರ್ ಹೊರ ಬರೋಡು ಅಣ್ಣ. ಆರ್ ಕೆ ಮೋನಪ್ಪೇರ್ ಬರೋಡು. ಉಮೇಶ್ ಬತ್ನಾರ್ ಒಡೆಯರು ಬತ್ತು ಜರ ಬರಿಯ ಬರಿಯ ಬಂಡರು ಓಲಿರು ಬರಿ ಬರಿ ಬರೋಂದುಲ್ಲೇರು. ಅನಂತಾಡಿ ಸುಮಿತ್ರಾ ವೈಶಾಖ್ ವೈಭವ ಮಡಿವಾಳ್ ನೆರಳು ಚೆನ್ನೈ ಕರೆಕ್ಟ್. ನಚ್ಚಕೊಡಂಗೆ ನರಿಂಗಾಣ ಜಗದೀಶ್ ಶೆಟ್ಟರ್ ನೆರಳು ಕೋಟಿ ಕರೆಕ್ಟ್. ಹಲೋ ಓ ಸಾಲ್ ಬಿಡ್ಪಾವಲ್ಯಾ ಒಂಜಿ ನಿಮಿಷ ಪನ್ಪ ಒಂಜೇ ನಿಮಿಷ. ನಾವರದ ಇಲ್ಲಿ ವಿಭಾಗದ ಸುರೂತ ಸರ್ತಿದ ಸುರೂತ ಸಾಲ್ದಿರಲು ಕರೆಕ್ಟ್ ತಯಾರ ಅಂದು ಅನಂತಾಡಿ ಸುಮಿತ್ರಾ ವೈಶಾಖ್ ವೈಭವ ಮಡಿವಾಳ್ ನೆರಳು ಚೆನ್ನೈ ಕರೆಕ್ಟ್. ನಚ್ಚಕೊಡಂಗೆ ನರಿಂಗಾಣ ಜಗದೀಶ್ ಶೆಟ್ಟರ್ ನೆರಳು ಕೋಟಿ ಕರೆಕ್ಟ್. ಹಲೋ ಓ ಓ ಸುರೂತ ಸಾಲ್ದಿರ್ಲಿನ್ ಬಿಡ್ಪವನಾರು ಪುತ್ತೂರು ಕಂಪ ಸುದರ್ಶನ್ ನಾಯ್ಕರ್ ಅತಾ ವರ್ಷಲ ಸುರೂತ ಸಾಲಿಗೆ ಚಾಲನೆ ಕೊರ್ಪುನಾರ್ ಕೊರ್ಪುನಾರ ಐಕೊಂಜಿ ಲಕ್ಷಣ ಉಂಡು ಅತಾ ಈ ಸರ್ತ ಎಡ್ಡೆ ಲಕ್ಷಣ ಉಂಡು. ಎಲ್ಲ ಮತ್ತ ಬೇಗ ಮುಗ್ಗಿಡು ಕಂಬಳ ಬಿಡ್ರೆ ಜತ ಒಂಚೂರು ಪನ್ಪ ಪನ್ಪರತ ಒಂಚೂರು ಆವ್ ಆವ್. ಅಣ್ಣ ಪುತ್ತೂರು ಸರೋವರದ ಕಲ ಬಾರಂಗಯ್ಯ ತಕಲ ಬಲಣ್ಣ ಕರೆಕ ಬಲೆ. ಪುತ್ತೂರು ಸರೋವರದ ಕಲುಲಾರು ಬಾರಂಗಯ್ಯ ನಿಸರ್ಗ ಚವಣಿರಣ್ಣ ಬಲೆ ಕರೆಕ ಬಲೆ ಕೂಡಲೇ ಬಲೆ. ನಾವರದಲ್ಲಿ ಸಾಲದಗಳು ಸುರೂತ ಸಾಲದಿರಲು ಕರೆಕ್ಟ್ ಇಲ್ಲ. ಹಲೋ ಓ ಓ ಬಿಡ್ಪನೆ ಬಿಡ್ರಣ ಬಿಡ್ಪನೆ ಬಿಡ್ಪನೆ ಇಂಕುಲು ತಯಾರು ಬೋಡ್ತಾರೆ. ಅನಂತಾಡಿ ಸುಮಿತ್ರಾ ವೈಶಾಖ್ ವೈಭವ ಮಡಿವಾಳಲು ಚೆನ್ನೈ ಕರೆಕ್ಟ್. ನಚ್ಚ ಕೊಡಂಗೆ ನರಿಂಗನ ಜಗದೀಶ್ ಶೆಟ್ಟರ್ನಲ್ಲೂ ಕೋಟಿ ಕರೆಕ್ಟ್. ನಾವಿರ್ದ ಎಲ್ಲ ವಿಭಾಗದಲ್ಲಿನ ಸುರೂತ ಸುತ್ತದ ಸುರೂತ ಸಾಲು ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಅನಂತಾಡಿ ಸುಮಿತ್ರಾ ವೈಶಾಖ್ ವೈಭವ ಮಡಿವಾಳನ ಚೆನ್ನೈ ಕರೆಕ್ಟ್ ಬತ್ತನ 11.80. ಬಲೆ ಮುನಿಯಾಲ್ ದಕಲ ಪುತ್ತಿಲ ಕರ್ಪಾಡಿ ದಕಲ್ ಬಲೆ. ಮೋಜಿನ ಸಾಲ ಅಣ್ಣ ಬರಂಗ ದಕಲ್ ಬತ್ತಾರ ಬರಂಗ ನಿಸರ್ಗ ಚವಣೇರು ಅಣ್ಣ ಬಲೆ ಕರೆಕ್ ಬಲೆ. ಬಲೆ ಬಲೆ ಗಂತ ಬಲೆ. ಹಲೋ ಓ ಮೋನಪ್ಪನ ಅಡೆಗೆ ಬೋಡ ಮೋನಪ್ಪನ ಹಿಡಿಯೋರ ಬರೋಡು ಬತ್ತೇರು ಆರು ಅಡ್ರೆಸ್ ಬಲೆ ಗಂತಕ ಬಲೆ. ಏರ್ಲಿರು ಕರೆಕ್ಟ್. ಪುತ್ತೂರು ಸರೋವರ ಹರೀಶ್ ಹರೀಶ್ ಶಾಂತಿಯರ್ ನೆರಳು ಚೆನ್ನೈ ಕರೆಕ್ಟ್. ಬರಂಗಯ್ಯ ನಿಸರ್ಗ ಚವಣಿಯರ್ ನೆರಳು ಕೋಟಿ ಕರೆಕ್ಟ್. ಆಯ್ತಾ ಬರೀಕ್ ಮುನಿಯಾಲ್ದಕಲ್ಲ ಪುತ್ತಿಲ ಕರ್ಪಾಡಿ ದಕಲು ಪುತ್ತಿಲ ಕರ್ಪಾಡಿ ಇಲ್ಲರ ಪುತ್ತಿಲ ಕರ್ಪಾಡಿ ಅಣ್ಣ ಕಾಂತವರ ಬಾಂದೊಟ್ಟು ಸತ್ಯ ಸತ್ಯದೇವತೆ ಹಿರೇಬಂಡಾರಿ ದಕಲು ಕರೆಕ ಬಲೆ ಕಾಂತವರ ಬಾಂದೊಟ್ಟು ಸತ್ಯದೇವತೆ ಹಿರೇಬಂಡಾರಿ ದಕಲು ಬಲೆ ಬಲೆ ಹಲೋ ಓ ಓ ಓ ಅಂತ ಜಲ್ದಿ ಬಿಡ್ಪೋ ಅವ್ರನ್ನ ಕರೆ ಬಿಡ್ರಾಣೆ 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 ಇಜಿಲ್ಲ ಒಂಚೂರು ಕರೆ ರಿಪೇರಿ ಮಲ್ಪ ಇಜಿಲ್ಲ ಬಿಡ್ಪೋ ಬಿಡ್ಪುಣೆ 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 ತಯಾರುಲ್ಲ ತಯಾರುಲ್ಲ ಬೋಡ್ತಾರೆ ಬೊಕ ಮಲ್ಪುಗ ಪುತ್ತೂರು ಸರೋವರ ಅವಿ ಹರೀಶ್ ಶಾಂತಿಯರ್ನೆಲ್ಲು ಚೆನ್ನೈ ಕರೆಕ್ಟ್ ಬರಂಗಯ್ಯ ನಿಸರ್ಗ ಜವಣೇರ್ನೆಲ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆತ್ತ ಪುತ್ತೂರು ಸರೋವರ ಅವಿಸ್ ಹರೀಶ್ ಶಾಂತಿಯರ್ನ 12.07. ಹಲೋ ಓ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನೆಲ್ಲ ಚೆನ್ನೈ ಕರೆಕ್ಟ್ ಪುತ್ತಿಲ ಕರ್ಪಾಡಿ ಪಾರ್ಬಿಟ್ಟು ಅಣ್ಣಿಗೌಡ್ರನೆಲ್ಲ ಕೋಟಿ ಕರೆಕ್ಟ್. ಹಲೋ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ಡ ಪುತ್ತಿಲ ಕರ್ಪಾಡಿ ಪಾರ್ಬಿಟ್ಟು ಅಣ್ಣಿಗೌಡ್ರನೆಲ್ಲ ಸಾಲನ ಪತ್ತೊಂದು ನಡೆದವರ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನೆಲ್ಲ ಗಿಡ ಒಂದು ಬರ್ಪೇರು. ಅಣ್ಣ ಕಾಂತವರ ಬಾಂಧವ್ರ ಸತ್ಯ ದೇವತೆ ಹಿರೇಬಂಡಾರಿ ದಕ್ಕಲ್ ಬಲೆಣ್ಣ ಕರೆಕ ಬಲೆ ಅಣ್ಣ ಗೇಟದಲ್ಲಿ ಬಿಜ್ಜರ ಕಾಂತವರ ಬಾಂಧೊಟ್ಟು ಸತ್ಯದೇವತೆ ಹಿರೇಬಂಡಾರಿ ಪುತ್ತೂರು ಬಾಲವನ ತಕಲ್ಲ ಬೆಳ್ತಂಗಡಿ ಬೆಳಾಲ್ ತಕಲ್ ಬಲೆ ಬಲೆ ಕಾಂತವರ ಬಾಂಧೊಟ್ಟು ತಕಲ್ಲ ಸತ್ಯದೇವತೆ ಹಿರೇಬಂಡಾರಿ ತಕಲ್ ಅಣ್ಣ ಬಲೆ ನಿಖಲ್ ಕರೆಕ ಬೈಜಾರು. ನಾಗರದಲ್ಲಿ ಭಾಗದರ್ಲು ಸಾಲದರ್ಲು ತಡಮಲ್ಪನ್ನೆ ಆ ತಾರೀಕು ಬೋಡಣ್ಣ ಅಣ್ಣ ನಾಲ್ನೇ ಸಾಲ ತಕಲ್ ಬಲೆ ಮೂಜಿನ ಸಾಲ ತಕಲ ಮೂಜಿನ ಸಾಲ ಅಂಡ್ ನಾಲ್ನೇ ಸಾಲ ತಕಲ್ ಕರೆಕ ಬಲೆ ಕಾಂತವರ ಬಾಂಧೊಟ್ಟು ಕಾಂತವರ ಬಾಂಧೊಟ್ಟು ತಕಲ್ ಬಲೆ ಸತ್ಯದೇವತೆ ಹಿರೇಬಂಡಾರಿ ತಕಲ್ ಬತ್ತೇರು. ಐತ ಬರೀಕ ಪುತ್ತೂರು ಬಾಲವನ ತಕಲ ಬೆಳ್ತಂಗಡಿ ಬೆಳಾಲು ಕೊಕ್ಕೊಟ್ಟು ತಕಲ ಬಲೆ ಬೆಳ್ತಂಗಡಿ ತಕಲ್ ಬತ್ತಾರ ಬೆಳ್ತಂಗಡಿ ಬೆಳಾಲ್ ಬಲೆ ಬಲೆ ಕರೆಕ ಬಲೆ ನಾವರದಲ್ಲೇ ಸಾಲ ತಕಲಣ ಸಾಲದ ಪೊರ್ತುಗು ಲೆತ್ತನ ಪೊರ್ತು ಕರೆಕ್ ನಿಕ್ಲು ತಯಾರಿಟ್ಟು ಪೋಡು. ಹಲೋ ಅಲ್ಲೇ ಅವಳು ಏರ್ಲಿರ್ ಮತ್ತ ನಿಗ್ಲು ಏರ್ ಮತ್ತ ಉಳ್ಳಾರು ಎಂಕುಲು ಬಿಡ್ತಾರೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲಿ ಇರ್ಲೋ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಡ ಪುತ್ತುಲ ಕುರ್ಪಾಡಿ ಪಾರ್ಬೆಟ್ಟು ಅಣ್ಣಿಗೌಡರು ಸಾಲು ಬತ್ತೇನ ಹತ್ರ ಮುನಿಯಾಲ್ದಾಗಲು ಗಿಡ ತಂದು ಬತ್ತೇರಿ 11.68. ಅಣ್ಣ ಬಲೆ ಸಾಲದಗಲು ಬಲೆ 11.68. ಕಾಂತವರ ತಕಲು ಬತ್ತಾರ ಕಾಂತವರ ಬಾಂಧವ್ರ ತಕಲು. ಹಲೋ ಓ ಕಾಂತವರ ಬಾಂಧವ್ರ ತಕಲು ಬತ್ತಿಜರತೆ ದಾನ ಬತ್ತಿಜರು ಅಣ್ಣ ಪುತ್ತೂರು ಬಾಲವಣ್ಣ ತಕಲು ಬಲಣ್ಣ ಅಣ್ಣ ನಾವಿರದ ಎಲ್ಲೇ ವಿಭಾಗದ ಸಾಲದ ಬೆಳ್ತಂಗಡಿ ಬೆಳಾಲು ತಕಲು ಬತ್ತಾರ ಬೆಳ್ತಂಗಡಿ ಬೆಳಾಲು ಬೆಳ್ತಂಗಡಿ ಬೆಳಾಲು ಕೊಕ್ಕೋಟ ತಕಲು ಬತ್ತಾರ ಅಣ್ಣ ಒಂಜಿ ಸಾಲದೇರ್ಲು ಏರು ಉಲ್ಲಾರ ಒಂಜಿ ಪಲ್ಲೆ ಮಾರಾಡ ಅಣ್ಣ ಕಾಂತವರ ಬಾಂಧವ್ರ ತಕಲು. ಹಲೋ ರವೀಂದ್ರಣ್ಣ ಓ ಓ ಕಾಂತವರ ಬಾಂಧವ್ರ ತಕಲು ನನ್ನೆಲ್ಲ ಬತ್ತಿಜರ ದಾಲ ಸಮಸ್ಯೆ ಅಂದ ದಾಲ ಪಂತೇರ ಇಜ್ಜತೆ ಇಜ್ಜಿ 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 ಅಣ್ಣ ಕಾಂತವರ ಬಾಂಧವ್ರ ತಗಲು ಏಪಲ್ ಅಂಚೆ ಮಲ್ಪನಗ್ಲು ಹತ್ತಾಗಲು ದಾನೆ ಕತೆ ಬೆರಿತ ಸಾಲದಗಳು ಉಳ್ಳಾರಾ ಬೆರಿತ ಸಾಲದಕಲು ಕಾಂತವರ ಪುತ್ತೂರು ಬಾಲವಣ ತಕಲು ಉಳ್ಳೇರು ಅಣ್ಣ ಬೆಳ್ತಂಗಡಿ ಬೆಳಾಲು ಕೊಕ್ಕೋಟ ತಕಲು ಉಳ್ಳಾರ ಬೆಳ್ತಂಗಡಿ ಬೆಳಾಲು ಕೊಕ್ಕೋಟ ತಕಲು ಅಣ್ಣ ಉಳ್ಳಾರ ನಿಕಲು ಒಂಜಿ ಐನಾಜಿ ಸಾಲದಾಗ ಎತ್ತು ಬನ್ಲಿ ಬರಡು ಬೆರಿ ಬೆರಿತ ನಲ್ಲೂರ ಪೆದಗೋಳಿ ತಕಲ ಪಾವೂರು ನೆಕ್ಕಲ ತಕಲು ಬಲೆ ಮೂಲ್ಕಿ ಚಿತ್ರಪ್ಪ ಸಣ್ಣದ ಮನೆ ತಕಲ ಆಲಂಗಾರು ಮನವಳಿಗೆ ತಕಲು ಬಲೆ. ಹಲೋ ಓ ಆಜಿನ ಏಳನೇ ಸಾಲದಕ್ಕಲು ಪುರ ತಯಾರಾದು ಒಂಜೊಂಜಿ ಪಾಲದಕ್ಕಲು ಬತ್ತದೇರು ಒಂಜೊಂಜಿ ಪಾಲದಕ್ಕಲು ಬತ್ತಂದ ಆಪುಜಿ ಅಣ್ಣ ಕಾಂತವರ ಬಂದೋಡ ತಕಲು ದಾದೆ ಕತೆ ಒಂದು ಬಲೆ ಬತ್ತೀರ ಬಲೆ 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 ಅಣ್ಣ ಮುಲ್ಕಿ ಚಿತ್ರ ಸಾಣದ ಮನೆ ತಕಲು ಬತ್ತಾರದ ನಲ್ಲೂರು ಬಜೆ ಗೋಳಿ ತಕಲ ಪಾವೂರ್ ನೆಕ್ಕಲ ತಕಲು ಬಲೆ ಪಾವೂರ್ ನೆಕ್ಕಲ ಉಳ್ಳಾರ ನಲ್ಲೂರು ಪಜೆಗೋಳಿ ತಕಲು ಬರಡು. ಅಣ್ಣ ಗೇಟ್ ತಕಲು, ಗೇಟ್ ಜವಾಬ್ದಾರಿ ತಕಲು. ಹಲೋ ಬೇಬಿ ಜಾನ್ ಅಲ್ಪ ಭತ್ತ ತಕಲು ಪೂರ ಬುಟ್ಟೆ ಒಳಗೆ ಬುಟ್ಟೆ ನಾಡ್ದು ಎಲ್ಲಿ ಪೂರ ಒಳಗೆ ಮಾಡು. ಹಲೋ ಓ ಓ ಓ ಬಲಣ್ಣ ಬಲ ಗಂಧ ಬಲೆ ಓ ಓ ಅನ್ನ ನಂದು ದಾದಿ ಹಾ ಅದೇ ಹಾ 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 ಅದೇ ಹಾ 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 ಅದೇ ವ್ಯವಸ್ಥೆಯಲ್ಲಿ ಉಲ್ಲ ಮಾತ ಕಂಬಳಡಿಜ್ಜಿ ಉಂಟು. ಈ ಕಂಬಳೋಡು ನಮನ ಕಂಬಳೋಡು ಉಂಟು. ವಿಶೇಷವಾದ ಸರ್ವಧರ್ಮ ಸಮನ್ವಯತೆ ಪ್ರತೀಕವಾದ. ಹ್ಮ್ ಹಲೋ ಹಾ ಹಾ ನನ್ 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 ಕಾಂತವರ ಬಂದುಟ್ಟು ನಿಖಿಲ ಮೋಕ್ಷ ಪೂಜಾರನೆಲ್ಲ ಕೋಟಿ ಕರೆಟ್. ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಬೆ ಪ್ರಸಾದ್ ಶೆಟ್ಟನೆಲ್ಲ ಚೆನ್ನೈ ಕರೆಟ್. ಮತ್ತ ಬೆರಕೆ ಪುತ್ತೂರು ಬಾಲವಣ ತಕಲ ಬೆಳ್ತಂಗಡಿ ಬೆಲಾಲ್ ತಕಲು. ಕಾಂತವರ ಬಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರ್ನೆಲ್ಲ ಕೋಟಿ ಕರೆಟುಲ್ಲ ಚೆನ್ನೈ ಕರೆಟು ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಾಬೆ ಪ್ರಸಾದ್ ಶೆಟ್ಟನೆಲ್ಲ. ಅಣ್ಣ ಬೈಂದೂರು ವಿವೇಕ್ ಈ ತರಕ್ ಬರಡು. ಅಣ್ಣ ಬೆಳ್ತಂಗಡಿ ಬೆಳಾಲ್ ಕೊಕ್ಕೋಟ ತಕಲು ಬರ್ತಾರ. ಬೆಳ್ತಂಗಡಿ ಬೆಳಾಲ್ ಅಣ್ಣ ಸಾಲು ಪತ್ತುವರ್ ನನ್ನ ಕೂಡ್ಲೆ ಕರೆಕ್ ಬಲೆ. ಅಣ್ಣ ನಾವ್ರದ ಎಲ್ಲಿ ವಿಭಾಗದ ಎಲ್ಲ ನಿಜ ಮಾಡ್ರಕ್ಲ ದಯದಿದ್ದು ಗಮನ ಸಾಲೆ ಸಾಲ ಶುರುವಾತನೆ ಸಾಲದ ಹೊರತು ಕರೆಕ್ ಲೆತ್ತನ ಹೊರತು ನಿಗ ಕರೆಕ್ ಬರೋಡೈ ಒಬ್ಬೇ ಕಾರಣಗಳ ತಡಮಲ್ಪ ಜನ. ಅಣ್ಣ ಬೆಳ್ತಂಗಡಿ ಬೆಳಾಲ್ ದಕಲು ಬರ್ತಾರ. ಬೆಳ್ತಂಗಡಿ ಬೆಳಾಲು ಕುಕ್ಕೊಟ್ಟು ದಕಲು. ಬಿಡ್ರ ಬಿಡ್ರಾಣೆ ಬಿಡ್ರಾಣೆ ಕೊಡ್ತಾರೆ. ಕಾಂತವರ ಬಾಂಧವ್ ನಿಖಿಲ್ ಮೋಕ್ಷಿ ಪೂಜಾರಲ್ಲೂ ಕೋಟಿ ಕರೆಟ್ ಸತ್ಯದೇವತೆ ಹಿರೇಬಂಡಾಡಿ ಬೇರಾವೆ ಪ್ರಸಾದ್ ಶೆಟ್ಟರಲ್ಲೂ ಚೆನ್ನೈ ಕರೆಟ್. ಕೋಟಿ ಕರುತ್ತ ಕೋಟಿ ಕರುತ್ತ ಕಾಂತವರ ಬಾಂಧವ್ ನಿಖಿಲ್ ಮೋಕ್ಷಿ ಪೂಜಾರನ್ನ ಕೋಟಿ ಕರೆಟ್ ಬತ್ತನ 12-03. ಅಣ್ಣ ಬೆಳ್ತಂಗಡಿ ಬೆಳಾಲ್ ತಕಲ್ ಬರ್ತಾರ. ಬೆಳ್ತಂಗಡಿ ಬೆಳಾಲ್ ಕೊಟ್ಟು ಅಕ್ಷಿತಾ ಅಕ್ಷಯ್ ಕುಮಾರ್ ನೇರ್ಲು. ಅಣ್ಣ ಉಲ್ಲಾರ ಅಣ್ಣಗಳು ಕರೆಕ್ಟ್ ಇದ್ದಾರಣ ಬಲ್ಲ ಏಜೆಂಟ್ಗಳು ಕರೆಕ್ಟ್ ಇದ್ದ ನೆರ್ಲಂ ಬಿಡ್ಬಾವ. ಹಲೋ ರವೀಂದ್ರಣ್ಣ ಓ ಪುತ್ತೂರು ಬಾಲವನ ತಕಲು ಕರೆಕ್ಟ್ ಬತ್ತು ಬಾರಿ ಪಡ್ತಾನೆ ಅಣ್ಣ. ಬೆಳ್ತಂಗಡಿ ಬೆಳಾಲ್ ಕುಕ್ಕೊಟ್ಟು ಅಕ್ಷಿತಾ ಅಕ್ಷಯ್ ಕುಮಾರ್ ನೆರ್ಲು ನನ್ನ ಬತ್ತಿಗೇರು ಮಕ್ಕಳು ಬೆರೀತ ಸಾಲ ಏರಿಗಿಂದ ನಮ್ಮ ಈತ ಸರ್ತಿ ಎತ್ತು ಬಂದ್ಪ ಬಂದು ಒಂದು ಈ ಸರ್ತಿ ಇಂಚ ದಾನೆ ಕತೆ ಮಗುಲ್ನ ಆಯ್ತಾ ಪಿರಾವದ ಸಾಲ ಮಾತಾಡ್ಲಿರ ಅಣ್ಣ ಮಕ್ಕಳು ದಾನೆ ನಾವರ್ದಿಯಲ್ಲಿ ಆಗಲು ಈ ನಮ್ಮನೆ ಮಲ್ಪೇಜರ ಮಕ್ಕಳ ದಾನೆ ಕತೆ ಇಂಚ ಒಂಜಿ ಸಾಲದಾಗ್ಲು ಬರ್ನ ಒಂಜಿ ಸಾಲದಾಗ್ಲು ಬರ್ರಜ್ಜಿ ಇಂಚ ಮತ್ತೆ ಒಂಜಿ ಸಾಲದಾಗ್ಲು ಮಲ್ಲ ನಾಯರ್ ಪಗರ ದುಡ್ಡು ಆತಂಡು. ಅಣ್ಣ ಬೆಳ್ತಂಗಡಿ ಬೆಳಾಲು ಕುಕ್ಕೋಟ ತಕಲು. ಅಣ್ಣ ಸಾಲು ಪತ್ತುವರ್ ನನ್ನ 2 ನಿಮಿಷದ ಅವಕಾಶ ಉಂಡಿಗ್ಲೆ ಕೂಡಲೇ ಬಲೆ ಇದನ್ನ ಕರೆಕ್ಟ್ ನೆರ್ಲೆ ಬಿಡ್ಬಾವ. ಅಣ್ಣ ಬೆಳ್ತಂಗಡಿ ಬೆಳಾಲ್ ತಕಲು ಬಲೆ ಕರೆಕ್ ಬಲೆ ಉಲ್ಲರ. ಅಣ್ಣ ಗೇಟದಲ್ಪ ಬತ್ತೀರಾಗಲ ಬೆಳ್ತಂಗಡಿ ಬೆಳಾಲ್ ತಕಲು ಬತ್ತಾರ ಅಲ್ಲೇ ಏತು ಪೊರ್ತು ಅಣ್ಣ ಬಿರ್ತ ಸಾಲಕ್ಕಲ್ಲಾರತ ಪಾವೂರ್ ನೆಕ್ಕಳದಕ್ಕಲ್ 4 ಪದಗೋಳಿ ಆಯ್ತು ಬರೀಕ ಮೊಳ್ಕಿ ಚಿತ್ರಾಪ ಅಲಂಗಾರು ಮನೋಳಿಗೆ ಅನಂತಾಡಿ ಬಾಕಿಲ ಗುತ್ತಗಲ ಕಕ್ಕೆ ಬದವು ಮೈರಶ್ರೀ ಬಿ. ಅಣ್ಣ ನಿಕಲ ಬಲೆ ಕಕ್ಕೆಪದವು ಮೈರಾಷ್ಟ್ರ ಬಿ ಅನಂತಾಡಿ ಬಾಕಿಲ ಗೊತ್ತು. ಇತ್ತ ಪುತ್ತೂರು ದಾಖಲ ಬೆಳ್ತಂಗಡಿ ದಾಖಲ ಉಳ್ಳೇರುತ್ತಾ? ಉಳ್ಳೇರು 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 ಉಳ್ಳೇರು. ಹಾ ಆಯ್ತಾ ಬೆರೀತಾ ಸಾಲದಾಗಲು ಬರೋಣ. ನಲ್ಲೂರು ಬಜೆ ದಾಖಲ, ಪಾವೂರು ನೆಕ್ಕಲ ದಾಖಲು, ಮುಲ್ಕಿ ಚಿತ್ರಾಪು ದಾಖಲು, ಅಲಂಗಾರು ಮನೋಳಿ ದಾಖಲು, ಅನಂತಾಡಿ ಬಾಕಿಲ ಗುತ್ತು ದಾಖಲು, ಕಕ್ಕೆಬದ ಮಹಿಳಶ್ರೀ, ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು, ಅನಂತಾರಿ ಸಾಕ್ಷಿ ಚಂದ್ರಶೇಖರ ಗೌಡರು, ನರಿಕೊಮ್ಮು ಗೆದ್ದಲು ಗುತ್ತು ದಾಖಲು, ಬೆದ್ರಾಡಿ ಪುತ್ತಿಲ ದಾಖಲು, ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ದಾಖಲು, ಬೇಜಾವರ ಚಿಕ್ಕಬಾರಿ ದಾಖಲು, ಬೆರೀತ ಸಾಲ್ಗ ಮತ್ತು ತಾರಿ ಪೋಡ್ನಿಗಳು. ಈ ಪೊರ್ತು ನಿಂಚ ಬತ್ತ ತಡಮಲ್ಪರ ಬಲ್ಲಿ ಬಲ್ಲದ ಮಲ್ಲಕ್ಲೆ ಬಲ್ಲದಲ್ಲಿ ಹಾಕ್ಲಿ ಸಮಯ ಬಂತ ನಮ್ಮ ಆ ಸಮಯದ ಉಲಾಯಿ ನಮ್ಮ ಈ ಸಾಲನ್ನು ಮುಗಿತು ಕೊರಡನ್ನ ನಾವಿದ್ದ ಎಲ್ಲಿ ವಿಭಾಗದಲ್ಲೂ ತಡಮಲ್ಪಂದೆ ಬರಡು. ಪುಟ್ರ ಪುಟ್ರ ಪುಟ್ರಾಣೆ ಪುಟ್ರಾಣೆ. ಪುತ್ತೂರು ಬಾಲವನ ಚೇತನ ಪೂಜಾರನೆಗಳು ಕೋಟಿ ಕರೆಕ್ಟ್. ಬೆಳ್ತಂಗಡಿ ಬೆಳಾಲು ಕುಕ್ಕೊಟ್ಟು ಅಕ್ಷಿತಾ ಅಕ್ಷಯ್ ಕುಮಾರ್ ಚೆನ್ನೈ ಬೋಡ್ತಾರೆ. ಪುತ್ತೂರು ಬಿಡ್ತಾರತಾ? ಬಿಡ್ತಾರೆ ಬಿಡ್ತಾರೆ. ಪುತ್ತೂರು ಬಾಲವನ ಚೇತನ್ ಪೂಜಾರನೆಲ್ಲು ಕೋಟಿ ಕರೆ, ಬೆಳ್ತಂಗಡಿ ಬೆಳಲ್ ದಾಖಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ ಕೋಟಿ ಕರೆಟ ಪುತ್ತೂರು ಬಾಲವನ ಚೇತನ್ ಪೂಜಾರನ 11:68. ಅಣ್ಣ ಬಲ ಸಾಲು ಬಲ ನಲ್ಲೂರು ಬಜೆಗಳು ದಕ್ಕಲ ಪಾವೂರ್ನ ಕಳೆದ ಬಲೆ ಕರೆಕ್ ಬಲೆ ಎಂತ ಬಲೆ ಅಣ್ಣ ಬಲೆ ಗಂತ ಬಲೆ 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 ಪಾವೂರ್ನ ಕಳೆದ ಬಲೆ. ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಣ ಒಂಜಿನ ನಂಬರದಲ್ಲೂ ಚೆನ್ನೈ ಕರೆಕ್ಟ್. ಪಾವೂರು ನೆಕ್ಕಲ ವೆಂಕಪ್ಪ ನಾರಾಯಣ ಪೂಜಾರ ನೆರಳು ಕೋಟಿ ಕರೆಕ್ಟ್. ಉಂದವು ಅವಿತ್ತ ದಂಡಲಾಗಿನ ಮಿತುವೈನ. ಹಾ ಅಣ್ಣ ಬೆರಿಕ್ ಮೂಲ್ಕಿ ಚಿತ್ರಾಪದಕ್ಕಲ್ಲ ಅಲಂಗಾರು ಮನೋಲಿಗೆ ದಕ್ಕಲೆ ಐತ ಬೆರಿಕ್ ಅನಂತಾಡಿ ಬಾಕಿಲ ಗುತ್ತದಕ್ಕಲ್ಲ ಕಕ್ಕೆ ಬದವು ಮೈರಾಷ್ಟ್ರ ಬಿ ಎರಮಾಳು ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ವರನ ರಡ ನಂಬರದಲ್ಲ ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ ಗೌಡರಗ್ಲ ನರಿಕೊಂಬು ಕೆದ್ದೇಲು ಗುತ್ತದಕ್ಕಲ್ಲ ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯದಕಲ ಅಣ್ಣ ನಾಬ್ರದಲ್ಲಿ ಸಾಲದಕಲು ತಡಮಲ್ಪರ ಜನ ಕೂಡ್ಲೆ ತಯಾರದು ಬರೋದು ಬರೋದೇ ಪೋಡ್ನಿಕಲ್. ಆಂಜನೇಯ ಸಾಲತೆ ನಲ್ಲೂರು ಪಾವೂರು ನೆಕ್ಕಲನ ನಲ್ಲೂರು ಬಜವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂಜಿನ ನಂಬದಲ್ಲೂ ಚೆನ್ನೈ ಕರೆಟುಲ್ಲ ಪಾವೂರು ನೆಕ್ಕಲ ವೆಂಕಪ್ಪ ನಾರಾಯಣ ಪೂಜಾರ್ನಲ್ಲೂ ಕೋಟಿ ಕರೆಟುಲ್ಲ. ಬುಡ್ರಾಣೆ ಬುಡ್ರಾಣೆ ಉಂತಲೆ ಉಂತಲೆ ಚೂರು ಅಡಿಗೆ ಸರಿ ಮಲ್ ತುತ್ತಲೆ ಬಾಲೆ ಕಂಜಿಲೇನೆ ಒಂಚೂರು ಗಟ್ಟಿ ಮಲ್ ತುತ್ತಲೆ ಅಡಿಗೆ ಲಕ್ಕಲೆ ಲಕ್ಕಲೆ ಅಡಿಗೆ ಒಂಚೂರು ಅಡಿಗೆ ಸರಿ ಮಲ್ ತುತ್ತಲೆ ಬುಡ್ರ ಬುಡ್ರಾಣೆ ಬುಡ್ರಾಣೆ ಉಂತಲೆ ಉಂತಲೆ ಒಂಚೂರು ಸರಿ ಮಲ್ ತುತ್ತಲೆ ಬುಡ್ರಾಣೆ ಆದಿ ಒಂದು ಒಂಚೂರು ಗಟ್ಟಿ ಮಲ್ ತುತ್ತಲೆ ಉಂತಲೆ ಒಂಚೂರು ಸರಿ ಮಲ್ ತುತ್ತಲೆ ತಡಾಪುಣ ಒಂದು ದಾಯ್ ತಡಾಪುಣ ಬಾಲ ಕಂಜುಲು ಓದರಂಡು ಲೆಪ್ಪು ಅತ್ತೆ ಬಾರಿ ಪೊರ್ತಾನು ಬಾರಿ ಪೊರ್ತಾನೊಂದು ಊರ್ ಸರಿ ಮಲ್ ತುತ್ತಲ್ಲ ಅಡಿಗೆ ಹಲೋ ಓ ಈತ ತಡ ಆಪುಜ ಅಂತ ಎರು ಉಂತು ಜತೆ ಸಾಲ್ ನೀವು ಈ ತಡ ಮಲ್ತಡ ದಾದ ಕತೆ ಉಂತುಜಾ ಎರು ಒಂತರಕ್ಕೆ ಏನುಜಿ ಉಡುಪುನ ಅಂತೊಡಿಪುನ ಅಡಿಗೆ ಜೇಪುನೊಂದು ಒಂಚೂರು ಸರಿ ಮತ್ತಲ್ಲ ಅಡಿಗೆ ಉಂತಲೆ ಅಡಿಗೆ ಉಂತಲೆ ಉಂತಲೆ ಒಂಚೂರು ಗಟ್ಟಿ ಮಲ್ ತುತ್ತಲೆ ಅಡಿಗೆ ಬೋಡ್ತೇರೆ ನಲ್ಲೂರು ಬಜವಳಿ ಶಿವಪ್ರಸಾದ್ ಇಲ್ಲ ದಿನೇಶ್ ಭಂಡಾರಿನ ಒಂಜಿ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಪಾವೂರು ನಕಲ ವೆಂಕಪ್ಪ ನಾರಾಯಣ ಪೂಜಾರಿನಲ್ಲೂ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ ನಲ್ಲೂರು ಬಜವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿನ ಒಂಜಿ ನಂಬರ್ದ ಚೆನ್ನೈ ಕರೆಕ್ಟ್ ಬತ್ತನ 11:91 17:35. ಮೂಲ್ಕಿ ಚಿತ್ರ ಪುಸಾಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನೆರಲು ಚೆನ್ನೈ ಕರೆಕ್ಟ್ ಅಲಂಗಾರು ಮನೋಲಿಗೆ ಗುತ್ತು ಕಾರುಣ್ಯ ನಿಲಯ ಅಣಗ ಅಂಚಿತ್ ರೈಕ್ಲಿನ ವಜಿನ ನಂಬರ್ದಿರಲು ಕೋಟಿ ಕರೆಕ್ಟ್ ನೆತ್ತ ಬರಿಕ ಅನಂತಾಡಿ ಬಾಕಿಲ ಗುತ್ತು ದಕಲ ಕೈ ಕಕ್ಕೆ ಬದವು ಮೈರಾಶ್ರೀ ದಕಲ. ಹಲೋ ಓ ನಾವಿರ್ದ ಮಲ್ಲ ವಿಭಾಗಡು ಇನ್ನಿತ ಕೂಟೋಡು 26 ಜೊತೆಯಲ್ಲೂ ಭಾಗವಹಿಸಿದರು. ಸುರೂತ ಸುತ್ತದ ಸಾಲಡು ಆದಿ ಜೊತೆಯರ್ಲಿಗೆ ಒತ್ತೆ 10 ಸಾಲು ಒತ್ತೆ ಏರಗು ಕಕ್ಕಮದೋಬರ್ನಲ್ಲಿ ಬಾಬು ತನಿಯಪ್ಪ ಗೌಡರಿಗೆ, ಹೊಸ್ಮಾರ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರಿಗೆ, ಮಾಣಿ ಸಾಗು ರಾಜೀವಿ ಸಂಜೀವ ಶೆಟ್ಟರ್, ಮೂಲ್ಕಿ ಚಿತ್ರಾಪಸಾನದವನೇ ಅಂಬಿಕಾ ರವೀಂದ್ರ ಪೂಜಾರಿಯಲ್ಲೂ ಚೆನ್ನೈ ಕರೆಕ್ಟ್, ಅಲಂಗಾರು ಮನೋಳಿಗೆ ಗುತ್ತು ಕಾರುಣ್ಯ ನಿಲಯ ಅನಗ ಅಂಚಿತ್ ರೈಕಲ್ನ ಒಂಜಿನ ಬದಿಯಲ್ಲೂ ಕೋಟಿ ಕರೆಕ್ಟ್, ಚೆನ್ನೈ ಕರೆಕ್ಟ ಮೂಲ್ಕಿ ಚಿತ್ರಾಪಸಾರದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿನ ಚೆನ್ನೈ ಕರೆಕ್ಟ್ ಬತ್ತನ 12:26. ಸುಳ್ಯಕಾಂತ ಮಂಗಳ ಸಂದೀಪ್ ಅನುದೀಪ್ ಕುಮಾರ್ನ ಒಂಜಿನ ನಂಬರ್ ದೊರಕಲ, ಬೋಳಗುತ್ತು ಜಗದೀಶ್ ಶೆಟ್ಟನ ಮೂಜಿನ ನಂಬರ್ ದೊರಕಲ, ಜೈ ತುಲ್ನಾಡು ಪುತ್ತೂರು ಬೊಟ್ಟಾಡಿ ಕಿಶೋರ್ ಭಂಡಾರ್ ರೆಗ್ಲ, ಕೊಕ್ಕಡ ಎಲ್ಲುಗದ್ದೆ ದೀಪಾ ಸುರೇಶ್ ರೆಗ್ಲ, ಕೌಡೂರು ಬಿಡಿತೂರು ಸರ್ ಮಾರಪ್ಪ ಭಂಡಾರ್ನ ಒಂಜಿನ ನಂಬರ್ ದೊರಕಲ, ತಲಪಾಡಿ ಕಾರಂತರ ಬಲು ಚಂದ್ರಶೇಖರ ಪಕ್ಕಳಿ ರೆಗ್ಲ, ಬೋಳಗುತ್ತು ಜಗದೀಶ್ ಶೆಟ್ಟನ 2 ನಂಬರ್ ದೊರಕಲ, ಬೊಳಂತೂರು ಬಂಡಸಲ ರಿಯಾನ್ ರಾಮ್ಪ್ರಸಾದ್ ಜಿ ರೈಕ್ಲೆಗ್ಲ, ಮಾಣಿ ಸಾಗು ರಾಜೀವಿ ಸಂಜೀವ್ ಶೆಟ್ಟನ 3 ನಂಬರ್ ದೊರಕಲ, ಬಾಳಯ್ಯ ತಿಂಗಳಾಡಿ ಬಾಳಪ್ಪ ಸುವರ್ಣ ರೆಗ್ಲ, ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯಗಳ, ಪಿತ್ತೋಡಿ ಕಲೈಬೇಲು ಕಂಬಳ ಜವಣೆರೆಗಳ, ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ 2 ನಂಬರ್ ದೊರಕಲ, ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೋಲ್ಡರ್ನ 2 ನಂಬರ್ ದೊರಕಲ, ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲೆಗಳ, ಭಾರ್ಯ ಬಲಿದಡ್ಡ ಗುತ್ತಂಡ ಪರಮೇಶ್ವರ ಡೊಂಬಯ್ಯಗೌಡರಿಗಳ. ನಾವಿರ್ದ ಮಲ್ಲ ವಿಭಾಗದ ಎರ್ಲಿನ ಯಜಮಾನಗಳು ಕರ ನಿರ್ಣಯ ಮಲ್ಪರ ಬರಡು ಬೋಳದ ಗುತ್ತುದಗಲು ಸುಳ್ಯ ಕಾಂತಮಂಗಲಗಳು ಮಾಣಿ ಸಾಗುದಗಲು ನೂಜಿಪ್ಪಾಡಿದಗಲು ಕೃಷ್ಣಾಪುರದಗಲು ಭಾರ್ಯ ಬಳ್ಳಿದಡ್ಡದಗಲು ಉರಿದಿನ ಮಾತ 10 ಸಾಲದ ಎರ್ಲನ ಯಜಮಾನರನಗಲು ನಾವಿದ್ದ ಮಲ್ಲ ವಿಭಾಗದ ಕರ ನಿರ್ಣಯ ಮಲ್ಪ ಬರಡನ್ನ ಅನಂತಾಡಿ ಬಾಕಿಲ ಗುತ್ತು ಹವ್ಯನ್ಸ್ ಗಿರಿಯಪ್ಪ ಪೂಜಾರನಗಲು ಚೆನ್ನೈ ಕರೆಕ್ಟ್ ಕಕ್ಕಬದವ ಮೈರ ಶ್ರೀ ಶಿವಾನಂದ ಸಾಲೆ ಅಂಡ್ರನ ರಡ ನಂಬರ್ ಕೋಟಿ ಕರೆಕ್ಟ್ ನೆತ ಬೆರಕೆ ಎರ್ಮಾಳ ಪಿಚ್ಚೋಟಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ರಡ ನಂಬರ್ ತೆಲಗ್ಲ ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರ್ ನೆರ್ಲಗ್ ಐತ ಬೆರಕೆ ನರಿಕೊಮ್ಮು ಕಿದ್ದೆಲು ಗುತ್ತದಕಲ್ಲ ಬೆದ್ರಾಡಿ ಪುತ್ತಿಗೆ ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನೆಮ್ಮದಿ ನಿಲಯದಕಲ್ ಬರಡು ಐತ ಬೆರಕೆ ಎರ್ಮಾಳ ಪಿಚ್ಚೊಟ್ಟಬೇಡು ಎ ಪೇಜವರ ಚಿಕ್ಕಪರಾರಿಯೇ ಪಣೋಲಿ ಬೈಲು ನೀಲ್ಯದಕಲ್ಲ ಕಡಬ ಅಂಗಡಿ ಮನೆ ತಕಲ್ಲ ತಯಾರಿಪಾಡು ಅಣ್ಣ ಉಂತಲೆ ನಡಪವರ್ಜಿ ದಾಯೆ ದುಮು ದುಂಪ ತುಂಬ ಪರ ಉಂತಲೆ ಅಡೆ ಗುಂತಲೆ ಕುಡ್ರಾಣೆ ಬಿರಜಿ ಬಿರಜಿ ಸರಿ ಮಲ್ ಸರಿ ಮಲ್ ಅಡಿಗೆ ಪಿರಕಣ ಅವರಜ್ಜಿ ಬಲೆ ಬಲೆ ಲೆಪ್ಲೆ ಅಣ್ಣ ನಿಖಲು ಉಂತಲ್ಲ ಅಡಿಗೆ ನಡಪ ಒಂದು ಪೋರ್ಚು ಉಂತಲೆ ಅಣ್ಣ ನಿಖಲು ಒಂಚೂರು ಬರಟ್ ಬಲೆಣ್ಣ ಬರೀ ಬಲೆ ಉಂತಲ್ಲ ಉಂತಲ್ಲ ಸರಿ ಮಲ್ಪ್ಲೆ ಅಣ್ಣ ಒಂದು ದಾದೆ ಒಂದು ದಾಯ ದುಂಬು ದುಂಬ ಪತೊಂಬ ಪರ ಚೂರು ಗಟ್ಟಿ ಮಲ್ ತುತ್ತಲೆ ಉಂತಲ್ಲ ಉಂತಲ್ಲ ಅಡಿಗೆ 10 ಒರ್ಮ ಎಣ್ಮ ಬೋರ್ತಾರೆ ಅನಂತಾಡಿ ಬಾಕಿಲ ಗುತ್ತು ಹವ್ಯನ್ಸ್ ಗಿರಿಯಪ್ಪ ಪೂಜಾರಿಗಳ ಕಕ್ಕೆಬದ ಮೈರಶ್ರೀ ಅಕ್ಷರ ಶಿವಾನಂದ ಸಾಲಿಯಣ್ಣರ ಅಡ್ಡ ನಂಬರ್ ದೇರ್ಲು ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಅನಂತಾಡಿ ಬಾಕಿಲ ಗುತ್ತು ಹವ್ಯನ್ಸ್ ಗಿರಿಯಪ್ಪ ಪೂಜಾರನ ಚೆನ್ನೈ ಕರೆಟ್ ಬತ್ತನ 12:57. ಎರ್ಮಾಳ ಪಿಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ರಡ ನಂಬರ್ ಕೋಟಿ ಕರೆಕ್ಟ್ ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡ ನೆರಳು ಚೆನ್ನೈ ಕರೆಕ್ಟ್ ನೆತ್ತ ಬೆರಕ್ ನರಿಕೊಂಬು ಕಿದ್ದೆಲ್ ಗುತ್ತು ಸಹನಾ ನಿಲಯ ಸಣತ್ ಪೂಜಾರಗಳ ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಪ್ರಶ್ವಿಲ್ ಹಿಮಾಂಶಿರಗಳ ಆಯ್ತು ಬೆರಕ್ ಎರ್ಮಾಳ ಪಿಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಗಳ ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಗಳ ಆಯ್ತು ಬೆರಕ್ ಪಣೋಲಿ ಬೈಲ್ ನೀಲಿಯ ಲಿಂಗಪ್ಪ ಪೂಜಾರಗಳ ಕಡಬ ಅಂಗಡಿ ಮನೆ ಇವಂಗತ ಕರಿಯರಗಳ ನಾವೆಲ್ಲ ಮಲ್ಲ ವಿಭಾಗದಲ್ಲಿ ಕರ ನಿರ್ಮಲ್ ಬರಡು ಬರಡು ಹೊರಲೆತ್ತು ಬಂತ ಅದ ಸಾಲದಿರ್ಲಿ ಬತ್ತ ಆದ್ಯತೆರ್ಲೆ ಒತ್ತೆ ಕಕ್ಕೆ ಬದವದಾಗ್ಲಿಗೆ ಒತ್ತೆ ಹೊಸ್ಮಾರ್ ಸುರಿಶ್ರೀದಾಗ್ಲೆ ಒತ್ತೆ ಮಾಣಿ ಸಾಗು ಬೀಗಿ ಒತ್ತೆ ಬಿಳಿಪಾಡಿ ಕೈಪದಾಗ್ಲಿಗೆ ಒಂಜಿ ನಂಬರ್ದಲ್ಲಿ ಒತ್ತೆ ಕಡೂರು ಬೀಡು ಬಿ ಒತ್ತೆ ಎರ್ಮಾಲ್ ರೋಹಿತ್ ತೆಗ್ದರೆ ಒತ್ತೆ ಬಾಕಿದಾಗಲು ಸಾಲ್ಗೆ ತಯಾರಾದ ಬರೋಡು ಕರ ನಿರ್ಣಯ ಮಲ್ಪರೆ ಬರೋಡನ್ನ ನಾವಿರ್ದ ಮಲ್ಲ ವಿಭಾಗದ 10 ಸಾಲದ ಇರುವ ಜೊತೆಯರ್ಲಿನ ಯಜಮಾನರಾಗಲು ಕರ ನಿರ್ಣಯ ಮಲ್ಪರೆ ದಯದಿ ಇದು ಬರೋಡು ಬುಡ್ರ ಬುಡ್ರಣೆ ಅಣ್ಣ ನರಿಕೊಂಬದಕಲ್ಲ ಬೆದರಾಡಿದಕಲ್ಲ ಅರ್ಥ ನರಿಕೊಂಬದಕಲು ಬೆದರಾಡಿದಕಲು ಹಲೋ ಓ ಪಲ್ಲೆ ಜಿಲ್ಲಾ ಕಂಬಳ ಸಮಿತಿದ ಹಿರಿಯ ತೀರ್ಪುಗಾರರು ಮುಗರಡಿ ಸುಧಾಕರ್ ಶೆಟ್ರು ಈ ಜಿಲ್ಲೆಡು ನಡಪುನಂಚಿನ ಮಾತಾ ಕಂಬಳ ಕುಟ್ಲೆಡು ಕಂಬಳನ್ನು ಪೊರ್ಲುಡು ಸುಧಾರ್ಪುನ ಹಿರಿಯ ತೀರ್ಪುಗಾರರಾಯಿನ ಮುಗರಡಿ ಸುಧಾಕರ್ ಶೆಟ್ರು ಈ ಪೊರ್ತುಡು ನಮ್ಮಡಪ್ಪ ಪುತ್ತೂರದ 32ನೇ ವರ್ಷದ ಕೋಟಿಚೇನೆಯ ಜೋಡುಕರೆ ಕಂಬಳ ಕುಟ್ಟುಡು ಬತ್ತದ ಪಾಲ್ಪಡೊಂದುಲ್ಲೇರಿ ಗೌರವಿತ ಮುಗರಡಿ ಸುಧಾಕರ್ ಶೆಟ್ರನೆ ಕಂಬಳ ಸಮಿತಿದ ಪರವಾದ ಅಂಚನೆ ಸೇರಿದಿನಂಚಿನ ಮಾತ ಕಂಬಳ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲ. ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೈ ಶೆಟ್ಟರ್ ರಡ್ಡ ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರ್ನೆಲ್ಲೂ ಚೆನ್ನೈ ಕರೆಟುಲ್ಲ. ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೈ ಶೆಟ್ಟರ್ ರಡ್ಡೆ ನಂಬರ್ದಲ್ಲೂ 12:41. ನರಿಕೊಂಬು ಕೆದ್ದೆಲು ಗೊತ್ತು ಸಹನ ನಿಲಯ ಸಣತ ಪೂಜಾರ ನೆರಳು ಕೋಟಿ ಕರೆಟ್. ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಫ್ರೆಶ್ವೆಲ್ ಹಿಮಾಂಶಿಯರ್ ನೆರ್ಲು ಚೆನ್ನೈ ಕರೆಟ್ ನೆತ ಬರಿಕೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡದಕಲ ಪೆಜವರ ಚಿಕ್ಕಪರ ಹಿಡ್ದಕಲ ಐತ ಬರಿಕೆ ಪಣೋಲಿ ಬೈಲು ನೀಲ್ಯದಕಲ ಕಡಬ ಅಂಗಡಿ ಮನೆ ತಕಲ ಸೂರ್ಯ ಕುದುರದಕಲ್ಲ ಕೊಯ್ಲ ಒಳಕಡಮ ಕಟ್ಟೆ ಮನೆ ತಕಲ ನೆಂಜೂರು ಪಣಮಣೆ ತಕಲ ಮಾಂಗಾಜಿ ಸತ್ಯಶ್ರೀ ನಿಲಯದಕಲ ಸಾಣೂರು ಸುಂದರ ಕೆ ಆಚಾರಲ ಸಾಲತ್ತೂರು ನುಜಿಬೈಲ್ ಕೊರಗಪ್ಪ ಪೂಜಾರ್ರೆ ನಾವರ್ದಲ್ಲಿ ಸಾಲದಕಲನ ತಯಾರಾದ ಬಲೆ ಬಲೆ ಬಲೆ. ಹಲೋ. ಅಲ್ಲ. ಬಲದ ಬಲ ವಿಭಾಗದಾಗಲಿ 4 ಗಂಟೆ ಕರೆಗೆ ಜಪ್ಪನ ಒಂಚಿನ ಒಂಜಿ ಲೆಪ್ಪುನು ಕೊಡ್ತಾನ ಆಹ್ವಾನ ಮಾಡ್ತದ. ಅಬಿಡ್ ತುಂಬು ನಾವೇಡ್ ದಿಲ್ಲಿ ವಿಭಾಗದ ಸ್ಪರ್ಧೆ ಮುಕ್ತಾಯ ಆವಡು. 4 ಗಂಟೆಗೆ ತಯಾರಾದ ಬಲದ ಮಲ ವಿಭಾಗದಾಗಲಿ ಬೌಡನ್ನ ಎಂಗಳು ಸಾಲನ್ನು ಉತ್ತದ್ನಿಗೆ ಕರೆಗೆ ಜಪಡವ. 4 ಗಂಟೆಗೆ ತಯಾರಾದ ಬೌಡು ಬಲ್ಲುದೆಲ್ಲಿ ಅಂಚನ ಬಲ್ಲದ ಮಲ ವಿಭಾಗದಾಗಲನ್ನ 4 ಗಂಟೆದ ಪುರ್ತಕ್ಕೂ ಸರಿಯಾದ ಎರಲಿನ ಕಟ್ಟದನಿಗೆ ಕರೆಗೆ ಜಪರ ತಯಾರಾದ ಬೌಡು. ನರಿಕೊಂಬು ಕೆದ್ದೇಲು ಗುತ್ತು ಸಹನ ನಿಲಯ ಸನತ್ ಪೂಜಾರ್ ನೆಲ್ಲು ಕೋಟಿ ಕರೆಕ್ಟ್ ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಪ್ರಶ್ವೆಲ್ ಹಿಮಾಂಶಿಯರ್ ನೆರಳು ಚೆನ್ನೈ ಕರೆಕ್ಟ್. ಅಣ್ಣ ನಿಗಲು ಬರಿಟು ತೋಡು ಅಣ್ಣ ನಿಗಲು ಕರೆತ ಬರಿಯ ಗೋಣಿ ಬತ್ತೊಂದು ಬರ್ಪನಕಲು ಒಂಚೂರು ಬರಿಕು ಪೋಡು ಬರಿ ಬರಿಕುತ್ತುಲೆ ಸಾಲ್ದಿರ್ಲು ಅಣ್ಣ ನಿಗಲು ಕ್ಯಾಮರಾದಾರ ಆಕ್ಲೆ ಗೊಂಜಿ ಪಲ್ಲೆ ಅಣ್ಣ ನೀವು ಬದಿಗೆ ಹೋಗ್ಯನಾ ಅಲ್ಲಿ ಒಂದು ಸ್ವಲ್ಪ ಹೇಳಿ. ಬರ್ತಾರೆ ಬರ್ತಾರೆ. ನರಿಕೊಂಬು ಕೆದ್ದೆಲು ಗುತ್ತದಾಗಲೇ ಕೋಟಿ ಕರೆಕ್ಟ್ ಬೆದ್ರಾಡಿ ಪುತ್ತಿಲ್ಲ ನೆಮ್ಮದಿ ನಿಲ್ಲ ತಗಲೆ ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ ಕೋಟಿ ಕರೆತ ಕೋಟಿ ಕರೆತ ನರಿಕೊಂಬು ಕೆದ್ದೆಲು ಗೊತ್ತು ಸಹನ ನಿಲಯ ಸನತ್ ಪೂಜಾರ್ ನೆರಳು 12.65 13.71 ಚೆನ್ನೈ ಕರೆತ. ಓ ಓ ನಮ್ಮ ಹಾ. ಟ್ಯಾಂಕ್ ನೀರು ಬಾರೋ ಟ್ಯಾಂಕ್ ಅಲ್ಪ ಹಾ. ವ್ಯವಸ್ಥಿತವಾದ ವ್ಯವಸ್ಥೆ ಮಾಡ್ತೇವೆ. ಹಾ. ಆಂಡಲ ನಿರ್ಮಾಣ ಪುಚ್ಚೊಟ್ಟು ಬೇಡ ಬಾಲಚಂದ್ರ ಲೋಕಾಯ್ ಶೆಟ್ಟರ್ನ ವಂಜನ ನಂಬರದಲ್ಲಿ ಕೋಟಿ ಕರೆಕ್ಟ್ ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ನ ವಂಜನ ನಂಬರದಲ್ಲಿ ಚೆನ್ನೈ ಕರೆಕ್ಟ್. ಅಲ್ಲೇ ನೀರಂಜನ್. ಟ್ಯಾಂಕ್ದ ಉಳ ಅಲ್ಪ ಓಲು ವ್ಯವಸ್ಥೆ ಮಾಡ್ತಾನ ಇತ್ತ ಪಿದೈಲ ಹಲೋ. ನೀರು ಬಾಡೋದು ಇಲ್ಲ ನೀ ಕೆಸರು ಹಾ. ಕೆಸರುಗದ್ದೆ ಓಟದ ಸೆಮಿಫೈನಲ್ಸ್ ಹಂತದ ಸ್ಪರ್ಧೆಗೆ ತೇರ್ಗಡೆಗೊಂಡಂಚಿನ ಪಟ್ಟಿ ಒಂಜನೇ ಸೆಮಿಫೈನಲ್ಸ್ ಒಂದು ನಿಮಿಷ ಬುಡ್ಪ ಹೊರ್ಚಿ. Vikhyat Shetty Khelo India Udupi, Varun N S D M college Ujire, Ayush R Devadiga Khelo India centre Mangalore, Shavanjeet Alva sports club Moodbidri, Tejas Malla youngster club Mundaje, Shijin Thomas Alva's Moodbidri, Krithik Alva's Moodbidri, Anish Kumar P ultimate sports club Puttur, Abhilash K S D M Ujire, ಬುಕ್ಕ ಅವಿನಾಶ್ ಮಾಲಾ ಮಕ್ಕಳು ಫಸ್ಟ್ ಸೆಮಿಫೈನಲ್ಸ್ ಅರ್ಹತೆಯನ್ನು ಪಡೆದಿದ್ದಾರೆ. ಹಲೋ ಬಿಡ್ಬಾವ್ಲ್ಯಾ? ಬಿಡ್ಬಾವ್ಲಿ, ಬಿಡ್ಬಾವ್ಲಿ. ಹಲೋ ಪಲ್ಲೆ ಎರ್ಲೆಗೆ ನೀರು ಪಾವನ್ನ ಟ್ಯಾಂಕ್ ಅಲ್ಪ ಒಂಜಿ ಫ್ಲಾಟ್ ಪಾರ್ ಮಲ್ದೇರಿ ಐಕೊಂದು ಚೌಕಟ್ಟು ಮಲ್ದಿರಿ ಐತ ಉಲ್ಲೈಡೆ ಎರ್ಲೆಗೆ ನೀರು ಪಾಡೋಡು ಐದು ಪಿದಾಯಿ ನೀರು ಪಾಡ್ರ ಬಲ್ಲಿ ದಯದಿದ್ದು ಒಂಜಿ ಗಮನಿಸಲ್ಲಿ ದಯನ್ ಪಂಡ ಅಲ್ಪ ಮಾತ ಕಿರಿಂಚ ಒಂದುಂಡು ಫ್ಲಾಟ್ ಫಾರ್ಮದ ಉಲೇ ಎರ್ಲೆಗೆ ನೀರು ಪಾಡೋಡು ಟ್ಯಾಂಕ್ ಅಲ್ಪ. ಅಣ್ಣ ಸೂರ್ಯ ಕುದುರದಕ್ಕಲ್ಲ ಒಳಕಡಮ ಕಟ್ಟೆ ಮಾಡತಕ್ಕಲ್ಲ ಸೂರ್ಯ ಕುದುರದಕ್ಕಲ್ಲ ಕೊಯ್ಲ ಒಳಕಡಮ ಕಟ್ಟೆ ಮಾಡತಕ್ಕಲ್ಲ ನೆಂಜೂರು ಪಡ ಮಾಡತಕ್ಕಲ್ಲ ಮಾಂಗಾಜೆ ಸತ್ಯಶ್ರೇಣಿಲಯ ಮಾಂಗಾಜೆ ದಕ್ಕಲು ಬರ್ತಾರ ಮಾಂಗಾಜೆ ಬಲೆ ಬಲೆ ಸಾಣೂರು ಸಾಣೂರು ದಕ್ಕಲ್ಲ ಸಾಲೆತ್ತೂರು ನೊಜುಬೈಲ್ ದಕ್ಕಲ ನಿಕಲ ಬಲೆ ಪುಟ್ಟ ಪುಟ್ಟ. ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂಜನ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟನ ಒಂಜನ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್. ಬಿಡ್ತಾರೆ. ಎರ್ಮಾಲ್ ಪುಚ್ಚೊಟ್ಟು ಬೇಡದಾಗಲಿ ಕೋಟೆ ಕರೆಕ್ಟ್, ಪೇಜಾವರ ಚಿಕ್ಕಪರಾರದಾಗಲಿ ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ ಕೋಟಿ ಕರೆತ ಕೋಟಿ ಕರೆತ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂಜಿ ನಂಬರ್ದರು. ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂಜಿ ನಂಬರ್ದ 12.76. ಪಣೋಲಿ ಬೈಲು ನೀಲಿಯ ಲಿಂಗಪ್ಪ ಪೂಚಾರನೆರ್ಲು ಕೋಟಿ ಕರೆಟ್, ಕಡಬ ಅಂಗಡಿ ಮನೆ ದಿವಂಗತ ಕರಿಯರ್ ನೆರಳು ಚೆನ್ನೈ ಕರೆಟ್. ಎತ್ತ ಬೆರಿಕ್ ಸೂರ್ಯ ಕುದುರು ತಕಲ ಕೊಯ್ಲ ಒಳ ಕಡಮ ಕಟ್ಟೆ ಮನೆ ತಕಲ. ಐತ ಬೆರಿಕ್ ನಿಂಜುರು ಪಣಮನೆ ತಕಲ ಮಾಂಗಾಜೆ ಸತ್ಯ ಶ್ರೀನಿಲಯ ತಕಲ. ಅಣ್ಣ ಕಡಬ ಅಂಗಡಿ ಮನೆ ತಕಲ ಅತ್ತ ಕಡಬ ಅಂಗಡಿ ಮನೆ ತಕಲ ಅಣ್ಣ ಬೈಜಾರ ಅಣ್ಣ ಗೇಟ್ದಲ್ಪ ಬಿಡ್ಲಿ ಉಲಾಯ್ ಬರಡಕಲು ಕಡಬ ಅಂಗಡಿ ಮನೆ ತಕಲು ಕರೆಕ ಬಲೆ ಅಣ್ಣ ಗೇಟ್ದಲ್ಪ. ಅಣ್ಣ ಸೂರ್ಯ ಕುದುರೆ ತಕಲ ಕೊಯ್ಲ ಒಳ ಕಡಮ ಕಟ್ಟೆ ಮನೆ ತಕಲ ಬಲೆ ಕಡಬ ತಕಲು ಬತ್ತೀರಿ. ಸೂರ್ಯ ಕುದುರು ತಕಲು ಬತ್ತಾರ ಸೂರ್ಯ ಕುದುರು ಉಳ್ಳಾರ ಕೊಯ್ಲ ಒಳ ಕಡಮ ಕಟ್ಟೆ ಮನೆ ತಕಲು. ಇದು ಎತ್ತನೇ ಸಾಲು? 72ನೇ ಸಾಲು. ಅಣ್ಣ ಕೊಯ್ಲ ಒಳ ಕಡಮ ಕಟ್ಟೆ ಮನೆ ತಕಲು ಬತ್ತಾರ ಅಣ್ಣ ಕರೇರಿ ಪೇರ್ ತಗಲುಲ್ಲಾರ ನೆಂಜೂರು ತಕಲ ಮಾಂಗಾಜಿ ತಕಲುಲ್ಲಾರತ ಸಾಣೂರು ತಕಲ ಸಾಲೆ ತೋರು ನೋಜಿ ಬೈಲ್ ತಕಲು ಬಲೆ. ಅಣ್ಣ ಕೊಯ್ಲ ಒಳ ಕಡಮ ಕಟ್ಟೆ ಮನೆ ತಕಲು ಬಲೆ ಅಣ್ಣ ಕರೆಕ ಬಲೆ ಕರೆ ರಿಪೇರ್ ತಗಲೇರು. ನೇರ ಪಕಡ್ ನೇರ ಪಕಡ್ಲಿ. ಅಣ್ಣ ಕೊಯ್ಲ ಒಳಕಡಮ ಕಟ್ಟೆ ಮನೆ ತಕಲ್ ಬರ್ತಾರ ಕೊಯ್ಲ ತಕಲ. ಅಣ್ಣ ಸಾನೂರು ತಕಲ್ಲ ಸಾಲೆ ತೊರ್ನೋಜಿ ಬೈಲ್ ತಕಲ್ ಬಲೆ ಸಾನೂರು ಸಾಲೆ ತೊರ್ನೋಜಿ ಬೈಲ್. ಪನೋಲಿ ಬೈಲು ನೀಲ್ಯ ಲಿಂಗಪ್ಪ ಪೂಜಾರನೆಲ್ಲೋ ಕೋಟಿ ಕರೆಟ್, ಕಡಬ ಅಂಗಡಿ ಮನೆ ದೆಮಗತ್ತ ಕರಿಯರ್ ನಿಲ್ಲದಿರಲು ಚೆನ್ನೈ ಕರೆಟ್. ಅಡಿಗೆ ಅಡಿಗೆ ಸರಿ ಮಲ್ಪಡು. ಅಣ್ಣ ಒಳ ಕಡಮ ಕಟ್ಟೆ ಮನೆ ತಕಲ್ ಬರ್ತಾರ ಅಣ್ಣ ಬಂಗಾಡಿ ಸಿನಾನ್ ಬಲ ನಿತ್ತರಕ್ಕೆ. ಇಡೇ ಕಂತುಂತಲೆ. ಅಡೆಗುಂತಲೆ. ಬಿಡ್ತಾರೆ ಬಿಡ್ತಾರೆ. ಪನೋಲಿ ಬೈಲ್ ತಗಲಿ ಕೋಟಿ ಕರೆಕ್ಟ್, ಕಡಬ ಅಂಗಡಿ ಮನೆ ತಗಲಿ ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ ಕೋಟಿ ಕರೆತ ಕೋಟಿ ಕರೆತ ಪನೋಲಿ ಬೈಲು ನೀಲ್ಯ ಲಿಂಗಪ್ಪ ಪೂಜಾರನ ಪನೋಲಿ ಬೈಲು ನೀಲ್ಯ ಲಿಂಗಪ್ಪ ಪೂಜಾರನ 12.79. ಸೂರ್ಯ ಕುದುರು ರಾಜು ವೆಂಕಪ್ಪ ಗೌಡ್ರನೆಲ್ಲ ಚೆನ್ನೈ ಕರೆಕ್ಟ್. ಕೊಯ್ಲ ಒಳಕಡಮ ಕಟ್ಟೆಮನೆ ತುಳಸಿ ಲೋಕೇಶ್ ಗೌಡ್ರನೆಲ್ಲ ಕೋಟಿ ಕರೆಕ್ಟ್. ನೆತ್ತ ಬ್ರೇಕ್ ನೆಂಜೂರು ಪಡಮನೆ ತಕ್ಕಲ ಮಾಂಗಾಜೆ ಸತ್ಯಶ್ರೇಣಿಲಯ ಎತ್ತ ಬ್ರೇಕ್ ಸಾಣೂರು ಸುಂದರಕ್ಕೆ ಆಚಾರಲ ಸಾಲೆತ್ತೂರು ನೊಜಿಬೈಲ್ ಕೊರಗಪ್ಪ ಪೂಜಾರ್ರೆ ಅಣ್ಣ ಬಲನ ಸಾಣೂರು ದಕ್ಕಲ್ಲ ಸಾಲೆತ್ತೂರು ನೊಜಿಬೈಲ್ ದಕ್ಕಲ ಬಲೆ. ಹಲೋ ಓ ಪಲ್ಲೆ ಟಾಂಕಿಡೆ ನೀರು ಇಜ್ಜಿಗೆ ಟಾಂಕಿಡೆ ನೀರ್ದ ಜವಾಬ್ದಾರಿ ನೀರ್ ಬಣ್ಣ ಜವಾಬ್ದಾರಿ ತಗಲಿ. ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ತಕ್ಕಲ್ಲ ಓದಬೆಟ್ಟು ಮುಚ್ಚಾರ ದಕ್ಕಲ ಅಣ್ಣ ನಿಖಲ ಬಲೆ. ಆಯ್ತಾ ಬೇರೆ ಮಾಯ ಬೆಳಾಳು ದಕ್ಕಲ್ಲ ಸುರಕ್ಕೆ ಧ್ಯಾನ್ ಪ್ರಸಾದ್ ರೈಕಲ್ನ ಒಂಜಿ ನಂಬರ್ ದೇರ್ಲು ನಿಖಲ ಬಲೆ. ಹಲೋ ಕೆಸರುಗದ್ದೆ ಓಟಡ್ ಎರಡನೇ ಹಂತದ ಸೆಮಿಫೈನಲ್ಸ್ ಅಂತ ಸ್ಪರ್ಧೆಗೆ ತೇರ್ಗಡೆಗೊಂಡಕ್ಲೆ ಸುಶಾಂತ್ ಸುವರ್ಣ ಆಳ್ವಾಸ್ ಮೂಡಬಿದ್ರೆ, ಅನ್ವಿತ್ ಕಾರ್ಕಳ, ಕಿರಣ್ ಉದ್ದಪ್ಪ ಆಳ್ವಾಸ್ ಮೂಡಬಿದ್ರೆ, Sinan Bangadi, Vishwanath Kumar S D M, Manish Kumar Srirama PU college Kalladka, Aditya G S D M sports club Ujire, Krishna Shetty Mangalore, Abhishek Kalladka, Prajwal Kadeshwala. ಈ 10 ಜನ ಜೋಕುಳು ಸೆಮಿಫೈನಲ್ಸ್ ಅಂತ ಸ್ಪರ್ಧೆಗೆ ಆಯ್ಕೆ ಆಗ್ತಾರೆ. ಅಣ್ಣ ಸಾನೂರು ದಕ್ಕಲು ಸಾಲೆತ್ತೂರು ನೂಜಿಬೈಲ್ ದಕ್ಕಲು ಬರ್ತಾರಾ? ಸಾನೂರು ದಕ್ಕಲು ಸಾಲೆತ್ತೂರು ನೂಜಿಬೈಲ್ ದಕ್ಕಲು ಅಣ್ಣ ಕರಕ ಬಲೆ ನಿಕ್ಲಿಕ್ಕೆ ಸಾಲು ಸಾನೂರು ದಕ್ಕಲ ಸಾಲೆತ್ತೂರು ನೂಜಿಬೈಲ್ ದಕ್ಕಲ ಅಣ್ಣ ನಿಕ್ಲು ಬಲೆ. ಸೂರ್ಯ ಕುದುರು ರಾಜು ವೆಂಕಪ್ಪ ಗೌಡರ್ನೆಲ್ಲು ಚೆನ್ನೈ ಕರೆಕ್ಟ್ ಕೊಯ್ಲ ಒಳಕಡಮ್ಮ ಕಟ್ಟೆಮನೆ ತುಳಸಿ ಲೋಕೇಶ್ ಗೌಡ್ರನೆಲ್ಲು ಕೋಟಿ ಕರೆಕ್ಟ್. ಮಾಯ ಬೆಳಾಳು ದಕ್ಕಲ್ಲ ಸುರಕ್ಕೆ ದಕ್ಕಲ ಬಲೆ ಸುರಕ್ಕೆಯೇ ಮಾಯ ಬೆಳಾಲು. ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ಪುದುಬೆಟ್ಟು ಮುಚ್ಚಾರು. ಅಣ್ಣ ಸಾಣೂರು ಸಾಣೂರು ದಕ್ಕಲುಲ್ಲಾರ ಸಾಲೆತ್ತೂರು ದಕ್ಕಲುಲ್ಲಾರ ಅಣ್ಣ ಗೇಡ್ದಲ್ಲ ಬಲಣ್ಣ ಗೇಡ್ದಲ್ಪ ಸುಧನ ಸುದರ್ಶನ್ ನಾಯ್ಕರ್ ಗೇಡ್ದಲ್ಪ ಸಾಣೂರು ದಕ್ಕಲ ಸಾಲೆತ್ತೂರು ದಕ್ಕಲ ಬರ ಬಲೆ ಬಲೆ. ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ತಕ್ಕಲ್ಲ ಪುದುಬೆಟ್ಟು ದಕ್ಕಲ ಬಲೆ. ಅಣ್ಣ ಉಂತಾಯ ಆತ ಎದುರು ಎದುರು ಪತ್ತೊಂಬ ಪಾರ ಒಂಚೂರು ಉಂತ ಕೊರ್ಲೆ ಪತ್ತೊಂದೆ ಬೋಪಣ ಉಂತಲೆ ಉಂತಲೆ. ಓಡ್ತಾರೆ ಸೂರ್ಯ ಕುದೂರು ತಗಲೆ ಚೆನ್ನೈ ಕರೆಕ್ಟ್ ಕೊಯ್ಲ ಒಳಕಡಮ್ಮ ಕಟ್ಟೆ ಮನೆ ತಗಲೆ ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಸೂರ್ಯ ಕುದುರು ರಾಜು ವೆಂಕ 13.07. ಓ ಬಲ್ಲುದೆಲ್ಲಿ ಅಂಚಿನ ಬಲ್ಲದ ಮಲೆ ವಿಭಾಗದಗಳನ್ನ ಕಡುತ್ತಾರತ್ನಗಳ ಬಲೆ ಮಂಜಡಿ ಬಲೆ. ನೆಂಜೂರು ಪಡಮನೆ ಅಮಯ್ ಶೆಟ್ಟರ್ನಲ್ಲೂ ಚೆನ್ನೈ ಕರೆಕ್ಟ್ ಮಾಂಗಾಜೆ ಸತ್ಯ ಶ್ರೀನಿಲಯ ಗಣೇಶ್ ಸಾಲೆ ಅಂಟರ್ನೆಲ್ಲ ಕೋಟಿ ಕರೆಕ್ಟ್. 4 ಗಂಟೆಗೆ ತಯಾರಾದ ಬೋರ್ಡ್ ಬಂತಂದ್ರೆ 4 ಗಂಟೆ ಒಂದು ಬರ್ತಂದ್ರೆ ಬಲ್ಲದ ಮಲೆ ಇಲ್ಲಿ ಅಂಚನೆ ಬಲ್ಲದ ಮಲೆ ವಿಭಾಗದಗಳನ್ನ ಕಡುತ್ತಾರತ್ನಗಳ ಮಂಜೊಟ್ಟಿಗೆ ಬರೋಡು. ಹಲೋ ಓ ಒಂದು ಸಾಲು ಏತ್ ಸಾಲು ಮುಟ್ಟ ಮಲ್ಪರ ಅವು ಪನ್ಪೆನ್ ಆಗ್ಲಿ ಬರೋಡೆ ತಯಾರಾದ ಬರೋಡೆ. ಓಣ ಹಲೋ ಓಕೆ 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 ಕೆಸರುಗದ್ದೆ ಓಟದ ಮೂರನೇ ಸೆಮಿಫೈನಲ್ಸ್ ಅಂತ ಸ್ಪರ್ಧೆಗೆ ಆಯ್ಕೆ ಆಯ್ತು Puneeth Shetty Ballamanja, Naveen Kadaba, Mahesh S D M Ujire, Guruprasad Banari ultimate sports club Puttur, Akshit Kumar Amrita Nilaya Uppinangady, Darshan Poojary Mudur Kondibettu, Shanti Alva's Moodbidri, Ganesh Shankar Karnataka athletic academy, Yashwant Alva's Moodbidri, ಬುಕ್ಕ ಸುಮಂತ್ ಸರ್ವೆ ಪುತ್ತೂರು. ಎರಡನೇ semifinals bib number 161 Shreyas Kumar Karkala. ಉಂತಲೆ ಉಂತಲೆ ಬಿಡ್ರಣೆ ಬಿಡ್ರಣೆ ಅಣ್ಣ ಸಾಲೆತ್ತೂರು ದಕ್ಕಲ ಸಾಣೂರು ದಕ್ಕಲ ಸಾಲೆತ್ತೂರು ದಾಖಲೆ ಬಲೆ ಎದುರು ಬಲೆ. ಅಣ್ಣ ಪುದುಬೆಟ್ಟು ದಾಖಲೆ ಬರ್ತಾರ? ಪುದುಬೆಟ್ಟು, ಪುದುಬೆಟ್ಟು ಮುಚ್ಚಾರ್. ಹಲೋ. ಅಲ್ಲೇ. ಬಿಡ್ತಾರಾ? ಬಿಡ್ರ ಬಿಡ್ರಣ್ಣ. ಒಂದು ನಿಮಿಷ. ಈಲಪಾಡಿ ಅರಮನೆ ಅಜಿತ್ ಕುಮಾರ್ ಜೈನ್ರು ಕಂಬಳದ ಫ್ಲಾಗ್ದ ತೀರ್ಪುಗಾರರು ಶ್ರೀಯುತ ಈದುಪಾಡಿ ಅರಮನೆ ಅಜಿತ್ ಕುಮಾರ್ ಜೈನ್ರು ಪೊರ್ತುಗು ಸರಿಯಾದ ಪುತ್ತೂರ್ದ ಕೋಟೆ ಚೆನ್ನೈ ಜೋಡುಕರ ಕಂಬಳ ಬೈದಿರಿ ಶ್ರೀಯುತ ಅಜಿತ್ ಕುಮಾರ್ ಜೈನ್ರನ್ನು ಕಂಬಳ ಸಮೇತ ಪರವಾದ ಸಮಸ್ತರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಚೂ ಸರಿ ಮಲ್ತುತ್ತಲ್ಲ ನಡಪ ಒಂದು ಪೋರ್ಚು ಉಂತಲ್ಲ ಅಡಿಗೆ ಓಡ್ತಾರೆ. ನಿಂಜೂರು ಪಡಮನೆ ದಕ್ಕಲು ಚೆನ್ನೈ ಕರೆಕ್ಟ್, ಮಾಂಗಾಜೆ ಸತ್ಯಶ್ರೀ ನಿಲಯ ದಕ್ಕಲು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ್ತ, ಚೆನ್ನೈ ಕರೆತ್ತ, ಚೆನ್ನೈ ಕರೆತ್ತ ನಿಂಜೂರು ಪಡಮನೆ ಅಮೈ ಶೆಟ್ರ್ ನೆರ್ಲು 12:49 16:60. ಸಾಣೂರು ಸುಂದರ ಕೆ ಆಚಾರ್ಯನರ್ಲು ಕೋಟಿ ಕರೆಕ್ಟ್, ಚೆನ್ನೈ ಕರೆಕ್ಟ್, ಕೋಟಿ ಕರೆಕ್ಟ್. ಸಾಲೆತ್ತೂರು ನುಜಿಬೈಲ್ ಕೊರಗಪ್ಪ ಪೂಜಾರನೆರ್ಲು ನೆತ್ತ ಬರೀಕ್ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಘಣ ಮರ್ತಕಲ್ಲ ಪುದುಬೆಟ್ಟು ಮುಚ್ಚಾರದಗಲ ಐತ ಬರೀಕ್ ಮಾಯ ಬೇಳಾಳದಕಲ್ಲ ಸೊರಕೆ ದಗಲ. ಬಿಡ್ರ ಬಿಡ್ರಣೆ. ಜೋರ್ ಗಟ್ಟಿ ಮಲ್ತುತ್ತಲೆ. ಬಿಡ್ರ ಬಿಡ್ರಣೆ ಬಿಡ್ರಣೆ ಅಡೆಗೊಂತವಡು. ಅಡೆಗುಂತಲೆ ಅಡೆಗುಂತಲೆ. ತುಂತಲೆ ಅಡೆಗುಂತವಡು ಕುಂತವಡು. ಓಡ್ತಾರೆ. ಸಾಣೂರು ಸುಂದರಕ್ಕೆ ಆಚಾರ್ಯನೆರ್ಲು ಚೆನ್ನೈ ಕರೆಕ್ಟ್, ಕೋಟಿ ಕರೆಕ್ಟ್. ಸಾಲೆತ್ತೂರು ಬೈಲು ಕೊರಗಪ್ಪ ಪೂಜಾರನೆರ್ಲು. ಚೆನ್ನೈ ಕರೆತ್ತ, ಚೆನ್ನೈ ಕರೆತ್ತ, ಚೆನ್ನೈ ಕರೆತ್ತ ಸಾಣೂರು ಸುಂದರಕ್ಕೆ ಆಚಾರ್ಯನೆರ್ಲು 12:84. ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಗೂರು ಮೇಘಿನ ಮನೆ ಯುವಕರ ಗಣಪ ಭಂಡಾರನೆರ್ಲು ಕೋಟಿ ಕರೆಕ್ಟ್, ಪೂರ್ಬೆಟ್ಟು ಮುಚ್ಚಾರು ಚೇತನ್ ಕುಮಾರ್ ನೆರ್ಲು ಚೆನ್ನೈ ಕರೆಕ್ಟ್. ಬೆರಿಕ ಮಾಯ ಬೆಳಲು ಮಿನಂದೆಲು ಚಿನ್ನಪ್ಪ ಗೌಡ್ರಗ್ಲ ಸೊರಕೆ ಧ್ಯಾನ್ ಪ್ರಸಾದ್ ರೈಕ್ಲ ಒಂಜಿನ ನಂಬರ್ದಲ್ಲಗ್ಲ ಆಯ್ತು. ಬೆರಿಕ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರಗ್ಲ ಶ್ರೀ ವಿಷ್ಣು ಚವಣೆರ ಕೂಟ ಅಜಲ್ ಕದಕ್ಲಗ್ಲ ಆಯ್ತು. ಬೆರಿಕ ಕಕ್ಕೆಬದವು ಆನಂದ ಮಜಲು ಕೇಶವ ದುಗ್ಗಪ್ಪ ಗೌಡ್ರಗ್ಲ ಪೇಜಾವರ ಚಿಕ್ಕಪ್ಪರಾರು ಶಾರದ ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಗ್ ಆಯ್ತು. ಬೆರಿಕ ಪಣೋಲಿ ಬೈಲು ಬೊಳ್ಳಾಯಿದಕಲ್ಲ ಆಳದಂಗಡಿ ಆರ್ಕಿಜದಕಲ್ಲ ಬಲೆ. ಪುಟ್ರ ಪುಟ್ರಾಣೆ ಪುಟ್ರಾಣೆ. ಅಣ್ಣ ಸೊರಕೆ ತಗಲ ಸೊರಕೆ. ಅಣ್ಣ ಮಂಗಳೂರು ಅಶೋಕ್ ನಗರದ ಶ್ರೀ ವಿಷ್ಣು ಚವಣೇರ್ ಕೋಟ ತಗಲ್ ಬಲೆ ಬಲೆ ಕರೆಕ್ ಬಲೆ. ಮಂಗಳೂರು ಅಶೋಕ್ ನಗರ ವಿಷ್ಣು ಚವಣೇರ ಕೋಟ ರೆಡ್ ಬಾಲ್ ಕೋಟ ಬಲೆ. ಉಂತಲೆ ಉಂತಲೆ ಉಂತಲೆ. ಉಂತಲೆ ನಡಪ ಒಂದು ಪರ ಜಡೆಗೆ ಉಂತಲೆ ಒಂತ ಉಂತಲೆ ಅಡೆಗೆ ನಡಪ ವರ್ಚ ಉಂತಲೆ ಅಡೆಗೆ ಬುಡ್ರ ಬುಡ್ರಣ ಬುಡ್ರಣೆ ಬರ್ತಾರೆ. ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮಗನ ಮನೆ ದಿವಾಕರ ಗಣಪ ಮಂಡಾರಿನೆರಳು ಕೋಟಿಕರಟ್ ಚೆನ್ನೈ ಕರೆಟ್ ಪುದುವೆಟ್ಟು ಮುಚ್ಚಾರು ಚೇತನ್ ಕುಮಾರ್ ನೆರಳು. ಕೋಟಿಕರೆತ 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 ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮಗನ ಮನೆ ದಿವಾಕರ ಗಣಪ ಭಂಡಾರ ನೆರಳು 12:61. ಮಾಯ ಬೆಳಲು ಮಿನಂದೆಲು ಶಿಣಪ ಗೌಡ್ರನೆರಳು ಕೋಟಿ ಕರೆಟ್ ಸುರಕೆ ಧ್ಯಾನ್ ಪ್ರಸಾದ್ ಸೈಕಲ್ನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಟ್ ಮಲ್ಲಾಂಚನೆಯಲ್ಲಿ ಧೈರ್ಯ ಗಮನಿಸಾವು 4 ಗಂಟೆ ಕರೀ 4 ಗಂಟೆ ಕಟ್ಟದ ಬರೋಡು ಒಂದು ಬಂತ ಮಂಜಟ್ಟಿಯಾಗ ಒಂಜಿ ಬಾಲ್ದಕ್ಕುಲ್ಲ ಬತ್ತನ ತೋಜ್ಜಿ ನಿಕುಲು ಬತ್ತರ ನಂದ ವಾಹನ ತೋಡಿತ್ತುಂಡಲ್ಲ ಆ ಸಾಲೇನು ಉಂತ ಅದನ್ನ ಕ್ಲೀನ್ ಕರೆಕ್ ಜಬಡಬ ದಯದೀದ್ ಗಮನಿಸಲೆ. ಹಲೋ ಪಲ್ಲ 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 ನಾವರ್ನ ಮಲ್ಲ ವಿಭಾಗ ಇಂತ ಕೂಟೋಡು 20 ಆಜಿ ಜೊತೆ ಕೂಟೋಡು ಭಾಗವಹಿಸದ ಸುರೂತ ಸರ್ತಿದ ಸಾಲು ಎಂಚ ಆರ್ ಜೊತೆ ಒತ್ತೆ ಇರುವ ಜೊತೆ 10 ಸಾಲು ಒತ್ತೆ ಏರೆಗ್ ಕಕ್ಕೆ ಬರೋ ಬೆರಂಗಾಲ ಬಾಬು ತನೇಪ ಗೌಡ್ರೆಗ್ ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರೆಗ್ ಮಾಣಿಸಾಗು ರಾಜೀವಿ ಸಂಜೀವ ಶೆಟ್ಟರ್ನ 2 ನಂಬರ್ ದರ್ಲೆಗ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಗು ಭಂಡಾರನ 1 ನಂಬರ್ ದರ್ಲೆಗ್ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ 2 ನಂಬರ್ ದರ್ಲೆಗ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆರೆಗ್ ಸಾಲ್ ಎಂಚ ಬೋಳಗುತ್ತು ಜಗದೀಶ್ ಶೆಟ್ಟರ್ನ 1 ನಂಬರ್ ದರ್ಲೆಗ್ಲ ಸುಳ್ಯಕಾಂತ ಮಂಗಲ ಸಂದೀಪ್ ಅನುದೀಪ್ ಕುಮಾರ್ನ 2 ನಂಬರ್ ದರ್ಲೆಗ್ಲ ಮಾಣಿಸಾಗು ರಾಜೀವಿ ಸಂಜೀವ ಶೆಟ್ಟರ್ನ 1 ನಂಬರ್ ದರ್ಲೆಗ್ಲ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ 1 ನಂಬರ್ ದರ್ಲೆಗ್ಲ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲ್ಯಾನ್ರೆಗ್ಲ ಬಾರ್ಯ ಬಳ್ಳಿದಡ್ಡ ಗುತ್ತಿಯಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡ್ರೆಗ್ಲ ಸುಳ್ಯಕಾಂತ ಮಂಗಲ ಸಂದೀಪ್ ಅನುದೀಪ್ ಕುಮಾರನ 1 ನಂಬರ್ ದರ್ಲೆಗ್ಲ ಬೋಳದಗುತ್ತು ಜಗದೀಶ್ ಶೆಟ್ಟರ್ನ 3ನೇ ನಂಬರ್ ದರ್ಲೆಗ್ಲ ಜೈ ತುಳುನಾಡು ಪುತ್ತೂರು ಬೊಟ್ಟಾಡಿ ಕಿಶೋರ್ ಭಂಡಾರೆಗಳ ಕೊಕ್ಕಡೆ ಎಳ್ಳುಗದ್ದೆ ದೀಪಾ ಸುರೇಶರೆಗಳ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ 1 ನಂಬರ್ ದರ್ಲೆಗಳ ತಲಪಾಡಿ ಕಾರಂತರ ಬಾಲು ಚಂದ್ರಶೇಖರ ಪಕ್ಕಳೆರೆಗಳ ಬೋಳದಗುತ್ತು ಜಗದೀಶ್ ಶೆಟ್ಟರ್ನ 2 ನಂಬರ್ ದರ್ಲೆಗಳ ಬೋಳಂತೂರು ಬಂಡಾರ್ ಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕ್ಲೆಗಳ ಮಾಣಿಸಾಗು ರಾಜೀವಿ ಸಂಜೀವ್ ಶೆಟ್ಟರ್ನ 3ನೇ ನಂಬರ್ ದರ್ಲೆಗಳ ತಿಂಗಳಾಡಿ ಬಾಲಯ ಬಾಲಪ್ಪ ಸುವರ್ಣರೆಗಳ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯಗಳ ಪಿತ್ತೋಡಿ ಕಲಾಯಿ ಬೈಲು ಕಂಬಳ ಜವನ್ಯರೆಗಳ ಬೆಳ್ಳಿಪಾಡಿ ಕೇಶವ ಮಾಂಕು ಭಂಡಾರಿನ 2 ನಂಬರ್ ದರ್ಲೆಗಳ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ 2 ನಂಬರ್ ದರ್ಲೆಗಳ ಬಿಡ್ಬೇರಾ ಬಲೆ ಕೋಟಿಕರೆ ಬೋಳದ ಗುತ್ತು ಏಗಿ ಚೆನ್ನೈಕರೆ ಸುಳ್ಯಕಾಂತ ಮಂಗಲ ಬೀಗಿ ಮಾಣಿಸಾಗು ಏಗಿ ಕೋಟಿಕರೆ ಚೆನ್ನೈಕರೆ ನೂಜಿಪ್ಪಾಡಿ ಏಗ್ ಕೃಷ್ಣಾಪುರ ನಡುಮನದ ಕ್ಲೇ ಕೋಟಿಕರೆ ಬಾರಿಯ ಬಳ್ಳಿದ ಗುತ್ತಂಡದ ಕ್ಲೇ ಚೆನ್ನೈಕರೆ ಸುಳ್ಯಕಾಂತ ಮಂಗಲ ಏಗ ಕೋಟಿಕರೆ ಬೋಳದ ಗುತ್ತು ಸೀಗಿ ಚೆನ್ನೈಕರೆ ಜೈ ತುಳುನಾಡು ಪುತ್ತೂರು ಬೊಟ್ಟಾಡಿಗೆ ಕೋಟಿಕರೆ ಕೊಕ್ಕಡ ಎಳ್ಳುಗದ ದಕ್ಲೆ ಚೆನ್ನೈಕರೆ ಕೌಡೂರು ಬೀಡು ಏಗ್ ಚೆನ್ನೈಕರೆ ತಲಪಾಡಿ ಕಾರಂತರ ಪಾಲದಕ್ಲೆ ಕೋಟಿಕರೆ ಬೋಳದ ಗುತ್ತು ಬೀಗ್ ಕೋಟಿಕರೆ ಬೋಳಂತೂರು ಬಂಡಸಾಲೆಗೆ ಚೆನ್ನೈಕರೆ ಮಾಣಿಸಾಗು ಸೀಗಿ ಚೆನ್ನೈಕರೆ ಬಾಲಯ ತಿಂಗಳಾಡಿ ದಾಖಲೆಗೆ ಕೋಟಿಕರೆ ಅನಂತಾಡಿ ದಾಖಲೆ ಕೋಟಿಕರೆ ಪಿತ್ರೋಡಿ ಕಲಾಯಿ ಬೈದಕ್ಲೆ ಚೆನ್ನೈಕರೆ ಬೆಳ್ಳಿಪಾಡಿ ಕೈಪ ಬೀಗ ಕೋಟಿಕರೆ ನೋಜಿಪಾಡಿ ಬೀಗ ಚೆನ್ನೈಕರೆ. ಪುಟ್ರಾಣೆ ಪುಟ್ರಾಣೆ ಉಂತಲೆ ಅಡೆಗೆ ಉಂತ ಅಡೆಗೆ ಉಂತ ನಡಪ ಅವ್ರು ಚುಂತಲೆ ಬರ್ತಾರೆ. ಮಾಯಿ ಮಾಯ ಬೆಳಾಲು ದಕ್ಲೆ ಕೋಟಿಕರೆಟ್ಟೆ ಸೊರಕೆ ದಕ್ಲೆಗೆ ಚೆನ್ನೈ ಕರೆ. ಕೋಟಿಕರೆತ್ತ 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 ಮಾಯ ಬೆಳಾಲು ಮಿನಂದೇಲು ಶೀನಪ್ಪ ಗೌಡ್ರ ನೆರಳು 12:83. ಕಕ್ಕಬದವ್ ಆನಂದ ಮಜಲು ಕೇಶವ ದುಗ್ಗಪ್ಪ ಗೌಡ್ರ ನೆರಳು ಕೋಟಿ ಕರೆಟ್ ಪೇಜಾವರ ಚಿಕ್ಕಪರದ ಶಾರದ ಸತೀಶ್ ಶೆಟ್ಟರ್ನ 2 ನಂಬರ್ ಚೆನ್ನೈ ಕರೆಟ್. ನೆತ್ತ ಮಂಗಳೂರು ಅಶೋಕ್ ನಗರದಕಲ ಶ್ರೀ ವಿಷ್ಣು ಜವಣರ ಕೂಟ ಅಜಲ್ ಕದಕಲ್. ಇತ್ತ ಬರಿಕ್ ಪನ್ನೊಳ್ಳಿ ಬೈಲು ಬೊಳ್ಳಾಯಿ ತಕಲ್ಲ ಆಳದಂಗಡಿ ಅರ್ಕಿ ಜದಕಲ್. ಹಲೋ ಸುಧಾನ. ಓ ಓ ಬಲ್ಲದ ಇಲ್ಲಿ ಅಕ್ಲಂಚನೆ ಬಲ್ಲದ ಮಲ್ಲಕಲು ತಯಾರಾದ ಬತ್ತೇರ್ನಾಂಡ ಸಾಲು ಉಂತ ದಂಡಲ ಅಕ್ಲಿನ ಕರೆಕ್ ಜಪ್ಪನ ಖಂಡಿತಾತೆ. ಅವು ಖಂಡಿತನೇ ಕರೆಕ್ಟ್ ಇತ್ತನ ಅಕ್ಲಿನ ತೊಂಡಾಂಡ ಅಕ್ಲು ಬತ್ತೇರ್ಂಡ. ಅವ ಇತ್ತ ಮುಲ್ಪ ಮೊಗಲ್ ಕೇನೊಂದಲ್ಲ ಇತ್ತ ಸಾಲದೇರ್ಲು ಕರೆಕ್ಟ್ ಉಳ್ಳತೆ. ಸಾಲ ಮುಗಿತದೇನಾ ಅತ್ ಬಲದ ಮಲ್ಲಕಲು ಬಲದ ಇಲ್ಲಕಲು ಬತ್ತದ ಜಪಡ ಇನ್ ಪಕ್ಕ ನಂದು ಸಾಲ ಬತ್ತನ ಜಪಡ ಉನ್ನೆ ಸಾಲ ಅವ್ರು ಗೇಟದ ಉಲಾಯಿ ಬತ್ತನಕ್ಲೆ ಸಾಲ ಮಲ್ಪಗ ಬಾಕಿದಕ್ಲೇನು ಮುಂತಾಗ. ಅಂಚಂಡ ಬಲದ ಇಲ್ಲಿ ಅಂಚನೆ ಬಲದ ಮಲ್ಲಕಲು ಕೂಡ್ಲೆ ಕಟ್ಟ ತಯಾರದ ಬರೋಡೈತೆ. ಅಕಲು ಒಂಜಿ ಜೊತೆ ಎರಡು ಜೊತೆ ಬತ್ತೇನ ಒಂಜಿ ಪತ್ತೆರಡು 15 ಜೊತೆ ಮಾತ ಒಟ್ಟಿಗೆ ಬತ್ತೇನ ಬಾರಿ ಪೊರ್ಲು ಬಿಡ್ತೇವೆ ಬಿಡ್ತೇವೆ. ಮಂಗಳೂರು ಅಶೋಕ ಇರುವಣ ಸಾಲ ಇರುವಣ ಸಾಲ ಇರುವಣ ಸಾಲ ಕಕ್ಕಪದವದಕ್ಕುಲ್ಲ ಪೇಜಾವರದಕ್ಕುಲ್ಲ ಕೋಟಿ ಕರೆತ ಕೋಟಿ ಕರೆತ ಕೋಟಿ ಕರೆತ ಕಕ್ಕಪದವ ಆನಂದ ಮಜಲು ಕೇಶವ ದುಗ್ಗಪ್ಪ ಗೌಡ್ರ ನೆರಳು 12:49. ಮಿಜಾರ್ ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಒತ್ತೇರ್ಲು ಕೋಟಿ ಕರೆಟ್. ಮಿಜಾರ್ ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಒತ್ತೇರ್ಲು. ಮಿಜಾರ್ ಮೀನಾಕ್ಷಿ ದೋಟ ಎ ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ಒಂಜಿನ ನಂಬರ್ ದೇರ್ಲು. ಸಾಲದಕ್ಕಲು ಬಲೆ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನೆಲ್ಲ ಕೋಟಿ ಕರೆಟ್. ಶ್ರೀ ವಿಷ್ಣು ಜವಣರ ಕೂಟ ಅಜಲ್ ಕತಕುಲ್ ಚೆನ್ನೈ ಕರೆಟ್. ಅಣ್ಣ ಪನೋಳಿ ಬೈಲ್ದಕಲ್ಲ ಆಳದಂಗಡಿ ಅರ್ಕಿಜದಕಲ್ ಬಲೆ ಕರೆಕ ಬಲೆ. ಅನಾರ ಪಟ್ರಮೆ ಮುರಳಿಗೊಂಡಿದಕಲ್ಲ ಸಾಲೆತ್ತೂರು ಹೊಸಮಣೆ ತಗೊಳ್ ಬಲೆ ಕೂಡ್ಲೆ ಬಲೆ ಕೂಡ್ಲೆ ಬಲೆ ಕರೆಕ ಬಲೆ. ಪನೋಳಿ ಬೈಲು ಬೊಳ್ಳಾಯಿ ತಕಲ್ಲ ಆಳದಂಗಡಿ ಅರ್ಕಿಜದಕಲ್. ಅನಾರ ಪಟ್ರಮೆ ಮುರಳಿಗೊಂಡಿದಕಲ್ಲ ಸಾಲೆತ್ತೂರು ಹೊಸಮಣೆ ತಕಲ್. ಶಿರ್ವಕಾನೋಟು ತಕಲ್ಲ ಸೊರಕ್ಕೆ ಧ್ಯಾನ್ ಪ್ರಸಾದ್ ರೈಕಲ್ ರಡ ನಂಬರ್ದೇಲು. ಹಲೋ ಅಲ್ಲೇ ಇಡೀ ತೊಂಜಿ ಕೆಸರುಗದ್ದೆ ಓಟದ ಸೆಮಿಫೈನಲ್ ಉಂಡು ಗೊತ್ತಂಡ. ಓಬೋ ಕೆಸರುಗದ್ದೆ ಓಟದ ಸೆಮಿಫೈನಲ್ ಉಂಡು ಅನ್ನಂದು ಐನು ಏತು ಪೊರ್ತು ಮಲ್ಪುಗ ಅಂದು ಕೇನೊಂದಿಪ್ಪುನೈತೆ ಬಲ್ಲದ ಮಲ್ಲೇರ್ಲು ಜಪ್ಪರ್ ತುಂಬ ಐನು ಮುಗಿತ್ತೊನ್ಗನ ಅಕ್ಲೆಗೆ ದಿಂಜ ಪೊರ್ತು ಪೊರ್ಚು ಒಂಜಿ 5 5 ನಿಮಿಷ ಪೋರ್ತೆರೆ. ಓ ಸಾಲ 14 ಮನ ಅನ್ನಂದು. ಮಂಗಳೂರು ಅಶೋಕನಗರ ಕೋಟಿಗರಡಿ ಚೆನ್ನೈಗರಡಿ ಶ್ರೀ ವಿಷ್ಣು ಜವನಗರ ಕೋಟದಕ್ಕಲು ಕೋಟಿ ಕರೆತ ಕೋಟಿ ಕರೆತ ಕೋಟಿ ಕರೆತ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರಿ ನೆರಳು 12:38. ಬಲೆ ಪನೋಳಿ ಬೈಲ್ ಬಲೆ ಪನೋಳಿ ಬೈಲು ಬಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರಿ ಚೆನ್ನೈ ಕರೆಟ್. ಅಳದಂಗಡಿ ಅರ್ಕಿಜೆ ಜೋಗಿ ಕುಮಾರ್ ನೆರಳು ಕೋಟಿ ಕರೆಟ್. ಬರೀ ಅನಾರ ಪಟ್ರಮೆ ಮುರಳಿಗೊಂಡಿದಕಲ್ಲ ಸಾಲೆತ್ತೂರು ಹೊಸಮನೆ ತಕಲು. ಅನಾರ ಪಟ್ರಮೆಯೇ ಸಾಲೆತ್ತೂರು ಹೊಸಮನೆ. ಓ ನನ್ನ ಒರಿದಿನ ಸಾಲೇನು ಏತು ಪೊರ್ತು ಬೋಡ ಅವನಿಕ್ಲಿಗೆ ಪನ್ಲೆ ಬಿಡ್ಪಾಯರೆ. ಪದ್ನೂರು ಸಾಲು ಉಂಟು ಹೆಚ್ಚು ಕಮ್ಮಿ. ಎರ್ಲು ಕೂಡ್ಲೆ ಕರೆಕ್ ಬತ್ತಿರಂದ ಕೂಡ್ಲೆ ಬಿಡ್ಬಾವಳಿ ಬರ್ಪವನ ಬೇಲೆ ನಮ್ಮತ ಬರ್ಪವಡೆ ಲೆಪ್ಪಡಕ್ಲೇದು. ಅಣ್ಣ ನಾವರದಲ್ಲಿ ಸಾಲಗಳು ಅಣ್ಣ ಕೂಡ್ಲೆ ಬಲೆ ಅಣ್ಣ ಕರೆಕ್ ಬಲೆ ಕೂಡ್ಲೆ ಬಲೆ ಅಕ್ಲು ಬರ್ಪೆರಂದ ಬಲ್ಲದೆಲ್ಲ ಈ ಸಾಲ ಮುಗಿದೇಲೆ ಪುಗ ಅಂತ ಬಂದ್ಬನು ಅಂದ ಎಂಚ ಬಲ್ಲದ ಬಲ್ಲದ ಮಲಕ್ಲಂಚನೆ ತಯಾರಾದ ಬತ್ತಿಜರಾ ಬತ್ತಜೇರು 4 ಗಂಟೆ ಬಂತನ ಅಕ್ಲು ಇತ್ತೊಂಜಿ 4.5 ಗಂಟೆ ಬರ್ಪೇರಂತ ಬನ್ಲೆ ಕಾಲು ಗಂಟೆ ಇತ್ತು ಸಾಲೇನು ಮುಗಿಪೋರಾ ಸಾಲ ಮುಗಿಪು ಗಂಜನ ಹಾ ಮುಗಿಪುಲಿ ಅಣ್ಣ ಅನಾರು ಫಟ್ರ ತಕಲ ಸಾನೂರು ಸಾಲೆತ್ತೂರು ಹೊಸಮಣ್ಣ ತಕಲ್ ಬರ್ತಾರ ಅನಾರು ಫಟ್ರಮೆ ಸಾಲೆತ್ತೂರು ಹೊಸಮಣ್ಣ ತಕಲು ನಿಗಲ ಸಾಲೆತ್ತೂರು ಹೊಸಮನೆ ಅಣ್ಣ ಸಾಲೆತ್ತೂರು ಹೊಸಮಣ್ಣ ತಕಲು ಕರೆಕ ಬಲೆ ಅಣ್ಣ ಗೇಡ್ದಲ್ಪ ಸಾಲೆತ್ತೂರು ಹೊಸಮಣ್ಣ ತಕಲು ಉಳ್ಳೇರಾ ಗೇಡ್ದಲ್ಪ ಸಾಲೆತ್ತೂರು ಹೊಸಮಣ್ಣ ತಕಲು ಇತ್ತಾರ ಬರಡಿ ಕರೆಕ್ ಬರಡಿ ಬೆಳ್ತಂಗಡಿ ಅಚ್ಚಿನಡ್ಕ ತಕಲ ಬಂಗಾಡಿ ಲಿಂಗತ್ಯಾರ ತಕಲ್ ಬಲೆ ಅಣ್ಣ ಸಾಲೆತ್ತೂರು ಹೊಸಮಣ್ಣ ತಕಲ ಬಲೆ ಬಲೆ ಅಣ್ಣ ಪೊರ್ತಾಣ ಪೊರ್ತಾಣ ಬಾರಿ ಪೊರ್ತಾ ಇದೆ ಒಂದು ಹಲೋ ಓ ನಿಗಲು ಮುಗಿಪೆ ಬಂದಿದ್ದು ಮಾನ ಕೆಟ್ಟ ಬರ ಅಂದಿತ್ತೆ ಅವ ಜೋರು ಉಂತಲೇ ತಾಂಡಿ ಕೆಳಗಿನ ಕೋಟೆಗವರು ಗೊತ್ತು ದಕ್ಕಲು ಕೋಟೆ ಕರೆಕ್ಟ್ ಆಲಂಗಾರದಕ್ಕಲು ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಕೆಳಗಿನ ಕೋಟೆಗಾರ ಗೊತ್ತು ಮಾಸ್ಟರ್ ದಿಯಾನ್ ರೈ ಕಲ್ನೇರ್ಲು 11.83. ಹಲೋ ಓ ಓ ಓ ಪಂಡರ್ 21ನೇ ಸಾಲ್ ಅಂದ ಜನ ಕ್ಷಮಾಪಣೆ ಇಪ್ಪಡು ಪಣೋಲಿ ಬೈಲ್ದಕ್ಕುಲ್ಲ ಆಳದಂಗಡಿದಕ್ಕುಲ್ಲ ಪಣೋಲಿ ಬೈಲ ಆಳದಂಗಡಿ ಅಂದು ಆಯ್ತು ಚೆನ್ನೈ ಕರೆತ ಪಣೋಲಿ ಬೈಲ್ ಬೊಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರ್ ನೇರ್ಲು 11ನೇ ಸಾಲು 31ನೇ ಸಾಲಿಗೆ ಮಲ್ದ ನಾವು ಹಾವು ಅನಾರು ಪಟ್ರಮೆ ಮುರಳಗುಂಡೆ ಶ್ರೇಷ್ಠ ಶ್ರುತ ಆನಂದಾಚರಣ ವಜನ ಬರ್ತಲು ಚೆನ್ನೈ ಕರೆಕ್ಟ್ ಸಾಲಿತ್ತೂರು ಹೊಸಮನೆ ವಿಶಾಲ್ ರಿಸೋರ್ಸ್ ನೆರ್ಲು ಕೋಟಿ ಕರೆಕ್ಟ್ ನಿಗಲು 39 ಮಲ್ಪನಗ ನಮ್ಮ ಇಜ್ಜ ನಂಚಾದು ಅಂತ ಅಚ್ಚು ಆಂಡು ಕರೆ ನಮ್ಮ ಅವ್ವೆ ಬಂತದಲ್ಲ ಪುದಾರ್ ಮಾತ್ರ ಅದಲ್ ಬದಲ ಆಂಡ ತೊಂದರೆ ಅಣ್ಣ ಬೆಳ್ತಂಗಡಿ ಅಚ್ಚಿ ನಡ್ಕದಕ್ಕಲ್ಲ ಬಂಗಾಡಿ ಲಿಂಗೇತ್ತರದಕ್ಕಲ್ಲ ಬರ್ತಾರ ಓಲುಂಡು ಬಂಗಾಡಿ ಬೆಳ್ತಂಗಡಿ ಅಚ್ಚಿ ನಡ್ಕ ಬಲೆ ಬಲೆ ಕಲ್ಲೇರಿ ಪಂಜಿಗುಡಿಯಲ್ಲಿ ಗೊತ್ತದಕ್ಕಲ್ಲ ಪುತ್ತೂರು ಮುಕ್ರಂಪಾಡಿ ದಕ್ಕಲ್ ಬಲೆ ಕಲ್ಲೇರಿ ಪಂಜಿಗುಡಿಯಲ್ಲಿ 22ನೇ ಸಾಲತೆ ಇತ್ತ 22ನೇ ಚೆನ್ನೈ ಕರೆಟ್ ಅನಾರು ಪಟ್ರಮೆ ದಕ್ಕಲು ಕೋಟಿ ಕರೆಟ್ ಸಾಲತ್ತೂರು ಹೊಸಮನೆ ದಕ್ಕಲು ಅದು ಬರೀ ಶಿರುವ ಕಾನೋಟು ದಕ್ಕಲು ಸೊರಕೆ ದಕ್ಕಲ್ಲ ಬರಡಿ ಪುಟ್ರಾಣಿ ಪುಟ್ರಾಣಿ ಚೂರು ಉಂತದು ಕೊರ್ಲೆ ಇವು ಸರಿ ಮೇಲೆ ಉತ್ತಾವ ಕೊರ್ಲೆ ಅಡಗಿ ನಡಪ ಒಂದು ಪೊರೆಜ್ಜಿ ಉಂತವರ ಪನ್ನಡಿ ಉಂತ ಕೊರಡು ಸಾಲು ತಡ ಹೊರಜಿ ಅಣ್ಣ ಕಲ್ಲೇರಿ ಪಂಜಿಕೊಡೆ ಬೋಡ್ತೇರೆ ಅನಾರು ಪಟ್ರಮ ಮೂರ್ಲಗುಂಡಿ ಶ್ರೇಷ್ಠ ಸುತ ಆನಂದಾಚಾರ್ಯ ನಂಬರ್ ತರಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಸಾಲೆತ್ತೂರು ಹೊಸಮನೆ ವಿಶಾಲ್ ಡಿಸೋಜರ್ ನೇರ್ಲು ಚೆನ್ನೈ ಕರೆತ ಚೆನ್ನೈ ಕರೆತ ಅನಾರು ಪಟ್ರಮ ಮೂರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯ ನಂಬರ್ ತರಲು 12 11. ಬೆಳ್ತಂಗಡಿ ಅಚ್ಚನಡ್ಕ ಪಪ್ಪು ಶೈಮ ಶಯಂಟ್ರ ನೆರ್ಲು ಕೋಟಿ ಕರೆಟ್ ಬಂಗಾಡಿ ಲಿಂಗತ್ತಿಯರು ಯೋಬಾಂಧವರ್ನೆಲ್ಲು ಚೆನ್ನೈ ಕರೆಟ್ 24ನೇ ಸಾಲ್ ಅವೇ ಹಲೋ ಓ 24ನೇ ಸಾಲ್ ಅಣ್ಣ ಪುತ್ತೂರು ಮುಕ್ರಂಪಾಡಿ ದಕ್ಕಲು ಕರೆಕ ಬಲೆ ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಸಾಲೆ ನೆರ್ಲು ಅಣ್ಣ ಕರೆಕ ಬಲೆನಾ ಕೂಡ್ಲೆ ಬಲೆ ಪುತ್ತೂರು ಮುಕ್ರಂಪಾಡಿ ದಕ್ಕಲು ಬಲೆ ಉಡುಪಿ ಬ್ರಹ್ಮಗಿರಿ ತಕಲ ಕಡಬ ಕಡಬ ಮಾಲೇಶ್ವರ ದಕ್ಕಲು ಬಲೆ ಅಣ್ಣ ಪುತ್ತೂರು ಮುಕ್ರಂಪಾಡಿ ದಕಲು ಬಲೆ ಕರೆಕ ಬಲೆ. ಪುಟ್ರ ಪುಟ್ರಣ ಪುಟ್ರಣ. ಓಲ್ಲ ಬರಡಿ ಬೆಳ್ತಂಗಡಿ ಅಚ್ಚಿನಡ್ಕದಗಳು ಕೋಟಿ ಕರೆಟ್, ಬಂಗಾಡಿ ಲಿಂಗತ್ಯಾರದಗಳು ಚೆನ್ನೈ ಕರೆಟ್. ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಶೈಮಾ ಶಯನ್ ಇರ್ಲು 13:50. ಅಣ್ಣ ಪುತ್ತೂರು ಮುಕ್ರಂಪಾಡಿಯಾ? ಪುತ್ತೂರು ಮುಕ್ರಂಪಾಡಿ. ಕಲ್ಲೇರಿ ಪಂದಿಕುಡೇಲು ದಿವ್ಯ ದಿಲೀಪ್ ಕೆ ಸಾಲೆ ಅಂಟನೇರ್ಲು ಕೋಟಿ ಕರೆಡ್, ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಸಾಲೆ ಅಂಟನೇರ್ಲು ಚೆನ್ನೈ ಕರೆಡ್, ಮತ್ತೆ ಬರಿಕ್ ಉಡುಪಿ ಬ್ರಹ್ಮಗಿರಿ ತಕಲ ಕಡಬ ಮಾಲೇಶ್ವರ ತಕಲ. ಇತ್ತ 23ನೇ ಸಾಲ ಅನ್ನನ್ 25ನೇ ಸಾಲ 25ನೇ ಸಾಲ. ಆಯ್ತು ಬರೀ ಕಣ ಶಿರ್ವಕಾನೂರು ತಕಲ ಸೊರಕೆ ಧ್ಯಾನ್ ಪ್ರಸಾದ್ ರೈಕ್ಲ ರಡ್ಡ ನಂಬರ್ದಲ್ಲೂ ಶಿರ್ವಕಾನೂರು ತಕಲ ಅಣ್ಣ ಸೊರಕೆ ತಕಲ್ ಬಲೆ ಸೊರಕೆ ಬಿ. ಉಡುಪಿ ಬ್ರಹ್ಮಗಿರಿ ತಕಲ ಕಡಬ ಮಾಲೇಶ್ವರ ಸಿದ್ದಿಕ್ ಸಾಹೇಬರ್ ನೆರ್ಲು ಅಣ್ಣ ನಿಕ್ಲ ಬರಡು ಕಡಬ ಬ್ರಹ್ಮಗಿರಿ ತಕಲುಳ್ಳೇರು ಕಡಬ ಮಾಲೇಶ್ವರ ತಕಲ ಬರಣ ಕರಕ ಬಲೆ ಬಲೆ. ಬರಡಿ ಅಣ್ಣ ಬಲೆ. ಸುದೀಶ್ ಇದ್ದೀರ ಅಲ್ಪ ಉಳ್ಳೇರು ಉಳ್ಳೇರು ದಯವಂತ ಪೇರು ಪುಟ್ರ ಪುಟ್ರಣ್ಣ. ಹಲೋ ಓ ಓ ಮೂಡುಬಿದ್ರಲ್ಲಾಡಿ ಸುರೇಶ್ ಶೆಟ್ರ್ ಗೊತ್ತಾಂಡು ಹಿರಿಯಕ್ಕಲು ಒಂಜಿ ಬೋರ್ಡ್ ಆತ ಕೈತಲ್ಲ. ಉಂತಲೆ ನಡಪವರ್ಚು ಉಂತಲೆ ನಡಪವರ್ಚು ಉಂತಲೆ. ಪುಟ್ರ ಪುಟ್ರಾಣಿ ಪುಟ್ರಾಣಿ ಪುಟ್ರಾಣಿ. ಬರ್ತಾರೆ ಕಲ್ಲೇರಿ ದಾಖಲು ಕೋಟಿ ಕರಡಿ ಚೆನ್ನೈ ಕರಡಿ ಪುತ್ತೂರು ಮುಕ್ರಂಪಾಡಿ ದಾಖಲು. ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕಲ್ಲೇರಿ ಪಂಜಿ ಕುಡಿಯಲು ದಿವ್ಯಾ ದಿಲೀಪ್ ಕೆ ಸಾಲಿಯಾನ್ ಇರಲು. ಅಣ್ಣ ಕಡಬ ಕಡಬ ಮಾಲೇಶ್ವರ ಬಲೆ ಕರೆಕ ಬಲೆ ಕಡಬ ಮಾಲೇಶ್ವರ ಸಿದ್ದಿಕ್ ಸಾವಿರ ನೆರಳು ಕರೆಕ ಬಲೆ. ಉಡುಪಿ ಬ್ರಹ್ಮಗಿರಿ ತಕಲುಳ್ಳಿ ಕಡಬ ಮಾಲೇಶ್ವರ ತಕಲು ಕರೆಕ ಬಲೆ. ಅಣ್ಣ ಶಿರ್ವಕಾನೂರು ತಕಲ ಗಿಡ ತಕಲ ಗಿಡವನ್ನ ಬತ್ತಿಜಾರ ರಡ್ಡು ಮೂಜಿ ಸಾಲ ಅಂಡು ಈತ್ ಬರ್ತು ಬರಡು. ಅಣ್ಣ ಕಡಬ ಮಾಲೇಶ್ವರ ತಕಲ ಕಡಬ ತಕಲ ಅಣ್ಣ ಕಡಬ ಮಾಲೇಶ್ವರ ತಕಲ ಅಣ್ಣ ನಿಕ್ಲಕ್ಕೆ ಸಾಲು. ಹಲೋ ಓ ಓ ಸುಧಣ್ಣ ನಮಸ್ಕಾರ. ನಮಸ್ಕಾರ ಪಲ್ಲೆ ಸುಧಣ್ಣ. ನಾಯರ್ದ ಎಲ್ಲಿಯ ವಿಭಾಗದ ಕರೆಕ್ಟ್ ಬರಿಯರ್ನೆ ಕೇಳಿಜರಣ್ಣ ದಾಯಿ ಬೇಕೇನು ಅಕ್ಲೆ ಪಂತಲು ಮೂಲ ಮತ್ತು ಕೇಂದ್ರ ಒಂಜಿ ಎರಡು ಮೂಜಿ ಬಲ್ಲದಗಳು ಇಜ್ಜಿ ಸಾಲ ಮುಗಿತದೆ ಬಲ್ಲದ ಕೇಂದ್ರ ಭವಂತೇನು ಬ್ರಹ್ಮಗಿರಿ ತಗಳು ಕರೆಕ್ಟ್ ಮತ್ತು ನಾಯರ್ ಪಗಾರ ದಾತಡು ಒಂಜಿ 2 ನಿಮಿಷ ಕಾಪ ಆತ ಆತ ಮಲ್ಪಿಲೆ ಹೊರ ಗೊತ್ತಾಪನಾಕ್ಲೆಗೆ ಎಕ್ಕಲ ಬಿಡುಪುಣ್ಣೆ ಏತು ಬರ್ತು ಈತ ಈಚ ಮಂತ್ರ ಆಪಣ ಕಂಬಳ ಬೇಗ ಸುಧಾರಿ ಕೊಡುದು ಮಾತೇರು ಮುಕ್ಕಳೆ ಮಾತೇರು ದೊಂಬು ನನಗ ದೊಂಬ ಈತ ಗಾಳಿ ಬೀಜ ಉಂಟು ಈತ ಬರ್ಲು. ಕಡಬ ಕಡಬ ದಕ್ಕಲು ಉಳ್ಳಾರ ಕಡಬ ಏನು ಕಡಬ ಕಡಬ ಮಾಲೇಶ್ವರ ಅವು ಕಡಬ ಬಾಲೇಶ್ವರನ ಕೇಳು ಜದಿಗ್ಲೆ ಬಲೆ ಬಲೆ ಇಡಕ್ಕೆ ದಿಕ್ಕಲೆಗೆ ಸಾಲು ಬತ್ತಾರ ಬತ್ತೇರು ಗೇಟ್ ಬನ್ನಗನೆ ನಾಯರ್ ಪತ್ತೊಂದು ಬರಡು ಅಂಚಿಂಚಿ ಮಲ್ಪರೈತಿ ಬನ್ನಗನೆ ತಡ ಮಲ್ಪುನು. ಬಲೆ ಇನ್ನು ಬೇರೆ ಸಾಲ ತಗಲೇರು. ಸಿರುವ ದಕ್ಕಲ ಸೊರಕೆ ದಕ್ಕಲ ಉಳ್ಳಾರ ಸೊರಕೆ ದಕ್ಕಲ ಸೊರಕ್ಕೆ ಅಣ್ಣ ಕಕ್ಕೆ ಬದವು ಮೈರಶ್ರೀಯೇ ಇರ ಸಂಪಿಲ ದಕ್ಕಲು ಬಲಣ್ಣ ಕಕ್ಕೆ ಬದವು ದಕ್ಕಲುಲ್ಲಾರೆ ಇರ ಸಂಪಿಲ ಅಜಯ್ ಪೂಜಾರನೆರ್ಲು ಅಣ್ಣ ನಿಕಲ ಬಲಣ್ಣ ಇರ ದಕ್ಕಲುಲ್ಲಾರ ಆ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯಲ ಕಲ್ಲಡ್ಕ ಅರೆಬೆಟ್ಟು ಕಾಜರ್ಲ ಕೋಡಿ ಗುರುವನಾಯ್ಕೆರ್ನೆರ್ಲು ಅಣ್ಣ ನಿಕಲ ತಯಾರಿಪೋಡು ಕಲ್ಲಡ್ಕ ಅರೆಬೆಟ್ಟು ದಕ್ಕಲ್ಲ ಅನಂತಾಡಿ ದಕ್ಕಲು ಪೆರುವಾಚಿ ದಕ್ಕಲ್ಲ ನೆಡ್ಪಳ್ಳಿ ದೇವತ ಮೂಲೆ ದಕ್ಕಲು ನಿಕಲ ತಯಾರಿಪೋಡು ಐತ ಬರಿಕ ಮುಗ್ರು ಕೋರಿಯಾರ್ ದಕ್ಕಲ ಅಡಕಲ ಕಟ್ಟೆ ದಕ್ಕಲು ಐಕಲ ಪಟ್ಟದಕಲ್ಲ ಮುಡಾಯಿ ಮಾರು ಗುತ್ತದಕಲು ನಲ್ಲೂರು ಬಜಗೋಳಿ ಬಿ ಈಶ್ವರಮಂಗಲ ಮೆನಲ ಪುರಣೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನ ತೆಗ್ದಿರ್ನೆಲ್ಲ ಕೋಟಿ ಕರೆಟ್ ಕಡಬ ಮಾಲೇಶ್ವರ ಸಿದ್ದಿಕ್ ಸಾಹೇಬರ್ನೆಲ್ಲ ಚೆನ್ನೈ ಕರೆಕ್ಟ್ 25ನೇ ಸಾಲ್ ಅವೇ 25ನೇ ಸಾಲ್. ಬರಡು ಪುಟ್ರಾಣೆ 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 ಅಣ್ಣ ಅನಂತಾಡಿದ ಕಲ್ಲ ಕಲೆ ಕಲ್ಲಡ್ಕ ಅರೆಬೆಟ್ಟದ ಕಲ್ ಬಲೆ ಅನಂತಾಡಿದ ಕಲ್ಲು ಕಲ್ಲಡ್ಕ ಅರೆಬೆಟ್ಟದ ಕಲ್ಲು ಬಲೆ ಅಣ್ಣ ಬಲೆ ಸಾಲದ ಬರ್ತು ತಡ ಮಲ್ಪರ ಬಲೆ ಪುಟ್ರಾಣೆ ಪುಟ್ರಾಣೆ ಬರ್ತಾರೆ ಬರ್ತಾರೆ. ಉಡುಪಿ ಬ್ರಹ್ಮಗಿರಿ ದಾಖಲು ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ಕಡಬ ಮಾಲೇಶ್ವರ ದಾಖಲು. ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗಡೆರ್ನೆರ್ಲು 12:68 13:26. ಶಿರ್ವಕಾನೋಟು ಶಿವಾನಂದ ಬಾಟು ಪೂಜಾರನಲ್ಲೂ ಚೆನ್ನೈ ಕರೆಕ್ಟ್ ಸುರಕ್ಕೆ ಧ್ಯಾನ್ ಪ್ರಸಾದ್ ರೈಕ್ಲನ 2 ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ 23ನೇ ಸಾಲ್. ಹಲೋ ಓ 23ನೇ ಸಾಲ್. ಓ ಶಿರ್ವಕಾನೋಟು ದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಸೊರಕೆ ದಕ್ಕಲು. ಅಣ್ಣ ಅನಂತಾಡಿ ದಕ್ಕಲ ಕಲ್ಲಾಡ್ ಕರಬೇಟ ದಕ್ಕಲ ಬರ್ತಾರ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನರ್ಲು ಕಲ್ಲಡ್ಕ ಅರೆಬೆಟ್ಟು ಕಾಜರ್ಲ ಕೋಡಿ ದಕ್ಕಲು ಬರ್ತಾರ ಕಲ್ಲಡ್ಕ ಅರೆಬೆಟ್ಟು ಕಾಜರ್ಲ ಕೋಡಿ ದಕ್ಕಲು ಅಣ್ಣ ಬಲೆ ಕರೆಕ ಬಲೆ ಕಲ್ಲಡ್ಕ ದಕ್ಕಲ ಅಣ್ಣ ಅನಂತಾಡಿ ದಕ್ಕಲು ಬಲೆ ಅಣ್ಣ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನರ್ಲು ಬರೋಡು ಬರೋಡು. ಹಲೋ ಓ ಕಾಲು ಗಂಟೆ ಯಾರು ಒಂದು ಬಂದಾರು ನಾಲ್ವರು ಒಂದು ಬತ್ತಂದು ಬಲ್ಲದಕ್ಲಿಗೆ ಅಣ್ಣ ಪೆರುವಾಜೆ ದಕ್ಕಲ ನಿಡ್ಪಾಳೆ ದಕ್ಕಲು ಬರ್ತಾರ ಪೆರುವಾಜೆ ನಿಡ್ಪಾಳೆ ಅನಂತಾಡಿ ದಕ್ಕಲು ಬರ್ತಾರ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯಗಳು ಬಲೆ ಕರೆಕ ಬಲೆ ಪೆರುವಾಜೆ ದಕ್ಕಲ ಐಕಲ ಪಟ್ಟದಕ್ಕಲ್ಲ ಮುಡಾಯಿ ಮುಡಾಯಿ ಮಾರು ಗುತ್ತದಕಲ ಅಣ್ಣ ಅನಂತಾಡಿ ದಕ್ಕಲು ಬರ್ತಾರ ಅನಂತಾಡಿ ಬುಡ್ರಾಣೆ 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 ಅಣ್ಣ ಬಾರಿ ಪಡ್ತಾ ಇದ್ಯಾ ಚೂರು ಉಂತಲೆ ಅಡಿಗೆ ಸರಿ ಮಾತು ಉತ್ತಲೆ ತುಂಬ ನಡಪ ಒಂದು ಬಂಡ ಆಪಣ ಉಂತಲೆ ಅಡಿಗೆ ಉಂತಲೆ ತಾಯ್ ತಡ ಮಲ್ಪೋರೆ ಒಂಚೂರು ಉಂತಲೆ ಅಡಿಗೆ ಸರಿ ಮಾತು ಉತ್ತಲೆ ಉಂತಲೆ ಅಡಿಗೆ ಗೊತ್ತಿಗೆ ಉಂತಲೆ ಚೂರು ಗಟ್ಟಿ ಮಲ್ತಲ್ಲ ಅಡಿಗೆ ಕೋಟಿ ಚೆನ್ನೈ ಕಂಬಳ ಮಾತರೆಗಳೇನು ಅಭಿನಂದನೆ ಸಲ್ಲಿಸವೆ. ಒಂಚೂರು ಉಂಟದ ಕೊರ್ಲೆ ಒಂಚೂರು ಉಂಟ ಕೊರ್ಲೆ ಈ ಸಲ ಅಂತ ಪೊರ್ತಾಂಡು ಶಿವಕಾನೊಟ್ಟು ಶಿವಾನಂದ ಬಡ್ಡು ಪೂಜಾರಿನಲ್ಲಿ ಚೆನ್ನೈ ಕರೆಕ್ಟ್ ಸ್ವರಕ್ಕೆ ಧ್ಯಾನ್ ಪ್ರಸಾದ್ ರೈಕಲ್ನ ಎರಡನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಶಿವಕಾನೊಟ್ಟು ಶಿವಾನಂದ ಬಡ್ಡು ಪೂಜಾರಿನಲ್ಲೂ 1287. ಕಕ್ಕಬದವ ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲೆ ಅಂಟರ್ನ ಒಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಇರಾ ಸಂಪಿಲ ಅಜಯ್ ಪೂಜಾರನಲ್ಲಿ ಚೆನ್ನೈ ಕರೆಕ್ಟ್. ನೆತ್ತ ಬ್ರೇಕ್ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯಗಳ ಕಲ್ಲಡ್ಕ ಅರೆಬೆಟ್ಟು ಕಾಜರ್ಲಕೋಡಿ ಗುರುವನಾಯ್ಕರಗಳ ಆಯ್ತ ಬ್ರೇಕ್ ಪೆರ್ವಾಜೆ ಲಿವಿಯಾ ಡಿಸೋಸರಗಳ ನೆಡ್ಪಾಳಿ ದೇವತಮಲೆ ಅಂಜನ್ ರೈಕ್ಲೆಗಳ. ಹಲೋ ಪಲ್ಲೆ ಪಲ್ಲೆ ಇತ್ತದ ಸಾಲ್ ಬುಡ್ಪ ಇಲ್ಲ ಕಂಡ ಒಂದು ಇತ್ತೆ ನನ ಆ ತಡವರೆಜಿ ಬಲ್ಲದ ಏರಿಯಾದಕ್ಳು ಒಂಜಿ ಬಲ್ಲಕ್ಳು ಮಂಜಟಿಯ ಬತ್ತಲಾತಂದು ಆತ ಹಾ ನನ್ನ ತಡವರೆಜಿ ತಡವರೆಜಿ ಬುಡ್ಪವರು. ಕೊಡ್ತಾರೆ. ಹಾ ಕಕ್ಕಬದ ಮೈರಶ್ರೀ ದಕ್ಕಲು ಕೋಟಿ ಕರೆಡ್ ಚೆನ್ನೈ ಕರೆಡ್ ಇರಾ ಸಂಪಿಲ ದಕ್ಕಲು. ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕಕ್ಕಬದ ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲೆ ನಂಬರ್ದರ್ಲು 1365. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನಲ್ಲಿ ಕೋಟಿ ಕರೆಟ್. ಅಲ್ಲಡ್ಕ ಅರೆಬೆಟ್ಟು ಕಲ್ಲಡ್ಕ ಅರೆಬೆಟ್ಟು ಕಾಜರ್ಲಕೋಡಿ ಗುರುವನಾಯ್ಕರ್ನರು ಚೆನ್ನೈ ಕರೆಟ್. ಮತ್ತು ಬೆರಿಕೆ ಮುಗ್ರು ಕೊರಿಯರ್ ದಕ್ಕಲ ಅಡಕಲ ಕಟ್ಟದಕಲ ಮುಗ್ರು ಕೊರಿಯರ್ ದಕ್ಕಲು ಬರ್ತಾರ ಮುಗ್ರು ಕೊರಿಯರ್ ಹಾ ಅಡಕಲ ಕಟ್ಟದಕಲ ಐಕಲ ಪಟ್ಟದಕಲ್ಲ ಮುಡಾಯಿ ಮಾರುಗುಟ್ಟದಕಲು ಐಕಲ ಪಟ್ಟದಕಲು ಮುಡಾಯಿ ಮಾರುಗುಟ್ಟದಕಲು ಬಲೆ ಬಲೆ ಕರಕ ಬಲೆ ಐಕಲ ಪಟ್ಟೆ ಮುಡಾಯಿ ಮಾರುಗುತ್ತು ಎ ನಲ್ಲೂರು ಫಲಿಗೋಳಿ ಶಿವಪ್ರಸಾದ್ ನಿಲಯ ಬಿ ಈಶ್ವರಮಂಗಲ ಮೆನಲ ಜಲಧರ ಕಾಲೋನಿ ಬಲೆ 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 ಕಂತು ಬಲೆ ಕಂತು ಬಲೆ ಬುಡ್ಪಲೆ ಒಂಚೂರು ಜಲ್ದಿ ಮಲ್ಪಲೆ ಬುಡ್ರ ಬುಡ್ರ ಬಲೆ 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 ಒಂಚೂರು ಅಂತ ಕೊರ್ಲೆ ಬಲೆ. ಜೋರು ಗಟ್ಟಿ ಮಲ್ತು ಬತ್ತಲ್ಲ ಬಲೆ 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 ಎಂತ ಬನ್ನ ಒಂತ ಗಟ್ಟಿ ಮಲ್ತ ನೋಡು ಬಲೆ. 27ನೇ ಸಾಲ್. ಬರಡು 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 ಸಾಲು ಪಂಡದಾರ ಪುರುಷೋತಿಜಿ ಬತ್ತದಾವುಡು ದೂರ ಉಂತಾವಡು ಬಲೆ ಬಲೆ ದೂರ ಉಂತ ಕೊರ್ಲೆ ಬಲೆ. ಅಣ್ಣ ದಾದೆ ಒಂದು ಬಲೆ ಒಂಚೂರು ಪತ್ತೊಂದು ಬಲೆ ಬಲೆ. ಅಡೆಗೆ ಉಂತಲ್ಲ ಅಡೆಗೆ ಉಂತಲ್ಲ ಅಡೆಗೆ ಉಂತಲ್ಲ ಒಂಚೂರು ಗಟ್ಟಿ ಮಲ್ತಲ್ಲ ಅಡೆಗೆ. ಬುಡ್ರಾಣ ಬುಡ್ರಾಣ ಒಂಚೂರು ಗಟ್ಟಿ ಮಲ್ತಲ್ಲ ಅಡೆಗೆ ಉಂತಲೆ ಅಡೆ ಉಂತಲೆ. ಇಂಚಾಂಡಾಯ್ತು ಇಂಚಾಂಡಾಯ್ತು ಒಂದು ನಿಕಲು ಉಂತಲೆ. ಪುಟ್ರನೆ ಬೋಡ್ತಾರೆ ಕೊಡ್ತಾರೆ. ಅನಂತ ಆಡಿದಕ್ಕೂ ಕೋಟಿ ಕರೆಕ್ಟ್, ಕಲ್ಲಡ್ ಕರೆಬೆಟ್ಟದಕ್ಕೂ ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯ ನೆರ್ಲು 13-23. ಪೆರುವಾಜೆ ಲಿವಿಯಾ ಡಿಸೋಸರ್ ನೆರ್ಲು ಚೆನ್ನೈ ಕರೆಕ್ಟ್. ನೆಡ್ಪಾಳಿ ದೇವತಮಲೆ ಅಂಜನ್ ರೈಕಲ್ ನೆರ್ಲು ಕೋಟಿ ಕರೆಕ್ಟ್. ನೆತ್ತ ಬೆರಿಕ ಮುಗ್ರು ಕೊರಿಯಾರ್ ದಕ್ಕಲ ಅರಕಲ ಘಟ್ಟದಕ್ಕಲು ಬಲ ಎದುರು ಬಲೆ ಮುಗುರು ಕೊರಿಯಾರ್ ಅಡಕಲ ಕಟ್ಟೆ ಎದುರು ಬಲೆ ಎದುರು ಬಲೆ ಎದುರು ಬಲೆ ನಾರ್ ಪಕರ್ ತಯಾರಿಪ್ಲೆ ಐತ ಬರೀ ಐಕಲ ಪಟ್ಟದಕಲ್ಲ ಮೂಡಾಯಿ ಮಾರ ಗುತ್ತದಕಲ್ ಮೂಡಾಯಿ ಮಾರ ಗುತ್ತದಕಲ್ ಬತ್ತಾರ ಉಳ್ಳೇರು ಐತ ಬರೀ ನಲ್ಲೂರು ಭಜಗೋಳಿ ದಕಲ ಈಶ್ವರ ಮಂಗಲ ಮೇನಾಲ ದಕಲ್ ಮುಳಿಕಾರು ಜ್ಞಾನಮಣಿ ತಕಲ್ಲ ಕಕ್ಕೆಬದವ ಮಜಾಲ್ ದಕಲ್ ಮರೋಡಿ ಹೊಸಮಣಿ ತಕಲ್ಲ ಏನೆಕಲ್ಲ ದಕಲ್ ಸವಣೂರು ನಾಲ್ಕು ಗುತ್ತಕಲ್ಲ ನಾಲ್ಕು ಗುತ್ತಕಲ್ಲ ಅನಾರ್ ಪಟ್ರಮೆ ಮೂರ್ಲ ಗುಂಡಿದಾಗಲ್ ಬಳ್ಳಮಂಜ ನಾಗಭರಣದಕಲ್ಲ ಬಂಗಾಡಿ ಲಿಂಗತ್ತೇರ್ದಕಲ್ ಮುಡಾಯಿ ಮಾರ ಗುತ್ತದಕಲ್ ಮಿಜಾರ್ ಹರಿಮೀನಾಕ್ಷಿ ದೊಡ್ಡ ಬಿ ಕುದುರೆಪದವ ಭಂಡಾರದ ಮನೆ ಪರಂಗಿಪೇಟೆ ಗರಡಿ ಮನೆ ಎ ಪರಂಗಿಪೇಟೆ ಗರಡಿ ಮನೆ ಬಿ ಪುತ್ತೂರು ಶ್ರೀ ನಂದಿಕೇಶ್ವರ ಗೆಳೆಯರ ಬಳಗ ಆಯ್ತು ಬರೀಕ್ ಕೆಳಗಿನ ಕೋಟೆಕಾರ ಗುತ್ತಕಲ ಅಲಂಗಾರು ಮಣವಳಿಗೆ ಗುತ್ತಕಲ್. ಪುಟ್ರ ಪುಟ್ರಾಣೆ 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 ಬರಡಿ ಕೊಡ್ತಾರೆ ಕೊಡ್ತಾರೆ. ಪೆರುವಾಜೆ ದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನೆಟ್ಪಳ್ಳಿ ದಕ್ಕಲು. ಚೆನ್ನೈ ಕರೆತ ಚೆನ್ನೈ ಕರೆತ ಪೆರುವಾಜೆ ಲಿಬಿಯಾ ಡಿಸೋಜರ್ ನೇರ್ಲು 13-07. ಇವರು ಬರ್ತಾರೆ ಕರೆಕ್. ಮೊಗ್ರು ಕೊರಿಯರ್ ಗಾನ್ವಿ ಲಿತೀಕ್ಷ ಗೌಡ್ರ ನೆರ್ಲು ಕೋಟಿ ಕರೆಟ್ ಅಡಕಲಕಟ್ಟೆ ಪ್ರಣಮ್ ಚಂದ್ರಹಾಸ್ ಕುಲಾಲ್ ನೆರ್ಲು ಚೆನ್ನೈ ಕರೆಟ್ ನಾಯರ್ ಪಗರಿಯರ ಒಂಜಿ ಪಾಲ್ದಕ್ಕೆ ಪಗರ್ದ ಅಣ್ಣ ಪಗರ್ ನಾಯರ್ ಪಗರ್ ಬಲ್ದಕ್ಲೆ ಇದ್ದಾನೆ. ನಾಯರ್ ಪಗರ್ ನಾಯರ್ ಪಗರ್. ಏಪತ್ತಲ್ಲ ಕರೆಕ್ಟ್? ಹಲೋ. ಓ. ಏನ್ ಸತ್ತೊಲ್ಲೇರು ಕರೆ ತೊಲೈ? ಕರೆ ತೊಲೈ ಮೊಜಿ ನಾಲ್ ಸಾಲದಕ್ಕೂ ಲೇರು. ಸ್ವಲ್ಪ ಬಲ್ಲದಕ್ಕುಲ್ಲ ಬತ್ತನ ಒಂಜಿ ರಡ್ಡು ರಡ್ಡು ಬಲ್ದಕ್ಕಲು ಮಾತ್ರ ತೋಜಿ ಬೇರು. ಐನ್ ಬಲ್ಲದಕ್ಕಲು ಉಲ್ಲೇರ? ಅಣ್ಣ ನಾವ್ರದೆಲ್ಲ ಸಾಲದಕ್ಕಲು ಮಾತ ಸಾಲದಕ್ಕಲು ಬಲ ನಾ ಗಿಡದಲ್ಲಿ ಬತ್ತಾರೆ ಪೊಡ್ಡಿಗಳು ಬಿಡ್ರ ಬಿಡ್ರಾನೆ ಬಿಡ್ರಾನೆ. ಹಲೋ. ಪಲ್ಲೆ ಪಲ್ಲೆ. ಕರೆಕ್ಟ್ ಉಲಾಯಿ ಉತ್ತನಕ್ಲೇನ ಬುಡ್ದಾದ ಉಂತ ಬರ ಗಿಡದಲ್ಪ ಬರ್ತದೆ ಮಾತ ಉಂತುದಾತನೆ. ಉಂತುದಾತನ ಬೇಗ ಬೇಗ ಬುಡಾದಿ ಅವಳು ಉಂತುದಾತನ ಮಂಡ ಅಕುಲ್ ಮಲ್ಲಗಳ ಪೂರ ಪುಡ. ಹಲೋ. ಓ. ಸುಧಣ್ಣ ಮಾತ ಗೇಟ್ ದಲ್ಪ ಬತ್ತು ಉಂತುದು. ಅಂದಣ್ಣ ಉಂತುದು ಕರೆಕ್ಟ್ ಬತ್ತನ ಅಕುಲ್ ನಾಯರ್ ಪಗರ್ದು ಬರಡು ಬುಡೋಡು ಕೂಡ್ಲೆ ಮನ್ನ ಅದೇ ಅರ್ಥ ಅಪ್ಪುಜಿ. ಅಲ್ತಂದುಲ್ಲ. ಮಾತಲ್ಲ ಅಕ್ಲಿಗೆ ಅಡ್ಜಸ್ಟ್ ಆವಡು ನಂಗೆ ಅಡ್ಜಸ್ಟ್ ಆಗಿರೋ ಅಕುಲು. ನಂಗೆ ಅಡ್ಜಸ್ಟ್ ಆವಡು. ಬಲೆ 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 ತಡ ಮಲ್ಪೆರೆ ನಿಕ್ಲು. ಬರಡು. ದಾದ ಮಲ್ಪರ್ ಬಿಡ್ತೇರೆ. ಮಗರ ಕೋರಿಯಾರ ದಕ್ಕಲು ಕೋಟಿ ಕರಡು ಚೆನ್ನಾಗಿ ಅಡ್ಕಲ್ ಕಟ್ಟೆ ದಕ್ಕಲು ಮತ್ತೆ ಬರೀ ಕೊಂಚ ಸಾಲ ದಕ್ಕಲು ತಯಾರಾವಡು. ಐಕಲ ಪಟ್ಟೆ ದಕ್ಕಲು ಮುಡೈ ಮುಡೈ ಮಾರದಕ್ಕಲು. ಕೋಟಿ ಕರತ್ತ ಕೋಟಿ ಕರತ್ತ ಮಗುರು ಕೋರಿಯಾರು ಗಾನ್ವಿ ಲಿತೀಕ್ಷಾ ಗೌಡ್ರ ನೇರ್ಲು 13:30. ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಸರ್ ನೆರ್ಲು ಚೆನ್ನೈ ಕರೆಕ್ಟ್. ಮುಡಾಯಿ ಮಾರುಗುತ್ತು ಗೀತಾ ಸೀತಾರಾಮ್ ಶೆಟ್ಟರ್ನ ವಜನ ನಂಬರದಲ್ಲಿ ಕೋಟಿ ಕರೆಕ್ಟ್. ನೆತ್ತ ಬೆರಕೆ ನಲ್ಲೂರು ಪಜಗೋಳಿ ತಕಲ್ಲ ಈಶ್ವರ ಮಂಗಲ ಮೇಲಾಳದಗಲ. ಈಶ್ವರ ಮಂಗಳ ಮುಳಿಕಾರು ಜ್ಞಾನಮನೆ ತಕಲ್ಲ ಕಕ್ಕೆಬದ ಮಜಾಲ್ ತಕಲ್ ಬರ್ತಾರ. ಮುಳಿಕಾರು ಜ್ಞಾನಮನೆ ಕಕ್ಕೆಬದವ್ ಮಜಾಲ್ ಮುಳಿಕಾರ್ ತಕಲ ಕಕ್ಕೆಬದವ್ ಮುಳಿಕಾರ್ ಜ್ಞಾನಮನೆ ತಕಲ್ ಬಲನ ಕರಕ ಬಲೆ ಮುಳಿಕಾರ್ ಜ್ಞಾನಮನೆ ತಕಲು ಅಣ್ಣ ಸಾಲು ಪತ್ತು ನನ್ನ ಕೂಡ್ಲೆ ಕರೆತಲ್ಲ ಬರೋಡಿ ನಿಕಲು. ಗೇಟ್ಗಲ್ ಬೋಡ್ಲೇರ್ ಪೂರ ಉಂಡರು. ಮರುಡಿ ಹೊಸ ಮನೆ ತಕಲ್ಲ ಏನೇ ಕಾಲದ ಕಲ ಬಲೆ ಇಲ್ಲ ಸುಳ್ಳು ಆತಾರೆ ಕಲ್ತಾರ. ಓ ಅಲ್ಪ ಉಲ್ಲೇರ ಬಂದಿರು ಉಲ್ಲರ ಬಲೆ ಬಂಡಿ ಮಾತಾರ ಕೇನರ ಬಲ್ಲಿ ಏಪಲ ಉಲ್ಲೇರ ಉಲ್ಲೇರಿಗೆ. ಅಣ್ಣ ಮೊಳಿಕಾರ ಜ್ಞಾನ ಮನೆ ತಕಲ್ ಕರಕ ಬಲೆ ಕರಕ ಬಲೆ ಮೊಳಿಕಾರ. ಅಣ್ಣ ಮೊಳಿಕಾರ ತಕಲ್ ಕರೆಕ್ ಬಲೆ ಉಲೇ ಬಲೆ. ಅಣ್ಣ ಮರುಡಿ ಹೊಸ ಮನೆ ತಕಲು ಏನೇ ಕಾಲ ತಕಲು. ಓಡ್ತಾರೆ. ಹಾ ಆಯ್ಕಲ ಪಟ್ಟೆ ತಕಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮುಡಾಯಿ ಮಾರು ಗೊತ್ತು ತಕಲು. ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಆಯ್ಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ ನೆರ್ಲು 13:65. ನಲ್ಲೂರು ಪದವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ರಡ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್. ಈಶ್ವರ ಮಂಗಳ ಬೆನ್ನಲ ಜಲಧರ ಕಾಲೋನಿ ಮುಂಬೈ ಉಮೇಶರ್ ನೆರ್ಲು ಕೋಟಿ ಕರೆಕ್ಟ್. ನಾಯರ್ ಪಗರಿಯರ ನಾಯರ್ ಪಕಡ್ದು ಬಿಡ್ರಾಣಿ ಬಿಡ್ರ ಬಿಡ್ರ ಬಿಡ್ರಾಣಿ ಅಣ್ಣ ನೆತ್ತ ಬಿರಿತ ಸಾಲ ತಯಾರಿಪ್ಪಳೆ ಮುಳಿಕಾರ್ದಕ್ಕೆಲ್ಲ ಕಕ್ಕೆ ಬದವ ಮಜಾಲು ಬಲೆ ಎಂತ ಬಲೆ ನಾಯರ್ ಪಗಡ್ದಿಪ್ಪಲೆ ಮುಳಿಕಾರ್ದಕ್ಕೆಲ್ಲ ಕಕ್ಕೆ ಬದವ ಮಜಾಲ್ ದಕ್ಕಲು ನಾಯರ್ ಪಗಡ್ದಿಪ್ಪಲೆ ಬಿಡ್ರಾಣಿ ಒಂಜಿ ಸಾಲದ ಬೇರೆ ಕೊಡು ಒಂಜಿ ಸಾಲ ಬಿಡ್ರಾಣಿ ತಡ ಮಲ್ಪರಜ್ಜಿ ಎದುರ್ಲೆಪ್ಪಲ ಅಣ್ಣ ಮುಳಿಕಾರ್ದಕಲ್ ನಾಯರ್ ಪಗಡ್ದಿಪ್ಪಲೆ. Marodi Hosamane Yenekallu. Marodi Hosamane Yenekallu. Yenekallu ತಗಲುಲ್ಲರಾ? ಬಲೆ. ಸವಣೂರು ನಾಲ್ಗೊತ್ತು ಅಣರು ಪಟ್ರಮೆ ಮೂರ್ಲೆಗುಂಡೆ ಮೂರ್ಲೆಗುಂಡೆ ಬಿ. ಸವಣೂರು ನಾಲ್ಗೊತ್ತು ಅಣರು ಪಟ್ರಮೆ ಮೂರ್ಲೆಗುಂಡೆ ಬಿ. ಬಳ್ಳಬಂಜ ನಾಗಭರಣ ದಕ್ಕಲ್ಲ ಬಂಗಾಡಿ ಲಿಂಗಾತ್ಯಾರ ದಕ್ಕಲ್ಲ. ನಾನೇ ಮೊಕಲ ಕತೆ ದಾದ. ಬುಡ್ರ ಬುಡ್ರಾಣಿ ಬುಡ್ರಾಣಿ. ಒಂಚೂರು ಉಂತಲ್ಲ ಒಂಚೂರು ಸರಿ ಮಾಡಿ ಉತ್ತಲ್ಲ ಅಡಿಗೆ. ಅಡೆ ಉಂತಲ್ಲ ಅಡೆಗೆ ಉಂತಲ್ಲ ಒಂಚೂರು ಗಟ್ಟಿ ಮಲ್ಸುತ್ತಲ್ಲ ಅಡೆಗೆ. ನಡಪ್ಪ ಅವ್ರಚಿ ಗಟ್ಟಿ ಮಲ್ಸುತ್ತಲ್ಲ ಅಡೆಗೆ. ಕೊಡ್ತಾರೆ ಕೊಡ್ತಾರೆ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿನ ಎರಡು ನಂಬರ್ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಈಶ್ವರ ಮಂಗಳ ಮೇನಲ ಜಲಧರ ಕಾಲೋನಿ ಮುಂಬೈ ಉಮೇಶ್ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿನ ಎರಡು ನಂಬರ್ 12:76. ಮಲ್ಲಿಕಾರ್ಜುನ ಮನೆ ಹರ್ಷ ಜೈನ್ ನೆರ್ಲು ಚೆನ್ನೈ ಕರೆಕ್ಟ್. ಕಕ್ಕಬಟಾವ್ ಮಜಲು ಯಶ್ವಿತ್ ಯತೀಶರ್ ನೆರ್ಲು ಕೋಟಿ ಕರೆಕ್ಟ್. ಅಣ್ಣ ಜಾಕಿರ್ ಈ ತರಕ್ಕೆ ಬರೋಡು. ಸಂತೋಷ್ ಬೆಳಾಲ್ ಅಣ್ಣ ಕೂಡಲೇ ಈ ತರಕ್ಕೆ ಬರೋಡು. ಅಣ್ಣ ಫಿರೋದಕ್ಕಲ್ಲ ನೇರ ಪಕ್ಕ ತಯಾರಿಪ್ಲೆ. ಮರೋಡಿ ಹೊಸ ಮನೆ ತಕ್ಕಲ್ಲ ಏನೇ ಕಾಲ ತಕ್ಕಲ್ಲ ನೇರ ಪಕ್ಕರ್ಲಿ ನೇರ ಪಕ್ಕ ತಯಾರಿಪ್ಲೆ ரெண்டு பால் தக்கலா. ಹಲೋ ಬರಲಂದು 10 15 ಜೊತೆ ಇರಲು ಬತ್ತದಾಂಡ ಮಂಜು ಬಿಡ್ರ ಉಂತಲೆ ಒಂಚೂರು ಅಡಿಗೆ ಉಂತಲೆ. ಕೊಡ್ತಾರೆ. ಮುಳಿಕಾರ್ ಜ್ಞಾನ ಮನೆ ದಕ್ಕಲು ಚೆನ್ನೈ ಕರೆಕ್ಟ್. ಕಕ್ಕಬದ ಜಲ ದಕ್ಕಲು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಮುಳಿಕಾ ವಿಜ್ಞಾನ ಮನೆ ಹರ್ಷ ಜೈನ್ ನೆರ್ಲು 12:60. ಮರೋಡಿ ಹೊಸಮನೆ ಪ್ರಕಾಶ್ ಡಿಸೋಸರ್ ನೆರ್ಲು ಚೆನ್ನೈ ಕರೆಕ್ಟ್. ಏನಕಲ್ಲು ತುಷಾಂತ್ ಕರುಣಾಕರ್ ನೆರ್ಲು ಕೋಟಿ ಕರೆಕ್ಟ್. ಆಯ್ತು ಬೆಳಿಗ್ಗೆ ಸವಣೂರು ನಾಲ್ಕು ತಕಲ್ಲ ಅನ್ನೋರು ಪಟ್ರ ಮೇಲೆ ತಕಲ್ಲ. ಆಕುಲು ಬತ್ತಾರ ಕರೆಕ್ಟ್. ಓ ಬತ್ತಾರೆ ಬತ್ತಾರೆ. ಅಣ್ಣ ಸವಣೂರು ನಾಲ್ಕು ತಕಲು ಬಲೆ ಬಲೆ ನಾಯರ್ ಪಕಡ ದಿಪ್ಲೆ ಬರೋಡು ಕೂಡ್ಲೆ. ಹಲೋ ನಾಯರ್ ಪಕಡ ಓ ಓ ಅಡುವೆ ನಂದಿಕೋರದ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳದ ಅಧ್ಯಕ್ಷರು ಕಂಬಳದ ಒಂಜಿ 50 ದಶಕೊಡು ಎರು ಕಟ್ಟದ ಬಾರಿ ಪುದರ್ ಪಡೆಯಿನಾರು ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ರು. ಇನ್ನಿದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳ ಬೈದೇರು ಶ್ರೀಯುತ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರಿನ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅದೇ ರೀತಿ ನಿಕಟಪೂರ್ವ ಅಧ್ಯಕ್ಷರಾಯಿನ ಪ್ರಸ್ತುತ ಜಿಲ್ಲಾ ಕಂಬಳ ಸಮಿತಿಯ ಗೌರವ ಅಧ್ಯಕ್ಷರಾಯಿನ ಕುಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರು ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳ ಮರೋಡಿ ದಕ್ಕಲು ಚೆನ್ನೈ ಕರೆಕ್ಟ್. ಏನಕಲ್ಲ ದಕ್ಕಲು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಮರೋಡಿ ಸಮನೆ ಪ್ರಕಾಶ್ ಡಿಸೋಜರ್ ನೆರ್ಲು 13:77. ಶ್ರೀಯುತ ಪಿ ಆರ್ ಶೆಟ್ಟರ್ನ ಕಂಬಳ ಸಮಿತಿ ಪರವಾದ ಕಂಬಳದ ಯಜಮಾನರ ಪರವಾದ ಸಮಸ್ತರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಸವಣೂರು ನಾಲ್ಕು ತಕಲ್ ಕೋಟಿ ಕರೆಕ್ಟ್. ಅನಾರು ಪಟ್ರ ಮೇ ಬಿ ಚೆನ್ನೈ ಕರೆಕ್ಟ್. ಅಣ್ಣ ಬಂಗಾಡಿ ಲಿಂಗತ್ಯಾರ ತಕಲ ಬಳ್ಳಮಂಜ ನಾಗಭರಣ ತಕಲ್ ಬಲೆ ಕುದುರೆಪದ ಬಂಡಾರದ ಮನೆ ತಕಲ್ಲ ಪರಂಗಿಪೇಟೆ ಗರಡಿ ಮನೆಯೇ. ನಿಖಲ ಬಲೆ ಪರಂಗಿಪೇಟೆ ಗರಡಿ ಮನೆಯೇ ಕುದುರೆಪದವು ಭಂಡಾರದ ಮನೆ ಬಳ್ಳಮಂಜ ನಾಗಭರಣ ಬಂಗಾಡಿ ಲಿಂಗಂತ್ಯಾರು ಅಣ್ಣ ಉಲ್ಲರ ಬಳ್ಳಮಂಜ ನಾಗಭರಣ ಮರೋಡಿ ಲಿಂಗತ್ಯಾರು ಬಂಗಾಡಿ ಲಿಂಗತ್ಯಾರು ಮುಡಾಯಿ ಮಾರಗುತ್ತು ಬಿಜಾರ್ ಹರಿಮೀನಾಕ್ಷಿ ದೊಡ್ಡ ಬೈ ಕುದುರೆಪದವು ಭಂಡಾರದ ಮನೆ ಪರಂಗಿಪೇಟೆ ಗರಡಿ ಮನೆಯೇ ಕೆಳಗಿನ ಕೋಟೆಕಾರ ಗೊತ್ತಕಲ ಅಲಂಗಾರು ಮನವೊಲಿಗೆ ಗೊತ್ತದಾಗಲ ಕೆಳಗಿನ ಕೋಟೆಕಾರ ಗೊತ್ತು ಅಲಂಗಾರು ಮನವೊಲಿಗೆ ಗೊತ್ತು ಬಿ ಅಣ್ಣ ಬಳ್ಳ ಮಂಜದಕಲ್ಲ ಬಂಗಾಡಿ ಲಿಂಗತ್ಯಾರ್ದಕಲು ಬಳ್ಳ ಮಂಜ ನಾಗಭರಣ ಮುಕುಲತನ ಸವಣೂರ್ಲ ಅನಾರ್ಲ ಬಿಡ್ರಣ ಬಿಡ್ರಣ ಬರ್ತಾರೆ ಬರ್ತಾರೆ ಸವಣೂರು ದಕ್ಕಲು ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ಅನಾರ್ ಪಟ್ರ ಮೆ ಬಿ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಅನಾರ್ ಪಟ್ರ ಮೆ ಮೂರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದ ಆಚಾರ್ಯ ನರಡ ನಂಬರ್ ತರಲು 12:76. ಅಣ್ಣ ಬಂಗಾಡಿ ಲಿಂಗತ್ಯಾರ್ದಕಲು ಅಣ್ಣ ಸಾಲು 10 ಜರ ಬಂಗಾಡಿ ಲಿಂಗತ್ಯಾರ್ದಕಲು ಅಣ್ಣ ಸಾಲು 10 ಜರ ಹಲೋ ಓ ಬಳ್ಳಮಂಜ ನಾಗಭರಣದಕಲು ಕರೆಕ್ಟ್ ಉಳ್ಳೇರಿ ಬಂಗಾಡಿ ಲಿಂಗತ್ಯಾರ್ದಕಲು ನನ್ನೆಲ್ಲ 10 ಜರು 10 ಜನ ಬತ್ತನಗಲ ಗುರುಪಾಲವರ ಅಪ್ಪ ಸುಧಾನ ಇಚ್ಚಾರ ಪ್ರಧಾನ ಮಂತ್ರಿ ಏನಾಲ್ಪು 2 ನಿಮಿಷ ಕಾಪುಣು ಜನ ಬುಡ್ಪಾವಣೆ ಅಣ್ಣ ನಿಖಲ್ ನೇರ ಪಕರ್ಲಿ ಅಣ್ಣ ಬಂಗಾಡಿ ಲಿಂಗತ್ತೇರ್ದಗಲು ಸಾಲು 10 ವರ್ಷ ಕೂಡ್ಲೆ ಕರೆಗೊಲೆ ಬತ್ತಾವಡು ಜನ ಕರೆಕ್ಟ್ ಇದ್ನೆಲ್ಲ ಬುಡ್ಪಾವ ಬಂಗಾಡಿ ಲಿಂಗತ್ಯಾರ್ದಕಲು ನನ್ನ 10 ಜನ ಬತ್ತನಕ್ಕೆ ಬಿಡ್ಬಾಲೆ ನಮ್ಮ ಕಾಪಾರ ಬಲ್ಲದಲ್ಲಿ ಬಲ್ಬಾತ ಪಬ್ಲಿಕ್ ಜೊತೆ ಕಾತನಲ್ಲ ಮಂಜೊಟ್ಟಾರು ಈಗಲ ಎದುರು ಸಾಲದಕಲು ಬಿಡ್ಪಾವುದಿಲ್ಲ ಒವೇ ಬೇಜಾರು ಮಲ್ಪೇರವಲ್ಲಿ ಬಂಗಾಡಿ ಲಿಂಗತ್ಯಾರ್ದಕಲು ಸಾಲು ಮುಗಿಯೋದು ಬತ್ತ ನಾನು ಮೂಜಿ ಸಾಲಿ ಪುಣೆ ಬಳ್ಳದ ಮಲ್ಲಕ್ಕಳು ಬತ್ತದು ಮಂಜೋಟಿ ಉಳ್ಳೇರು ಮತ್ತು 35 ಸಾಲ ನೆಟ್ಟ ಈಗಲೇ ಎಚ್ಚರಿಕೆ ಅತಿಜಿ ಮಂಡ ಈ ಎರಡೇನು ಬಿಡ್ಬಾಯ್ಕಲ್ಲ 35 ಸಾಲ ನಾಯರದಲ್ಲಿ ವಿಭಾಗದ ಬಿಡ್ಬಹುದಲ್ಲ ಸುಧಣ್ಣ ಮಗಳು ಬಿಡೋದು ಬರ್ಬೇರು ಬರಡು ಹೊರ ಬರಡಪ್ಪ ಗೊತ್ತಾಗ್ಲ ಮಾತಾಡಲ್ಲ ಬಳ್ಳಮಂಜ ನಾಗಾಭರಣ ಮುಡಿದಾರಾ ಬಂಗಾಡಿ ಲಿಂಗತ್ಯಾರ್ದಕ್ಕಳು ಬರಂದವರ ಬಳ್ಳಮಂಜ ನಾಗಾಭರಣ ಶಮಿಕಾ ಸಂದೀಪ್ ಕುಂದಾರ್ ಬಿಡ್ತಾರೆ 12:76. ಬೆರಿತಕ್ಕಳು ಇಲ್ಲರ ಹಲೋ ಅಣ್ಣ ಮುಡಾಯಿ ಬಾರ ಗೊತ್ತು ಬಲೆ ಮುಡಾಯಿ ಮಾರ ಗೊತ್ತು ಬಲೆ ಬಲೆ ಮಿಜಾರ್ದಕ್ಕಳು ಇಲ್ಲರತ್ತ ಹಾ ಮುಡಾಯಿ ಮಾರ ಗೊತ್ತು ಗೀತಾ ಸೀತಾರಾಮ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಮಿಜಾರ್ ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ನೆತ್ತ ಬರೀ ಕುದುರೆಪದವು ಭಂಡಾರದ ಮನೆ ಪ್ರೇಮ ಶ್ರೀನಗುರಿಕಾರನ ಪರಂಗಿಪೇಟೆ ಗರಡಿ ಮನೆ ಸಂಜೀವ್ ಹೆಗ್ಡೆನ ಒಂಜಿನ ನಂಬರ್ದಲ್ಲೂ ಪರಂಗಿಪೇಟೆ ತಗೊಳ್ಳಾರ ಪರಂಗಿಪೇಟೆ ಎ ಕುದುರೆಪದವು ಭಂಡಾರದ ಮನೆ ತಗೊಳ್ಳ ಕುದುರೆಪದವು ಭಂಡಾರದ ಮನೆ ಹಾ ಆಯ್ತು ಬರೀಕ್ ಕೆಳಗಿನ ಕೋಟೆಕಾರ ಗೊತ್ತು ತಗಲ ಅಲಂಗಾರು ಮನೋಲಿಗೆ ತಗೊಳ್ಳಾರೆ ಕೆಳಗಿನ ಕೋಟೆಕಾರ ಗೊತ್ತು ಹಾ ಆಯ್ತು ಬರೀಕ್ ಪರಂಗಿಪೇಟೆ ಗರಡಿ ಮನೆ ಬಿ ಪುತ್ತೂರು ಶ್ರೀ ನಂದಿಕೇಶ್ವರ ಗೆಳೆಯರ ಬಳಗ ಪುತ್ತೂರು ಅಣ್ಣ ಪುತ್ತೂರು ತಗಲ್ ಬರ್ತಾರ ಪುತ್ತೂರು ಶ್ರೀ ನಂದಿಕೇಶ್ವರ ಗೆಳೆಯರ ಬಳಗ ಪುತ್ತೂರು ಪುತ್ತೂರು ತಗಲ್ ಬರ್ತಾರ ಪುಟ್ರಾಣೆ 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 ಪೊರ್ತಾ ಇದ್ಯಾ ಅಡೆ ಉಂತಲೆ ಉಂತಲೆ ಬೋಡ್ತಾರೆ ಬೋಡ್ತಾರೆ ಮೊಡಾಯಿ ಮಾರ್ಗುತ್ತದ ಚೆನ್ನೈ ಕರೆಟ್ ಕೋಟಿ ಕರೆಟ್ ಮಿಜಾರ ಹನಿಬಿನಿ ಶ್ರೀ ದೋಟ ಬಿ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಮೊಡಾಯಿ ಮಾರ್ಗುತ್ತು ಗೀತಾ ಸೀತಾರಾಮ್ ಶೆಟ್ಟರ್ನ ಎರಡರ ನಂಬರ್ ದರ್ಲು 13 15 13 27. ಬರ್ತಾರೆ ಹಾ ಕುದುರೆಪದ ಹೌದಾಗ್ಲು ಚೆನ್ನೈ ಕರಡು ಕೋಟಿ ಕರಡು ಪರಂಗಿಪೇಟೆ ಕರಡಿ ಮನೆ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಕುದುರೆಪತವು ಭಂಡಾರದ ಮನೆ ಪ್ರೇಮ ಶೀನಗುಯಿಕಾರ ನೆರಳು 13.07 13.10 0.03. ಕೆಳಗಿನ ಕೋಟೆಕಾರ ಗೊತ್ತು ಮಾಸ್ಟರ್ ಧ್ಯಾನ್ ರೈಕ್ಲ್ ನೆರಳು ಕೋಟಿ ಕರೆಕ್ಟ್ ಅಲಂಗಾರ ಮನೋಲಿಗೆ ಗೊತ್ತು ಕಾರುಣ್ಯ ನಿಲಯ ಅನಗ ಅಂಚಿತ್ ರೈಕ್ಲ್ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಅಣ್ಣ ಅಕ್ಕಿರದ ಸಾಲದಕಲು ಪರಂಗಿಪೇಟೆ ದಕಲ ಪುತ್ತೂರು ಶ್ರೀ ನಂದಿಕೇಶ್ವರ ಕೆಳೆಯರ ಬಳಗ ಪುತ್ತೂರು ದಕಲು ಈ ಸಾಲದ ಬರೀಕ್ ಒಂಜಿ ಸಾಲ ಬಾಕಿ ಬರೀಕ್ ಆಯ್ತು ಬರೀಕ್ ಬಲ್ಲ ಮಲ್ಲೇರು ತಯಾರುಳ್ಳೇರು ಬಲಿಪನಕುಲ್ಲ ತಯಾರುಳ್ಳೇರ ಅಂತ ಅವಲತ ಬಲಿಪನಕುಲು ಮತ್ತ ತಯಾರುಳ್ಳೇರ ಉಳ್ಳೇರು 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 ಪೂರ ತಯಾರುಳ್ಳೇರು. ಸುಧಣ್ಣ ಏಪ ಬುಡುಪಾರನ್ನು ಕಾತೊಂದುಲ್ಲ ಎಂಕ್ಲು ಬಲ್ಲದ ಇಂದು ಜೋಕ್ಲೇನು ಆವ ಇತ್ತನಿಗ್ಲಿಗೆ ಅವಕಾಶ ಕೊರ್ಪುನ್ನಿ ತುಲಿ ಒಂಜಿ ರಡ್ಡು ಮಿನಿಟ್ ಪುರ್ಸೊತ್ತು. ಪುಟ್ರಾಣೆ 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 ಅಡೆಗೆ ಉಂತಾವಡು ಅಡ ಮಲ್ಪರ ಜಡೇಗೆ ಉಂತಾವಡು ಬರಡೆ ಅಣ್ಣ ಗೇಟ್ ಬಂದ್ ಮಲ್ಪಲೆ ಗೇಟ್ the ಜವಾಬ್ದಾರಿ ತಗಲ ಗೇಟ್ ಬಂದ್ ಮಲ್ಪಡು ಕೊಡ್ತಾರೆ. ಕೆಳಗಿನ ಕೋಟೆಗೆ ಗೊತ್ತದಕ್ಕಲು ಕೋಟೆ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಅಲಂಗಾರ ಮನೋಳಿಗೆ ಗೊತ್ತದಕ್ಕಲು ಕೋಟಿ ಕರತ್ತ ಕೋಟಿ ಕರತ್ತ ಕೋಟಿ ಕರತ್ತ ಕೆಳಗಿನ ಕೋಟೆಗಾರ ಗೊತ್ತು ಮಾಸ್ಟರ್ ದಿಯಾ ವೆಹಿಕಲ್ ಇರಲು 12.26. ಗತ್ತಿಗೆ ಮತ್ತು ಉತ್ತರ ಬದಲು ತಿರ್ಗಾ ತಿರ್ಗಾ ಹಾಕೋದಿಲ್ಲ ಅಕೇರಿದ ಸಾಲತೆ ಅಕೇರಿದ ಸಾಲ ಹಾ ಪರಂಗಿಪೇಟೆ ಕರಡು ಮನೆ ಬಿ ಕೋಟಿ ಕರಡು ಚೆನ್ನೈ ಕರಡು ಪುತ್ತೂರು ಶ್ರೀ ನಂದಿಕೇಶ್ವರ ದಕಲು. ನಾಯರ್ ಬಗರೆ ನಾಯರ್ ಬಗರೆ ನಾಯರ್ ಬಗರೆ ಅಕ್ಲು ಬಗರೆ ಬಲೆ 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 ಬಲ್ಲುದ ಮಾತೇರ್ಲ ನಿಜ ಮಾಡಲು ಒಂಜಿ ಕ್ಷಮೆ ಅಣ್ಣ ರೆಡೇ ರೆಡ್ ಒಂಜಿ ಕೆಸರುಗದ್ದೆ ಊಟ 2 ಮಿನಿಟ್ ತಲೆ ಬುಪ್ಪೇರು ಮಲ್ತೊಂದಾದ ನಮ್ಮ ಇರುಂಜಿ ಅಪ್ಪ ಅಂದ ಸುಧಣ್ಣ ಒಂದಾಗ್ಬಿಡ ಕೆಸರುಗದ್ದೆ ರೆಡ್ಡೆ ಸೆಮ್ಮಿ ಬಿಡೋಡು ಲೈನ್ ಉಳ್ಳೇರು ರೆಡಿ ಮಾಡು ರೆಡೇ 2 ಮಿನಿಟ್ ರೆಡ್ ರೇಸ್ ಬತ್ತಾವರು. ಪರಂಗಿಪೇಟೆ ಗರಡಿ ಮನೆ ತಗಲಿ ಕೋಟಿಕೆರೆ ಪುತ್ತೂರು ಶ್ರೀ ನಂದಿಕೇಶ್ವರ ಗೆಳೆಯರ ಬಳಗದಲ್ಲಿ ಚೆನ್ನೈ ಕೆರೆ ಮುಲ್ತ ರೆಫರ್ನಾಗಲಿ ರೆಡಿ ಇಲ್ಲ. ಮೂಜಿ ಇಡ್ಸ್ ಮೂಜಿ ಮಿನಿಟ್ ಇಡಾವಡು ಅಣ್ಣ ಕ್ಯಾಮರಾದಾರ ಕ್ಯಾಮರಾದವರು ದೊಡ್ಡ ಬ್ಯಾಗ್ ಇಟ್ಕೊಂಡು ಹೋಗಿದ್ದೀರಾ, ಸ್ವಲ್ಪ ಸೈಡ್ ಹೋಗ್ಬೇಕು. ಸರಿ, ಶ್ರೀ ದುಗಲಾಯ ಮತ್ತು ಕೊಡಮಣಿತಾಯ ಹಾಗೂ ಪರಿವಾರ ದೈವಗಳ ಸೇವಾ ಪ್ರತಿಷ್ಠಾನ ಪೆರಿಯಪ್ಪಾದೆ ಅಲ್ಲಿಪ್ಪಾದೆ ಅಂಚೆ ಒಂದು ರಾಜಗೋಪುರದ ನಿರ್ಮಾಣದ ಸಹಾಯಾರ್ಥ ಒಂದು ಅದೃಷ್ಟ ಚೀಟಿ ದಿತರಣ. ಪ್ರಥಮ ಬಹುಮಾನ ಎಲೆಕ್ಟ್ರಿಕ್ ಸ್ಕೂಟರ್, ದ್ವಿತೀಯ ಬಹುಮಾನ ರೆಫ್ರಿಜರೇಟರ್. ರಡ್ಲ ಕರೆಂಟ್ ಇತ್ತನ ಮಾತ್ರ ಕರೆಂಟ್ ಇತ್ತನಾಗಲಿ 100 ರೂಪಾಯಿ ಕೊಡ್ದು ಅದೃಷ್ಟ ಚೀಟಿ ದೆತ್ತೊಂಡ ಅಷ್ಟ ಒಂಜ ಎಲೆಕ್ಟ್ರಿಕ್ ಸ್ಕೂಟರ್ ತತ್ತಂಡ ರೆಫ್ರಿಜರೇಟರ್. ಕರೆಂಟ್ ಜನ ಇಲ್ಲದಾಗ್ಲಿಗೆ ಟಿಕೆಟ್ ದೆತ್ತ ನೋಡ್ಚಿ, ಬಾಕಿದ ಕರೆಂಟ್ ಇತ್ತನಾಗ್ಲಿ ಮಾತ್ರ ಒಂಜಿ ಟಿಕೆಟ್ ದೆತ್ತೊಂಡ್ಲೆ. ಒಂದು ರಾಜಗೋಪುರದ ಸಹಾಯಾರ್ಥ ಅಲ್ಲಿಪಾದೆ ಕೊಡಮಣಿತ್ತಾಯ ದುಗಲಾಯ ದೈವದ ರಾಜಗೋಪುರದ ಸಲುವಾದ ಒಂಜಿ ಅದೃಷ್ಟ ಚೀಟಿ ದೀತಾರೆ. ಉಮೇದಿತ್ತನಾಗಲಿ 100 ರೂಪಾಯಿ ಕೊರ್ದು ಒಂಜಿ ಟಿಕೆಟ್ ಗೆತ್ತೊಂಡಲಿ. ಹಲೋ, ಪರಂಗಿಪೇಟೆ ಗರಡಿ ಮನೆ ತಗಲ್ಲ, ಪುತ್ತೂರು ಶ್ರೀ ನಂದಿಕೇಶ್ವರ ಗೆಳೆಯರ ಬಳಗದಲ್ಲಿ ಕೋಟಿಕರೆ ಪರಂಗಿಪೇಟೆಗೆ, ಚೆನ್ನೈ ಕರೆ ಪುತ್ತೂರು ತಗಲಿ. ಕಡೇತ ಸಲ ಒಂಚೂರು ಜಲ್ದಿ ಮಲ್ಪಡೊಂದು. ಹಲೋ ಹಲೋ, ಚೂರು ಜಲ್ದಿ ಮಲ್ತಾನೆ ಇಡ್ಡತ್ತ. ನಾಬರ್ದಲ್ಲಿ ನನ್ನ ಕಡೆ ಸಾಲ ಪರಂಗಿಪೇಟೆದಾಗಲಿ ಕೋಟಿ ಕರೆಕ್ಟ್, ಪುತ್ತೂರು ಶ್ರೀ ನಂದಿಕೇಶ್ವರದಾಗಲಿ ಚೆನ್ನೈ ಕರೆಕ್ಟ್. ಕೋಟಿಕರತ್ತ ಕೋಟಿಕರತ್ತ ಪರಂಗಿಪೇಟೆ ಕರೆಕ್ಟ್ ಮೇಲೆ ಸಂಜೀವ್ ಹೆಗ್ಡೆ ರಡ್ಡನ್ ನಂಬರ್ ದಿರಲು 12:45. ಹಲೋ ಹಲೋ, ಅಥ್ಲೆಟ್ ರೆಡಿ ರೆಡಿ ಬೆಲೆ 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 ವೈಟ್ ಫ್ಲಾಗ್ ದರ್ಬಲೆ ಟೈಮರ್ನಾಗಲಿ ಮೂಜಿ ಮಿನಿಟ್ ಮೂಜಿ ಸೆಮಿಸ್ ಅವರು ಮೂಜಿ ಬಿಟ್ಟು ಬೋಡ್ಚಿ ಮುಜೇ ಮೂಜಿ ನಿಮಿಷ ನಿಮಿಷದ ಅವರು ಬಲ್ಲದ ಇಲ್ಲ ಬಲ್ಲದ ಮಲ್ಲರ್ನಾಗಲಿ ಟೇರನ್ನ ಗಿಡ್ಪರ ಬೋರ್ಡ್ ನೀತನ್ನು ಬರಿಪೇರ್ಸೋನಿಲ್ಲ ಆಯ್ಕೆ ಮಲ್ಪಲಿ ಸೆಮಿಸ್ ಬಲ್ಪನ ಜವಣೇರು. ಉಂದೇರು ಉಂದೇರು ಉಂದೇಯ ಹಾ ಎಕಡ್ದ ಎಕಡೆ ಬರಂದ ನಗಲಿ ಗಿಡ ಒಂದು ಬತ್ತೆ ನನ್ನದೇ ಕಂಪ್ಲೀಟ್ ಅಲ್ಲಿ ಬೇಗ ಬರೋಡು. ರೆಡಿ ರೆಡಿ ಲೇಟ್ ಮಾಡ್ಬೇಡಿ. Ready ready fast Balachandra Balachandra time ಹಾಳು ಮಾಡ್ತಾರೆ. ಬಲೆ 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 ಬರ್ತೇನೆ. ಫಸ್ಟ್ ಏಡ್ಸ್ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟದ ಸೆಮಿಫೈನಲ್ ಪಂದ್ಯ ನಡ್ತೊಂದು. ಎರಡೆಡೆ ಜವಣೇರು ಬಲ್ಪನ ಉಮೇದದಾಗಲಿಲ್ಲೇರು, ರಾಷ್ಟ್ರೀಯ ಪದಕ ಪಡೆಯಿನ ಜವಣೇರುಳ್ಳೇರೆ, ನಮ್ಮ ಊರ್ದ ಜವಣೇರುಳ್ಳೇರೆ. ಹಾ 158 102. ಬರಲಿ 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 ಬರಲಿ. ಒಂಜಿ ಮಿನಿಟ್. Red red yes white ready. Hello number ready. Sir ಒಂಜಿ ಹೊಸ ಪ್ರಯೋಗದ ಒಂಜಿ ಅನುಷ್ಠಾನ ಕನ್ನದ ಜವಣಿರಿಗ್ಲ ಒಂಜಿ ಕೆಸರು ಕಂಡು ಪಾರ ಅವಕಾಶ ಅಂದು ಒಟ್ಟುದ ಸಮಯ ಒಂಜಿ 15 ನಿಮಿಷದ ಕಾಲಾವಕಾಶ ಡೆಕರ್ದ ಫಸ್ಟ್ ರೌಂಡ್ ಆತಂದೆ ಒಂಜಿ 3 ಮಿನಿಟ್ ಸೆಮಿಫೈನಲ್ ಆಪ ready. Second round semifinal the ಓಟ ಒಂಜಿ ಚಪ್ಪಾಳೆ ತಟ್ಟಿ ಆಟ ಒಂದು ಜಾಸ್ತಿ ಬಲ್ಪ್ ಬೇರಾಗಲು. ಕೊಂಬುದ ಸ್ವರಕ್ಕೆ ನೂತ್ತಜ್ಪ ನೂತ್ತಜ್ಪದಾರ ಒಂಜಿ ಫಸ್ಟ್ ಹಾಕ್ತಾರೆ net number LED ಉಂಡು. Ready third round ready. Red ಒಂಜಿ ಮಿನಿಟ್ ಒಂಜೇ ಒಂಜಿ ಮಿನಿಟ್ ರೆಡ್ ಇರಿಸಿ ಬಿಡ್ತಾರೆ. ನನ್ನ 10 ಸೆಕೆಂಡ್ ಹೆಚ್ಚು ಕೊಡ್ಕ ವೈಟ್ ದರ್ಪಿ. Ready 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 ready. Net ಸುರುತ್ತ place ಬತ್ನಾಗ್ಲಿ ನಿಗ್ಲಿ ಪತ್ತೆ ಮುಗಿಲ್ತಿ ಕುಜರ್ ನಂಗೆ ಬಿಡ್ತಾರೆ. Semifinal the last round ಚಪ್ಪಾಳೆ ತಟ್ಲೆ ಉಮೇದ್ ಇತ್ತನಾಗ್ಲಿ ತಟ್ಲೆ ಜವಣಿರು ಒಲ್ತಾನೆ ಅದಿಪ್ಪರ್ಲೆ ಯಾವ ಅಂಡ ಬಲಿಪನ ಉಮೇದಿಗೆ ಆ ವೇಗಗೂ ನಮ್ಮ ಕೊರ್ರಂಚಿನ ಆ ಪೊರ್ಲುದ ಪ್ರೋತ್ಸಾಹ. ಆಹಾ ಭಾರಿ close fight. S Vijayanna ಅಣತೆ ಶ್ರೀ ಮಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹದ ಆಶೀರ್ವಾದ ನಡಪನಂಚಿನ 32ನೇ ವರ್ಷದ ಕೋಟಿ ಚೆನ್ನೈ ಜೋಡುಕೊರೆ ಕಮಲ ಚಂದ್ರ ಶೆಟ್ಟನ ಸಾರತ್ತೆಡು ಊರ್ದ ಮಾತಾ ಬಂಧುಲ್ನ ಒಂದು ಜೊತೆಯಾಗಿ ಅತಿಥಿ ಗಣ್ಯರನ್ನ ಸಹಭಾಗಿತ್ವಡು ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಹೋಟೆಲ್ನ ಒಂದು ಆಯೋಜನೆ ಮಾಡ್ತಿದ್ದಾರೆ. ಅಣ್ಣ ಸಮಿತಿಯಲ್ಲಿ ಶಾಲ್ ಬಾಂಡ್ನಾಗ್ಲು ಚಂದ್ರ ಸರ ಇಲ್ಲದ ಅಧ್ಯಕ್ಷರು 32ನೇ ವರ್ಷದ ಪುತ್ತೂರು ಮಹಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹ ನಡಪನ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಗೆ ಬಲದ ಮಲ್ಲರನಗಲೇ ಕರಗ್ದ ತೊಂದಲೇರೆ ಬಲದ ಮಲ್ಲ ಬಲ್ಲದ ಇಲ್ಲರನಗಲೇ ಸ್ಪರ್ಧೆ ಕರಗ್ದ ತೊಂದಲೇರೆ ವಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶೆಟ್ಟರನ 1ನೇ ನಂಬರ್ದ ಬಲ್ಲಮಲ್ಲ ವಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶೆಟ್ಟರ 1ನೇ ನಂಬರ್ದ ಬಲ್ಲಮಲ್ಲ ವಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶೆಟ್ಟರನ ಎ ವಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶೆಟ್ಟರನ ಬಿ ಎರ್ಲು ಕರಗ್ದ ತೊಂದಲೇರೆ ವಿಜಾರಶಪುರ ಶ್ರೀನಿವಾಸ್ ಗೌಡರ್ಲ ಮಂಗಳಪಾಡಿ ರಕ್ಷಿತ್ ಶೆಟ್ಟರ್ಲ ಆ ಎಲ್ಲರ ಗಿಡಪ್ಪನಂಚಿನ ಓಟಗಾರನಾಗಲಿ ಕಮಲಕೂಟಡು ಒಂದು ದಶಕದ ಮಿತ್ತು ಪಾಲ್ಪಡೆಬನಾರು. ನಾಗರದ ಎಲ್ಲಿ ವಿಭಾಗ ಬರ್ತದೆ, ಬಲದ ಎಲ್ಲಿ ವಿಭಾಗ ಬರ್ತದೆ, ಬಲದ ಮಲ್ಲ ವಿಭಾಗ ಬರ್ತದೆ. ಸತತ 3 ವರ್ಷಲ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಎರ್ತ ಯಜಮಾನ್ರೆ ವಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶೆಟ್ಟರನ ಎ ವಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶೆಟ್ಟರನ ಬಿ ಎರ್ಲು ಕರಕ್ಕೆ ಜತ್ತೊಂದಿಲ್ಲೇರು. ಕರಡಿಗಟ್ಟೆ ಪಾಲ್ತ್ಯಾರ್ ಅಭಿಲಾಷ್ ಶೆಟ್ಟನ ಬಲ್ಲುದ ಎಲ್ಲೆರ್ಲು ಕನ್ನಡಿಕಟ್ಟೆ ಪಾಲ್ತ್ಯಾರ್ ಅಭಿಲಾಷ್ ಶೆಟ್ಟನ ಬಲ್ಲುದ ಎಲ್ಲೆರ್ಲು ಕರೆಕ್ಟ್ ಜಾತಂದಲ್ಲ. ಬದವಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರ ಎರ್ಲನ್ ಗಿಡ ಪುಡಂಚಿನ ಓಟಗಾರೆ ಈ ವರ್ಷದ ಹೆಚ್ಚಿನ ಕಮಲಡೆ 1ನೇ ಬಹುಮಾನ 2ನೇ ಬಹುಮಾನದ ತೀರ್ಪಡೆಯರ್ಲು. ಬಹುಶಃ ಕಂದಗಟ್ಟೆ ಪಾಲ್ತ್ಯಾರ್ ಬರ್ಯಾತ ವರ್ಷದ ಎರ್ಲನ್ ಕಟ್ಟದೆ ಜೂನಿಯರ್ ವಿಭಾಗದ ಬಹುಮಾನ ಪಡೆಯ ಇರ್ತ ಯಜಮಾನ್ರೆ ಕನ್ನಡಕಟ್ಟೆ ಪಾಲ್ತ್ಯಾರ್ ಅಭಿಲಾಷ್ ಶೆಟ್ಟರನ ಬಲ್ಲುದ ಎಲ್ಲಿರಲು ಕರೆಕ್ಟ್ ತಂದಲ್ಲ ಕರಿನ ಕಮ್ಮಲಡ್ಲ 2ನೇ ಬಹುಮಾನದ ತೀರ್ಪಡೆಯರ್ಲು. ಪುತ್ತೂರ ಕಂಬಳಕ್ಕೆ ಒಂದು ಕುಶಿಟ ಭಾಗವಹಿಸೋದು ಬೈದನ ಹಲವಾರು ಜನ ಇರುತ್ತೆ ಯಜಮಾನರಾಗಲಿದ್ದಾರೆ. 79 ಜೊತೆ ನಾವರದಲ್ಲಿ ವಿಭಾಗಡೆ 26 ಜೊತೆ ನಾವರದ ಮಲ್ಲ ವಿಭಾಗಡೆ ಇನಿ ಮುಟ ಇದ ಮುಟ ಇನಿ ಕರಿಕ ಸ್ಪರ್ಧೆಗೆ ಜೊತೆದ್ದಾರೆ. ಬಲ್ಲುದ ಮಲ್ಲ ಬಲ್ಲುದ ಎಲ್ಲಿರಲು ಕರಿಕ್ ಜಪ್ಪನ ಈ ಪುರ್ತು ಪುತ್ತೂರ ಕಂಬಳ 32 ವರ್ಷ ಪಿರಪ್ಪ ಪ್ರಾರಂಭನಾಗ ಆನಿದ ದಿನತ ಈ ದೇವರ ಮಾರ್ಗದಲ್ಲಿ ಪ್ರಾರಂಭ ಆಯಿನ ಕಂಬಳ ನಿರಂತರ 32 ವರ್ಷ ಆಯೋಜನೆ ಒಂದು 32ನೇ ವರ್ಷದ ಕಂಬಳೋತ್ಸವ ನಮ್ಮ ಪಾಲ್ಪಡೆ ಒಂದಲ್ಲ. ಕಂಬಳ ಕ್ಷೇತ್ರ ಹಲವಾರು ಜನ ಇರ್ತ ಯಜಮಾನರಾಗಲಿ ಖುಷಿ ಕೊಡ್ತನು, ಹಲವಾರು ಜನ ಇರ್ತ ಯಜಮಾನರಾಗಲಿ ಸಂತೋಷ ಭಾಗವಹಿಸಬನಾಗಲಿಲ್ಲರು. ಕೆಲವಾರು ಜನಗಳಿಗೆ ಬಹುಮಾನ ತಿಕ್ಕದೆ ಆ ಎರಲರು ಪಾರ್ದನ ಪುರ್ಲನ್ನು ತೂದು ನೆಮ್ಮದಿ ಬದುಕು ನಂಚಿನ ಅವಿಭಕ್ತ ಕುಟುಂಬ ನಮ್ಮ ಜಿಲ್ಲೆಡುಳ್ಳರೆ. ಈ ವರ್ಷ ಹೊಸತಾದ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಊಟ ಆಯೋಜನೆ ಮಾಡ್ತಾರೆ. ಕಂಬಳಡ್ಲ ಜವನರಿಗೆ ಒಂಜಿ ಪಾರ ಅವಕಾಶ ಇಪ್ಪಡು ಐಕ್ಲ ಒಂಜಿ ಪ್ರಾಯೋಜಕತ್ವವನ್ನು ಕೊರ್ದು ಈ ಕಂಬಳಡು ಪಾರನ ಜವನರ ದುಂಬದ ದಿನಟ್ಟು ಬೋಡು ಅಂಚಿನ ಜವನರಿಗೆ ಆ ಕೆಸರು ಕಂಡು ಪಾರನ ಒಂಜಿ ಅನುಭವ ತಿಕ್ಕೊಡು ಅನ್ನೋ ದೃಷ್ಟಿಕೋನದ ಈ ಒಂದು ಇದು ಮಾತ ಜನಕ್ಕಲ್ನ ಎದುರು ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಊಟನ ಆಯೋಜನೆ ಮಾಡ್ತಾರೆ. ರಾಷ್ಟ್ರೀಯ ಪದಕ ಪಡೆಯಿನ ಜವನರ ನೆಟ್ಟು ಪಾಲ್ಪಡೆಯಲ್ಲಾರು. ಬಹುಶಃ ರಾಷ್ಟ್ರ ಮಟ್ಟದ ಕ್ರೀಡಾಕೂಟೋಡು ಭಾಗವಹಿಸಬನಾಗಲಿ ಈ ಕಂಬಳದ ಇರುವಿಡು ಪರ ಬರ್ಪುಜೇರು ದಯಪಂಡ ಅಥ್ಲೆಟಿಕ್ಸ್ ಆಗಲಿ ಮೀಟಿಗೆ ತೊಂದರೆ ಹಾಕೊಂಡು ಈ ದೃಷ್ಟಿಕೋನದ ಒಂದು ಕಂಬಳದ ಇರುವಿಡು ಪರ ಬರ್ಪುಜೇರು ಅಂಡ ಉಮೇದಿತ್ತನ ಜವನರಿಗೆ ಅವಕಾಶ ಬೋಡು ಪನ್ನ ದೃಷ್ಟಿಕೋನದ ಒಂದು ಈ ಆಯೋಜನೆ ಮಂತ್ರಂಚಿನ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ 32ನೇ ವರ್ಷದ ಆಯೋಜನೆ ನಮ್ಮಲ್ಲ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ ಭುಜನ ನಂಬರ್ದ ಬಲದೆಲ್ಯ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ ಎರಡನೇ ನಂಬರ್ದ ಬಲದೆಲ್ಯ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಎ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಬಿ ಏರ್ಲು ಕರೆಕ್ಟ್. ಈ ವರ್ಷದ ಇದಮುಟ್ಟದ ಕಮಲಡ ಬಲದೆಲ್ಲಿ ವಿಭಾಗಡೆ ಅತಿ ಹೆಚ್ಚು ಒಂದನೇ ಬಹುಮಾನದ ತೀರ್ಪಡೆಯಿನಾರು. ಕೆಲವು ಕಮಲಡ ದ್ವಿತೀಯ ಬಹುಮಾನ ಪಡೆಯಲ್ಲ, ಹೆಚ್ಚಿನ ಕಮಲಡ ಒಂದನೇ ಬಹುಮಾನದ ತೀರ್ಪಡೆಯಿನಾರು. ಒಂಜಿ ಕಮಲಡ್ ಎ ಬೊಕ್ಕ ಬಿ ಇರ್ಲು ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಎ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಬಿ ಇರ್ಲು ಕರೆಕ್ಟ್ ಜತ್ತೊಂದಲ್ಲ. ಸುಧೀರ್ ಸಾಲ್ಯಾನ್ ಅಂಚನೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟರ ಇರ್ಲಿನ ಗಿಡಪುರಂಚಿನ ಓಟಗಾರನಾಗಲಿ. ಕಮ್ಮಲಡಿ ಇರ್ಲು ಪುರುಳು ಬಾರಡು, ಇರ್ಲಿನ ಗಿಡಪ್ಪನಾಗ್ಲಿ ಪುರುಳಿ ಪೋಡು, ಇರ್ಲಿನ ಗಿಡಪ್ಪನ ಜವಣೆ ಗಟ್ಟಿ ತಂಡ ಅಂದ ದಿನ ಅದೃಷ್ಟ ನಮಕ್ಕೆ ಇತ್ತನ ಬಹುಮಾನ ತಿಕ್ಕುಣು. ಪುರುಳುದ ಎರ್ಲು ತಿಕ್ಕುನ ಅಪರೂಪ. ಆ ಎಡ್ಡೆ ಪಾರ್ನ ಇರ್ಲಿಗೆ ಎಡ್ಡೆ ಜವಣೆ ಇತ್ತಂಡ ಮಾತ್ರ ಕಂಬಳಡು ಸ್ಪರ್ಧೆ ಮಲ್ಪೊಲಿ ಬಹುಮಾನ ಪಡೆಯಲಿ. ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲ್ಯಾನ್ರಲ್ಲ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟರ್ಲ ಆ ಎರ್ಲಿನ ಗಿಡಪುರಂಚಿನ ಓಟಗಾರನಾಗ್ಲಿ. ನಂದಳಿಕೆ ಶ್ರೀಕಾಂತ ಭಟ್ರ ಭುಜನ ನಂಬರ್ದ ಬಲ್ಲಮಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರ ಎರಡನೇ ನಂಬರ್ದ ಬಲ್ಲಮಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂರನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಸಿ ಇರ್ಲು ಕರೆಕ್ಟ್ ಜಾತೊಂದಲ್ಲ. ಕರಿನ ವರ್ಷದ ಬೊಕ್ಕ ಮೂಜಿ ಜೊತೆ ಬಲ್ಲಮಲ್ಲ ವಿಭಾಗದ ಇರ್ಲೇನು ಕಟ್ಟದು. ಎ ಬಿ ಸಿ ಮೂಜಿ ಜೊತೆ ಇರ್ಲು ಕಮಲಕುಟ್ಟೋಡು ಪಾಲ ಪಡೆವನ ಜೊತೆ. ಕೆಲವು ಕಮಲಡು ಎ ಬಿ ಬಹುಮಾನ ಪಡೆತನು. ಕರಿನ ಮೂಜನೇ ಬಹುಮಾನ ಇತ್ತನ ಕಮಲಡು ಎ ಬಿ ಸಿ ಮೂಜಿ ಬಹುಮಾನಲ್ನ ಒಂಜಿ ಕಮಲಡು ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ. ಈ ವರ್ಷದ ಇದಮುಟ್ಟದ ಕಮಲಡು ಒರಂಬ ಕಮಲಡು ಪ್ರಥಮ ಬಹುಮಾನ ಪಡೆಯಿನಾಗ್ಲಿ, ಇದು ಬೊಕ್ಕ 2 ಕಮಲಡು ದ್ವಿತೀಯ ಬಹುಮಾನ ಪಡೆಯಿನಾಗ್ಲಿ, 16 ಕಮಲಡು 19 ಕಮಲಡ್ಲ ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ. ಮೂಜಿ ಕಮಲಡು ಎ ಬಿ ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ. ನನ್ನ ಭಟ್ರ ಒಂದನೇ ನಂಬರ್ದ ಬಲ್ಲಮಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂರನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತಲ್ಲ. ಬಂಬ್ರಾಣ ಮೈಲು ಒಂದಿತ್ ಶೆಟ್ರೆ ಆ ಇರ್ಲನ್ ಗಿಡ ಪುರಂಚ ಉಜಿರೆ ಸ್ಪಂದನ್ರೆ ರೆಂಜಾಲ ಪಂಜಾಲ ಸಂದೇಶ್ ಶೆಟ್ರೆ ಆ ಇರ್ಲನ್ ಗಿಡಪುರಂಚಿನ ಓಟಗಾರನಾಗಲು. ಕಂಬಳ ಕುಟ್ಟೋಡು ಅತಿ ಎತ್ತರದ ವ್ಯಕ್ತಿ ಎತ್ತನ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರೆ. ಈ ಕಂಬಳದ ನಡುವು ಕನ್ನಡ ಬೋರ್ನಲ್ಲ ಬಲ್ಲ ಬುಡನ್ನೇ ಮೂಲ್ಕಿದ ಕಂಬಳದ ಬಹುಮಾನ ಪಡೆಯಿನ ಒಬ್ಬ ಅಪ್ರತಿಮ ಓಟಗಾರಿ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎರ್ಲನ್ ಗಿಡಪುರಂಚಿನ ಓಟಗಾರೆ. ಕರಿನ ವರ್ಷ ಬಲದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರು. ಈ ವರ್ಷ ಇದಮುಟ್ಟದ ಕಂಬಳದ ಅತಿ ಹೆಚ್ಚು ಬಹುಮಾನ ಒಂದನೇ ಬಹುಮಾನದ ತೀರ್ಪಡೆಯಿನ ಇರುತ್ತೆ ಯಜಮಾನ್ರು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಸಿ ಇರ್ಲು ಕರೆಕ್ ಜತ್ತೊಂದುಲ್ಲೇರು. ಕಂಬಳಡೆ ಆ ಬಲ್ಲದ ಮಲ್ಲ ಇರ್ಲು ಕರೆಕ್ ಜಪ್ಪನ ಪೊರ್ಲು ಬೇತೆ. ಆ ಇರ್ಲಿನ ಒಂಜಿ ಸಿಂಗಾರ ಮಲ್ತದೆ ಆ ಕರೆಕ್ಟ್ ಮುಟ್ಟ ಆ ಇರ್ಲಿನ ತೂಪುನಂಚಿನ ಖುಷಿ ಬೇತೆ. ದುಂಬುದ ದಿನ ಬಲ್ಲುದೇರು ಕರೆಕ್ ಜಪ್ಪನ ಪೊರ್ತುಡೆ ಬರ್ಪುನಂಚಿನ ಕಂಬಳದ ಅಭಿಮಾನಲಿತ್ತಾರೆ. ಬಲ್ಲುದೇ ಇಲ್ಲಿಯ ಬಲ್ಲುದ ಮಲ್ಲೆರ್ಲು ಈ ಮಧುಮಯನ ಸಿಂಗಾರ ಪುನಂಚಿನ ಆ ಪೊರ್ಲುದ ಆ ಇರ್ಲಿನ ರೂಪ ತೂಪುನನಿ ಖುಷಿಯಿಂದ ಎನ್ನದು ಕಂಬಳದ ಪಾಲ್ ಪಡೆಪನಾಗಲಿಲ್ಲೇರು. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ಬಲ್ಲಮಲ್ಲ. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ಟರ್ ಎರಡನೇ ನಂಬರ್ದ ಬಲ್ಲಮಲ್ಲರ್ಲು. ಎ ಮಿಜಾರ್ ಏನಾ? ಎ ಮಿಜಾರ್ ಪ್ರಸಾದ ನಿಲಯ ಎ. ನರಿಕೊಮ್ಮು ಕೆದ್ದೇಲ್ಗುತ್ತು ಸನತ್ ಪೂಜಾರನ ಬಾಲದ ಮಲ್ಲೇರ್ಲು. ಅಣ್ಣಂಚೂರು ನಡುದಂಡಡು. ನರಿಕೊಮ್ಮು ಕೆದ್ದೇಲ್ಗುತ್ತು ಸನತ್ ಪೂಜಾರನ ಹಲೋ ಬಾಲುದ ಎಲ್ಲೇರ್ಲು. ಓ ನಡುದಂಡಡು ಬರ್ಪನಕ್ಲು ಒಂಚೂರು ಬರಿಕ್ ಬರೋಡುಗೆ. ಏರೆ ನಡುದಂಡ ನಡ್ತೊಂದು ಬರ್ಪನಕ್ಲು ಒಂಚೂರು ದಂಡ ಬಿಡ್ದಾಕ ರೊಡು ಬರೋಡು ಒಂಚೂರು. ತಾತರಕ್ಕೆ ಬೋನಲು ಒಂಚೂರು ಬರಿಯವ ಪರ ಒಂದೇ ಒಂದೇ ಸೈಡ್ ಬಲೆ ಚೂರು ಬರಿಕ್ ಬಲೆ. ಅಣ್ಣ ಕಡಂದಲ ದಾಮಣ್ಣೆ ಏರ್ ಬರೋಡು? ಕಡಂದಲ ದಾಮಣ್ಣೆ ಕೂಡ್ಲೆ ಬರೋಡು. ಕಡಂದಲ ದಾಮಣ್ಣೆ ಆ ತರಕ್ಕೆ ಬೋಡು. ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲ್ಲಮಲ್ಲರ್ಲು. ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶೆಟ್ಟರ್ ಎರಡನೇ ನಂಬರ್ದ ಬಲ್ಲಮಲ್ಲ. ಮಿಜಾರ್ ಪ್ರಸಾದ ನಿಲಯ ಬಿ. ಒಳಚೂರ್ ಕೊಂಡೆಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಲದ ಮಲ್ಲರ್ಲು. ಒಳಚೂರ್ ಕೊಂಡೆಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಲದ ಮಲ್ಲರ್ಲು ಕರೆಗೆ ಜತ್ತೊಂದಿಲ್ಲ. 32 ವರ್ಷ ನಿರಂತರ ಕಂಬಳ ಸಂಘಟಕರಲ್ಲ, 32 ವರ್ಷ ನಿರಂತರ ಬಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಮನ ಇರುತ್ತೆ ಯಜಮಾನರಲ್ಲ ಅದು ಪುನರ್ ಕಂಬಳ ಕ್ಷೇತ್ರಕ್ಕೆ ಹಲವಾರು ಕೊಡುಗೆಯನ್ನು ಕೊಡದು ಕಂಬಳದ ಮೆರುಗುಗೂ ಕಾರಣೀಕರ್ತರ ಏನಾರು. ಒಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಲ್ಲದ ಮಲ್ಲರ್ಲು ಕರೆಗೆ ಜತ್ತೊಂದಿಲ್ಲ. ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರೆ ಆ ಎರಲನ ಗಿಡಪ್ಪನ ಓಟಗಾರೆ. ಕನ್ನಡ ಕೆಟ್ಟ ಪಾಲ್ತ್ಯಾರ್ ಅಭಿಲಾಷ್ ಶೆಟ್ಟರ್ನ ಬಲದಲ್ಲಿ ಜಾತಿಯರ್ಲು. ಕನ್ನಡ ಕೆಟ್ಟ ಪಾಲ್ತ್ಯಾರ್ ಅಭಿಲಾಷ್ ಶೆಟ್ಟರ್ನ ಕನ್ನಡ ಕಮಲದ ಎರಡನೇ ಬಹುಮಾನ ತೀರ್ಪಡೆನೇರ್ಲು. ಕನ್ನಡ ಪಾಲ್ತ್ಯಾರ್ ಅಭಿಲಾಷ್ ಶೆಟ್ಟರ್ನ ಕರಿನ ಕಮಲದ ಎರಡನೇ ಬಹುಮಾನದ ತೀರ್ಪಡೆನೇರ್ಲು. ಮೂಲ್ಕಿ ಚಿತ್ರಾಭಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ ಬಲದೈಲಿಯರ್ಲು. ಮೂಲ್ಕಿ ಚಿತ್ರಾಭಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ತಂದಲ್ಲ. ಬಾರಾಡಿ ನತೇಶ್ವರ ಎರ್ಲನ್ ಗಿಡಪುರಂಚಿನ ಓಟಗಾರೆ. ಕಂಬಳ ಕುಟ್ಟಡು ಪಾಲ್ಪಡಬನ ಜೊತೆ ಜೂನಿಯರ್ ವಿಭಾಗಡು ಬಹುಮಾನ ಪಡೆಯಿನ ಇರುತ್ತೆ ಶಮಾನ್ರೆ. ನಾವರದೆಲ್ಲಿ ವಿಭಾಗ ಬಲ್ಲದೆಲ್ಲಿ ವಿಭಾಗದ ನಿರಂತರ ಕಂಬಳ ಕೂಟೋಡು ಪಾಲ್ ಪಡೆ ಹೊಂದಿತ್ತದೆ. ಕೆಲವು ಕಂಬಳದ ಬಹುಮಾನ ಪಡೆಬನ ಇರ್ತೇಶಮಾನ್ರೆ ಮೂಲಿಕ್ಕಿ ಚಿತ್ರಾಪು ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪುಷಾರಿನ ಬಲ್ಲುದ ಎಲ್ಲಿರಲು ಕರೆಕ್ಟ್ ತಂದಲೇರೆ. ಬಜಗೋಳಿ ಮುಡ್ರಾಲ್ ಸಾಧ್ವಿ ಪ್ರಶಾಂತ್ ಕುಮಾರನ ಬಜಗೋಳಿ ಮುಡ್ರಾಲ್ ಸಾಧ್ವಿ ಪ್ರಶಾಂತ್ ಕುಮಾರನ ಬಲ್ಲುದ ಎಲ್ಲಿರ್ಲು ಮಾಂಟ್ರಾಡಿ ರಾಜೇಶ್ವರ ಎರ್ಲನ್ ಗಿಡಪ್ಪನ ಓಟಗಾರೆ. ಬೆಳವಾಯಿ ಪರೋಡಿ ಪುತ್ತಿಗೆ ಮತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಭಜನೆ ನಂಬರದ ಬಲದಲ್ಲಿ ಇರಲು. ಬೆಳವಾಯಿ ಪರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಭಜನೆ ನಂಬರದ ಬಲ್ಲ ಎಲ್ಲಿಯ ಕರಿಣ ಕಂಬಳದ ಭಜನೆ ಬಹುಮಾನ ತೀರ್ಪಡೇನಿರಲು. ಹಲೋ ಆ ಬೊಕ್ಕನ್ ಬೊಕ್ಕನ್ ಬಿ ಅದೇ ಒಂದು ಏ ಆತಾ ಎಂದಿಯೇ. ಉಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ ಬಲ್ಲದ ಮಲ್ಲರು ಕರೆಕ್ಟ್ ಜಾತೊಂದಿಲ್ಲ. ಉಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ ಬಲ್ಲದ ಮಲ್ಲರು ಕರೆಕ್ಟ್ ಜಾತೊಂದಿಲ್ಲ. ಜೂನಿಯರ್ ವಿಭಾಗಕ್ಕೆ ಬರ್ತದೆ ಸೀನಿಯರ್ ವಿಭಾಗದ ನಿರಂತರ ಒಂದು ದಶಕದ ಇರುತ್ತೆ. ಕಾಸರಗೋಡು ಜಿಲ್ಲೆ ಇತ್ತಂದಲ್ಲ ನಮ್ಮ ತುಳುನಾಡದ ಕಂಬಳ ನಿರಂತರ ಪಾಲ್ಪಡೆಪನ ಜೊತೆ ನಮ್ಮ ಜಿಲ್ಲೆದ ಕಂಬಳ ಸಮಿತಿ ಅಧ್ಯಕ್ಷರಾದ ಕೆಲಸ ಮಲ್ದನಾರೆ ಕಂಬಳಡ್ ನಿರಂತರ ಪಾಲ್ಪಡೆಪನ ಜೊತೆ ಬಹುಮಾನ ಪಡೊಂದು ಇರುತ್ತೆ ಯಜಮಾನ್ರೆ. ಉಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ತಂದಿಲ್ಲ. ಬೈಂದೂರು ಮಂಜುನಾಥ್ ಗೌಡ್ರು ಆ ಇರ್ಲನ್ ಗಿಡ ಪರಂಚಿನ ಓಟಗಾರೆ. ವಿಟ್ಲ ಕುಂಡರ್ಕ ಮರುವಾಳ ಜಯಂತದಾಸರ್ನ ಬಲ್ಲದ ಮಲ್ಲರ್ಲು. ವಿಟ್ಲ ಕುಂಡರ್ಕ ಮರುವಾಳ ಜಯಂತದಾಸರ್ನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ತಂದಿಲ್ಲ. ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಆ ಇರ್ಲನ್ ಗಿಡಪ್ಪನಂಚಿನ ಓಟಗಾರೆ. ಒಂದು ಸಂದರ್ಭ ಒಂದು ಎರುಕ ದಾಸ ಅಂದ್ ಬುಧರ ಇತ್ತದೆ ಬಲ್ಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯನ ಇಲ್ಲದಾರ. ಕಮಲ ಕ್ಷೇತ್ರದ ಬರ್ಯಾತು ವರ್ಷ ಇರ್ಲನ್ ಕೆಟ್ಟದ ಬಹುಮಾನ ಪಡೆಯೊಂದಿತ್ತನ ಇರ್ತೇಶಮಾನ್ರೆ. ವಿಟ್ಲ ಕುಂಡರ್ಕ ಮರುವಾಳ ಜಯಂತದಾಸರ್ನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ತಂದಿಲ್ಲ. ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಆ ಎರ್ಲನ್ ಗಿಡಪ್ಪನಂಚಿನ ಓಟಗಾರೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಭಜನೆ ನಂಬರದ ಬಲ್ಲಮಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಭಜನೆ ನಂಬರದ ಬಲ್ಲಮಲ್ಲ. ಕರಿನ ಕಮಲದ ಭಜನೆ ಬಹುಮಾನ ತೀರ್ಪಡೈನರ್ಲ ನಂದಳಿಕೆ ಎ. ಪಾవుರು ನೆಕ್ಕಳ ವಿಜಯ ಮಾಡಪ್ಪ ಪೂಜಾರನ ಬಲ್ಲುದ ಎಲ್ಲಿರ್ಲು ಎಲ್ಲಿ ಅದೇ ಬಲ್ಲುದ ಎಲ್ಯ ಪಾవుರು ನೆಕ್ಕಳ ವಿಜಯ ಮೋನಪ್ಪ ಪೂಜಾರನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ತಂದಲ್ಲರೆ. ಊರ್ನಾಡುಗುತ್ತು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ ನಾಯ್ಕರ್ನ ಬಲ್ಲದ ಮಲ್ಲೇರ್ಲು. ಊರ್ನಾಡುಗುತ್ತು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ ನಾಯ್ಕರ್ನ ಬಲ್ಲದ ಮಲ್ಲೇರ್ಲು. ಊರ್ನಾಡುಗುತ್ತು ಭಂಡಾರದ ಮನೆ ಸ್ವಯಂ ಸೋಮನಾಥ ನಾಯ್ಕರ್ನ ಬಲ್ಲದ ಎಲ್ಲಿಯರ್ಲು. ಊರ್ನಾಡುಗುತ್ತು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ ನಾಯ್ಕರ್ನ ಬಲ್ಲದ ಮಲ್ಲ. ಊರ್ನಾಡುಗುತ್ತು ಸ್ವಯಂ ನಾಯ್ಕರ್ನ ಬಲ್ಲದ ಎಲ್ಲಿಯರ್ಲು ಕರೆಕ್ಟ್ ತಂದಲ್ಲ. ಬೈಂದೂರು ವಿವೇಕ್ ಪೂಜಾರ್ ಆ ಎರ್ಲನ್ ಗಿಡ ಪುರಂಚಿನ ಓಟಗಾರೆ. ಪುತ್ತಿಲ ಹೊಸ್ಮನೆ ಚರಣ್ ಆ ಎರ್ಲನ್ ಗಿಡಪುರಂಚಿನ ಓಟಗಾರನಾಗಿ. ಪುಣಚ ಬಯಲ್ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಸುರೇಶ್ ಆಚಾರ್ಯನ. ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಸುರೇಶ್ ಆಚಾರ್ಯನ ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಸುರೇಶ್ ಆಚಾರ್ಯನ ಎರಡನೇ ನಂಬರ್ದ ಬಲ್ಲುದ ಎಲ್ಲಿಯರ್ಲು ಕರೆಕ್ಟ್ ತಂದಲ್ಲ. ಬೆಳವಾಯಿ ಪೆರಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲ್ಲದ ಎಲ್ಲಿಯರ್ಲು. ಬೆಳವಾಯಿ ಪರೋಡಿ ಪುತ್ತಿಗೆ ಬಿ. ಪುಣಚ ಬೈಲ್ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಮುಂದಿನ ನಂಬರ್ದ ಬಲ್ಲಮಲ್ಲ. ಪುಣಚ ಬೈಲುಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಎರಡನೇ ನಂಬರ್ದ ಬಲ್ಲಮಲ್ಲ. ಪುಣಚ ಬೈಲುಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಎ. ಪುಣಚ ಬೈಲುಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಬಿ ಇರ್ಲು ಕರೆಕ್ಟ್ ತಂದಲ್ಲ. ಭಟ್ಕಳ ಶಂಕರ್ ಬೊಕ್ಕ ಮಾಳ ಆದೇಶ್ ಪೂಜಾರ ಇರ್ಲನ್ ಗಿಡ ಪುರಂಚಿನ ಓಟಗಾರನಾಗಲಿ. ನಮ್ಮ ಊರದ ಕಂಬ್ಲಡ್ ಇರ್ಲನಟ್ಟು ಕರೆಕಿ ಜಪ್ಪುಡ್ದ ಉಮೇದ್ದಾಗಲೇರು. ನಮ್ಮ ಇಷ್ಟ ಮಿತ್ರರನ್ನೊಟ್ಟಿಗೂ ಇಷ್ಟ ಮಿತ್ರರನ್ನ ಪುದಾರಡಿ ಏರ್ಗಿಡ ಬನಗಲೇರು. ಹೂವೇ ಇತ್ತಂಡಲ್ಲ ಆ ದಿನತ್ತ ಕಂಬ್ಲಡ್ ಆ ಎರ್ಲು ಕರೆಕಿ ಜಪ್ಪುನ ಏರ್ ಯಜಮಾನರುಳ್ಳೇರ ಏರ್ನ ಪುದರ್ ಕೊರ್ಪೇರ ಆನಿದ ದಿನಕ್ಕೆ ಆರೆ ಆ ಕಂಬಳದ ಇರುತ್ತೆ ಯಜಮಾನರು. ಕಂಬಳ ಕೂಟ ನಿರಂತರ ಪಾಲು ಪಡೆವನ ಜೊತೆ ಬಹುಮಾನಲ್ಲ ಪಡೆ ಉಡುಂದು ಬಂದ ಆಸಕ್ತಿ ಇರುತ್ತೆ ಯಜಮಾನರಾಗಲೇರು. ನಮ್ಮ ಊರ್ದ ಕಂಬಳಡೆ ನಮ್ಮ ಎರ್ಲನಟು ಕರೆಕಿ ಜಪ್ಪಡು ಎಡ್ಡೆ ಬಲ್ತಣ್ಣ ನಂಗೆ ಬಹುಮಾನ ತಿಕ್ಕೊಡು ನನ್ನ ಪ್ರಯತ್ನದ ಇರುತ್ತೆ ಯಜಮಾನರಾಗಲೇರು. ಪುಣಚ ಬೈಲ್ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಎ. ಪುಣಚ ಬೈಲ್ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಬಿ ಎರ್ಲು ಕರೆಕೆ ಜತ್ತೊಂದುಲ್ಲೇರೆ. ಭಟ್ಕಳ ಶಂಕರ್ ಮಾಳಾಧೀಶ್ ಪೂಜಾರ್ ಆ ಇರ್ಲನ್ ಗಿಡ ಪುರಂಚಿನ ಓಟಗಾರರು. ಅಡಿಗೆ ಒಂತಲ್ಲ ಒಂಚೂರು ಸರಿ ಮಲ್ತಲ್ಲ ಅಡಿಗೆ ಅಡಿಗೆ ಸರಿ ಮಲ್ಪಲ್ಲೆ ಹೊರ ಪಲ್ಲೆ ಹೊರ ಅಡಿಗೆ ಸರಿ ಉತ್ತ ಪಲ್ಲೆ ಸರಿ ಮಲ್ಪಲೆ ಒಂಚೂರು. ಅಡಿಗೆ ಸರಿ ಮಲ್ಪಲ್ಲೆ ಅಡಿಗೆ ಸರಿ ಮಲ್ತು ಉತ್ತಲೆ ಉತ್ತಲೆ. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಮೂಜನೇ ನಂಬರ್ದ ಬಲ್ಲವಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜನೇ ನಂಬರ್ದ ಬಲ್ಲವಲ್ಲ. ನಂದಳಿಕೆ ಸಿ. ಬಲೆ ಬಾಲಯ್ಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಪೂಜಾರನ ಒಂಜನೇ ನಂಬರ್ದ ಒಂಜೇನಾ? ಬಾಲಯ್ಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಆತನಲ್ಲ. ಪಡುಸಾಂತೂರ್ ಪೃಥ್ವಿರಾಜ್, ಕಲ್ಲಡ್ಕ ಅಭಿಷೇಕ್, ಆ ಇರ್ಲೇನು ಗಿಡಪ್ಪನಂಚಿನ ಹೊಸ ಜವಣೆಯರು. ಪಡುಸಾಂತೂರ್ ಪೃಥ್ವಿರಾಜ್ ಈ ವರ್ಷ ಸಬ್ ಜೂನಿಯರ್. ವಿಟ್ಲ ಕುಂಡಡ್ಕ ಮರವಾಳ ಜಯಂತ ದಾಸರ್ನ ಬಲದ ಮಲ ಜಾತಿಯರ್ಲು. ವಿಟ್ಲ ಕುಂಡಡ್ಕ ಮರವಾಳ ಜಯಂತ ದಾಸರ್ನ ಬಲದ ಮಲ ಜಾತಿಯರ್ಲು. ವಿಟ್ಲ ಕುಂಡಡ್ಕ ಮರವಾಳ ಜಯಂತ ದಾಸರ್ನ ಬಲದ ಮಲ್ಲ. ಮೂಲ್ಕಿ ಚಿತ್ರ ಪುಸಾಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ ಬಲದೆಯಲ್ಲಿ ಜತಿಯರ್ಲು. ಮೂಲ್ಕಿ ಚಿತ್ರ ಪುಸಾಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ ಬಲದೆಲ್ಲಿಯರ್ಲು. ಮೂಲ್ಕಿ ಚಿತ್ರ ಪುಸಾಣದ ಮನೆ. ಉಂದ ಆನೆಪಲ್ಲ ನಾಗೇಶ್ ಮಡಿವಾಳ್ರನ ಬಲ್ಲುದೆಲ್ಲಿಯರ್ಲು. ಇಡಪ್ಪನವರು ಮಾಂಟ್ರಾಡಿ ರಾಜೇಶರ್, ಕಕ್ಕೆಬದವು ಹರೀಶರ್. ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನ, ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ದತ್ತೊಂದಲ್ಲ. ಅಭಿಷಾ, ಪುತ್ತೂರು ಸರೋವರ ಅಭಿಷಾ ಹರೀಶ್ ಶಾಂತಿರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ದತ್ತೊಂದಲ್ಲ. ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶರ್ಮ ಬಲ್ಲವಲ ಜೊತೆಯರ್ಲು. ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶರ್ಮ ಬಲ್ಲವಲರ್ಲು. ಕೊಳಚೂರು ಕೊಂಡಟ್ಟು ಪುತ್ತೂರು ಸರೋವರ ಅಭಿಷಾ ಹರೀಶ್ ಶಾಂತರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ದತ್ತೊಂದಲ್ಲ. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲ್ಲುದ ಎಲ್ಲಿಯರ್ಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್. ಗಿಡಪನ ಇರಣ್ಣ ಗಿಡಪರ ಭಟ್ಕಳ ಶಂಕರ್ ಇರ್ಲಿನ ಗಿಡಪ್ಪನ ಜವಣೆ ಭಟ್ಕಳ ಶಂಕರ್. ಕರಿನ ವರ್ಷ ಬಲದಲ್ಲಿ ವಿಭಾಗದ ಬಹುಮಾನ ಪಡೆಯುತ್ತದೆ. ಈ ವರ್ಷ ಒಂಜಿ ಕಂಬಲಡೆ ಬಹುಮಾನ ಪಡೆ ನಿರ್ದೇಶಮಾನ್ರೆ. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ನರಿಕೊಂಬು. ಕರೆಕ್ಟ್ ಆತಂದಲ್ಲ. ನರಿಕೊಂಬು ಕೆದ್ದೇಲು ಗೊತ್ತು ಸನತ್ ಪೂಜಾರನ ಬಲದಲ್ಲಿ ಜತಿಯರ್ಲು. ನರಿಕೊಂಬು ಕೆದ್ದೇಲು. ಏ ಬರ್ತಾನೆ ಬರ್ತಿ ಬರ್ತಿ. ಮಂಜಟದ ಮೆತ್ತು ಉಭಯ ನಮನದ ಆಕ್ರಮಣಕಾರಿ ಆಟಕ್ಕೆ ಅವಕಾಶ ಇಲ್ಲ. ಏನು ಸಿಕ್ಸರ್ ಬೌಂಡರಿ ಬಾರಿಸುವುದಿದ್ದರೂ ಕೂಡ ಗದ್ದೆಯಲ್ಲಿ ಮಾತ್ರ ಅವಕಾಶ. 80 ಬಡಗಬೆಟ್ಟು ಕಲ್ಲಬಾಬು ಶೀಕಾ ಸಂದೀಪ್ ಶೆಟ್ರನ ಬಲ್ಲದ 1ನೇ ನಂಬರ್ದ 80 ಬಡಗಬೆಟ್ಟು ಕಲ್ಲಬಾಬು ಶೀಕಾ ಸಂದೀಪ್ ಶೆಟ್ರ 2ನೇ ನಂಬರ್ದ ಬಲ್ಲುದ ಎಲ್ಲಿರಲು ಕರೆಕ್ಟ್ ತೊಂದಿಲ್ಲ. 80 ಬಡಗಬೆಟ್ಟು ಕಲ್ಲಬಾಬು ಶೀಕಾ ಸಂದೀಪ್ ಶೆಟ್ರನ ಎ, 80 ಬಡಗಬೆಟ್ಟು ಕಲ್ಲಬಾಬು ಶೀಕಾ ಸಂದೀಪ್ ಶೆಟ್ರನ ಬಿ ಎರ್ಲು ಕರೆಕ್ಟ್ ತೊಂದಲ್ಲೇರು. ಕರಿನ ವರ್ಷ ಬಲದಲ್ಲಿ ವಿಭಾಗದ ಬಹುಮಾನ ಪಡೆದಿತ್ತಿನ ಇರುತ್ತೆ ಶಮಾನ್ರು. ಈ ವರ್ಷ ಒಂಜಿ ಕಂಬಳ ಸಬ್ ಜೂನಿಯರ್ ವಿಭಾಗದ ಬಹುಮಾನ ಪಡಿನ ಇರುತ್ತೆ ಶಮಾನ್ರು. ಕಂಬಳ ಕೂಟೋಡು ಇಂಚಪದ 3 ವರ್ಷೋಡು ಭಾಗವಹಿಸುವ ಒಂದು ಇತ್ತದೆ ಬಲದಲ್ಲಿ ವಿಭಾಗದ ಬಹುಮಾನ ಪಡೊಂದು ಪುನಃ ಇರುತ್ತೆ ಯಜಮಾನ್ರೆ. 80 ಬಡಗಬೆಟ್ಟು ಕಲ್ಲಬಾಬು ಶೀಕಾ ಸಂದೀಪ್ ಶೆಟ್ರನ 1ನೇ ನಂಬರ್ದ ಬಲದೆಲ್ಲಿಯ, 80 ಬಡಗಬೆಟ್ಟು ಕಲ್ಲಬಾಬು ಶೀಕಾ ಸಂದೀಪ್ ಶೆಟ್ರನ 2ನೇ ನಂಬರ್ದ ಬಲ್ಲದೆ ಎಲ್ಲಿರಲು ಕರೆಕ್ಟ್ ತಂದಲ್ಲ. ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಅಂಜನಿ ಕಾರ್ತೇಶ್ ಆ ಇರ್ಲನ ಗಿಡಪುರಂಚಿನ ಓಟಗಾರನಾಗಲಿ. ದೇವಂತ ಬಲಂತೂರು ಮಿಥುನ್ ನೆಲ್ಸನ್ ಬಿಕುನ್ನೆರ್ನ ದೇವನ್ ದೇವಮಾತಾ ಬೋಳಂತೂರು ಮಿಥುನ್ ನೆಲ್ಸನ್ ಬಿಕುನ್ನೆರ್ನ ಬಲ್ಲುದ ಬಲ್ಲುದ ಎಲ್ಲಿರ್ಲು ಗಿಡಪ್ಪನಾರ್ ವಾಲ್ಪಾಡಿ ಶಂಕರ್. ಒಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರು ಮುಂದಿನ ನಂಬರ್ದ ವಲ್ಲಮಲ್ಲ. ಒಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರು ಎರಡನೇ ನಂಬರ್ದ ವಲ್ಲಮಲ್ಲ. ಒಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ ಎ, ಒಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ ಬಿ ಎರ್ಲು ಕರೆಕ್ಟ್ ಜಾತೊಂದಲ್ಲ. ಈ ವರ್ಷದ ಒಂಜಿ ಕಂಬಳಡು ಒಂಜನೇ ಬಹುಮಾನದ ತೀರ್ಪಡೆಯನಾಗಲಿ ರೆಡ್ಡು ಕಂಬಳಡು ದ್ವಿತೀಯ ಬಹುಮಾನ ಪಡೆಯ ಇರ್ತ ಶಮಾನ್ರೆ. ಕಂಬಳ ಕ್ಷೇತ್ರದ 5 ದಶಕದ ನಿರಂತರ ಪಾಲ್ಪಡೆಬುನ ಇರ್ತ ಶಮಾನ್ರೆ. ಒಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ 1ನೇ ನಂಬರ್ದ ಬಲ್ಲಮಲ್ಲ. ಒಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ 2ನೇ ನಂಬರ್ದ ಬಲ್ಲುದ ಮಲ್ಲೇರು ಕರೆಕ್ಟ್ ಜಾತೊಂದಲ್ಲ. ಪಾವೂರು ನೆಕ್ಕಲ ವಿಜಯ ಮೋನಪ್ಪ ಪೂಜಾರನ ಬಲದಲ್ಲಿ ಜಾತಿಯರ್ಲು. ಪಾವೂರು ನೆಕ್ಕಲ ವಿಜಯ ಮೋನಪ್ಪ ಪೂಜಾರನ ಕಕ್ಕಿಬದ ಪೆರಂಗಾಲ್ ಕೃತಿಕ್ ಗೌಡ್ರಲ ಪಟ್ಟೆ ಗುರುಚರಣ್ ಆ ಇರ್ಲನ್ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. ಅಣ್ಣ ದುಂಬು ಬೆರೆಜ್ಜಿ ದುಂಬು ಬೆರೆಜ್ಜಿ. ಜತ್ತಿರು ಜತ್ತಿರು ತಡಾಂಡು ಜತ್ತಿಯರ್ಲು ತಡ ಮಲ್ಪರಜ್ಜಿ. ಕೋರ್ಪಯ್ಯಲು ಪಿ ಆರ್ ಶೆಟ್ನ ಬಲಮಲ ಜಾತಿಯರ್ಲು ಕೋರ್ಪಯ್ಯಲ್ ಪಿ ಆರ್ ಶೆಟ್ನರ್ಲು ಕೂಡೂರು ಪೊಯ್ಯೇಲು ಪಿ ಆರ್ ಶೆಟ್ರನ. ಬೆಳ್ಪಾಡಿ ಕೊಡಪಟ್ಯ ಸುರೇಶ್ ಕೃಷ್ಣಯ್ಯ ಆಚಾರ್ಯನ 2 ನಂಬರ್ದ ಬಲದಲ್ಲಿ ಜತಿಯರ್ಲು. ಅಣ್ಣ ದಂಡದ ಬರಿಟು ಒಂಚೂರು ಅಕರಂತೋಡು ಕರೆಕ್ಕೆ ಜತ್ತೊಂದು ಬರ್ಪಣಗಲು ನಡು ದಂಡ ಒಂಚೂರು ಅಕರುಡು ಬರೋಡು. ಸೋತ್ಕಲ್ ಕಂಡಿಗೆ ಕುಸುಮಾಕರ್ ಸುವರ್ಣರ್ನ ಬಲ್ಲುದ ಎಲ್ಲಿಯರ್ಲು. ಸೋತ್ಕಲ್ ಕಂಡಿಗೆ ಕುಸುಮಾಕರ ಸುವರ್ಣರ ಬಲ್ಲುದ ಎಲ್ಲಿಯರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ತೋರ್ದುಂಪಯಣ ಬಾಲಾಜಿ ಬೈಲು ಕೇದಾರಧಾಮ ರಾಮ್ ಚಿರಂತನ್ ರೈಕಲ್ನ ಬಲ್ಲುದ ಮಲ್ಲೆರ್ಲು. ಬಾಲಾಜಿ ಬೈಲು ಕೇದಾರಧಾಮ ರಾಮ ಚಿರಂತನ್ ರೈಕಲ್ನ ಬಲ್ಲುದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದುಲ್ಲೆರ್. ಕಕ್ಕೆಬದವು ಗೌತಮ್ ಐರ್ಲನ್ ಗಿಡ ಪುರಂಚಿನ ಓಟಗಾರೆ. ನಂದಳಿಕೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2 ನಂಬರ್ದ ಬಲ್ಲಮಲ್ಲ ಜೊತೆಯರ್ಲು. ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದ ಬಲ್ಲಮಲ್ಲ ಕರಿನ ಕಮಲದ 2ನೇ ಬಹುಮಾನ ತೀರ್ಪಡೆಯರ್ಲು ನಂದಳಿಕೆ ಬಿ. ಬಂಗಾಡಿ ಡ್ಯಾಮೇಜ್ ಕೃಷ್ಣೇಗೌಡರನ್ನ ಇಲ್ಲೇನೆ ಬಲ್ಲದ ಇಲ್ಲತೆ ಅಲ್ಲ. ಬಂಗಾಡಿ ಡೆಮ್ಮೇಜಾಲು ಕೃಷ್ಣೇಗೌಡರನ್ನ ಬಲ್ಲದ ಮಲ್ಲೆರ್ಲು ಸರಪಾಡಿ ಧನಂಜಯ ಐರ್ಲನ್ ಗಿಡಪ್ಪರಂಚಿನ ಓಟಗಾರೆ. ಬರ್ಪಣ ಶನಿವಾರದಾನಿ ಬಂಟ್ವಾಳದ ನಾವುರದ ಮೂಡೂರು ಪಡೂರು ಜೋಡುಕರೆ ಕಮಲ ಇದು ಮಿತ್ತ ಶನಿವಾರ ದಾನಿ 15ನೇ ತಾರೀಕು ದಾನಿ ಮೀಯಾರ್ದ ಲವಕುಟ ಲವಕುಶ ಜೋಡ್ ಕರೆ ಕಮಲ ಕೂರ್ನಾಡುಗೊಟ್ಟು ಭಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ನ ಬಲದ ಮಲ್ಲ ಜಾತಿಯರ್ಲು. ಕುರ್ನಾಡುಗೊಟ್ಟು ಭಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ನ ಬಲದ ಮಲ್ಲ ಜಾತಿಯರ್ಲು. ಕೂರ್ನಾಡುಗೊಟ್ಟು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ್ ನಾಯ್ಕರ್ನ ಬಲದ ಮಲ್ಲೆರ್ಲು. ಇದು ಮಿತ್ತ ಶನಿವಾರ ದಾನಿ ಮೀಯಾರ್ದ ಲವಕುಶ ಜೋಡ್ ಕರೆ ಕಮಲ. ಇದು ಮಿತ್ತ ಶನಿವಾರ ದಾನಿ ಉಪ್ಪಿನಂಗಡಿದ ನಂಚಿನ ಇತ್ತನಾರು ಇನ್ನು ಏರುತ್ತೆ ಯಶಮಾನರಾದ ಕರೆಕ್ ಜತ್ತೊಂದುಲ್ಲರಿ ಅಳದಂಗಡಿ ಸಿಂಚನ ರವಿಕುಮಾರ್ನ ಬಲ್ಲದ ಎಲ್ಲಿರ್ಲು ಕರೆಕ್ ಜತ್ತೊಂದಲ್ಲ ಅರ ಸುಪುತ್ರೆ ಗಿರೀಶ್ ಆ ಇರ್ಲನ್ ಗಿಡಪ್ಪನ ಓಟಗಾರೆ. ದೇಲಂಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣರ್ನ ಬಲ್ಲದ ಎಲ್ಲಿರ್ಲು. ದೇಲಂಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ ಜತ್ತೊಂದಲ್ಲ ಅನಂತ್ಯ ಬದರಣ ಗಿಡಪ್ಪನಾರ ಸುದೀಶ್ ಸುದೀಶ್ ಆಯಿರ್ಲನ್ ಅಳದಂಗಡಿ ಸುದೀಶ್ ಆಯಿರ್ಲನ್ ಗಿಡಪ್ಪನ ಓಟಗಾರೆ. ಪನೋಡು ಪನೋಡು ಜತ್ತಿರ ತಡೆಜ್ಜಿ ಬಾರಿ ತುಂಬಾಯರು. ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನ ಬಲ್ಲದ ಮಲ್ಲೆರ್ಲು. ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದುಲ್ಲೆರೆ. ಇಡಪ್ಪನಾರೆ ಭಟ್ಕಳ ಮನೋಜ್. ಕಂಬಳ ಕ್ಷೇತ್ರದ 3 ವರ್ಷದ ಬೊಕ್ಕ ಪಾಲ್ ಪಡೆ ಹೊಂದಿತ್ತದೆ. ಬಲ್ದೆಲ್ಲಿ ವಿಭಾಗದ ಬಹುಮಾನಲ್ಲ ಪಡೆಯ ರಿತೇಶಮಾನ್ರೆ. ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದುಲ್ಲ. ಕಂಬಳ ಕುಟ್ಟಡೆ ಭಾಗವಹಿಸಬನ ಜೊತೆ ಜೂನಿಯರ್ದ ವಿಭಾಗಡೆ ಬಹುಮಾನಲ್ಲ ಪಡೆದಿಪ್ಪುನಂಚಿನ ರಿತೇಶಮಾನ್ರೆ. ಕೂರ್ನಾಡುಗುತ್ತು ಸ್ವಯಂ ನಾಯಕರನ್ನ ಬಲ್ಲದಲ್ಲಿ ಜತ್ತಿಯರ್ಲು. ಊರ್ನಾಡುಗುತ್ತು ಸ್ವಯಂ ನಾಯಕರನ್ನ ಬಲ್ಲುದ ಎಲ್ಲಿರ್ಲು. ಊರ್ನಾಡುಗುತ್ತು ಸ್ವಯಂ ನಾಯಕರನ್ನ. ಕಡಂದಲೆ ಮುಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಬಾಣಾರನ್ನ ಬಲ್ಲುದ ಎಲ್ಲಿರಲು. ಕಡಂದಲೆ ಮುಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಬಾಣಾರನ್ನ ಬಲ್ಲುದ ಮಲ್ಲೆರ್ಲು ಕರೆಕ್ಟ್ ಜಾತಂದಲ್ಲ. ಜೂನಿಯರ್ ವಿಭಾಗಡೆ ಹಲವಾರು ವರ್ಷದಕ್ಕ ಇರ್ಲಿನ ಕಟ್ಟದ ಬಹುಮಾನ ಪಡೆಬನ ರಿತೇಶಮಾನ್ರೆ. ಇನ್ನು ಸೀನಿಯರ್ ಪಾರ್ನ ಹಲವು ಇರ್ಲಿನ ಇನ್ನು ಸಾಂಕದೆ ಇನ್ ಪುರ್ಲು ಮಲ್ತದೆ ಸೀನಿಯರ್ದ ವಿಭಾಗದ ಬಹುಮಾನ ಪಡೊಂದುಪ್ಪನ ಇರ್ಲಿನ ಸುರೂಕಾದ ಸಾಂಕದನಾರು ಕಂಬಳ ಕ್ಷೇತ್ರದ ಇರುಲ್ನ ಗಿಡದನ ಅಪರೂಪದ ಇರುತ್ತೆ. ಕಡಂದಲೆ ಮುಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳಪ್ಪಾಣಾರನ ಬಲ್ಲುದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಒಂಟಿಗಟ್ಟೆ ರಿತೇಶ ಇರ್ಲಿನ ಗಿಡಪ್ಪನ ಓಟಗಾರೆ. ಬಲೆ ವೆಂಜಾಳ ಡ್ರೀಮ್ ಹೌಸ್ ವಲೇರಿಯನ್ ಶಾಂತ್ ಮೇಯರ್ನ ಬಲ್ಲುದ ಎಲ್ಲಿರ್ಲು. ಬಲ್ಲುದ ಎಲ್ಲಿರ್ಲು ರೆಂಜಾಳ ಕನಸಿನ ಮನೆ ವಲೇರಿಯನ್ ಶಾಂತ್ ಮೇಯರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ತಂದಲ್ಲ. ಇಡಪ್ಪನಾರ ಮೈ ಬೈಂದೂರು ಮಂಜುನಾಥ್. ಪುಣಚ ಬಯಲುಗುಟ್ಟು ಕಿಯಾರ ರಂಜಿತ್ ರೈಕಲ್ನ ವಜನ ನಂಬರ್ದ ವಲ್ಲಮಲ್ಲ. ಪುಣಚ ಬಯಲುಗುಟ್ಟು ಕಿಯಾರ ರಂಜಿತ್ ರೈಕಲ್ನ ರಂಜಿತ್ ರೈಕಲ್ನ. ಒಂದೇನಾ? ಭದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಪ್ರಶ್ವಿಲ್ ಹಿಮಾಂಶರ್ನ ಬಲ್ಲದ ಮಲ್ಲೆರ್ಲು. ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯ ಪ್ರಶ್ವಿಲ್ ಹಿಮಾಂಶಿಯರ್ನ ಬಲ್ಲದ ಮಲ್ಲೆರ್ಲು. ಪುತ್ತಿಲವ ಸಮನೆ ಚರಣ್ ಆಯಿರ್ಲನೆ ಗಿಡಪ್ಪನಂಚಿನ ಓಟಗಾರೆ. 80 ಬಡಗಬೆಟ್ಟು ಕಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ವಜನ ನಂಬರ್ದ ಬಲದಲ್ಲಿ ಜಾತಿಯರ್ಲು. ಹಲೋ, 32ನೇ ವರ್ಷದ ಪುತ್ತೂರದ ಕೋಟಿಚೆನೆಯ ಜೋಡುಕರೆ ಕಂಬಳಗಿ ನಮ್ಮನ ಮಡಿಕೇರಿ ವಿರಾಜಪೇಟದ 5 ಜನ ಡಾಕ್ಟರ್ ನಗಲ ನಮ್ಮ ಪುಲ್ಲೇರು. Doctor A C Ganapathi, doctor K P Chennappa, doctor K P Ganesh, doctor P C Ravi Machaiah and doctor K P Ayyappa. ಪಕ್ಕದ ಮಡಿಕೇರಿಯ ವಿರಾಜಪೇಟೆಯಿಂದ ಆಗಮಿಸಿದ್ದಾರೆ 5 ಜನ ವಯೋವೃದ್ಧರು, ಜ್ಞಾನವೃದ್ಧರು ಆದಂಥ ವೈದ್ಯಕೀಯ ತಜ್ಞರು. ಡಾಕ್ಟರ್ ಎ ಸಿ ಗಣಪತಿ, ಒಂದು ಮಿನಿಟ್ ಒಂದು ಮಿನಿಟ್ ಒಂದು minute. Doctor K P Chennappa, doctor K B Ganesh, doctor P C Ravi Machaiah and doctor K P Ayyappa. ಇವರೆಲ್ಲರಿಗೂ ಕೂಡ ಹೃದಯಾಂತರಾಳದ ಗೌರವಾದರ ಪೂರ್ವಕ ಸ್ವಾಗತವನ್ನು 32ನೇ ವರ್ಷದ ಪುತ್ತೂರಿನ ಕೋಟಿಚನೆಯ ಜೋಡುಕರೆ ಕಂಬಳೋತ್ಸವದ ಪರವಾಗಿ ವಿನಂತಿ ಸ್ವಾಗತಿಸುತ್ತೇವೆ. ಕರೆಗೆ ಕೋಣಗಳು ಇಳಿಯುವ ಹೊತ್ತು. ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ ಬಲ್ಲದ ಮಲ್ಲರ್ಲು. ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ ಒಂದನೇ ನಂಬರ್ದ ಬಲ್ಲ ಮಲ್ಲ. ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಸೂರಾಲ್ ಪ್ರದೀಪ್ ಎರ್ಲ ವಿಟ್ಲ ಕುಂಡಾಡ್ಕ ಕಿಶೋರ್ ಆ ಎರ್ಲನ್ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ ಎ, ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ ಬಿ ಎರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ರಡ ನಂಬರ್ದ ಬಲದಲ್ಲಿ ಜಾತಿಯರ್ಲು. 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಿ. ಕುದ್ರಿಪದವು ಭಂಡಾರದ ಮನೆ ಪ್ರೇಮ ಶೂನ್ಯ ಗುರಿಕಾರನ ಬಲ್ಲದ ಮಲ್ಲೆರ್ಲು ಮಲ್ಲತೆ ಬಲ್ಲುದ ಎಲ್ಯ. ಕುದ್ರಿಪದವು ಭಂಡಾರದ ಮನೆ ಪ್ರೇಮ ಶೀನ ಗುರಿಕಾರನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಒಂದಿನ ನಂಬರ್ದ ಬಲ್ಲ ಮಲ್ಲ. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ಒಂದಿನ ನಂಬರ್ದ ಬಲ್ಲದ ಮಲ್ಲರ್ಲು ಕರೆಕ್ಟ್ ಬರಂದು ಪುನಃ ಕೊಳಕಿರುವತ್ತೂರು ಎ. ಕುದ್ರಿಪದವು ಭಂಡಾರದ ಮನೆ ಪ್ರೇಮ ಶೀನ ಗುರಿಕಾರನ ಜೂನಿಯರ್ ದೇರ್ಲು ಕರೆಕ್ಟ್ ಜತ್ತೊಂದುಲ್ಲರೆ. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರ್ನ ಬಲ್ಲದ ಮಲ್ಲೆರ್ಲು ಮಲ್ಲತೆ. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರ್ನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲರೆ. ಇರ್ಲಿ ಗಿಡಪ್ಪನಾರು ರಾಯ್ ದರ್ಶನ್. ಮೂಡಬಿದ್ರಿ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಚೇತನ್ ಸಾಧು ಸನಿಲರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಜಾತೊಂದಲ್ಲ. ಮೂಡಬಿದ್ರಿ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ್ ಚೇತನ್ ಸಾಧು ಸನಿಲರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಜಾತೊಂದಲ್ಲ. ಕಂಬಳ ಕೂಟೋಡು ನಿರಂತರ 4 ದಶಕದ ಎರ್ಲನ್ ಕಟ್ಟೊಂದಿತ್ನಾಗ್ಲು. ನಾವೆರ್ದ ಇಲ್ಲೇ ವಿಭಾಗಡ್ ಬತ್ತ ನಾವೆರ್ದ ಮಲ್ಲ ವಿಭಾಗಡ್ ಬಹುಮಾನ ಪಡೆ ಹೊಂದಿತ್ತದೆ. ಬೊಕ್ಕ ಚಂದ್ರ ಸನಿಲ್ ಇಂಚ ಪದ ಒಂಜಿ 15 ವರ್ಷಡ್ ಬಲ್ಲದ ಎಲ್ಲಿ ವಿಭಾಗಡ್ ಎ ಬಿ ಎರ್ಲನ್ ಕಟ್ಟೊಂದು ಬಹುಮಾನ ಪಡೆಯೊಂದಿಪ್ಪು ನಿರ್ದೇಶಮಾನ್ರು. ಇತ್ತದ ಪ್ರಸ್ತುತ ಜಿಲ್ಲಾ ಕಂಬಳ ಸಮಿತಿದ ಕೋಶಾಧಿಕಾರಿ ಆದಿಪ್ಪುನಾರ್. ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಚಂದ್ರ ಚೇತನ್ ಸಾಧು ಸನಿಲರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ತಂದಲ್ಲ. ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರು ಆ ಎರ್ಲನ್ ಗಿಡಪ್ಪನಂಚಿನ ಓಟಗಾರೆ. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ರಡ ನಂಬರ್ದ ಬಲದ ಮಲ ಜಾತಿಯರ್ಲು. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಿ. ಕೊಳಕೆ ಇರುವತ್ತೂರು ಬಿ. ಭಾರಿ ಪೊರ್ಲುಡು ಗೌರವಡು ಬಲುದು ಎಲ್ಲಿ ಇರಲಿ ಮಲ್ಲ ಇರಲಿ ಕರೆಕ್ಕೆ ಜಪಡಾಯ 32ನೇ ವರ್ಷದ ಕೋಟಿ ಜನ ಜೋಡು ಕರೆ ಕಂಬಳಕ್ಕೆ ಬತ್ತನ ಮಾತೆರಲ್ಲ ಪಿರಪ ಅಭಿಮಾನ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ನನ್ನ ಒಂಜಿ ನಿಗಲಿಗೆ ಮಾತೆರಗಳ ಸಂತೋಷ ಕೆಲವುದಾಗಲಿ ಬೇಜಾರದ ವಿಷಯ. ಮಹಿಳೆಯರಿಗಾಗಿ ಕಾದಿರಿಸದನ ಸ್ಥಳುಟ್ಟು ಪುರುಷರಿಗೆ ಕುಲ್ಲರ ಅವಕಾಶ ಈ ಜಿದಮುಟ್ಟನಿಗಳಿಗೆ ಅವಕಾಶ ಕೊರಿಯ. ಎದುರುಗಡೆ ಇರುವಂತಹ ಗ್ಯಾಲರಿ ಮಹಿಳೆಯರಿಗಾಗಿ ಮೀಸಲಾಗಿದ್ದಂತಹ ಗ್ಯಾಲರಿ. ದಯವಿಟ್ಟು ಕೆಳಗಿದ್ದಂಥ ಮಹಿಳೆಯರು ತಮಗಾಗಿ ಕಾದಿರಿಸಿದಂಥ ಜಾಗವನ್ನು ಆಕ್ರಮಣ ಮಾಡಿಕೊಳ್ಳುವುದಾ ಅಥವಾ ಅಲ್ಲಿ ಆಸೀನರಾಗೋದು ಏನೂ ಆಗ್ಬೋದು. ಇದು ಯಾರಾದರೂ ಹಾವೇರಿ, ಗುಲ್ಬರ್ಗ, ರಾಯಚೂರಿನವರಿದ್ದರೆ ಅಂತೇಳಿ ಕನ್ನಡದಲ್ಲಿ ಕೂಡ ಹೇಳಿದ್ದು. ತುಳುಟ್ಲ ಪನ್ಪ ಮಹಿಳೆಯರಿಗೆ ಕಾದಿರಿಸೋದನ್ನ ಜಾಗ ಐಟ್ ನಿಗಲು ಆಂಜೋ ಏರ್ಲ ಕುಲ್ಲರ ಆಪುಜಿ. ಕೆಲವು ಸಂದರ್ಭ ಇಂಚೆ ಬರ್ಬಣ ಬಂಡ ಎಂಗ್ಲು ಕಣನೆ ಬಿಡದಿ ಬತ್ತನಲ್ಲ ಕುಲ್ಲರ ಬುಡುಪುಜಿರತ್ತ ಅಂತ ಪನ್ಪೇರು. ಆಂಡ ಎಂಗ್ಲ ನಿಯಮ ಪ್ರಕಾರ ಕಂಬಳದ ಒಂಜಿ ಇನಿತ ದಿನೊಟ್ಟು ಆಂಜೋ ಅಲ್ಪ ಕುಲ್ಲರ ಇಜ್ಜಿ. ಮಹಿಳೆಯರಿಗಾಗಿ ಪ್ರತ್ಯೇಕವಾಗಿ ಕಾದಿರಿಸಿದಂತಹ ಸ್ಥಳದಲ್ಲಿ ದಯವಿಟ್ಟು ಇಷ್ಟರವರೆಗೆ ನೀವು ನೋಡಿದ್ದೀರಿ, ನಾವು ಆಕ್ಷೇಪ ಮಾಡಲಿಲ್ಲ. ಸಾಯಂಕಾಲದ ಹೊತ್ತು ಜನಜಂಗುಳಿ ಹೆಚ್ಚಾಗುವ ಹೊತ್ತು ಮಹಿಳೆಯರಿಗಾಗಿಯೇ ಕಾದಿರಿಸಿದಂಥ ಸ್ಥಳ. ಹಾಗಾಗಿ ಆ ಮಗುವನ್ನು ಹಿಡ್ಕೊಂಡ್ರೂ ಕೂತ್ಕೊಳ್ಳಿಕ್ಕೆ ಆಗುದಿಲ್ಲಪ್ಪ. ನೀವು ಅಲ್ಲಿ ಅಲ್ಲಿ ಜನ ಇದ್ದಾರೆ. ಯಜಮಾನ್ರೆ, ಮುಂಡಾಸಿನವರು, ನೀವು ಅಲ್ಲಿಂದ ಇಳಿಬೇಕು. ಹೌದು ಹೌದು ಹೌದು, ಯಾರು ಕೂತ್ಕೊಳ್ಳೋ ಆ ಬದಿಯಲ್ಲಿ ಕೂತಂಥ ಒಂದು ತಂಡ ಇದೆ ಯುವಕರದು, ನೀವು ಕೂಡ ಅಲ್ಲಿಂದ ಇಳಿಬೇಕು. ದಯವಿಟ್ಟು ಬೇಸರ ಮಾಡಿಕೊಳ್ಬೇಡಿ, ಮಹಿಳೆಯರಿಗೆ ಅವಕಾಶ ಮಾಡಿಕೊಡಿ. ಹಾಗೆ ಮಹಿಳೆಯರು ಕೂಡ ಗಮನಿಸಬೇಕು, ನಿಮಗೆ ವಿಶೇಷವಾದಂಥ ರಕ್ಷಣೆ ಗೌರವವನ್ನು ಕೊಡುವಾಗ ನಿಮಗಾಗಿ ಕಾದಿರಿಸಿ ಅವರನ್ನಲ್ಲಿ ಸಪ್ಪೆ ಮೋರೆ ಸಿಟ್ಟು ಮೋರೆ ಮಾಡಿಕೊಂಡವರೆಲ್ಲ ಇಳಿದ್ರೂ ಕೂಡ ನಿಮಗೋಸ್ಕರ ಜಾಗ ಕಾದಿರಿಸಿದ್ದೇವೆ. ದಯವಿಟ್ಟು ಅಲ್ಲಿ ಹೋಗಿ ನಿಮಗೆ ಆ ಜಾಗದಲ್ಲಿ ಕೂತ್ಕೊಳ್ಳಿ. ಅವರೇ ಆರ್ನ ಒಂಜಿ ಬರೀಟು ಕುಳುದು ನಾರ್ನ ದಾದ ಕತೆ ಅರಗೆ ಕೇನುಜ ಕೇನನ್ ಲೆಕ್ಕ ಮಲ್ಪುನ ಆರ್ಗೆ ಅತಂಡ ಸ್ವಾಮಿ ನಿಮ್ಮ ಪುಣಚ ಬಯಲುಗುತ್ತು ಕಿಯಾರ ರಂಜಿತ್ ರೈಕ್ಲನ ರಡ ನಂಬರ್ದ ಬಲ್ಲದಮಲ್ಲ. ಏರ್ ನಂಬರ್ಲೆ? ಪುಣಚ ಬಯಲುಗುತ್ತು ಕಿಯಾರ ರಂಜಿತ್ ರೈಕ್ಲನ ರಡ ನಂಬರ್ದಿಲ್ಲ. ರಂಜಿತ್ ರೈಕಲ್ನ ದಯವಿಟ್ಟು ಇನ್ನೂ ಕೆಲವರು ಇದ್ದೀರಿ, ಅವರಿಗೆ ಈಗ ಗೊತ್ತಾಯ್ತು, ಅವರು ಬಹುಶಃ ಬಿಜಾಪುರದವರು ಇರಬೇಕು. ಬನ್ನಿ ಕೆಳಗೆ ಹೇಳಿ, ನಿಮಗೆ ಒಂದು ಸ್ಟೇಜಿನಲ್ಲಿ ಜಾಗ ಕೊಡುವ. ಹೌದು, ಅಲ್ಲಿ ಕೂತ್ಕೊಳ್ಳಿಕ್ಕೆ ಆಗೋದಿಲ್ಲ. ಹೌದು, ಇಲ್ಲ, ಬೇಸರ ಮಾಡಬೇಡಿ, ಬೇಸರ ಮಾಡಬೇಡಿ. ಹಿರಿಯ, ಅತ್ಯಂತ ಹಿರಿಯ ನಾಗರಿಕರು ಯಾರಾದರೂ ಇದ್ದರೆ, ಅಸಹಾಯಕರಿದ್ದರೆ ದಯವಿಟ್ಟು ಹೇಳಿ, ನಿಮಗೆ ಸ್ಟೇಜಿನಲ್ಲಿ ಒಳ್ಳೆಯ ವೇದಿಕೆ ಕೊಟ್ಟು ಕೂರಿಸ್ತೇವೆ. ಯಾಕಂದರೆ ಇನ್ನು ಮತ್ತೆ ಮತ್ತೆ ಜನ ಸೇರುವಂಥ, ಜನ ಜಂಗುಳಿ ಬರುವಂಥ ಸಂದರ್ಭ. ಹೆಂಗಸರು ಮಕ್ಕಳು ಕೂಡ ಭಾಳಷ್ಟು ಸಂಖ್ಯೆಯಲ್ಲಿ ಬಂದಿದ್ದೀರಿ. ನಾನು ಯಾವಾಗಲೂ ನೆನಪು ಮಾಡ್ತೇನೆ, ಪ್ರತಿ ಕಂಬಳದಲ್ಲಿಯೂ ಕೂಡ 1995ನೇ ಇಸ್ವಿ ಆಗಿನ ನಮ್ಮ ಉಭಯ ಜಿಲ್ಲೆಯ ಜಿಲ್ಲಾ ಪಂಚಾಯತ್ನ ಅಧ್ಯಕ್ಷರಾಗಿದ್ದವರು ಕುಸುಮಾ ಅಂತ. ಮುಲ್ಕಿ ಸೀಮೆ ಅರಸು ಕಂಬಳದಲ್ಲಿ ಅವರು ಕೂತು ಹೇಳಿದರು ವೇದಿಕೆಯಲ್ಲಿ, ನಾನು ಇಲ್ಲ ಉಭಯ ಜಿಲ್ಲೆಯ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷೆ ಆಗಿದ್ದರೂ ಕೂಡ ನಮಗೆ ಕಂಬಳಕ್ಕೆ ಬರಲಿಕ್ಕೆ ಅವಕಾಶ ಇರಲಿಲ್ಲ. ಇದು ಯಾಕೆ ನೆನಪು ಮಾಡ್ತಾ ಇದ್ದೇನೆ ಅಂತ ಹೇಳಿದರೆ, ಒಂದು ಕಾಲದಲ್ಲಿ ಹೆಂಗಸರು ಕಂಬಳ ನೋಡಲಿಕ್ಕೆ ಬಂದರೆ ಅವರಿಗೆ ಜೋಡು ರಂಗಪೂಜೆ ಮಾಡಿಸಬೇಕು ಅಂತ ಇದ್ದ ಕಾಲ ಒಂದಿತ್ತಂತೆ. ಈಗ ಹಾಗಲ್ಲ. ಹೆಂಗಸರು ಆನೆಪಲ್ಲ ನಾಗೇಶ್ ಮಡಿವಾಳ್ರನ ಬಲುದೆಲೆ ಜತ್ತಿಯರ್ಲು. ಏರ್ನ ಪಲ್ಲೆ? ಆನೆಪಲ್ಲ ನಾಗೇಶ್ ಮಡಿವಾಳ್ರನ ಬಲುದೆಲೆ ಜತ್ತಿಯರ್ಲು. ಆನೆಪಳ್ಳ ನಾಗೇಶ್ ಮಡಿವಾಳ್ರನ. ಕಣಪ್ಪಲಾಯ್ದಾಗಲ್ಲ ಅಡ್ಡಪಲಾಯ್ದಾಗಲ್ಲ ದಯವಿಟ್ಟು ಗಮನಿಸೋರು. ಆಜೆ ಮುಕ್ಕಾಲು ಹಿಡಿದು 7 ಗಂಟೆದ ಉಳಾಯಿನಿಗಳನ್ನು ಕರಕ್ಕೆ ಜಪಡ ಮುಂಚಿನ ವ್ಯವಸ್ಥೆ ಮತ್ತೊಂದುಂಟು. 6:45 ಗಂಟೆಯಿಂದ 7 ಗಂಟೆಯ ಒಳಗೆ. ಈ ಮಧ್ಯೆ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟದಲ್ಲಿ ಅಂತಿಮ ಸುತ್ತಿಗೆ ಪ್ರವೇಶ ಪಡೆದ, ಫೈನಲ್ ಪ್ರವೇಶ ಮಾಡಿದಂತಹ ಓಟಗಾರರಿಗೂ ಕೂಡ ಆ ಸಂದರ್ಭದಲ್ಲಿ ಅವರಿಗೆ ಓಡಿಸಲಿಕ್ಕೆ ಸಮಯ ಸಂದರ್ಭ ನೋಡಿ ಅವಕಾಶ ಮಾಡಿಕೊಡಲಾಗುವುದು. ಯಾಕಂದರೆ ಸಭಾ ಕಾರ್ಯಕ್ರಮ ಆಗುವಾಗ ಅವರಿಗೆ ವೇದಿಕೆಯಲ್ಲಿ ಬಹುಮಾನ ತಗೊಳ್ಳಿಕ್ಕೆ ಮತ್ತೆ ಪ್ರಶಸ್ತಿ ಪತ್ರಗಳನ್ನೆಲ್ಲ ಕೊಡ್ಲಿಕ್ಕೆ ಬಾಕಿ. ಹಲೋ, ಚಾನ್ಸ್ ಇರ್ಲು ಚೆನ್ನೈ ಕರಡೋಲ್ಲ. ಸರಿ ಅಣ್ಣ, ಸ್ಕೈ ವ್ಯೂ ಓಕೆ. ಸ್ತ್ರೋತ್ಕಲ್ ಖಂಡಿಗೆ ಕುಸುಮಾಕರ ಪೂಜಾರನ ಬಲುದೇಲೆ ಜಾತಿಯರ್ಲು. ಕೋಣಗಳು ಬರಲಿಕ್ಕೆ ಪ್ರಾರಂಭ ಆಯಿತು. ನೀವು ದಯವಿಟ್ಟು ಸ್ತ್ರೋತ್ಕಲ್ ಖಂಡಿಗೆ ಹಿಂದೆ ಹೋಗ್ಬೇಕು, ಹಿಂದೆ ಹೋಗ್ಬೇಕು, ದಯವಿಟ್ಟು ಬೇಸರ ಮಾಡಬೇಡಿ, ಹಿಂದೆ ಹೋಗ್ಬೇಕು. ಹಿಂದೆ ಹೋಗ್ಬೇಕು, ಅಲ್ಲಿ ಯಾರು ನಿಲ್ಲುವಾಗಿಲ್ಲ. ವಾಲಂಟಿಯರ್ಸ್ ಯಾರು, ಸ್ಟೇಜ್ ವಾಲಂಟಿಯರ್ಸ್ ಬಲಣ್ಣ ಮುಲ್ಪ ನಿಖಿಲ್ ಉತ್ತೋಡು ಅಣ್ಣ ರಂಜಾಳ ಸಂದೇಶ್, ರಂಜಾಳ ಪಂದೆ ಪಂಜಾಳ ಸಂದೇಶರ್ ಈ ತರಕ್ ಬರೋಡು. ಅಂಚೆನೆ ರಕ್ಷಿತ್ ಶೆಟ್ರ್, ಮಂಗಲ್ಪಾಡಿ ರಕ್ಷಿತ್ ಮಂಜು ಕೂಡ್ಲೆ ಈ ತರಕ್ ಬರೋಡು. ಅಲ್ಪ ಎದುರಿತ್ತು ನಗಲ್ ನಿಗಲು ಅಂತ ಪಿರಪೋಟ್ ನಾನು ಬಲ್ಲುದ ಮಲ್ಲ ಇರಲು ಎಲ್ಲಿ ಇರಲು ಬರ್ಪನ ಪುರ್ತಾಂಡೆ. ನಿಮಗೆ ನಾನು ಹೇಳಿದ್ದು ಅಲ್ಲಿ ಯಾರು ಕೂತ್ಕೊಂಡವರು ಎದ್ದಿ. ಹಿಂದೆ ಒಂದು ಕಬ್ಬಿಣದ ಬೇಲಿ ಉಂಟು ನೋಡಿ, ಹಿಂದೆ ತಿರುಗಿ ನೋಡಿದರೆ ಸ್ವಲ್ಪ ಹಿಂದೆ ಹೋಗಿ ಮತ್ತು ಮುಂದೆ ಬಂದರೆ ಅದರಿಂದ ಹೊರಗೆ ಹೋಗ್ಬೇಕಾಗ್ತದೆ. ದಯವಿಟ್ಟು ಸಹಕರಿಸಿ. ಕಂಬಳದಲ್ಲಿ ಯಾರು ಮುಖ್ಯ ಅಂತ ಕೇಳಿದರೆ ಸಹೃದಯ ಪ್ರೇಕ್ಷಕರು ಕೂಡ ನಮಗೆ ಅಷ್ಟೇ ಮುಖ್ಯ. ಆ ಪ್ರಾಯದಾಗಲಿನೊಂಜಿ ಸ್ಟೇಜ್ ಕೊಡೋದು ಕೊಲ್ಲೋನ ವ್ಯವಸ್ಥೆ ಮಲ್ಪಲೆ ಆರಿನಿತ್ಯ ಹೆಂಚಿನ ಪನ್ಪುನ ಎಂಗಲು 75 ವರ್ಷ ಆಂಡರ ಅಂದು ಆಂಡ್ಲ ಆರ್ನ ಉಮೇದ ಮೆಚ್ಚುಬೆ ಎಂಗಲು. ಬಂಗಾಡಿ ಜಮ್ಮಜಾಲ್ ಕೃಷ್ಣಗೌಡ್ರನ್ನ ಬಡವಮಲ ಜಾತಿಯರ್ಲು. ಬಂಗಾಡಿ ತೆಮ್ಮಜಾಲ್ ಕೃಷ್ಣಗೌಡ್ರನ್ನ ಬಲದಮಲ್ಲ ಜಾತಿಯರ್ಲು. ಹಲೋ, ಚೆನ್ನೈ ಕರೆಕ್ಟ್ ಚಾನ್ಸ್ ಇರಲಿಲ್ಲ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ ಒಂಜಿನ ರಡ ನಂಬರ್ದ ಬಲ್ಲದೆಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಇಲ್ಲ. ಬಲ್ಲದೆಲ್ಲ ಎಲ್ಲಿ ಪುದರ್ ನಂಬರ್ ಈ ನಂಬರ್ಲ ಪುದರ್ಲ ಪನ್ನಡು ಆ ಬರ್ತಡು ಲಿಸ್ಟ್ ಬೈ ಜತೆ ಅಣ್ಣ ನಿಖಿಲ್ ಕುಳುದನ ಮೀನು ತಪ್ಪತ್ತ ಅಂಡ ಪಿರಬಹುದು ಕುಲ್ಲೋಡು ಲಿಸ್ಟ್ ಬರೋಡು ಪಿರಬಹುದು ಪಿರಬಹುದು ಪಿರಬಹುದು. ಹಲೋ ಹಲೋ ಲಿಸ್ಟ್ ಒಂಜಿ ಕೂಡ್ಲೆ ಬರೋಡು ಈ ತರ ಲಿಸ್ಟ್ ಪೋತು ಜಿಗಡೆ ಬರ್ಪಣು ಬರ್ಪಣು ಇತ್ತ ಪುದರ್ ಬನ್ಲೆ ಮೂಲ ಎಂಗುಲು ಐಕೋಸ್ಕರ ಕಾಪುನ್ ಬೊಡ್ಚಿ ಮಲ್ಪುಗ ಆವಾವ್ ಅನ್ನ ಏನು ಓಡಿಸ್ತೀರಾ? ಇವತ್ತು ಓಡ್ಲಿಕ್ಕಿತ್ತು, ಇಲ್ಲ ನೀವು ಬರ್ಬೋದಿತ್ತು. ಅಕ್ರೋಡ್ ಬೇರ ವೇಣೂರು ಪೆರ್ಮಡ ದಿವಂಗತ ಕಿಸ್ತಲೋ ಬೇರ್ನ ಬಲದಲ್ಲಿ ಜತ್ತಿಯರ್ಲು ಜತ್ತಿಯರ್ಲತೆ ಮೂಲೋರಿ ಬೌದ್ಧರು ಆರ್ನ ಒಂಜಿ ಮೈಕ್ ಆರ್ ಬೌದ್ಧರು ಇಂದು ಪನೋಡುಗೆ ಯಾರನ್ನ ಪುದರ್ನ ಪನೋಲಿಯಾ ಆ ಬಾಲಕೋಟ್ ಲಿಂಗಪ್ಪಣ್ಣೆ ಅಣ್ಣ ಪುದರ್ ಪಲ್ಲೆ ಆ ಬೋರ್ಮಂಡೆ ಪುದರ್ ಬೋರ್ಮಂಡೆ ಅಂದೆ ಪುದರ್ ಕೂಡ ಆರ್ನ ನನೋರ ಪಂಡ್ರಜ್ಜಿ. ಹಲೋ ಕೊಡಗದ ಡಾಕ್ಟರ್ ನಗಲ ನಿಗಲ್ ಪಂಡರತ ಎನ್ನಲ್ ಒಂಜಿ ಪನ್ನೊಡೊಂದಾರಲ್ಲ ಪಂಡೇರಿ. ಹಲೋ ಅಡೆ ಸ್ಲಿಪ್ ಸ್ಲಿಪ್ ಏರ್ ಗುಣಪನಕ್ಲೆ ಅಡೆ ಚೀಟು ಗುಣಪನಕ್ಲೆ ವಾಲಂಟಿಯರ್ಸ್. ಪಲ್ಲೆ ಪಲ್ಲೆ ವಿಟ್ಲ ಕುಂಡಡ್ಕ ಮರುವಾಳ ಜಯಂತ ದಾಸರ್ನ ಬಲದ ಮಲ್ಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್. ಸರಿ ಚೆನ್ನೈ ಕರೆಕ್ಟ್ ಚೀಟು ಜತ್ತತೆ ಬುಡಬುನು ಚಾನ್ಸ್ ಐನ ಇತ್ತ ಒಂಜಿ ಕರೆಕ್ಟ್ ಜತ್ತಿ ಇರಲಿಲ್ಲ, ಒಂಜಿ ಕರೆಕ್ಟ್ ಚಾನ್ಸ್ ತೆರಲು. 32ನೇ ವರ್ಷದ ಒಂಜಿ ವಾಲಂಟಿಯರ್ ಈತ್ ಮುಂಡಾಸಲಿತ್ತು ಒಂಜಿ ವಾಲಂಟಿಯರ್ ಬೋರ್ಡ್ ತಂಡ. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆರ್ನ ಬಲುವೆಲೆ ಜತ್ತಿಯರ್ಲು ಜತ್ತಿಯರ್ಲು Udupi Brahmagiri. Hello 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 ದಾಲಾತಿಜಿ ಲಕ್ಕೇರ್ ಲಕ್ಕೇರ್ ಚಾನ್ಸ್ ತರಲು ಬಿಡ್ಬಾವ ಓ ಚಾನ್ಸ್ ತರಲು ಬಿಡ್ಪಾಲೆ ಬಿಡ್ಪಾಲೆ. ವಿಟ್ಲ ಕುಂಡರ್ಕ ಮರುವಾಳ ವಾಲಂಟಿಯರ್ಸ್ ಅಡೆ ಚೀಟಿ ಕೊರಮಗ ವಾಲಂಟಿಯರ್ಸ್ ಓಲ್ಲರ ವಿಟ್ಲ ಕುಂಡರ್ಕ ಮರುವಾಳ ಜಯಂತ ದಾಸರ್ನ ಬಲದ ಮಲ್ಲ ಚಾನ್ಸ್ ತೇರಲು ಚೆನ್ನೈ ಕರೆಕ್ಟ್. ಕಡನಲೆ ಮಡೆ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರನ ಬಲದ ಮಲ್ಲ ಜತ್ತಿಯರ್ಲು. ಕಡಂದಲೆ ಮುಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಬಣ್ಣಾರು ಪೆಟ್ಟಿಜ್ಜಿ ಪೆಟ್ಟಿಜ್ಜಿ ಪೆಟ್ಟಿಜ್ಜಿ. ವಿಟ್ಲ ಕುಂಡರ್ಕ ಮರುವಾಳ ಜಯಂತ ದಾಸರ್ನ ಬಲದ ಮಲ್ಲ ಚಾನ್ಸ್ ತೇರಲು. ವಿಟ್ಲ ಕುಂಡಡ್ಕ ಮರುವಾಳ ಜಯಂತ ದಾಸರ್ನ ಚಾನ್ಸ್ ತೇರ್ಲ ದಾದಣ್ಣ ನಿಖಲ್ನ. ಹಲೋ ಓ ದಾಲಜಿ ಯಾನ್ ನಿಖಲ್ಡ ಕೇಂಡೆ ನನ್ನ ಬಿಡಪ್ಪ ರೆಡಿ ಅಂತ ಬಂದ್ರೆ ಕೈದೆರ್ತಾರೆ ನಿಖಲ್ ತೂವಂದ ಬಂದ ಹೇಗೆ ಅಣ್ಣ ಕೊಡೋರ ಬರೋಡ್ ನಿಖಲ್. ಅಣ್ಣ ನಿಗ್ಲ ಅಡೇಗೆ ಪೋಲೆ ಕೂಡ್ಲೆ ಪೋಲೆ ಅಣ್ಣ ಕೂಡ್ಲೆ ಪೋಲೆ ತರಲೆ ಎಂಚಿನ ಇತ್ತದ ಪರಿಸ್ಥಿತಿ ದಾದೊಂಡು ಬರಲಿ ನಿಗ್ಲ ಸುರುಕು. ಆ ಬೊಕ್ಕ ಒಂಜಿ ಮಿನಿಟ್. ರಂಜಾಲ ಡ್ರೀಮ್ ಹೌಸ್ ಲಾರೆನ್ಸ್ ಶಾಂತಮಾರನ ಬಲದಲ್ಲಿ ಜತ್ತಿಯರ್ಲು. ಹಲೋ ಬುಡೋರ್ಚಿ ಒಂದು ಜತ್ತಿಯರ್ಲು ಬರಲಿ ಜತ್ತಿಯರ್ಲು ಬರಲಿ. ಅಣ್ಣ ಒಂಚೂರು ಪತ್ತದ ಕರೆಕ್ಟ್ ಕೊಡಲ್ಲ ಹೆಂಗಿಲ್ಲ ಸೆನ್ಸರ್ಗಳು ಅಡ್ಡ ಹಾಕಂದ. 32ನೇ ವರ್ಷದ ಚಂದ್ರಹಾಸ ಶೆಟ್ಟರ ಸಾರಥ್ಯದ ಪುತ್ತೂರಿನ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳೋತ್ಸವದಲ್ಲಿ ಈವರೆಗೆ ಒಟ್ಟು 152 ಜೊತೆ ಕೋಣಗಳು ಸ್ಪರ್ಧೆಯಲ್ಲಿ ಪಾಲ್ಗೊಳ್ಳುತ್ತವೆ. ನೇಗಿಲು ಕಿರಿಯ ವಿಭಾಗದಲ್ಲಿ 79 ಜೊತೆ, ನೇಗಿಲು ಹಿರಿಯ ವಿಭಾಗದಲ್ಲಿ 26 ಜೊತೆ, ಹಗ್ಗ ಕಿರಿಯ ವಿಭಾಗದಲ್ಲಿ ಕರ್ನೀರೆ ಬೈಲು ಮನೆ ಸಾಕ್ಷಾತ್ ಅಣ್ಣುಕೊಟ್ಟಿ ಶೆಟ್ಟರ್ನ ಬಲದ ಜೊತೆಯರ್ಲು 21 ಜೊತೆ. ಕರ್ನೀರೆ ಬೈಲು ಮನೆ, ಕರ್ನೀರೆ ಬೈಲು ಮನೆ ಸಾಕ್ಷಾತ್ ಕುಟ್ಟಿ ಹಣ್ಣು ಶೆಟ್ರ, ಹಣ್ಣು ಕುಟ್ಟಿ ಶೆಟ್ರನ, ಹಣ್ಣು ಕುಟ್ಟಿ ಶೆಟ್ರನ, ಹಣ್ಣು ಕುಟ್ಟಿ ಶೆಟ್ರನ ಅಣ್ಣ ಮಿತ್ತು ಬೈಬೇಕ ಬೆಟ್ಟಿಜ್ಜಿ ಪತ್ತಲೆ ಪತ್ತಲೆ. ಹಲೋ ಬಡುದೀದು ಕುಳ್ಳುದು ನಾಕಲ್ ನಿಗ್ಲ ಲಗ್ಗಾಲ್ ಪಡ್ಸುರುಕು ನಿಗ್ಲ ಆಟ್ಲ ಗೊತ್ತಾಬ್ಜ ಮಂಜೊಟ್ಟಿ ಪೆರಬಲ್ಲ ನಿಗ್ಲೆ ನೀವು ಅಲ್ಲಿಂದ ಎಲ್ಲರೂ ಹೇಳ್ಬೇಕು. ನಿಗ್ಲು ಒಂಜಿ ಬಾರಿ ಕೊಲೆ ಕೊರ್ರನೆ ಬೋದನ ಮಾರ್ರೆ ನಿಗ್ಲು ನೀವು ಕೂಡ್ರೆ ನಿಗ್ಲು ಕುಳ್ದು ನೆಂಚಿನೇ ಅಲ್ಪ. ಹಲೋ ಆ ಕಾಲೇಜ್ ಮೂಲು ಎರ್ಲಿನ ನಾಂಡ್ಲ ಸಮಸ್ಯೆ ಆತು ಜಂಗ್ಲಿ ಜನಕ್ಕೂ ಸಮಸ್ಯೆ. ಮಂಜೊಟ್ಟಿ ಬಾರಿ ಎದುರುಲ್ಲೇರ ಅಂದು ಆರು ಬತ್ತು ಕುಳ್ದು ಮೀನಿ ಕತ್ತತು ಎರಡ ಅತ್ತ ಚಾನ್ಸ್ ತರ್ಲ ಬಿಡ್ಪಾವಲತೆ. ಹಾ ಚಾನ್ಸ್ ತರ್ಲೇನ್ ಬಿಡಪಾಲೆ ಅಣ್ಣ ನಿಗ್ಲು ಮಂಜೊಟ್ಟಿ ಮಂಜೊಟ್ಟಿದ ವಾಲಂಟಿಯರ್ಸ್ ಒಳ್ಳೆಯರ್ ಪಲ್ಲೆ ಎಂಗ್ಲಿಗೆ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ರಡ ನಂಬರದ ಬಲದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್. ಅತ್ತೆ ಎರ್ಲು ಪಿರೋತಿರ್ಗದ ಬರ್ನ ನಿಗ್ಲು ಕಣ್ಣು ತೋ ನಿಗ್ಲು ತೋಚ ಮಾರ್ರೆ ಆಟ್ಲ ಗೊತ್ತಾಗ್ತದೆ ನಿಗ್ಲಿಗೆ. ಒಳ್ಳೆಯರು ಮಂಜೊಟ್ಟಿ ವಾಲಂಟಿಯರ್ ನಿರಂಜನ್ ರೇ ಸ್ಟೇಜ್ ಇತ್ತನಾಗ್ಲಿ ಕೇಳಲಿ ಒಳ್ಳೆಯರು ವಾಲಂಟಿಯರ್ಸ್ ಪಿರಗಡ ಪಣ್ಣಗ್ಲಿ ಸ್ಟೇಜ್ ದಾಗ್ಲಿ ಈತ ಬಂಡಲ ನಿಗ್ಲಾಗ ಅರ್ಥ ಆಪುಜಿ ಬಂಡ ಎಂಚಿನ ಬನ್ನೋಡು ಇಂಗ್ಲು ಮೈಕ್ಡು ಪಿರಗಡ ಪಡೋಣ ನಿಗ್ಲೇನು ಒಕ್ಕ ತೂನಾಗ ಪೂರಲ್ಲ ಎರ್ಲೇನಾಗಲೇ ಇಪ್ಪು ಚಿಪ್ರಾಡು ಜಾಗುಂಡು ತುಲೆ ಮೈತಾನ ಪಿರಪೋಣ ನಿಗ್ಲು ಎದುರು ಎರ್ಲ ಉಳ್ಳೇರಾ. ಮಂಜೊಟ್ಟಿದ ವಾಲಂಟಿಯರ್ಸ್ ನಿಖಿಲ್ ಎಂಗ್ಲಿ ಎತ್ತು ಪೊರ್ತುಗಳ ಮೈಕಿಡು ಪನ್ಪುನ ಪೊರ್ಲಾಪಿಜಿ ದಯಬಂಡ ನೇರ ಪ್ರಸಾರಕ್ಕೆ ಪೋಪುಡು ಪನ್ಯ ವ್ಯವಸ್ಥೆದ ಮಿತ್ತು ಕಪ್ಪು ಚಿಕ್ಕಿ ಆಪುಂಡು. ಸ್ವಯಂ ಸೇವಕ ಮೂಡಬಿದ್ರೆ ಹೊಸಬೆಟ್ಟಿ ಮಾರು ಬರ್ಕೆ ಚಂದ್ರಹಾಸ್ ಚೇತನ್ ಸಾಧು ಸನಿಲ್ರನ್ನ ಬಲದಲ್ಲಿ ಚತ್ತಿಯರ್ಲು. ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ್ ಸಾಧು ಸನಿಲರ್ನ ಹೊಸಬೆಟ್ಟು ಇಟೇಗೆ ವಾಲಂಟಿಯರ್ ಎಕಡೆ ಬೊಕ್ಕ ನಂದುಲ್ಲ ಮಂಜೊಟ್ಟಿಡು ಒಂಜೆ ಒಂಜಿ ವಾಲಂಟಿಯರ್ಸ್ ಇದ್ದೀರಿ ಲಿಸ್ಟ್ ಮಾತ್ರ ಮಂಜೊಟ್ಟಿಡು ಮೂಲು ಓಲು ಪಿರವಡು ಜಾಗೆ ತೊಂತುಲ್ಲ. ಚೀಟಿ ಕೊಣಾರ್ದ ಜನ ಇಜ್ಜಿ ಮೂಲು ಚಾನ್ಸ್ ತರು ತಡ ಚಾನ್ಸ್ ತರು ತಡ ಚಾನ್ಸ್ ತಡ ತಡ ಮಲ್ಪರೆಜ್ಜಿ ತುಂಬ ಬಿರೆಜ್ಜಿ ಚಾನ್ಸ್ ಲಿಸ್ಟ್ ಕೊಣಾರ ಜನ ಇಜ್ಜಿ ಬರಿಡ್ದ ಬರಿಕ್ ಅಂದ ಮಂಜೊಟ್ಟಿಡು ವಾಲಂಟಿಯರ್ಸ್ ಇಜ್ಜಿ ಪುತ್ತೂರು ಓಲಾವರ ಬಲ್ಲಿ ಪುತ್ತೂರು ಆವರಣಿ ಬಲ್ಲಿ ಆಣತೆ ಅಣ್ಣ ಬೈಂದೂರು ಮಂಜುನಾಥ್ ಗೌಡ್ರು ಈ ತರಕ್ಕೆ ಬರೋಡು ಅಣ್ಣ ಚಾನ್ಸ್ ತರಲು ತರ್ತಾನ್ ತಡನ್ ತಡನ್. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ರಡ ನಂಬರ್ ಬಲದಲ್ಲಿ ಚಾನ್ಸ್ ತರಲು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ಇರಲು 12-0-2 12-0-2 ನಲ್ಲ ಪಿರಬೋಡು ನನಗಲಿ ನಲ್ಲ ಪಿರಬೋಡು ಬಯ್ಯ ಮುಟ್ಟತ್ತೆ ನನ್ನಲ್ಲ ಸ್ಟೇಜ್ ಈರ್ನ ಚೀಟು ಕೊಂಡೊಬ್ಬನ ವಾಲಂಟಿಯರ್ಸ್ ಅಳದಂಗಡಿ ಸಿಂಚನ ರವಿಕುಮಾರನ ಬಲದಲ್ಲಿ ವಿಭಾಗದ ಜಾತಿಯರ್ಲು. ಅಳದಂಗಡಿ ಸಿಂಚನ ರವಿಕುಮಾರನ ಬಲದಲ್ಲಿ ಜಾತಿಯರ್ಲು ಒಂಚೂರು ಉಂತ ಒಡ್ನಿಗಲು. ಅಣ್ಣ ನನ್ನೆಲ್ಲ ಗ್ಯಾಲರಿ ಕೆಲವು ಆಂಜೋ ತೋಜು ಬರ ನಿಗಲು ದಯದೀದು ನಿಗಲು ತೀರ್ತು ಜಪ್ಪು ಬರ ಅತ್ತು ಜಪ್ಪಡ ವ್ಯವಸ್ಥೆ ಮಲ್ಪೋಡ. ಕೊಳಚೂರು ಕೊಂಡಿಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್. ಅಲ್ಲಿ ನೀವು ಕೂತ್ಕೊಳ್ಳುವಾಗಿಲ್ಲ ಈಗ ತಕ್ಕದ ಮಟ್ಟಿಗೆ ಅಲ್ಲಿಂದ ಇಳಿಬೇಕು ನೀವು. ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟನ ಬಲದ ಮಲ್ಲ ಚಾನ್ಸರ್ಲು ಚೆನ್ನೈ ಕರಟುಲ್ಲ. ಹಲೋ ಏರ್ ಎಂಕ್ಲೆಗ್ ಪಟ್ಟಿ ಕೊರ್ಲೆ ಮೂಲು ಏರ್ ಏರಿಂದ ಪುದರ್ಲಿತ್ತು ಪನ್ಪೆಂಗುಳು. ಒಂಚೂರು ಉಂತಾಲೆ, ಒಂಚೂರು ಗಟ್ಟಿ ಮಲ್ತುತ್ತಾಲೆನ, ಚೂರು ಗಟ್ಟಿ ಮಲ್ತ ನೋಡು. ಹಲೋ ಆ ಪಟ್ಟಿ ಪತ್ತೊಂದು ಓದ್ದು ಪನ್ಪೆಂಗುಳು ಏರ್ ಏರಿಂದ ಪನ್ಲೆವರ ಸಾಣೂರು ಪ್ರವೀಣ್ ಶೆಟ್ರು ಬತ್ತೀರಿ ಆ ಮೂಲು ಲೆಪ್ಪನಗ ಜನ ಇಜ್ಜಿ ಮಂಜೊಟ್ಟಿಡಿ ಎದುರು ಬತ್ತ ಉತ್ತು ಬೇರೆ ಎರ್ಲು ಪಿರ ತಿರುಗು ಬಾ. ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟನ ಬಲದ ಮಲ್ಲ ಚಾನ್ಸರ್ಲು ಚೆನ್ನೈ ಕರಡು ಬರ್ನಪ್ಪನ. ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ಬಲದ ಮಲ್ಲ. ಕೋಟೆಕೆರೆಟೆ ಕೋಟೆಕೆರೆಟೆ ಮಂಗಳೂರು ಅಶೋಕ್ ನಗರದ ಬಲದ ಮಲ್ಲ ಜಾತಿಯರು. 11:96 11:96 ತುಳಣ್ಣ ನಿಗಲಗೆ ಪಣ್ಣ ನನ್ನ ಅರ್ಥ ಅಬ್ಜಿ ಪಿರವು ಜಾಗೆ ತೂಲೆ ವಾಲಂಟಿಯರ್ಸ್ ಆ ಕರ್ಪದ ಬೇಲೆ ಎಡಕಡೆ ಬಿಡಗ್ಲಿ ಪಿರ ಏರ್ನ ಎರ್ಲು ಆಗಲು ಮಾತ್ರ ಎದುರು ಬರಡಿ. ಹಲೋ ಜಿಲ್ಲಾ ಕಮಲ ಸಮಿತ ಫ್ಲಾಗ್ ತೀರ್ಪುಗಾರರೆ ಅಲ್ಲಿಪಾದೆ ಅಪ್ಪು ಯಾನೆ ವಲೇರಿಯನ್ ಸೇರಿ ಈ ಪೊರ್ತುಗು ಬತ್ತದ ಪುತ್ತೂರ್ದ ಕೋಟಿచెನ್ನಯ ಜೋಡುಕೆರೆ ಕಮಲ ಕೊಟ್ಟಗಡೆ ಪಾಲು ಪಡೆಯೊಂದುಲೇರು ಸೇರಿನ ಸಮಸ್ತ ಕಮಲ ಅಭಿಮಾನಿಗಳ ಪರವಾದ ಅಂಚನೆ ಎರಲನೆ ಯಜಮಾನರ ಪರವಾದ ಅಂಚನೆ ಕಮಲ ವ್ಯವಸ್ಥಾಪಕರ ಪರವಾದ ಅರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲ. ಅಂಚನೆ ನನೋರಿ ಕರ್ಪೆ ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ್ ನಾಯ್ಕರ್ ಆರ್ಲ ಈ ಪೊರ್ತುಗು ಬತ್ತ ನಮ್ಮೊಟ್ಟಿಗೆ ಜೊತೆ ಒಂದು ಸೇರಿದ ಸಮಸ್ತ ಕಮಲ ಅಭಿಮಾನಿಗಳ ಪರವಾದ ಅಂಚನೆ ಎರಲನೆ ಯಜಮಾನರ ಪರವಾದ ಅಂಚನೆ ಕಮಲ ವ್ಯವಸ್ಥಾಪಕರ ಪರವಾದ ಪ್ರೀತಿಪೂರ್ವಕವಾದ ಅರೆಲ್ಲ ಸ್ವಾಗತ ಮಲ್ತೊಂದಲ್ಲ. ಹಲೋ ನಿರಂಜನ್ ರೇ ತೇಜರಿತ್ತಿನ ನಿರಂಜನ್ರು ಎಂಗ್ಲೆಗ್ ಪುದರ್ ಪೋಡು ದಯಬಂಡ ಅಂಚ ತ್ಯಾನ್ ಒಂಜಿ ಚೂರು ಒಂಜಿ ಚೂರು ಅನ್ ಪನ್ನೈನ್ ಗಮನಿಸಲೆ ಸರಿ ಇಂದೇ ನಮ್ಮ ಅಪ್ಪಗಪ್ಪಗೆ ಲೆಪ್ಪುನಗ ತುಂಬುದ ಲೆಕ್ಕತ್ತಿತ್ತೆ ತಕ್ಷಣ ನೇರ ಪ್ರಸಾರಡು ಮಾತಾಗಡಕ್ಕೆಲ್ಲ ಹೋಗ್ಬಿಡು ಪುತ್ತೂರ್ದ ಕಂಬಳೋಡು ದಾದಾ ವಾಲಂಟಿಯರ್ ನಾಸ್ತ ವೆಸ್ಟ್ ಅಂದ ಅವರ ಬಲಿಯತೆ ಲಿಸ್ಟ್ ಅತಿ ಹಲೋ ಒರಿ ಕಂಬಳದ ಹಿರಿಯ ಓಟಗಾರಿ ಇದೆಲ್ಲ ರವಿ ಭಂಡಾರ್ ಈ ಪೊರ್ತುಡು ನಮ್ಮಳಪ್ಪ ಪಾಲ್ ಪಡ್ತೀರಾ ಅರೇನ ಈ ಪೊರ್ತುಡು ಈ ಪೊರ್ತುಡು ಈ ಬರಿಟ್ಲ ಅತ್ಯಂತ ಹಿರಿಯ ಓಟಗಾರ ಆದಿತ್ತದೆ ಭಾರಿ ಬಹುಮಾನ ಪಡೆದ ನಂಚನ ಸಾಣೂರು ಪ್ರವೀಣ್ ಶೆಟ್ಟರ್ಲ ನಮ್ಮಡ ಪೊಲ್ಲೇರಿ ಈ ಪೊರ್ತುಡು ಅರೇನ ಕಂಬಳ ಸಮಿತ ಪರವಾದ ಕಂಬಳದ ಇರಲಿ ಯಜಮಾನರ ಪರವಾದ ಅಂಚನೆ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತಲಣ್ಣ. ಬಿಡು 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 ಏರಿಪಣ ಶಾಂತಿಯರು ಹಾ ಬಿಲುವಾಯಿ ಪೇರೋಡು ಪುತ್ತಿಗೆ ಗೊತ್ತೋದಿ ಏರು ಜತ್ತಿಯರ್ಲು ದೇಲಂಪಾಡಿ ಮೈನ ದಕ್ಕಲ ಜತ್ತಿಯರ್ಲು ಓ ಬಿಲುವಾಯಿ ಪೇರೋಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಾಕರ ಬಿ ಶೆಟ್ಟನ ಬಲ್ಲದಲ್ಲಿ ಒಂದೇ ನಂಬರ್ ಚಾಂತಿಯರ್ಲು ಚೆನ್ನೈ ಕರೆಕ್ಟ್ ಬಿಲುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಾಕರ್ ಬಿ ಶೆಟ್ಟನ ಒಂದನೇ ನಂಬರ್ದ ಬಲ್ಲದೆಲ್ಲಿಯ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್. ಬೆಳೆವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ದಿನಕರ ಬಿ ಶೆಟ್ಟನ ಬಲ್ಲುದೆಲ್ಲಿಯ ಒಂದನೇ ನಂಬರ್ದ ಚಾನ್ಸ್ ತೇರ್ಲು ಚೆನ್ನೈ ಕರೆಕ್ಟ್ ತೇರ ಒಂದುಲ್ಲ ಕೋಟಿ ಕರೆಕ್ಟ್ ಜತ್ತಿಯರ್ಲಲ್ಲ 5 ಚಾನೆಲ್ ದಗಲಿ ನೇರ ಪ್ರಸಾರಡುಲ್ಲೇರು 5 ಚಾನೆಲ್ ದಗಲಿ ಸ್ಕೈವ್ಯೂ ರತ್ನಾಕರ್ ನಗಲ ತಂಡ ಕಣ್ಣಿಗೆ ಎಣ್ಣೆ ಪಾಡ್ದು ಕಾತೊಂದುಲ್ಲೇರು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೈಶೆಟ್ಟನ ಒಂದಿನ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರಲು ಪೆರೋಡಿ ಪುತ್ತಿಗೆ ಗೊತ್ತು ಬೆಳವಾಯಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು 12:30 ಅಣ್ಣ. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯಪೂಚಾರನ ಬಲದಲ್ಲಿ ಜತ್ತಿಯರ್ಲು. ಚಾನ್ಸ್ ಇರ್ಲು ಓ ದಾದನ ಒಂಜಿ ಹನ್ನೆರಡು ಪಾಡ್ ತಿರ್ಗ ಲೆಕ್ಕ ಒಂದು ಸೌಂಡ್ ಆ ತರತೆ ಈ ತರತೆ ಮತ್ತೆ ಒಂಜಿ ಕ್ಲಾಶ್ ಆಯ ಲೆಕ್ಕ ಒಂದು ದಾಯಗೊಂದು ಗೊತ್ತಾ ಒಂದಿಜ್ಜಿ ಅತ ಒಂಜಿ ಕಾನೆಡ್ ಬೊಕ್ಕ ಮೈಕ್ ಬುಲು ಅವಳು ದಾದ ಪಾತಿರ ಮೂಲ್ದಾರ ಪಾತಿರ ದಾದ ಗೊತ್ತಾ ಒಂದು ಇಜ್ಜಂದನ ಪರಿಸ್ಥಿತಿ ಉಂಡು ಅತ ಆರ್ಕೆದಕ್ಕಲು ಎರಡು ಮೋನಪಣ್ಣೆ ಉಳ್ಳರು ಮುಲ್ಪಜ್ಜರು ಅಣ್ಣ ಆರ್ಕೆದ ಮೋನಪಣ್ಣೆ ಹೊರ ಮಂಜುಟಿ ತಡೆ ಬರೋಡು ಕೂಡ್ಲೆ ಬೋಡು ಪೂರ ಹಾರ್ನಲ್ಲ ಈ ಮೇಕ್ ತಿರುಗಾದೀತು ಅವಳು ದಾದ ಪಾತಿರೋರು ನಮ್ಗೆ ಕೇಳೋದಿಜ್ಜಿ ಬೊಡ್ಚೆ ಅವಳು ಆಂಜನೋಕಲ್ ಲಕ್ಕ ಇರ ಕಡಿಮೆ ಒಂಜಿ ಅರ್ಧ ಗಂಟೆ ಇಡಬೇಕು ಬಣಂದಿಲ್ಲ ಆಂಜನೋಕಲ್ ಲಕ್ಕ ಒಂದು ಮೈಕ್ ಹಾಕಲೆ ಕೇಳೊಂದು ಏರೇ ಎಲ್ಲೋ 20 ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲ್ಲ ಮಲ್ಲ ಜಾತಿ ಇರಲು 20 ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲ್ಲ ಮಲ್ಲ ಇರೋ ಬಲ್ಲ ಮಲ್ಲ ಅಂಚ ಲಾಯ್ಕಾಂಡ್ ಈತನೇಟ ಕೆಸರಾದಿಜ್ಜಾಂಡ್ ಈತ ಮಾತ ಬಂದೋಬಸ್ತು ಮಲ್ತೀನಿ ಕೂಡ ಕೊಡ್ಡೆ ಮಲಿಕ್ ಉಚ್ಚುಕೊಂಡು ಬಿಡ್ಲಕ್ಕ ಬೇರಾಂಡತ್ತ ಮಾರೆ. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂದಿನ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆಕ್ಟ್ ಇರಲಿರು. ಕೋಟಿ ಕರೆಕ್ಟ್ ಬೆದ್ರಾಡಿ ಪತ್ತಿಲ ನೆಮ್ಮದಿ ನಿಲಯ ಪ್ರಶ್ವೆಲ್ ಹಿಮಾಂಶಿಯರ್ನ ಬಲದ ಮಲ್ಲ ಜತ್ತಿಯರ್ಲು ಕೋಟಿ ಕರೆಕ್ಟ್. ಹಲೋ ಓ ಓ ಓ ಕಣಪಲಾಯ್ದಂಚನ ಅಡ್ಡಪಲಾಯ್ದ ಇರಲಿಲ್ಲ ಯಜಮಾನರಗಳು ದಯದೀದು ಗಮನಿಸೋಡಣ್ಣ. ಒಲ್ತುಂದು ಕೊಡ್ತಾರೆ ಬೆದ್ರಾಡಿ ಪತ್ತಿಲ ನೆಮ್ಮದಿ ನಿಲಯ ಪ್ರಶ್ವೆಲ್ ಹಿಮಾಂಶಿಯರ್ನ ಬಲದ ಮಲ್ಲ ಜತ್ತಿಯರ್ಲು. ಹಲೋ ಓ ಓ ಇರ್ಲು ಬೆದ್ರಾಡಿ ಪತ್ತಿಲ ನೆಮ್ಮದಿ ನಿಲಯ ಪ್ರಶ್ವೆಲ್ ಹಿಮಾಂಶಿಯರ್ನ ಇರ್ಲು. ಬೆದ್ರಾಡಿ ಪುತ್ತಿಲ ಒಂದೊಂದು ಈ ಬಾರಿ ಸೋಕ್ತೋ ಜೋರಿತ್ತು ಎಕಡೆ ಇದು ಸೋಕಿಜ್ಜ ನೀರು. ಹಲೋ ಓ ಓ ಓ ಬಾರಿ ಪೊರ್ಲದ ಒಂಜಿ ಕನ್ನಡಕ ಉಣತ್ತು ಮುರಳೀಧರ ರೈಕುಲೆನ್ ಕೊರಿಯರು ಅಂದ ಆ ಕನ್ನಡಕ ಕೊರ್ನ ಆರೆ ಈ ಕನ್ನಡಕ ದೀಪಕ್ಕೆ ಆರೆ ಪೊರ್ಲದ ಒಂದುಳ್ಳೇರು ವಾನ ಮಣಿದ ಕನ್ನಡಕ. ಅತ್ತ ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರ್ನ ಬಲದ ಮಲ್ಲ ಛತ್ತಿಯರ್ಲು ಕೋಟಿ ಕರೆಕ್ಟ್. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂದಿನ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಚೆನ್ನೈ ಕರೆಕ್ಟ್. ಅಣ್ಣ ಬಲದ ಮಲ್ಲ ಅಂಚನೆ ಬಲ್ಲದ ಇಲ್ಲ ಚಾನ್ಸ್ ಗಿಡವರ ಅಣ್ಣ ಕೂಡ್ಲೆ ನಿಖಲು ತಯಾರದಿಪ್ಪಡು ಕೂಡ್ಲೆ ಬರೋದು. ಹಲೋ ಓ ಓ ಓ ಅವರ ಪಾತ್ರಲಿಗೆ ಆತರ ಹಿಡಿದು. ಹಲೋ ಏತ್ ಸೋಕು ಒಂಜಿ ಹಾರ್ನ್ ತಿರ್ಗಾಯಿನಿ ಅಂದ ಏತ್ ಕ್ಲಿಯರ್ ಉಂಡು ತುಲಿ ಯಾಕಾಡು ಬೊಕ್ಕ ಮುಲು ಈ ಮಂಡ್ಯದೊಲ್ಲ ಈ ಚೆಂಬು ಪಾಡ್ ತಿರ್ಗಾಯಿಲಿಕ್ಕೆ ಅವನು ಮಾರ್ರೆ ಪಾತ್ರನ ಕೇಳೊಂದು ಜೇರೆಗ್ಲ. ಈ ಇತ್ನೇಟ ಬಡೆ ಲೆಪ್ಪಡ ಆತ ಅದಿಕ್ಲೆ ಗೊತ್ತಾಪು ಜಾತ ಈತ ವರ್ಷ ಮೈಕ್ ಮಾತ ಮಲ್ತದು ಇಕ್ಲೇನು ಪತ್ತೊಂದು ಅಂದು ಪಲಣ ಚಾನ್ಸ್ ಇರ್ಲು ಉದಾರ್ಪಣೆ ಜೇರ್ನಲ್ಲ ಪಲ್ಲೆ ಅಡಿಗೆ ಅಡಿಗೆ ಸರಿ ಮಲ್ತು ಪಲ್ಲೆ ನಂದಳಿಕೆ ದಕ್ಕಲು ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಇರತ್ತೆ ಹನ್ನೊಂದು ಕೋಟಿ ಕರೆಕ್ಟ್ ಇರಲೇರು. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರನ್ನ ಬಲದ ಮಲ್ಲ ಛಾತಿಯರ್ಲು. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರನ್ನ ಬಲ್ಲದ ಮಲ್ಲ ಜತ್ತಿಯರ್ಲು ಕೋಟಿ ಕರೆಕ್ಟ್ ಬಂದೊಪ್ಪನ ಅನಂತಾಡಿ ಅನಂತಾಡಿ ಯಾವಣ್ಣ ಯಾವ ಯಾವ ಹಲೋ ಓ ಓ ಓ ಪುತ್ತೂರದ ಕಮಲ ಮಲ್ಲ ಅಪವಾದ ಉಂಡು ಎಂಚ ಅಲ್ಪ ಪಿದಾಯಿಡ್ ಮಾತ್ರ ಬಾರಿ ಜನ ಹಾಕೊಂದುಲ್ಲೇರಿಗೆ ಅಂದ ಪುತ್ತೂರದ ಕಂಬಳ ಹಾಕೊಡ್ತೀನಿ ಪಣತು ಜೇರು ಪಣೊಂದುಲ್ಲೇರು. ನಾನು ಒಂಜಿ ಪಣ್ಪಿನಿ ಕಂಬಳ ಶುರುವಾದ ಈತ ವರ್ಷ ಆಂಡ್ ಹಾಕೆರೆ ಬಲ್ಲಿದ್ದು ಪಣೊಂದೇ ಉಲ್ಲ ಖಂಡಿತ ನಾನೆಲ್ಲ ಮಕ್ಕಳಿಗೆ ಪಣೊಡ್ದು ಮಕ್ಕಳು ದಾದ ತಿನ್ಪಿನಿ ನಮ್ಮ ಗಂಟೆ ಮಲ್ಪಡ ಬೋಡಚ್ಚ ಎಕಡೆ ನಾನು ಕಾಂಡೆ ಬನ್ನಗ ಲಾತ್ ಕಂಜಿಲೆಗೆ ತಾರ ಮಾರ ಹಾಕೊಂದುಲ್ಲೇರಲ್ಪ ಮಕ್ಕಳು ಏಪ ಸುಧಾರಣೆ ಆಪೇರಿಂದ ಹೆಂಗ್ ಗೊತ್ತಾಪುಜಿ ದಾದನ್ ಪನ್ಪುನು ಕರೆತ ಉಲಾಯಿ ಬತ್ತಿ ಬಕ್ಕಲ್ ಅಂಚನೆ ಕರೆತ ಪಿದಾಯಿಡ್ಲ ಅಂಚನೆ ಒಂಜಿ ರಡ್ಡು ವರ್ಷಕ್ಕೆ ಏರುಗಟ್ಟನೆ ಕಾರ್ ಬರಂದು ಪರ್ಮನೆಂಟ್ ಏರುಗಟ್ಟನೆ ನೇನು ಮಲ್ಪುಜೆ ಅಂದಂದು ಕಂಬಳ ಇಲ್ಲ ತೊಂದರೆ ಅಂಡ ಏರೆಗಾಪಿನಿ ಇಡೀ ಜಿಲ್ಲೆಗೆ ಆಪಣಂದ ಖಂಡಿತ ಅಣ್ಣ ಅರ್ಥ ಮಲ್ತೊನ್ಲೆ ಅಣ್ಣ ಚಾನ್ಸ್ ತೆರು ಪಡ್ತಾಂಡು ಕಡಂಬೇರಿ ಚಾನ್ಸ್ ತೆರು ತಡಾಂಡು ಇರ್ಲೇನ ಬೆರಿಕೆ ಹಾಕೊಂಡು ಆತ ನಿಕಲ್ನ ಬಂಜಿಗೆ ಹಾಕೊಂಡು ನೊಂದು. ಖಂಡಿತವಾದ್ಲ. ಒಂದು ಏತು ಸತ್ಯ ಅಂತ ಪಂಡ್ಪುಣಿ ನಿಕುಲು ಆಲೋಚನೆ ಮಲ್ಪಡು. ಅತ್ತ ಅಣ್ಣ ಚಾನ್ಸ್ ತಿರ್ಲು ಪೊಟ್ತಾನುಂತೆ. ಪತ್ತೊಲ್ಲೆ ಪತ್ತೊಲ್ಲೆ ಅಂತ ಗಟ್ಟಿ ಪತ್ತೊಲ್ಲೆ. 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ 2 ನಂಬರ್ದ ಬಲ್ಲಮಲ್ಲ ಜಾತಿಯರ್ಲು. 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲ್ಲಮಲ್ಲ 2 ನಂಬರ್ದ ಜತ್ತಿಯರ್ಲು. ಕೋಟಿ ಕರೆಟ್ ಬರನುಪ್ಪನ 20 ದೊಡ್ಡ ಗುತ್ತು ಬಿ. ಚಾನ್ಸ್ ತಗೊಳ್ತಾನೆ ತಡ ಏನೀತು. ಅಣ್ಣ ಚಾನ್ಸ್ ತೆರಲು ಬಾರಿ ಪಡ್ತಾನೊಂದು. ಹಲೋ ಕೋಟಿ ಕರೆಟ್ ಚಾನ್ಸ್ ತೆರಲಿಲ್ಲ. ಅಂದು ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಟ್ರನ 1 ನಂಬರದ ಬಲದಮಲ್ಲ ಚಾನ್ಸ್ ತೆರಲು ಕೋಟಿ ಕರೆಟ್. ಚೆನ್ನೈ ಕರೆತಗಳು ತಡ ಎಂದಾರೆ ಎಂದ್ಕೆಣ್ಣೇನು. ಅಣ್ಣ ಚೆನ್ನೈ ಕರೆತಗಳು ಬಾರಿ ಪಡ್ತಾ ಇದೆ ಒಂದು. ಜೋರು ಸರಿ ಮಾತು ಪಲ್ಲೆ ಅಡಗಿ ಕೊಡ್ತಾನೆ ಚಾನ್ಸ್ ತೆರಲು ತಡ ಅಂಡು ಕೊಡ್ತಾರೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ 1 ನಂಬರದ ಬಲದಮಲ್ಲ ಚಾನ್ಸ್ ತೆರಲು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದಮಲ್ಲ 1 ನಂಬರದ ಚಾನ್ಸ್ ತೆರಲು. ಚೆನ್ನೈ ಕರೆಕ್ಟ್ ಬರೋದಪ್ಪರ ನಂದಳಿಕೆ ನಂದಳಿಕೆ 11:45 11.45. ಒಂದಿತ್ತು ಹಾಕಿರಿಜ್ಜಿ. ಕೋಳೂರು ಪೈಯೋಲ ಪಿ ಆರ್ ಶೆಟ್ಟರ್ನ ಬಲದಮಲ್ಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರನ 1 ನಂಬರದ ಬಲದಮಲ್ಲ ಚಾನ್ಸ್ ತೆರಲು ಕೋಟಿ ಕರೆಕ್ಟ್. ಕೋಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ಬಲದಮಲ್ಲ ಚಾನ್ಸ್ ತೆರಲು. ಕೋಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ಬಲದಮಲ್ಲ ಚಾನ್ಸ್ ತೆರಲು. ಕೋಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ಬಲದಮಲ್ಲ 1 ನಂಬರ್ದನ ಒಂದೇ ಜೊತೆ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್ ಬರೋದಪ್ಪ 12:62 12.62. ನರಿಕೊಂಬು ಕೆದ್ದೆಯಲ್ಲಿ ಗೊತ್ತು ಸನತ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಟ್ರನ 1 ನಂಬರದ ಬಲದಮಲ್ಲ ಚಾನ್ಸ್ ತೆರಲು ಕೋಟಿ ಕರೆಕ್ಟ್. ಪಲ್ಲಣ್ಣ ಪಲ್ಲೆ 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 ಅಡಿಗೆ ಸರಿ ಬಂತು ಪಲ್ಲೆ. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರನ 1 ನಂಬರದ ಬಲದಮಲ್ಲ ಚಾನ್ಸ್ ತೆರಲು. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರನ ಬಲದ ಮಲ್ಲ 1 ನಂಬರದ ಚಾನ್ಸ್ ತೆರಲು. ಕೋಟಿ ಕರೆಕ್ಟ್ ಬರೋದಪ್ಪನ ಕೊಳಕಿರುವತ್ತೂರು ಎ 12:46 12.46. ಹಲೋ ಓ ಓ ಅಡೆಗೆ ಮಲ್ ಮೈಕ ಕ್ಲಿಯರ್ ಏನೊಂದುಂಡ ಕೇನುಂಡು ಕೇನುಂಡು. ನಂದಳಿಕೆ ಓ ಬಣ್ಲೆ ಬಣ್ಲೆ ಬಣ್ಲೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ 3 ನಂಬರದ ಬಲದಮಲ್ಲ ಚಾನ್ಸ್ ತೆರಲು ಕೋಟಿ ಕರೆಕ್ಟ್. ನರಿಕೊಂಬು ಕೆದ್ದೇಲು ಗೊತ್ತು ಸನತ್ ಪೂಜಾರನ ಬಲ್ಲದ ಎಲ್ಲೇ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್. ಹಲೋ ಓ ರಾಜು ಅಣ್ಣ. ಓ ನಮಸ್ಕಾರ. ಓ ನಮಸ್ಕಾರ ವಡ್ಡೆ. ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಎಂಚೊಲ್ಲರು ಇತ್ತೆ ನೀರುಡುಲ್ಲೆ ಸೇಮನೆ ಇತ್ತ ಕ್ಷೇಮ ದುಂಬು ಮಾತ ಕಾಕಾಜಿ ಬರೀ ನಂಗೆ ಬರೆಯರಿತ್ತೇನ್ರಿ. ನಾವು ಕ್ಷೇಮ ನೀವು ಕ್ಷೇಮ ನಿತ್ಯ ಕಾಕಾಯಿ ಒಟ್ಟು ಇಜ್ಜೆ ಸೈಯಾಡು. ನಾನು ಕ್ಷೇಮ ನೀವು ಕ್ಷೇಮ. ತೀರ್ಥರೂಪರು ಹೇಗಿದ್ದಾರೆ? ಅನ್ನ ಲೈವ್ ದಕ್ಲು ಒಂಚೂರು ಗಮನ ಕೊರಡು. ಮುಲ್ಪದ ಮೈಕ್ ಲೈವ್ ಕೇಣೊಂದಿಜ್ಜಿಗೆ ಮಾತ ಐನ್ ಚಾನಲ್ ದಕ್ಲು ಉಲ್ಲಾರು ನಿಕ್ಲೆಗ್ ಮಾತೆರೆಗ್ಲ ಒರೊಟ್ಟೆ ಪನ್ಪಿನ ಮುಲ್ಪದ ಮೈಕ್ ಕೇಂದ್ರ ಪಂಡ ನಿಕುಲು ದಾಯ ಮೂಲಕುಲ್ದಿ. ಗೊತ್ತೇನು ನರಿಕೊಂಬು ಕೆಡ್ಡೆಲು ಗೊತ್ತು. ನರಿಕೊಂಬು ಎದ್ದೇಲು ಗೊತ್ತು. ಸನತ್ ಪೂಜಾರನ ಬಲ್ಲ ಮಲ್ಲ ಚಾನ್ಸ್ ಇರ್ಲು. ಬಲದೆಲ್ಯ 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 14.93 14.93. ರಡ್ಡಿ ಇರ್ಲಿಕ್ಕಿಲ್ಲ ಬಾರಿ ನಾಚಿಗೆ ಮುಂಕದ ಬಲ್ಲ ಪಡ್ತೀರ್ನೆ ಬಿಡು ಪೂಜಾ. ಕಣಪಲ ದಾಖಲು ಒಂಜಿ ಅಡ್ಡಪಲ ದಾಖಲು ತಯಾರಾವುಡ್ ನಿಕುಲು. ಪುತ್ತೂರು ಸರೋವರ ದಾಖಲು ಚೆನ್ನೈ ಕರೆಕ್ಟ್. ಎಲ್ಲಿಯ ಬಾಬು ಬಲ್ಲದ ಎಲ್ಲಿಯ ಕೊಡ್ತೇರಲ್ಲೇ. ಪುತ್ತೂರು ಸರೋವರ ಹರೀಶ್ ಹವೀಶ್ ಹರೀಶ್ ಶಾಂತಿಯರ್ನ ಬಲ್ಲದಲ್ಲಿ ಚಾನ್ಸ್ ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ. ಪುತ್ತೂರು ಸರೋವರ 12.83 12.83. ಹವೀಶ ದಾಯ ಕುಡೋರ ಪಂಡು ಗೊತ್ತಾಂಡಿರಿ. ಹವೀಶ ಪಂಡು ಎಲ್ಲೇ ಬಾಲ್ಯದ ಪುದರ್ ಆಲ್ ಬತ್ತು ಮೂಲ ಕಂಪ್ಲೇಂಟ್ ಬಂದರಿಗೆ ಎನ್ನ ಪುದರ್ ಸರಿಗಟ್ಟು ಕಂಪ್ಲೇಂಟ್ ಪಣಪುನೇ ಇಜ್ಜಾರ ಅಂದು ಎರಡು ಸರ್ತಿ ಫಲ್ಕ ಅಂಚೈತೆ ಹವೀಶ ಹರೀಶ್ ಶಾಂತಿ. ಅಲ್ಲೇ ಒಂದು ಖುಷಿ ಆಗುತ್ತೆ. ಸರಿಯಾಡ ಅಣ್ಣ ಈ ಯಜಮಾನ್ರ ಅವಲ್ದಾನೆ ಕುಲ್ದಿನಿ. ಓ ಅಣ್ಣ ಯಜಮಾನ್ರೆ ಅಲ್ಪ ಒಂದು ಏರಿಯಾನಲ್ಲ ಅರೆ ಪಣ್ಲೆಪ್ಪ. ಕೊಳಕ್ಕೆ 21 ದಾಖಲು ಚೆನ್ನೈ ಕರೆಕ್ಟ್ ಚಾನ್ಸ್ ಇರಲು ಕೊಡ್ತೇವೆ. ನಂದಳಿಕೆ ಮೂಜೆ ನಂಬರ್ದ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ್ನ ಬಲ್ಲದ ಮಲ್ಲ ಮೂಜನೆ ನಂಬರ್ದ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಬರೋದಪ್ಪನ. ನಂದಳಿಕೆ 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 ಶ್ರೀಕಾಂತ್ ಭಟ್ ಸಿ 12.26 12.26. ಅಣ್ಣ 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 ನೇ ನಿಕ್ಲೆ ಅಲ್ಪ ಉಂತೋಡ್ಚಿಂದ ಬಣ್ಣತಿ ಎರ್ಲು ತಿರುಗದ ಇಂಚಿ ಬರ್ಪ ಅಂತ ಬಣ್ಣ ನಿಕ್ಲೆ ಅರ್ಥಾಪಜ ನಿಕ್ಲೆ ಮಂಜೊಟ್ಟಿದ ಜವಾಬ್ದಾರಿ ಯಾರೇನೋ ಒಂಜಿ ಪಿರ ಒಯ್ಪುಲೆಂಚಿ ಆ ವಿಕ್ರಮ್ ಶೆಟ್ರಿಗೆ ವಿಜಯನಗಲ ಬಾಲಾಜಿ ಬೈಲು ಜತ್ತಿಯರ್ಲು ಜತ್ತಿಯರ್ಲು ಕೊಳಕೆ 21 ರಡ್ಡೆ ನಂಬರ್ ಅದ ಚೆನ್ನೈ ಕರೆಕ್ಟ್. ಕೊಳಕೆ 21 ದಕ್ಕಲ ಚಾನ್ಸ್ ಇರಲು. ಕೊಳಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆ ರಡ್ಡೆ ನಂಬರ್ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್. ಮಂಚಿ ಬಾಲಾಜಿ ಬೈಲಕ್ಲು ಕೋಟಿ ಕರೆಕ್ಟ್. ಕೋಟಿ ಕರೆಕ್ಟ್ 14.13 ಚೆನ್ನೈ ಕರೆಕ್ಟ್ 11.47. ಅವು ಜತ್ತಿಯರ್ಲು ಕೋಟಿ ಕರೆಕ್ಟ್. ಕೋಟಿ ಕರೆಕ್ಟ್ ಜತ್ತಿಯರ್ಲು ಏಕಡೆ ಬಂದು ಸೇರು ಬಂತೆ. ಏನ್ ಹಾಕಿನೇರಿಂದ ಅವಡಿತೆ ಅವು ಚಾಲು ರಡ್ಡು ಪಾಡ್ಲೆ ಒಂಜಿ ಒಂಜಿ ಬಿಗಿತ್ತದ ಪಾಡ್ಲೆ ಒಂಜಿ ಅದೊಟ್ಟು ಪಾಡ್ಲೆ. ಪುಣಚ ಬೈಲು ಗೊತ್ತು ಕಿಯಾರ ರಂಜಿತ್ ರಾಯ್ಕಲ್ನ ಒಂಜಿನ ನಂಬರದ ಬಲದ ಚಾನ್ಸ್ ತರಲು ಕೋಟೆ ಕರೆಕ್ಟ್. ಕಣಪಲಾಯ್ ದಾಖಲು ಅಂಜನೆ ಅಡ್ಡಪಲಾಯ್ ದಾಖಲು ಕಟ್ಟದು 7 ಗಂಟೆಗೆ ತಯಾರಾದ ನಿಕುಲು ಮಂಜೊಟ್ಟಿಗೆ ಬರೋಡೆ ಅಣ್ಣ. ಕುರ್ನಾಡು ಗೊತ್ತು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ್ ನಾಯ್ಕರ್ನ ಬಲದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರೆಟುಲ್ಲ. ಎರ್ಲೆಗ್ ಮಾತ ಬೈಕಡ್ ಪಣ್ಣಲ ಅರ್ಥ ಆಪುಂಡು ಎರ್ಲು ಪಣುವ ಆ ಮೈಕಡ್ ಆನ ಮನೆ ಪಣ್ಪೀರು ಬಾಸೆ ಕೆಟ್ಟನಕುಲೆ ನಿಕುಲು ಹಾಕೊಂದೇ ಉಲ್ಲರತ್ತ ನಿಕಲಿಗೆ ಏಪ ಬಾಸೆ ಬರ್ಪುಂಡು ನಿಕಲಿಗೆ ಎರ್ಲು ಪಣೊಂದಿಪ್ಪ. ಹಲೋ ಓ ಓ ನಾನೇ ಸುದ್ದಿ ಜಿನಿಕಲ್ನ ಪಂದ್ ಉಂತಿನಾತೆ ಏಪೈತೆ ಆ ಓಹೋ ಪುಣಚ ಬೈಲು ಗೊತ್ತು ಕೆ ಆರ್ ರಂಜಿತ್ ರಾಯ್ಕಲ್ನ ಒಂಜಿನ ನಂಬರ್ದ ಬಲವಮಲ ಚಾನ್ಸ್ ತೇರ್ಲು ಚೆನ್ನೈ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಕುರ್ನಾಡು ಗುತ್ತ ಬಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ್ ನೇಕರ್ನ ಬಲವಮಲ ಚಾನ್ಸ್ ತೇರ್ಲು ಚೆನ್ನೈ ಕರೆಕ್ಟ್ ರಡ್ಡು ಕರೆಕ್ಟ್ಲ ಚಾನ್ಸ್ ಇರ್ಲಿ ಆಯ್ತಾ ಅಂದಂದು ಕುರ್ನಾಡು ಗುತ್ತ ಬಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ್ ನಾಯ್ಕರ್ನ ಬಲವಮಲ ಚಾನ್ಸ್ ತೇರ್ಲು ಕೊಲ್ನಾಡು ಗುಟ್ಟು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ್ ನಾಯ್ಕರ್ನ ಬಲದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ಬಲದಮಲ್ಲ ಬಲದ ಮಲ್ಲ ಇರಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ 13.34 13.34 ಅಣ್ಣ ನಿಖಲ್ ಎದುರು ಎತ್ತಲ್ನಿ ಚೆನ್ನೈ ಕರೆಕ್ಟ್ ನಿಖಲ್ ಬಲೆ ಎದುರು ಬಲೆ ಅಣ್ಣ ಅಗಲು ಎದುರು ಬಲೆ ಬಜಗೋಳಿದಕಲ್ ಪುಣಚ ಬೈಲು ಗೊತ್ತು ಕೆ ಆರ್ ರಂಜಿತ್ ರಾಯ್ಕಲ್ನ ಒಂಜಿನ ನಂಬರ್ದ ಬಲವಮಲ ಚಾನ್ಸ್ ಇರಲು ಪುಣಚ ಬೈಲು ಗೊತ್ತು ಕೆ ಆರ್ ರಂಜಿತ್ ರಾಯ್ಕಲ್ನ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು ಓಟಿ ಕರೆಕ್ಟ್ ಬಂದ ಪುನಃ ಪುಣಚ ಬೈಲ್ಗುತ್ತು ಎ ಎ 12.34 1 2 3 4 ಬೋಳಂತೂರು ದೇವಮಾತ ಮಿಥುನ್ ನೆಲ್ಸನ್ ಡಿಕೊಂಡರ್ನ ಪಲ್ಲುದೆಲ್ಲಿಯ ಚಾನ್ಸ್ ತೆರಲು ಕೋಟಿ ಕರೆಕ್ಟ್ ಅಣ್ಣ ಚೆನ್ನೈ ಕರೆಕ್ಟ್ ಏರ್ ಉಡ್ಪಾರು ಪುಣಚ ಬೈಲುಗುತ್ತು ಕಿಯರ ರಂಜಿತ್ ರಾಯ್ಕಲ್ನ ರಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ಇರಲು ಚೆನ್ನೈಯ ಕರೆಟುಲ್ಲ ಬೋಳಂತೂರು ದೇವಮಾತ ಮಿಥುನ್ ನೆಲ್ಸನ್ ಡಿಕೊಂಡರ್ನ ಬಲದಲ್ಲೇ ಚಾನ್ಸ್ ತೇರ್ಲು ಬೋಳಂತೂರು ದೇವಮಾತ ದೇವಮಾತಾ ಮಿಥುನ್ ನೆಲ್ಸನ್ ಡಿಕೊಂಡರ್ನ ಬಲದೆಲ್ಲ ಡಿಕೊಂಡರ್ನ ಬಲದಲ್ಲಿ ಚಾನ್ಸ್ ಇರಲು ಆ ಕೋಟಿ ಕರೆಕ್ಟ್ ಬರೋದು ಪುನಃ 14.63 14.63 ಹಲೋ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ನ ಬಲದಲ್ಲೇ ಚಾನ್ಸ್ ತೇರ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಇರಲಿ ಪುಣಚ ಬೈಲುಗುತ್ತು ಟಿ ಆರ್ ರಂಜಿತ್ ರಾಯ್ಕಲ್ನ ರಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಚೆನ್ನೈ ಚೆನ್ನೈ ಕರೆಕ್ಟ್ ಪುತ್ತೂರ್ದ ಕಂಬ್ಲಡು ಮುಲ್ಪ ಕೆಸರು ನಟ್ರೆ ಬಲ್ಲಿ ಇಂದ್ ಪಂಡು ಬ್ಯಾರಿಕೇಡ್ ಪಾಡ್ದು ಐಕ್ ಉಂಟು ಮಾತು ಪಾಡ್ದು ವ್ಯವಸ್ಥೆ ಮಲ್ದಿರು ಅಣ್ಣ ಕುಲೊಂದು ಪಾತೆರ್ಲ ಕೆಜ್ಜಿ ಕುಲ್ಲುಂಡ ಆತಾರೆ ಕರೆ ನಿದು ಒಜ್ಜಿ ಅಪ್ಪಗೊಂದು ಎಂಚಿನ ಎದುರು ಕತೆ ಪಣ್ಲೆಕ ಆಪುಂಡು ಕುಲ್ಲುಂಡ ಕರೆ ತೋಜ್ಜಿ ಉಂತುಂಡ ಬಚ್ಚು ಎಂಚಿನ ಪಣ್ಲೆಗೆ ಎಂಚ ಎಂಚಿನ ಪಣ್ಲೆ ಉತ್ತರ ಎದುರು ಕತೆ ಓ ಕುಲ್ಲುಂಡ ಕರೆ ತೋಜ್ಜಿ ಉಂತುಂಡ ಬಚ್ಚು ಎಂಚಿನ ಪಣ್ಲೆಗೆ ಕುಲ್ಲುಂಡ ಕರೆ ತೋಜ್ಜ ಉಂತುಂಡ ಬಚ್ಚುಂಡ ರಟ್ಲ ಒಂಜತಿ ಓ ರಟ್ಲ ಒಂಜತ ಎಂಚವು ಅಂದು ಐಟ್ ಅಂಚಾಪುಂಡ ಐಟ್ ಪುತ್ತೂರ್ದ ಒಂಜಿ ಬಾರಿ ಮಲ್ಲ ಸಂಗತಿ ಆದಿತ್ತು ನಾವು ಜಾಯಿಂಟ್ ವೀಲ್ ಇತ್ತಿನತೆ ಜಾಯಿಂಟ್ ವೀಲ್ ಒಂಜಿ ರಡ್ಡು ವರ್ಷ ದುಂಬು ಪೊಂಜೋಕುಲು ಕುಲ್ದಿನ ಇಟ್ಟು. ಆ. ಅವು ಮಿತ್ತು ಪೊಣ್ಣಗ ಒಂಜಿ ಪೊಣ್ಣಗ ಪೋಟಿಗೆ ಆತಾಲ್ ಪನ್ಪಿರಿ ಓ ದೇವರೇ ಎಂಗ್ ನಲ್ಲ ಮದ್ಮೆ ಆತಿಜಿ ಹೊರ ತಿರ್ತು ಬರಡು. ಅತ್ತ. ಅವು ಬಾರಿ ಮಲ್ಲ ಸುದ್ದಿ ಆದಿತ್ತು, ವೈರಲ್ ಆದಿತ್ತು. ಈ ಮೊಬೈಲ್ ಸೋಷಿಯಲ್ ಮೀಡಿಯಾ ಇತ್ತು ಜೋರು ಉಂಡತಿ ಅಂಚ ಇದು ಮೊಕಲ್ನ ಕತ್ತಿದ್ದಾನೆ. ಅಣ್ಣ ಚಾನ್ಸ್ ಪುಡ್ತಾನೆ ಪುಡ್ತಾನೆ. ಪುಣಚ ಬೈಲ್ ಗುತ್ತಕುಲ್ದಾನೆಗೆ. ಬಿಡ್ರ ಬಿಡ್ರಾನೆ ಬಿಡ್ರಾನೆ ಚಾನ್ಸ್ ತಡ ಅವರೇಜ್. ಪುಣಚ ಬೈಲು ಗೊತ್ತು ಕಿಯಾ ರಂಜಿತ್ ರೈಕಲ್ನ ಎರಡನೇ ನಂಬರ್ದ ಬಲದ ಮಲ ಚಾಂತೇರ್ಲು. ಪುಣಚ ಬೈಲು ಗೊತ್ತು ಕಿಯಾರ ರಂಜಿತ್ ಶೆಟ್ಟರ್ನ ಬಲ್ಲ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸರು ಚೆನ್ನೈ ಕರೆಡ್ ಬರಂದೊಪ್ಪನ 12.09 12.09. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೆರನ್ನ ಬಲದೆಲ್ಲ ಚಾಂತೇರ್ಲು. ಉಡುಪಿ ಬ್ರಹ್ಮಗಿರಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೆ ಪ್ರಥಮ್ ಗಣನಾಥ್ ಶೆಟ್ಟರ್ನ 12.67 12.67. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲದೆಲ್ಲ ಎರಡನೇ ನಂಬರ್ದ ಚಾಂತೇರ್ಲು ಚೆನ್ನೈ ಕರೆಟ್. ನೇ ಜೋಕ್ಲಿನ್ ಮಾತ ಪತ್ತೊಂದು ಅಲ್ಪ ಮಂಜಟ್ಟಿ ಉಂತುದಾರು. ಅವು ಜೋಕ್ಲಿನ್ ಪತ್ತೊಂದು ಉಂತುನ ಜಾಗ ಅತ್ತು ಎರ್ಲು ಬರ್ಪಾಡಿ ಓ ಅಲ್ಪ ಗ್ಯಾಲರಿ ಜಾಗ ಉಂಡು. ಆ ಜೋಕ್ಲಿನ್ ಪತ್ತ ಮೊದ ಅಲ್ಪ ಕಂಬಳ ತೂಲೆ ಓ ಓ ಪನ್ಲೆ ಹಾ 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 ತುಳು ಬರ್ಪುಂಡಾರೇಗ್ ಓ ಹ್ಮ್ ಪಾತೆರಡ ಪಾತೆರಡ ಎಂಚ ತುಳು ಪಾತೆರ ನಮ್ಮಲ್ಲ ಕೇಣ್ಗ. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ಟನ ಒಂಜನೇ ನಂಬರ್ದ ಬಲದ ಮಲ್ಲ ಚಾಂತೇರ್ಲು. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲ್ಲದ ಮಲ್ಲ ಒಂಜನೇ ನಂಬರ್ದ ಚಾನ್ಸೇರ್ಲು ಕೋಟಿ ಕರೆಟ್ ಬರನುಪ್ರ ಮಿಜಾರ್ ಪ್ರಸಾದ್ ನಿಲಯ ಎ 12.32 12.32. ಬಲೆ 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 80 ಬಡಗಬೆಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಬಲದಲ್ಲಿ ಎರಡನೇ ನಂಬರ್ದ ಚಾಂತೇರ್ಲು. 80 ಬಡಗಬೆಟ್ಟು ಕಲ್ಲಪಾಪು ಬಿ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿ 12.15 12.15. ಬಜಗೋಲಿ ಮುಂಡ್ರಾಲು ಸಾತ್ವಿ ಪ್ರಶಾಂತ್ ಕುಮಾರ್ನ ಬಲದೆಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಟ್. ಹಲೋ ಓ ಮುಲ್ಪ ಎರು ಬರ್ರೆ ಅಂದ್ ಒಂಜಿ ಸಾದಿ ಬಿಡ್ತಿರ್ಗೆ ಅಲ್ಪ ಏರ ಕೋರಿದ ಬೇರೆದಕ್ಕಲು ಅಂಗಡಿ ಪಾಡ್ದಿರ್ಗೆ ಅಲ್ಪ ಎರು ಬರ್ರೆ ಸಾದಿ ಬೋರ್ಡ್ ಪಂಡಾಗ ಕಮಿಟಿ ದಾಕಲ್ಲ ಪಂಡ್ಲೆ ಎಂಕುಲು ಕೋರಿದ ಅಂಗಡಿ ಪಾಡ್ನೇನ್ ಪಂಡ್ ಪಾಡೊಂದುಲ್ಲೆರ್ಗೆ. ಆಹಾ ಇತ್ತೆ ಎರು ಮಲ್ಲೇನ ಕೋರಿ ಮಲ್ಲೇನ ಅಂದ್ ನಿಗಂಟ ಅವಳು. ಅತ್ತೆ ಹ್ಮ್ ಓಡ್ತೇರೆ ಬಜಗೋಲಿ ಮುಂಡ್ರಾಲು ಸ್ವಾತ್ವಿ ಪ್ರಶಾಂತ್ ಕುಮಾರನ ಬಲದೆಲ್ಲ ಚಾಂತೇರ್ಲು. ಬಜಗೋಳಿ ಮುಂಡ್ರಾಲು ಸಾತ್ವಿ ಪ್ರಶಾಂತ್ ಕುಮಾರನ್ ಪ್ರಶಾಂತ್ ಕುಮಾರನ 13.40 13.40. ಮುಲ್ ಪುದರ್ನಾಡ್ನಗನೆ ಬಾರಿ ಪೊರ್ತಾಂಡ್ ವಿಲಾಸ್. ಸೋತ್ಕಲ್ ಖಂಡಿಗೆ ಕುಸುಮಾಕರ್ ಕುಸುಮಾಕರ್ ಸುವರ್ಣ ಬಲದೆಲ್ಲ ಚಾಂತೇರ್ಲು ಕೋಟಿ ಕರೆಟ್ ಎಲ್ಲ ಬರೀತಾನೆ ಅರ್ಥ. ಕುಸುಮಾಕರ್ ಸುವರ್ಣನ ಬಲದ ಎಲ್ಲೇ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಬರೋದು ಪುನಃ ಸೂರತ್ ಕಲ್ಕಂಡಿಗೆ 12.94 12.94. ಬಂಗಾರಿ ಡೆಮ್ಮೆಜಾಲು ಕೃಷ್ಣಗೌಡರನ್ನ ಬಲದಮಲ್ಲ ಚಾಂತೇರ್ಲು ಕೋಟಿ ಕರೆಟ್. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ಟರ್ನ ಬಲದಮಲ್ಲ ಎರಡನೇ ನಂಬರ್ದ ಚಾಂತೇರ್ಲು ಚೆನ್ನೈ ಕರೆಟ್. ಮುರಣಿ ಕಟ್ಪಾಡಿದ ಕಂಬಳಡ ಆಯ್ನಾತ ಬೇಗ ಬಲ್ಲಿನ ಬಂಟೆ ಅನ್ಲ ಅಂದ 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 ಅಂದ. ಹ್ಮ್. ಅಡೆ ಉಂತಲಿ ಉಂತಲಿ ಸರಿ ಮಂತ ಬಿಡ್ಲಿ. ಬಂಗಾಡಿ ಡೆಮ್ಮೆಜಾಲು ಕೃಷ್ಣಗೌಡರನ ಬಲದ ಮಲ್ಲ ಚಾನ್ಸೇರ್ಲು. ಬಂಗಾಡಿ ಡೆಮ್ಮೆಜಾಲು ಕೃಷ್ಣಗೌಡರನ ಬಲದ ಮಲ್ಲ ಚಾನ್ಸೇರ್ಲು. ಕೋಟಿ ಕರೆಟ್ ಬಂದಪ್ಪನ ಬಂಗಾಡಿ ಡೆಮ್ಮೆಜಾಲು ಕೃಷ್ಣ ಗೌಡರ್ನ 14.08 14.08. ವೇಣೂರು ಪೆರ್ಮುಡ ಪೆರ್ಮುಡ ದಿವಂಗತ ಕಿಸ್ತುಲೋಬೇರ್ನ ಬಲದೆಲ್ಲ ಚಾನ್ಸೇರ್ಲು ಕೋಟಿ ಕರೆಟ್. ಚೆನ್ನೈ ಕರೆಟೆ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ಟನ ಬಲದಮಲ್ಲ ರಡ್ನೇ ನಂಬರ್ದ ಚಾನ್ಸೇರ್ಲು. ಉಮೇಶ್ ಕರ್ಕೇರ್ ಇತರಕ್ಕೆ ಬರಡು. ಪುತ್ತೂರು ಕೈಪಂಗಲ ಉಮೇಶ್ ಉಮೇಶ್ ಕರ್ಕೇರ್ ಇತರಕ್ಕೆ ಬರಡು. ಹಲೋ ಓ ವಾಕ್ ರೆಡ್ಡಿ ಏರುಳ್ಳೇರು. ಕೋಟಿ ಕರೆಟೆ ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತುಲೋಬೇರ್ನ ಬಲ್ಲದೆಲ್ಲ ಚಾನ್ಸೇರ್ಲು. ಚೆನ್ನೈ ಕರೆಟು ಮಿಜಾರು ಪ್ರಸಾದ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ಟನ ಬಲದಮಲ್ಲ ರಡ್ನೇ ನಂಬರ್ದ ಚಾನ್ಸೇರ್ಲು. ಅಣ್ಣ ಚೆನ್ನೈ ಕರೆತ ಬರಿಯ ಬೋಪನಾರ ಒಂಚೂರು ಉಂತೋಡು ಚಾನ್ಸೇರ್ಲು ಎಂಬುಡು ಪೇರು ಶೇಖರ್ ಶೆಟ್ರೆ. ಹಾ ಅಡೆ ಉಂತುಲಿ. ಇನ್ನು ಲಕ್ಕಿ ಡ್ರಾ ಮಲ್ಪಲೆ ಸೌಂಡ್ ಇಡಗೆ ಎಂಟ್ರವಲ್ಲಿ. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ಟನ ಬಲದ ಮಲ್ಲ ರಡ್ನೇ ನಂಬರ್ದ ಚಾನ್ಸೇರ್ಲು. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ಟನ ಬಲದ ಮಲ್ಲ ರಡ್ನೇ ನಂಬರ್ದ ಚಾನ್ಸೇರ್ಲು. ಚೆನ್ನೈ ಕರೆಟ್ ಬರದಪ್ಪನ ಕೋಟಿ ಕರೆಟ್ ವೇಣೂರು ಪೇರ್ಬಡ ಇಸ್ತಲೋಬೇರ್ನ ಬಲ್ಲದಲ್ಲೇ ಚಾನ್ಸೇರ್ಲು. ಚೆನ್ನೈ ಕರೆತ 12.26, ವೇಣೂರು ಪೆರ್ಮಡ 12.34. ಹಲೋ ಓ ನಮ್ಮ ಮೈಕ್ ಹಿಡ್ದ ಸಂತೆದ ಮೈಕ್ ಅನೆ ಬಾರಿ ಜೋರುಂಡು ಅಂದ. ಓಹೋ ಆ ಮೇಟೂರಿ 50 ರೂಪಾಯಿಗೆ ರಡ್ಡು ಕೋರಿ ಪಣೊಂದುಲ್ಲ, ಈ ಮೇಟೂರಿ 50 ರೂಪಾಯಿಗೆ ನಾನೊಂದು ಎಂಚಿನ ಪಣೊಂದುಲ್ಲ ಅಂದ. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಬಲದೆಯ ಒಂದೇ ನಂಬರ್ ದೇರ್ಲು ಕೋಟಿ ಕರೆಟ್. ಅಳದಂಗಡಿ ಸಿಂಚನ ರವಿಕುಮಾರನ ಬಲದೆಯ ಚಾನ್ಸೇರ್ಲು ಚೆನ್ನೈ ಕರೆಟ್. ಅಳದಂಗಡಿ ಸಿಂಚನ ರವಿಕುಮಾರನ ಬಲದೆಲ್ಲ ಚಾನ್ಸೇರ್ಲು. ಅಳದಂಗಡಿ ಸಿಂಚನ ರವಿಕುಮಾರನ ಬಲದೆಲ್ಲ ಚಾನ್ಸೇರ್ಲು ಚೆನ್ನೈ ಕರೆಟ್ ಬರಂದು ಪುನಃ ಅಳದಂಗಡಿ ಅಳದಂಗಡಿ ಸಿಂಚನ ರವಿಕುಮಾರನ 14.25 14.25. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದಮಲ್ಲ 2ನೇ ನಂಬರ್ದ ಚಾಂತೇರ್ಲು ಚೆನ್ನೈ ಕರೆಟ್. 80 ಬಡಗಬೆಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಬಲ್ಲದಯ್ಯ 1ನೇ ನಂಬರ್ದ ಚಾಂತೇರ್ಲು ಕೋಟಿ ಕರೆಟ್. ಬರ್ತಾರೆ 80 ಬಡಗಬೆಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಬಲ್ಲದಯ್ಯ 1ನೇ ನಂಬರ್ದ ಚಾಂತೇರ್ಲು. 80 ಬಡಗಬೆಟ್ಟು ಶ್ರೀಕಾ ಸಂದೀಪ್ ಶೆಟ್ಟನ ಬಲ್ಲದಯ್ಯ 2ನೇ ನಂಬರ್ದ ಚಾನ್ಸೇರ್ಲು ಕೋಟಿ ಕರೆಟ್ ಬರೋದಪ್ಪನ 1ನೇ ನಂಬರ್ದ 80 ಬಡಗಬೆಟ್ಟು 13.23 13.23. ಇರುವೇಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ಬಲದಮಲ್ಲ ಬುಡ್ತಾರೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದಮಲ್ಲ 2ನೇ ನಂಬರ್ದ ಚಾನ್ಸೇರ್ಲು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದಮಲ್ಲ 2ನೇ ನಂಬರ್ದ ಚಾನ್ಸೇರ್ಲು ಚೆನ್ನೈ ಕರೆಟ್ ಬರೋದಪ್ಪನ ನಂದಳಿಕೆ ಕೆರನ ಕಂಬಳದ 2ನೇ ಬಹುಮಾನದ ತೀರ್ಪು ನಂದಳಿಕೆ ಬಿ 12.20 12.20. ತಣ್ಣುಕುಟ್ಟಿ ಶೆಟ್ಟನ ಬಲದಮಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಟ್. ಇರುವೇಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ಬಲದಮಲ್ಲ 1ನೇ ನಂಬರ್ದ ಚಾಂತೇರ್ಲು ಕೋಟಿ ಕರೆಟ್. ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ಬಲದಮಲ್ಲ 1ನೇ ನಂಬರ್ದ ಚಾಂತೇರ್ಲು. ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ಬಲ್ಲದಮಲ್ಲ 1ನೇ ನಂಬರ್ದ ಇರ್ಲು ಮಾತ್ರ ಪಿರ ಪೋಡಣ್ಣ ಡೇವಿ. ಗೊತ್ತಂಡ ಗೊತ್ತಂಡ ನಿಕ್ಲಿ ಇರ್ಲು ಪಿರ ಪೋಡು ಅಂಚ ಒಂಜಿ ಉಂಗುಟೋಡು ಇಜಿನ ಎಂಕುಲು ಪೊಕ್ಕಡೆ ಬಣ್ಣಲೆಕ್ಕ ಪಂಡತಿ. ಕರ್ನೀರ ಬೈಲು ಮನೆ ಸಾಕ್ಷಾತ್ ಅಣ್ಣುಕುಟ್ಟಿ ಶೆಟ್ಟನ ಬಲದಮಲ್ಲ ಚಾಂತೇರ್ಲು. ಕರ್ನೀರ ಬೈಲು ಮನೆ ಸಾಕ್ಷಾತ್ ಅಣ್ಣುಕುಟ್ಟಿ ಶೆಟ್ಟನ ಬಲದಮಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಡೆ ಬರೋದು ಪುನಃ ಕರ್ನೀರೆ ಬೈಲು ಮನೆ 12.50 12.50. ಕರ್ನಾಟಕ ಪಾಲ್ತಿಯಾರು ಅಭಿಲಾಷ್ ಶೆಟ್ಟನ ಬಲ್ಲದೆಲ್ಲ ಚಾಂತೇರ್ಲು ಕೋಟಿ ಕರೆಟ್. ಕುರ್ನಾಡ್ ಗೊತ್ತು ಭಂಡಾರದ ಮನೆ ಸ್ವಯಂ ನಾಯಕರ್ನ ಬಲ್ಲದೆಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಟ್. ಕೋಟಿ ಕರೆಟ್ ಕೋಟಿ ಕರೆಟ್ ಕರ್ನಾಟಕ ಪಾಲ್ತಿಯಾರು ಅಭಿಲಾಷ್ ಶೆಟ್ಟನ ಬಲ್ಲದೆಲ್ಲ ಚಾಂತೇರ್ಲು. ಓನ್ ಬಿಡ್ಪಾರು ರಡ್ಡು ಪಾಲ್ ದಕ್ಕಲ ಬಲ್ಲ ಬಾಗರ್ದಾರತ್ತ ಚೆನ್ನೈ ಕರೆಟ್ ಏರ್ ಬಿಡ್ಪಾರು. ಏರ್ಲ ಬುಡಾಡಿ ಇರಗ್ದಾನೆ ಅಂದ ಪನ್ನೋಡತ್ತ ಬುಡಿ ಕೊಡ್ಲೆ ಪಣ್ಲಿ. ದೇಲಂಪಾಡಿ ಮಯ್ಯಾಲ ಉಮೇಶ್ವರನ ಬಲದೆಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಟ್. ದೇಲಂಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣನ ಬಲದಲ್ಲಿ ಚಾನ್ಸೇರ್ಲು. ದೇಲಂಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣನ ಬಲದಲ್ಲಿ ಚಾನ್ಸೇರ್ಲು. ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ ದೇಲಂಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣರ್ನ 13.92 13.92. ಓ ಒಂಜಿ ಕತೆ ಗೊತ್ತುಂಡಿರೇಗ್ ವಿನಯಣ್ಣನ ಒಂಜಿ ವಿಶೇಷತೆ ದಾದಕೇಂಡ ಒವೇ ಕಂಬಳಗ್ ಬರಡು ತೀರ್ಪುಗಾರರನ್ನ ಕೊಠಡಿಗೆ ಒಂಜಿ ಗಳಿಗೆ ಬತ್ತದ ಪಾತೆರಂದೆ ಪೋತಿನ ದಿನಕ್ಕುಲೇ ಇಜ್ಜ. ಆ ಬೇತೆಕುಲು ಪನ್ಪುಂಡ್ಲ ಇಜ್ಜೇರು ವೇದಿಕೆಡು ಅವರೇ ಇವರೇ ಎಂದು ಪಂಡು ತೀರ್ಪುಗಾರನ ಸುದ್ದಿ ಅಜ್ಜಿ ವಿನಯಣ್ಣೆ ಪನ್ಪೇರು ತೀರ್ಪುಗಾರರೆಂದು. ಹ್ಮ್ ಬರಡು ಅಣ್ಣ ಉಂತಾಡು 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 ರೆಡಿ. ಕರಾವಳಿ ಜಿಲ್ಲೆದ ಕಂಬಳದ ಪರವಾದ ಚೆನ್ನಾಗಿ ಅರ್ಥಕ್ಲಿ ಇತ್ತೆಲ್ಲ ಮಲ್ಲ ಧ್ವನಿ ತೀರ್ಪುನಾರ ಐವನ್ ಡಿ ಸೋಜೆರ್. ಅಣ್ಣ ಹೊರ್ತಾನು ಹೊರ್ತಾನು ಸರಿ ಮಂತಲ್ನೇ. ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯ್ಕರನ ಬಲದೆಲ್ಲ ಚಾಂತೇರ್ಲು ಚೆನ್ನೈ ಕೆರೆಟ್. ಕನ್ನಡಘಟ್ಟ ಪಾಲ್ತ್ಯಾರು ಅಭಿಲಾಷ್ ಶೆಟ್ಟನ ಬಲದೆಲ್ಲ ಚಾಂತೇರ್ಲು ಕೋಟಿ ಕೆರೆಟ್. ಹಲೋ ಓ ಕೋಟಿ ಚೆನ್ನಯ ಕಂಬಳ ಸಮಿತಿಯ ಗೌರವ ಅಧ್ಯಕ್ಷರು ಸನ್ಮಾನ್ಯ ವಿನಯ್ ಕುಮಾರ್ ಸೋರ್ಕೇರ್, ಕರ್ನಾಟಕ ರಾಜ್ಯೋಡು ಪ್ರತಿನಿತ್ಯ ಚಲಾವಣೆ ಡಿಪ್ಪುನ ಐವನ್ ಡಿಸೋಜೆರ್. ನಾನು ಬಾರಿ ಎಲ್ಲೇ ಪ್ರಾಯಡ್ ಬೊಕ್ಕ ಎಂಗ ಬಾರಿ ಮಲ್ಲ ಪ್ರಾಯ ಆತನ ಎನ್ನೋಡು ಸೇರಲ್ಲ ಎಲ್ಲೇ ಪ್ರಾಯಡ್ ಬೊಕ್ಕ ಐವನ್ ಡಿಸೋಜೆರ್ ಎನ್ನಾತಿಗೆ ಪಣೊಂದಿಪ್ಪೆ ನಿತ್ಯ ನಿರಂತವಾರ ಚಲಾವಣೆ ಡಿಪ್ಪುನ ನಾಣ್ಯ ಅವು ಬ್ಯಾನ್ ಆತಿಗೆ ಇನಿ ಮುಟ್ಟಲ್ಲ. ಮಾತಾ ಒಂದು ಸಾಮಾಜಿಕ ಕಳಕಳಿ ಇಪ್ಪುನ ಐವನ್ ಡಿಸೋಜೆರ್ ಕಂಬಳದ ವೀಕ್ಷಣೆಗೋಸ್ಕರ ಕೋಟಿ ಕರಿತ ಬರಿಟೆ ಕಂಬಳನ ವೀಕ್ಷಣೆ ಮಲ್ತೊಂದು ಆತರಕ್ಕೆ ಬರೋಂದುಲ್ಲೇರು. ನಮಕ್ ಮಾತ ಖುಷಿ ದಾದಕೆಂಡ ಕಂಬಳ ಸಂಕಷ್ಟೋಡಿ ಇಪ್ಪುನಗ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯ್ಕರನ ಬಲದಲ್ಲೇ ಚಾಂತೇರ್ಲು. ಕೊಲ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯ್ಕರನ ಬಲ್ಲದಲ್ಲೇ ಚಾನ್ಸೇರ್ಲು ಬಿಯ ಏನ ಕರೆಕ್ಟ್ ಬರೋದು ಪುನಃ ಕೊಲ್ನಾಡು ಗುತ್ತು ಭಂಡಾರದ ಮನೆ 14:33 14.33. ಕರಂದಲೆ ಮಡಬೆಟ್ಟು ವಿಶ್ವನಾಥ ನಿವಾಸ ಬೋರ್ತೆರೆ ಕನ್ನಡ್ತ್ಯಾರು ಪಾಲ್ತ್ಯಾರು ಕನ್ನಡಕಟ್ಟ ಪಾಲ್ತ್ಯಾರು ಅಭಿಲಾಷ್ ಶೆಟ್ಟನ ಬಲದಲ್ಲೇ ಚಾಂತೇರ್ಲು. ಕನ್ನಡಕಟ್ಟ ಪಾಲ್ತ್ಯಾರು ಅಭಿಲಾಷ್ ಶೆಟ್ಟನ ಕನ್ನಡಕಟ್ಟೆ ಪಾಲ್ತ್ಯಾರು ಅಭಿಲಾಷ್ ಶೆಟ್ಟನ ಬಲದ ಎಲ್ಲಿ ಮಲ್ಲನ 12:21 12.21 12:21. ಕಡಂದಲ ಮುಡಬೆಟ್ಟು ವಿಶ್ವನಾಥ ನಿವಾಸ ಕಾಲುಪಾಣವೀರನ ಬಲ್ಲದಲ್ಲೇ ಚಾಂತೇರ್ಲು ಚೆನ್ನೈ ಕರಡು. ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರ್ಬರ್ಕೆ ಚೇತನ್ ಚಂದ್ರಾಶಿರ್ನ ಬಲದೆಲೆ ಚಾಂತೇರ್ಲು ಬರ್ತಾರೆ. ಕಡಂದಲ ಮುಡಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣವೀರನ ಬಲದೆಲೆ ಚಾಂತೇರ್ಲು. ಕಡಂದಲ ಮುಡಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣವೀರನ ಬಲದೆಲೆ ಬಲದ ಎಲ್ಲೆ ಮಲ್ಲನ ಎಲ್ಲೆ ಬಲದೆಲೆ ಚಾನ್ಸೇರ್ಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ಮಲ್ಲನ ಬಲದ ಮಲ್ಲಗೆ ಬಲದ ಮಲ್ಲ ಅವ್ರು ರಡ್ಲ ಉಂಡಾಕಲ್ನ ಮಲ್ಲ ಮಲ್ಲ 12:64 12.64. ವಿಟ್ಲ ಕೊಂಡಡ್ಕ ಮರುವಾಳ ಜಯಂತ್ ದಾಶರ್ನ ಬಲದ ಮಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್. ಗುಡ್ಲೆ ಏರ್ ಬುಳಚ್ ಬಣ್ಣ ವಿಟ್ಲ ಕುಂಡಡ್ಕ ಮರುವಾಳ ಜಯಂತ್ ದಾಸರ್ನ ಬಲದ ಮಲ್ಲ ಚಾನ್ಸೇರ್ಲು. ವಿಟ್ಲ ಕುಂಡಡ್ಕ ಮರುವಾಳ ಜಯಂತ್ ದಾಸರ್ನ ಬಲದ ಮಲ್ಲ ಚಾನ್ಸೇರ್ಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ವಿಟ್ಲ ಕುಂಡಡ್ಕ ಮರುವಾಳ ಜಯಂತ ದಾಸರ್ನ 12:68 12.68. ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಾಸ ಚೇತನ್ ಸಾಧು ಸಲೀನ ಬಲದಲ್ಲಿ ಚಾಂತರ್ಲು. ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ್ ಸಾಧು ಸಲೀನ ಬಲದಲ್ಲಿ ಚಾನ್ಸ್ ಇರಲು 12:60 12.60. ಪಾವೂರು ನಿಕ್ಕಲ ವಿಜಯ ಮೋನಪ್ಪ ಪೂಜಾರನ ಬಲದೆಲ್ಲ ಚಾಂತೇರ್ಲು ಕೋಟಿಕರಟ್ಟಿ. ಇರುವೇಲು ದೊಡ್ಡ ಗೊತ್ತು ಜಗದೀಶ್ ಅಂಶಟನ ಬಲದ ಮಲ್ಲ 2ನೇ ನಂಬರ್ದ ಚಾಂತೇರ್ಲು ಚೆನ್ನೈ ಕರೆಟ್. ಕಡಂದಲ್ಲೇ ಮುಡಾಯಿ ಬಿಟ್ಟು ದೊಕ್ಲು ಇರಾನ್ ಲೋರಿ ಬರಲಿ ಇಡಿ ಕಡದಲ್ಲೇ ಮುಡಾಯಿ ಬಿಟ್ಟು ದೊಕ್ಲು. ಹಲೋ ಓ ಓ ಪಾವೂರು ನೆಕ್ಕಲ ವಿಜಯ ಮೋನಪ್ಪ ಪೂಜಾರ ಬಲದೆಲ್ಲ ಚಾಂತೇರ್ಲು. ಪಾವೂರು ನೆಕ್ಕಲ ವಿಜಯ ಮೋನಪ್ಪ ಪೂಜಾರಿನ ವಿಜಯ ಮೋನಪ್ಪ ಪೂಜಾರಿನ ಬಲದಲ್ಲಿ ಚಾನ್ಸೇರ್ಲು ಕೋಟಿ ಕರೆಕ್ಟ್ ಬರೋದು ಪುನಃ ಪಾವೂರು ಪಾವೂರು ನೆಕ್ಕಳ 13.90 ಯಾವಣ್ಣ ಯಾವ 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 ಈರು ಹಾಲಿ ಬಚ್ಚಿದಾರೆ ಇಡೀ ಮಂಡಿ 13.90. ಏರುಲೇರು ಕರೆಕ್ಟ್. ಕುದುರೆಪದ ಭಂಡಾರದ ಮನೆ ಪ್ರೇಮಶೀನ ಗುರಿಕಾರನ ಬಲದೆಲ್ಲ ಚಾಂತೇರ್ಲು ಕೋಟಿ ಕರೆಕ್ಟ್. ಅಡಗೆ ಸರಿ ಬಂತು ಸರಿ ಬಂತು ಅಣ್ಣ ನಿಗಲ ಚೆನ್ನಾಗಿ ಕರ್ತಾಕಲು ತಡನ್ ತಡನ್ ತಾತ ಇಂಚೇನ ಏ ಎಂಚಿನೇ ಇಂದು ಹಲೋ ಓ ತಾನೆ ಒಂಜಿ ಪಾಲ್ದ ಏರು ಉಂತಾರಣೆ ಕೇಳುಂದಿಜ್ಜಿ ಅಣ್ಣ ಚೆನ್ನಾಗಿ ಕರ್ತಾಕಲು ಅಡಿಗೆ ಸಾರಿ ಮಂತದ್ದು ಉಂತದ್ದು ಬುಡ್ಲಿ ಮತ್ತೆ ಈ ಪೊರ್ತುಡು ಚಾನ್ಸ್ ಬುಡ್ನ ಇಂಚಾಣ ಸಾಲ್ದ ಪೊರ್ತುಡು ಇಂಚ ಉಂತೇರ್ನ ಕೇಳುಂದಿಜ್ಜಿ ಮಣ್ಣ ಉಂತಾರೆ ಜೈನ್ ಉಂತಾರ ಉಂತ ಓಡಾಕಲು ಉಂತಾವನ ತಾಕತ್ ಬೋಡಾಕಲ್ಡ ಏತ್ ಶರ್ತಿ ದುಂಪಿ ಹೋಗ್ತಾರೆ ಉಂಡಾ ಹಲೋ ಓ ಕಾಡಾಡಿ ಬಕ್ಕ ಬಂತು ಹಾ ಚಾನ್ಸ್ ಲಾದಿಪ್ಪು ಸಾಲ್ ಲಾದಿಪ್ಪು ಗಂತಿಗೆ ಬತ್ತ ನೀರು ಪಿರಪೋಯರೆಜ್ಜಿ ಅಣ್ಣ ಗಿಡವಣಾರು ಇರೇ ಸರಿ ಫಲ್ನತೆ ಇರುವೆಲ್ಲ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲದ ಮಲ್ಲ 2ನೇ ನಂಬರ್ದ ಚಾನ್ಸ್ ಇರಲು. ಇರುವೆಲ್ಲ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲ್ಲದ ಮಲ್ಲ 2ನೇ ನಂಬರ್ದ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ಇರುವೆಲು ದೊಡ್ಡ ಗುತ್ತು ಬಿ 12.66 12.66. ಏರಿ ಓ ಓ ಇರ್ಲು ಮಂಗಳೂರು ಅಶೋಕ್ ನಗರದ ಕಲ ಓ ಮಂಗಳೂರು ಅಶೋಕ್ ನಗರ ಬಲದ ಮಲ್ಲ ಚಾಂತೇರ್ಲು. ಎಂಚಿನ ಅಂದು ನಿಖಿಲ್ ನಾತಿಗೆ ನಿಖಿಲ್ ಬುಡೊಂದು ಬಾರ್ನ ಆಪುಂಡೆ ಒಂಜಿ ಪನೋರ್ಚ ಮೂಲು ಟೈಮ್ಲ ಚಾಲು ಆತಿಜಿ. ಅವ್ಳು ಕೇನ್ನಾಲ ಇಜ್ಜಿ ಇಜ್ಜಿ ಎಂಗಲ್ ತೂತು ಜಮುಲ ಅಡ್ಡ ಇರು ಇಜ್ಜಂಡ. ಮಂಗಳೂರು ಅಶೋಕನಗರದಕ್ಕೆಲ್ಲ ಬಲದ ಮಲ್ಲ ಚಾಂತೇರ್ಲು. ಕುದ್ರಿಪದ ಭಂಡಾರದ ಮನೆ ಪ್ರೇಮಶೀನ ಗುರುಕಾರನ ಬಲದೆಲ್ಲ ಚಾಂತೇರ್ಲು. ಕುದ್ರಿಪದ ಭಂಡಾರದ ಮನೆ ಪ್ರೇಮ ಶೀನೆ ಗುರುಕಾರನ ಬಲದ ಮುಲ್ಲ ಚಾನ್ಸ್ ಇರ್ಲು. ಓಟಿ ಕರೆಕ್ಟ್ ಬರೋದು ಪುನಃ ಎಂಚಿನ ಸೆನ್ಸರ್ ದಾದ ಕತೆ. ಹಲೋ ಓ ಓ ಒಂದು ನಿಮಿಷ ಒಂದು ನಿಮಿಷ ಬಿಡ್ಬಾ ಹುಡುಜಿ. ಸರಿ ಅಣ್ಣ ನಿಗಳು ರಡ್ಡು ಜೊತೆ ಇರಲು ಐತೆ ಬತ್ತ ನಕ್ಲು ಕೂಡಲೇ ಆತರ ಪೋಡವೆ. ರಡ್ಡೆ ಪಾಸ್ ದಕ್ಕಲ್ಲ ಬರಡಿ ಬುಡುಪನಗ ಒಂಜಿ ಪಂಡದ ಅಂಡ ಬುಡುಪಾಲಿ. ಅತ್ತ ಅಕುಲ್ ಪಂಡದ ಬುಡುಪವನ ಇರಲ್ಲ ಮೂಲು ಸೆನ್ಸರ್ಲ ಸರಿ ಇಜ್ಜಿ. ಆತ ಬುಡಚಿ ಬುಡಚಿ ಉಂತಿ ಪನ್ಪೇರು. ಓಕೆನಾ? ಹಾ ಬುಡುಪಲ್ಲಿ ಅಣ್ಣ ಇತ್ತೆ ರಡ್ಡು ಪಾಲ್ ದಕ್ಕುಲ್ಲ ತರಿಕ್ ಪೋಡ ಒಂದೇ ಇತ್ತೆ ಬತ್ತ ನಕ್ಲು. ಏರುಲೇರು ಕರೆಕ್ಟ್. ಬೆಳ್ಳಿಪಾಡಿ ಕೊಟ್ಟಪಟ್ಯ ಸುರೇಶ್ ಕೃಷ್ಣಯಾಚಾರ್ಯನ ಬಲ್ಲದೆಲ್ಯ ರಡ್ನೇ ನಂಬರ್ದ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್. ಬೆಳ್ಳಿಪಾಡಿ ಕೊಟ್ಟಪಟ್ಯ ಬರ್ತಾರೆ ಬೆಳ್ಳಿಪಾಡಿ ಕೊಟ್ಟಪಟ್ಯ ಸುರೇಶ್ ಕೃಷ್ಣಯಾಚಾರ್ಯನ ಬಲ್ಲದೆಲ್ಯ ರಡ್ನೇ ನಂಬರ್ದ ಚಾಂತೇರ್ಲು. ಬೆಳ್ಳಿಪಾಡಿ ಕೊಡಪಟ್ಯ ಸುರೇಶ್ ಕೃಷ್ಣಯಾಚಾರ್ಯನ ಬಲ್ಲದೆಲ್ಲಿ ಚಾನ್ಸ್ ಇರ್ಲು ಚೆನ್ನೈ ಕರೆಕ್ಟ್ ಬರೋದು ಪನ. ಬೆಳ್ಳಿಪಾಡಿ ಕೊಡಪೊಟ್ಯ 15.67 15.67. ಹಲೋ ಓ ಬಲ್ಲದ ಮಲ್ಲ ಬಲ್ಲದಲ್ಲಿ ಚಾನ್ಸ್ ಮುಗಿ ಕೂಡ್ಲಿ ಕೆಸರು ಗದ್ದದ ಫೈನಲ್ ಸ್ಪರ್ಧೆ ಮನ್ಪೊಲೆತಿ ಮಲ್ಪುಗ ಫೈನಲ್ ಮಲ್ಪಡ ವಿನಾಯಣ್ಣ ವಿಷಯನೇ ಗೊತ್ತು ಜೊತೆ ಕೆಸರು ಗದ್ದೆ ಮೂಲೊಂಜಿ ಮಲ್ತಂದು ಅವು ಎಂಚ ಆತನ ಪಂಡ 100 ಜನ ರಾಜ್ಯ ಮಟ್ಟದ ಒಂಜಿ ಕೆಸರು ಗದ್ದೆದ ಈ ಒಂಜಿ ಸ್ಪರ್ಧೆಡ್ ಪಾಲ್ ಪಡೆದೇರು. ನಮ್ಮ ಮಾತ ಖುಷಿ ಪಡೆಪುನಂಚಿನ ನಮ್ಮ ಮಾತ ಹೆಮ್ಮೆ ಪಡೆಪುನಂಚಿನ ಪ್ರಶಾಂತ ರೈ ಕರೆಕಾರ ಆ ಒಂಜಿ ಸ್ಪರ್ಧೆ ನಾವು ಉದೀಪನೆ ಮಲ್ದೇರು. ಪುತ್ತೂರು ಕಂಬಳ ಹೊಸತ್ತು ಒಂಜಿ ಸಂಗತಿಗೆ ಒಂಜಿ ತಳಾದಿ ಪಾಡದನ್ನು ಪಂಡ್ರೆ ಬಾರಿ ಸಂತೋಷದಾಯಕ ಎಂಡ ಕಂಬಳ ಕ್ಷೇತ್ರೋಡು ಪಾರಣ ಜವಣರಿಗೆ ಒಂಜಿ ವಿಶೇಷ ಶಕ್ತಿ ಕೊರಪುನಂಚಿನ ಕಾರ್ಯಕ್ರಮನ ಪುತ್ತೂರದ ಕಂಬಳಡಿನಿ ಸನ್ಮಾನ್ಯ ಚಂದ್ರಹಾಸ್ ಶೆಟ್ಟರ್ನ ಅಧ್ಯಕ್ಷತೆ ವಿನಯ್ ಕುಮಾರ್ ಸೊರಕೇರ್ನ ಗೌರವ ಅಧ್ಯಕ್ಷತೆ ಹೊಸ ವ್ಯವಸ್ಥೆಗೆ ಒಂಜಿ ತಳಾದಿ ಪಾಡದ ಒಂಜಿ ಫೌಂಡೇಶನ್ ಪಾಡದ. ಹಲೋ ಹಲೋ ರಾಜೀವಣ್ಣ ಬೆದರಾಡಿ ಪುತ್ತಿಲ ಸಮೃದ್ಧಿ ನಿಲಯ ಫಸ್ಟ್ವಿಲ್ ಬಲದ ಮಲ್ಲ ಚಾಂತೇರ್ಲು. ಬೆದರಾಡಿ ಪುತ್ತಿಲ ನೆಮ್ಮದಿ ನಿಲಯದಕ್ಕಲ್ಲ ಬಲದ ಮಲ್ಲ ಚಾಂತೇರ್ಲು. ಪುತ್ತಿಲ ನೆಮ್ಮದಿ ನಿಲಯದ ಬಲದ ಮಲ್ಲನ ಇಲ್ಲೇನಾ? ಬಲದ ಮಲ್ಲ 13.55 30.55. ಅಣ್ಣ ಚೆನ್ನೈ ಕರೆದಾಕ್ಬಿಟ್ಟೆ. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲ್ಲದೆಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್. ಹಲೋ ಒಂದು ಮಿನಿಟ್. ಹಲೋ ಓ ಓ ಓ ಪ್ರೋ ಕಬಡ್ಡಿ ಗೊತ್ತುಂಟ ತೀರಿಗೆ? ಪ್ರೋ ಕಬಡ್ಡಿ ಗೊತ್ತಿದೆಯಲ್ಲ ನಿಮ್ಗೆ? ಅಂದು ಪ್ರೋ ಕಬಡ್ಡಿ ನೋಡಿದೀರಾ? ಹಲೋ ನೋಡಿದ್ದೇವೆ. ಪ್ರೋ ಕಬಡ್ಡಿ ನೋಡಿದೀರಾ? ನೋಡಿದ್ದೇವೆ. ನೋಡಿದಿರಲ್ಲ? ಹೌದು. ಆ ಪ್ರೋ ಕಬಡ್ಡಿ ಎಲ್ಲೆಲ್ಲ ಆಯೋಜನೆ ಆಗ್ತದೆ ಗೊತ್ತಿದೆಯಾ ನಿಮಗೆ? ಗೊತ್ತಿದೆ ಅಲ್ಲ? ಹೌದು. ಅದರ ಒಬ್ಬ ಮಾಸ್ಟರ್ ಪ್ಲಾನ್ ಮಾಡುವಂತವ್ರು ಶ್ರೀ ಗೋವಿಂದ ಈ ಹೊತ್ತಿಗೆ ನಮ್ಮೊಂದಿಗೆ ಕೋಟಿ ಚೆನ್ನಯ್ಯ ಕಮಲೋತ್ಸವದಲ್ಲಿ ಪಾಲ್ಗೊಳ್ತಾ ಇದ್ದಾರೆ. ಶ್ರೀ ಗೋವಿಂದ ಅವರನ್ನು ಅತ್ಯಂತ ಅಭಿಮಾನ ಪೂರ್ವಕವಾಗಿ ಹಾರ್ದಿಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಇನ್ನೊಂದು ಖುಷಿ ಅಂತ ಕೇಳಿದ್ರೆ ಪ್ರಶಾಂತ್ ರೈ ಕೈಕಾರ ಕೂಡ ನಮ್ಮ ಊರಿನ ಹೆಮ್ಮೆಯ ಹುಡುಗ ಅನ್ನೋದಕ್ಕೆ ಸಂತೋಷ ಆಗ್ತಾ ಇದೆ. 14:47 ಇರುವ ಬೆಳ್ಳಿಪಾಡಿ ಕೊಡಪಟ್ಟೆ ಎ. ಬೆಳ್ಳಿಪಾಡಿ ಕೊಡಪಟ್ಟೆ ಎ. ಚೆನ್ನೈ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ಬರೋದು ಸುರತ್ಕಲ್ ಪಾಂಚಜನ್ಯ ಸುರತ್ಕಲ್ ಪಾಂಚಜನ್ಯ 12:32 12.32. Telugu Titans the Arjun physio ಅವರು ಕೂಡ ನಮ್ಮೊಂದಿಗಿದ್ದಾರೆ. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಕೋಟಿ ಜೋಡುಕರ ಕಂಬಳೋತ್ಸವಕ್ಕೆ ಹಾರ್ದಿಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಸರ್, ಎಲ್ಲ ನಮಗೆ ಖುಷಿ ಅಂದ್ರೆ ನಾವೆಲ್ಲ ಪ್ರಶಾಂತ್ ಕ್ಯಾಪ್ಟನ್ ಆದಾಗ ಪ್ರಶಾಂತ್ ಆಡ್ತಿರ್ಬೇಕಾದ್ರೆ ಮನೆಯ ಮಗು ಆಡ್ತಾ ಇದೆ ಅನ್ನುವಂತ ಹೆಮ್ಮೆ ಪಡ್ತಾ ಇದೀವಿ. ಅಂತ ಒಂದು ದೊಡ್ಡ ಹೆಸರನ್ನ ತಂದು ಕೊಟ್ಟಂತ ಪ್ರಶಾಂತ್ ರೈ ಅವರ ಜೊತೆಗೆ ನೀವೆಲ್ಲ ಬಂದಿದ್ದೀರಿ ಕೇಳಿದ್ರೆ ಈ ಕಂಬಳಕ್ಕೆ ಒಂದಷ್ಟು ಮೆರುಗು ಬಂದಂತೆ. ಪ್ರೋ ಕಬಡ್ಡಿ ಇನ್ನಷ್ಟು ಈ ಪ್ರಶಾಂತ್ ರೈ ಅವರ ನೇತೃತ್ವದಲ್ಲಿ ಇನ್ನಷ್ಟು ಆ ಪ್ರತಿಭೆಗಳು ಬರಲಿ. ಮುಂದಕ್ಕೆ ಪ್ರೋ ಕಬಡ್ಡಿ ಅನ್ನುವ ಪ್ರಶಾಂತ್ ರೈ ಕೈಕಾರ ಪುತ್ತೂರಿನ ಹೆಸರನ್ನ ಇನ್ನಷ್ಟು ಎತ್ತರಕ್ಕೆ ಏರಿಸಲಿ ಅನ್ನುವಂತ ಹಾರೈಕೆ. ಅದೇ ಕೋಚ್ ಆಗಲಿ ಅಂತ ನಾನು ಅದನ್ನು ಹೇಳ್ತಾ ಇದ್ದೀನಿ. ಈಗ ಮೆಂಟರ್ ಆಗಿದ್ದಾರೆ, ಇನ್ನು ಮುಂದಕ್ಕೆ ಪ್ರಶಾಂತ್ ರೈ ಒಬ್ಬ ಕೋಚ್ ಆಗಿ ಒಂದು ತಂಡವನ್ನು ಮುನ್ನಡೆಸಲಿ ಅನ್ನುವಂಥ ಹಾರೈಕೆಯೊಂದಿಗೆ ಶ್ರೀ ಮಾಲಿಂಗೇಶ್ವರ ದೇವರು ಅವರಿಗೆ ಆಯುಷ್ಯ ಆರೋಗ್ಯ ಚೆನ್ನಾಗಿ ಕೊಟ್ಟಿರಲಿ, ಅವರು ಖರ್ಚಿಗೆ ಬೇಕಾದಷ್ಟು ದುಡ್ಡು ಕೂಡ ಕೊಡ್ಲಿ ಅನ್ನುವಂಥ ಹಾರೈಕೆಯೊಂದಿಗೆ ಅಭಿನಂದಿಸ್ತಾ ಇದ್ದೇವೆ. ರೆಂಜಾಲ ಡ್ರೀಮ್ ಹೌಸ್ ವೆಲರಿಯನ್ ಶಾಂತ ಮೇರೆನ ಬಲದಲ್ಲೇ ಚಾಂತೇರ್ಲು. ರೆಂಜಾಲ ಡ್ರೀಮ್ ಹೌಸ್ ವೆಲರಿಯನ್ ಶಾಂತ ಮೇರೆನ. ರೆಂಜಾಲ ಡ್ರೀಮ್ ಹೌಸ್ ಒಲೇರಿಯನ್ ಶಾಂತ ಮೇರೆನ ಬಲದಲ್ಲಿ ಚಾನ್ಸ್ ಇರಲು 13.95, 13.95. ಒಂಜಿ ಕಾಲೋಡು ಕಬಡ್ಡಿ ಪಂಡ ನಮ್ಮ ಜಿಲ್ಲೆಗೆ ಸೀಮಿತ ಆದಿತ್ತು. ಅಂದು ಪ್ರೋ ಕಬಡ್ಡಿ ಏಪ ಶುರುವಾಂಡ ಆ ನೀಡಿದ ಬೊಕ್ಕ ಆ ಕಬಡ್ಡಿ ತಂಡದ ಆಟಗಾರರು ಏರುಲಿರ ಅಕಲೆಗಳ ಒಂಜಿ ಬದುಕಿಗೆ ಒಂಜಿ ವ್ಯವಸ್ಥೆ ಕಲ್ಪಿಸೋ ಕಾರ್ಯಕ್ರಮ ಆಂಡು. ಕ್ರೀಡೆಯನ್ನು ಪಣ್ಪನ ಉಂತಿನ ನೀರಾಯರ ಬಲ್ಲಿ ಇಂತ ನೀರಾಗಬಾರದು ಅಂತ ಪಣ್ಪನ ದೃಷ್ಟಿಡು ಇನ್ನು ಒಂಜಾತ ಜವಣರಿಗೆ ಒಂದು ಉದ್ಯೋಗ ಸೃಷ್ಟಿ ಮಲ್ಪನ ಒಂಜಿ ಕಾರ್ಯಕ್ರಮ ಅಂಡ ಅವ ಕಬಡ್ಡಿ ಒಂಜಿ ಗೊಬ್ಬಗೂ ವಿಶೇಷವಾದ ಸ್ಥಾನಮಾನ ತಿಕೊಂಡು. ಸರಿ, ಹಲೋ ಓ ಓ ಈ ಎರ್ಲನ ಬಲ್ಲದ ಎಲ್ಲೆ ಬಲ್ಲರ ಚಾನ್ಸ್ ಬಿರಿಕ್ ರಾಜ್ಯ ಮಟ್ಟದ ಕೆಸರು ಗದ್ದೆದ ಫೈನಲ್ ಸ್ಪರ್ಧೆ ನಡಪೆರ ಉಂಡು. ಅಂದು ಅದು ಬಾಲಯ್ಯ ತಿಂಗಳಾಡಿ ರೋಷನ್ ಬಾಳಪ್ಪ ಸುವರ್ಣ ಬಲ್ಲದೆಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಟ್. ಕೋಟಿ ಕರೆಟೆ ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡ್ರನ್ನ ಬಲದ ಮಲ್ಲ ಚಾಂತೇರ್ಲು ಕೋಟಿ ಕರೆಟ್. ಹಲೋ, ಬಲದ ಮಲ್ಲಿರ್ಲಿನ ಬುಕ ಇಲ್ಲಿರ್ಲಿನ ಚಾನ್ಸ್ ಬಿರಿಕೆ ಕೆಸರಗದ್ದೆ ಓಟದ ಫೈನಲ್ ಅಂದು ತಯಾರು ತಯಾರಲಿ ಎಡಮ ಜನ ಫೈನಲ್ಸ್ ಬರ್ತಾರೆ. ಅಂದು Shijan Thomas Alva sports club Moodbidri, Shreyas G Shetty Karkala, Mahesh S D M Ujire, Ayush R Devadiga Khelo India centre Mangalore, Kiran Udupa Alva sports club, Yashwant Alva sports club, Sushant G Suvarna Alva sports club, Vikhyat Shetty G Udupi. Anantadi Sakshi Chandrashekar ಗೌಡರನ್ನ ಬಲದ ಮಲ್ಲ ಚಾಂತೇರ್ಲು. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರನ್ನ ಬಲದ ಮಲ್ಲರ್ಲು. ಎಡಮ್ಮ ಜನ ಫೈನಲಿಸ್ಟ್ ನಗಲ ತಯಾರಿ ಪಡೋಣ. ಅಣ್ಣ ಒಕ್ಕಡಿಗೋಲಿ ಕಾಂತೇಶ್ ಬರೋಡು ಉಳ್ಳೇರಾ. Shreyas G Shetty Karkala, Shijan Thomas Alva's, Mahesh S D M 13.51. Mahesh S D M, Ayush R Devadiga Khelo India centre Mangalore, Kiran Udupa Sannakki Alva sports club, Yashwant Alva sports club, Sushant G Suvarna Alva sports club, Vikhyat Shetty G Khelo India Udupi. ಇವರೆಲ್ಲ ಫೈನಲ್ಗೆ ಪ್ರವೇಶ ಪಡೆದವರು. ಒಂದಲ್ಲ ಒಂದು ಸಂದರ್ಭದಲ್ಲಿ ರಾಷ್ಟ್ರೀಯ ಮಟ್ಟದಲ್ಲಿ ಪದಕ ಪಡೆದವರು, ಯೂನಿವರ್ಸಿಟಿಯಲ್ಲಿ ರೆಕಾರ್ಡ್ ಮಾಡಿದವರು. ಎಲ್ಲ ಓಟಗಾರರು ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟದಲ್ಲಿ ನಮ್ಮ ಪುತ್ತೂರು ಕಮಲದಲ್ಲಿ ಭಾಗವಹಿಸ್ತಾ ಇದ್ದಾರೆ. ಈ ಚಾನ್ಸ್ ಬರಿಕೆ ಆಗ್ಲೇನು ರೆಡಿ ಮಾಡ್ಲವೇ ಒಂಜಿ ಫೈನಲ್ ಮಲ್ತದೆ ಅಂದ ಒಂದೇ ಒಂಜಿ ಮಿನಿಟ್ ಫೈನಲ್ ಸಾಬು. ಕನಪ್ಪಲ ಡಬಲ್ ರೆಡಿ. ಬಾಲಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣ ಬಲದೆಲ್ಲ ಚಾಂತೇರ್ಲು. ಬಾಲಾಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣರ್ನ. ಎರಡೇ ನಿಮಿಷನ ಒಂಜಿ ಫೈನಲ್ the race ಒಂಜಿ ಮಾಂದಿರಿಗ್ಲ ಒಂಜಿ ತುವರ ದಿಕ್ಕಡೆ ಕೆಸರುಗದ್ದೆ ಊಟಲ್ಲ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ. ಈ ಕತ್ತಲದ ಪೊರ್ತುಡು ಒಂಜಿ ಹೊನ್ನಲು ಬೆಳಕಡೆ ಸಮಯ ಸಮಯ ಇತ್ತ ಬತ್ತನ. 12-11 ಬನ್ನಿ ಒಂಜಿ ಒಂಜಿ ಚಾನ್ಸ್ ಮುಗಿದ ಕೆಸರುಗದ್ದೆ ಓಟ ಆಗಿ ಪ್ರಾರಂಭನೆ ಅಂದ ಕೆಸರುಗದ್ದೆ ಓಟದ ಫೈನಲ್ ರೇಸ್ಗೆ ರೆಡಿ ಇಲ್ಲರೆ ಇತ್ತೇನೆ ಒಂಜಿ ನನ್ನ ಒಂಜಿ ಚಾನ್ಸ್ ಮಾತ್ರ ಬಾಕಿ ನಾವು. ಹಲೋ ಓ ಒಂದೇ ಚಾನ್ಸ್ ಆತಾ ಒಂಜಿ ರಡ್ಡು ಬಾಲ್ ದಕ್ಕಲ ಚಾನ್ಸ್ ಬಾಕಿ ಉಂಡು ಬಲದ ಮಲ್ಲ ಇತ್ತೊಂಜಿ ಬಾಲ್ ದಕ್ಕಲ ಕರೆಕ್ಟ್ ಉಳ್ಳೇರು ಬಾಲಾಜಿ ಬೈಲು ಪ್ರಾರಂಭ ಮಲ್ಬಾರ ಹಾ ಕೇದಾರಧಾಮ ರಂಜನ್ ಒಂಜಿ ವೇಳೆ ರಾಮ್ ಚಿಂತನ್ ರೈಕುಲ ಟೈಮ್ ಕೊಡು. ಹಾ ಸರಿ ಬಲೆ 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 ಸರಿ ಬೊಕ್ಕ ನೆಪ್ಪಲ ಅಡ್ಡ ಬಲ ಇದ್ರಲ್ಲೂ ಕರಿಗೆ ಚಪ್ಪರ ಬಾಕಿ ಉಂಡು ಆತಾ ಒಂದು ಚಾನ್ಸ್ ಒಂದಾಗಲೇನು ಜಪ್ಪಾರ ಜೊತೆ ರಡ್ಡು ಮೂಜಿ ನಾಲ್ ಜನತ ಚಾನ್ಸ್ ಬಾಕಿ ಉಂಡು. ಮಂಗಳೂರು ಅಶೋಕ್ ನಗರ ತಿಲಕ್ರಾಜ್ ಪೂಜಾರನ ಬಲದಮಲ್ಲ ಚಾಂತೇರ್ಲು ಕೋಟಿಕರೆಟ್ ಬಾಲಾಜಿ ಬೈಲು ಕೇದಾರಮ್ಮ ರಾಮ್ ಚಿಂತನ್ ರೈಕುಲ ಬಲದಮಲ್ಲ ಚಾಂತೇರ್ಲು ಬಾಲಾಜಿ ಬೈಲು ಕೇದಾರರಾಮ ರಾಮ್ ಚಿರಂತನ್ ರೈಕುಲ ಬಲದಮಲ್ಲ ಚಾನ್ಸೇರ್ಲು. 14-86 ಅಂಚನೆ ಪುತ್ತೂರದ ಗಣೇಶ್ ರೈಕಲ್ ಕರ್ನಾಟಕದ ವಾಲಿಬಾಲ್ ತಂಡದ ನಾಯಕರಾದ ಒಂಜಿ ವಾಲಿಬಾಲ್ ಪ್ಲೇಯರ್ ಆದ ಪುತ್ತೂರಿಗೆ ಹಿರಿಮೆ ಕಣತನ ಗಣೇಶ್ ರೈ ನಮ್ಮ ಪೊಲ್ಲಿರಲ್ಲ ಪ್ರೀತಿಪೂರ್ವಕವಾದ ಆತ್ಮೀಯ ಮತ್ತು ಸ್ವಾಗತ ಮಲ್ಪ. ಮುಲ್ಕಿ ಚಿತ್ರಾಭಿಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ ಬಲದಲ್ಲೇ ಚಾಂತೇರ್ಲು ಚೆನ್ನೈ ಕರಡಿ. ಬಲ್ಗೊರ್ಲಿ ಬಲ್ಗೊರ್ಲಿ ಮುಲ್ಕಿ ಚಿತ್ರಾಪು ಸಾಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ ಬಲಿದಲ್ಲೇ ಚಾಂತೇರ್ಲು. ಉಡುಪಿ ಚಿತ್ರಾಪು ಸಾಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ 13-27 ಮಂಗಳೂರು ಅಶೋಕ್ ನಗರ ತಿಲಕ್ರಾಜ್ ಪೂಜಾರನ ಬಲದಮಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಟ್. ಮಂಗಳೂರು ಅಶೋಕ್ ನಗರ ತಿಲಕ್ರಾಜ್ ಪೂಜಾರ ಇರುವೇಲು ದೊಡ್ಡ ಗೊತ್ತು ಜಗದೀಶ್ ಶ್ಯಾಮ್ ಶೆಟ್ಟನ ಬಲದಮಲ್ಲ ಒಂಜೇ ನಂಬರ್ದ ಚಾಂತೇರ್ಲು ಕೋಟಿ ಕರೆಟ್. ಒರ್ತೆರ್ Mangaluru Ashok Nagar Tilakraj ಪೂಜಾರನ ಬಲದಮಲ್ಲ ಚಾಂತೇರ್ಲು. ಏನಣ್ಣ? ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರ. ನಿಖಿಲ್ ಬರೋಡು, ಬೇಗ ಬರೋಡು. ಇಲ್ಲ ಬೇಗ ಪೋಲೇಣ ಅಡ್ಡಪಲ ಕನಪಲ ಇದು ಬೆರಿಕು ಪರ ಕೂಡಲೇ ಬೊಕ್ಕ ಪರ. ಮೊಗಲ್ ಬೊಕ್ಕ ಬರ ಬೇರೆ ಮೊಗಲ ಇತ್ತ ಬಿಡ್ಪಲೆ. ಹಲೋ ಅಣ್ಣ, ಗೇಟ್ ದಲ್ಪ ಎರುಬುಡೊರ್ಚಿ ಅಣ್ಣ, ಗೇಟ್ ದಲ್ಪ ಎರುಬುಡೊರ್ಚಿ. ರಡ್ಡ್ ಪಾಲ್ದಾಗ ಕರೆಕ್ಟ್ ಉಳ್ಳೇರು ಅಕಲಿತ ಗಿಡ ಒಂದು ಪೋಡು ರಪ್ಪ. ಸರಿ ಪೊಳಿ. ಅವ್ರು ಅಡ್ಡ ಬಾಲ್ದಾಗ ಲಾಯ್ಕ್ ಉಳ್ಳಿ ಅಡ್ಡಬಲ ಕನಪಲೆ ಜಪ್ಪರನು ಒಂಜಿ ಫೈನಲ್ ಸ್ಪರ್ಧೆ ನಡಪರಂಡು. ಒಕೈತೆ ಬತ್ತನಕಲೆ ರಪ್ಪ ಬರೋಡು. ಅಂದೆ ಮಂಗಳೂರು ಅಶೋಕ ನಗರದಕ್ಕಲಿ ಬರ್ಪೇರು ಬರ್ಪೇರು ಅಗಲಿ ಅಡ್ಡಪಲೆ ಕನಪಲೆ ಜತ್ತನ ಇದು ಬೊಕ್ಕ ಬರ್ಪೇರಿಗೆ. ಸರಿ ಹೋಗ್ಲಿ ಕರೆಕ್ಟ್ ಇತ್ನಾಗ್ಲೇನು ಬುಡ್ಪಲೆ ಬೆಳಿಗ್ಗೆ ಕೆಸರ್ಗದ್ದೆ ಫೈನಲ್ ದಗ್ಲೆಲ್ಲ ನೀ ಪುದರ್ ಪಂಡತೆ ಅಗಲಿ ರೆಡಿ ಅದಿಪ್ಪಾಡು. ಒಂಜಿ ಹೊಸ ಪ್ರಯೋಗ ಮಂತೀರಿ ಒಂಜಿ ಕಂಬಳ ಅಡ್ಲ ಕೆಸರುಗದ್ದೆ ಊಟ ಬೋಡು. ಸುಮಾರು ಜನ ತರಬೇತುದಾರನಾಗಲಿ ಫಿಸಿಕಲ್ ಡೈರೆಕ್ಟರ್ನಾಗಲಿ NIS ಕೋಚ್ನಾಗಲಿ ಈ ಒಂಜಿ ವ್ಯವಸ್ಥೆಯನ್ನು ಆಯೋಜನೆ ಮಂದ್ಯಾರ. ಇರುವ ನಿಮಿಷ ನಮ್ಮನ್ನ ಈ ಮಾತ ಸ್ಪರ್ಧೆ ಎಲ್ಲ ಮುಗಿತು ಕೊರೊಂದಿಲ್ಲ. ಏರುಳ್ಳಿ ಕರೆಕ್ಟ್ ಬಾಯ್. ಇರುವೈಲ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ಬಲದ ಮಲ್ಲ ಒಂದೇ ನಂಬರ್ದ ಚಾನ್ಸ್ ತೇರ್ಲು. ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ಒಂದನೇ ನಂಬರ್ ತೇರ್ಲು. ಕೋಟಿ ಕರೆಕ್ಟ್. ಬರ್ತಾರೆ ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ಬಲದ ಮಲ್ಲ ಒಂದೇ ನಂಬರ್ದ ಚಾನ್ಸ್ ತೇರ್ಲು. ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ಒಂದನೇ ನಂಬರ್ದ ಬಲದ ಮಲ್ಲರು. ಇರುವೈಲ್ ದೊಡ್ಡ ಗೊತ್ತು ಎ 12:67. ಅಣ್ಣ ಆನೆಪಲ್ಲ ರಾಜೇಶ್ ಮಡಿವಾಳ್ರನ ಬಲ್ಲದಲ್ಲೇ ಚಾನ್ಸ್ ತೇರ್ಲು ಚೆನ್ನೈ ಕರೆಕ್ಟ್. ಆನೆಪಲ್ಲ ರಾಜೇಶ್ ಮಡಿವಾಳ್ರನ ಆನಂದಾಂಡ ಆನೆಪಲ್ಲ ರಾಜೇಶ್ ಮಡಿವಾಳರ್ನ ಎರಡು ಬಕ್ಕೊಂಜಿ ಕುದುರಿಪದ ಕುದುರಿಪದ ಭಂಡಾರದ ಮನೆ ಅಂದ ಅಕಲ್ಲ ಬರೋಡು ಅಕಲಿತ್ತ ಮಂಗಳೂರು ಅಶೋಕನಗರದಾಗೆಲ್ಲ ಬರೋಡು ಅಂದು ಕೆಸರು ಗದ್ದೆ ಆಯಿ ಕೊಡ್ಲೆ ಬರೋಡು. ಅಲ್ಪ ಗೇಟ್ ದಲ್ಪ ಇರಬಿಡೋರ್ಚಿ ಬಂದವ ಮಗಳು ನಮ್ಮನ ಫೈನಲ್ ರೇಸ್ ತಗ ರೆಡಿ ಇಲ್ಲ ಇರುತ್ತಾ ಉಳ್ಳೇರಿ ಬಳೆ ಒಂಜಿ ಕಂಬಳಡ್ಲ ಕೆಸರುಗದ್ದೆ ಓಟ ಆಯೋಜನೆ ಒಂದುಂಡು. ಕೆಸರದ ಈ ಮಣ್ಣದ ಪ್ರಕೃತಿ ತಿಕ್ಕುನಂಚಿನ ಖುಷಿ ಬೇತೆ. ಆ ಮಣ್ಣು ನೀರು ಪ್ರಕೃತಿ ನಂಗೆ ತಿಕ್ಕುನಂಚಿನ ಕೆಸರು ಕಂಡುಡು ಕೈ ಕೆಸರಾದರೆ ಬಾಯಿ ಮೊಸರು ಬನ್ನ ಪಾತ್ರದ ಕೃಷಿಕ ಬಂಧುಲ್ನ ಆಯೋಜನದ ಕಂಬಳ. ಈ ಕಂಬಳ ಆಯೋಜನ ಅಲ್ಪ ಆ ಕೆಸರದ ಹೋಟೆಲ್ನ ಕೆಸರುಗದ್ದೆ ಹೋಟೆಲ್ನ ಆಯೋಜನೆ ಮಂತೊಂದುಲ್ಲೇರೆ. ಅವೇರಿಯ ಪುಟ್ನ ದಾದಾಂಡೆ ಆನಪ್ಪಲ್ಲ ರಾಜೇಶ್ ಮಡಿವಾಳ್ರನ ಬಲ್ಲದ ಚಾನ್ಸ್ ತರಲು. ಆನೆಪ್ಪಲ್ಲ ರಾಜೇಶ್ ಮಡಿವಾಳರನ ಬಲ್ಲದ ಚಾನ್ಸ್ ತರಲು. ಆನೆಪ್ಪಲ್ಲ ರಾಜೇಶ್ ಮಡಿವಾಳರ್ನ 15:78. ಬೇರಂತಲೆ 15:78. ಏರ್ ಬರ್ತಾರೆ ಬೇರಂತಲೆ ಎಕಡೆ ಬಂತಂಡು ಗೇಟ್ ಕೂಡ వచ్చింది ಬಂತದ್ದು. ಏರು ಫೈನಲ್ ಒಂಜಿ ಕೆಸರು ಗದ್ದೆ ಆತ ಅಕ್ಲ ಬಕ್ಕ ಹೋಗ್ಬಿಡಾಡು. ಏರು ಬಲೆ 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 ಇನ್ನು ಕೆಸರು ಗದ್ದೆ ಬರ್ತಾರಾ? ಬರ್ತೀರಿ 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 ಬಲೆ. ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟದ ಫೈನಲ್ ಸ್ಪರ್ಧೆ ನಡತೊಂದು. ಒಕ್ಕಡಿ ಗೋಲಿ ಕಾತೇಶ್ ದನೆ ಈ ತಾರೀಕು ಬರೋಡು. ಸರಿ ಹಲೋ ರೆಡಿ ಇಲ್ಲ ಅಣ್ಣ ವೇದಿಕೆ ಒಂಜಿ ಕೆಸರುಗದ್ದೆ ಓಟ ಫೈನಲ್ ಒಂದುಂಡು. ವಿಜಯಣ್ಣ ನಿರಂಜನ್ ರೈಗ್ಲ ಹಲೋ ಓ ಒಂಜಿ ಪಾಲ್ದಕಲು ಗಿಡರಿನ ಬಾಕಿ ಉಂಡು. ಐಕ್ ದುಂಬು ಮುಕ್ಕಳು ಬಿಡ್ಬ ಫೈನಲ್ ದಕಲ ಫೈನಲ್ ದಕಲ ಬಿಡ್ಲಿ. ಈ ಓಟಗಾರನ ಮಾತ ಪುದರ್ ಅಕಲ ವಿಲಾಸನ ಹೊರ ಪನ್ಪೇರ. ಮಾತಾ ಕ್ರೀಡಾಭಿಮಾನಿಗಳಿಗೂ ಈ ಒಂದು ಕೆಸರುಗದ್ದೆ ಓಟದ ಸ್ಪರ್ಧೆಗೆ ಸ್ವಾಗತ. ನಮ್ಮ ಈ ಒಂಜಿ ಕರ್ನಾಟಕ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಸ್ಪರ್ಧೆ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಸಮಿತಿ ಪುತ್ತೂರು ಇದರ ಆಶಯಡ್ ಸುಮಾರು 182 ಜನ ರಿಜಿಸ್ಟ್ರೇಷನ್ ಮನ್ಪೊಂದು 100 ಜನ ಇನ್ನಿತ ಒಂಜಿ ಸ್ಪರ್ಧೆಡ್ ಭಾಗವಹಿಸದು. ನಮ್ಮ ಬಹಳ ಹೆಮ್ಮೆಡ್ ಪನ್ಪ ಕೆಂಬಳ ಸಮಿತಿಗೆ ನಮ್ಮ ಜೋಡಾದು 15 ನಿಮಿಷಡ್ 10 ಹಿಡ್ಸ್ ಮುಗಿತಾ, 4 ನಿಮಿಷಡ್ 3 ಸೆಮಿಫೈನಲ್ಸ್ ಮುಗಿತಾ, ಇತ್ತೆ 2 ನಿಮಿಷದಲ್ಲ ಇದು ಈ ಫೈನಲ್ಸ್ ಮುಗಿಪೊಡನ್ನು ಪನ್ಪುನಂಚಿನ ನಿರ್ಧಾರಣ ಮಂತದ. ಈ ಒಂಜಿ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟದ ಫೈನಲ್ ಸ್ಪರ್ಧೆಡ್ ನಮ್ಮ ರಾಜ್ಯದ ಹೆಮ್ಮೆದ ಎನ್ಮ ಜನ ರಾಷ್ಟ್ರೀಯ ಕ್ರೀಡಾಪಟುಗಳು ಭಾಗವಹಿಸೊಂದು ಪನ್ನೆರೆ ಬಾರಿ ಸಂತೋಷ. ಒಂದೊಂದು ಚಪ್ಪಾಳದ ಮೂಲಕ ಈ ಮಕ್ಕಳಿಗೆ ಸ್ವಾಗತ ಬಯಸೋಣ. ಕೋಟಿ ಕರೆಕ್ಟ್ ಒಂಜನೇ ಸಾರಡು ಬಲಿಪಿನಂಚಿನ ಕ್ರೀಡಾಪಟು ಸಿಜಿನ್ ಥಾಮಸ್ ಆಳ್ವಾಸ್ ಕಾಲೇಜು ಮೂಡಬಿದ್ರೆ ಕೈ ಬೇರ್ತದೆ ತಮ್ಮ ಪರಿಚಯ ಮಂತುಕೊರ್ಲೆ. ಮೇರೆ ಅಖಿಲ ಭಾರತ ಅಂತರ್ ವಿಶ್ವವಿದ್ಯಾಲಯ ಕ್ರೀಡಾಕೂಟದ ಚಿನ್ನದ ಪದಕ ವಿಜೇತ ಕ್ರೀಡಾಪಟು ಬುಕ ಖೇಲೋ ಇಂಡಿಯಾ ಕ್ರೀಡಾಕೂಟರು ಕೂಡ 4 x 100 metre relay ಸ್ಪರ್ಧೆ ಚಿನ್ನದ ಪದಕ ನಮ್ಮ ಮಂಗಳೂರು ವಿಶ್ವವಿದ್ಯಾಲಯಕ್ಕೆ ತಗೊಂಡು ಕೊಡ್ತಾರೆ. Bib number 158 Sijin Thomas of Alva's college Moodbidri. ಕೋಟಿ ಕರೆಕ್ಟ್ ರಡ್ಡನೇ ಸಾಲಡ್ bib number 161 Shreyas G Shetty Milagres college Kalyanpura ಬೇರೆ ಜೂನಿಯರ್ ರಾಜ್ಯ ಮಟ್ಟದ ಕ್ರೀಡಾಪಟು ಮತ್ತು ಸೀನಿಯರ್ ರಾಜ್ಯ ಮಟ್ಟದ ಕ್ರೀಡಾಕೂಟಗಳ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಪ್ರತಿನಿಧಿಸಿದ ಹೆಮ್ಮೆಯ ಕ್ರೀಡಾಪಟು. ಕೋಟಿ ಕರೆಕ್ಟ್ ಮೂಜನೇ ಸಾಲಡ್ ಬಲಿಪುರಂಚನಾರ್ bib number 175 Mahesh Shri Dharmasthala Manjunatheshwara ಶಿಕ್ಷಣ ಸಂಸ್ಥೆ ಉಜಿರೆ ಮಿರ್ಲ ಕೂಡ ರಾಜ್ಯ ಜೂನಿಯರ್ ಹಾಗೂ ರಾಜ್ಯ ಸೀನಿಯರ್ ಕ್ರೀಡಾಕೂಟದ ನಮ್ಮ ಜಿಲ್ಲೆಯ ಪ್ರತಿನಿಧಿಸಿದ ಹೆಮ್ಮೆಯ ಕ್ರೀಡಾಪಟು. ನಾಲ್ಕನೇ ಸಾಲಡ್ bib number 154 Ayush R Devadiga Khelo India centre Mangalore ಮೇರೆ ಖೇಲೋ ಇಂಡಿಯಾ ಮಿಡ್ಲೆ ರಿಲೇ ಸ್ಪರ್ಧೆ ಕಂಚಿನ ಪದಕ ವಿಜೇತ ಕ್ರೀಡಾಪಟು ಬೊಕ್ಕ ದಕ್ಷಿಣ ಭಾರತ ಅಂತಾರಾಜ್ಯ ಕ್ರೀಡಾಕೂಟರು ಕೂಡ ಮೆಡ್ಲೆ ರಿಲೇ ಸ್ಪರ್ಧೆ ಕಂಚಿನ ಪದಕ ನಮ್ಮ ರಾಜ್ಯಕ್ಕೆ ಕೊನತನಂಚಿನ ಹೆಮ್ಮೆದ ಕ್ರೀಡಾಪಟು. ಚೆನ್ನೈ ಕರೆಕ್ಟ್ 5ನೇ ಸಾಲಡ್ bib number 150 Kiran Uddappa Alva sports club ಮೂಡಬಿದರೆ ರಾಷ್ಟ್ರೀಯ ಜೂನಿಯರ್ ಬುಕ್ಕ ದಕ್ಷಿಣ ಶೈಕ್ಷಣಿಕ ಕ್ಷೇತ್ರಡು ಆರೇಗ್ಲ ಆರು ಎಂಕ್ಲ ಕಂಬಳಗ ಆನಿರ್ದು ಇನಿಮುಟ್ಟ ನಮ್ಮ ಬೆನ್ನೆಲು ಬಾಧಿತ್ತಿನಾರು ಬುಕ್ಕ ಆರು ಶೈಕ್ಷಣಿಕ ಕ್ಷೇತ್ರಡು ಆಜನೇ ಸಾಲಡ್ ಬಲಿಪುನಂಚಿನಾರ್ bib number 152 Yashwant Alva's sports club Moodbidri ಮೇರೆ ರಾಷ್ಟ್ರೀಯ ಶಾಲಾ ಅಥ್ಲೆಟಿಕ್ಸ್ ಕ್ರೀಡಾಕೂಟದ ನಮ್ಮ ರಾಜ್ಯವನ್ನು ಪ್ರತಿನಿಧಿಸದೆ ಬೆಳ್ಳಿನ ಪದಕದ ಗೌರವವನ್ನು ಕೊಡುತ್ತಾರೆ. ಬುಕ್ಕ ಇಂಟರ್ಮೀಟರ್ ಓಟದ ಸ್ಪರ್ಧೆ ರಾಜ್ಯ ಚಾಂಪಿಯನ್ಶಿಪ್ ಚಾಂಪಿಯನ್ ಆಯನಂಚಿನ ಕ್ರೀಡಾಪಟು ಯಶವಂತ್ ಆಳ್ವಾಸ್ ಸ್ಪೋರ್ಟ್ಸ್ ಕ್ಲಬ್ ಮೂಡಬಿದ್ರೆ. 7ನೇ ಸಾಲಡ್ bib number 160 Suhan G Suvarna Alva's sports club Moodbidri ಮೇರೆ ಅಂತರ್ ವಿಶ್ವವಿದ್ಯಾಲಯ ಕ್ರೀಡಾಕೂಟ ಬುಕ್ಕ ದಕ್ಷಿಣ ವಲಯ ಅಂತರ್ ವಿಶ್ವವಿದ್ಯಾಲಯ ಕ್ರೀಡಾಕೂಟ ಚಿನ್ನದ ಪದಕ ವಿಜೇತ ಕ್ರೀಡಾಪಟು ನಮ್ಮ ಲಾಂಗ್ ಜಂಪ್ ನಮ್ಮ ರಾಜ್ಯಕ್ಕೆ ಅಖಿಲ ಭಾರತ ವಿಶ್ವವಿದ್ಯಾಲಯ ಮಟ್ಟದ ಚಿನ್ನದ ಪದಕವನ್ನು ತಂದಿದ್ದಂತೆ ಕ್ರೀಡಾಪಟು ಸುಹಾನ್ ಜಿ ಸುವರ್ಣ ಆಳ್ವಾಸ್ ಮೂಡಬಿದ್ರೆ. ಅವೇ ಚೆನ್ನೈ ಕರೆಕ್ಟ್ ಕಡೇತ ಸಾಲಡ್ 8ನೇ ಸಾಲಡ್ bib number 102 Vikhyat Shetty G Khelo India Udupi ಮೇರೆ 22 ವರ್ಷ ಪ್ರಾಯದ ಉಲೈದ ರಾಜ್ಯ ಮಟ್ಟದ ಕ್ರೀಡಾಕೂಟದ ರಜತ ಪದಕ ವಿಜೇತ ಕ್ರೀಡಾಪಟು. ಈ 8 ಜನ ಕ್ರೀಡಾಪಟು ಈ ಒಂದು ಪ್ರತಿಷ್ಠಿತ ಕೋಟಿ ಚೆನ್ನಯ ಜೋಡುಕರ ಕಂಬಳ ಸಮಿತಿ ಪುತ್ತೂರು ಆಯೋಜನೆ ಮನ್ಪುನಂಚಿನ ಇತಿಹಾಸದೊಂದಿಗೆ ಪ್ರಥಮ ಬಾರಿಗೆ ಆಯೋಜಿಸಲ್ಪಟ್ಟ ನಂಚಿನ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟದ ಫೈನಲ್ ಸ್ಪರ್ಧೆ ಭಾಗವಹಿಸುವುದಲ್ಲದೆ ನಮ್ಮ ಗನ್ ದಯಾನಂದ ರೈಕುಲ ಕೈಗೊಂಡು ರಾಷ್ಟ್ರೀಯ ಮಟ್ಟದ ಪ್ರಮುಖ ಸ್ಟಾರ್ಟರ್ ಆದ ಕಾರ್ಯನಿರ್ವಹಿಸಿದ ಹಿರಿಮೆ ನಮ್ಮ ದಯಾನಂದ ರೈಕುಂಡು ಆರು ಗನ್ನ ಪತ್ತೊಂದುಲ್ಲರು ವಾಚ್ಗೆ ನಮ್ಮ ಮಂಗಳೂರು ವಿಶ್ವವಿದ್ಯಾಲಯ ಪೀಡ್ನಗಳು ರೆಡಿ ಆಗ್ತಾರೆ. ಮಾತರಿಗಳ ಫೈನಲ್ ಸ್ಪರ್ಧೆಗೆ ಸ್ವಾಗತ ಮತ್ತೊಂದು over to Dayanand sir. Ready ಮೂಲ್ ರೆಡಿ ವಿಜಯಣ್ಣ. ನಮ್ಮಡಪ್ಪ ಮ್ಯಾಂಗ್ಳೂರು ಯೂನಿವರ್ಸಿಟಿದ ದಾಖಲೆ 100 ಮೀಟರ್ ಓಟಗಾರೆ ಮೊರಲ ಕರುಣಾಕರ್ ಶೆಟ್ಟರ್ಲ ಜೊತೆ ಒಂದುಲ್ಲರೆ ಕಬಡ್ಡಿ ಆಟಗಾರೆ ರಾಜೀವ್ ಶೆಟ್ಟರ್ಲ ಈ ಪುರ್ತುಂಡ ನಮ್ಮಡಪ್ಪ ಕಂಬಳ ನೆಟ್ ಜೊತೆ ಒಂದುಲ್ಲೆ ಮಾತ ಕ್ರೀಡಾಪಟುಗಳ ಸಮಕಡೆ ರಾಜ್ಯ ಮಟ್ಟದ ಕಿಸರ್ಗದ್ದೆ ಓಟದ ಫೈನಲ್ ಸ್ಪರ್ಧೆ ನಡತೊಂದುಂಡು. ಚಪ್ಪಾಳೆ ತಟ್ಟದ ಮಾತಾ ಅಭಿಮಾನಿ ಒಂಜಾಗ್ಲೇನು ಹುರಿದಿ ಮೀಸಲೆ ಗೆಂದಿನಾಗ ಬಹುಮಾನ ತಿಕ್ಕೊಂಡು ಸೋತುಂಡಲಿಗಿಲ್ಲ ಚಪ್ಪಾಳದ ಅಭಿನಂದನೆ ತಿಕ್ಕೊಂಡು. Final first 160 first. First ಶ್ರೀ ಧರ್ಮಸ್ಥಳ ಧರ್ಮಾಧಿಕಾರಿಲಾಂಚಿನ ವೀರೇಂದ್ರ ಹೆಡ್ಡರ್ನ ಆಶೀರ್ವಾದ ನಡಪುನಂಚಿನ ಈ ಕಂಬಳ ಕರಿನ 31 ವರ್ಷದಿಂಚಿ ನಿರಂತರವಾದ ಹುಣ್ಣಿಮೆದ ಚಂದ್ರನ ರೀತಿ ಬಾರಿ ಪೊರ್ಲುಡು ಈ ಕಾರ್ಯಕ್ರಮ ನಡತುಂಡು. ಕಂಬಳ ಸಮಿತಿಯ ಅಧ್ಯಕ್ಷರಾಂಚಿನ ಸೂತ ಚಂದ್ರಾಶ್ರಯಕುಲೆ, ಈಗಲ ವಿಧಾನ ಪರಿಷತ್ತಿನ ಸದಸ್ಯರಾಂಚಿನ ಶ್ರೀತ ಐವನ್ ಡಿಸೋಜರೆ, ಮುಲ್ತ ಮಾಜಿ ಶಾಸಕಿ ಅಂಚಿನ ಶ್ರೀಮತಿ ಶಕುಂತಲ ಶೆಟ್ರೆ, ಅದೇ ರೀತಿ ಧಾರ್ಮಿಕ ಪರಿಷತ್ತಿನ ರಾಜ್ಯದ ಸದಸ್ಯರಾಂಚಿನ ರವಿಶಂಕರ್ ಶೆಟ್ರೆ, ಜನಪ್ರಿಯ ಆಸ್ಪತ್ರೆದ ಇಲ್ಲಿ ಡಾಕ್ಟರ್ ನಮ್ಮಾರೆ ಹಾಸನೋಡು ಬಾರಿಮಲ್ಲ ಆಸ್ಪತ್ರೆ ಮಾಡ್ತಿದ್ದಾರೆ. ಮೊದಲು ಕುಡ್ಲಟ್ಲ ಪ್ರಾರಂಭ ಆತನು ಶ್ರೀತ ಡಾಕ್ಟರ್ ಬಶೀರ್, ಅದೇ ರೀತಿ ಶ್ರೀತ ಹರಿಪ್ರಸಾದರೇ, ಶ್ರೀತ ನವೀನ್ ಶೆಟ್ರೆ, ವಿಜಯ ಹಾರ್ವಿನ್ರೆ, ಎಂ ಎಸ್ ಮಾಮದರೆ, ನಮ್ಮ ಕಾರತೂರದ ಆಡಳಿತ ಮುಕ್ತೇಶ್ವರರೇ, ಆಡಳಿತ ಮುಕ್ತೇಶ್ವರ ಅಂಚಿನ ಗೋಪಿನಾಥರೇ, ವೇದಿಕೆ ಇಪ್ಪನಂಚಿನ ಹರಿಪ್ರಸಾದ್ ರೇಕ್ಲೆ, ಮಾತಾ ವೇದಿಕೆ ಇಪ್ಪನ ಗೌರವಾನ್ವಿತ ರೇಕ್ಲೆ, ಕಂಬಳ ಸಮಿತಿಯ ಪದಾಧಿಕಾರಿ ರೇಕ್ಲೆ, ನಮ್ಮ ಕಂಬಳದ ಎರುಕುಳ್ಳ ಮಾಲಕರ ರೇಕ್ಲೆ, ತೀರ್ಪುಗಾರ ರೇಕ್ಲೆ, ಮೂಲು ಬತ್ತರಂಚಿನ ಕಂಬಳದ ಮಾತ ಪ್ರೇಕ್ಷಕ ಬಂಧುಲೆ, 31 ವರ್ಷದ ಕಂಬಳ ಶ್ರೀ ದೇವ ಮಾಲಿಂಗೇಶ್ವರ ದೇವನ್ನ ಅನುಗ್ರಹ ನಡಪುನಂಚಿನ ಕಂಬಳ ಹೆಚ್ಚು ನಿಮಿಷ ಇತರೆ ನಿರೂಪಣೆ ಮಲ್ಪನಕ್ಲೆ ಈ ಕಂಬಳ ಪ್ರಾರಂಭ ಆಯ್ದಂಚಿನ ಕರಿಣ 31 ವರ್ಷದ್ದು ಈ ಕಂಬಳ ನೋಡ್ತು ಬತ್ತನಂಚಿನ ವಿಚಾರವಾದ ತಿಳುವಳಿಕೆ ಕೊಡ್ತೇನೆ. ಯಾನು ಪ್ರಥಮವಾದ ಸ್ಮರಣೆ ಮಲ್ಪಡು ಜಯಂತ್ ರೇಕ್ಲೇನೆ. ಜಯಂತ್ ರೇಕ್ಲು ಈ ಕಂಬಳ 34 ವರ್ಷದ ಉಂಟುನಂಚಿನ ಕಂಬಳ ಮಾಲಿಂಗೇಶ್ವರ ದೇವರನ್ನ ಸನ್ನಿಧಿ ಮಲ್ಪಡು ಬಂದಾಗ ಬದೀ ಜವಣೇರು ಸಮಾಧಾನದ ಮುಖಾಂತರನೇ ಕರೆನೆ ನಿರ್ಮಾಣ ಮಲ್ಪುಚ್ಚ ಕೆಲಸ ಕಾರ್ಯ ಆದೀತನೆ. ಮಲ್ತ ಮಾತ ಜವಣೇರನ ಕೂಟ ಒಟ್ಟು ಸೇರಿದು ಇನಿ ಈ ಕಂಬಳದ ಕರೆನೆ ನಿರ್ಮಾಣ ಮಲ್ಪುಚ್ಚ ಕೆಲಸ ಕಾರ್ಯ ಮಲ್ತಿದ್ದೇನೆ. ಇನಿಕ್ಲ ಕೆಲವರ ಇಟ್ಟೆ ತೋಜುವರೆ ಕೆಂಪು ಮುಂಡ ಸ್ತುತದು ಕೆಲವರು ನಮ್ಮೊಟ್ಟಿಗೆ ಇದ್ದೇವೆ ಕಂಬಳನ್ನು ಪ್ರಾರಂಭ ಮಾಡ್ತಿರಕ್ಲೆ. ಕಂಬಳ ಬಂದ ನಮ್ಮ ಜಾನಪದ ವೀರ ಕ್ರೀಡೆ, ನಮ್ಮ ವ್ಯವಸಾಯ ಈ ಭಾಗದ ಒಂಚೂರು ಕಡಿಮೆ ಆಯ್ನಂಚಿನ ಸಂದರ್ಭಗಳು. ಇನ್ನು ಈ ಕಂಬಳ ಆ ರೈತರನ್ನ ಹೆಂಚಿನ ಸ್ವಾಭಿಮಾನದ ಪ್ರತಿಷ್ಠೆ ಹೆಂಚಿನಿಂದ ಅವು ಶಾಶ್ವತವಾದ ಈ ಭಾಗಟ್ಲ ಒರಿಯೋರು ಮೇಲೆ ಉಂಟು ಪೋಯಿನಂಚಿನ ಕಂಬಳನ್ನು ಪರಪ ಪ್ರಾರಂಭ ಮಾಡ್ಕೊಂಡು ಉದ್ದೇಶಕ್ಕೋಸ್ಕರ ಈ ಕಂಬಳಗೂ ಚಾಲನೆ ಕೊರ್ಪಂಚಿನ ಅವಕಾಶ. ಈ ಕಂಬಳಗೂ ಮಲ್ಲ ಶಕ್ತಿ ಕೊಡ್ನಾರು ಶ್ರೀತ ಮುತ್ತಪ್ಪ ರೇಕ್ಲು. ಮುತ್ತಪ್ಪ ರೇಕ್ಲು ಈ ಕಂಬಳದ ಒಂದು ಕಾರ್ಯಕ್ರಮ ನಿರಂತರವಾದ ಹೆಚ್ಚು ನಿಮಿಷ ಕಂಬಳದ ಎರ್ಲು ಮಾತ್ರ ಅತ್ತು ಕರ್ನಾಟಕ ರಾಜ್ಯದ ಚಲನಚಿತ್ರ ನಟನೆಕ್ಕೆಲ್ಲ ಮೂಲ ಬರ್ತದೆ ಭಾರಿ ಆಕರ್ಷಕವಾಂಚಿನ ಕಂಬಳವಾದ ರೂಪಿತ ಮಲ್ಪಂಚ ಕೆಲಸ ಕಾರ್ಯ ಮಾಡ್ತಿದ್ದೇನೆ. ಇನ್ನು ಅದೇ ರೀತಿಗೆ ಶ್ರೀತ ಪ್ರವೀಣ್ ನಾಯ್ಕರು, ಶ್ರೀತ ಸತೀಶ್ ನಾಯ್ಕರು, ಅದೇ ರೀತಿ ಶ್ರೀತ ಚಂದ್ರಾಜ್ ಶೆಟ್ರು ಈ ಕಂಬಳದ ಜವಾಬ್ದಾರಿ ತಂದು ನಿರಂತರವಾದ ಇನಿ ಈ ಕಂಬಳಗೂ ಸರ್ ಕರಿನ 17 ವರ್ಷದ ಮುಂಚೆ ಚಾಲನೆ ಕೊರ್ಪಂಚ ಕೆಲಸ ಕಾರ್ಯ ಮಾಡ್ತಾ ಉಳ್ಳೇರು. ಇಡೀ ಕಂಬಳದ ಕೂಟಡೆ ಪುತ್ತೂರದ ಕಂಬಳ ಬಂಡ ಒಂದು ಪ್ರತಿಷ್ಠಿತವಾಂಚಿನ ಒಂದು ಕೂಟ ಪಡ್ಪುನ ರೀತಿಯ ಪುದರುಳ್ಳು. ಇನಿ ಬಾರ್ಕೂರ್ದ ಬತ್ತನ ಶಾಂತರಾಮ್ ಶೆಟ್ಟರ್ನ ಬಾರ್ಕೂರ್ದ ಬತ್ತನಂಚಿನ ಉಡುಪಿದ ಬತ್ತನಂಚಿನ ಮಾತ ಎರುತ್ತ ಮಾಲಕರ್ನಕ್ಕೆಲ್ಲ ಪುತ್ತೂರು ಕಂಬಳೋಡು ಭಾಗವಹಿಸುವ ಪ್ರದೇಶನೇ ಎಂಗ್ಲೆ ಬಾರಿ ಪೊರ್ಲುಡು ಸಾಕಾರ ಕೊರದು ಬೈದೇರು. ಅಕಲ್ನ ಒಂದು ಸಾಕಾರ ದಾರ ಈ ಕಂಬಳ ಬಾರಿ ಪೊರ್ಲಾದ ನಡಪುನಂಚಿನ ಅವಕಾಶ ಆತನು. ಎಂಗ್ಲೆ ಮಾರ್ಗದರ್ಶಕರು ಗುಣಪಾಲ ಕಡಂಬೇರಿ ಹೆಚ್ಚು ನಿಮಿಷ ನಿರಂತರವಾದ ಈ ಕಂಬಳಗು ಗುಣಪಾಲ್ ಕಡಂಬೇರೆ ನಿರಂತರವಾದ ಎಂಕ್ಲೆ ಪ್ರೋತ್ಸಾಹ ಕೊರ್ಪದ ಒಟ್ಟಿಗೆ ಇನಿ ಕಂಬಳೋಡು ಭಾರಿ ಬೇತೆ ಬೇತೆ ರೀತಿದ ಒಂದು ಆವಿಷ್ಕಾರ ಮಾಡ್ತದೆ. ಕಂಬಳೋಡು ಇನಿ ಭಾರಿ ಪುದರ್ ಬರ್ಪಕಡೆ ರಾಜ್ಯ ಮಟ್ಟ ಅದೇ ರೀತಿ ರಾಷ್ಟ್ರ ಮಟ್ಟದ ಪುದರ್ ಬರ್ಪಂಚಿನ ರೀತಿ ಕೆಲಸ ಕಾರ್ಯಗೂ ಇಲ್ಲಿ ಚಾಲನೆ ಕೊರ್ಪಂಚಿನ ಅವಕಾಶ ಆತನು. ಶಕುಂತಲ ಶೆಟ್ಟಿ ಈ ಕ್ಷೇತ್ರದ ಶಾಸಕಿ ಹೆಚ್ಚು ನಿಮಿಷ ಒಂದು ಸರ್ತಿ ವಿವಾದಲಿತ್ತನು. ಇನ್ನು ಶ್ರೀಯುತ ಶಕುಂತಲ ಶೆಟ್ಟಿ ಶಾಸಕಿ ಆಗಿದ್ದ ಬುಕ್ಕ ಈ ಕಂಬಳವು ನಿರಂತರವಾದ ಇವತ್ತು ಚಾಲನೆ ಕೊರ್ಪಂಚಿ ಕೆಲಸ ಕಾರ್ಯ ಮಾಡ್ತಾರೆ. ಇನ್ನು ಯಾರನ್ನ ಒಂಜಿ ಸಹಕಾರದಾರ ಬಾರಿ ಪೊರ್ಲುಡು ಈ ಕಂಬಳ ನಡಪಡಿಸಿನ ಅವಕಾಶ ಆಗ್ತದೆ. ಯಾರು ಸುಧಾಕರ್ ಶೆಟ್ಟಿನ ನೆನಪು ಮಲ್ಪೋಡು. ಸುಧಾಕರ್ ಶೆಟ್ಟಿ ಈ ಒಂದು ನೆತ್ತ ಸಂಚಾಲಕ್ಕೆ ಆದಲ ಕೆಲಸ ಕಾರ್ಯ ಮಾಡ್ತಂದು ಈ ಭಾಗವು ಪೊರ್ಲುಡು ಈ ಕೂಟ ನಡಪಡ ರೀತಿಯ ಸಹಕಾರ ಕೊರ್ಪಂಚಿ ಕೆಲಸ ಕಾರ್ಯ ಮಾಡ್ತಿದ್ದೇನೆ. ಎಂಗಳ ತೀರ್ಪುಗಾರಲ್ಲ ರಾಜು ರೈಕ್ಲೊಪ್ಪು ಆತನ ಅಕಲ ಪ್ರತಿಯೊಂದು ಕೂಟಲ ಒಪ್ಪು ಎಂಕಲ ಹೆಚ್ಚಿಗೆ ರೀತಿಯ ಮಹತ್ವತೆ ಕೊಡ್ದು ಈ ಕಂಬಳದ ಪೊರ್ಲು ನಡಪಡಂಚೆ ಕೆಲಸ ಕಾರ್ಯ ಮಾಡ್ತಿದ್ದಾರೆ. ಪುತ್ತೂರದ ಕಂಬಳ ಬಂಡ ಒಂದು ಪ್ರತಿಷ್ಠಿತ ಕಂಬಳ ಪ್ರದರ್ಶನ ಮುಂದುವರೆಪಡಿಸಿದ ಅವಕಾಶ ಆತನು. ಏಪ ಅಶೋಕ್ ರೈಕ್ಲು ಶಾಸಕರಾಯರ ಹೆಚ್ಚಿನ ನಿಮಿಷ ಅಶೋಕ್ ರೈಕ್ಲು ಶಾಸಕರಾಯದಕ್ಕ ಪುತ್ತೂರು ಕಂಬಳ ಮಾತ್ರ ಉಪ್ಪಿನಂಗಡಿಯ ಕಂಬಳ ಒಟ್ಟು ಸೇರ್ದೀನಿ ಆಚರಣೆ ಮಲ್ಪಂಚಿನ ಅವಕಾಶ ಆತನು. ಹೆಚ್ಚಿನ ಇಂಥ ಕೂಟವು ರಮನಾಥ್ ರೈಕ್ಲು ಬತ್ತಿದ್ದಾರೆ, ನಳಿನ್ ರೈಕ್ಲು ಬತ್ತಿದ್ದಾರೆ, ಮಾತಾ ಪಕ್ಷಭೇದ ಇಜ್ಜಂದೆ ಪಕ್ಷಭೇದ ಇಜ್ಜಂದೆ ಮಾತೆಲ್ಲ ಪಕ್ಷಾತೀತವಾದ ನೋಡಪಡಿಸಿದ ಕೂಟವಾದ ಇದೆ ಪುತ್ತೂರದ ಕಂಬಳ ರೂಪಿತ ಆತನು. ಈ ದೃಷ್ಟಿಗೆ ಹೆಚ್ಚು ನಿಮಿಷ ಪುತ್ತೂರು ಕಂಬಳ ಉಪ್ಪಿನಂಗಡಿ ಕಂಬಳ ಒಟ್ಟು ಸೇರಿ ಬೆಟ್ಟಿಗೆ ಆಯ್ತ ಪ್ರತಿಫಲ ಹೆಂಚಿನ ಆಡು ಬಂಡ ಬೆಂಗಳೂರು ಕಂಬಳ ಆಡು ಬೆಂಗಳೂರು ಕಂಬಳ ಮಲ್ಪುವಂಚಿನ ಅವಕಾಶ ಆಡು. ನಮ್ಮ ಜಾನಪದ ವೀರ ಕ್ರೀಡೆನೆ ಮಾನ್ಯ ಮುಖ್ಯಮಂತ್ರಿಗಳಿಗೆ ಉಪಮುಖ್ಯಮಂತ್ರಿಗಳಿಗೆ ಇಡೀ ಸರ್ಕಾರವು ತೋತ್ಮ ಕೊರ್ಪಂಚಿನ ಕೆಲಸ ಕಾರ್ಯ ಆಡು. ಆಯ್ತಾ ಪ್ರತಿಫಲವಾದ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆ ನಡಪಡಿಸಿದ ಪ್ರತಿ ಕಂಬಳಗಳ ಸರ್ಕಾರ ಕಡ್ಡಾಯವಾದ 5 ಲಕ್ಷ ರೂಪಾಯಿ ಅನುದಾನ ಕೊಡುವ ರೀತಿ ತೀರ್ಮಾನ ಮಾಡ್ತದ್ರಿ. ಇನ್ನು ಅದೇ ರೀತಿ ಈ ಕೂಟವು ನಿರಂತರವಾದ ಯು ಪಿ ಸಿ ಎಲ್ ದಾಖಲೆ ಸಕಲ ಸಹಕಾರ ಉಂಡು. ರಾಜೇಂದ್ರ ಕುಮಾರ್ ಆರ್ನ ಸಹಕಾರ ಉಂಡು. ಮಾತ ದಾನಿ ನಕಲ ಸಹಕಾರ ಈ ಕೂಟ ನಡಪುಡು. ಈ ಕೂಟ ನಡಪುಡು ಅಂಡ ಅನೇಕ ದಾನಿ ನಕಲ ಸಹಕಾರಡು ಈ ಕೂಟ ನಡತುಂಡು. ನಿರಂತರವಾದ ಎಂಟ್ಲ ಅನೇಕ ಜನಕ್ಕಳಿಗೆ ಈ ವೇದಿಕೆಯನ್ನು ಸನ್ಮಾನ ಮಾಡ್ತದಿಲ್ಲ. ಹೆಚ್ಚಿನ ಏನಿಲ್ಲ 4-5 ಜನಕ್ಕಳಿಗೆ ಸನ್ಮಾನ ಮಲ್ಪಡ್ತೀರ, ಪ್ರತಿಭಾನ್ವಿತರಿಗೆ ಸನ್ಮಾನ ಮಲ್ಪಡ್ತೀರ ಅವಕಾಶ ಆತದೆ. ಆಕಲೆ ಪೂರ ಅಭಿನಂದನೆ ಸಲ್ಲಿಕೆ ಮಾಡ್ತಂದು ನಿಗಲ ವಾರಿತಿದ ಸಹಕಾರ ಇತ್ತನ 31ನೇ ಈ ಕೂಟ ವಾರಿತಿ ಸಹಕಾರ ಉಂಡ 32ನೇ ಕೂಟ ನಿರಂತರವಾದ ಈ ಕೂಟದ ನಿಖಲ ಪೂರ ಅನುಗ್ರಹ ಒಪ್ಪಡು, ಸಹಕಾರ ಒಪ್ಪಡು, ನಿಖಲ ಆಶೀರ್ವಾದ ಒಪ್ಪಡು, ದೇವರನ್ನ ಮಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹ ಒಪ್ಪಡು ಪ್ರಾರ್ಥನೆ ಮತ್ತೊಂದು ಏನೊಂದು ಪ್ರಾರ್ಥನೆ ಉಂಟು. ಪ್ರತಿ ವರ್ಷದ ಕಂಬಳಕೂಟದ 31 ವರ್ಷದ ಬೆಳವಣಿಗೆದ ಮಾತು ಆಡಳಿತದ ಸಜ್ಪಾದಕರನ್ನ ಗೌರವಾಧ್ಯಕ್ಷರಿಗೆ ಸರಿ ಸರಿ ಬನ್ನಿ ಈ ಬರಲ್ಲ ಸರ್ ಸರ್. ಕಾನತ್ತೂರು ನಾಲ್ವರು ದೈವಗಳ ಪ್ರಸಾದ ಪ್ರತಿ ವರ್ಷಲ ವಿನಯನ್ನೇ ಕೂಡ ನೆನಪು ಮಾಡ್ತೀರಿ. ಪ್ರತಿ ವರ್ಷಲ ಇದೆ ಬತ್ತೊಂದು ಮುಲ್ಪ ಪವನನ್ನ ಕೊರೊಂದು ಕಂಬಳಕೂಟ ನಾಥ ಕೇರಳ ಕರ್ನಾಟಕದ ಸಂಬಂಧವನ್ನು ವಿಸ್ತಾರ ಮಲ್ತುಕೊರ್ನ ಕಾಣತ್ತೂರು ನಾಲ್ವರು ದೈವಗಳ ಗೋಪಿನಾಥ ನಾಯರ್ ಬುಕಾರ್ನ ಬಳಗದ ಕಲೆಗೆ ಮಾತೆರ್ನ ಪರವಾದ ಕಂಬಳದ ಸಮಸ್ತ ಅಭಿಮಾನ ಪರವಾದ ಮೋಕೆದ ಸ್ವಾಗತ ಬಯಸೊಂದಿಲ್ಲ. ಇದು ಕಾಣತ್ತೂರು ನಾಲ್ವರು ದೈವಗಳ ಪ್ರಸಾದ ಇನ್ನೊಂದಿಲ್ಲ. ಬಾರಿ ಪೊರ್ಲುಡು ಕಂಬಳದ ವಿಚಾರಧಾರೆ ವಿವರಿಸೋದು ಕೊರ್ನ ಗೌರವಾಧ್ಯಕ್ಷರಿಗೆ ಸೊಲ್ಮೆನ ಸಂದೈತ ಮಲ್ತೊಂದು ನಮ್ಮ ಕೂಟಗೂ ಶ್ರೀಯುತ ಯುಸುಬು ಜಿಟಿಎಂ ವ್ಯಾಪಾರಸ್ಥರು ಆಗಮಿಸಿದ್ದಾರೆ. ಅಂಚನೆ ಜಿಲ್ಲಾ ಪಂಚಾಯತ್ನ ಮಾಜಿ ಸದಸ್ಯರು ಪಿ ಪಿ ವರ್ಗೀಸರು, ಕಡಬ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರಾಯಿನ ಅಭಿಲಾಷೆಯರು ಆಗಮಿಸಿದರೆ ನಿಮಗೆ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದಿಲ್ಲ. ಇತ್ತೆ ತಮ್ಮನ ಪಟ್ಟನ್ನ ಪೊರ್ತು ನಮ್ಮ ಮೂಜಿ ಮೂಜಿ ಜನಕ್ಕೂ ತಮ್ಮನ ಮಲ್ಪನೆ ಪನ್ಪನ ತೀರ್ಮಾನಕ್ಕೆ ತಂದ ಸುರುಕಾದ ತಮ್ಮನದ ಗಟ್ಟಿಗೆ ಬರೋಣ ಪಂಡದು ಆರ್ ಬಿ ಐದ ದಕ್ಷಿಣ ಪ್ರಾಂತ್ಯದ ನಿರ್ದೇಶಕರಾದ ಕೆಲಸ ಕಾರ್ಯ ಮಲ್ತನ ಸಾಮಾಜಿಕ ಮೂಲ್ಕಿ ಅಂಗರಗುಡ್ಡೆ ಸಂಸು ಸಾಹೇಬರ್ನ ಕನಪಲದರ್ಲು. ಮೂಲ್ಕಿ ಅಂಗರಗುಡ್ಡೆ ಸಂಸು ಸಾಹೇಬರ್ನ ಕನಪಲಾದಿರ್ಲು. ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಐರ್ಲೆಂಡ್ ಪಲಾಯಿಡ್ ಗಿಟ್ಟ ಗಿಡ ಬನಾರ ಕಡಂದಲೆ ಭವಾನೀಶ್ವರ್ಲ ಅಲ್ಪ ಬಿರಾಡ್ ದುಳ್ಳಿರು ಆ ಬುಂಡರು ಪಲಾಯಿಡ್ ಉತ್ತರ ಪ್ರಯತ್ನ ಅಲ್ಪ್ಲೆ. ಮೂಲ್ಕಿ ಅಂಗರಗುಡ್ಡೆ ಸಂಸು ಸಾಹೇಬರ್ನ ಕನಪಲಾಯ್ದಿರ್ಲು ಕರೆಕ್ಟ್ ಜತ್ತೊಂದುಲ್ಲರೆ. ಹಲೋ, ಕಣಪ್ಪಳ ಇದ ನೀರು ತೂಪುನ ವ್ಯವಸ್ಥೆಗೆ ಕಣಪ್ಪಳದ ನೀರು ತೋರೇರಿ ಜವಾಬ್ದಾರಿಯನ್ನ. ಜೋಡುಕರ ಕಂಬಳ ಸಮಿತಿ ಪುತ್ತೂರು ಇದರ 32ನೇ ವರ್ಷದ ಹೊನಲು ಬೆಳಕಿನ ಜೋಡುಕರೆ ಕಂಬಳದ ಈ ಸುಸಂದರ್ಭದಲ್ಲಿ ನಮ್ಮ ಪುತ್ತೂರಿನ ಹೆಮ್ಮೆಯ ಸುಪುತ್ರರಾದಂಥ ಡಾಕ್ಟರ್ ಸಹಕಾರಿ ರತ್ನ ಅಗರಿ ನವೀನ್ ಭಂಡಾರಿಯವರ ಸನ್ಮಾನ ಪತ್ರವನ್ನು ವಾಚಿಸಲಿಕ್ಕೆ ಹೆಮ್ಮೆ ಪಡ್ತಾ ಇದ್ದೇವೆ. ಮಾನ್ಯರೇ, ಪ್ರತಿಷ್ಠಿತ ಬೆಳ್ಳಿಪಾಡಿ ಅಗರಿ ಪಾವೂರುಗುತ್ತು ಮನೆತನದವರಾದ ತಾವು ಧಾರ್ಮಿಕ, ರಾಜಕೀಯ, ಸಾಮಾಜಿಕ, ಶೈಕ್ಷಣಿಕ ಸಹಕಾರ ಕ್ಷೇತ್ರಗಳಲ್ಲಿ ಅಪರಿಮಿತವಾದ ಸೇವೆಯನ್ನು ಸಲ್ಲಿಸಿದ್ದೀರಿ. ನಿಮ್ಮ ಸೇವೆಯನ್ನು ಗುರುತಿಸಿ Malaysia international academy, Indira Gandhi Sadbhavana award, Karnataka Padmashri ಪ್ರಶಸ್ತಿ, ಸಮಾಜ ಸೇವಾರತ್ನ ಅವಾರ್ಡ್, ಡಾಕ್ಟರ್ ರಾಜಕುಮಾರ್ ಅವಾರ್ಡ್ ಸಹಿತ ಅನೇಕ ಸಂಸ್ಥೆಗಳಿಂದ ಗೌರವಕ್ಕೆ ಪಾತ್ರರಾಗಿದ್ದೀರಿ. ಸಹಕಾರಿ ಕ್ಷೇತ್ರದಲ್ಲಿ ಸುಂದರಾಮ್ ಶೆಟ್ಟಿ ಸೌಹಾರ್ದ ಸಹಕಾರಿ ಸಂಘದ ಅಧ್ಯಕ್ಷರಾಗಿ, ಸುಂದರಾಮ್ ಶೆಟ್ಟಿ ವೆಲ್ಫೇರ್ ಅಸೋಸಿಯೇಷನ್ ಇದರ ಸ್ಥಾಪಕ ಅಧ್ಯಕ್ಷರಾಗಿ, ವಿಶೇಷವಾಗಿ 535 ಮಾದರಿ ವಸತಿ ಸಂಕೀರ್ಣವನ್ನು ನಿರ್ಮಿಸಿಕೊಟ್ಟ ಕೀರ್ತಿ ನಿಮ್ಮದು. ಬೊಮ್ಮನಹಳ್ಳಿ ಬೆಂಗಳೂರು 111.31 ಗುಂಟೆ ವಿಸ್ತೀರ್ಣದಲ್ಲಿ ಸುಂದರಾಮ್ ಶೆಟ್ಟಿ ನಗರ ನಿರ್ಮಾಣ ಮಾಡಿ ಮಾದರಿ ಉದ್ಯಮವಾಗಿ ಮೂಡಿಬಂದಿದ್ದೀರಿ. ಬೆಂಗಳೂರಿನ ಅನೇಕ ದೇವಾಲಯಗಳ ನಿರ್ಮಾಣ ಕಾರ್ಯದಲ್ಲಿ ನಿಮ್ಮ ಸಾಧನೆ ಅಪಾರವಾದದ್ದು. ಅನೇಕ ಶಾಲಾ ಕಾಲೇಜುಗಳಿಗೆ ಉದಾರವಾದ ದೇಣಿಗೆ, ದೈವ ದೇವಸ್ಥಾನಗಳ ಅಭಿವೃದ್ಧಿಗೆ ತನ್ನದೇ ಆದಂಥ ವಿಶಿಷ್ಟ ದೇಣಿಗೆಗಳನ್ನು ನೀಡಿ ಸಹಕರಿಸಿದ್ದೀರಿ. ಸಹಕಾರಿ ಕ್ಷೇತ್ರದ ಸಾಧನೆಗಾಗಿ ಕರ್ನಾಟಕ ಸರ್ಕಾರದ ಪ್ರತಿಷ್ಠಿತ ಸಹಕಾರಿ ರತ್ನ ಪ್ರಶಸ್ತಿಗೆ ಭಾಜನರಾಗಿದ್ದೀರಿ. ಭಾರತೀಯ ರಿಸರ್ವ್ ಬ್ಯಾಂಕಿನ ದಕ್ಷಿಣ ವಲಯದ ನಿರ್ದೇಶಕರಾಗಿ ಕೂಡ ನೀವು ಸೇವೆಯನ್ನು ಸಲ್ಲಿಸಿದ್ದೀರಿ. ಶ್ರೀ ಮಾಲಿಂಗೇಶ್ವರ ದೇವರು ನಿಮಗೆ ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ ಕರುಣಿಸಲಿ ಎಂದು ದಿನಾಂಕ 1-3-2025 ಪುತ್ತೂರಿನ ಮಾತೋಬಾರ ಮಾಲಿಂಗೇಶ್ವರ ದೇವಾಲಯದ ದೇವರಮಾರು ಗದ್ದೆಯಲ್ಲಿ ನಡೆದಂಥ 32ನೇ ಕಂಬಳೋತ್ಸವ ಸಂದರ್ಭದಲ್ಲಿ ಗಣ್ಯಾತಿ ಗಣ್ಯ ಅತಿಥಿಗಳ ಸಮ್ಮುಖದಲ್ಲಿ ನಿಮ್ಮನ್ನು ಗೌರವಿಸಿ ಸನ್ಮಾನಿಸಲು ಹೆಮ್ಮೆ ಪಡ್ತಿದ್ದೇವೆ. ವಂದನೆಗಳು. ನಮ್ಮ ಇಂಥ ಕಾರ್ಯಕ್ರಮಕ್ಕೂ ಪ್ರತಿ ವರ್ಷದ ಬರ್ಪುಣಾರು ಸನ್ಮಾನ್ಯ ರಾಕೇಶ್ ಮಲ್ಲಿಯರು ಇಂತಕದ ರಾಷ್ಟ್ರೀಯ ಕಾರ್ಯದರ್ಶಿಯಾದ ಬೇತೆ ಬೇತೆ ಮರ್ಗಿಂಡ ಕೆಲಸ ಕಾರ್ಯ ಮಲ್ತೊಂದು ಪುನಃ ನಮ್ಮ ನಾಯಕರು ರಾಕೇಶ್ ಮಲ್ಯನ ಅತ್ಯಂತ ಗೌರವಪೂರ್ವಕವಾದ ಚಂದ್ರ ಶೆಟ್ಟಿ ಮೋಕೆದ ಸ್ವಾಗತ ಮಲ್ದಿರ, ಅವರಿಗೆ ಮೋಕೆದ ಸ್ವಾಗತ. ಇತ್ತೆ ಹರಿಪ್ರಸಾದ್ ರೈಕಿನ ಸನ್ಮಾನ ಪತ್ರನ ಶ್ರೀತ ಪ್ರಶಾಂತ್ ರೈ ಅರಂತಬೈಲು ಸದಸ್ಯರ ವ್ಯವಸ್ಥಾಪನಾ ಸಮಿತಿ ಸೌತರ್ಕ ದೇವಸ್ಥಾನ ಮೇರಿನ ಬೈದರ ಮೇರಿನ ಮೋಕೆಡು ಸ್ವಾಗತ ಮಲ್ತೊಂದಿಲ್ಲ. ಹರಿಪ್ರಸಾದ್ ರೈಕಲ ಸನ್ಮಾನ ಪತ್ರ ಕೆಪಿ ಆಲೂರು ಓದಲು ಪಂಡ ವಿನಂತಿ ಮಲ್ತೊಂದಿಲ್ಲ. ಯಾರು ಆತ್ಮೀಯರೇ, 32 ವರ್ಷದ ಹೊನಲ ಬೆಳಕಿನ ಜೋಡುಕರ ಕಂಬಳದ ವೇದಿಕೆಯಲ್ಲಿ ಶ್ರೀ ಹರಿಪ್ರಸಾದ ಮಠದಬೆಟ್ಟು ಇವರಿಗೆ ಅರ್ಪಿಸುವ ಸನ್ಮಾನ ಪತ್ರ. ಮಾನ್ಯರೇ, ಮಠದಬೆಟ್ಟು ಶ್ರೀನಿವಾಸ ರೈ ಮತ್ತು ಸವಿತಾ ಶ್ರೀನಿವಾಸ ರೈ ಸುಪುತ್ರರಾಗಿ ಮಠದಬೆಟ್ಟು ಮನೆತನದಲ್ಲಿ ಜನಿಸಿದ ತಾವು ಕೋಡಿಂಬಾಡಿ ಶಾಲೆ, ರಾಮಚಂದ್ರ ಶಿಕ್ಷಣ ಸಂಸ್ಥೆ ಹಾಗೂ ಸಂತ ಫಿಲೋಮಿನಾ ಕಾಲೇಜಿನಲ್ಲಿ ಪೂರೈಸಿದ್ದೀರಿ. ಸ್ಫೂರ್ತಿದಾಯಕ ನಾಯಕತ್ವ, ನಾಯಕ ವ್ಯಕ್ತಿತ್ವ, ಕ್ರೀಡೆ, ಶಿಕ್ಷಣ, ಉದ್ಯಮ, ಸಮಾಜ ಸೇವೆ, ಚಲನಚಿತ್ರ, ಸಾಂಸ್ಕೃತಿಕ ಲೋಕ, ಹೀಗೆ ಸಮಾಜದ ವಿವಿಧ ಕ್ಷೇತ್ರಗಳಲ್ಲಿ ವಿಶಿಷ್ಟ ಸೇವೆ ಸಾಧನೆ ಇದ್ದ ನೀವು ಪುತ್ತೂರಿನ ಹೆಸರನ್ನು ಹತ್ತೂರಿಗೆ ಪಸರಿಸಿದ್ದೀರಿ. ಅಂತಾರಾಷ್ಟ್ರೀಯ ಲಯನ್ಸ್ ಕ್ಲಬ್ನ ಸದಸ್ಯರಾಗಿ, ಪದಾಧಿಕಾರಿಯಾಗಿ ಸತತ 20 ವರ್ಷಗಳಲ್ಲಿ ಶಿಕ್ಷಣ, ಆರೋಗ್ಯ, ಮೂಲಭೂತ ಸೌಕರ್ಯಗಳ ಕುರಿತಂತೆ ಅನೇಕ ಕಾರ್ಯಕ್ರಮಗಳನ್ನು ಅನುಷ್ಠಾನ ಮಾಡಿದ ಕೀರ್ತಿ ನಿಮ್ಮದು. ಉದ್ಯಮ ಕ್ಷೇತ್ರದಲ್ಲಿ ತನ್ನ ಸಂಸ್ಥೆಯಾದ HPR enterprises private limited ಇದನ್ನು ಹುಟ್ಟುಹಾಕಿ ಕೈಗಾರಿಕಾ ಉತ್ಪನ್ನಗಳ ಆಮದು ಮತ್ತು ರಫ್ತು ವ್ಯವಹಾರದಲ್ಲಿ ತೊಡಗಿಕೊಂಡು ಬೃಹತ್ ಸಂಸ್ಥೆಯಾಗಿ ಮೂಡಿದೆ. ಆರೋಗ್ಯ ಕ್ಷೇತ್ರದಲ್ಲಿ ಉಡುಪಿ, ಪುತ್ತೂರು, ಮಂಗಳೂರು, ಸೊರಬಗಳಲ್ಲಿ ಅರೆವೈದ್ಯಕೀಯ ವಿಜ್ಞಾನ ಕಾಲೇಜುಗಳನ್ನು ಸ್ಥಾಪಿಸಿ ಅನೇಕ ವಿದ್ಯಾರ್ಥಿಗಳಿಗೆ ದಾರಿದೀಪವಾಗಿ ವಿಶೇಷ ಪ್ರೋತ್ಸಾಹ ನೀಡುತ್ತೀರಿ. ಚಲನಚಿತ್ರ ವಿಭಾಗದಲ್ಲೂ HPR films ಮುಖಾಂತರ ತುಳು ಚಿತ್ರೋದ್ಯಮಕ್ಕೆ ತಮ್ಮದೇ ಆದ ಕೊಡುಗೆಯನ್ನು ನೀಡಿದ್ದೀರಿ. ಕರ್ನಾಟಕ ರಾಜ್ಯ ಅಥ್ಲೆಟಿಕ್ ಅಸೋಸಿಯೇಷನ್ ಉಡುಪಿ ಇದರ ಜಿಲ್ಲಾಧ್ಯಕ್ಷರಾಗಿ ತಾವು ಅನೇಕ ಕ್ರೀಡಾ ಕಾರ್ಯಕ್ರಮಗಳನ್ನು ಆಯೋಜಿಸಿ ಗ್ರಾಮೀಣ ಕ್ರೀಡಾ ಪ್ರತಿಭೆಗಳಿಗೆ ಸ್ಫೂರ್ತಿಯಾಗಿದ್ದೀರಿ ಮತ್ತು ವಿಶೇಷ ಆರ್ಥಿಕ ಸಹಾಯಸ್ಥ ನೀಡಿ ಸ್ಪರ್ಧಿಸಲು ಸಹಕರಿಸಿದ್ದೀರಿ. ಶ್ರೀ ಮಾಲಿಂಗೇಶ್ವರ ದೇವರು ನಿಮಗೆ ನಿಮ್ಮ ಸಾಧನೆಗೆ ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ ಕರುಣಿಸಲಿ ಎಂದು ದಿನಾಂಕ 1/3/25 ಶ್ರೀ ಮಹತ್ವದಾರ ಶ್ರೀ ಮಾಲಿಂಗೇಶ್ವರ ದೇವಸ್ಥಾನದ ದೇವಮಾರು ಗದ್ದೆಯಲ್ಲಿ ನಡೆದ 32ನೇ ಕಂಬಳೋತ್ಸವದ ಸಂದರ್ಭದಲ್ಲಿ ಗಣ್ಯಾತಿಥಿ ಗಣ್ಯರ ಅತಿಥಿಗಳ ಸಮ್ಮುಖದಲ್ಲಿ ಗೌರವ ಸನ್ಮಾನ ಪತ್ರವನ್ನು ನಾವು ನೀಡುತ್ತಿದ್ದೇವೆ. ನಗರಸಭೆ ಚೀಫ್ ಆಫೀಸರ್ ಶ್ರೀಯುತ ಮಧು ಮನೋಹರ್ ಅವರು ಆಗಮಿಸಿದ್ದಾರೆ. ಅವರನ್ನು ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸುತ್ತಾ ಈಗ ವಿಜಯ ಹಾರ್ವಿಂದ್ ಅವರ ಸನ್ಮಾನ ಪತ್ರವನ್ನು ಯೋಗೀಶ್ ಸಾಮಾನ್ಯ ಅವರು ವಾಚಿಸಲಿಕ್ಕಿದ್ದಾರೆ. 32ನೇ ವರ್ಷದ ಹೊನಲು ಬೆಳಕಿನ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಈ ಸಂದರ್ಭದಲ್ಲಿ ರೆವರೆಂಡ್ ಫಾದರ್ ವಿಜಯ್ ಹಾರಿವನ್ ಇವರಿಗೆ ಅರ್ಪಿಸುವ ಸನ್ಮಾನ ಪತ್ರ. ಮಾನ್ಯರೇ, ಧರ್ಮಗುರುಗಳಾಗಿ ಸಾಮಾಜಿಕ ಬದ್ಧತೆ, ಕಳಕಳಿಯ ದೀನದಲಿತರ ಬಗ್ಗೆ ವಿಶೇಷ ಒಲವು ಹೊಂದಿರುವ ನೀವು ಸಮಾಜಕ್ಕೆ ಮಾದರಿಯಾಗಿದ್ದೀರಿ. ಜಾತಿ ಧರ್ಮ ಮೀರಿ ಮಾನವ ಧರ್ಮವನ್ನು ಆಚರಿಸುವ ಅನುಷ್ಠಾನದಲ್ಲಿ ನೀವು ಶ್ರಮಿಸುವುದು ಶ್ಲಾಘನೀಯ. ವಿವಿಧ ಕ್ರೈಸ್ತ ದೇವಾಲಯಗಳಲ್ಲಿ ಸಭಾಪಾಲಕರಾಗಿ ಸೇವೆ ಸಲ್ಲಿಸಿದ ನೀವು ಬುಡಕಟ್ಟು ಜನಾಂಗದ ಪುನರ್ವಸತಿ ಮತ್ತು ಶಿಕ್ಷಣಕ್ಕೆ ವಿಶೇಷವಾಗಿ ಶ್ರಮಿಸಿದ್ದೀರಿ ಮತ್ತು ಅವರ ಹಕ್ಕುಗಳಿಗಾಗಿ ಹೋರಾಟ ರೂಪಿಸಿ ಯಶಸ್ವಿಯಾಗಿದ್ದೀರಿ. 1983ರಿಂದ ಪುತ್ತೂರಿನ ಸುಧಾನ ದೇವಾಲಯದ ಸಭಾಪಾಲಕರಾಗಿ ಸೇವೆ ಸಲ್ಲಿಸುತ್ತಿದ್ದೀರಿ. ಸುಧಾನ ಶಿಕ್ಷಣ ಸಂಸ್ಥೆಯನ್ನು ಸ್ಥಾಪಿಸಿ ಎಲ್ಲ ಸಮಾಜದ ಮಕ್ಕಳಿಗೆ ಅತ್ಯುತ್ತಮವಾದ ಆಂಗ್ಲ ಮಾಧ್ಯಮ ಶಿಕ್ಷಣ ಸಂಸ್ಥೆಯಾಗಿ ಅಭಿವೃದ್ಧಿಪಡಿಸಿ ಸಮಾಜಕ್ಕೆ ಕೊಡುಗೆ ನೀಡಿದ್ದೀರಿ. ಪುತ್ತೂರಿನ ಅನೇಕ ಸಂಘ ಸಂಸ್ಥೆಗಳೊಂದಿಗೆ ನಿಕಟ ಸಂಪರ್ಕ ಹೊಂದಿರುವ ನೀವು ರೋಟರಿ, ಸುಧಾನ ಸ್ಪೋರ್ಟ್ಸ್ ಕ್ಲಬ್, ಯೋಜನ ಒಕ್ಕೂಟ, ಕನ್ನಡ ಸಾಹಿತ್ಯ ಪರಿಷತ್ತು, ತುಳು ಸಾಹಿತ್ಯ ಸಮ್ಮೇಳನ ಇತ್ಯಾದಿ ಕಾರ್ಯಕ್ರಮಗಳಲ್ಲಿ ತನ್ನನ್ನು ತಾನು ತೊಡಗಿಸಿಕೊಂಡು ಸಮಾಜ ಸೇವೆಯಲ್ಲಿ ಜನಾನುರಾಗಿದ್ದೀರಿ. ನೇತ್ರ ಚಿಕಿತ್ಸೆ, ರಕ್ತದಾನ ಶಿಬಿರ, ಆರೋಗ್ಯ ಶಿಬಿರ, ಉದ್ಯೋಗ ಮೇಳ ಇತ್ಯಾದಿ ಕಾರ್ಯಕ್ರಮಗಳನ್ನು ಹಮ್ಮಿಕೊಂಡು ಸಮಾಜದ ಋಣ ತೀರಿಸಿದ್ದೀರಿ. ಶಿವರಾಮ ಕಾರಂತ ಬಾಲವನ ಸಮಿತಿ, YMC volleyball association ಅಧ್ಯಕ್ಷರಾಗಿ ಸೇವೆ ನೀಡಿದ್ದೀರಿ. ಸ್ಕೌಟ್ ಮತ್ತು ಗೈಡ್ಸ್ ಹಾಗೂ ಗಾಂಧಿ ಮಂಟಪದ ಪ್ರಸ್ತುತ ಅಧ್ಯಕ್ಷರಾಗಿ ಸೇವೆ, ಪರಿಸರದ ಬಗ್ಗೆ ವಿವಿಧ ಕಾರ್ಯಕ್ರಮಗಳನ್ನು ಸಂಘಟಿಸಿ ಅನುಷ್ಠಾನ ಮಾಡಿದ ಕೀರ್ತಿ ನಿಮ್ಮದು. ಶಾಲಾ ಮಕ್ಕಳಿಗೆ ಕರ್ನಾಟಕ ಶಾಸ್ತ್ರೀಯ ಸಂಗೀತ, ನಾಟಕಗಳಲ್ಲಿ ಪ್ರೋತ್ಸಾಹ ನೀಡಿ ಮಕ್ಕಳ ವ್ಯಕ್ತಿತ್ವದ ಚಟುವಟಿಕೆಗೆ ಪ್ರೋತ್ಸಾಹ ನೀಡುತ್ತಿದ್ದೀರಿ. ತನ್ನ ಪತ್ನಿ ಹಾಗೂ ಪುತ್ರರೊಂದಿಗೆ ಸುಧಾನದಲ್ಲಿ ವಾಸಿಸುತ್ತಿರುವ ನೀವು ಸಮಾಜದಲ್ಲಿ ಒಬ್ಬ ಆದರ್ಶಪ್ರಾಯರ ವ್ಯಕ್ತಿಯಾಗಿ, ಪುತ್ತೂರಿನ ಶಕ್ತಿಯಾಗಿ, ನಮ್ಮೆಲ್ಲರ ಪ್ರೇರಣೆಯಾಗಿ ಸುಧಾನ ಶಿಕ್ಷಣ ಸಂಸ್ಥೆಯನ್ನು ಪ್ರತಿಷ್ಠ ಸಂಸ್ಥೆಯಾಗಿ ಬೆಳೆಸಿದ ಕೀರ್ತಿ ನಿಮ್ಮದು. ತಾವು ನಂಬುವ ದೇವರು ನಿಮಗೆ ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ ಕರುಣಿಸಲಿ ಎಂದು ಇಂದು ಪುತ್ತೂರು ಮಹಾತೋಬರ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ದೇವರಮಾರು ಗದ್ದೆಯಲ್ಲಿ ನಡೆದ 32ನೇ ಕಂಬಳೋತ್ಸವ ಸಂದರ್ಭದಲ್ಲಿ ಗಣ್ಯಾತಿ ಗಣಿತಗಳ ಸಮ್ಮುಖದಲ್ಲಿ ಗೌರವಿಸಲು ತುಂಬಾ ಸಂತೋಷ ಪಡುತ್ತಿದ್ದೇವೆ. ಧನ್ಯವಾದಗಳು. ನಮ್ಮ ಇಂಥ ಕಾರ್ಯಕ್ರಮ ಶ್ರೀಯುತ ಸತೀಶ್ ಭಂಡಾರ್ಲು ಆಗಮಿಸಿದ್ದಾರೆ. Regional manager bank of Baroda ಮೇಲ್ ಜಯಪ್ರಸಾದ್ ಶೆಟ್ರು, ಅಂಚನೆ ಡೆಪ್ಯೂಟಿ ರೀಜನಲ್ ಮ್ಯಾನೇಜರ್ అయిన ಶ್ರೀಯುತ ಭವಿತರು ಆಗಮಿಸಿದ ಅಕೈನ ಭಾರಿ ಪೊರ್ಲುಡು ಸನ್ಮಾನ ಸ್ವೀಕಾರ ಮಂದಿರು. ಶ್ರೀ ಮಹಾಲಿಂಗೇಶ್ವರ ದೇವರು ನಾಥ ಆಯುರಾರೋಗ್ಯ ಐಶ್ವರ್ಯ ಭಾಗ್ಯನ ಸುಖ ಸಂಪತ್ತನ್ನು ಕೊರದು ಕಾಪಾಡಲು ಪಂಡ ದೇವರ ಭಕ್ತಿಗೆ ನಟ್ಟೊಂದಿಲ್ಲ. ಇತ್ತೆ ಕೂಡ 3 ಜನಕ್ಕೆ ಸನ್ಮಾನ ಮಲ್ಪಂಜ ಪುರ್ತು ಶೈಕ್ಷಣಿಕ ಕ್ಷೇತ್ರ, ಧಾರ್ಮಿಕ ಕ್ಷೇತ್ರ ಪುದರ್ ಮಂತನ ವಿನ್ಸೆಂಟ್ ಫೆರ್ನಾಂಡಿಸರು, ಕೃಷಿ ಕ್ಷೇತ್ರಗಳು ಸನ್ಮಾನ ಬುಳಿಚಿಲ್ ಮಲ್ತಿನ ಶ್ರೀಯುತ ಸುರೇಶ್ ಭಟ್ರು. ಕೆಸರುಗಡ್ಡೆ ಊಟದಾಗಲಿ ಒಂದು ಸರ್ಟಿಫಿಕೇಟ್ ತಾಯಿ ಬುಕ್ಕ ಬುಕ್ಕ ಅಲ್ಪದ. ತಾಯಿ ಬುಕ್ಕ. ಇತ್ತೆ ಕೂಡ ಮೋದಿ ಜನಕ್ಕೂ ಸನ್ಮಾನ ಮಲ್ಪುನಂಚಿನ ಪುರ್ತು, ಸನ್ಮಾನದ ಪುರ್ತು ದಯಮಲ್ತದೆ ವಿನ್ಸೆಂಟ್ ಫೆರ್ನಾಂಡಿಸರು ಶೈಕ್ಷಣಿಕ ಬುಕ್ಕ ಧಾರ್ಮಿಕ ಕ್ಷೇತ್ರದ ಕೆಲಸ ಕಾರ್ಯ ಮಲ್ತನ ವಿನ್ಸೆಂಟ್ ಅವೇ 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 ಫೋಟೋ ನೋಡ್ತಾ ಫೋಟೋ ನೋಡ್ತಾ. ನಮ್ಮ ಇತ್ತೆ ರಾಜವನ್ನ ಪನ್ನಲಿಕಣೆ ಕಂಬಳನ ಉರಿಪೋಯಿನಂಚಿನ ಒಂದು ಸತ್ಲೇಡು ದೈತ್ಯ ಶಕ್ತಿ ಐವನ್ ಫೆರ್ನಾಂಡಿಸರ್ ವಿಧಾನ ಪರಿಷತ್ತದ ಸದಸ್ಯರಾದ ಐವನ್ ಡಿಸೋಜರ್ ಸಾರಿ ವಿಧಾನ ಪರಿಷತ್ ಸದಸ್ಯರಾದ ನನಗೆ ಮಾತನ್ನ ಮೋಕೆಡ ಪತ್ತನ ಐವನ್ ಫೆರ್ನಾಂಡಿಸರ್ ಮೇರೆನೆ ಐವನ್ ಡಿಸೋಜರನೆ ಅತ್ಯಂತ ಪ್ರೀತಿಯ ಸ್ವಾಗತ ಮತ್ತು ಮರೆಗೆ ನುಡಿ ಕೊರಿಯರ ವೇದಿಕೆ ಅರ್ಪಣೆ ಮತ್ತು ದಯಮಂತದ್ದು. ಬನ್ನಿ sir, sorry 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 ಹಾಂ ಸಾರಿ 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 ಅಯ್ಯೋ ಡಿಸೋಜ್. ಸರಿ ಸರಿ ಅವಡೆ 32ನೇ ವರ್ಷದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳದ ಸಮಾರಂಭದ ವೇದಿಕೆಯ ಉಪಸ್ಥಿತರು ಪುನಃ ಮಾಜಿ ಸಚಿವರ್ಲ ಗೌರವಾಧ್ಯಕ್ಷರ್ಲ ಸನ್ಮಾನ್ಯ ವಿನಯ್ ಕುಮಾರ್ ಸೊರಕೆರೆ, ಶ್ರೀಮತಿ ಶಕುಂತಲಾ ಕೆರೆ, ಈ ಕಂಬಳ ಕೂಟವನ್ನು ಸಂಘಟನೆ ಮಲ್ಪುನಂಚಿನ ಎನ್ನ ಮಿತ್ರರು ಬೊಕ್ಕ ಈ ಕಂಬಳದ ಅಧ್ಯಕ್ಷರಾಯಿನ ಎನ್ ಚಂದ್ರರಾಜ್ ಶೆಟ್ರೆ, ವೇದಿಕೆ ಪುನಃ ರವಿಶಂಕರ್ ಶೆಟ್ರೆ ಬೊಕ್ಕ ಮಾತರು ಹಿರಿಯ ಕಿರಿಯರು ರಾಕೇಶ್ ಮಲ್ಲಿ ಉಲ್ಲೇರು ಮಸ್ತಿನ ಉಲ್ಲೇರು ಮಾತ ಹಿರಿಯ ಕಿರಿಯರು ನಾಯಕರನಕ್ಲೆ ವಂದನಾರ್ಪಣೆ ಮಲ್ತೊಂದು ಅಂಚನೆ ತೀರ್ಪುಗಾರರನ್ನ ನೆನಪು ತೆತ್ತೊಂದು ಈ ಸಮಾರಂಭಡು ಭಾಗವಹಿಸದಿನ ಮಾತರೆಕ್ಲ ಎನ್ನ ಪ್ರೀತಿದ ವಂದನೆಯನ್ನು ಮಲ್ತದೆ. ಜೋಡುಕರೆ ಕಂಬಳ ಪ್ರತಿ ವರ್ಷಲ ಯಾನ್ ಒಂದು ಇನ್ವೈಟೆಡ್ ಗೆಸ್ಟ್ ಯಾನ್ ಪ್ರತಿ ವರ್ಷಲ ಯಾನ್ ಬರೋದಿಲ್ಲ. ಬರ್ಬೋ ಸಂದರ್ಭಡು ಪ್ರತಿ ವರ್ಷ ನೆತ್ತ ಸಂಭ್ರಮ ಒಂಜಿ ಹತ್ರ ಒಂಜಿ ರೀತಿಯಲ್ಲಿ ಹೆಚ್ಚ ಒಂದೇ ಉಂಡತ್ತಂದೆ ಎಂದು ಕಡಿಮೆ ಆಗ್ತೀನಿ ಅಂತ ತೂತುಚಿ ಪ್ರತಿ ಸರ್ತಿಲ ನೆತ್ತ ಗೌರವ ಜಾಸ್ತಿ ಆವೊಂದುಂಡು, ಜನಗಳ ಭಾಗವಹಿಸುವಿಕೆ ಜಾಸ್ತಿ ಆವೊಂದುಂಡು. ಬೊಕ್ಕ ಈ ಸಂಭ್ರಮ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಅಂಚನೆ ಕರಾವಳಿ ಜಿಲ್ಲೆಡು ದಕ್ಷಿಣ ಕನ್ನಡ ಉಡುಪಿ ಅಂಚ ನಾರ್ತ್ ಕನ್ನಡ ಜಿಲ್ಲೆಡು ಈ ಕಂಬಳ ಪುತ್ತೂರದ ಕಂಬಳ ಪಂಡ ಐಕೊಂದು ವಿಶಿಷ್ಟವಾದ ಸ್ಥಾನಮಾನವನ್ನು ಕೊರದು ಬೈದಿಟ್ಟು ಮಾತ್ರ ತಂದೆ ಕಂಬಳದ 32 ವರ್ಷ ಕಂಟಿನ್ಯೂಸ್ ನಡಪುನ ಈ ದಾಲ ವಿಘ್ನದಾಂತೆ ಕಂಬಳವನ್ನು ಭಾರಿ ಪೊರ್ಲು ನಡಪುನಂಚಿನ ಈ ಒಂಜಿ ಕಂಬಳ ನಿಜವಾದ ರೈತರನ್ನ ಪಾಲದ ಒಂಜಿ ಸೌಭಾಗ್ಯ ಎಂದೇ ಪಣೋಡು. ಕಂಬಳ ಆವಡು ಆವರೆ ಬಲ್ಲಿ, ಕಂಬಳ ಉಂತವಡು ಉಂತವರೆ ಬಲ್ಲಿ, ವಾದ ವಿವಾದ ಇಡೀ ರಾಷ್ಟ್ರ ಮಟ್ಟೋಡೆ ಆಂಡ್ ಆಂಡ ಎಂಕ್ ಇನಿಲ ನೆನಪುಂಡು. ಯಾನು ವಿಧಾನ ಪರಿಷತ್ ಸಚೇತಕ ಅದು ಪುನಗ ಕಂಬಳನ್ನು ಉಂತವಡು ಪಂಡ ಸುಪ್ರೀಂ ಕೋರ್ಟ್ ತಡೆಬಿಟ್ಟ ಪೋಪುನ ಸಂದರ್ಭಡು ಒಂಜೇ ದಿನೊಟ್ಟು ವಿನಯ್ ಕುಮಾರ್ ಸೊರಕೆರೆ ಸಚಿವರಾದಿತ್ತಾರೆ, ಶಕುಂತಲಕ್ಕ ಶಾಸಕರಾದಿತ್ತಾರೆ, ಒಂಜೇ ದಿನೊಟ್ಟು ವಿಧಾನಸಭೆ ವಿಧಾನ ಪರಿಷತ್ ಒಂಜಿ ಕಾನೂನು ಮಂಡನೆ ಮಾಡ್ತದೆ, ಆಯ್ಕೆ ದಸ್ಕತ್ ಮಾಡ್ತದೆ ಗವರ್ನರ್ನ ಸೀದಾ ಸುಪ್ರೀಂ ಕೋರ್ಟ್ ಕಡಪಟ್ಟು ಕೊಡ್ತಿದಂಚಿನ ಸಂದರ್ಭ ಇತ್ತಿನಿಂದ ಅವು ಸನ್ಮಾನ್ಯ ಸಿದ್ದರಾಮಯ್ಯ ಮುಖ್ಯಮಂತ್ರಿ ಪುನಃ ಸಂದರ್ಭ ಆಂಡಿಂದ ಮನ್ಪುನ ಪಾತ್ರನು ಯಾನು ಈ ಸಂದರ್ಭ ಪಂಡ್ರೆ ಬಯಕೆ ಮನ್ಪೆ. ಇನ್ನು ರಾಜ್ಯದ ಮುಖ್ಯಮಂತ್ರಿ ಇಲ್ಲ ಈ ಕಂಬಳದ ಕೂಟದ ತೂವಡು ಪನ್ಪುನ ದೃಷ್ಟಿಡೆ ಮರಡಿ ಸಭಾಪತಿ ಇರಗಲ್ಲ ಯು ಟಿ ಖಾದರ್ ನಡಪುನಂಚಿನ ಕಂಬಳಕ್ಲ ಅವ್ರು ಬರ್ತದೆ ಸ್ವತಃ ಕುಲ್ಲುದು ಪೋತಾರೆ. ಸಿದ್ದರಾಮಯ್ಯರ ಮೂಲಲ್ಲಿ ಸಮಯ ಇದೆ ಯಾನೆ ಯಾನೆ ಬತ್ತಿತ್ತೆ ಆರ್ನೊಟ್ಟುಗು ಈ ಭಾಗಕ್ಲ ಸಿದ್ದರಾಮಯ್ಯ ಬರ್ತದೆ ಕಂಬಳನ್ನು ತೂದು ಪೋತೇನೆ. ಆಯ್ತು ಅರ್ಥ ಇಡೀ ಕರ್ನಾಟಕ ರಾಜ್ಯ ಇನಿ ಕಂಬಳ ಕ್ರೀಡಾಕೂಟಕ್ಕೂ ಪ್ರೋತ್ಸಾಹ ಕೊರ್ಪುನು ಮಾತ್ರ ಅತ್ತೆ, ಬಾಯಿದ ಪ್ರೋತ್ಸಾಹ ಮಾತ್ರ ಅತ್ತೆ. ಏರು ಕಂಬಳ ನಡಪೋಯ್ರ ಆ 25 ಕಂಬಳಕ್ಕೆ ಈ ವರ್ಷಡು ಪ್ರತಿ ಕಂಬಳಕ್ಕೂ 5 ಲಕ್ಷ ಲೆಕ್ಕ 25 ಕಂಬಳಕ್ಕೂ ಇನಿ ದೇಣಿಗೆ ಕೊರ್ಪುನ 5 ಲಕ್ಷ ರೂಪಾಯಿ ಪ್ರಕಾರ ದೇಣಿಗೆ ಕೊರ್ಪುನ ಕಾರ್ಯಕ್ರಮ ಕರ್ನಾಟಕ ರಾಜ್ಯ ಸರ್ಕಾರದ್ದು ಆತನ ಪನ್ಪುನ ಪಾತ್ರ ಪಂಡಿದೆ. ಈ ಕಂಬಳ ಕೂಟ ನನಲ ಹೆಚ್ಚು ಹೆಚ್ಚು ರೀತಿಡು ಪ್ರಚಾರ ಅವಡು ಇಡೀ ಇಡೀ ದೇಶಡು ಕಂಬಳದ ತೂಪುನ ಜನಕುಲ ಸಂಖ್ಯೆ ಏತು ಉಂಟು ಪಡೆದು ಅವನ ಲೆಕ್ಕ ಮಲ್ಪರ ಸಾಧ್ಯ. ನೇರವಾದ ಈ ಕಂಬಳೋಡು ಬತ್ತು ಭಾಗಿ ಹಾಕುನಕುಲು ಸಾಧಾರಣ 1 ಲಕ್ಷ ಜನ ಜಾಸ್ತಿ ಜನ ಬರ್ಬೇಕು. ಅಲ್ಲದೆ ನೇರವಾದ ಮಾಧ್ಯಮದ ಮೂಲಕ ಸುಮಾರು 10 ಲಕ್ಷ ಜನಕುಲು ಕಂಬಳನ್ನು ನೇರ ವೀಕ್ಷಣೆ ಮಲ್ಪುನಂಚಿನ ಅವಕಾಶ ಉಂಡು. ಈ ಕಂಬಳದ ಮಿತ್ರ ಜನಕುಲ ಪ್ರೀತಿ ರೈತಾಪಿ ವರ್ಗದ ಈ ಒಂದು ಸಾಂಸ್ಕೃತಿಕ ಕಲೆ ಒರಿಯೋಡು ಪಕ್ಕ ನಮ್ಮ ಜಿಲ್ಲೆಗೆ ಒಂದೊಂದು ಗೌರವ ಕಲ್ಪನಂಚಿನ ಅಂಶ ಇನಿ ಆತಂಡು. ಪುತ್ತೂರದ ಶಾಸಕರಾಯನ ಅಶೋಕ್ ರೈಕುಲು ಬರೋದುಲ್ಲೇರು ಈ ಸಮಾರಂಭದ ಅಧ್ಯಕ್ಷತೆಲ ಆರು ವಹಿಸೊನ್ನಾರು. ಆರು ಕುಡ್ಲಾಡು ಮಾತ್ರ ಅತ್ತೆ, ಉಪ್ಪಿನಂಗಡಿ ಮಾತ್ರ ಅತ್ತೆ, ಪುತ್ತೂರು ಮಾತ್ರ ಅತ್ತೆ. ಈ ಕಂಬಳನ್ನು ಬೆಂಗಳೂರು ಕೊಡುತ್ತದೋ ಬೆಂಗಳೂರದ ಅರಬೆಲದ ಮೈದಾನದ ಕಂಬಳನ್ನು ಮಲ್ಪಾದು ಇಡೀ ದೇಶಕ್ಕೆ ಇನಿ ಮತ್ತು ತೂಪುನಂಚಿನ ರೀತಿಯ ಕಂಬಳನ್ನು ಸಂಘಟನೆ ಮಲ್ತೇವೆ. ನನ್ನ ಐತೆ ಬೇಡಿಕೆలు ಉಂಡು. ಕೆಲವರು ಬಣೊಂದುಲ್ಲೇರು ಡೆಲ್ಲಿ ಇಟ್ಲ ಕಂಬಳ ಅವಡು ಬೊಕ್ಕ, ಕೆಲವರು ಬಣೊಂದುಲ್ಲೇರು ಇನಿ ದುಬೈಕ್ಲ ಕಂಬಳ ಪತ್ತೊಂಬಲೆ ಎಂಕುಲುಲ್ಲ ಅಂದ್ ಮಾತು ಕೊಡುಕ್ಲ ಕಂಬಳ ಮಲ್ಪುನಂಚಿನ ಪ್ರೀತಿ ಇನ್ನು ಮಾತು ಜನಕುಲೆಗ್ ಬೈದಿಡೆ ಒಂದು ಫೇಕ್ ಪ್ರೀತಿ ಅತ್ತೆ ಮನಸಾರ ಬೈದಿನ ಒಂಜಿ ಪ್ರೀತಿ ಕಂಬಳದ ಮಿತ್ತು ಬೊಕ್ಕ ಕಂಬಳದ ಎರ್ಲೆನ ತೂಪುನಂಚಿನ ಸಂದರ್ಭ ಬೊಕ್ಕ ಓಟ ತೂಪುನಂಚಿನ ಸಂದರ್ಭ ಬೊಕ್ಕ ಸೇರುನ ಜನಕುಲು ಇದು ಒಟ್ಟಾರೆ ಅನ್ಕೊಂಡು ಕಂಬಳ ಈ ರಾಜ್ಯದ ಒಂದು ಯಶಸ್ವಿ ಜಾನಪದ ಕ್ರೀಡೆ. ಈ ಕ್ರೀಡೆ ನಡಪವನಂಚಿನ ದನಕುಲೆಗ್ಲ ಗೌರವ ತಿಕ್ಕೋಡು, ಈ ಕ್ರೀಡೆಗೆ ಭಾಗವಹಿಸಿನ ತೀರ್ಪುದಾರಗ್ಲ ಗೌರವ ತಿಕ್ಕೋಡು, ಕಂಬಳನು ಏರು ಗಿಡ್ಪವನಂಚಿನ ಓಟಗಾರರು ಉಲ್ಲೇರ ಅಕಲೆಗ್ಲ ಗೌರವ ತಿಕ್ಕೋಡು, ಅಕಲೆ ಮಾತುಲೆ ಗೌರವ ತಿಕ್ಕೋಡು ದಂಡ ಕರ್ನಾಟಕ ರಾಜ್ಯಡು ಕಂಬಳ ಅಕಾಡೆಮಿ ಒಂಜಿ ಜಾರಿಗೆ ಬರೋಡು. ಕಂಬಳ ಅಕಾಡೆಮಿ ಜಾರಿಗೆ ಬರೋನ ರೀತಿಡು ಮುಂದಿನ ಅಧಿವೇಶನಡು ಎಲ್ಲೊಂಜಿ 3 ತಾರೀಕಿಗೆ ಅಧಿವೇಶನ ಪ್ರಾರಂಭ ಆಗ್ಬಿಡು. ಆ ಅಧಿವೇಶನಡು ಎಂಕುಲು ಕಂಬಳಕ್ಕೆ ರಾಜ್ಯದ ಸ್ಥಾನಮಾನ ಕೊರೋಡು. ಆ ಮಾತ್ರ ಮಾತ್ರ ಅತ್ತೆ ಕಂಬಳ ಅಕಾಡೆಮಿ ಮಲ್ತದೆ ಕಂಬಳದ ಬಗ್ಗೆ ಕ್ರೀಡೆದ ಬಗ್ಗೆ ಸಮಗ್ರ ಚಿಂತನೆ ಅವಳು ಬೊಕ್ಕ ಪ್ರೋತ್ಸಾಹ ತಿಕ್ಕೊಡು ಬಲ್ಪುನ ರೀತಿಡು ಒಂದು ವಿಚಾರ ಮಂಡನೆ ಮಲ್ಪರೆ ಯಾನ್ ಇತೊರ್ತೆ ಸರ್ಕಾರಕ್ಕೂ ಬೇಡಿಕೆಯನ್ನು ಕೊರತೆ ಖಂಡಿತವಾದ ಈಗ ಭರವಸೆ ಉಂಟು. 21 ತಾರೀಕು ಮುಟ ನಡಪುನಂಚಿನ ಈ ಅಧಿವೇಶನಡು ಕಂಬಳದ ಬಗ್ಗೆ ಚರ್ಚೆ ಕರ್ನಾಟಕದ ವಿಧಾನ ಪರಿಷತ್ ಮಲ್ಪು ಮಲ್ಪುನ ಪಾತ್ರ ಪಂಡಿದ ಮಾತೃ ಶುಭವಾಡೆ ಅಂಚನೆ ಆಜಿ ಜನ ಹಿರಿಯರಿಗೆ ಸನ್ಮಾನ ಮಲ್ದಂಡೆ ಆ ಸನ್ಮಾನಿತರಿಗ್ಲ ಎನ್ನ ಶುಭಾಶಯ ಪಂಡಿತ ಪಾತ್ರ ಮುಗಿಪೆ ಮಾತರಿಕ್ಲ ನಮಸ್ಕಾರ. ಬರೀ ಪುರ್ಲುಡು ತನ್ನ ಪಾತ್ರನ ಪಾತ್ರನ ಐವನ್ ಡಿಸೋಜರಿಗೆ ವಂದನೆಯನ್ನು ಸಲ್ಲಿಸ ಒಂದು ಪುತ್ತೂರ್ದ ಮತ್ತು ಪುತ್ತೂರ್ದ ಶಾಸಕರೇ ಜನಪದ ಕ್ರೀಡೆನೆ ಬೆಂಗಳೂರು ಮಲ್ತೊಂದು ತುಳುನಾಡದ ಕೀರ್ತಿಗೆ ನನಾಥ ಮುಕುಡದ ಮಣ್ಣಿನ ಅರ್ಪಣೆ ಮಲ್ತನಾರು ಶಾಸಕರು ಅಶೋಕ್ ಕುಮಾರ್ ರೈಕುಲು. ತುಳು ಭಾಷೆದ ಮಿತ್ತ ಪ್ರೀತಿಯ ವಿಧಾನ ಪರಿಷತ್ತರ ಪಾತ್ರವನ್ನು ತುಳುವಪ್ಪನ ಮಂಡದ ಮಲ್ಲಾಜಿಗೆ ಗೊತ್ತೊಯ್ಪಾಯಿನಾರು ಶಾಸಕರಿಗೆ ಮಾತಿನ ಪರವಾದ ಚಂದ್ರ ಶೆಟ್ಟಿ ಪುತ್ತೂರದ 32 ವರ್ಷದ ಕೂಟಡು ಮೋಕೆದ ಸ್ವಾಗತ ಮಲ್ತೊಂದು ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕುಲಿಗೆ. ಅಭಿವೃದ್ಧಿ ಅಧಿಕಾರಿ ಅಶೋಕ್ ಕುಮಾರ್ ರೈಕ್ಲೆ ಮಾತಿನ ಪರವಾದ ಮೋಕೆದ ಸ್ವಾಗತ ಅರ್ಪಣೆ ಮಲ್ತೊಂದು ಇತ್ತೆ ಮಿತ್ತ ಚಾವಡಿ ತಮ್ಮಣದ ಗದ್ದಿಗೆ ಓಲಗಾತಿರಿ ಶ್ರೀಯುತ ವಿನ್ಸೆಂಟ್ ಪೆರ್ನಾಡಿಸೇರು ಅಂಚನೆ ಸುರೇಶ್ ಭಟ್ರು ಬೆಳ್ಳಿಪಾಡಿ ಮಂಜಯ್ಯ ಶೆಟ್ರು ಮುಕ್ಕಲ ಮೂಜನ ಮಿತ್ತ ಚಾವಡಿ ಓಲಗಾತಿರು ಶ್ರೀಯುತ ದಿನೇಶ್ ಕುಲಾಲ್ರು ವಿನ್ಸೆಂಟ್ ಪೆರ್ನಾಡಿಸೇರ್ನ ತಮ್ಮಣದ ಪತ್ತೊಂದು ಓದೋಡು ಪಂದು ವಿನಂತಿ ಮಲ್ತೊಂದುಲ್ಲೆ. 32ನೇ ವರ್ಷದ ಹೊನಲು ಬೆಳಕಿನ ಜೋಡುಕರೆ ಕಂಬಳ ವೇದಿಕೆಯಲ್ಲಿ ಅರ್ಪಿಸಿದ ವಿನ್ಸೆಂಟ್ ಫೆರ್ನಾಂಡಿಸ್ ಅವರ ಸನ್ಮಾನ ಪತ್ರ. ಮಂಗಳೂರು ನಗರದ ಫಾಲ್ಗುಣಿಯಲ್ಲಿ ಜನಿಸಿದ ತಾವು ಉಪನ್ಯಾಸಕರಾಗಿ ಆದರ್ಶ ಗುರುಗಳಾಗಿ ಗುರುತಿಸಿಕೊಂಡವರು. ಶೈಕ್ಷಣಿಕ ಬದುಕಿನಲ್ಲಿ MA ಸಮಾಜಶಾಸ್ತ್ರ, MA Hindi, PG diploma in Konkani, Mysuru ವಿಶ್ವವಿದ್ಯಾನಿಲಯ ವಿದ್ಯಾಭ್ಯಾಸ ಮಾಡಿ ವೃತ್ತಿ ಬದುಕಿನಲ್ಲಿ ಉಪನ್ಯಾಸಕರಾಗಿ ಸಾರ್ಥಕ ಸಾಧನೆಯ ಸರದಾರರಾಗಿದ್ದೀರಿ. 2002ರಲ್ಲಿ ಜನಮಿತ ಶಿಕ್ಷಕ ಜಿಲ್ಲಾ ಅತ್ಯುತ್ತಮ ಶಿಕ್ಷಕ 2002 ಪ್ರಶಸ್ತಿ ಭಾಜನರಾದ ತಾವು ಬಹುಮುಖ ಪ್ರತಿಭೆಯಿಂದ ವಿದ್ಯಾರ್ಥಿಗಳ ಮನಗೆದ್ದಿದ್ದೀರಿ. ಸಿದ್ಧಾಂತ ರೆಸಿಡೆನ್ಸ್ ಹೈಸ್ಕೂಲ್ ಗುಣಿಗಳಲ್ಲಿ ಕರ್ತವ್ಯ, ಕೊಕ್ಕಡದ ಸಂತ ಜಾನ್ಸ್ ಪ್ರೈಮರಿ ಶಾಲೆಯಲ್ಲಿ ಉಪನ್ಯಾಸಕರಾಗಿ ಕೆಲಸ, ಸರ್ಕಾರಿ ಪ್ರಾಥಮಿಕ ಅಲಂಕಾರ ಮಾದರಿ ಶಾಲೆ ಉಪ್ಪಿನಂಗಡಿ, ಸರ್ಕಾರಿ ಶಾಲೆ ಕರಾಯ ಬೆಳ್ತಂಗಡಿ, ಇಂಡಿಯನ್ ಪ್ರೌಢಶಾಲೆ ಉಪ್ಪಿನಂಗಡಿ ಪುತ್ತೂರು ಇಲ್ಲಿ ಸೇವೆ ಸಲ್ಲಿಸುವ ತಾವು ಅನುದಾನಿತ ಸರ್ಕಾರಿ ರೈತ ಕಾಲೇಜಿನ ಕರ್ತವ್ಯ 50 ವರ್ಷದ ಅನುಭವದಿಂದ ಪ್ರಸ್ತುತ ನಿವೃತ್ತಿ ಪಡೆದು ವಿಶ್ರಾಂತ ಜೀವ ನಡೆಸುತ್ತಿದ್ದೀರಿ. ಬೋಧನ ರಹಿತ ಸಾಮಾಜಿಕ ಸೇವೆಯ ನಿಮ್ಮ ಕೆಲಸ ತೊಕ್ಕಡ ಅನಾಥಾಶ್ರಮದ ಮಕ್ಕಳಿಗೆ ಟ್ಯೂಷನ್, ಅಲಂಕಾರ ಶಾಲೆಯ ಅನಾಥಾಶ್ರಮ ಮಕ್ಕಳಿಗೆ ಮೂಲಭೂತ ಸೌಕರ್ಯಗಳಿದ್ದಾಗ್ಯೂ ಶಾಲೆ ಆರಂಭ, ಅನಾಥರಿಗೆ, ವೃದ್ಧರಿಗೆ, ಹಿರಿಯ ನಾಗರಿಕರಿಗೆ ನಿವೃತ್ತಿ ವೇತನಕ್ಕೆ ಸಹಾಯ, ಉಪ್ಪಿನಂಗಡಿ ಶಾಲೆಯಲ್ಲಿ 8 ಕೊಠಡಿ ನಿರ್ಮಾಣ, 25 ಮರಗಳ ನೆಡುವಿಕೆ ಮತ್ತು ಕರಾಯದ ಸರ್ಕಾರಿ ಶಾಲೆಯಲ್ಲೂ ಇದೇ ಮಾದರಿಯ ಆದರ್ಶ ಕಾರ್ಯಕ್ರಮಗಳನ್ನು ಆಯೋಜಿಸಿ ಕೊಡಗೈ ದಾನಿ ಎಂಬ ಹೆಸರಿನೊಂದಿಗೆ ಆದರ್ಶ ಪುರುಷರಾಗಿದ್ದೀರಿ. ಮಾಲಿಂಗೇಶ್ವರ ದೇವರು ನಿಮಗೆ ನಿಮ್ಮ ಸಾಧನೆಗೆ ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ ಕರುಣಿಸಲಿ. ದಿನಾಂಕ 1-3-2025 ಪುತ್ತೂರು ಶ್ರೀ ಮಾಲಿಂಗೇಶ್ವರ ದೇವಸ್ಥಾನ ದೇವರ ಮಾರುಕಟ್ಟೆಯಲ್ಲಿ ನಡೆದ 32ನೇ ಕಮಲದ ಸಮ್ಮುಖ ಗಣ್ಯ ಅತಿಥಿಗಳ ಸಮ್ಮುಖದಲ್ಲಿ ಗೌರವ ಸನ್ಮಾನಿಸಲಾಗಿದೆ. ಎನ್ ಚಂದ್ರಶೆಟ್ಟಿ ಅಧ್ಯಕ್ಷರು, ವಸಂತಕುಮಾರ ದಗ್ಗಾಳ ಸಂಚಾಲಕರು, ಈಶ್ವರ ಭಟ್ಟು ಹಂಜಿಗುಡ್ಡೆ ಕೋಶಾಧಿಕಾರಿ, ದಿನೇಶ್ ಕುಲಾಲ್ ಪಿ ವಿ ಪ್ರಧಾನ ಕಾರ್ಯದರ್ಶಿ ಹಾಗೂ ಸದಸ್ಯರ ಕಂಬಳ ಸಮಿತಿ ಪುತ್ತೂರು. ಸೊಲ್ಮೆಲು ದಿನೇಶ್ ಪಿ ವೇರೆ. ಇತ್ತೆ ಸುರೇಶ್ ಭಟ್ರು ಕೃಷಿ ಕ್ಷೇತ್ರದ ತಮ್ಮನದ ಪತ್ರವನ್ನು ಜಯಪ್ರಕಾಶ್ 16 ಓದಲು ಬಂದು ವಿನಂತಿ ಮಂತೊಂದಿಲ್ಲ. ಅಂಚನೆ ಕಂಬಳ ಕ್ಷೇತ್ರದ ಸನ್ಮಾನ ಪಡೆಯರೊಪ್ಪನ ಸಾಲೆತ್ತೂರು ಪಂಜರಕೋಡಿ ಮಹಮ್ಮದ್ ಕುഞ്ഞೇರು ಜಯಮಂತ ಮಿತ್ತ ಚಾವಡಿ ಬರಡು ಬಂದು ವಿನಂತಿ ಮಂತೊಂದು ಜಯಪ್ರಕಾಶರಿಗೆ ವೇದಿಕೆ ಹೊರೊಂದಿಲ್ಲ. ಮಾನ್ಯರೇ, ಕೃಷಿ ಪ್ರಯೋಗಶೀಲ ಸ್ವಾವಲಂಬಿ ಸುಸ್ಥಿರ ಕೃಷಿ ತನ್ನ ಅನುಭವದಿಂದ ಜಿಲ್ಲೆಯಲ್ಲಿ ಅಲ್ಲದೆ ದೇಶದಲ್ಲಿ ಅದ್ಭುತ ಸಾಧನೆ ಮಾಡಿದ ನಮ್ಮೂರ ಹೆಮ್ಮೆಯ ಸುಪುತ್ರ ಶ್ರೀ ಸುರೇಶ್ ಭಟ್ ಬಲ್ನಾಡು ಇವರು ಪುತ್ತೂರಿನ ಹೆಸರನ್ನು ದೇಶಕ್ಕೆ ಪಸರಿಸಿದವರು. ಕೃಷಿಯೊಂದಿಗೆ ತನ್ನ ಜಮೀನಿನಲ್ಲಿ ಹರಿಯುವ ತೊರೆಯಿಂದ ಸ್ವತಃ ಜಲ ವಿದ್ಯುತ್ ಸ್ಥಾವರವನ್ನು ಸ್ಥಾಪಿಸಿ ಮನೆ ಅಂಗಳದಲ್ಲಿ ಮಳೆಗಾಲದಲ್ಲಿ ಬಾಸುಮತಿ, ಜಯ ಜಯ ಮುಂತಾದ ಭತ್ತದ ತಳಿಯ ಬೆಳೆಸಿ ಆಹಾರವನ್ನು ಮಾಡಿದವರು. ಕಾಳು ಮೆಣಸಿನ ಕೃಷಿಯಲ್ಲಿ ತನ್ನ 14 ಎಕರೆ ಕ್ಷೇತ್ರದಲ್ಲಿ ಎಲ್ಲ ಮರಗಳಲ್ಲಿ ಕಾಳು ಮೆಣಸುಗಳನ್ನು ಬಳ್ಳಿ ಹಬ್ಬಿಸಿ ತನ್ನ ಸಂಪ್ರದಾಯ ಕೃಷಿಯಲ್ಲಿ ಅಲ್ಲದೆ 400 ಸಿಮೆಂಟು ಕಂಬಗಳನ್ನು ಪ್ರಾಯೋಗಿಕವಾಗಿ ಕಾಳು ಮೆಣಸಿನಲ್ಲಿ ಬೆಳೆದು ಗಮನ ಸೆಳೆದಿದ್ದೀರಿ. ಕೃಷಿ ಕ್ಷೇತ್ರದಲ್ಲಿ 10 ಲಕ್ಷ ಮತ್ತು 30 ಲಕ್ಷ ಲೀಟರ್ ಸಾಮರ್ಥ್ಯದ ಬೃಹತ್ ಕೃಷಿ ಹೊಂಡವನ್ನು ನಿರ್ಮಿಸಿದ್ದೀರಿ ಸರ್. ಕೃಷಿ ಕ್ಷೇತ್ರದಲ್ಲಿ ಕೃಷಿ ಮಾಹಿತಿ ಕಾರ್ಯಕ್ರಮ ನಡೆಸಿ ಕೃಷಿ ತಜ್ಞರು, ಕೃಷಿ ಸಾಧಕರೊಂದಿಗೆ ಸಂವಾದ ನಡೆಸಿ ಅನುಭವ ಹಂಚಿಕೊಂಡಿದ್ದೀರಿ. ಕೃಷಿಯಲ್ಲಿ ಸಮಾಜ ಸೇವೆಗಾಗಿ ಮೈಗೊಂಡಿಸಿದ್ದೀರಿ. ನಿಮ್ಮ ಸಾಧನೆಗಾಗಿ ಅನೇಕ ಪ್ರಶಸ್ತಿಗಳನ್ನು ಪುರಸ್ಕಾರ ತಂದಿದ್ದೀರಿ. 2019 2020ರಲ್ಲಿ ಅತ್ಯುತ್ತಮ ಜಿಲ್ಲಾ ಕೃಷಿಕ ಪ್ರಶಸ್ತಿಯನ್ನು, 2020ರಲ್ಲಿ ಕೃಷಿ ಸಾಧನೆಯ ಪುತ್ತೂರು ತಾಲೂಕು ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನು ನಿಮ್ಮದು. ಕಳೆದ ಹಲವಾರು ವರ್ಷಗಳಿಂದ ಆಕಾಶವಾಣಿ, ದೂರದರ್ಶನ ಮತ್ತು ಪತ್ರಿಕೆಗಳಲ್ಲಿ ಕೃಷಿ ಅನುಭವದ ಬಗ್ಗೆ ಸಂಪನ್ಮೂಲ ವ್ಯಕ್ತಿಗಳಾಗಿ ಭಾಗವಹಿಸಿದ್ದೀರಿ. ನಿಮ್ಮ ಸಾಧನೆ ಯುವ ಕೃಷಿಕರಿಗೆ ದಾರಿದೀಪವಾಗಿ ಮಾದರಿಯಾಗಲಿ. ಶ್ರೀ ಮಾಲಿಂಗೇಶ್ವರ ದೇವರು ನಿಮ್ಮ ಸಾಧನೆಗೆ ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ ಕರುಣಿಸಲೆಂದು 32ನೇ ಕಂಬಳೋತ್ಸವದ ಸಂದರ್ಭದಲ್ಲಿ ಗಣ್ಯಾತಿ ಗಣ್ಯ ಅತಿಥಿಗಳ ಸನ್ಮುಖದಲ್ಲಿ ಗೌರವದ ಸನ್ಮಾನ. ಸೊನ್ನೆಲು ಜಯಪ್ರಕಾಶರೇ. ಈತೆ ಬೆಳ್ಳಿಪಾಡಿ ಮಂಜಯ ಶೆಟ್ಟರ್ನ ಸನ್ಮಾನ ಪತ್ರವನ್ನು ವಿಕ್ರಮ್ ಶೆಟ್ಟಿ ಅಂತರ ವಾಚನ ಮಲ್ಪಡಪಂಡದು ವಿನಂತಿ ಮಲ್ತೊಂದಿಲ್ಲ. ಪಟ್ಟೆ ಮಾಗಂದಡಿ ಶ್ರೀ ವೆಂಕಪ್ಪರಯ್ಯಗೂ ಬೆಳ್ಳಿಪಾಡಿ ರಾಮಕ್ಕೆ ದಂಪತಿಗಳ ಸುಪುತ್ರರಾಗಿ 1931ರಲ್ಲಿ ಜನಿಸಿದ ತಾವು ತಮ್ಮ ಶಿಕ್ಷಣವನ್ನು ಬಂಟ್ವಾಳ ಎಸ್ವಿಎಸ್ ಮತ್ತು ಮಂಗಳೂರಿನ ಕೆನರಾ ಪ್ರೌಢಶಾಲೆಯಲ್ಲಿ ಪೂರೈಸಿದ್ದೀರಿ. ವಿದ್ಯಾರ್ಥಿ ಜೀವನದಲ್ಲೇ ಓರ್ವ ಅತ್ಯುತ್ತಮ ಕ್ರೀಡಾಪಟು, ಹಾಕಿ, ಅಥ್ಲೆಟಿಕ್ಸ್ ವಿಭಾಗದಲ್ಲಿ ಅನೇಕ ಪದಕಗಳನ್ನು ಬಾಚಿಕೊಂಡವರು. ತಾವು ಶಾಲಾ ದಿನಗಳಲ್ಲೇ ಗಾಂಧಿವಾದಿಯಾಗಿದ್ದು ಆಂಗ್ಲರ ವಿರುದ್ಧ ಪ್ರತಿಭಟನೆಯಲ್ಲಿ ಭಾಗವಹಿಸಿ ಸ್ವಾತಂತ್ರ್ಯ ಹೋರಾಟದಲ್ಲಿ ತೊಡಗಿಸಿಕೊಂಡ ಅಪ್ಪಟ ದೇಶಭಕ್ತರು. ವಿದ್ಯಾಭ್ಯಾಸದ ನಂತರ ಮಫತ್ಲಾಲ್ ಕಂಪನಿಯಲ್ಲಿ ಸೇವೆ ಸಲ್ಲಿಸುತ್ತಲೇ ಸ್ವಾತಂತ್ರ್ಯ ನಂತರದಲ್ಲಿ ಪರಿಶಿಷ್ಟ ಜಾತಿ ಪಂಗಡದವರಿಗೆ ಹೋಟೆಲ್, ದೇವಸ್ಥಾನಗಳಿಗೆ ಪ್ರವೇಶವನ್ನು ಕಲ್ಪಿಸಿ ಸಮಾಜದಲ್ಲಿದ್ದ ಅಸ್ಪೃಶ್ಯತೆಯನ್ನು ನಿವಾರಿಸುವಲ್ಲಿ ಮಹತ್ತರವಾದ ಭೂಮಿಕೆಯನ್ನು ನಿಭಾಯಿಸಿದ ಮಹನೀಯರು. ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಜನಪದ ಕ್ರೀಡೆಯಾದ ಕಂಬಳದಲ್ಲಿ 50ರ ದಶಕದಲ್ಲಿ ವಿಶೇಷವಾದ ಕೊಡುಗೆಯನ್ನು ಕೊಟ್ಟು ತಾವು ಒಕ್ಕಾಡಿ ಗೋಲಿ ಕಂಬಳವನ್ನು ಸಂಘಟಿಸಿ ಕಂಬಳದ ಆರಂಭ ಕೋಣಗಳನ್ನು ಗದ್ದೆಗೆ ಇಳಿಸುವಲ್ಲಿ ಕೋಣಗಳ ಜೊತೆ ನಿರ್ಣಯ ಮುಂತಾದ ನಿಯಮಗಳನ್ನು ರೂಪಿಸಿ ಕಂಬಳ ನಿಗದಿತ ಸಮಯದಲ್ಲಿ ಮುಗಿಯುವಂತೆ ಕಂಬಳಕ್ಕೊಂದು ಶಿಸ್ತಿನ ಚೌಕಟ್ಟನ್ನು ಹಾಕಿಕೊಟ್ಟ ಸಾಧಕರು. ರೆಪ್ರಿ ಪಂಡ ಅವು ಮಂಜಣ್ಣೆ ಎಂಬ ಮಾತು ಈಗಲೂ ಕಂಬಳ ಕ್ಷೇತ್ರದಲ್ಲಿ ಆಗಾಗ ಕೇಳಿ ಬರುತ್ತಿರುವುದು ತಮ್ಮ ಯೋಗ್ಯತೆಗೆ ಹಿಡಿದ ಕೈಗನ್ನಡಿಯಾಗಿರುತ್ತದೆ. ಶ್ರೀ ಮಹಾಲಿಂಗೇಶ್ವರ ದೇವರು ನಿಮಗೆ ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ ಕರುಣಿಸಲಿ ಎಂದು ದಿನಾಂಕ 1/3/25ರಂದು ಪುತ್ತೂರು ಮಹಾಲಿಂಗೇಶ್ವರ ಶ್ರೀ ಮಹಿಷಮರ್ದಿ ದೇವಸ್ಥಾನದ ದೇವರಮಾರುಗದ್ದೆಯಲ್ಲಿ ನಡೆದ 38ನೇ ಕಮಲೋತ್ಸವ ಸಂದರ್ಭದಲ್ಲಿ ಗಣ್ಯಾತಿಗಣ್ಯ ಅತಿಥಿಗಳ ಸಮ್ಮುಖದಲ್ಲಿ ಗೌರವಿಸಿ ಸನ್ಮಾನಿಸಲಾಗಿದೆ. ಧನ್ಯವಾದಗಳು ವಿಕ್ರಮ್ ಶೆಟ್ರೆ. ಸಂತೋಷ ಸಂಭ್ರಮಡು ಸನ್ಮಾನ ಸ್ವೀಕಾರ ಮತ್ತೊಂದು ಹಿರಿಯರ್ ನಕಲೆ ನಿಖಲ ಜೀವನ ನನಾತ ಪಾವನವಾಡು ನಿಖಲ್ ನಮ್ಮುನ ದೈವ ದೇವರು ನಿಖಲ ಅನುಗ್ರಹ ಮಲ್ಪಡೊಂದು ದೇವರ ಪ್ರಾರ್ಥನೆ ಮಲ್ತೊಂದುಲ್ಲ. ಬಾರಿ ಪೊರ್ಲುಡು ಸನ್ಮಾನ ಸ್ವೀಕಾರ ಮಂತುನ ಮೂಜಿ ಮೇರು ವ್ಯಕ್ತಿ ನಕ್ಲಿಗೆ ಅಭಿನಂದನೆ ಪನ್ನೊಂದು ಧನ್ಯವಾದನ ಪನ್ನೊಂದು ನಮ್ಮ ಕುಡಲ ತಮ್ಮನನ್ನು ದುಮ್ಮು ಕೊಂಡು ಹೋಗುವುದಿಲ್ಲ. ನಮಸ್ತೆ. ಕುಡದ ಸನ್ಮಾನವನ್ನು ಮುಂದುವರಿಸುವ ಒಂದು ಶ್ರೀಯುತ ರವಿಶಂಕರ್ ಶೆಟ್ಟಿ, ರಾಜ್ಯ ಧಾರ್ಮಿಕ ಪರಿಷತ್ತಿನ ಸದಸ್ಯರು, ನಮ್ಮ ಉದ್ದೇಶದ ಪಾತ್ರಗಳು ಪುತ್ತೂರದ ಕಂಬಳಡು ಪಾತ್ರಗಳು ಪಂದು ವಿನಂತಿ ಮಾಡ್ತಂದಿಲ್ಲ. ಮಹಾಲಿಂಗೇಶ್ವರ ದೇವರಿಗೆ ಅಡ್ಡಬೂರೊಂದು ಮಹಾಲಿಂಗೇಶ್ವರ ದೇವಸ್ಥಾನದ ಈ ಎನ್ನ ದೋಸ್ತಿ ಎನ್ನ ಚಂದ್ರ ಶೆಟ್ಟಿ ಎನ್ನ ಸುಮಾರು ಒಂಜಿ 40 ವರ್ಷದ ದೋಸ್ತಿ ಯಾರು ವಿನಯರ್ ಫಸ್ಟ್ ಎಮ್ ಎಲ್ ಎ ಪುನಗ ಆರ ರೂಮುಡು ಅದು ಅಪ್ಪಗ ಜಯಂತ ರಾಯ್ಗಳು ಮುತ್ತಪ್ಪ ರಾಯ್ಗಳು ಪರ ಚಂದ್ರ ಶೆಟ್ಟಿ ಇತ್ತಿನಾರೆ. ನಾನು ನಿಂತೇನೆ ಬಾರಿ ಪ್ರೀತಿದ ವ್ಯಕ್ತಿ ಯಾರು ಸುರೂತ ಸತ್ತೊಂದು ಬರ್ಪುಣಿ ಕಂಬಲ ಕೋಟಿ ಚೆನ್ನಯ ಕಂಬಲನೆ ಬಾರಿ ಅದ್ದೂರಿಯಾದ ನಡಪೊಂದುಲ್ಲೇರು ಮಸ್ತ್ ಗಣ್ಯಾದಿ ಗಣ್ಯರು ನಮ್ಮ ಎಮ್ ಎಲ್ ಎ ಅಶೋಕ್ ಕುಮಾರ್ ರೈಗಳ ಅಧ್ಯಕ್ಷತೆ ಅಂಜನೇಕಲ್ನ ಶಕುಂತಲಕ್ಕೆ ನನ್ನ ಪಲಿ ಶಕುಂತಲಕ್ಕೆನ ಉಪಸ್ಥಿತರು ಈ ಪೂರ್ಲು ಕಂಬಲನ್ನು ಮಲ್ಪೊಂದುಲ್ಲೇರು ಮಾತೆರೆಗಳ ಎಡ್ಡೆ ಅಂಚೆ ಎನ್ನ ಶುಭ ಹಾರೈಕೆ ಈ ಕಂಬಳದ ಸಲ್ಲಿಸಾದ ಎನ್ನ ಎನ್ನ ಮಾತೆರೆಗಳ ಎಡ್ಡೆ ಎನ್ನ ಪಾತ್ರ ಮುಗಿಪ್ಪ. ಜೈ ಜೈ ಕರ್ನಾಟಕ. ಬಾರಿ ಪೊರ್ಲುಡು ನಮ್ಮ ಉದ್ದೇಶದ ಪಾತ್ರೆಯನ್ನು ರವಿಶಂಕರ್ ಶೆಟ್ಟಿಗೆ ಅತ್ಯಂತ ಮೌಖಿಕ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು. ಇತೆ ಸನ್ಮಾನದ ಗದ್ದಿಗೆಗೆ ಕಮಲ ಕ್ಷೇತ್ರದ ಸಾಧನೆ ಮಲ್ತನ ಸಾಲತ್ತೂರು ಪಂಜರಕೋಡಿ ಮಹಮ್ಮದ್ ಕುഞ്ഞೀರ್ ಮಿತ್ತ ಚಾವಡಿ ಬರೋಡು ಗದ್ದಿಗೆ ಕುಲ್ಲೋಡು ಪಂದು ವಿನಂತಿ ಮಲ್ತೊಂದಿಲ್ಲ. ಆರ್ನ ಸನ್ಮಾನ ಪತ್ರನು ವಾಚನ ಮಲ್ಪೊಡು ಜೋಕಿಂ ಡಿಸೋಜಲ್ಡ ವಿನಂತಿ ಮಲ್ತೊಂದಿಲ್ಲ. 32 ವರ್ಷದ ಹೊನಲು ಬೆಳಕಿನ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳದ ಈ ಸನ್ಮಾನ ಪತ್ರ. ಮಾನ್ಯರೇ, ಕಂಬಳ ಕುಟುಂಬದ ಹಿನ್ನೆಲೆಯಿಂದ ಬಂದ ತಾವು ಸಾಲತ್ತೂರು ಬಂಜರಕೋಡಿ ಅಬ್ಬು ಬಿಹಾರಿ ಬಿಬಾತುಮ್ಮ ದಂಪತಿಗಳ ಪುತ್ರನಾಗಿ ಜನಿಸಿ 1967 ಇಸುವಿಯಿಂದ ಕಂಬಳ ಕೋಣಗಳನ್ನು ಓಡಿಸುವ ಕಾಯದಲ್ಲಿ ವಿಶೇಷ ಸಾಧನೆ ಮಾಡಿದ್ದೀರಿ. ತನ್ನ 16ನೇ ವಯಸ್ಸಿನಲ್ಲಿ ಕಂಬಳ ಕ್ಷೇತ್ರಕ್ಕೆ ಕಾಲಿರಿಸಿದ್ದ ತಾವು ಪ್ರಥಮವಾಗಿ ನೇಗಿಲು ಕಿರಿಯ ಕೋಣಗಳನ್ನು ಕಂಬಳದ ಗದ್ದೆಯಲ್ಲಿ ಓಡಿಸಿ ಪರಿಣಿತಿ ಪಡೆದು ಮುಂದೆ 1985ರಿಂದ ಕನಾಲಗೆಯನ್ನು ಸಾಲತ್ತೂರು ಕುಂಡಡ್ಕ ಮೋನಪ್ಪಗೌಡರ ಕೋಣಗಳಿಂದ ಪ್ರಾರಂಭಿಸಿ 1985ನೇ ಇಸುವಿಯಲ್ಲಿ ಪಾಣಮಂಗಳೂರು ಜಯ ವಿಜಯ ಕಂಬಳದಲ್ಲಿ ಕನಾಲಗೆ ವಿಭಾಗದಲ್ಲಿ ಪ್ರಥಮ ಬಹುಮಾನ ಪಡೆದು ಮಿಂಚಿದ್ದೀರಿ. ಮಿಜಾರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಸುರತ್ಕಲ್ ಕೃಷ್ಣಪ್ಪ ಪೂಜಾರಿ ಅವರ ಕೋಣಗಳನ್ನು ಓಡಿಸಿ 1987ರಲ್ಲಿ ಪ್ರಥಮ ಬಹುಮಾನ ಪಡೆದಿದ್ದೀರಿ. 2022ರಲ್ಲಿ ಸ್ವಂತ ಅಡ್ಡಾಲಗೆ ಕೋಣಗಳನ್ನು ಸಾಕಿ ಸುಮಾರು ಕಂಬಳಗಳಲ್ಲಿ ಭಾಗವಹಿಸಿ ಬಹುಮಾನ ಪಡೆದ ಕೀರ್ತಿ ನಿಮ್ಮದು. ಸುಮಾರು 55 ವರ್ಷ ಸಾಲತ್ತೂರು ಪಂಜರಕೋಡಿ ಮನೆತನದ ಹೆಸರಿನಲ್ಲಿ ಕೋಣಗಳನ್ನು ಸಾಕಿ ಈಗಲೂ ಜಿಲ್ಲೆಯ ವಿವಿಧ ಕಂಬಳಗಳಲ್ಲಿ ಭಾಗವಹಿಸಿ ಮನೆತನ ಹಾಗೂ ಕಂಬಳದ ಬಗ್ಗೆ ಪ್ರೀತಿ ಹೊಂದಿದ್ದೀರಿ. ನಿಮ್ಮ ಸಾಧನೆ ಯುವ ಕೃಷಿಕರಿಗೆ ದಾರಿದೀಪ ಮಾದರಿಯಾಗಲಿ. ತಾವು ನಂಬುವ ದೇವರು ನಿಮಗೆ ಆರೋಗ್ಯ, ಸುಖ, ಶಾಂತಿ, ನೆಮ್ಮದಿ ಕರುಣಿಸಲಿ ಎಂದು ದಿನಾಂಕ 1/3/2025 ಪುತ್ತೂರು ಮಹಾಲಿಂಗೇಶ್ವರ ದೇವಸ್ಥಾನದ ದೇವರ ಮಾರುಕಟ್ಟೆಯಲ್ಲಿ ನಡೆಯುವ 32ನೇ ಕಂಬಳೋತ್ಸವ ಸಂದರ್ಭದಲ್ಲಿ ಗಣ್ಯಾತಿಗಣ್ಯ ಅತಿಥಿಗಳ ಸಮ್ಮುಖದಲ್ಲಿ ಗೌರವಿಸಿ ಸನ್ಮಾನಿಸಲಾಗಿದೆ. ಎನ್ ಚಂದ್ರರಾಜ್ ಶೆಟ್ಟಿ ಅಧ್ಯಕ್ಷರು, ಕೆ ವಸಂತ್ ಕುಮಾರ್ ರೈ ದುಗ್ಗಳ ಸಂಚಾಲಕರು, ಈಶ್ವರ್ ಭಟ್ ಬಂಜಿಗುಡ್ಡೆ ಕೋಶಾಧಿಕಾರಿ, ದಿನೇಶ್ ಕುಳಾಲ್ ಪಿವಿ ಪ್ರಧಾನ ಕಾರ್ಯದರ್ಶಿ ಹಾಗೂ ಸದಸ್ಯರು, ಕಂಬಳ ಸಮಿತಿ ರಿ ಪುತ್ತೂರು ದಕ್ಷಿಣ ಕನ್ನಡ. ಧನ್ಯವಾದಗಳು. ಭಾರಿ ಸಂತೋಷದ ವಿಚಾರಣೆ ಪಟ್ಟೊಂದಿಲ್ಲ. ಪುತ್ತೂರದ ಶಾಸಕರಾದ ಇತ್ತ ಮಾಜಿ ಶಾಸಕರಾದ ನಂಕಪೂರ ಮೋಕಿನ ಕೊರೊಂದುಪ್ಪನಾರು ಶಕುಂತಲಾ ಟಿ ಶೆಟ್ರು ಅರ್ನ ಪುಟ್ಟು ಪರ್ಬೈನಿ ಅಷ್ಟು ಸಕ್ಕು ಅಕ್ಕನ ಪುಟ್ಟು ಪರ್ಬೈನಿ ಪುಟ್ಟು ಹಬ್ಬದ ಕೇಕ್ ಕಟ್ಟು ಮಲ್ಪುನ ಸುಯೋಗ ನಂಗೆ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿದ ಈ ಬಯ್ಯದ ಸಮಾರೋಪ ಸಮಾರಂಭದ ಪುಣ್ಯ ಚಾವಡಿದೆ ಶಕುಂತಲಾ ಟಿ ಶರ್ಟ್ನ ಬರ್ತ್ಡೇದ ಕೇಕ್ ಕಟ್ಟುವ ಮಲ್ಪುನಂಚಿನ ಹೊರತು ಅತ್ಯಂತ ಸಂತೋಷಡು. ಡಾಕ್ಟರ್ ರವಿನಾರಾಯಣ ನೆಹರು ನಗರದ ಖ್ಯಾತ ವೈದ್ಯರಾರು ಆಗಮಿಸಿದರೆ ಅತ್ಯಂತ ಗೌರವಪೂರ್ವಕವಾದ ಡಾಕ್ಟರ್ ರವಿನಾರಾಯಣ ಈ ಪಟ್ಟಲು ಸ್ವಾಗತ ಮಲ್ತೊಂದಿಲ್ಲ. ಡಾಕ್ಟರ್ ಅಬ್ದುಲ್ ಬಶೀರ್ ಇಂಥ ಮಿತ್ತ ಚಾವಡಿ ಉಪಸ್ಥಿತರುಳ್ಳರು. ಸರ್, ಡಾಕ್ಟರ್ ಬಶೀರ್ ಅವರು ನಮ್ಮನ್ನು ಉದ್ದೇಶಿಸಿ, ಕಮ್ಮಲನ್ನು ಉದ್ದೇಶಿಸಿ ನಮಗೆ ಶುಭಾಶಯದ ಮಾತುಗಳನ್ನು ಆಡಬೇಕಾಗಿ ತಮ್ಮಲ್ಲಿ ಪ್ರೀತಿಯಿಂದ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ಬನ್ನಿ ಸರ್. ಎಲ್ಲರಿಗೂ ನಮಸ್ಕಾರಗಳು. ವೇದಿಕೆಯಲ್ಲಿ ಆಸಂತಹ ಎಲ್ಲ ಗಣ್ಯ ವ್ಯಕ್ತಿಗಳೇ, ಇಲ್ಲಿ ನೆರೆದಂತಹ ಎಲ್ಲ ಬಂಧುಗಳೇ, ಇವತ್ತಿನ ಈ ಕಾರ್ಯಕ್ರಮದ ಮುಖ್ಯ ರಿವಾರಿಯಾಗಿದ್ದಂತಹ ನಮ್ಮ ಹಿರಿಯರಾದಂತಹ ಶ್ರೀಮತ್ ಇವಾಗಲೇ ನಾವು ತಳಿದಂತಹ ನಮ್ಮ ವಿನಯ್ ಕುಮಾರ್ ಸುರಕೆರವರೇ, ಅದೇ ರೀತಿ ಇವಾಗ ಅಲ್ಪಕಾಲದಲ್ಲೇ ತುಂಬ ಜನಮನೆಗೆ ಬರೆದಂತಹ ನಮ್ಮ ಎಮ್ ಎಲ್ ಎ ಅವರ ಶಾಸಕರಾದಂತಹ ಅಶೋಕ್ ಕುಮಾರ್ ಇವರೇ, ಮಾಜಿ ಶಾಸಕರಿರುವಂತಹ ಇವತ್ತ ಹುಟ್ಟುಹಬ್ಬ ಭಾಗಿಸಿದಂತಹ ಶಕುಂತಲಾ ಶೆಟ್ಟಿ ಅವರೇ, ಅದೇ ರೀತಿ ಈ ಕಾರ್ಯಕ್ರಮದ ಅಧ್ಯಕ್ಷರು ಎಲ್ಲ ಬಹಳ ಅಚ್ಚುಕಟ್ಟಾಗಿ ಇದು ಕಾರ್ಯಕ್ರಮ ನಡೆಸಿಕೊಟ್ಟಂತಹ ನಮ್ಮ ಹಿರಿಯರಾದಂತಹ ಚಂದ್ರರಾಜ್ ಶೆಟ್ಟಿ ಅವರೇ ಮತ್ತು ಎಲ್ಲ ಸದಸ್ಯರೇ, ಈ ಕಂಬಳದ ಬಗ್ಗೆ ಇವಾಗ ಇದು 32ನೇ ಕಂಬಳ ಅಂತೇಳಿ ಗೊತ್ತು, ಬಹಳ ಸಂತೋಷವಾಯಿತು. ಯಾಕೆಂದರೆ ಇದು ಒಂದು ವೀರ ಕ್ರೀಡೆ ಅಂತೇಳಿ ಆಲ್ರೆಡಿ ಎಲ್ಲರೂ ಹೇಳ್ತಾ ಇದ್ರು. ಈ ಕಂಬಳ ಬರೇ ನಿಮಗೆ ಮಾನಸಿಕವಾಗಿ, ಮತ್ತು ನಾನು ವೈದ್ಯನಾಗಿ ಹೇಳ್ತಾ ಇದ್ದೀನಿ, ಯಾಕೆಂದರೆ ಒಬ್ಬ ಯಾರಿಗಾದರೂ ಸರಿ, ಒಂದು ಪ್ರಾಣಿಗಳಿಗೆ ಆಗಲಿ ಆಗಲಿ ಮನುಷ್ಯನಿಗಾಗಲಿ ಮಾನಸಿಕ ನೆಮ್ಮದಿ, ಆರೋಗ್ಯದ ಅಂದರೆ ದೈಹಿಕ ಆರೋಗ್ಯದ ಜೊತೆಗೆ ಮಾನಸಿಕ ಆರೋಗ್ಯ ಕೂಡ ಬಹಳ ಮುಖ್ಯ. ಅದೇ ರೀತಿ ಕಂಬಳದಿಂದ ಖಂಡಿತವಾಗಿ ಮಾನಸಿಕ ಒಂದು ಆರೋಗ್ಯ ಸಿಗುತ್ತೆ. ಜೊತೆಯಲ್ಲಿ ನಾವು ಅಂದರೆ ಹೊರಗಡೆಯಲ್ಲಿ ಯಾವ ರೀತಿ ನಾವು ಹೋರಾಡ್ಬೋದು ಅಂದರೆ ಸೋಲು ಗೆಲುವನ್ನು ಇಕ್ವಲಿ ನಾವು ಹೆಂಗೆ ಎದುರಿಸ್ಬೋದು, ಅದೇ ರೀತಿ ಕೂಡ ನಾವು ಇದರಲ್ಲಿ ನಾವು ಈ ಕಂಬಳದ ಮುಖಾಂತರ ನಾವು ಅದನ್ನು ಕೂಡ ಕಲ್ತ್ಕೊಳ್ಬೋದು ಅಂತ ಹೇಳುತ್ತಾ ಈ ಒಂದು ಸುಂದರ ಸಮಾರಂಭದಲ್ಲಿ ನನ್ನನ್ನು ಭಾಗವಹಿಸಲು ಅನುವು ಮಾಡಿಕೊಟ್ಟ ಎಲ್ಲರಿಗೂ ನಾನು ವಂದನೆಗಳು ಸಲ್ಲಿಸ್ತೇನೆ. ಎಲ್ಲರಿಗೂ ನಮಸ್ಕಾರಗಳು. ಡಾಕ್ಟರ್ ಬಶೀರ್ ಅವರು ಅತ್ಯಂತ ಸಂತೋಷದಿಂದ ಮಾತನಾಡಿದ್ದೀರಾ. ತಮಗೆ ಕಂಬಳ ಸಮಿತಿಯವರ ಪರವಾಗಿ ಧನ್ಯವಾದವನ್ನು ಸಮರ್ಪಿಸುತ್ತಾ ಸೀತಾರಾಮ ಧಾರಾವಾಹಿ ಖ್ಯಾತಿಯ ಗಗನ್ ಚಿನ್ನಪ್ಪರವರು ನಮ್ಮ ಇವತ್ತಿನ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದೀರಾ. ತಮ್ಮನ್ನು ಅತ್ಯಂತ ಗೌರವಪೂರ್ವಕವಾಗಿ 32ನೇ ವರ್ಷದ ಕೂಟಕ್ಕೆ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ಸುಳ್ಯದ ಉದ್ಯಮಿಲು ವಿಜೇತ್ ರೈಕಲ್ ನಮ್ಮೊಟ್ಟಿಗೆ ಉಪಸ್ಥಿತರಿದ್ದಾರೆ. ಅರೇನು ಅತ್ಯಂತ ಪ್ರೀತಿದೆ ಸ್ವಾಗತ ಮತ್ತೊಂದಿಲ್ಲ. ಈತ ಕಾರ್ಯಕ್ರಮಡು ಉಪ್ಪಿನಂಗಡಿ ಮಕೆ ಜಾತ್ರೆಲ್ಲ ಬಾರಿ ಪೊರ್ಲುಡು ಅವನುಂಡು. ದಕ್ಷಿಣ ಕಾಶಿ ಪಂಡು ಪುಗರ್ ಪುಗರ್ತೇನೆ ಪಡೆಯಿನ ಉಪ್ಪಿನಂಗಡಿ ಶಾಸ್ತ್ರಲಿಂಗೇಶ್ವರ ದೇವಸ್ಥಾನ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರೇ, ನಮ್ಮ ಮಾತೆರ್ನಡ ಮೋಕೆದಾರು ಶ್ರೀಯುತ ರಾಧಾಕೃಷ್ಣ ನಾಯ್ಕರು, ನಂಬರ್ 1 PW contract ನಮ್ಮೊಟ್ಟಿಗೆ ಅರೇನು ಪುತ್ತೂರದ ಕುಂಟದ ಪರವಾದ ಮಾತಿನ ಪರವಾದ ಪ್ರೀತಿಗೆ ಸ್ವಾಗತ ಮಲ್ತೊಂದಿಲ್ಲ. ಶ್ರೀಯುತ ಭರತ್ ಕುಮಾರ್ ಆರಿಗರು ನಮ್ಮ ಈ ಚಾವಡಿದೆ ನಿತ್ಯ ಚಾವಡಿ ಉಪಸ್ಥಿತರುಳ್ಳರು. ಆಗಮಿಸೈನ ಶ್ರೀಯುತ ಭರತ್ ಕುಮಾರ್ ಆರಿಗ ಮೇರೆ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದಿಲ್ಲ. ಬ್ಯಾಂಕ್ ಆಫ್ ಬರೋಡದ ರೀಜನಲ್ ಮ್ಯಾನೇಜರ್ ಶ್ರೀಯುತ ದೇವಪ್ರಸಾದ್ ಶೆಟ್ಟರು ನಿತ್ಯ ಚಾವಡಿ ನಮ್ಮೊಟ್ಟಿಗೆ ಒಳ್ಳೆಯರು. ತುಳು ಭಾಷೆದ ತುಳುವರಾದ ಬ್ಯಾಂಕ್ದ ಅಧಿಕಾರಿಲ ಅಲ್ಲ ನಮ್ಮಾರ ಪನ್ಪುನ ಭಾವನೆ ಮತ್ತು ಭಾಗವಹಿಸುವ ದೇವಪ್ರಸಾದ್ ಶೆಟ್ಟರನ್ನ ಅತ್ಯಂತ ಗೌರವಪೂರ್ವಕವಾದ ನುಡಿ ಅರ್ಪಣೆ ಮಲ್ಪೆರೆ ಮಿತ್ತ ಚಾವಡಿ ತೊಂದರೆ ಸರ್ ದೇವಪ್ರಸಾದ್ ಶೆಟ್ಟರಿಗೆ ಇತ್ತ ಮಿತ್ತ ಚಾವಡಿ రెండు ಶುಭಾಶಯದ ಪಾತ್ರ ಪಾತ್ರ ಪಂಡದು ವಿನಂತಿ ಮಲ್ತೊಂದಿಲ್ಲ. ಮುನ್ಪಂತ ಪುಡಿಯರ್ನೇ ಕಮ್ಮಿ ಆಗ್ತದೆ ನಾವು ಬಡಿತ ಮಾತ್ರ ಉಂಟಲ್ಲ ಇದು ಬುಕ್ಕಲ್ಲಿ ಆಯ್ತು ಪುಡಿಯರ್ಲಿ ಶ್ರೀಯುತ ಸತೀಶ್ ಭಂಡಾರಿ ಕುಳತ್ತಬೆಟ್ಟು ಬಿ ಸಿ ರೋಡ್ ಮೇರೆಗೆ ಅತ್ಯಂತ ಪ್ರೀತಿಯ ಸ್ವಾಗತ ಬಯಸೊಂದಿಲ್ಲ. ಬನ್ನಿ ಸರ್ ದೇವಪ್ರಸಾದ್ ಶೆಟ್ಟರು. ವೇದಿಕೆಯ ಮೇಲಿರುವ ಗಣ್ಯರಿಗೂ ಹಾಗೂ ಇಲ್ಲಿ ನೆಲೆದಿರುವ ಎಲ್ಲರಿಗೂ ನನ್ನ ನಮಸ್ಕಾರಗಳು. ಇವತ್ತಿನ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕೆ ತುಂಬ ಖುಷಿ ಆಗ್ತಾ ಇದೆ. ಇಂಥ ಒಂದು ದೊಡ್ಡ ಕಾರ್ಯಕ್ರಮದಲ್ಲಿ ನಾ ಮೊದಲಿಗೆ ನಮ್ಮ ಕಂಬಳ ಸಮಿತಿಯ ಚಂದ್ರಾಶ್ರಯ ಸರ್ಗೆ ನಾನು ಧನ್ಯವಾದವನ್ನು ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ಯಾಕಂತ ಹೇಳಿದ್ರೆ ಅವ್ರು ನಮ್ಮನ್ನು ಕರೆದಿದ್ದಾರೆ, ನಮಗೊಂದು ಗೌರವವನ್ನು ಕೊಟ್ಟಿದ್ದಾರೆ. ಇವತ್ತಿನ ಈ ಕಾರ್ಯಕ್ರಮ ತುಂಬ ಚೆನ್ನಾಗಿ ಮುಂದೆ ಕೂಡ ಹೀಗೆ ಮುಂದೆ ಬರಲಿ, ಪ್ರತಿ ವರ್ಷನೂ ತುಂಬ ಚೆನ್ನಾಗಿ ನಡೀಲಿ. ನಮ್ಮ ಬ್ಯಾಂಕ್ ಆಫ್ ಬರೋಡಾ ವತಿಯಿಂದ ನಮ್ಮ ಯಾವುದು ನಮ್ಮ ಸಹಕಾರ ನಮ್ಮ ಖಂಡಿತ ಇರುತ್ತೆ ಅಂತ ಹೇಳ್ತಾ ನಾನು ಎರಡು ಮಾತನ್ನು ಮುಗಿಸ್ತೇನೆ. ಧನ್ಯವಾದಗಳು. Thank you. ಅತ್ಯಂತ ಸಂತೋಷದಿಂದ ಮಾತಾಡಿದ ದೇವಪ್ರಸಾದ್ ಶೆಟ್ಟಿ ಅವರಿಗೆ ವಂದನೆಗಳನ್ನು ಅರ್ಪಿಸುತ್ತಾ, ನಮ್ಮ ಬೆಂಗಳೂರದ ಕಂಬಳನ್ನ ತೂವಿನ ಸಂತೋಷ ನನಗೆ ಮಾತೆರಳುಂಟು. ಅಡಿ ಪೋದು ತೂಜಿಲ್ಲ ಮಾತೆರಲ ಟಿವಿದ ಮುಖಾಂತರವಾದ ತೂದು ಸಂತೋಷ ಪಡುತ್ತಿನ ದಯಪಂಡ ಬೆಂಗಳೂರು ಅಂಚಿನ ರಾಜಧಾನಿ ಇಡ್ಲ ತುಳುವಪ್ಪೆನ ಪೆರ್ಮೆದ ಮೋಕೆದ ಗೊಬ್ಬು ಆ ಒಂದು ಜನಪದ ಕ್ರೀಡೆ ಕಂಬಳ ಮೇಲೈಸಲು ಪನ್ನಾಗ ಮಾತೆರ ಹರ್ಷವನ್ನು ವ್ಯಕ್ತಪಡಿಸಿನಾರು. ಅಶೋಕ್ ಕುಮಾರ್ ರೈಕ್ಲ ಐತ ಸಾರಥ್ಯನ ವಹಿಸಿದ್ದಾರೆ. ಮಾತರ ಕೂಡ ಚಪ್ಪಾಳೆ ಬಟ್ಟುಡಣ್ಣ ನಮ್ಮ ಶಾಸಕರೇ ನಮ್ಮ ಪನ್ಪುರ ಭಾವನೆ ನಂಗೆ ಪ್ರೀತಿನ ಸತ್ಯವನ್ನು ಅಭಿವೃದ್ಧಿನ ಒದಗಿಸೋದು ಕೊಡ್ನ ನಮ್ಮ ಶಾಸಕರೇ ಅಶೋಕ್ ಕುಮಾರ್ ರೈಕ್ಲೇರ್ದು ಇತ್ತ ಮಿತ್ತ ಚಾವಡಿದ ಮೋಕೆದ ಪಾತೆರ. ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿಯ ಅಧ್ಯಕ್ಷರಾರು ಬಲೆ ಗಗನ್ ಚಿನ್ನಪ್ಪೆ ಬೇರೆ ಪಾತಿನ ಬೇರೆ ಸುಮಾರು ಸತಿ ಪಂಡಿರ ಅಂದಾರು ಪಂಡಿರ ಅಂದು ಅಶೋಕ್ ಕುಮಾರ್ ಇಗ್ಲು ಪಾತಿನ ಪೋಪೆರ್ ಅಂಚ ಇದು ಸೆಲೆಬ್ರಿಟಿ ಇದೆ ಬೇತೆ ಕೇಂದ್ರ ಬರ್ತಿರ ಪಂಡಿಗೆ ಏನು ಪುದರ್ ಪಂಡ ಪುದರ್ ಪಂಡ್ರ ಏರು ಉಳ್ಳೇದು ಅಜ್ಜರ ದಾರ್ ಬೈರ್ ಉಮೇಶ್ ನಾಡಾಜೆ ಆದಣ್ಣಿ ಪತ್ತಿರ್ಗನ ಮಹಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹ ನಟ್ಟೊಂದು ಪುತ್ತೂರಿನ ಕೋಟಿ ಚೆನ್ನಯ್ಯ 32ನೇ ವರ್ಷದ ಜೋಡುಕರೆ ಕಂಬಳದ ಸಭಾ ವೇದಿಕೆ ಪುನಂಚಿನ ಕಂಬಳದ ಭೀಷ್ಮ ಗುಣಪಾಲ್ ಕಡಂಬೆರೆ, ಶಾಸ್ತ್ರಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ರಾಧಾಕೃಷ್ಣ ನಾಯಕರೇ, ಉಮೇಶ್ ನಾಡಾಜರೇ, ಮಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಅಂಚಿನ ಪಂಜುಗುಡ್ಡ ಈಶ್ವರ ಭಟ್ರೆ, ವೇದಿಕೆದ ಮಿತ್ತಿತ್ತು ನಂಚಿನ ಮಾತ ಗಣ್ಯರೇ, ಒರಿಯೊರಿಯನ ಪುನರ್ ಬಂದ್ರೆ ಬೂಬುಜಿ ಸುಮಾರು ಜನ ವೇದಿಕೆದ ಮಿತ್ತು ಉಳ್ಳೇರು ಗಣ್ಯಾರಿ ಗಣ್ಯರು ಅಂಚ ಮಾತಾಡ್ನಲ್ಲ ಪುನರ್ ಬಂದ್ರೆ ಬೂಬುಜಿ ಮಾತ ವೇದಿಕೆದ ಮಿತ್ತಿತ್ತು ನಂಚಿನ ಗಣ್ಯರೇ, ವೇದಿಕೆದ ಎದುರುಡಿತ್ತು ನಂಚಿನ ಮಾತ ಕಂಬಳಾಭಿಮಾನಿ ಬಂಧುಲೆ ಮಾಧ್ಯಮದ ಮಿತ್ರರೇ, ಚಂದ್ರ ಶೆಟ್ಟರನ ಮುಖಂಡತ್ವಡು 32ನೇ ವರ್ಷ ಮೂಲು ಕಂಬಳ ಬಾರ ಯಶಸ್ವಿ ಅದು ನಡಪಡೋದು. ಕಂಬಳ ಮಲ್ಪೋಡು ಮಲ್ಲ ಬಾರಿ ಬಂಗ ಉಂಟು. ಎಲ್ಲ ಒಂಜಿ ಕಂಬಳ ನಡಪ ಒಂದು ಕಂಬಳದ ಬಗ್ಗೆ ಹೋರಾಟ ಮಲ್ತೊಂದು ಕಂಬಳನ ಬೇತೆ ಬೇತೆ ಗಿಟ್ಟಿ ಮಲ್ಪೆರ ಪ್ರಯತ್ನ ಮಲ್ತಿದೆ. ಬ್ಯಾಂಗ್ಳೂರು ಬಾರಿ ಪೊರ್ಲದ ಒಂಜಿ ಕಂಬಳೆಲ್ಲ ಇಂಕ್ಲತ್ತು ಮುಂಜಿ ಒಂಜಿ ವರ್ಷ ದುಂಬು ಮಲ್ತೇತ. ಈ ವರ್ಷಲ ಬ್ಯಾಂಗ್ಳೂರು ಕಂಬಳ ಮಲ್ಪೋಡು ಒಂದು ಬಾರಿ ಆಸೆ ಇತ್ತಿಂಡು. ಆಂಡ ಪೇಟದಕಲೆ ಕೋರ್ಟ್ಗೆ ಪೋಯಿ ನಡೆದಾರ ಬರಿಪಿ ತಿಂಗಳು 22 ತಾರೀಕಿಗೆ ಕೇಸಿನ ದೀತಾರೆ. ಈ ಒಂದು ಬ್ಯಾಂಡ್ ಉಂಟಲ್ಲ ಮೇಡ ಎಂಜಾಯ್ ಆಗಿಲ್ಲ ಒಂದೇ ಎಂಕಲ ಪಾತ್ರ ರುಜ ನೀಕಲ ಬ್ಯಾಂಡೇ ಬಿಟ್ಟರು. ಆಕ್ಟ್ರೆಸ್ ಬರ್ತಾರೆ ಅಂಚ ಬತ್ತೊಂದು ಎಂಕಲ ಒಂಜಿ ಎಂಕಲ ಅಕಲ ಬ್ಯಾಂಡ್ ಬೊಟ್ಟು ಎಂಕಲ ಪಾತ್ರ ಅಂಚ ಎರುಗುಡು ಪುಡ್ಲು ಹೂವಲ್ಲ ಒಂಜನ ಮಲ್ಲ ಪುಂಡೆ ಇಂದು ಕಂಬಳ ಬಂದ ಕಲ ಕಪ್ಪಲ ಅಂಚ ಅಂಚ ಬ್ಯಾಂಗ್ಳೂರ್ಲ ಈ ವರ್ಷಲ ಕಂಬಳ ಮಲ್ಪೋಡು ಎಂಕಲಿಗೆ ಭಾರಿ ಮನಸ್ಸಿತ್ತಿನಿ. ಕಾರಣಾಂತರದಾರೆ ಪೇಟೆದಾಗಲಿ ಕೋರ್ಟ್ಗೆ ಪೋಯಿ ನಡೆದಾರ ಈ ಸರ್ತಿನ ಕಂಬಳ ಮಲ್ಪನವು ಸಾಧ್ಯತೆ ಭಾರಿ ಕಡಿಮೆ ಉಂಟು. ಆಡ ಒಂದು ವರ್ಷ ಕಂಬಳ ಮಲ್ತದೆ ಇಡೀ ವಿಶ್ವಕ್ಕೆ ಕಂಬಳ ಪನಪುನ ಎಂಚ ಉಂಡು ಬಂದದೆ ತೋಜವನೇನು ತೋಜಾಯೋ ಜನಕ್ಕೂ ಇಲ್ಲ ಎಂಕ್ಲೋಡಲ್ಲ ಪೋಡ ಬೆಂಗಳೂರಿನಲ್ಲಿ ಕಂಬಳ ಮಾಡಿದವರನ್ನು ಅಂತ ನಮ್ಮ ಗುರುತಿಸವನ ಕೆಲಸ ಆಗ್ತದೆ. ಕಂಬಳದಾದ ಎಂಕಲೆಗೆ ಪುದಾರ ಬತ್ತಿನಂತಂದೆ ಎಂಕಲೆಗೆ ಪುಡ ಎಂಕಲದಾದ ಕಂಬಳಗೆ ಪುದಾರ ಆತನಲ್ಲಿ ಆನ ಕಂಬಳದಾದ ಎಂಕಲೆಗೆ ಪುದಾರ ಆತನ ನಮ್ಮ ಅತೀವ ಹೆಮ್ಮೆ ಪಡಪು. ಇನ್ನು ಇಡೀ ಕಂಬಳ ಮಲ್ತನಕಲಿ ಬೇತೆ ಬೇತೆ ಎಮ್ ಎಲ್ ಎ ಎಂ P ಬೇತೆ ಬೇತೆ ಸ್ಥಾನಕ್ಕೆ ಪೋಯಿನಕಲಿ ಪೂರ ಒಂದೊಂದು ಕಂಬಳ ನಡಪಾಯಿನಕಲಿ ನಿಂಗೆ ತೂಲಿ ಯಥಾ ಜನತೆಯನ್ನು ಉರಿಯದೇನ ಇತಿಹಾಸ ಬಂದಿದ ಬೂಬುಜಿ ಮಲ್ಲ ಮಲ್ಲ ರಾಜಕೀಯ ಸ್ಥಾನಮಾನ ತಿಕ್ಕಿನಕಲ್ಲ ಪೂರ ಕಂಬಳ ಮಲ್ಪಾಯಿನಕಲು ವೇದಿಕೆ ಕುಳ್ಳಾಕಲು ಕೂಡ ಆಲೋಚನೆ ಮಲ್ತಂದು ಇಂಕಲ್ ಒಂಜಿ ಕಂಬಳ ಮಲ್ಪೊಲಿ ಅದು ಆನ ಮಲ್ಪುನ ಅಂತ ಆಲೋಚನೆ ಮಲ್ತೊಲ್ಲೆ ಬಾರಿ ಬಂಗುಂಡು ಅದು ನಡಪಾರ ಬಾರಿ ಬಂಗುಂಡು ಅನ್ನ ಕಂಬಳ ದಿನೋರ್ ದಿನ ಕಂಬಳದ ಪ್ರೇಮಿಲು ಜಾಸ್ತಿ ಆವೊಂದುಲ್ಲೆರ್. ಇನ್ನು ಯುವಕಿಯರು ಕೂಡ ಕಂಬಳದ ಐನಾತ್ ಎರು ಕೊಟ್ಟನಕಲ್ಲ ಜಾಸ್ತಿ ಯುವಕರನಕಲು ಬರ್ಪಣೆ ನಮ್ಮ ತೂಪು ಕಂಬಳನ ಕುಟುಂಬ ಸಮೇತ ಬರ್ತದೆ. ಕಂಬಳನ ತೂಪು ಅಂಚಿನ ಕೆಲಸ ಮಲ್ಪೇರು. ಶಿವಮೊಗ್ಗ ಈ ಸರ್ತಿ ಕಂಬಳ ಮಲ್ಪೋಡು ಪೂರ ಪೂರ ತಯಾರಲೆ ಮಲ್ತಿದ್ದೇನೆ. ಪೇಟದಗಲ ಅಲ್ಪ ಪೋದು ಕೋರ್ಟ್ ಪಾಡ್ದು ಐಕ್ಲ ಸ್ಟೇ ಕೊಡೋ ಕೆಲಸ ಆತನೆ. ಶಿವಮೊಗ್ಗದ ಕಂಬಳಗಲ ಪೇಟದಗಲ ಸ್ಟೇ ಕೊಡೋ ಅಂಚಿನ ಕೆಲಸ ಮಲ್ತೇನೆ. ಮುಕುಲಂತ ಪ್ರೀ ಅವು ಸುರುತಾದ ಒಂದು ಕೋರ್ಟ್ ವಕಾಲತ್ತು ಬಾರ್ದವ್ರನ್ನ ಸ್ಟೇ ತಿಕ್ಕದು ಅಲ್ಲಿ ಅಂಡ್ ಅಲ್ಪದ ಕಂಬಳಲ ಪೂರ ಕೆಲಸ ಆದ ಅವಳ ಉಂತುಲಿಕ ಈ ಪೇಟದಕ್ಕಲು ಕೆಲಸ ಮಾಡಿದ್ದೇನೆ. ಪೇಟದಕ್ಕಲು ಎಂಚ ಮಲ್ಪೇರು ಬಂದ ವ್ಯವಸ್ಥಿತ ರೀತಿದೆ ಕಾನೂನಿನ ಹೋರಾಟ ಮಲ್ತೊಂದಿಲ್ಲ. ಒಂಜಿ ಕಾ ಎರುಕುಲೇನೆ 180 ಕಿಲೋಮೀಟರ್ ಜಾಸ್ತಿ ಒರೋನೆ ಪ್ರಯಾಣ ಮಲ್ಪೇರ ಬಲ್ಲಿ ಬಂದದೆ ಪಶು ವೈದ್ಯಕೀಯ ಇಲಾಖೆ ದಕ್ಕಲು ಒಂಜಿ ಗೈಡ್ ಲೈನ್ಸ್ ಉಂಟು. ಅಂದ್ರೆ ಎಂಕಲ ಬ್ಯಾಂಗ್ಳೂರು ಕಂಬಳ ಮಲ್ಪನಾಗ ಹಾಸನಡೆ 1 ಗಂಟೆ 2-3 ಗಂಟೆ ಈಗ ರೆಸ್ಟ್ ಕೊಡೋದು 5 ಬುಕ್ ಕೊಂಡೋಗ್ತದೆ. ಐನೆಲ್ಲ ಕೋರ್ಟ್ಗೆ ಮನವರಿಕೆ ಮಲ್ಪನ ಕೆಲಸ ಮಾಡ್ತದೆ. ಅಂಡ ಬ್ಯಾಂಗ್ಳೂರು ಕಂಬಳಕ್ಕೆ ಸ್ಟೇ ತಿಕ್ಕಿಜಿ ಇತ್ತೆ ಅವು ಎನ್ಕ್ವೈರಿ ಆವನುಂಡು. ದುಮ್ಮದ 18 ಬಹುಶಃ ಈ ವರ್ಷಕ್ಕೆ ಕಡೆ ಕಾಲ ಮಲ್ಪೇರ ಆಪನ ತೂಪು ಇಜ್ಜಿನ ಬರ್ಪಿ ವರ್ಷಗಲ್ಲ ಎಂಕಲ ಬ್ಯಾಂಗ್ಳೂರು ಕಂಬಳ ಮಲ್ಪೊಡುಂಡು. ದಯಬಂಡ ಭಾರಿ ಬೇಡಿಕೆ ಉಂಟು ಬ್ಯಾಂಗ್ಳೂರು ಕಂಬಳ ಮಲ್ಪಲೆ, ಬ್ಯಾಂಗ್ಳೂರು ಕಂಬಳ ಮಲ್ಪಲೆ ಬಂದು. ದಯಬಂಡ ಪ್ರಾಣಿಗಳಿಗೆಲ್ಲ ಮನುಷ್ಯರಿಗೆ ಇತ್ತಿನ ಸಂಬಂಧ ಆಯ್ನದಾರ ಒಂದು ಆತಿ ಜನ ಕಂಬಳದ ಆಸಕ್ತಿ ಇತ್ತಿನ ಅಧಿಕಾರಿ ವರ್ಗದಕ್ಕೆಲ್ಲ. ಈ ಸರ್ತಿ ಹಾಸನದ ಶಿವಮೊಗ್ಗದ ದಾಯ ಸ್ಟೇಟ್ ಕೊರಿಯರನ್ನು ಗೊತ್ತಿಜ್ಜಿ ಅನ್ನ ಎನ್ಕ್ವೈರಿ ಮಲ್ತದೆ ದುಂಬು ಆಯ್ನ ಬಿಡುಗಡೆ ಮಲ್ಪನ ಅಂಚಿನ ಕೆಲಸ ಮಲ್ಪೇರು. ಕಂಬಳಗೆ ಸರ್ಕಾರದ 1 ಕೋಟಿ ರೂಪಾಯಿ ತಿಗುಣಂಚಿನ ಕೆಲಸ ಆತನ ಆಂಡ ತಿಕ್ಕಿದ್ದೀಜಿ ಅಕಲಕ್ಕೆಲ್ಲ ಕೈಗೆ ಬತ್ತದಿಜಿ. ಒಂದು ಹಂತ ಹೋರಾಟ ಮಲ್ತದೆ ವಿಧಾನಸಭೆ ಪ್ರತಿ ಸಲ ಪ್ರಶ್ನೆ ಬಾರದು. ಈ ಸರ್ತಿನ ಸುರುಡ್ದೆ ಪ್ರಶ್ನೆ ಪಾಡ ಪಾಡದು ಎಂಚಿನ ಗಲಾಟೆ ಮಲ್ತದೆ 1 ಕೋಟಿ ರೂಪಾಯಿ ಪ್ರತಿ ಕಂಬಳಗಳ 5 ಲಕ್ಷ ರೂಪಾಯಿ ಕೊಡ್ಪೆ ಬಂದ್ಪುನ ವಿಚಾರಣೆ ಬಂತೇರು. ಆಂಡ ಇಂಕೆಲ್ಲ ಕೈಗೆ ಬತ್ತಿಜಿ ದುಂಬು ಬರ್ಪುನಂಚಿನ ಕೆಲಸವನ್ನು ಮಲ್ಪ. ತುಳುನು ಕರ್ನಾಟಕದ ರಡ್ನೇ ಹೆಚ್ಚುವರಿ ಭಾಷೆ ಅವರು ಬಂದது ಪ್ರಥಮ ಅಧಿವೇಶನ ಇದರ ಬಗ್ಗೆ ಸ್ವರ ಲಕ್ಕದು. ಸುಮಾರು ಜನ ಈ ಭಾಗದ ಶಾಸಕರಾದ ಹೋಗ್ತೀರಿ, ಸುಮಾರು ಈ ಜಾಗದ ಮಂತ್ರಿಗಳಾದ ಹೋಗ್ತೀರಿ, ಸುಮಾರು ಜನ ಈ ಭಾಗದ ಕೆಲವು ಅವೇ ಇಲಾಖೆದ ಮಂತ್ರಿಗಳಾದಲ ಇತ್ತೇರಿ. ಆನ ತುಳುನ ಹೆಚ್ಚುವರಿ ಭಾಷೆ ಆದ ಏರ್ಲ ಶಬ್ದನು ಲೆಕ್ಕಾಜೇರಿ ವಿಧಾನಸಭೆ ಸುರೂತ ಅಧಿವೇಶನ ತುಳು ಎಂಕೆಲ್ಲ ಹಕ್ಕಿ ತುಳುನ ಎಂಕೆಲ್ಲ ಹೆಚ್ಚುವರಿ ಭಾಷೆ ಆದ ಮಲ್ಪೋಡು ಮನಮನ ಪಾತ್ರ ಬಂದದೆ ಒಂದು ಹಂತ ಮುಟ್ಟ ಇನ್ನು ಕೊಂಡ್ರನಂಚಿನ ಕೆಲಸ ಮಾಡ್ತು. ಈ ಅಧಿವೇಶನದ ಕೂಡ ಆಯ್ಕೆ ಪ್ರಶ್ನೆ ಬಾರದೆ ದುಂಬದ ದಿನಟ್ಟು ತುಳು ಹೆಚ್ಚುವರಿ ಭಾಷೆ ಆದ ನಮ್ಮ ಕರ್ನಾಟಕ ರಾಜ್ಯದ ಹೆಚ್ಚುವರಿ ಭಾಷೆ ಆದ ಮಲ್ಪನ ಕೆಲಸಕ್ಕೂ ಪ್ರಯತ್ನ ಮಾಡ್ತಂದಿಲ್ಲ. ಇನ್ನು ಈ ಮಾಲಿಂಗೇಶ್ವರ ದೇವಸ್ಥಾನದ ಪುಣ್ಯದ ಈ ಮನ್ನಡೆ ಈ ಕಂಬಳ ಒಂದುಂಡು. ಕಂಬಳ ಬಂಡ ಭಾರಿ ದೇವರ ನಾಯಕಿ ಭಾರಿ ಆಶೀರ್ವಾದ ಉಂಡಿಗೆ. ಎಂಕಲ ಬ್ಯಾಂಗ್ಳೂರು ಕಂಬಳ ಮಲ್ಪನಕ್ಕೆ ಎಂಕಲ ಕಂಬಳ ಮಲ್ಪೊಂದಲ್ಲ ನೆನತಿಜೋ ಇದು ಬೇರೆ ಎಂಬ ರೈಕುಲು ಉಳ್ಳೇರು ಸ್ವಲ್ಪ ಸುಂದರ್ ರಾಜ್ ರೈಕುಲು ಆರೆ ತುಳು ಸಂಘಟನೆ ಬ್ಯಾಂಗ್ಳೂರು ಕಟ್ಟೋಡು ಆರ್ನ ಒಂಜಿ ಸ್ಟೋರಿ ಅಂತ ಬಂದ್ಪೇರು. ಅಶೋಕ್ ರೈಕಲ ಏನೇ 25 ವರ್ಷೋಡು ತುಳು ಸಂಘಟನೆಗಾದು ತುಳುತ್ತ ಏರಿಯರು ಎಂಪಿನಗಳುಳ್ಳೇರು ತುಳುತ್ತ ಏರಿಯರು ಶಾಸಕರುಳ್ಳೇರು ಅಕಲ್ನ ಬೆರಿಯೇ ಪೂರ ಪೋದು ಕಂಬಳನ ಮಲ್ಪಡು. ತುಳುಕು ಬ್ಯಾಂಗ್ಳೂರು ಒಂಜಿ ಒಂಜಿ 5,000 ಸ್ಕ್ವೇರ್ ಫೀಟ್ ಜಾಗೆ ಎಲ್ಲ ತಿಕೋಡು ಮನ್ಪನ ಹೋರಾಟವನ್ನು ಮಲ್ತೆ ಇಂಕೆ ಮಲ್ಪೇರ ಆತಿಜಿ ದಯಬಂದ ಮೇರಾಕಲ್ನ ಬಾಕಿರ್ಲಲ್ಲಿತ್ತಿನವೇ ಬರ್ತೇನೆ ಕಂಬಳ ಅಲ್ಲ ಮಲ್ಪೇರ ಆತಿಜಿ. ಏನ ಶಾಸಕನಾದ ಪೋನಾಗ ಎಂಕೊಂಜಿ ಮಾಲೆ ಪಾಡ್ರೆ ಬತ್ತೀರ ಇದಕ್ಕೊಂದು ಅಭಿನಂದನೆ ಮಲ್ಪ ಕೂಡಲೇ ಅಂದ್ರೆ ಕಂಬಳ ಮಲ್ಪುಗಾನು ನಮಕ್ಕೆ ಒಂದು ಮರಲತ್ತೆ ಕಂಬಳ ಮಲ್ಪುಗಂಡು ಆ ಮಲ್ಪುಗ ಮೈಯಾಗ ಆನಿ ಸೀದಾ ಪ್ಯಾಲೇಸ್ ಗ್ರೌಂಡ್ ಇದ್ದು ಪ್ಯಾಲೇಸ್ ಗ್ರೌಂಡ್ ಹೋದು ಪಿಐ ಬಂದಾಗ ಮಾಧ್ಯಮದ ತಿಕ್ಕೇರು ಆರೇ ಬರ್ರೆ ಬಂತನ್ನದನ್ನು ಗೊತ್ತಿಜ್ಜಿ ಐದು ಕಂಬಳ ಮಲ್ಪು ಅಂತ ಬಂದು ಪಂಡವಾತೀನಿ ಬುಕ್ಕದ ಇಡೀ ದಿನ ಪೂರ ಮಾಧ್ಯಮದ ಬರ್ತೀನಿ. ಅಂಚ 5 ಬುಕ್ಕ ಬೋಡೈನ ತಾಡತ್ತ ಇಟ್ಟು ಬ್ಯಾಂಗ್ಳೂರು ಕಂಬಳ ಮಲ್ಪೋಡು ಬಂದ ಐದು ಒಂಜಿ ಒಂಜಿ ದಿನ ಬೋಡವ ಇನ್ನ ಕಷ್ಟ ಸುಖೋಡು ಫಲೋಡು ನಾನು ಐದು ಪೂರ ಒವ್ವೇ ಒಂಜಿ ವಿಚಾರ ಇಜ್ಜಂದೆ ಭಾರಿ ಪೊರ್ಲೋಡು ಕಂಬಳ ಮಲ್ಪಲಿಕ್ಕಾಂಡೆ ಐನ ಒಟ್ಟುಗು ತುಳು ಭಾವನೆಗೆ ತುಳುಗು ಬೋಡಾದ ಒಂಜಿ ಆತ ಜಾಗತಿ ಕೊಟ್ಟು ಬಂದದಾರನ ಮನಸ್ಸಲ್ಲಿ ತುಳು ತಕ್ಕಲ್ಲ ಬ್ಯಾಂಗ್ಳೂರು ಇತ್ತು ನಾ ತುಳು ತಕ್ಕಲ್ಲ ಆಸೆ ಇತ್ತು. ಐಕ್ಲೈನಿ 5,000 ಸ್ಕ್ವೇರ್ ಫೀಟ್ ಜಾಗ ಕೊರಡು ಬಂದದ ಮುಖ್ಯಮಂತ್ರಿಗಳು ಒಂದು ಮೌಖಿಕ ಆದೇಶ ಕೊಡ್ತಾರೆ. ದುಂಬಿನ ಬಿಟ್ಟು ಬ್ಯಾಂಗ್ಳೂರು ತುಳು ಭವನ ನಿರ್ಮಾಣ ಹಾಕೊಂಡು ತುಳುಕಾದ ಒಂದು 15 ಎಕರೆ ಜಾಗೆಲ್ಲ ತಿಕೊಡು ಐತೆ ಕಂಬಳೆಲ್ಲ ಮಲ್ಪಡು ನಮ್ಮ ಹಲವು ಬೇಡಿಕೆಗಳು ತುಳುವನ್ನು ಹೆಚ್ಚುವರಿ ಭಾಷೆ ಆದ ಮಲ್ಪಡು ಇಂಥ ಸುಮಾರು ಬೇಡಿಕೆಗಳು ನಮ್ಮ ಉಳ್ಳು. ಮಾಲಿಂಗೇಶ್ವರ ದೇವಸ್ಥಾನದ ಬಗ್ಗೆ ಮಾತಾಡೋಣ. ಮಾಲಿಂಗೇಶ್ವರ ದೇವಸ್ಥಾನದ 35 ಎಕರೆ ಜಾಗೆ ಉಂಟು ಬಂದಲೆ. 35 ಎಕರೆ ಜಾಗೆಡ್ ಮಾಲಿಂಗೇಶ್ವರನ ಪರಿಮಿತಿ ದಿಪ್ಪುನ 15 ಎಕರೆ ಜಾಗೆ ಮಾತ್ರ 15 ಎಕರೆ ಜಾಗೆನ ಬೇತೆ ಬೇತೆ ಕಲ್ಲ ಕೈಟುಂಡು. ಎಂಕಲ ಮುರಾನಿ ಒಂಜಿ ಈ ಭಾಗದ ಕೆಲವು ಇಲ್ಲಿನ ತೆರವು ಮಲ್ತಿನ ಪೂರ ಗೊತ್ತಿತ್ತು. ಮಾಲಿಂಗೇಶ್ವರನ ಜೀರ್ಣೋದ್ಧಾರ ಆವಡು, ಅಭಿವೃದ್ಧಿ ಆವಡು ಬೆಕ್ಕು ಏತು ವರ್ಷದಿಂತ ಈ ಜಾಗೆಡ್ ಕುಳ್ಳುದಾರು ಅಗಲ ಪೂರ ವಿನಂತಿ ಮಲ್ತೊಂಡು ಎಂಕಲ ದಯಮಲ್ತಿ ನಾನು ಈತು ವರ್ಷ 40 ವರ್ಷದ ಎಂಕಲ ಬಾಡಿಗೆ ತಂದು ನಿಂಗಲ ಮುಲ್ಪ ಇಜ್ಜನ್ನೆ ಈ ಜಾಗೆನ ನಿಂಗಲ ಕುಳ್ಳುದಾರು ದಯಮಲ್ತಿದ್ದು ಆ ಜಾಗೆನ ಮಾಲಿಂಗೇಶ್ವರನ ಆ ಜಾಗೆಯನ್ನು ಬುಡಿದು ಕೊರಲಿ. ಕೆಲವು ದಕ್ಕಲಾಗಿ ಒಪ್ಪಿಗೆ, ಕೆಲವು ದಕ್ಕಲಾಗಿ ಒಪ್ಪಿಗೆ ಕೊರಜೇರಿ. ಆನ ಒಂಜಿ ಜಾಗೆದ ಮಿತ್ತು ಒಂಜಿ ಮರ ಬೂರ್ದು ಬೋಲು ಬುಕ್ಕೊ ಒಂಜಿ ಇಲ್ಲದ ಮಿತ್ತು ಒಂಜಿ ಮರ ಬೂರ್ಲು ರಾತ್ರಿ ಬೊಲ್ಪಾನಗ ಬುಕ್ಕೊಂಜಿ ಇನ್ನೇನು ಏರಾನ್ನ ರಾತ್ರಿ ಬೊಲ್ಪುಗಾನಗ ಬತ್ತದೆ ಆ ಮಾಲಿಂಗೇಶ್ವರ ದೇವರನ್ನ ಭಕ್ತಾದಿಲ್ಲ ಇನ್ನು ಮಗತಿ ಮಾಡೋರು ಅಂತೂ ಮಾಲಿಂಗೇಶ್ವರ ದೇವಸ್ಥಾನಕ್ಕೆ ಒಂಜಿ ಭಾಗದ ನಿಗಲು ತೀಯರ್ಲ ಇತ್ತಲ್ಪ ಒಂಜಿ ಬಂಜಿ ಜಿಂಜುನ ಅಂದಪ್ಪ ಈತಿ ಜಾಗೆ ಆತನ ಏನು ಒಂಜಿ ಮನಪುನೆ 15 ಎಕರೆ ಎಂಕಲಿಗೆ 1 ಎಕರೆ ಜಾಗೆ ಮಾತ್ರ ನನ್ನ ತಿಕ್ಕಿದುಂಡು. ನಾನು 14 ಎಕರೆ ಜಾಗೆ ಉಂಡು. ದಯಮಾಲ್ತದೆ ಮಾತ್ರಲ್ಲ ಆ ದೇವರನ್ನ ಜಾಗೆಯನ್ನು ದಯಮಾಲ್ತ ಬುಡ್ದು ಕೊರಲೆ ಸ್ವಾಮಿ ದೇವರೇ ಬುಡ್ದು ಕೊರಡು. ಈತ ವರ್ಷ ನಿಗಲು ಪೂರ ಇನ್ನು ಅನುಭವಿಸಿದರೆ ಐತೆ ಬೋಳಾಯಿನ ಅಂಚಿನ ಬೇತೆ ಬೇತೆ ವಿಚಾರ ನುಂಡು ಒರಿ ಒರಿಯೇ ಇಲ್ಲದ ಎಂಕಲದಲ್ಲ ದಬ್ಬಾಲಿಕೆ ಮಲ್ಪೋನೇನು ಬಂದೊಂದಿಜ್ಜಿ. ಎಂಕಲಾಕಲ್ಲ ಕಾರು ಪತ್ತೆಲ್ಲ ರೆಡಿ ಉಳ್ಳು, ಅಕಲ ವಿನಂತಿ ಮಲಿಪೆರ್ಲ ರೆಡಿ ಉಳ್ಳು, ಅಕಲಕ್ಕೆ ದಾದಾಲ್ಲ ದಾಲ ಇಜ್ಜಿನ ಅಕಲಕ್ಕೆ ಸಹಾಯ ಮಲಿಪೆರ್ಲ ರೆಡಿ ಉಳ್ಳು. ಮುರಾನಿ ಖಾಲಿ ಮಲ್ತನಂಚಿನ ಆಜಿ 7 ಎನ್ಮ ಇಲ್ಲಿ ಇತ್ತಿನ 23 ಲಕ್ಷ ರೂಪಾಯಿ ದೇವಸ್ಥಾನ ಕೊಡ್ತೇನೆ ಅಂತ ಎಲ್ಲ ಈಶ್ವರ ಭಟ್ರಲ್ಲ ಕೈದು 23 ಲಕ್ಷ ರೂಪಾಯಿ ಬಾರದೆ ಅಲ್ಪ ವಿಕೆಟ್ ಮಲ್ಪನಂಚಿನ ಕೆಲಸ ಮಾಡ್ತಾನೆ. ನನ್ನ ದೇವಸ್ಥಾನಕ್ಕೆ ಸೇರಿನಂಚಿನ ಮಾತ ಜಾಗೆಲ್ಲ ಏನೇನು ಏರ್ನ ಪುದಾರ್ಡುಂಡು ಎರಡ ಉಂಡು ಎಂಚಿನ ಉಂಡು ರಾಜಕೀಯ ಮುಲ್ಪ ಪಾತ್ರ ಇಷ್ಟಪಡಬೇಕು ಅಂಡ ದೇವಸ್ಥಾನಕ್ಕಿತ್ತಿನ ಜಾಗೆಯನ್ನು ಮಾತೆಲ್ಲ ಬುಡ್ದು ಕೊರ್ನ ಈ ದೇವಸ್ಥಾನದ ಅಭಿವೃದ್ಧಿ ಆಪು. ಸುಮಾರು 75 ಕೋಟಿ ರೂಪಾಯಿದ ಮುಲ್ಪ ಒಂದು ಪ್ರಾಜೆಕ್ಟ್ ರಿಪೋರ್ಟ್ ಮಲ್ತವು, ಮಾಸ್ಟರ್ ಪ್ಲಾನ್ ಮಲ್ತವು. ದಾಯ ಮಾಸ್ಟರ್ ಪ್ಲಾನ್ ಮಲ್ತ ಬಂದ ಒಂದೊಂದು ಅಧ್ಯಕ್ಷ ಒಂಜಿ ಸರ್ತಿ ಕಾಂಗ್ರೆಸ್, ಒಂಜಿ ಸರ್ತಿ ಬಿಜೆಪಿ, ಒಂಜಿ ಸರ್ತಿ ಬುಕ್ಕೋರಿ ಬತ್ಮನೆ ಮುಲ್ಪ ಕುಳ್ಳುಡೆ ಆಗಿ ಬೋಡ ಅప్పుడు ಒಂಜಿ ಅಚೀವ್ಮೆಂಟ್ ಮಲ್ಪರೆ ಒಂದೊಂದು ಮೂರ್ತಿನ ಕೊನತ್ತು ಕುಲ್ಲಾಡು. ದುಡ್ಡು ಯಾರನ ಸ್ವಾಮಿ ದುಡ್ಡು ಮುಲ್ಪ ಭಕ್ತರು ಕೊನತ್ತು ಬಾದ್ನ ದುಡ್ಡು ಐದು ಬುಕ್ಕೋರಿ ಬತ್ತನೆ ಐದು ಕೊನತ್ತು ಓಂಚಿ ಕುಲ್ಲಾಯಿ ಐದಾದ ಏನು ಐಕ್ಯ ಬಂದನೆ ಮಾತಲ್ಲ ಮಾಸ್ಟರ್ ಪ್ಲಾನ್ ಮಲ್ಪಡು. ಕಾಂಗ್ರೆಸ್ ಬಿಜೆಪಿ ಏರ ಆಡಳಿತ ಬತ್ತಿಲ್ಲ ಆ ಮಾಸ್ಟರ್ ಪ್ಲಾನ್ ಪ್ರಕಾರ ಕೆಲಸ ಮಲ್ಪಡು. ಏರ ದುಡ್ಡುಲ ಹಾಲಾರಬಲ್ಲಿ ಧರ್ಮದ ಬಗ್ಗೆ ನಮ್ಮ ಆಸಕ್ತಿ ಹಂಚಿಕೊಂಡು ಸಮಾಜಕ್ಕೂ ಅರ್ಪಣೆ ಅವರು ಆ ದೃಷ್ಟಿಕೋನದ ಒಂದು ಮಾಸ್ಟರ್ ಪ್ಲಾನ್ ಮಲ್ತು. ಡ್ರೈನೇಜ್ ಸಿಸ್ಟಮ್ ಆವಡು, ಆ ಬರೀದು 30 ಫೀಟಿನ ರೋಡ್ ಮಲ್ಪನ ಅದಿಪ್ಪಾಡು, ವಸತಿ ಗೃಹ ಮಲ್ಪನ ವಿಚಾರ ಇಪ್ಪಾಡು. ಇನಿ ಧರ್ಮಸ್ಥಳ ಬುಕ್ಕ ಸುಬ್ರಹ್ಮಣ್ಯಕ್ಕೆ ಏತು ಜನ ಭಕ್ತಾದಿಲು ಬರಬೇಕು. ಐನ ಅರ್ಧ ಪಾಲು ಜನ ಪುತ್ತೂರುಗಳ ಉಪ್ಪಿನಂಗಡಿ ಶಾಸಲಿಂಗೇಶ್ವರ ದೇವಸ್ಥಾನದ ಕ್ಷೇತ್ರಗಳ ಬತ್ತಿರನ ಈ ಭಾಗ ಪೂರ್ತಿ ಅಭಿವೃದ್ಧಿ ಆಗಲು ನಮ್ಮ ಜವನರ ಕೈಗೆ ಕೆಲಸ ದಿಗಳು, ನಮ್ಮ ಜವನರ ಕೈಗೆ ಕೆಲಸ ಕೊರಪುನಂಚಿನ ವ್ಯವಸ್ಥೆ ಅವರು ಮೂಲು ಏತು ಹೋಟೆಲ್ ಏತು ಅಂಗಡಿ ಏತು ಟ್ಯಾಕ್ಸಿ ಉಳ್ಳು ಮಾತೆಗೆಲ್ಲ ಅಭಿವೃದ್ಧಿ ಆಗಲಿ. ಇನ್ನು ಧರ್ಮಸ್ಥಳ ಬಗ್ಗೆ ಸುಬ್ರಹ್ಮಣ್ಯಕ್ಕೆ ದಾಯ ಜನ ಬರ್ತಾರೆ, ಮಲ್ಲ ಕ್ಷೇತ್ರ ಅದು ಬರ್ತಾರೆ. ಇನ್ನು ಉಪ್ಪಿನಂಗಡಿ ನಮ್ಮ ಕುಂಭಮೇಳ ಬಂದದ್ದು ಓಡೆ ಬೋಪು ಓಡೆ ಬೋಪು ಪ್ರಯಾಗ್ ಬೋಪ ನಮ್ಮ ಉಪ್ಪಿನಂಗಡಿ ಕಾಶಿದ ಪುಣ್ಯಕ್ಷೇತ್ರ ಅವಳ ಸಂಗಮ ಕ್ಷೇತ್ರ ಐನೆಲ್ಲ ಅಭಿವೃದ್ಧಿ ಮಲ್ತುಂದ ಅದೇ ಒಂದು ಜನಬರಪುನ ವ್ಯವಸ್ಥೆಯನ್ನು ಮಲ್ತುಂದ ಅక్కడ ಇಡೆ ಬರ್ಬೇರು. ಬಿರ್ಮಲ ಗುಡ್ಡದ ಅಭಿವೃದ್ಧಿ ಅವಡು, ಮಾಲಿಂಗೇಶ್ವರ ದೇವಸ್ಥಾನದ ಅಭಿವೃದ್ಧಿ ಅವಡು, ಬೆಕ್ಕ ಬಡಾಪುನ ಪೂರ ಕೆಲಸವನ್ನ ಮಲ್ತೊಂದಿಲ್ಲ. ಪುತ್ತೂರಿನ ಅಭಿವೃದ್ಧಿಗೆ 1010 ಕೋಟಿ ರೂಪಾಯಿದ ಕುಡಿಯುವ ನೀರು ಪಲ್ಪುನ ನೀರಿನ ಯೋಜನೆ ಬರ್ತದೆ. ಜನಕ್ಕಳಿಗೆ ಉದ್ಯಮತಿ ಕೂಡ ಬಂದದೆ. ಕೆಎಂಎಫ್ ನಕಲಿಗೆ 15 ಎಕರೆ ಜಾಗ ಕೊರಪುನಂಚಿನ ಕೆಲಸ ಮಲ್ತು. ಇಂಟರ್ನ್ಯಾಷನಲ್ ಲೆವೆಲ್ the ground ಅವರು ಬಂದದೆ 15 ಎಕರೆ ಜಾಗ ದೀತು. ನನಾತ ಉದ್ಯಮಗಳು ಇದೆ ಬರ್ರೆ ಉಂಟು. 352 ಕೋಟಿ ರೂಪಾಯಿದ ಪ್ರಾಜೆಕ್ಟ್ ನಮ್ಮ ಉಪ್ಪಿನಂಗಡಿ ಶಾಸ್ತ್ರಲಿಂಗೇಶ್ವರ ದೇವಸ್ಥಾನಕ್ಕೆ ಬಂದಿದ್ದು. ಸುಮಾರು 75 ಕೋಟಿಯ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಅಭಿವೃದ್ಧಿಗೆ ಪ್ರಾಜೆಕ್ಟ್ ಮಾಡಿದ್ರು. ದುಂಬುದ ದಿನಟ್ಟು ಎಂತೆಲ್ಲ ಕನಸುಂಡು ಪುತ್ತೂರುಗು ಮೆಡಿಕಲ್ ಕಾಲೇಜ್ ತಿಗೋಡು ಬಂದಿದ್ದು. 5 ಯೋಜನೆ ಮೆಡಿಕಲ್ ಕಾಲೇಜ್ ತಿಕ್ಕಳಿಂದ ಬಹುಶಃ ಪುತ್ತೂರದ ಪೂರ್ತಿ ಅಭಿವೃದ್ಧಿ ಆಪುಂಡು. ಎಲ್ಲಂಜಿ ಬರಪುನ ಬಜೆಟ್ ಮುಖ್ಯಮಂತ್ರಿಗೆ ಮನವಿ ಮಾಡಿದ್ರು. ಪುತ್ತೂರುಗು 40 ಎಕರೆ ಜಾಗೆ ರಿಸರ್ವ್ ಆತಲು ಆ ಜಾಗೆ ಮೆಡಿಕಲ್ ಕಾಲೇಜ್ ಬರುವ ವಿನಂತಿ ಮಲ್ತದು. ಅಪಗಲ ಮೆಡಿಕಲ್ ಕಾಲೇಜ್ ತಿಕ್ಕಂದ ಪುತ್ತೂರು ಅಭಿವೃದ್ಧಿ ಆಪುಂಡು, ಪ್ರವಾಸೋದ್ಯಮ ಇಂಪ್ರೂವ್ ಆಪುಂಡು, ನಿರ್ಮಲ ಗುಡ್ಡೆಲ್ಲ ಅಭಿವೃದ್ಧಿ ಮಲ್ಪುನಂಚಿನ ಕೆಲಸ ಮಲ್ಪುವ ಪಾತ್ರ ಪಂಡೊಂದು ಕಂಬಳನ ಆಯೋಜನೆ ಮಲ್ತನಂತ ಚಂದ್ರ ಶೆಟ್ಟಿ ಬೇಕಾಕಲ್ಲ ಮಾತ ತಂಡದ ಅಭಿನಂದನೆ ಬಂದೊಂದು ಕಂಬಳ ಬುಲವಡು ಕಂಬಳ ಬುಲವಡು ನಾಂದ ನಮ್ಮ ಮಾತೆಲ್ಲ ಸಹಕಾರ ಬೋಡಾಪುನು. ಮೂಲೈತ ಪೇಟದಕಲು ಓಲ ಅಂಡ ನೆಲೊಂದಿಪ್ಪರು ಅಗಲ ಗೊತ್ತಾಪಿಜಿ ಓಲು ಬಂದದು ಪೇಟದಕಲು ಸುಪ್ರೀಂ ಕೋರ್ಟ್ ಪೇಟದಕಲು ಓಡೆ ಬಂದ ಪೋಡು ಒಂಜಿ ಸರ್ತಿ ಅಗಲಿಗೆ ಸ್ಟೇಟಿಕ್ಕು ಆಂಡ ಕಂಬಳನ ಮಾತ್ರ ಉಂತಾರ ಆ ಪೇಟ ಬಿಡಿ ಅಗಲ ಎನ್ನೆಲ್ಲ ಬಾತೆ ಪಾತ್ರ ಇಂಚಿಂಚಾಪನು ಏರು ಬತ್ತೆಲ್ಲ ಕಂಬಳನ ಮಾತ್ರ ಉಂತಾರ ಸಾಧ್ಯ ಅಗಲ ಇಡೀ ಬರ್ಪೇರು ಈಗ ಬ್ಯಾಂಗ್ಳೂರು ಕಂಬಳ ಮಲ್ಪೆರಲ್ಲಿ ಶಿವಮೊಗ್ಗದ ಕಂಬಳ ಮಲ್ಪೆರಲ್ಲಿ ಏನು ಪೇಟೆದಕಲೆ ಪನ್ಪುನೆ ಎಂಕಲ ಬ್ಯಾಂಗ್ಳೂರ್ಲ ಕಂಬಳ ಮಲ್ಪು ಎಂಕಲ ಶಿವಮೊಗ್ಗಡ್ಲ ಕಂಬಳ ಮಲ್ಪು ಎಂಕಲ ಡೆಲ್ಲಿಡ್ಲ ಕಂಬಳ ಮಲ್ಪು ಎಂಕಲ ಚೆನ್ನೈಡ್ಲ ಕಂಬಳ ಮಲ್ಪು ಮನಸ್ಸು ಮಲ್ತಲ್ಲ ಎಂಕಲ ದುಬೈಡ್ಲ ಕಂಬಳ ಮಲ್ಪು ಪನ್ಪುನ ಬಾತರ ಮನ್ಪೆ ಏರು ಉಂತಾವಣೆ ವಾ ಪೇಟೆದೇ ಬರ್ಪೆ ಇನಿ ಮುಟ್ಟ ಎಂಕಲ ಸುಪ್ರೀಂ ಕೋರ್ಟ್ ಕೂಡ ಐನು ಜಸ್ಟಿಸ್ ಐನು ಜಡ್ಜಿನಕ್ಕೆಲ್ಲ ಬೆಂಚ್ ಎಂಕಲಿಗೆ ಜಡ್ಜ್ಮೆಂಟ್ ಕೊಡ್ತೀನಿ ಐದು ಮಲ್ಲ ಜಡ್ಜ್ಮೆಂಟ್ ಹೋಗಿ ದಾಲಜ್ಜಿ ಅಗಲ ಒಂಜಿ ದಿನ ಸೇತಿಗೆ ಕೊಟ್ಟು ದಾಲಾಪಜಿ ಎಂಕಲ ಸಾಂಕಲಕ್ಕೆ ನಮ್ಮ ಎರುತ್ತ ಯಜಮಾನರಕಲ ಎರು ಸಾಂಕಲಕ್ಕೆ ಏರು ಸಾಂಖ್ಯ ಸಾಧ್ಯ ಉಂಟು ಮುಗ್ಲಕ್ಕೆ ನಮ್ಮ ಒಂಜಿ ಒಂದು 450 ಪ್ಯಾರ್ 450 ಜೊತೆ ಎರುಕುಲು ಏನು ಮಾಡ್ಬೋದು ಮುಗ್ಲಕ್ಕೆ ಒಂಜಿ ತಿಂಗಳು ಮುಗುಲಾಟ ಕೊಡುತ್ತೆ 450 ಜೋಡಿ ಎರುಕುలను ಬಿಡ್ಪೋ ಮುಗುಲು ಒಂಜಿ ತಿಂಗಳು ಸಾಂಕಾಡು ಮುಕುಲ ಒಂಜಿ ಮಂಗನ ಸಾಂಕ್ಯರ್ಲ ಗತಿಜ್ಜಿ ಮುಕುಲು ಮಲ್ತನ ಒಂಜಿಯೋ ಒಂಜಿ ವಿಚಾರ ಇಜ್ಜಿ ಮುಕುಲಿಗೆ ಒಲ್ಪಾಡ್ದ ದುಡ್ಡು ಬರ್ಪಡೆ ಬಂದದ್ದು ಎಂಕಲ ಕಮಲದ ಪಿರಾವು ದಾಯ ಬಿಡ್ತಾರೆ ಸ್ವಾಮಿ ನೀವು ಇದಕ್ಕೆ ಸಾಧ್ಯತೆ ಈತ ನಾಯಿಲು ಉಳ್ಳತ್ತ ಈ ನಾಯಿಲೆಲ್ಲ ಸಾಂಕಿಲಿ ಐನಲ್ಲ ಸಾಂಕಿಲ್ಲ ನೀವು ಈ ಕೋಣ ಎಲ್ಕೊಳ್ಳ ಬಿರಾವು ದಾಯ ಬಿಡ್ತಾರೆ ಆಯ್ಕೆ ಗಾಯ ಪೂಜಾ ಆಯ್ಕೆ ತಿನ್ನಿಯರ ಉಂಡಾ ಇಲ್ಲ ದಾಯ ಈ ಕಮಲದ ಬಿರಾವು ಬಿಡ್ತೀನಿ ಐನಲ್ಲ ಸರಿ ಮಲ್ಪ ಏತು ಪ್ರಾಣಿಲು ಬಂಜಿಗಿಚ್ಚಂತ ಬೇರೆ ಬರ್ಪು ಕಾಡಿರ್ದ ಆನೆ ಬರ್ಪುಡು ಚಿರತೆ ಬರ್ಪುಡು ಪಾಣಜಡೆ ಕೇರಳದಾಗಲಿ ಕೊಡತ್ತೆ ಚಿರತೆ ಪಾಣಜಡೆ ಬಿಡ್ತು ಓದ್ತರಿಗೆ ಐಕಾಲ್ ಅಂತ ಆಹಾರ ಕೊರ್ಲಿ ಏನಾಯ್ಕೆ ಬಂದ ಕೇರಳದಾಗಲಿ ಕೊಡತ್ತೆ ಪಾಣಜಡೆ ಬಿಡ್ತು ಬೋರ್ದ ಐನೆ ಪತ್ತದ ಕೊಡದಾಗಲ ಆಫೀಸ್ ಎದುರು ಬಿಡ್ತು ಮೇಲೆ ಅಂದು ನಮ್ಮ ಅರಣ್ಯ ಇಲಾಖೆ ಇದೇ ಇಡೇ ಕೊಡತ್ತೆ ಬಿಡ್ಪುಲಿ ಅಂಚೇನು ಪೇಟೆದಾಗಲಿಗೆ ಬಂದ ಬಂದ ದಯಮಾಡಿ ಎಂಕಲ್ಲ ಸುದ್ದಿಗೆ ಬರೊಚ್ಚಿ ಏತ ಪ್ರಾಣಿನ ಆಹಾರ ಇಜ್ಜಂದನ್ನು ಏತ ಪ್ರಾಣಿನ ಕಷ್ಟಡುನ್ನು ಐದು ಸಾಂಕುಡು ಅಂಚಿನ ಕೆಲಸ ಮಲ್ಪಲೆ ನಿಖಿಲ್ ಓ ಹಾರಾಟ ಮಲ್ತಾರ ಮಲ್ಲ ಕಂಬಳನ ಖಂಡಿತ ಉಂತಾವ್ಜು ಏಪ ಮುಟ್ಟ ಎಂಕಲ ಈ ಜನಕ್ಕೂ ಕಂಬಳದ ಅಭಿಮಾನಿలను ಉಳ್ಳರ ಆನಿ ಮುಟ್ಟ ಕಂಬಳ ಇನಿಯ ತೆಂಕೆ ತಮಿಳುನಾಡು ಕಂಬಳ ಮಲ್ಪಡುವ ಇನ್ಕಮ್ ಟ್ಯಾಕ್ಸ್ ಆಫೀಸರ್ ಕೂಡ ಇರ್ತೇನೆ ಆ ರೆಂಡ ಬಂಡೇರು ನಾವು ತಮಿಳುನಾಡಲ್ಲಿ ಕಂಬಳ ಮಾಡಬೇಕು ಒಂದು ಐಕೇನು ಬಂಡೆ ತುಲೆ ಇರಗೆ ಬಲಿಪುಣ ಮಾತ್ರ ತೋಜು ಒಂದು ಬಲಿಪುಣ ಬಾರಿ ಬಂದುಂಟು ಅದು ಬೇಗ ಗಡಿಬಿಡಿ ಮಲ್ಪಡ್ತು ಅಲ್ಲ ಒಂದು 10 ಜೊತೆ ಆದ್ರೆ ಬಂದು ನಾವು ತಮಿಳುನಾಡಲ್ಲಿ ಮಾಡಬೇಕು ಒಂದು ಐಕೆ ಒಂದು ಈ ವರ್ಷ ಒಂದು ಬಿಡ್ಲಿ ಬರ್ಪಿ ವರ್ಷ ಮಲ್ಪು ಹನುಮಂತೆ ಅಂಚೆ ಬೇತೆ ಬೇತೆ ಅದಿಗಿಟ್ಟು ಡೆಲ್ಲಿ ದಾಖಲೆ ಕಂಬಳ ಮಲ್ಪಡು ಬಾಂಬೆ ದಾಖಲೆ ಬಂದರು ಬಾಂಬೆ ದಾಖಲೆ ಬಳಸಿ ಮಲ್ತಲ್ಲ ಕಂಬಳ ಮಲ್ಪಲಿ ಫ್ಲೈಟ್ ಇಡ್ಲ ಏರೋಪ್ಲೇನ್ ಕೊಂಡು ಹೋಗಿ ಇತ್ತ ಕುದುರೆ ಫ್ಲೈಟ್ ಇಡ್ಕೊಂಡು ಪೂಜಾರ ಬೇತೆ ಬೇತೆ ಪ್ರಾಣಿನ ಫ್ಲೈಟ್ ಕೊಂಡು ಪೂಜಾರ ಕೊಂಡೊಂದು ಮಲ್ಪಲಿ ಅಂಚ ಕಂಬಳಕ್ಕೆ ಹೋಗುವ ದಾಲ ತೊಂದರೆ ಎಂಕಲ ಇಡೀ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದಕ್ಕೆಲ್ಲ ವೀರ ಕ್ರೀಡೆ ಬೆನ್ನು ಏಪ ಮುಟ್ಲ ಎಂಕಲ ಉಂತಾವಣ ಸಂಗತಿಯ ಈ ಜೀವನ ಪಾತ್ರ ಬಂದೊಂದು ಮಾತ್ರಗಳ ಮಾಲಿಂಗೇಶ್ವರ ದೇವರು ನಿಖಿಲ ದೈವ ದೇವರು ಎಡ್ಡೆ ಮಲ್ಪಡ ಬಂದ ಪಾತ್ರ ಬಂದೊಂದು ನನ್ನ ಭಾಷಣ ಅಂತೇವೆ. ಜೈ ಹಿಂದ್. ಕಂಬಳ ನನ್ನ ದುಂಬುಲ ಪನ್ಪುನ ಅರ್ಥಪೂರ್ಣವಾಯಿನ ಪಾತ್ರ ಪಾತಿರ್ನ ಅಶೋಕ್ ಕುಮಾರ್ ರೈಕಲಿಗೆ ವಂದನೆ ಸಲ್ಲಿಕೆ ಮಲ್ತೊಂದು ನಮ್ಮ ಇಂಥ ಕಾರ್ಯಕ್ರಮಡು ಕಾರುಣ್ಯ ರಾಮ್ ಚಲನಚಿತ್ರ ನಟಿ ವಜ್ರಕಾಯಂ ಫಿಲ್ಮ್ದ ಇವರು ಆಗಮಿಸಿದ್ದಾರೆ. ಕಾರುಣ್ಯ ರಾಮ್ರವರಿಗೆ ಅತ್ಯಂತ ಪ್ರೀತಿಯ ಸ್ವಾಗತವನ್ನ ಪುತ್ತೂರು ಕಂಬಳ ಸಮಿತಿ ಅರ್ಪಿಸ್ತಾ ಇದೆ. ತಮ್ಮ ಮುಂದಿನ ಚಲನಚಿತ್ರಗಳು ಕೂಡ ಇನ್ನಷ್ಟು ಶ್ರೀ ಮಹಾಲಿಂಗೇಶ್ವರ ದಯವಿಂದ ಎತ್ತರಕ್ಕೆ ಏರಲಿ ಎಂಬ ಆಶಾಭಾವನೆಯೊಂದಿಗೆ ತಮಗೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತವನ್ನು ಅರ್ಪಿಸುತ್ತಿದ್ದೇವೆ. ನಮ್ಮ ಇಂಥ ಕಾರ್ಯಕ್ರಮಗಳು ಶ್ರೀಯುತ ಲೋಕೇಶ್ ಶೆಟ್ಟಿ ನವಚೇತನ ಚಿಟ್ಸದ ಸಂಸ್ಥಾಪಕರು ಅರಿಯಲ್ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ಪುವ ಶ್ರೀಯುತ ಗಗನ್ ಚಿನ್ನಪ್ಪರು ಜೀ ಕನ್ನಡ ಧಾರಾವಾಹಿದ ಸೀತಾರಾಮ ಧಾರಾವಾಹಿದ ನಾಯಕ ನಟ ಶ್ರೀಯುತ ಗಗನ್ ಚಿನ್ನಪ್ಪರವರು ಬನ್ನಿ ಸರ್. ತಮ್ಮ ಮಾತುಗಳಿಗಾಗಿ ಅನೇಕ ಜನ ಕಾಯ್ತಾ ಇದ್ದಾರೆ. ಅತ್ಯಂತ ಗೌರವಪೂರ್ವಕವಾಗಿ ತಮ್ಮನ್ನ ಸ್ವಾಗತಿಸ್ತೇವೆ. ನಮಸ್ಕಾರ ಕೂಡ್ಲ ಎಂಚುಳ್ಳಾರ ಯಾನಿಕಲ್ನ ಗಗನ್ ಚಿನ್ನಪ್ಪ ಎಂಕು ತುಳು ಒಂತು ಅಂತ ಬರ್ಪುಂಡು. ಎಂಕು ಕೂಡ್ಲ ಪಂಡ ಬಾರಿ ಇಷ್ಟ ಬೊಕ್ಕ ಕೂಡ್ಲ ಜನಕಳ ಪಂಡ ಬಾರಿ ಮೌಖ್ಯ. ದಯಪಂಡಗೆ ಆಕ್ಚುಲಿ ಎನ್ನ ಅಕ್ಕ ಅಮ್ಮನ ಕುಟುಂಬ ಪೂರ ಮೂಲೆ ಕಲ್ತೀನಿ. ಬೊಕ್ಕ ನಾಕ್ ಎಡ್ಡ ಬಾರಿ ದೋಸ್ತಿ ಉಳ್ಳಾರೆ. 10ನೇ ಕ್ಲಾಸಲ್ಲಿ ಇರ್ಬೇಕಾದ್ರೆ ನಾನು ಪುತ್ತೂರಿಗೆ ಆಗಾಗ ಬಂದು ಹೋಗ್ತಿದ್ದೆ. Because ನನ್ನ ಅಕ್ಕ ಇಲ್ಲಿ ವಿವೇಕಾನಂದದಲ್ಲಿ ಓದ್ತಿದ್ರು. ಈ ಮಣ್ಣಿನ ಋಣಾನುಬಂಧ ಮತ್ತೆ ನನ್ನನ್ನು ಇಲ್ಲಿಗೆ ಈ ಅದ್ಭುತವಾದ ಕಂಬಳದ ಉತ್ಸವಕ್ಕೆ ಕರೆಸಿದೆ. Thank you so much. ಹಾಗೆ ವೇದಿಕೆ ಮೇಲೆ ಕೂತಿರೋ ಪ್ರತಿಯೊಬ್ಬ ಗಣ್ಯರಿಗೂ ನನ್ನ ಹೃತ್ಪೂರ್ವಕವಾದ ನಮಸ್ಕಾರಗಳು. ನಮ್ಮಂತ ಕಲಾವಿದರನ್ನ ಗುರುತಿಸಿ ಇಲ್ಲಿಗೆ ಕರೆದು ಒಂದು ಅತಿಥಿಯಾಗಿ ಇನ್ವೈಟ್ ಮಾಡಿದ್ದೀರಾ. Thank you so much Dhoni. ಹಾಗೆ ಬೊಕ ಲಾಸ್ಟ್ ಕೂಡ್ಲ ಜನಗಳ ಮನಸ್ಸು ಬಾರಿ ಎಡ್ಡ ಎಂಕಿರ ಮೊಕ್ಕೆ ಮಲ್ಪುವೆ. Thank you so much Kudla, once again ನಾ ಬರ್ಪೆ. ಡೈಲಾಗ್ ಬೇಕಂತ ಸರ್. ದುಬೈ ಶ್ರೀಯುತ ಸುಜೀತ್ ಶೆಟ್ಟಿ ಉದ್ಯಮಿಲು ನಮ್ಮ ಈ ಮೋಕೆದ ಕಂಬಳದ ಪ್ರತಿ ವರ್ಷದ ಮೋಕೆ ಅದು ಆಗಮಿಸುವ ಒಂದು ಪುನಃ ಶ್ರೀಯುತ ಸುಜೀತ್ ಶೆಟ್ಟಿಗೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ನವೀನ್ ಭಂಡಾರ್ಲು ತಾಲೂಕು ಪಂಚಾಯತ್ ಕಾರ್ಯನಿರ್ವಹಣಾಧಿಕಾರಿ ಅರೆಯನ್ನ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಈ ಕೂಟಕ್ಕೆ ಸ್ವಾಗತ ಮತ್ತೊಂದಿಲ್ಲ. ಉಮೇಶ್ ಅಣ್ಣೆ ಉಮೇಶ್ ನಾಡಾಜೇರಿ ಅರೆಗೆ ಏಪ ದೊಲ್ಪುಲ್ಲ ಸ್ವಾಗತ ಅಂತ ಇತ್ತೆಲ್ಲ ಅತ್ಯಂತ ಮೋಕೆದ ಸ್ವಾಗತ. ದಾಯಪಂಡ ಒಂದು ಸಾರ್ವಜನಿಕ ಜೀವನೋಡು ಉದ್ಯಮ ಕ್ಷೇತ್ರ ಅಂಗೆ ಆತು ಗಳಿಸೈನ ದುಡ್ಡುನು ಮಾತ್ರ ಪಟ್ಟೊಂದು ಎಡ್ಡೆ ಕಾರ್ಯಕ್ಕೆ ಪಟ್ಟಣ ಮನಸ್ತಾರೆ. ಉಮೇಶ್ ನಾಡಿಗೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮತ್ತೊಂದಿಲ್ಲ. ಈಗ ಮಾತುಗಳು ಕಾರುಣ್ಯ ರಾಮ್ರವರಿಗೆ ದಯವಿಟ್ಟು ಬರಬೇಕು. ವಜ್ರಕಾಯ ಸಿನಿಮಾದ ಮೂಲಕ ಖ್ಯಾತಿಯನ್ನು ಪಡೆದ ನಾಯಕ ನಟಿ ಇವತ್ತು 32ನೇ ವರ್ಷದ ಈ ಕೂಟದಲ್ಲಿ ನಮ್ಮೊಂದಿಗಿದ್ದಾರೆ. ತಮ್ಮ ಮಾತುಗಳಿಗಾಗಿ ವೇದಿಕೆ. ಎಂಚ ಉಲ್ಲಾರ್ ಪುತ್ತೂರ್ ಹುಷಾರ ಹುಷಾರ್ ಎಂಕ್ ಕುಡ್ಲ ಜವದ ಪಂಡ ಮಸ್ತ್ ಮೋಕ ಮಸ್ತ್ ಮೋಕೆ. ಇಷ್ಟು ತುಳುನ ಕಲ್ತ್ಕೊಂಡು ಮಾತಾಡಕ್ ಪ್ರಯತ್ನ ಪಟ್ಟೆ. ತುಳುನಾಡಿನ ಜನರು ಪುತ್ತೂರಿನ ಜನರು ಪ್ರೀತಿ ನನ್ನ ಒಂದು ತುಂಬು ಹೃದಯದ ಸ್ವಾಗತವನ್ನ ಎಲ್ಲರಿಗೂ ಬಯಸ್ತೀನಿ. ವೇದಿಕೆ ಮೇಲೆ ಇರ್ತಕ್ಕಂಥ ಎಲ್ಲ ಗಣ್ಯ ವ್ಯಕ್ತಿಗಳು ಹಾಗೆ ಇಲ್ಲಿ ಬಂದಿರತಕ್ಕಂಥ ಇಷ್ಟು ಜನರು thank you so much. ಈ ಒಂದು 32ನೇ ವರ್ಷದ ಪುತ್ತೂರಿನ ಕಂಬಳ ಕಂಬಳ ಬಗ್ಗೆ ಅದರದೊಂದು ದೊಡ್ಡ ಇತಿಹಾಸನೇ ಇದೆ. ಸೊ ಈ ಕಂಬಳದ ಕಾರ್ಯಕ್ರಮಕ್ಕೆ ನಾನು ಗೆಸ್ಟ್ ಆಗಿ ಬಂದಿರೋದು ನನ್ನ ಭಾಗ್ಯ. ಬರ್ತಿದ್ದಂಗೆ ಕೊರಗಜ್ಜನ ದರ್ಶನ ಮಾಡಿಕೊಂಡು ನಿಮ್ಮೆಲ್ಲರ ದರ್ಶನ ಮಾಡ್ತಾ ಇದ್ದೀನಿ ಇಲ್ಲಿ. Thank you. ಇದು 32 ವರ್ಷ ಅಲ್ಲ, 300 ವರ್ಷ, 3000 ವರ್ಷಗಳು ಇನ್ನೂ ಹೆಚ್ಚು ಯಶಸ್ವಿಯಾಗಿ ನಡ್ಕೊಂಡು ಹೋಗ್ಲಿ. ಪುತ್ತೂರಿನಲ್ಲಿ ಅಷ್ಟೇ ಅಲ್ಲ, ಪ್ರಪಂಚದಾದ್ಯಂತ ಕಂಬಳ ಅನ್ನೋ ಒಂದು ಯಶಸ್ಸಿನ ಕಾರ್ಯಕ್ರಮ ಎಲ್ಲೆಡೆ ಹರಡಲಿ ಅಂತ ನಾನು ಕೇಳ್ಕೊತೀನಿ. Thank you. ನಮ್ಮಂಥ ಕಲಾವಿದರನ್ನ ಇಲ್ಲಿ ಕರೆಸಿ ನಿಮ್ಮ ಪ್ರೀತಿ ಪ್ರೋತ್ಸಾಹನ ಕೊಟ್ಟಿದ್ದಕ್ಕೆ. ನಮ್ಮೆಲ್ಲ ಚಿತ್ರಗಳು ಕನ್ನಡದ ಮತ್ತೆ ತುಳುನಾಡಿನ ಎಲ್ಲ ಚಿತ್ರಗಳನ್ನ ನೋಡಿ ತುಂಬ ಹೃದಯದಿಂದ ಸ್ವಾಗತಿಸೋದಂದ್ರೆ ನಮ್ಮ ಕನ್ನಡಿಗರು. So thank you once again Puttur. Thank you, thank you, thank you. Chandan N P, Chandan R P Mysuru. ಶ್ರೀಯುತ ಚಂದನ್ ಆರ್ ಪಿ ಮೈಸೂರದ ಉದ್ಯಮಿಲಿ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳಿರಿ. ಅತ್ಯಂತ ಗೌರವಪೂರ್ವಕವಾಗಿ ತಮ್ಮನ್ನ ಸ್ವಾಗತಿಸಿದ್ದೇವೆ ಸರ್. ಶ್ರೀಯುತ ಸುದೇಶ್ ಶೆಟ್ಟಿ ಅವರು Rai estate education and charitable ಟ್ರಸ್ಟ್ನ ಕಾರ್ಯಾಧ್ಯಕ್ಷರು ನಮ್ಮೊಂದಿಗೆ ಉಪಸ್ಥಿತರಿದ್ದಾರೆ. ಅವರನ್ನು ಅತ್ಯಂತ ಪ್ರೀತಿಗೆ ಸ್ವಾಗತ ಮತ್ತೊಂದಿಲ್ಲ. ಶ್ರೀಯುತ ರಿತೇಶ್ ಶೆಟ್ಟಿ ಉದ್ಯಮಿಲು ಕುಡ್ಲ ಮೇರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮತ್ತೊಂದಿಲ್ಲ. ಉದಯ ಶೆಟ್ಟಿ ಉದ್ಯಮಿ ಮಂಗಳೂರು. ಶ್ರೀಯುತ ಉದಯ ಶೆಟ್ಟಿ ಉದ್ಯಮಿಲು ಕುಡ್ಲ ಮೇರೆಲ್ಲ ಅತ್ಯಂತ ಪ್ರೀತಿಗೆ ಕೂಟಕ್ಕೂ ಸ್ವಾಗತ ಮತ್ತೊಂದಿಲ್ಲ. ಜಯಕುಮಾರ್ ನಾಯರ್ ಉದ್ಯಮಿಲು ಪುತ್ತೂರು. ವ್ಯವಸ್ಥಾಪನಾ ಸಮಿತಿ ಮಾಲಿಂಗೇಶ್ವರ ದೇವಸ್ಥಾನದ ಸದಸ್ಯರು ಶ್ರೀಯುತ ಸುಭಾಷ್ ರೈ ಬೆಳ್ಳಿಪಾಡಿ ಮೇಲ್ಲ ನಮ್ಮ ಮಿತ್ರ ಚಾವಡಿ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳಿರಿ. ಅವರೆಲ್ಲ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮತ್ತೊಂದಿಲ್ಲ. ಇತ್ತೆ ಈಗ ಕೆಸರುಗದ್ದೆ ಓಟದ ಇಡೀ ಇತಿಹಾಸದ ಸೃಷ್ಟಿ ಮಲ್ತನ ಪುತ್ತೂರುಡು ಕೆಸರುಗದ್ದೆ ಓಟದ ಕನ್ನಡದ ನಡು ನಡುತ್ತದೆ. ಈ ಕೆಸರುಗದ್ದೆ ಓಟದ ಬಹುಮಾನನು ಶ್ರೀಯುತ ದೈಹಿಕ ಶಿಕ್ಷಕರೈನ ಪ್ರವೀಣ್ ಕೂಡಮರ ಮೇರೆ ವಾಚನ ಮಲ್ಪಡು ಬಂಡದು ವಿನಂತಿ ಮಲ್ತೊಂದುಲ್ಲೆ. ಮಾತ ಗಣ್ಯರು ಶಾಸಕರು ಮುಖ್ಯವಾದ ಶಾಸಕರು ಈ ಒಂದು ಕೆಸರುಗದ್ದೆ ಓಟದ ಬಹುಮಾನ ಪಟ್ಟೋಡು ಪಂಡದು ವಿನಂತಿ ಮಲ್ತೊಂದು ಆಯ್ತು ವಾಚನ ಮಲ್ಪೆರ ಪ್ರವೀಣ್ ಕೂಡಮರ ಮೇರೆನೆ ವಿನಂತಿ ಮಲ್ತೊಂದುಲ್ಲೆ. ಸಂದೀಪ್ ಶೆಟ್ಟಿ ಮಾತ್ರೆಗಳ ನಮಸ್ಕಾರ. ಕೋಟಿ ಚೆನ್ನಯ ಜೋಡುಗರ ಕಂಬಳ ಸಮಿತಿ ಪುತ್ತೂರು ರಿಜಿಸ್ಟರ್ಡ್ ವತಿರ್ದು ಬಹುಶಃ ಕಂಬಳ ಇತಿಹಾಸದೇ ಫಸ್ಟ್ ಟೈಮ್ ಅಂತ ನಾನು ಚೆನ್ನಾಗಿ ಒಂದು ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಸ್ಪರ್ಧೆ ನೀಲಗಿತ್ತ ಎಂಗ್ಲ ತಿಳಿಸದ 182 ಜನ ರಾಜ್ಯದ ವಿವಿಧ ಜಿಲ್ಲೆರ್ದು ಸುಮಾರು 9 ಜಿಲ್ಲೆರ್ದು ನಮ್ಮ ರಿಜಿಸ್ಟರ್ಡ್ ಮಂತದ್ದು 100 ಜನ ಪಾರ್ಟಿಸಿಪೆಂಟ್ಸ್ ಬತ್ತಿತ್ತರು. ಈ ಒಂಜಿ ಸ್ಪರ್ಧೆಡ್ ಅಂತಿಮ ಫೈನಲ್ ಸ್ಪರ್ಧೆಡ್ ಭಾಗವಹಿಸಿನ ಪೂರ 80 ಜನ ಸ್ಪರ್ಧಾಳುಗಳು ಕೂಡ ಕೋಟಿ ಜನ ಜೋಡುಕರ ಕಮಲ ಸಮಿತಿ ವತಿಯಿಂದ ಪ್ರಶಸ್ತಿ ಕೊರ್ಪಣಿಸಿದ ಕಾರ್ಯಕ್ರಮ ಮಾನ್ಯ ಶಾಸಕರು ಈ ಒಂದು ಕಾರ್ಯಕ್ರಮ ನಡೆಬಂದು ಕೇಳಿಲ್ಲ. ಆಯುಷ್ ಆರ್ ದೇವಾಡಿಗ ಅಂದರೆ 8ನೇ ಪ್ಲೇಸ್ ಪಡೆಯುತ್ತಾರೆ. 8th place goes to Ayush Devadiga of Khelo India centre Mangalore. ಆದಷ್ಟು ಬೇಗ ವೇದಿಕೆ ಬಂದು ಪ್ರಶಸ್ತಿಯನ್ನು ಸ್ವೀಕರಿಸಬೇಕು. Ayush Devadiga, Khelo India centre Mangalore, ಮಂಗಳೂರಿನ ಆಯುಷ್ ದೇವಾಡಿಗ ಅವರು ಅಥ್ಲೆಟ್ಸ್ ಆದಷ್ಟು ಬೇಗ ಬಂದು ಪ್ರಶಸ್ತಿಯನ್ನು ಸ್ವೀಕರಿಸಬೇಕು. ಚಪ್ಪಾಳೆ ಮೂಲಕ, ಯಾಕಂದ್ರೆ ಇದು ಬಹಳ ಕ್ಲಿಷ್ಟಕರವಾದಂತಹ ಸ್ಪರ್ಧೆ. 7ನೇ ಸ್ಥಾನವನ್ನ Shreyas S Shetty, Milagres college Kalyanpura, Udupi ಜಿಲ್ಲೆಯ ಪರವಾಗಿ 18.87 ಸೆಕೆಂಡ್ಗಳ ಸಮಯದೊಂದಿಗೆ 7ನೇ ಸ್ಥಾನವನ್ನು ಪಡೆದುಕೊಂಡಿದ್ದಾರೆ. ಶ್ರೇಯಸ್ ಜಿ ಶೆಟ್ಟಿ, ಉಡುಪಿ ಜಿಲ್ಲೆಯ ಪರವಾಗಿ ಮಿಲಾಗ್ರೀಸ್ ಕಾಲೇಜ್ ಕಲ್ಯಾಣಪುರ. ಚಪ್ಪಾಳೆ ಮೂಲಕ ಹುರಿದುಂಬಿಸಬೇಕು. ಬಹಳ ಕ್ಲಿಷ್ಟಕರವಾದಂತಹ ಸ್ಪರ್ಧೆಯಲ್ಲಿ ಫೈನಲ್ ಸ್ಪರ್ಧೆಗೆ ಆಯ್ಕೆಗೊಂಡು 7ನೇ ಸ್ಥಾನವನ್ನು ಪಡೆದಿರ್ತಾರೆ. 6ನೇ ಸ್ಥಾನವನ್ನ ಮಹೇಶ್, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಶಿಕ್ಷಣ ಸಂಸ್ಥೆ ಉಜಿರೆ, ಇವರು 18.55 ಸೆಕೆಂಡ್ಗಳ ಸಮಯದೊಂದಿಗೆ ಅತಿಥಿಗಳಿಂದ ಪ್ರಶಸ್ತಿ ಪತ್ರ ಹಾಗೂ ಪುರಸ್ಕಾರವನ್ನು ಪಡೆದುಕೊಳ್ತಾ ಇದ್ದಾರೆ. ಶ್ರೀಯುತ ಪ್ರೇಮನಾಥ್ ಶೆಟ್ಟಿ ಅವರು ದಯವಿಟ್ಟು ಈ ಒಂದು ಭವನ ವಿತರಣಾ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಗಳು ದಯವಿಟ್ಟು ವೇದಿಕೆ ಬನ್ನಿ. ಕಾವು ಪ್ರೇಮನಾಥ್ ಶೆಟ್ಟಿ ಅವರು, ಅಭಿಷೇಕ್ ಶೆಟ್ಟಿ ಅವರು ಹಾಗೂ ಬಾಯಣ್ಣ ನಮ್ಮೊಂದಿಗೆ ಇರಬೇಕು. ಅಭಿಷೇಕ್ ಶೆಟ್ಟಿ ಬನ್ನಿ. ಮಹೇಶ್ ಎಸ್ ಡಿ ಎಂ ಉಜಿರೆ. 5ನೇ ಸ್ಥಾನವನ್ನ ಕಿರಣ್ ಉದ್ದಪ್ಪ, ಆಳ್ವಾಸ್ ಸ್ಪೋರ್ಟ್ಸ್ ಕ್ಲಬ್ ಮೂಡಬಿದ್ರೆ, ಇವರು 18.19 ಸೆಕೆಂಡ್ಗಳ ಸಮಯ. ಪ್ರತಿ ಅಥ್ಲೆಟ್ಸ್ ಕೂಡ ನೀವು ಚಪ್ಪಲಿ ಕೊಡಬೇಕು. ಯಾಕೆಂತ ಹೇಳಿದ್ರೆ ಸುಮಾರು 182 ಮಂದಿ ಸ್ಪರ್ಧೆಗಳಲ್ಲಿ 3 ರೌಂಡ್ 3 ಸುತ್ತುಗಳಷ್ಟು ಇವರು ಸ್ಪರ್ಧೆಯನ್ನು ಒಡ್ಡಿ ಫೈನಲ್ಸ್ಗೆ ಅರ್ಹತೆಯನ್ನು ಪಡೆದುಕೊಂಡಂತ ಕ್ರೀಡಾಪಟುಗಳು. ಕಿರಣ್ ಉದ್ದಪ್ಪ, ಆಳ್ವಾಸ್ ಸ್ಪೋರ್ಟ್ಸ್ ಕ್ಲಬ್. 4ನೇ ಸ್ಥಾನವನ್ನ ಯಶವಂತ್, ಆಳ್ವಾಸ್ ಸ್ಪೋರ್ಟ್ಸ್ ಕ್ಲಬ್ ಮೂಡಬಿದ್ರೆ, ಇವರು 18.082 ಸೆಕೆಂಡ್ಗಳು. ಶ್ರೀಯುತ ಕಾವು ಪ್ರೇಮನಾಥ್ ಶೆಟ್ಟಿ ಅವರು, ದೈಹಿಕ ಶಿಕ್ಷಣ ನಿರ್ದೇಶಕರು ಹಾಗೂ ಅಭಿಷೇಕ್ ಶೆಟ್ಟಿ, ಅಂತಾರಾಷ್ಟ್ರೀಯ ಮಟ್ಟದ ಕ್ರೀಡಾಪಟು, ನಮ್ಮ ಹೆಮ್ಮೆಯ ಕ್ರೀಡಾಪಟು, ಪ್ರಸ್ತುತ ಪೊಲೀಸ್ ಇಲಾಖೆಯಲ್ಲಿ ಉಪನಿರೀಕ್ಷಕರಾಗಿ ಬೆಂಗಳೂರಿನಲ್ಲಿ ಕಾರ್ಯನಿರ್ವಹಿಸ್ತಾ ಇದ್ದಾರೆ. ಅಭಿಷೇಕ್ ಶೆಟ್ಟಿ, ಯಶವಂತ್, ಆಳ್ವಾಸ್ ಸ್ಪೋರ್ಟ್ಸ್ ಕ್ಲಬ್. ಪ್ರಥಮ 3 ಸ್ಥಾನ ವಿಜೇತರಿಗೆ ಪ್ರಶಸ್ತಿ ಫಲಕ ಹಾಗೂ ನಗದು ಬಹುಮಾನವನ್ನು ಕೂಡ ಕೋಟಿ ಜನ ಜೋಡಕರ ಕಮಲ ವತಿಯಿಂದ ನೀಡಲಾಗಿದೆ. ತೃತೀಯ ಸ್ಥಾನವನ್ನ Vikhyat Shetty, Khelo India sports club Udupi, ಇವರು 17.874 ಸೆಕೆಂಡ್ಗಳ ಸಮಯದೊಂದಿಗೆ ಅತಿಥಿಯಿಂದ ಕಂಚಿನ ಪದಕ ಹಾಗೂ 5,000 ರೂಪಾಯಿಯ ನಗದು ಬಹುಮಾನ. ಅವರ ದೈಹಿಕ ಶಿಕ್ಷಣ ನಿರ್ದೇಶಕರು ಕೂಡ ವೇದಿಕೆ ಆಗಮಿಸಬೇಕು ಎನ್ನುವಂಥ ವಿನಂತಿಯನ್ನ ಕನ್ನಡ ಸಮಿತಿಯ ಗುಣಪಾಲ್ ಕಡಮ ಸರ್ ಕೇಳ್ಕೊಳ್ತಾ ಇದ್ರು. ವಿಖ್ಯಾತ್ ಶೆಟ್ಟಿ, ಖೇಲೋ ಇಂಡಿಯಾ ಉಡುಪಿ. ದ್ವಿತೀಯ ಸ್ಥಾನವನ್ನ Shijin Thomas, Alva's sports club Moodbidri, ಇವರು 17.63 ಸೆಕೆಂಡ್ಗಳ ಸಮಯ. ಸಿಜಿನ್ ಥಾಮಸ್ ಇವರ ತರಬೇತರಾಗಿ ಶ್ರೀ ಶಾಂತರವರು, ಆಳ್ವಾಸ್ ಶಿಕ್ಷಣ ಸಂಸ್ಥೆ ತರಬೇತರು, ದಯವಿಟ್ಟು ತಾವು ಕೂಡ ಇಲ್ಲಿದ್ದಲ್ಲಿ ವೇದಿಕೆ ಮಾಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ಇವರು ಕೂಡ ರಾಷ್ಟ್ರೀಯ ಮಟ್ಟದ ಕ್ರೀಡಾಪಟು, ಅಖಿಲ ಭಾರತ ಅಂತರ್ ವಿಶ್ವವಿದ್ಯಾಲಯ ಮಟ್ಟದಲ್ಲಿ ಚಿನ್ನದ ಪದಕ ವಿಜೇತ ಕ್ರೀಡಾಪಟು ಶಿಜಿನ್ ಥಾಮಸ್, ಆಳ್ವಾಸ್ ಮೂಡಬಿದ್ರೆ ಇವರು. ಶಾಂತರವರು ಇದು ಬರಬೇಕು. ಈ ಒಂದು ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಸ್ಪರ್ಧೆಯಲ್ಲಿ, ಕಷ್ಟಕರವಾದಂತಹ ಸ್ಪರ್ಧೆಯಲ್ಲಿ ಮೊದಲಿಗರಾಗಿ ಗುರಿಮುಟ್ಟಿ ಚಿನ್ನದ ಪದಕ Suhan S Suvarna, Alva's sports club Moodbidri ಇವರು ತೆಗೆದುಕೊಂಡಂತ ಸಮಯ 17.26. ದಯವಿಟ್ಟು ಇವರ ತರಬೇತರು ಅವಿನ್ ಕುಮಾರ್ ಅವರು ಕೂಡ ಇದ್ರೆ ದಯವಿಟ್ಟು ತಾವು ವೇದಿಕೆ ಬರಬೇಕು. ಸುಹಾನ್ ಜಿ ಸುವರ್ಣ ಪ್ರಥಮ ಸ್ಥಾನವನ್ನು ಪಡೆದುಕೊಂಡಂತ ಕ್ರೀಡಾಪಟು. ಸುಮಾರು ಅರ್ಹತಾ ಸುತ್ತು, ಉಪಾಂತ್ಯ ಸುತ್ತು ಹಾಗೂ ಫೈನಲ್ ಸ್ಪರ್ಧೆಯಲ್ಲಿ ಎಲ್ಲಾ ಸ್ಪರ್ಧೆಗಳು ಕೂಡ ಮೊದಲಿಗರಾಗಿ ಬಹುಮಾನವನ್ನು ಪಡೆದುಕೊಂಡಂತಹ ಕ್ರೀಡಾಪಟುಗಳು. ವಿಜೇತರಿಗೆ ವಿಶೇಷವಾಗಿ ಅಭಿನಂದನೆಗಳು. 10,000 ರೂಪಾಯಿಯ ನಗದು ಬಹುಮಾನವನ್ನು ಕೂಡ ಪಡೆದುಕೊಂಡಿದ್ದಾರೆ. ಚಪ್ಪಾಳೆ ಮೂಲಕ ಮತ್ತೊಮ್ಮೆ ಇವರನ್ನು ಸ್ವಾಗತಿಸಿ. ಅವಿನ್ ಎಲ್ಲಿದ್ದಾರೆ? ಅವಿನ್ ಸರ್, ದಯವಿಟ್ಟು ತಾಂತ್ರಿಕ ವಿಭಾಗದಲ್ಲಿ ಕಾರ್ಯನಿರ್ವಹಿಸುವಂತ ಎಲ್ಲ ದೈಹಿಕ ಶಿಕ್ಷಣ ನಿರ್ದೇಶಕರಿಗೆ ಅಧ್ಯಕ್ಷರು ಸಾಲನ್ನ ನೀಡಿ ಗೌರವಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ಎಲ್ಲ ಶೇಷಪ್ಪಗೌಡರು, Radhakrishna H B, Shantaram Rai, Everest Rodrigues, Ilyas Pinto, Ramachandra K, Vasant Jogi, Damodar, Balachandra, Naveen Rai, Aveen Kumar, Yatish, Puneeth Kumar, Mohammed Ashraf, Pudiya, Abdul Kuni, Ashwath KS, Shivaram, Sandesh ಹಾಗೂ ಕೃಷ್ಣ ಪ್ರಸಾದ್ ಎಲ್ಲ ದೈಹಿಕ ಶಿಕ್ಷಣ ನಿರ್ದೇಶಕರು ವೇದಿಕೆ ಬರಬೇಕು. ಆದಷ್ಟು ಬೇಗ ಬನ್ನಿ. ಅದೇ ರೀತಿ ಶ್ರೀಯುತ ಪ್ರವೀಣ್ ಕುಮಾರ್ ಕೂಡಮರ ಈ ಒಂದು ಪ್ರಪ್ರಥಮ ಬಾರಿಗೆ ರಾಜ್ಯ ಮಟ್ಟದ ಕಂಬಳದ ಕೂಟವನ್ನ ಅತ್ಯಂತ ಯಶಸ್ವಿಯಾಗಿ ಸಂಚಾಲಕನ ನೆಲೆಯಲ್ಲಿ ಈ ಕಾನ್ಸೆಪ್ಟ್ ಅನ್ನ ತಂದು ಅದನ್ನ ಒಪ್ಪಿಗೆಯನ್ನ ಪಡ್ಕೊಂಡು ಅತ್ಯಂತ ವ್ಯವಸ್ಥಿತವಾಗಿ ನಡೆಸಿಕೊಟ್ಟ ಪ್ರವೀಣ್ ಕುಮಾರ್ ಕೂಡಮರ ಇವರಿಗೂ ಕೂಡ ಕೃತಜ್ಞತೆಗಳು. ಕೆಸರುಗದ್ದೆಯ ಓಟದ ಎಲ್ಲ ಕ್ಯಾಶ್ ಪ್ರೈಸ್ ಅನ್ನು 22,500 ರೂಪಾಯಿಯನ್ನು ಅವಿನಾಶ್ ಚೌಟ ಬ್ಯಾಂಕ್ ಆಫ್ ಬರೋಡಾದವರು ಕೊಟ್ಟಿದ್ದಾರೆ. ಹೇಳಿ. ಅದೇ ರೀತಿ ಕೆಸರುಗದ್ದೆ ಕ್ರೀಡಾಕೂಟ, ಇದು ರಾಜ್ಯ ಮಟ್ಟದ ಕ್ರೀಡಾಕೂಟ. ಇದರ ಸಂಪೂರ್ಣ ನಗದು ಮೊತ್ತವನ್ನ ಅವಿನಾಶ್ ಚೌಟ 22,500 ಮೊತ್ತದ ಕ್ಯಾಶ್ ಅವಾರ್ಡ್ ಅನ್ನ ಅವಿನಾಶ್ ಚೌಟ ಬ್ಯಾಂಕ್ ಆಫ್ ಬರೋಡಾದ ಉದ್ಯೋಗಿ ಕೊಡ ಮಾಡಿದ್ದಾರೆ. ಅವರಿಗೆ ಕೋಟಿ ಚೆನ್ನಯ್ಯ ಕಂಬಳ ಸಮಿತಿಯ ವತಿಯಿಂದ ವಿಶೇಷ ಕೃತಜ್ಞತೆಗಳನ್ನ ಸಮರ್ಪಿಸುತ್ತಿದ್ದೇವೆ. ಇನ್ನಿತ ಕೂಟಗೋ ಶ್ರೀಯುತ ಸಂದೀಪ್ ಶೆಟ್ಟಿ ಅರಿಯಡ್ಕ ಮೇರ್ಬ ನಾರೆಗುತ್ತು ಬಿಳಿಯೂರು ಬೀಡು ಸಂತೋಷ್ ರಾಯ್ ಬೋಳಿಯಾರ್ನ ಒಂಜಿ ನಂಬರ್ದ ಚಾನ್ಸ್ ರಡ್ಡ್ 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 ರಡ್ಡದನ ನಾರೆಗುತ್ತು ಬಿಳಿಯೂರು ಬೀಡು ಸಂತೋಷ್ ರೈಕ್ಲೆನ ರಡ್ಡನೇ ನಂಬರ್ದ ಅಡ್ಡಪಲಾಯ್ದ ವಿಭಾಗದ ಚಾನ್ಸ್ ಇರ್ಲು ಚೆನ್ನೈ ಕರೆಕ್ಟ್ ಉಲ್ಲೇರು ಒಂಚೂರು ಜಲ್ದಿ ಬಿಡೋಡು ಐತೆ ಬೆಳಿಗ್ಗೆ ಸಾಲದರ್ಲು ಬರೋಡು. ಉದರ್ ಬಾರಿ ಉದ್ದ ಉಂಡತೆ. ಓ ಆರ್ಯ ಗೊತ್ತು ಬಿಳಿಯೂರು ಬೀಡು ಅಂದು ಸಂತೋಷ್ ರೈಕಲ್ನ ಬೋಳ್ಯಾರ್ ಒಂಚೂರು ಬದಲಾವಣೆ ಉಂಡು ಇನಿ. ಓ ದುಂಬು ಪಿರ ದುಂಬು ಪಿರ ಹಾ ಪಣ್ಣರ ಪಕ್ಕ ಬರ್ಪಿಜಿ ಬರ್ಪುಂಡು ತೂಡು ಬಣ್ಣದ ಅಭ್ಯಾಸ ಅಂಡ ಬರ್ಪುಂಡು. ಶ್ರೀಯುತ ಗೋಪಿನಾಥ್ ನಾಯರ್ ನಮ್ಮ ಇನ್ನಿತ ಕೂಟದ ಬತ್ತದ ಪ್ರತಿ ವರ್ಷದ ಬರ್ಪುಣಕಲು ದೇವಸ್ಥಾನದ ಪ್ರಸಾದ ಪಂಡದ ಬಂಗಾರದ ಪವನ ಪತೊಂದು ಬತ್ತದ ನಂಗೆ ಕೊರ್ಪುಣಕಲು ಗೊತ್ತುಲ್ಲ ಪಾತೆ ಬೇರೆ ಮಾತಾಡ್ತೀರಾ? ಅಂದು ನೀವು ಪರ್ഞ്ഞಲ್ ಉಂಡ ಇಲ್ಲ ಅವಡೆ ಕೊಟ್ಟು ಕಾಣತ್ತೂರದ ಪ್ರಸಾದ ಪಂಡ ಕಣಪಲ ದುಂಬುಡ್ ಪರಂಗಿಲ್ಲ ಸಾಲ್ದ ಇರಲಿಲ್ಲ ಅನ್ಪಂಗ್ಲೇರು. ಮಂಜೊಟ್ಟಿದ ಬೈಂದೂರು ಸಚಿವರು ವೆಂಕಟ ಪೂಜಾರಿನ ಕಣಪಾಲದಲ್ಲಿ ಚೆನ್ನಾಗಿ ರಟ್ಟುಲ್ಲೇರೆ ನೆತ್ತ ಬೇರೆ ಸಾಲ್ ದಾಖಲೆ ತಯಾರೋಡನ್ನ ಅಂದು ಚೆನ್ನಾಗಿ ಸಾಲ್ ದಾಖಲೆ ನೆತ್ತೆ ಸುಳ್ಯಕಾಂತ ಬಂದಕ್ಕೆ ಬರೋಡು ಇರು ಕಣಪಾಲ ಆ ಕಣಪಾಲ ಬೇಕಿಲ್ಲ ಸಾಲ್ ದಾಖಲೆ ಎತ್ತ ನೋಡವೆ. ವಸುದಣ್ಣ ವಸುದಣ್ಣ ಈ ಧನ್ಯವಾದ ಸಮರ್ಪ ತಗೊಳ್ಳಿ. ಆತ ಜನ ಅಲ್ಪ ಉಂತಾರಜ್ಜಿ ಪಿರಬಲಿ. ಕಣಪಾಲದಲ್ಲಿ ಪೋಯಿ ಬೋಳದ ಉತ್ತಕಲ್ಲ ಸುಳ್ಳೆದಕ್ಕಲ್ಲ ಗಂತ ಬರೋಡು ಸೀದಾ. ಹಲೋ ಓ ಒಂಜಿ ರಡ್ಡು ಜನ ಜವಾಬ್ದಾರಿ ವಾಲಂಟಿಯರ್ಸ್ ಬರೋಡು. ಮತ್ತೆ ಎರ್ಲೇನ್ ಕಡೆ ಅಲ್ಪ ಡಿಜೆದ ಸೌಂಡ್ ಜಾಸ್ತಿ ಆತಲು ಎಂಕುಲ್ ಪನ್ನೆ ಹಾಕ್ಲಿಕ್ಕೆ ಕೇರೊಂದುಜ್ಜಿ. ವಾಲಂಟಿಯರ್ ಇದೆ ಕಂಬಳ ಸಮಿತಿ ವಾಲಂಟಿಯರ್ ಆಗಿ ಬರ್ತದೆ ಅವರ ನಿಯಂತ್ರಣ ಮಲ್ಪೊಡು. ಒಂಜ ಡಿಜೆದಾಗಲು ಅಲ್ಪ ಮೆಲ್ಲದಿವರು. ಸ್ವಯಂ ಸೇವಕ ಅಂದಂಡ ಜವಾಬ್ದಾರಿ ಬೋರ್ಡ್ ಎತ್ತ ಜವಾಬ್ದಾರಿ ಇದೆ ಪೋದು ತೂವೋಡು ದಾದ ಕತೆ ದಾದಾಂಡ ಇಲ್ಲ ಬರೀ ಅವಳು ಡಿಜೆ ಎಲ್ಲ ಇರ್ಲಿಲ್ಲ ಒಟ್ಟು ಇಪ್ಪರ ಆಪುಜಿ ಸುಮಾರು ಸತ್ತಿ ಸಾಲೆ ಪರೆಪುಂಡು ಅಗ್ಲೆ ಬರ್ರೆ ಪುಂಡು ಇರ್ಲಿ ಯಜಮಾನ್ರಂಗ್ಲೇನೆ. ಬುಡ್ಪಾರತ್ತೆ ಅಲ್ಲೇ ಒಂಚೂರು ಗಟ್ಟಿ ಸ್ವಾಗತ ಮಾಡ್ಕೊಂಡಿಲ್ಲ. ಶಾಸಕರು ಒಂಜಿ ರೌಂಡ್ ಬರ್ಪಿ ಕೆಂಪು ಮುಂಡಾಸ್ದಾಗ ಬರೋಟಿ. ಅಶೋಕ್ ಕುಮಾರ್ ರೈಕಲಿ ರಾಜಣ್ಣ ಉಳ್ಳರಲ್ಪ. ಹಲೋ ಹಲೋ, ಕಮಲದ ಸಭಾ ಕಾರ್ಯಕ್ರಮ ಮುಗಿತಳದ ಹಂತದ ಬರ್ತದೆ. ನಮ್ಮ ಇಂಥ ಕಾರ್ಯಕ್ರಮಗಳು ಉಪಸ್ಥಿತರಿತ್ತೊಂದು ನಂಗೆ ಮಾತಾಡಲ ಗೌರವದ ತುಳುನಾಡದ ಪೆರ್ಮೆದ ಪಾತ್ರನ ಪಟ್ಟಣ ಅಶೋಕ್ ಕುಮಾರ್ ರೈಕಲಿಗೆ, ಶ್ರೀಯುತ ರಾಕೇಶ್ ಮಲ್ಯರಿಗೆ, ಗೌರವ ಅಧ್ಯಕ್ಷರಾಗಿನ ಮಾನ್ಯ ವಿನಯ್ ಕುಮಾರ್ ಸೊರಕೆರಿಗೆ, ಉಮೇಶ್ ತಾಡಾಜರು, ರಾಜ್ಯ ಕೆಪಿಸಿಸಿಯ ಪ್ರಧಾನ ಕಾರ್ಯದರ್ಶಿ ಎಂ ಎಸ್ ಮೊಹಮ್ಮದರಿಗೆ, ಇನಿ ಒಟ್ಟಾರೆಯಾದ ಇನ್ನು ಮಿತ್ತ ಮಿತ್ತ ಚಾವಡಿ ಉಪಸ್ಥಿತರಿತ್ತದೆ. ಇಂಥ ಕಾರ್ಯಕ್ರಮದ ಯಶಸ್ಸಿಗೆ 32ನೇ ವರ್ಷದ ಕೂಟಲ ಬಾರಿ ಸಂತೋಷವಾದ ನರ್ತೊಂದು ಬರ್ಪಣ ಪಂಪಣಿಗೆ ಸಾಕ್ಷಿಲಾದ ದೈವಿಕ ಶಕ್ತಿಲಾದ ಮಿತ್ತ ಚಾವಡಿ ಉಪಸ್ಥಿತರಿತ್ತಿನ ಮಾಲಿಂಗೇಶ್ವರ ದೇವರನ ಆಶೀರ್ವಾದಗಳು ಈ ಕಂಬಳ ಯಶಸ್ವಾದ ಮಲ್ಪೆರ ಕಾರಣಕರ್ತರಾದ ಪುನಃ ಗುಣಪಾಲ ಕಡಂಬೆರೆಗೆ ಮಿತ್ತ ಚಾವಡಿ ಒರ್ಮೈತದ ಪಾಲು ಪಡೆಯೊಂದು ಅಡ್ವೊಕೇಟ್ ಅಜಯ್ ಮ್ಯಾಂಗ್ಳೂರು ಬೈದರೆ, ಶ್ರೀಯುತ ಮಂಗಳೂರದ ಮಂಗಳೂರದ ಹಮೀದರ ಬೈದರೆ, ನೀನು ಮಾತೆಲ್ಲ ಅತ್ಯಂತ ಪ್ರೀತಿದ ಸ್ವಾಗತ ಮಲ್ತೊಂದು ಇತ್ತೆ ಅಶೋಕ್ ಕುಮಾರ್ ರೈಕಲ್ ಶಾಸಕರು ಉಪ್ಪಿನಂಗಡಿದ ಕಂಬಳ ಕೂಟ ಇದೇ ತಿಂಗಳ 22ನೇ ತಾರೀಕಿನ ಶನಿವಾರ ದಾನಿ ಪನ್ಪುಣ ಪಾತ್ರವನ್ನು ನನಗೆ ಮಾತೆರೆಲ್ಲ ಸ್ವಾಗತ ಮಲ್ತೊಂದು ಕೂಟದ ಬರಡು ಪನ್ಪುಣ ಪ್ರೀತಿನ ಪಟ್ಟೊಂದು ಕಂಬಳದ ಕರೆನ ವೀಕ್ಷಣೆ ಮಲ್ಪೆರೆ ಆಗಮಿಸುವಂದಿಲ್ಲರೆ ಮಾತ ಕೆಂಪು ಮುಂದಾಸದ ನಮ್ಮ ಸ್ವಯಂ ಸೇವಕರು ಅರೊಟ್ಟಿಗೆ ಪೋಂದು ನಮ್ಮ ಕೂಟ ನನಾತ್ ಪೊರ್ಲು ಪೊಲಿಜನ ಕೊರಡು ಪಂದ್ಯ ವಿನಂತಿ ಮಲ್ತೊಂದಿಲ್ಲ. ಕಂಬಳ ಕೂಟಗೂ ಮೆರುಗುಣು ಕೊರ್ಪುಣಂಚಿನ ದೃಶ್ಯ ಮಾಧ್ಯಮದ ಕಲಿಗೆ ಮಾಧ್ಯಮ ಮಿತ್ರರ ನಕಲಿಗೆ ಈ ಕಂಬಳದ ತನುಮಣ್ಣ ಧನತ ಸಹಕಾರ ಕೊರನ ಮಾತ ಬಂಧುಲೆಗೆ ವಿಶೇಷವಾದ ರಕ್ಷಕ ಪೊಲೀಸ್ ಇಲಾಖೆ ದಾಖಲೆಗೆ ಮುಲ್ಪದ ಬೊಲ್ಪದ ಪ್ರಥಮ ಚಿಕಿತ್ಸೆಗೆ ಅನುವು ಮಲ್ತು ಕೊರ್ನ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ ದಾಖಲೆಗೆ ಒಟ್ಟಾರೆ ಆದ ಮಾತೆರೆಗಳ ಇನಿ ಬಯ್ಯದ ಈ ಸಮಾರಂಭಡು ಉರ್ಮೈತದ ಮಾತ ಕಂಬಳದ ಇಂಥ ಕಂಬಳ ಕೂಟದ ಪರವಾದ ಸೊಲ್ಮೇನ ಸಂದೈತ ಮಲ್ತೊಂದಿಲ್ಲ. ಮಾತಾಡಿಯಪ್ಪ ಇಲ್ಲಿ. ಈ ನಂಬರ್ದ ಗಾಡಿ ದೆಪ್ಪಡಿಗೆ ಪೂರ್ವ ಗಾಡಿ ಬಾಕಿ ಅದು. ದೊಡ್ಡ ಬನ್ನಿ. ಹಲೋ, ಪ್ರಕಟಣೆ ಕೆಎ 47 ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿ ಅಂಡ್ರೆಗ್ಲ ಭಾರ್ಯ ಬಳ್ಳಿದಡ ಗುತ್ತಣ್ಣ ಪರಮೇಶ್ವರ ಡೊಂಬೇಗೌಡ್ರಲ ಪಡನ್ನ ತಡಮಲ್ ಪರಬಲ್ಲಿ 26 ಜೊತೆ ಇರ್ಲು ನಾವಿರ್ದ ಮಲ್ಲ ವಿಭಾಗಡ್ ಭಾಗವಹಿಸೈತ ಸುರೂತ ಸುತ್ತದ ಸಾಲಡೆ 10 ಜೊತೆ ಸಾಲು ಸುರೂತ ಸುತ್ತ ಸಾಲಡೆ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿ ಕೋಟಿ ಕರೆಟುಲ್ಲ ಸುಳ್ಯಕಾಂತ ಮಂಗಲ ಸಂದೀಪ್ ಅನುದೀಪ್ ಕುಮಾರ್ ರಡ್ಡ ನಂಬರ್ದಲ್ಲಿ ಚೆನ್ನೈ ಕರೆಟುಲ್ಲ ಆಯ್ತಾ ಬೆರೀತ ಸಾಲು ಮಾಣಿ ಸಾಗು ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಒಂಜಿ ನಂಬರ್ದಲ್ಲಿ. ಹಲೋ. ಓ. ಪುತ್ತೂರು ಕೋಟು ಚೆನ್ನೈ ಜೋಡುಕರೆ ಕಮಲ ಕೂಟಗ್ ಬಂಗಾಡಿ ಕಂಬಳದ ವ್ಯವಸ್ಥಾಪಕರು ಭರತೇರು ಬೊಕ್ಕ ಮಧುಕರ್ ಸುವರ್ಣಿರು. ಈ ಪುರ್ತಡು ನಮ್ಮಡಪ್ಪ ಪಾಲ್ ಪಡೆಯೊಂದುಲ್ಲೇರು ಕೋಟಿ ಚೆನ್ನೈಯ ಜೋಡುಕರೆ ಕಂಬಳದ ಪರವಾದ, ಎಲ್ಲನ ಯಜಮಾನಕ್ಲ ಪರವಾದ, ಸಮಸ್ತ ಕಂಬಳ ಅಭಿಮಾನಕ್ಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಸಾಲ್ದಿರ್ಲೇನು ಪಟಕ್ಕ ಉಡುಪಲಿ. ಓಡದ ಗುತ್ತಕಲ ಕೋಟಿ ಕರೆಕ್ಟ್, ಸುಳ್ಯಕಾಂತ ಮಂಗಳದಕಲ್ ಚೆನ್ನೈ ಕರೆಕ್ಟ್. ಇತ್ತ ಬಿರಿಕೆ ಸಾಲ ಮಾಣಿ ಸಾಗು ದಕ್ಲಿಗೆ, ನೂಜಿಪಾಡಿ ದಕ್ಲಿಗೆ. ಅಂದ್ ಕಣಪಲೆ ದಕ್ಲು. ಬಾರೆ ಬಳ್ಳಿಗಡ್ಡೆ ದಕ್ಲು. ಅಂದ್ ಕಣಪಲೆ ದಕ್ಲ ಉಲ್ಲೇರು. ಉಲ್ಲೇರು. ಕಣಪಲೆದ ಬೆರೀಕ್ ನಾಯರ್ದ ಮಲ್ಲಕಲ್ ಸಾಲ್ ದಕ್ಲು ತಯಾರಾವಡೆ. ಅಂದ್ ಅದು ಇತ್ತ ಸಾಲ್ ದಾಗ್ಲತ್ತ. ಇತ್ತೆ ಸಾಲ್ ದಕ್ಲು ಬರ್ತಾರೆ. ಗೋಲಗುತ್ತು ಜಗದೀಶ್ ಶೆಟ್ಟರ ಒಂಜಿ ನಂಬರ್ ದಲ್ಲೂ ಕೋಟಿ ಕರೆಕ್ಟ್. ಸುಳ್ಯಕಾಂತ ಮಂಗಲ ಸಂದೀಪ್ ಅನುದೀಪ್ ಕುಮಾರ್ ಎರಡನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಕೋಟಿ ಕರುತ್ತ, ಕೋಟಿ ಕರುತ್ತ. ಬೋಳದಗುತ್ತು ಜಗದೀಶ್ ಶೆಟ್ಟರ ಒಂಜಿ ನಂಬರ್ದಲ್ಲೂ 12 18 14 85. ಅನಬಲಿ ಮಾಣಿ ಸಾಗು ದಕಲ್ಲ ನೂಜುಪಾಡಿ ದಕಲ್ಲ ಬರೋಡು, ಕಣಪಾಲೆ ದಕಲ್ ತಡವನ್ ಪಂದೆ ಬಿಡೋಡು, ಸಾಲ್ ತೆರಳುಲ್ಲ. ಹಾ. ಆಯ್ತಾ ಬೇರೆ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿ ಅಂದ್ರೆ ಭಾರಿ ಬಲ್ಲಿದಡೆ ಗುತ್ತೆಂಡ ಪರಮೇಶ್ವರ ಡುಂಬೈಗೌಡರು ನಿರ್ಲಿಗ್ಲ. ಜೈತುಲ್ನಾಡು ಪುತ್ತೂರು ಪಟ್ಯಾಡಿ ಕಿಶೋರ್ ಭಂಡಾರ ನಿರ್ಲಿಗ್ಲ. ಕೊಕ್ಕಡ ಏಲುಗದ್ದೆ ದೀಪಾ ಸುರೇಶರಿಗ್ಲ. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ಒಂದೇ ನಂಬರ್ ನಿರ್ಲಿಗ್ಲ. ತಲಪಾಡಿ ಕಾರಂತರ ಪಾಳು ಚಂದ್ರಶೇಖರಪ್ಪ ಕಲೆರಿಗ್ಲ. ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ ಎರಡನೇ ನಂಬರ್ ದಲ್ಲಿಗ್ಲ. ಏರು ಮುಲಿಕಿ ಹಂಗರಗುಡ್ಡೆ ಕಣಪಲೆ. ಅಂಗರಗುಡ್ಡೆ ಸಂಸು ಸಾಹೇಬರ್ನ ಮೂಲ್ಕಿ ಅಂಗರಗುಡ್ಡೆ ಸಂಸು ಸಾಹೇಬರ್ನ ಕರಪಲ ಇದೆ ಇರಲು. ಸಾಲ್ದಾಗಲ. ಅತ್ತ ಕಣಪಲದೆ. ಒಂದ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟನ ಕಣಪಾಲದ ಒಂಜನ ನಂಬರ್ದ ಇರಲು ಚೆನ್ನೈ ಕರೆಕ್ಟ್. ಹಲೋ. ಓ ಓ. ಆ ಮಂಗಳೂರು ಅಶೋಕನಗರದಲ್ಲ ಕತೆ ದಾದ. ಬತ್ತಾರ? ಹಾ, ಬತ್ತರಿಗೆ ಬತ್ತರಿಗೆ. ಒಂಜಿ ಎದಕ ಬರ್ಪುನು ದಾದ ಕತೆ ದಾದ ಪಡೋದಾಗ್ಲೆ. ಉಳ್ಳೇರು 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 ಉಳ್ಳಿ. ಅಣ್ಣ ಬಲೆ ಮಾಣಿ ಸಾಗು ರಾಜು ವಿ ಸಂಜು ಶೆಟ್ಟ ಒಂದೇ ನಂಬರ್ ದಿಲ್ಲೆಗಳ. ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ನ ಒಂದೇ ನಂಬರ್ ದಿಲ್ಲೆಗಳ. ಕೃಷ್ಣಾಪುರ ನಡುಮಣ ತಕ್ಕಲೆಗಳ ಭಾರಿ ಬಲಿದಾಡ ಗುತ್ತಂಡದಕಲ್ಲ. ಜೈತುಲ್ನಾಡು ಪುತ್ತೂರು ಬೊಟ್ಟಾಡ್ದಕಲ್ಲ ಕೊಕ್ಕಡ ಏಲುಗದ್ದಕಲ್ಲ. ಕೌಡೂರು ಬೀಡು ತಲಪಾಡಿ ಕಾರಂತರ ಪಾಲ್ದಕಲು. ಒಳದಗುತ್ತು ಬೋಲಂತೂರು ಬಂಡಸಾಲೆ ದಕಲಿ. ಮಾಣಿಸಾಗು ಸಿ ಪಾಲಾಯ ತಿಂಗಳಾರ ದಕಲಿ. ಅನಂತಾಡಿ ಪಿತ್ರೋಡಿ ಕಲೈಬೈಲ್ ದಕಲಿ. Velippadi Kaipa B Nujipadi B. R K ದಾರ್ ಬತ್ತೆರಾ? ಬತ್ತೇರು ಬತ್ತೇರು. ಓಡೆ ಇಡೇ ಬರೋಡಕ್ಕ ಮೋನಪ್ಪ ಅಥವಾ ಸುದೀಪ. ಕಡಂದಲ ಕೊಡಂಗೆ ಗರಡಿ ಮನೆ ಸುಂದರ ಪುಚಾರನ ಕಣಪಾಲದೇರ್ಲು ಕೋಟಿ ಕರೆಟಿ. ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟರ್ನ ಕಣಪಾಲದ ಒಂದೇ ನಂಬರ್ ದೇರ್ಲು ಕೋಟ್ ಚೆನ್ನೈ ಕರೆಟಿ. ಆಯ್ತಾ ಬೆರಿಕೆ ಸಾಲ್ದಾಗಲ ಉಳ್ಳೇರಾ? ಸಾಲ್ ದಾಖಲು ಬತ್ತೇರು ಬತ್ತೇರು ಬತ್ತೇರು. ಆಯ್ತಾ ಬೇರೆ ಬಲದ ಮಲ ವಿಭಾಗದ ಒಂಜಿ ಚಾನ್ಸ್ ದೇರ್ಲುಲ್ಲ. ಅವು ಬಾರಿ ಅಗತ್ತುಂಡು. Hello ಓ ಏರೆಗ್ಲ ಇರ್ಲೆಗ್ ಒತ್ತೆ ಇಜ್ಜಿ ಅತ್ತ ಒತ್ತೆ ಒತ್ತೆ ಇಜ್ಜಿ ರವಿದ್ರಣ್ಣ ಓ ಒತ್ತೆ ಇಜ್ಜೆ ಇಜ್ಜಿ ಬಲ್ಲೆ ಬಲ್ಲೆ ಇಜ್ಜಿಂದ ಬಂತ ಆ ಪತ್ತನಕ್ಲು ಗೇಟುಡೆನೆ ಪಿರ ಪೋಡು ಈರಡ ಮೇಲ್ಮೇಲೆ ಇರ್ಬೋದು ನಗುಲು ಏನು ಬುಡ್ಡೆ ಅಲ್ಲ ಅವು ಸಾಲು ಇಜ್ಜ ಒತ್ತೆ ದಾಯಿ ಬುಡ್ಡೆ ಇದಕ್ಕೆ ಬುಡಿಯರ ಇಜ್ಜಿ ಸಾಲು ದಕ್ಲು ಮಾತ್ರ ಒಳಗೆ ಒತ್ತೆ ದಕ್ಲು ಬುಡೋಡ್ತಿ ಅಂದು ಮೂಲು ಕೇನ್ನೈಕ್ ಬಂತ ಅಡೆ ಕೇನಿಯರ ಬತ್ತದಿರು ಏನ ತಪ್ಪಿಜ್ಜಿ ಒತ್ತೆಜ್ಜಿ ಆನ್ ಒಂಜಿ ಸಾಕಾರ ನಿಕಲ್ನ ಏತ ಸಾಧ್ಯ ಅಪನಾತ್ ಬೇಕು ಒಂಜಿ ಕಂಬಳ ಮುಗಿಪಿನ ಪ್ರಯತ್ನ ಐಕೆ ನಿಕಲ ಸಾಕಾರ ಬೋಡು ಪದಾಡ್ ಕಂಬಳ ಮುಗಿದನು ಈ ವರ್ಷ. ಅಣ್ಣ ಕಣಪ್ಪ ದಾಖಲೆ ಜಲ್ದಿ ಮಾಡು, ಜಲ್ದಿ ಮಾಡು. ಓ ಕಣಪಲ್ಲ ದಾಖಲೆ ಒಂಚೂರು ಜಲ್ದಿ ಮಲ್ಪೊಡು. ಜಲ್ದಿ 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 ಮಂತೊಂಡು ಹಾಕಲಿ. ಬೊಕ ಸಾಲ್ದೆರ್ಲು ಕಾತೊಂದುಲ್ಲೆರ್. ಅಂದ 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 ಅಣ್ಣ ಒತ್ತೆ ದಾಖಲೆ ಇರಲ್ಲ ಬರ್ರೆಜ್ಜಿ ಅಣ್ಣ ಗೇಟ್ ದಲ್ಪ ಅಲ್ಪ ತೋಲ್ನೆ. ಒತ್ತೆ ಇತ್ತೆ ಇಜ್ಜಿ ಇತ್ತೆ. ಅಂಕರ್ಜಾಲ್ ಶ್ರೀನಿವಾಸ್ ಪಿರ್ಮನ್ ಶೆಟ್ಟನ ಕಣಪಾಲಯದ ಒಂಜಿ ನಂಬರ್ ದೇರ್ಲು. ಅಂಕರ್ಜಾಲ್ ಅಂಕರ್ಜಾಲ್ ಶ್ರೀನಿವಾಸ್ ಪಿರ್ಮನ್ ಶೆಟ್ಟನ ಕಣಪಾಲಯದ ಒಂಜಿನ ನಂಬರ್ ದೇರ್ಲು. ಅಂಕರ್ಜಾಲ್ ಎ. ಹಲೋ ಚೆನ್ನೈ ಕರೆಟೆ ಬಲದಮಲ್ಲ ವಿಭಾಗದ ಚಾಂತೇರ್ಲು. ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರಿನ ಬಲದಮಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಟ್. ಕೋಟೆ ಕರೆಟೆ ನಿಡ್ಡೋಡಿ ಕಡಂದಲೆ ಕೊಡಂಗೆ ಬೋರ್ತಾರೆ. ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರಿನ ಬಲದಮಲ್ಲ ಚಾಂತೇರ್ಲು. ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರಿನ ಬಲದಮಲ್ಲ ವಿಭಾಗದ ಚಾನ್ಸೇರ್ಲು ಚೆನ್ನೈ ಕಟ್ಟು ಬರಂದಿಪ್ರ. ಮಂಗಳೂರು ಅಶೋಕ್ ನಗರ 1268. ಕಡಂದಲ ಕೊಡಂಗೆ ಗಾಡಿ ಮನೆ ಸುಂದರ ಪೂಜಾರನ ಕಣಪಲೆ ದೇರ್ಲು ಕೋಟಿ ಕರೆಟ್. ಮತ್ತೆ ಬೆರಿಕೆ ನಾಯರದ ಮಲೆ ಸಾಲ ಬೆಲೆ. ಹನ್ನೊಂದು ಗೌರವಾನ್ವಿತ ಪುತ್ತೂರದ ಶಾಸಕರು ಅಶೋಕ್ ಕುಮಾರ್ ರೈಕಲಿ ಕರೆತ್ತ ಬರಿಟೆ ಕಂಬಳ ವೀಕ್ಷಣೆ ಮಲ್ತೊಂದು ಮಾತೆರೆಕಲ ತಿಕ್ಕೊಂದು ವಿಶೇಷವಾದ ಕಂಬಳ ವೀಕ್ಷಣೆಗೆ ಆ ತಾರೀಕು ಬರೊಂದುಲ್ಲೆರ್. 22ನೇ ತಾರೀಕು ದಾನಿ ಉಪ್ಪಿನಂಗಡಿದ ಕಂಬಳ ಮಾರ್ಚ್ 22. ಅಣ್ಣ ಕೃಷ್ಣಾಪುರ ನಡು ಮಾಡ್ತಕ್ಕಲ್ಲ ಭಾರ್ಯ ಬಲ್ಲಿದಡ ಗುತ್ತಂಡದಕ್ಕಲ್ಲ ಒರ್ಮನೆ ಸಾಲಕ್ಕೆ ಬರೋಡು. ಕೃಷ್ಣಾಪುರ ನಡು ಮಾಡ್ತಾ ಇರ್ತ ಒಂಜಿ ಇಲ್ಲಿ ಸಮಸ್ಯೆ ಆತಂಡ್ರಿ ಅಂಚ ಸಾಲದಾಗಲು ಬರ್ತಾರಾ ಇತ್ತೆ ಕಣಪಾಲೆ ದಾಖಲೆ ಉಳ್ಳೇರು. ಆಯ್ತಾ ಬೆರಿಕ್ ಮಾನಿ ದಾಖಲ್ಲ ನೋಜುಪಾರ್ ದಾಖಲ ಉಳ್ಳೇರು. ಕರೆತಲೆ ಬೈದಾರ ಉಳ್ಳೇರು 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 ಮಾಣಿ ಸಾಗು ನೂಜಿಪ್ಪಾಡಿ ಆಯ್ತಾ ಬೆರಿಕ್ ಆಯ್ತಾ ಬೆರಿಕ್ ಜೈ ತುಳುನಾಡು ಕೊಕ್ಕಡ ಅದ ಜೈ ತುಳುನಾಡು ದಾಖಲೆ ಬರಡು ಕೊಕ್ಕಡ ದಾಖಲೆ ಬರಡು ಕೌಡೂರು ಬೀಡುವಾಗಲು ತಲಪಾಡಿ ಕಾಂತರ ಬಾಲ್ದಾಗಲು ಪೊರ್ತರೆ ಕಡಂದಲ ಕೊಡಂಗೆ ಗರಡಿ ಮನೆ ಸುಂದರ ಪುಚಾರಿನ ಕಣಪಲ ಇದೆಯಲ್ಲು. ಕಡಂದಲೆ ಕಡಂದಲ ಕೊಡಂಗೆ ಗರಡಿ ಮನೆ ಸುಂದರ ಪೂಜಾರನ ಕಣಪಲ ಇದೆಯಲ್ಲು. ಮಾನಿಸಾಗು ರಾಜವಿ ಸಂಜೀವ್ ಶೆಟ್ಟನ ಒಂಜನ್ ನಂಬರ್ದಲ್ಲೂ ಕೋಟಿ ಕರೆಟ್. ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೇರ್ನ ಒಂಜನ್ ನಂಬರ್ದಲ್ಲೂ ಚೆನ್ನೈ ಕರೆಟ್. ನೆತ್ತ ಬೆರಕೆ ಜೈ ತುಳುನಾಡು ಪುತ್ತೂರು ಬಟ್ಟಿಯಾಡಿ ಕಿಶೋರ್ ಭಂಡಾರನೆಗಳ ಕೊಕ್ಕಡ ಎಲ್ಲುಗದ್ದೆ ದೀಪಾ ಸುರೇಶರಿಗಳ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂಜನೇ ನಂಬರ್ ದೆರ್ಲೆಗ್ಲ ತಲಪಾಡಿ ಕಾರಂತರ ಪಾಳು ಚಂದ್ರಶೇಖರ್ ಪಕ್ಕಲೆರೆಗ್ಲ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ ದೆರ್ಲೆಗ್ಲ ಬೋಳಂತೂರು ಬಂಡಶಾಲೆ ರಿಯನ್ ರಾಮ್ ಪ್ರಸಾದ್ ಜಿ ರೈಕ್ಲೆಗ್ಲ ಮಾನಿಶ್ ಹಾಗೂ ರಾಜೀವ್ ಸಂಜು ಶೆಟ್ನ ಮುಜನೇ ನಂಬರ್ ದೆರ್ಲೆಗ್ಲ ತಿಂಗಳಾಡಿ ಬಾಲಯ ತಿಂಗಳಾಡಿ ಬಾಲಪ್ಪ ಶಿವರ್ನೆರೆಗ್ಲ ಆಯ್ತಾ ಬೆರಿಕ್ ಕೃಷ್ಣಾಪುರ ನಡುಮನೆ ತಕ್ಕಲ್ಲ ಬಾರ್ಯ ಬಲ್ಲಿ ದಡ ಗುತ್ತಿನ ತಕ್ಕಲ್ಲ ಬರಡು. ಆತ ದಡಾಪುಣ ಆಗುಲು ಕೃಷ್ಣಾಪುರದಾಗಲು. ಹಲೋ ಓ ಬಾರ್ಯದಾಗಲು ಬತ್ತೇರಿಗೆ ಕೃಷ್ಣಾಪುರದಾಗ ಮಸ್ತ್ ದಡಾಪುಣ. ಕೃಷ್ಣಾಪುರ ನಡುಮನೆ ತಕ್ಕಲ್ ಬತ್ತ ಪಂಡಿರು ಮುಲ್ಪ ಉಲ್ಲ ಹಿಡಿತಾರೆ ಹಾಕಲು ಅಂದು ದಾದ ಮಸ್ತ್ ಬನ್ನಗನೆ ಒಂಜಿ ಸಮಸ್ಯೆ ಅಂಡು ಮುಲ್ಪ ಅಂಚಾಕ್ಲಿತ್ತ ಒರ್ಮನೆ ಸಾಲಕ್ಕೆ ಬರ್ಪ ಅಂದ್ ಬಂದಿರು. ಮಾನಿಶ್ ಹಾಗೂ ರಾಜೀವಿ ಸಂಜೋಶ್ ಶೆಟ್ಟರ್ನ ಒಂಜನೇ ನಂಬರ್ ದಿರಲು ಕೋಟಿ ಕರೆಟ್ ನೂಜಪ್ಪ ಡಾಕ್ಟರ್ ಪ್ರವೀಣ್ ಒಳ್ಳೇರ್ನ ಒಂಜನೇ ನಂಬರ್ ದಿರಲು ಚೆನ್ನೈ ಕರೆಟ್. ಅಡ್ಡ ಬದಕಲ ನಾರ ಪಕರ್ಲಿ ಸಂದರ್ಭ ಆವ್ ಆವ್ ನೆತ ಬೆರಿಕ ಜೈತುಲ್ನಾಡು ಪುತ್ತೂರು ಬೊಟ್ಟ್ಯಾಡ ದಕಲ ಕೊಕ್ಕಡ ಎಳ್ಳುಗದ್ದೆ ದಕಲ ಬರಡು ಕೌಡೂರು ಬೇಡು ದಕಲ ತಲಪಾಡಿ ಕಾರಂತರ ಪಾಲ ದಕಲ ಬರಡು ಬೋಳದ ಗುತ್ತು ಬಿ ಬೋಳಂತೂರು ಬಂಡಶಾಲೆ ಮಾನಿಶಾಗು ಸಿ ಬಾಲಯ ತಿಂಗಳಾಡ ದಕಲು ಅನಂತಾಡಿ ಪಿತ್ರೋಡಿ ಕಲಾಯ ಬಯಲು ಕೃಷ್ಣಾಪುರ ನಡುಮನೆ ಬಾರಿ ಬಲಿದಡ ಗುತ್ತೆಂಡ ದಕಲು ಬೆಳ್ಳಿಪ್ಪಾಡಿ ಕೈಪ ಬಿ ನೂಜಿಪ್ಪಾಡಿ ಬಿ. ಅಣ್ಣ ಕೋಟಿ ಕರ್ತ ಬರೀ ಬರ್ಪುನಕ್ಲು ಒಂಚೂರು ಜಲ್ದಿ ಬರೋಡ್ ನಿಕ್ಲು ದೇಪಂಡ ಸಾಲ್ ತೆರಲಿಲ್ಲ ಜಲ್ದಿ ಬಲಿ ಇತ್ತೇರು ಸಾಲ್ದಾಗ್ಲತ್ತ ಸಾಲ್ದಾಗ್ಲತ್ತ ಸಾಲ್ದಾಗ ಸಾಲ್ದಾಕಲು ಮಾಣಿ ಸಾಗುದಾಗಲ ನೂಜಿಪಾಡಿದಾಗಲು ಅಂದು ಐತ ಬೆರಿಕ್ ಜೈತುಲ್ನಾಡು ಪುತ್ತೂರು ಬಟ್ಟಾಡಿ ಕಿಶೋರ್ ಭಂಡಾರ್ಲ ಕೊಕ್ಕಡ ಎಳ್ಳುಗದ್ದೆದಾಗಲು ನಾವೇರ್ದ ಮಲ್ಲ ಈ ಭಾಗದ ಸಾಲದ ಬೆರಿಕೆ ನಾವೇರ್ದ ಎಲ್ಲಿ ಈ ಭಾಗದ ಸಾಲು ಐತ ಬೆರಿಕೆ ಬಲ್ಲುದ ಎಲ್ಲಿ ಈ ಭಾಗದ ಸಾಲು ಅಂದು ಅಂದು ನಾ ನಾವೇರ್ದ ಎಲ್ಲಿ ಈ ಭಾಗದ ಇರ್ಲೇನೆ ಜಮನ್ ರಗುಲ್ದ ಇದ್ದಿದ್ದು ಗಮನಿಸೋಡು ಕರಣೆ ಮಲ್ತು ಪೋತಾರೆ ಅಣ್ಣ ಅಲ್ಪ ದಿಂಚು ಬಲೆ ಸಾಲ್ದ ಇರಲಿಲ್ಲ. ಮಾನಿಶ್ ಹಾಗೂ ರಾಜೀವ್ ಸಂಜೀವ್ ಶೆಟ್ಟರ್ ಒಂಜೇ ನಂಬರ್ ದಿರ್ಲು ಕೋಟಿ ಕರೆಕ್ಟ್. ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೇರ್ನ ಒಂಜೇ ನಂಬರ್ ದಿರ್ಲು ಚೆನ್ನೈ ಕರೆಕ್ಟ್. ಅಂತೆ ನಾಯರ್ ಪಗರದ ಬರಾತನು. ಆಯ್ತ ಬೆರಿಕ್ ಜೈತುಲ್ನಾಡು ಪುತ್ತೂರು ಬಟ್ಟಾಡು ಕಿಶೋರ್ ಭಂಡಾರ್ ನೆರ್ಲುಲ ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶ್ ಆಯ್ತ ಬೆರಿ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರ್ನ ಒಂಜಿ ನಂಬರ್ ನೆರ್ಲುಲ ತಲಪಾಡಿ ಕಾಂತರಪಾಲು ಕಾರಂತರಪಾಲು ಚಂದ್ರಶೇಖರ ಪಕಲೇರು. ಜೈ ತುಳುನಾಡು ದಕ್ಕಲಾರ ಜೈ ತುಳುನಾಡು ಕೊಕ್ಕಡ ದಕ್ಕಲ ಬಲೆ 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 ಇತ್ತಾಗಲು ಕೃಷ್ಣಾಪುರ ತಾಗಲು ಏತ್ತೆ ಸಾಲು ಬರ್ಪೇರು ಬಂಡೀರ್ ಪ್ರಕಾಶ್ ಕೃಷ್ಣಾಪುರ ತಾಕಲು ಉಳ್ಳೇರು ಮುಲ್ಪೈತ ಬಾರಿ ಬಲಿ ದಡ ಗುತ್ತಣ ದಕ್ಕಲ್ಲ ಉಳ್ಳೇರು ಉಳ್ಳೇರಾ ಕೃಷ್ಣಾಪುರ ತಾಕಲನ್ನ ನಿಕ್ಲು ಪನೋಡು ಏತ್ ಬೋರ್ ತಂದ್ ಪನೋಡು ಹಾ ಅಕ್ಲೇಗ ಪನೋಡು ಅತ್ತ ಅಂದೆ ಅಕ್ಲು ಬತ್ತದ ಆತನತ್ತ ಅಕ್ಲ ಬತ್ತ ಆತನ ಅಂದೆ ಮಾಣಿಸ್ ಹಾಗೂ ರಾಜೀವಿ ಸಂಜೀವ್ ಶೆಟ್ಟರ ಉಂಜಿನ ನಂಬದಲ್ಲಿ ಕೋಟಿ ಕರೆಟುಲ್ಲ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ ಉಂಜಿನ ನಂಬದಲ್ಲಿ ಚೆನ್ನೈ ಕರೆಟುಲ್ಲ ಅತೆ. ಹಾ. ಓ ಓ ಅಡೆ ಉಂತಲೆ ಉಂತಲೆ ಉಂತಲೆ. 122 ಕರೆಕ್ಟ್. ಬಲ್ಲುದ ಎಲೆ ವಿಭಾಗಡು 21, 21 21 ಬಲ್ಲೋ ವಿಭಾಗಡು, ಎಲೆ ವಿಭಾಗಡು 26. ಬರೆದು ಕೊಡ್ತೀನಿ ಏರ್ಮಲು ಒಂಜಿ ಮಿನಿಟ್ ಇತ್ತು ಬರೆದು ಕೊಡ್ತೀನಿ ಅಂದನು ಒಂಜಿ ಮಿನಿಟ್. ಸರಿ ಮಲ್ತು ಕೊರ್ಪ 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 ಒಟ್ಟುಗು ಸಂಖ್ಯೆ ಆತೆ ಒಂಜಿ ಜೂನಿಯರ್ ಹಿಡಿದು ಸೀನಿಯರ್ಗೆ ಜಂಪಾಯಿನಿಗೆ ಬರ್ ಅನ್ ಅಂಚಾದಿ ಗಣಪಲಾಯದ ವಿಭಾಗದ ಐನ್ ಜತೆ, ಬಲ್ಲದ ಮಲ್ಲ ವಿಭಾಗಡು 22 ಜತೆ, ಬಲ್ಲದ ಎಲೆ ವಿಭಾಗಡು 26 ಜತೆ, ಅಡ್ಡಫಲಾಯಿಡ್ 5 ಜತೆ, ನಾವೆರದ ಮಲ್ಲ ವಿಭಾಗಡು 26 ಜತೆ, ನಾವೆರದ ಎಲೆ ವಿಭಾಗಡು 79 ಜತೆ, ಒಟ್ಟು 162 ಜತೆ. 32ನೇ ವರ್ಷದ ಪುತ್ತೂರಿನ ಕೋಟಿಚೆನೆಯ ಜೋಡುಕರೆ ಕಂಬಳೋತ್ಸವದಲ್ಲಿ 4 ವಿಭಾಗಗಳು ಸೇರಿ 162 ಜತೆ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ ಯಶಸ್ವಿ ಮುನ್ನಡೆಯಲ್ಲಿದೆ ಪುತ್ತೂರಿನ 32ನೇ ವರ್ಷದ ಕೋಟಿಚೆನೆಯ ಜೋಡುಕರೆ ಕಂಬಳೋತ್ಸವ. ಈ ಹೊತ್ತಿಗೆ ಏಪ್ರಿಲ್ 10ರಂದು ಬಿಡುಗಡೆಗೊಳ್ಳಲಿರುವಂತಹ ರಾಜೇಂದ್ರ ಸಿಂಗ್ ಬಾಬು ಅವರ ನಿರ್ದೇಶನದ ವೀರಕಂಬಳ ಉಂತಲೆ ಅದೇ ಉಂತಲೆ ತಾ ಬಿರ್ದಿನ ಕಂಬಳದ ಸಿನಿಮಾ ಅರೆ ಉಂತಲೆ. ಏಪ್ರಿಲ್ 10ನೇ ತಾರೀಕಿನ ಹಲೋ ಬುಡ್ಪ ಬುಡ್ಪ ಬುಡ್ಪ. ಸರಿ ಉತ್ತದಾಣ ಹೆಂಗಲ್ಲ ಉತ್ತದಾಣ ಬುಡ್ಪ. ಮಾಣಿಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ಒಂಜಿನ ನಂಬದಲ್ಲಿ ಕೋಟಿಗರಟ್ಲ ಚೆನ್ನಗಡ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹುಳ್ಳರ್ನವರ್ಲೆಲ್ಲ. ಅಣ್ಣ ಕೃಷ್ಣಾಪುರ ತಕ್ಕಲಿ, ಕೃಷ್ಣಾಪುರ ಇಡಲಿ. ಹಲೋ ಓ ಓ ಓ ಓ ಬುಡ್ಪ ಬುಡ್ಪ ಬುಡ್ಪ. ಜಿಂದುಂಡು ದುಮ್ಮಪಿರ ಕೊನವರೆ ಜಿಂದುಂಡು ಜಲ್ದಿ ಬಿಡುಪುನ ವ್ಯವಸ್ಥೆ ಎಲ್ಲ ಉಂಡು. ಕೋಟಿ ಕರೆಟ್ ಮಾಣಿಸಾಗು ರಾಜೀವ್ ಸಂಜೀವ್ ಶೆಟ್ಟಿನ ಒಂಜಿನ ನಂಬರ್ದಿರಲು ಚೆನ್ನೈ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಂಜಿನ ನಂಬರ್ದಿರಲ್ಲ ನಾವೆತ್ತ ಮಲ್ಲ ವಿಭಾಗದಿರ್ಲಿನ ಸುರೂತ ಸುತ್ತದ ರಡ್ನೆ ಸಾಲು. ಹಲೋ ಓ ಕರ್ನಾಡ ರಾಪಣ ದುಂಬು ದುಂಬು ಹೋತೇರು ದುಂಬುವರಜ್ಜಿ ಗಂತಿಗಿನ್ನ ಗಂತಿಗೆ ಬರೋಡು. ಯಾವ ಅಂದು ಯಾವ ಅಂದು ಸಾಲ್ದೆಲ್ಲ ಬಿಡು ಬಾಬಾ ಅಂದು ಏಡ ಬನ್ಪುನು ಅರೆ ಒಲ್ಲ ಕೇಂಡ ಉಂತವೇರ ಅರೆ ಕೇನು ಹತ್ತು ಪಕ್ಕ ಇರ್ಲು ಗಡಿ ಬಿಡಿ ಆಪೈ. ಮಾನಿಸಾಗು ರಾಜೀವಿ ಸಂಜು ಶೆಟ್ಟನ ಒಂಜೇ ನಂಬರ್ ದೇರ್ಲು ಕೋಟೆ ಕರೆಕ್ಟ್. ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೇರ್ನ ಒಂಜೇ ನಂಬರ್ ದೇರ್ಲು ಚೆನ್ನಾಗಿ ಬರ್ತಾರೆ. ಮಾಣಿಸಾಗು ರಾಜೀವ್ ಸಂಜು ಶೆಟ್ಟರ ಒಂಜೇ ನಂಬರ್ ದೇರ್ಲು ಕೋಟಿ ಕರೆಕ್ಟ್. ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೇರ್ನ ಒಂಜೇ ನಂಬರ್ ದೇರ್ಲು ಚೆನ್ನಾಗಿ ಕರೆಕ್ಟ್. ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಮಾಣಿಸಾಗು ರಾಜೀವಿ ಸಂಜೀವ್ ಶೆಟ್ಟನ ಒಂಜಿ ನಂಬರ್ದ ಕೋಟಿ ಕರೆಕ್ಟ್ ಬತ್ತನ 12 18 14 0 7. ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಾನ್ ಶೆಟ್ಟನ ಕಣಪಾಲದ ಎರಡನೇ ನಂಬರ್ ದಿರ್ಲು ಕೋಟಿ ಕರೆಕ್ಟ್. ಹಲೋ ಓ ವಾಣಿ ಎಸ್ they ಮೇರೆ ಪನ್ಪನ ಒಂಜಿ ಮಹಿಳೆ ಆರ್ ಕಮಲ ಬೈದೇರು ಆರ್ನ ಫೋನ್ ಸ್ವಿಚ್ ಆಫ್ ಉಂಡು ಅಂಚಾದ ಆರ್ನ ಇಲ್ಲದಾರ ಮೂಲ ಎಂಕ್ಲಾಲ್ ಪೌಲ್ಲೇರು ಆರ್ ಓಲಂಡಲ ಇತ್ತಂಡ ಮಂಜಟ್ಟಿ ತಡೆ ಬರಡು. ಹಲೋ ಓ ಚೆನ್ನೈ ಕರೆಕ್ಟ್ ಅಡ್ಡ ಬಲದ ಒಂದು ಚಾಂಗ್ ತಕಲ್ ಬಾಕಿ. ವಾಣಿ ಎಸ್ ದೇಮೇರು ಇವರು ಕಂಬಳದಲ್ಲಿ ಇದ್ದೀರಿ ನೀವು, ದಯವಿಟ್ಟು ಇಲ್ಲಿ ನಿಮ್ಮವರು ಇಲ್ಲಿ ಮಂಜೋಟಿ ಹತ್ರ ತೀರ್ಪುಗಾರರ ಕೌಂಟರ್ ಬಳಿ ನಿಮ್ಮನ್ನು ಕಾಯ್ತಾ ಇದ್ದಾರೆ, ದಯವಿಟ್ಟು ಬರಬೇಕು. ಹಲೋ ಓ ಓ ಚೆನ್ನೈ ಕರೆಕ್ಟ್ ಅಡ್ಡ ಬಲದ ಚಾಂಗ್ ತೇರ್ಲು. ನಾರ್ಯಗುತ್ತು ಹುಲಿಯ ಬೀಡು ಸಂತೋಷ್ ರಾಯ್ ಬೋಲಿ ಆರ್ನ ಅಡ್ಡಪಾಳ್ಯದ ಒಂಜಾನ ನಂಬರ್ದ ಚಾಂಗ್ ತೇರ್ಲು ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆಕ್ಟ್ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಾನ್ ಶೆಟ್ಟನ ಕಣಪಾಳ್ಯದ ರಡ್ಡನೇ ನಂಬರ್ ದಿರ್ಲು ಕೋಟಿ ಕರೆಕ್ಟ್. ಅಣ್ಣ ನಿಕಲ್ತಾರಲ್ಲ ಜೈ ತುಳುನಾಡು ಪುತ್ತೂರು ಬಟ್ಟಿಯಾಡಿ ಕಿಶೋರ್ ಭಂಡಾರನಿರಲ್ಲ ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶ್ ಇರಲ್ಲ ಬರಡು. ಹಲೋ ಓ ಸುದರ್ಶನ್ ಉಳ್ಳೇರ ಅಲ್ಪ ಉಳ್ಳೇರು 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 ಇತ್ತೆ ದಾಲ ಅಂಚಿಂಚಿಕೊಣವ್ರ ಇಜ್ಜಿಂದ ಬಂಡಲ ಏತ್ ಟೈಮ್ ದೆತೊಂಡರ್ ನಿಗಿಲ್ಲ ಅವಳು. ಒಂಜಿ ಮಿನಿಟ್ ನಾನೇ ಬಂದ್ ಬೇರೆ ಸುದರ್ಶನ್ ರೀ ಸುದರ್ಶನ್ ರೀ ಪನ್ನೊಂದೇ ಉಳ್ಳೇರು. ಅತ್ತ ಅತ್ತ ಅತ್ತ. ಪನ್ನೊಂದಿತ್ತುಂಡ ಅವು ಕನಿಷ್ಠ ಒಂದು 10 ನಿಮಿಷದ ಲೈನ್ ಬುಡ್ದು ಅವಡತೆ ಅಂದಂದಿತ್ತೆ ಕಣಪ್ಪಲ ದಾಖಲೆ ಒಂಜಿ ಬಾಲ್ ದಾಖಲೆ ಕೋಟಿ ಕರೆಕ್ಟ್ ಉಳ್ಳೀರು ಅವಿಪ್ಪರೆ ಅವು ಬೇಕನೆ ವಿಷಯ ಎಕ್ಕಡದೆ ಇರ್ಲು ಸಾಲದು ಉತ್ತಿನ ಹಿಡಿದು ಬೊಕ್ಕ ನಿಖಿಲ್ ಬುಡ್ರ ಏತು ನಿಮಿಷ ದಿತ್ತೊಂಡರ ಮುಂಜಿ ಲೆಕ್ಕದಿಲೆ. ಸರಿ ಸರಿ. ಇತ್ತರ ಹಂಕರ್ ಜಾಲ್ ಬಿಯಾ ಓ ಏರ್ಲೇರು ಕಣಪಲ್ಲ ದಗಲು ಇತ್ತ ಬುಡ್ಪೆ ಬುಡ್ಪೆ ಅತ ಏರ್ಲೇರಿಂದು ಕೋಟಿ ಕರೆಕ್ಟ್ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಾನ್ ಶೆಟ್ಟನ ಕಣಪಲ್ಲಿ 2 ನಂಬರ್ ದೇರ್ಲು ಬರ್ತಾರೆ. ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಾನ್ ಶೆಟ್ಟನ 2 ನಂಬರ್ ಅಂಕರ್ಜಾಲ್ ಕಣಪಲಾದ ವಿಭಾಗದ 2ನೇ ನಂಬರ್ ದೇರ್ಲು. ಚೆನ್ನೈ ಕರೆಟೆ ನಾರೆ ಗೊತ್ತು ಉಳಿಯಬೇಡು ಸಂತೋಷ್ ರಾಯ್ ಬೋಲಿಯಾರನ ಅಡ್ಡಪಾಲದ 1 ನಂಬರ್ದ ಚಾನ್ಸ್ ತೇರ್ಲು. ಚೆನ್ನೈ ಕರೆಟ್ ಬಿಳಿಯೂರು ಬೀಡು ಸಂತೋಷ್ ರಾಯ್ ಬೋಲಿಯಾರನ 1 ನಂಬರ್ ದೇರ್ಲು. ಆಯ್ತಾ ಬೆಳಿಗ್ಗೆ ಸಾಲದಾಗಲೇ ಬಿಡ್ಬಾರ ಪುತ್ತೂರು ಬಟ್ಟಾಡಿ ದಕ್ಕಲಾರ ಪುತ್ತೂರು ಬಟ್ಟಾಡಿ ಉಳ್ಳಾರತ ಆನ ಬಲೆ ಬಾರಿ ಬಲೆ ದಕ್ಕಲ್ಲ ಮುನ್ನಿಕಲ್ಲ ಬಲೆ ಸಾಲು ಸಾಲು ಕೃಷ್ಣಾಪುರ ನಡು ಮನೆ ಯಾರು ಬಳಿ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿರ ಸಾಲದ ಬೆರಿಕ್ ನಾವಿರ್ದ ಎಲ್ಲೇ ವಿಭಾಗದ ಇರ್ಲಿಕ್ಕೆ ಸಾಲು ಆಯ್ತಾ ಬೆರಿಕ್ ಬಲ್ಲುದ ಎಲ್ಲೇ ವಿಭಾಗದ ಇರ್ಲಿಕ್ಕೆ ಸಾಲು. ಹಲೋ ಓ ಏನು ರವೀಂದ್ರಣ್ಣ ವಾ ಪಾಲ್ ದಕ್ಕಲಿಗೆಲ್ಲ ಒತ್ತೆ ಇಜ್ಜಿದ ಬಡ್ಡ ಇಜ್ಜಿದ ಬರಡು ಇಜ್ಜೆ ಇಜ್ಜಿ ದಯ ಬಡ್ಡ ನಾಯರ ದಕ್ಕಲಿಗೆ ಮುಳು ಈಗಲೇ ಉತ್ತರ ಕೊರಿಯರ್ ಸಮಸ್ಯೆ ಅಡ್ಡ ಬಲ ದಕ್ಕಲಿಗೆಲ್ಲ ಒತ್ತೆ ಇಜ್ಜಿದ್ದು ಕೊರಿಯರ್ ಬಲ್ಲಿ ದಕ್ಕಲ ಒಂಜಿ ಕಂಡೀಷನ್ ಮಾಡ್ತೀರಿ ಲೆಕ್ಕದಾದ ಬರ್ಬಳಿ ಅಡ್ಡ ಬಲ ಇದ್ದಾಗಲ್ಲ ಇತ್ತೆತ್ತವು ಬೊಕ್ಕಾಗಲ ಕರ ನಿರ್ಣಯ ಆಯ್ ಬೊಕ್ಕ ಬೊಕ್ಕದ ಕತೆ ಇತ್ತೆ ಏರ್ ಮಾತ ಮೂಲು ಒತ್ತೆಡುಲ್ಲೇರ ಆಗ್ಲಿ ಇಜ್ಜಿನ ಪಂತ ಬೊಕ್ಕದವು ಈರು ನಿರ್ಧಾರ ಮಲ್ಪಡು ದಾದ ಕತೆ ಎಂದು ಅಡ್ಡ ಬಾಲ್ದಕ್ಲು ಚಾನ್ಸ್ ದಾಖಲೆ ಕರೆಕ್ಟ್ ಉಳ್ಳೇರು ಏನವು ನಾನೇ ಗೊತ್ತು ಕುವೆತ್ತವ ಇಲ್ದಕ್ಲು ಅಡ್ಡ ಬಲ ಇದ್ದಕ್ಲು ಚಾನ್ಸ್ ದಾಖಲು ಉಳ್ಳೇರು. ನನ್ನ ಸಮಸ್ಯೆನ ಒಂಜಿ ಸರಿ ಮಲ್ಪಡೋಣ ಈ ಒತ್ತೆ ನಿಕಲ್ನ ಈ ವ್ಯವಸ್ಥೆಯಲ್ಲಿ ಮಾತ ತುಳುಕಿ ಒಂಜಿ ಲೀಸ್ಟ್ ಮಲ್ತು ಕೊರ್ದು ಬುಡ್ಲ. ನಾರೆಗೆಟ್ಟು ಬಿಳಿಯೂರು ಬಿಡ್ದಾಗಲು 2ನೇ ನಂಬರ್ ಉಳ್ಳೇರತ್ತೆ ಅವಳು. ಇತ್ತೆ ಒಂಜಿ ರಾಜಮಂಡ ಮುಕ್ಲೆ ಒತ್ತೆ ಕೋಡಿ ಬೆಟ್ಟಿಗೆ ಬಳ್ಳು ದಕ್ಲು ಬರ್ಪೇರು ಬುಕ್ಕ ಪ್ರತಿ ಒಂಜಿ ಬಳ್ಳದ ಇಲ್ಲಿ ಅಕ್ಲು ಬರ್ಪೇರು ನಾಯಕ ಓದಿನಕ್ಲು ಬರ್ಪೇರು ಅಂದೆ ಏನ್ ದಾದ ಮಲ್ಪಳಿ ನಿನ್ನೆ ನಿಕ್ಕಲ್ಲ ನೀ ಗಂಟು ಮಲ್ಪಳೆ ಗೊತ್ತಿಜ್ಜಿ ಕೊಡ್ತೇನೆ ಅಡ್ಡ ಬಲಾಯಿ ನಾರ್ಯ ಬೈಲ್ ದಕ್ಲು ನಾರ್ಯ ಗುತ್ತು ಬಿಳಿಯೂರು ಬೀಡು ಸಂತೋಷ್ ರೈಕಲ್ನ ಬೋಳ್ಯಾರ್ 2ನೇ ನಂಬರ್ದ ಚಾನ್ಸರು. ನಾರ್ಯ ಗುತ್ತು ಬಿಳಿಯೂರು ಬೀಡು 13 17. Hello 13 17. Hello ಈ ಒತ್ತೆ ನಿರ್ಣಯ ಆಯ್ತು ಅಲ್ಪಣೆ ಒರೋನೆ ಬತ್ತೆ ಗಿಡ ತೊಗೊಂಡು ಮಾಡೋರ ಮುಖ್ಯಡಜ್ಜಿ ಹಾವು ಬೇಗ ಬೇಗ ಆಜ್ಜತ್ತಲ್ಲ ಬಲೆ ಆಜ್ಜತ್ತಲ್ಲ ಬಲೆ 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 ಮುಕ್ಕಳು ಬರ್ತನ ಹಾಕ್ಲ ಗಣಪತಿ ಎಲ್ಲ ವಾಪಸ್ ಗೊತ್ತಿಜ್ಜಿ ನಿಕ್ಕಲು ಕೇಳಂತೆ ಬರ್ತನ ಮುಕ್ಕಳ ಹೋಗಿ ನಿಕ್ಕಲ ತಪ್ಪು ಬಲೆ ಬಲೆ ನಾಯರ್ ಕೊಡಿ ನಾಯರ್ ಕೊಡಿ ನಾಯರ್ ಕೊಡಿ ನಾಯರ್ ಕೊಡಿ ಏನು ಉತ್ತಾಡು ದಿಕ್ಕಲು ಉತ್ತಾಡು ನಾಯರ್ದ ಆಜಿ ಬಾಲ್ ದಕ್ಕಲ ಮೂಳು ಉತ್ತಾಡು ಏನು ಲೇಟ್ ಬರ್ತೇನೆ ಹಾಕ್ಲಿ ಗೇಟ್ ಬಿದ್ದ ಗಣಪತಿ ಬಳ್ಳಿ ಪಾತೆರ್ನ ಏನ್ ಲೇಟ್ ಮಾಡ್ತೇನೆ ಅಕ್ಲ ನಿಕ್ಲು ಒಟ್ಟಿಗೆ ಸೇರಿದು ಬಿದ ಕಡ್ಬೇಡು. ಹಾ ಬಳೆ ನಾಯರ್ ಮಗರಿ ಬಳೆ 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 ನಾಯರ್ದ ಒತ್ತದಕ್ಲು ಬಳೆ ಬರ ಸಾಲ್ ದಕ್ಲ ಬೇಡ ಸಾಲ್ ದಕ್ಲ ನಿಕ್ಲು ಕೋರಿ ನಾಯರ್ ಮಗಲ್ಲಿ ಕಚ್ಚ ಬಾಂಡು ಈ ಆನ್ ಮಾಡ್ಬೇಕು. ರೆಡಿಮೇಡ್ ಇತ್ತೆ ರೆಡಿಮೇಡ್ ಕಚ್ಚೆ ಪೂರ ತಿಕ್ಕುಡು ಮಾರ ಐನೂರು ಪಾಡು ಬಾಯರ್ ಅಪ್ಪಜಂಗ್ಲೆ ಅತಿ ಹಾ ಮೂಲ್ ಬತ್ತದು ಐಕ್ ತಡಮಾಲ್ ಪುನ ಹಿಡ್ದು ಹಾ ಸಾಲ್ ದಕ್ಕಲು ತಯಾರು ಉಳ್ಳಾರ ಏರು ಪೂರ ಸಾಲು ಏರು ಕೃಷ್ಣ ಪುರಾಟ ಮನೆಲ್ಲ ಬಾರಿ ಬಲ್ಲಿ ಉಳ್ಳಾರ ಬತ್ತಾರೆ ಬತ್ತಾರೆ ಉಳ್ಳೇರು. ಹಾ ಹಲೋ ಓ ಓ 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳ ಭಾಗವಹಿಸೋದನ್ನ ಒಟ್ಟು 22 ಜೊತೆ ಇರಲು ಮಲ್ಲದ ಮಲ್ಲ ವಿಭಾಗಗಳು ಸುರೂತ ಸುತ್ತದ ಸಾಲು ಎಂಚ 10 ಜೊತೆ ಇರಲಿ ಗೊತ್ತೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನಿಗೆ ಮಾನಿಶಾಗು ರಾಜೀವ್ ಸಂಜು ಶೆಟ್ಟರ್ ಅದೇ ನಂಬರ್ ಇರಲು ಒತ್ತೆ ಇರಲು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ ಕುಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಿ ಕುಳಚೂರು ಕುಂಡೋಟು ಸುಕುಮಾರ್ ಶೆಟ್ಟನ ಪುಣಚ ಬೈಲುಗುತ್ತು ಟಿ ಆರ್ ಆರ್ ರಂಜಿತ್ ರೈಕಲ್ನ ಬಿ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ಟರ್ನ ಬಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಸಿ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ಟರ್ನ ಎ ಪುಣಚ ಬೈಲುಗುತ್ತು ಕೆ ಆರ್ ರಂಜಿತ್ ರೈಕಲ್ನ ಎ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಎ 10 ಜೊತೆ ಇರಲಿಕ್ಕೆ ಒತ್ತೆ. Nandalike A B C Kolake Iruvattur A B Mijar Prasad Nilaya B Punachabailu A B 10 ತೇರ್ಲಿ ಒತ್ತೆ. ಆಜಿ ಸಾಲು ಎಂಚ ಕರ್ನೀರ ಬೈಲು ಮನೆ ಸಾಕ್ಷಾತ್ ಅಣ್ಣಿಕುಟ್ಟು ಶೆಟ್ರೆಗಳ ಬಾಲಾಜಿ ಬೈಲು ಕೇದಾರಧಾಮ ರಾಮ ಚಿರಂತನ್ ರೈಕಿಲೆಗಳ ಉಳೂರು ಪೈಯಲು ಪಿ ಆರ್ ಶೆಟ್ರೆಗಳ ಬಂಗಾಡಿ ಜಮಜಾಲು ಕೃಷ್ಣಗೌಡ್ರೆಗಳ ಕಡಂದಲೆ ಮುಟಾಯಿ ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರೆಗಳ ಬೆದರಾಡಿ ಪುತ್ತಲೆ ನೆಮ್ಮದಿ ನೆಮ್ಮದಿ ನಿಲಯ ಫ್ರೆಶ್ ವಿತ್ ಇಮಾಂ ಶೀರಗಳ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ 2ನೇ ನಂಬರ್ ದರ್ರೆಗಳ ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ ಗೌಡರೆಗಳ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ 1ನೇ ನಂಬರ್ ದರ್ರೆಗಳ ಕುರ್ನಾಡು ಗುತ್ತು ಭಂಡಾರ ಮನೆ ಪ್ರಜ್ಞಾನ್ ಸೋಮನಾಥ್ ನಾಯ್ಕರೆಗಳ ವಿಟ್ಲ ಕುಂಬಡ್ಕ ಮರವಾಳ ಜಯಂತ ದಾಸರೆಗಳ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರಿಗಳ ದಯದೀದು ಆದಿ ಸಾಲಿಗೆ 16 ಜೊತೆ ಇರಲಿ ಕೂಡ್ಲೆ ಬರೋಣ. ಕರ್ನೀರ ಬೈಲು ಮನೆ ಬಾಲಾಜಿ ಬೈಲು ಕೂಳೂರು ಪಯ್ಯೂರು ಬಂಗಾರ ಮಜಾಲು ಕಡಂದಲಗುಡ ಬೆಟ್ಟು ಬೆದ್ರಾಡಿ ಪುತ್ತಿಲ ಇರುವಾಯಿಲ್ ದೊಡ್ಡ ಗುತ್ತು ಅನಂತಾಡು ಸಾಕ್ಷಿ ಇರುವಾಯಿಲ್ ದೊಡ್ಡ ಗುತ್ತು ಎ ಕೂರ್ನಾಡು ಗುತ್ತು ವಿಟ್ಲ ಕುಂಡಡ್ಕ ಮಂಗಳೂರು ಅಶೋಕ್ ನಗರದಾಗ ದಯದೀದು ಬಲ್ಲದ ಮಲ್ಲ ವಿಭಾಗದ ಕರೆದೆ ಪರ ಪರ ಕೃಷ್ಣಾಪುರ ನಡುವಣ ಕಮಲ ಪರಮೇಶ್ವರ ಶಾಲೆ ಅಂಡ್ರನೆರ್ಲು ಕೋಟಿ ಕರೆಟ್ ಬಾರಿ ಬಲ್ಲಿದಡ ಗುತ್ತೆಂಡ ಪರಮೇಶ್ವರ ಡೊಂಬಾಯಿಗೌಡ್ರ ನೆರ್ಲು ಚೆನ್ನೈ ಕರೆಟ್ ನೆತ ಬೆರಕೆ ಜೈತುಲ್ನಾಡು ಪುತ್ತೂರು ಬಟ್ಟಿಯಾಡಿ ಕಿಶೋರ್ ಭಂಡಾರ ನೆರ್ಲೆಗಳ ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶರ್ ನೆರ್ಲೆಗಳ ಐತ ಬೆರಕೆ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ಇರ್ಲೆಗಳ ತಲಪಾಡಿ ಕಾರಂತರ ಪಾರ ಚಂದ್ರಶೇಖರ ಪಕ್ಕಲ ಇರ್ಲಿಲ್ಲ. ಹಲೋ ನಾಯಿರ್ದ ಮಲ್ಲ ವಿಭಾಗದ ಸಾಲದ ಬೇರಿಕೆ ಸಾಲು ಐತ ಬೇರಿಕೆ ಬಲ್ಲುದ ವಿಭಾಗದ ಸಾಲು ಸರಿ. ಒಂದು ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲೆ ಅಂಡೆರ್ಲು ಕೋಟಿ ಕರೆಟುಲ್ಲ ಚೆನ್ನೈ ಕರೆಟು ಭಾರ್ಯ ಬಲ್ಲಿದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡ ಮೇಲುಲ್ಲ ಪುಟ್ಪ ಪುಟ್ ಬುಡ್ಲೆ ಬೆರಿಕೆ ಜೈತುಲ್ನಾಡು ಪುತ್ತೂರು ಬಟ್ಟಿಯಾಡಿ ಕಿಶೋರ್ ಭಂಡಾರಲ್ಲ ಕೊಕ್ಕಡ ಎಳ್ಳುಗದ್ದೆ ದೀಪ ಸುರೇಶ್ವರ್ ನೆರ್ಲು ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲೆ ಅಂಡ್ರಲ್ಲೂ ಕೋಟಿ ಕರೆಟ್ ಭಾರ್ಯ ಬಲ್ಲಿದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡ ನೆಲ್ಲು ಚೆನ್ನೈ ಕರೆಟ್ ಕೋಟಿ ಕರುತ್ತ ಕೋಟಿ ಕರುತ್ತ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲೆ ಅಂಡ್ರನ ಕೋಟಿ ಕರೆಟ್ ಬತ್ತನ 94 14 80 11 94 14 80. ಜೈತುಲ್ನಾಡು ಪುತ್ತೂರು ಬಟ್ಟಿಯಾಡಿ ಕಿಶೋರ್ ಭಂಡಾರ ನೆರಳು ಕೋಟಿ ಕರೆಟ್ ಕೊಕ್ಕಡ ಹೆಳ್ಳುಗದ್ದೆ ದೀಪಾ ಸುರೇಶ್ ನೆರಳು ಚೆನ್ನೈ ಕರೆಟ್. ಕೋಟಿಕರೆ ಜೈತುಲ್ನಾಡ್ ಪುತ್ತೂರು ಬೊಟ್ಯಾಡಿ ದಕ್ಲೆಗ್ ಚೆನ್ನೈಕರೆ ಕೊಕ್ಕಡ ಎಲ್ಲುಗದ್ದೆ ದಕ್ಲೆಗ್ ಏರಿಯೋ ಕೋಟಿ ಕರಡು ಜೈ ತುಳುನಾಡು ಪುತ್ತೂರು ಬೊಟ್ಟಾಡು ಕಿಶೋರ್ ಭಂಡಾರ್ ನೆಲ್ಲುಲ್ಲ ಚೆನ್ನೈ ಕರಟು ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶರ್ ನೆಲ್ಲುಲ್ಲ ಆಯ್ತ ಬೆರೀತ ಸಾಲ ಕೌಡೂರು ಬಿಡಿ ತುಷಾರ ಮರಪ್ಪ ಭಂಡಾರ್ನ ಒಂಜಿ ನಂಬರ್ ದೆಲ್ಲುಗಲ ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಳರಿಗೆ. ಮತ್ತೆ ಬೇರೆ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ ದೆಲ್ಲುಗಲ ಬೋಲಂತೂರು ಬಂಡಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕ್ಲಿಗ್ಲ ಮಾನಿಸಾಗು ರಾಜೀವಿ ಸಂಜೀವ್ ಶೆಟ್ಟರ್ನ ಮೂಜನೇ ನಂಬರ್ ದೆಲ್ಲುಗಲ ಬಾಲಯ ತಿಂಗಳಾಡಿ ಬಾಲಪ್ಪ ಸುವರ್ಣರಿಗ್ಲ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯಗಳ ಪಿತ್ರೋಡಿ ಕಳೆಯ ಬಯಲು ಕಂಬಳ ಜವಣರಿಗ್ಲ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಎರಡನೇ ನಂಬರ್ ದೆಲ್ಲುಗಲ ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೇರ್ನ ಎರಡನೇ ನಂಬರ್ ದೆಲ್ಲುಗಲ ಸಾಲು అయితే ಬೆರಿಕ ನಾಯರ್ ತೆಲಿ ವಿಭಾಗದ ಸಾಲ್ ದಕ್ಕಲ್ ತಯಾರಾದಿಪ್ಪೋಡು. ನಾವಿರ್ದ ಮಲ್ಲ ವಿಭಾಗಡು ನಾನೊಂಜಿ ಆಜಿ ಸಾಲ್ ಮಾತ್ರ ಬಾಕಿ ಇಪ್ಪು. ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿನ ಸಾಲದ ಬೆರಿಕು ನಾವಿರ್ದ ಎಲ್ಲ ವಿಭಾಗದ ಇರ್ಲಿನ ಜಮಾನ್ರಗಳು ದಯದಿದ್ದು ಗಮನಿಸೋಣ. ನಾವಿರ್ದ ಎಲ್ಲಿಯ ವಿಭಾಗದ ಇರುವ ಸಾಲದ ಎರ್ಲಿನ ಯಜಮಾನ್ರಗಳು ತಯಾರಾದ ತಾರೀಕು ಬೋಡು ಆಯ್ತಾ ಬೆರಿಕ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲು ತಾರೀಕು ಬೋಡು. ಬಲೆ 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 ನೇರ ಪಕಡ್ಲಿ ಗಂಧ ಬಲೆ ಗಂಧ ಬಲೆ ಹಾ ಅನಬಲೆ ಎತ್ತ ಬೆರಿಕ್ ಕೌಡೂರು ಬೇಡ್ ದಕ್ಕಲ ತಲಪಾಡಿ ಕಾರಂತರ ಪಾಲ್ ದಕ್ಕಲ ಉಳ್ಳಾರ ಕೌಡೂರು ಬೇಡ್ ದಕ್ಕಲ ಉಳ್ಳೇರು ತಲಪಾಡಿ ಕಾರಂತರ ಪಾಲ್ ದಕ್ಕಲ ಬತ್ತಿಜೇರು ಆಯ್ ಬತ್ತಿಜೇರು ಅಣ್ಣ ಕೌಡೂರು ಬೇಡ್ ದಕ್ಕಲ ಬತ್ತೇರು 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 ಕೌಡೂರು ಬೀಡು ಉಳ್ಳೇರು ಕೌಡೂರು ಬೀಡು ದಕ್ಕಲ ಕರೆಕ್ಟೇ ಉಳ್ಳೇರು ಉಳ್ಳೇರಾ ಅಕ್ಲು ಉಳ್ಳೇರೇ ತಲಪಾಡಿ ದಕ್ಕಲು ಬರೋಡ ಅಂದು ದೂರೊಡ್ಲ ತೋಜ್ಜೇರ ಶಬ್ದಗೆಂಡು ಪಿರೌಡೆ ಹೋಯ್ತಾವು ಪಟಪಟ ಪಟ ಪಟ್ಟನ ಹ್ಮ್ ಪಟ ಪಟ ಇಂಚಿನ ಶಬ್ದ. ಬತ್ತೀರಿ ಬತ್ತೀರಿ ಹಾ ಅಂಚನ್ನ ಸರ್ ಈರ್ ಬನ್ನಿ. ಹಾ ಬಲೆ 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 ಕಟ್ಟು ಬಲ್ದ ಕ್ಲಿಪ್. ಜೈ ತುಳುನಾಡು ಪುತ್ತೂರು ಬೊಟ್ಟಾಡಿ ಕಿಶೋರ್ ಭಂಡಾರ್ನೆಲ್ಲು ಕೋಟಿ ಕರೆಟುಲ್ಲ ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶರ್ನೆಲ್ಲು ಚೆನ್ನೈ ಕರೆಟುಲ್ಲ ಐತ ಬೆರೀತ ಸಾಲು ಕೌಡೂರು ಬಿಡಿ ತುಷಾರ್ ಮರಪ್ಪ ಭಂಡಾರ್ನ ಒಂಜಿ ನಂಬರ್ದಲ್ಲೆಗಲ ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಳೆರೆ. ಆಯ್ತು ಬೆರಿಕೆ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟನ ರಡ್ಡ ನಂಬರ್ ದೆಲ್ಲುಲ ಆವು ಪಾಡಾಡು. ರಿಯಾನ್ ಏತ್ ಜನ ಗೊಬ್ಬರ. ಮಾಣಿ ಸಾಗು ರಾಜೀವಿ ಸಂಜೀವ್ ಶೆಟ್ಟನ ಮೂಜಿ ನಂಬರ್ ದೆಲ್ಲ ಬಾಲಯ್ಯ ತಿಂಗಳಾಡಿ ಬಾಲಪ್ಪ ಸುವರ್ಣರು ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಲ ಪಿತ್ತೋಡಿ ಕಲೆಬೇಲು ಕಂಬಳ ಜವಣರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ರಡ್ಡ ನಂಬರ್ ದೆಲ್ಲುಲ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ರಡ್ಡ ನಂಬರ್ ದೆಲ್ಲು. ಜೈ ತುಳುನಾಡು ಪುತ್ತೂರು ಪಟ್ಯಾಡ ಕಿಶೋರ್ ಭಂಡಾರ್ನಲ್ಲೂ ಕೋಟಿ ಕರೆಕ್ಟ್ ಕೊಕ್ಕಡ ವೆಳ್ಳುಗದ್ದೆ ದೀಪಾ ಸುರೇಶ್ವರ್ನಲ್ಲೂ ಚೆನ್ನಾಗಿ ಕರೆಕ್ಟ್. ಚೆನ್ನಾಗಿ ಕರೆತ್ತ ಚೆನ್ನಾಗಿ ಕರೆತ್ತ ಚೆನ್ನಾಗಿ ಕರೆಕ್ಟ್ ಬತ್ತನ ಕೊಕ್ಕಡ ವೆಳ್ಳುಗದ್ದೆ ದೀಪಾ ಸುರೇಶ್ವರ್ನ 12:22 12:58. ಬೈಂದೂರು ಸಸಿತುಲು ವೆಂಕಟ ಪೂಜಾರನ ಕಣಪಾಳೆ ದೇರ್ಲು ಕೋಟಿ ಕರೆಟ್ ನೆತ ಬೆರಿಕೆ ಬಲೆ ಕೌಡೂರು ಬೇಡು ತುಷಾರ ಮಾರಪ್ಪ ಭಂಡಾರನ ಒಂಜನ್ ನಂಬರ್ ದೆರ್ಲೆಗಳ ತಲಪಾಡಿ ಕಾರಂತರ ಪಾಳು ಚಂದ್ರಶೇಖರಪ್ಪ ಕಳೆರೆಗ್ಲ ಓಲದ ಗುರ್ತು ಜಗದೀಶ್ ಶೆಟ್ಟನ ರಡ್ನೇ ನಂಬರ್ ದೆರ್ಲೆಗಳ ಬೋಲಂತೂರು ಬಂಡಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕ್ಲೆಗ್ಲ. ಅಣ್ಣ ಕಿಶೋರ್ ವಿಟ್ಲ ಬರಡು ಕಲ್ಲೇರು ದಿಲೀಪೇರು. ಅಣ್ಣ ಕಲ್ಲೇರು ದಿಲೀಪೇರು ದಾದಾ ನಿಕಲ್ ಒಂಜಿ ಎರ್ಲು ಕರೆಟ್ ಇಪ್ಪುನ ಓಡೆ ಪೋಪರಿ. ಕೌಡೂರು ಬೀಡು ಕಿಶೋರ್ ಮಾರಪ್ಪ ಭಂಡಾರನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಟುಲ್ಲ ತಲಪಾಡಿ ಕಾರಂತರ ಬಲು ಚಂದ್ರಶೇಖರ ಪಕ್ಕಳರಲ್ಲೂ ಕೋಟಿ ಕರೆಟುಲ್ಲ. ಬರಿ ಐಕು ತುಂಬ ಕಣಪಾಲೆ ದಕ್ಲೆ ಮುಡುಪ ಬೊಂಜಿ. ಮತ್ತೆ ಬೇರೆ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ ಎರಡು ನಂಬರ್ ಬೋಲಂತೂರು ಬಂಡಸಾಲ ದಾಖಲೆ ಬರಡು ಮಾನಿಸಾಗು ಮುಜನ ನಂಬರ್ ಇರಲ್ಲ ಬಾಲಯ ತಿಂಗಳ ದಾಖಲೆ ಬರಡು ಅನಂತಾರ ದಾಖಲೆ ಬರಡು ಪಿತ್ತೋಡಿ ಕಳೆಬೆಲ್ ದಾಖಲೆ ಬರಡು Vellipadi Kaipa B Noojippadi B Suryakanta Mangala A ಬೋಳದ Guttu C ಬಳಿ. ಅಣ್ಣ ಕಿಶೋರ್ ವಿಟ್ಲ ನಿಖಲ್ ದಾದ ಎರ್ಲು ಇಪ್ಪುನ ಬರ ಬರೋಡಿ ನಿಖಲ್ ಓಳ್ಲ ಪೋದು ಕುಲ್ನತ್ತು ಇಂದು ಲೆಪ್ಪುನ ಪೊರ್ಲು ಲತ್ತು ಈತ ಜನತೆ ಎದುರುಡು ಈಗ ಪೊರ್ಲು ಮನ್ಪುಜೇರು ಸಾಲ್ದ ಇರ್ಲು ಗಿಡ ಇಪ್ಪುನಾಗ. ಕರ್ನೀರೆ ಬೈಲುವನ ತಗಲು ವಿಟ್ಲ ಕಿಶೋರ್ ಅನಂತ ಸಾಕ್ಷಿ ಚಂದ್ರಶೇಖರ ಗೌಡ್ರು ಬಲದ ಮಲ್ಲ ವಿಭಾಗದ ಕರಣಿರ್ ನೆಮ್ಮಲ್ಪರ ಬತ್ತಿಜಾರು ಬಾಕಿ ದಕ್ಕಲು ಬತ್ತೇರು ನಿಕ್ಕಲು ಬರೋಡು ಅನಂತಾಡಿ ಕರ್ನಿರೆ ಬೈಲುಮನೆ. ಕನಪಲ ಜಾಗಲತ್ತ. ಅಂದಂದಂದಂದು ಬೈಂದೂರ ಬೈಂದೂರು ಸಾಲ್ದಾಗಲು ತಯಾರುಲ್ಲೇರುತ್ತಾ ಸಾಲ್ದಾಕಲು ಉಳ್ಳೇರು ಉಳ್ಳೇರು ಕೌಡೂರು ಬೀಡು ತಲಪಾಡಿ ಕಾರಂತರ ಪಾಲು ಆ ಆಯ್ತು ಬೆರಿಕೆ ಬೋಳದ ಗುತ್ತಾಗಲ್ಲ ಬೊಳಂತೂರು ಬಂಡ ಸಾಲದಾಗಲು ಬೈಂದೂರು ಶಶಿ ಇತ್ತಲು ವೆಂಕಟ ಪೂಜಾರನ ಕಣಪಳೆದರ್ಲು ಬೈಂದೂರು ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನ ಕಣಪಲ ಇದೆ ಇರ್ಲು ಬಲಿ ಬಲಿ ಆ ಸಾಲ್ದಾಗಲು ಬರೋಣ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂಜ ನಂಬರ್ ದಿರ್ಲು ಚೆನ್ನೈ ಕರೆಟ್ ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ್ ಪಕ್ಕಲೆರ್ಲು ಕೋಟಿ ಕರೆಟ್ ನೆತ ಬೆರಿಕೆ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ ದಿರ್ಲೆಗ್ಲ ಬೋಲಂತೂರು ಬಂಡಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕುಲೆಗ್ಲ. ಅಣ್ಣ ಬೋಳದ ಗೊತ್ತಾಗ್ಲ ಬಲೆ ಬೋಲಂತೂರು ಬಂಡಸಾಲೆ ದಕ್ಲ ಬತ್ತೀರಿ. ಅತ್ತೆ ಈ ಪೊರ್ತುಡ್ ನಮ್ಮಡಪ್ಪ ಮಾಣಿಶ್ ಹಾಗೂ ಉಮೇಶ್ ಮಾಬಲ್ ಶೆಟ್ರು ಎಲ್ಲರ ಯಜಮಾನರಾದಿತ್ತೊಂದು ಕಂಬಳ ಜಿಲ್ಲಾ ಕಂಬಳ ಸಮಿತಿ ಜಿಲ್ಲಾ ಪದಾಧಿಕಾರಿ ಆದಿತ್ತೊಂದು ಮಾತಾ ಕಂಬಳೊಡ್ಲ ಅಭಿಮಾನೊಡ್ ನಮ್ಮ ಟಿಪ್ಪನ ಉಮೇಶ್ ಮಾಬಲ್ ಶೆಟ್ರನ್ ಕಂಬಳ ಕುಟ್ಟುಗ ಆತ್ಮೀಯವಾದ ಎತ್ಕೊಂಡಲ್ಲ. ಅಣ್ಣ ಬೋಳದ ಗೊತ್ತಾಗ್ಲ ಬಲೆ ನೆತ ಬಿರ್ತ ಸಾಲ ಬಿಡ್ತು ಸರ್ ಮಾರಪ್ಪ ಬಂಡಾರನ ಒಂಜಿನ ನಂಬದಲ್ಲೂ ಚೆನ್ನೈ ಕರೆಟುಲ್ಲ ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಳರ್ನೆಲ್ಲು ಕೋಟಿ ಕರೆಟುಲ್ಲ.